ಮೂಲಭೂತ ಸೌಕರ್ಯಗಳು ನಮಕ್ಕೆ ಮಾನ್ಯ ಸಚಿವರು ಶಾಸಕರಾದಿಪ್ಪುನಂಚಿನ ಸಂದರ್ಭಡು ಪ್ರವಾಸೋದ್ಯಮ ಇಲಾಖೆದ ವತಿಯಿಂದ 84 ಲಕ್ಷ ರೂಪಾಯಿ ವೆಚ್ಚಡು ಮೂಲಭೂತ ಸೌಕರ್ಯದ ಗ್ಯಾಲರಿ ಅಂಚನೆ ಮಾತ ವ್ಯವಸ್ಥೆ ದಾತಂದ್ರೆ ಮಾನ್ಯ ಕೋಟ ಶ್ರೀನಿವಾಸ ಪೂಜಾರನ ಮುತುವರ್ಜಿಡಿ 25 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚಡು ಕೆರೆ ನೀರಾವರಿ ವ್ಯವಸ್ಥೆ ಮಾತ ಸೌಕರ್ಯಗಳಾದ ಮಾನ್ಯ ಕೋಟ ಶ್ರೀನಿವಾಸ ಪೂಜಾರಿನ ಒಂದು 25 ಲಕ್ಷ ರೂಪಾಯಿದ ಅಂದಾಜು ವೆಚ್ಚಡು ನೀರಾವರಿ ವ್ಯವಸ್ಥೆ ಕೆರೆ ಓವರ್ ಹೆಡ್ ಟ್ಯಾಂಕ್ ಅಂಚನೆ ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿಯರು ಕೇಂದ್ರ ಸಚಿವರಾದಿಪ್ಪನ ಸಂದರ್ಭಡು BHELದ ಮೂಲಕ 30 ಲಕ್ಷ ರೂಪಾಯಿದ ನಮನ ಪಡ್ಡಾಯದ ಕರೆತ ಲವಕರೆತ ಬರಿಟಿ ಈ ಪುನಂಚಿನ ಗ್ಯಾಲರಿದ ನಿರ್ಮಾಣ ಸನ್ಮಾನ್ಯ ವಿ ಸುನೀಲ್ ಕುಮಾರ್ನ ಪ್ರದೇಶಾಭಿವೃದ್ಧಿ ನಿಧಿಟ್ಟಿ ಸುಮಾರು 7.5 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚಡು ಯಜಮಾನರನ್ನ ಚಾವಡಿದ ನಿರ್ಮಾಣ ಅತ್ತಂದೆ ಈ ವರ್ಷ ವಿಶೇಷವಾದ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಪಗದ ಅಧ್ಯಕ್ಷರಾದಿತ್ತನ ಮಟ್ಟಾರು ರತ್ನಾಕರ ಹೆಗ್ಡೆರ್ ಆರನ ಮೂಲಕ ಗೌರವಾನ್ವಿತ ಸಚಿವರನ್ನ ಒಂದು ಸಲಹೆ ಸೂಚನೆದ ಮಿತ್ತು ಸುಮಾರು 50 ಲಕ್ಷ ರೂಪಾಯಿದ ಅಂದಾಜು ವೆಚ್ಚದ ಕೊಡುಗಡೆ 25 ಲಕ್ಷ ರೂಪಾಯಿ ಬಿಡುಗಡೆ ಆತನೆ. ಸನ್ಮಾನ್ಯ ಉದಯ ಕೋಟ್ಯಾಂಡ್ರನ್ನ ಒಂಜಿ ಮುತುವರ್ಜಿಡಿ ಇತ್ತು ಪೊರ್ಲು ದುಡ್ಡು ಪೂರ ಬಿಡುಗಡೆ ನನ ಆಂಡಲ ಮಿತ್ತಿಗೆ ಬಾರಿ ಪೊರ್ಲು ಮಲ್ಪುನಂಚಿನ ಒಂಜಿ ಉದ್ದೇಶಡು ಇನಿ ಭವ್ಯವಾಯಿನ ವೇದಿಕೆ ಆತ ಮಾತ್ರತ್ತೆ ವಿಶೇಷವಾದ ಈ ವೇದಿಕೆ ಇತ್ತಿನ ಪೂರ ಕರ್ಬುಲ್ನ ಹಾಳು ಮಲ್ಪಂದೆ ಚೂರ್ಲ ಇರ್ಲೇನು ಬುಡುಪು ಮಲ್ಪ ಗಂತಡು ಒಂಜಿ ಶಾಶ್ವತವಾಯಿನ ವ್ಯವಸ್ಥೆದ ನಿರ್ಮಾಣಲ ಆತನೆ ಈತ ಮಾತ್ರ ಪನೊಂದು ಇನ್ನು ಮಾತೆರೆಲ್ಲ ಈ ಸಂದರ್ಭಡು ವೇದಿಕೆ ಇತ್ತಿನ ನಮ್ಮನ ವೇದಿಕೆ ಗೌರವಾನ್ವಿತ ಶಾಸಕರಿ ಮಂತ್ರಿಲು ಮುಖ್ಯವಾದ ಮಿಯಾರ್ದ ಕಂಬಳದ ಗೌರವ ಆ ಸಮಿತಿಯ ಅಧ್ಯಕ್ಷರಾದಿ ಪುನಃ ಗೌರವಾನ್ವಿತ ವಿ ಸುನೀಲ್ ಕುಮಾರ್ ನಮ್ಮಡ ಪೋಲೇರಿ ಅರೇನೆ ಹೃತ್ಪೂರ್ವಕವಾದ 13ನೇ ವರ್ಷದ ಕಂಬಳೋತ್ಸವದ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ಅಂಚನೆ ಕಾರ್ಯಾಧ್ಯಕ್ಷರಾಯಿನ ಜೀವನ್ದಾಸ್ ಅಡ್ಯಂತಾಯರಿ ಕರಿನ 18 ವರ್ಷದ ಅತ್ಯಂತ ಯಶಸ್ವಿಯಾದ ಎಲೆಮರೆತ ಕಾಯ್ದೆಲ ಕೈತದು ಕಂಬಳದ ಒಂದು ಯಜಮಾನ ಆದ ಎರಡನೇ ಯಜಮಾನ ಆದ ಕೃಷಿಕೆ ಆದ ಉದ್ಯಮ ಆದ ಪುನಂಚಿನ ಜೀವನ್ದಾಸ್ ಅಡ್ಯಂತಾಯರ್ಲ ನಮ್ಮಡಪ್ಪ ವೇದಿಕೆಡಿ ಆಸೀನರಾದುಳ್ಳರು ಅರೆಲ್ಲ ಈ ಸಂದರ್ಭ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ವೇದಮೂರ್ತಿ ನಮ್ಮನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರು ಆರ್ನ ಪ್ರಧಾನ ಅರ್ಚಕರಿ ಆವ ಬಲವಿದ್ದೊಡೆಯಂ ದೈವ ಬಲವಿಲ್ಲದೊಡೆಯನ್ ನೂದು ಆನೆದ ಶಕ್ತಿ ಇತ್ತನ್ನೆಲ್ಲ ಒಂಜಿ ದೇವರನ ದಯ ಜಣ್ಣ ದಾಲ ಮಲ್ಪರ ಅಬ್ಜಿಗೆ ಅಂಚ ಪ್ರಾರ್ಥನೆ ಮಲ್ತದ ಅಲ್ಪ ಪೂಜೆ ಪುರಸ್ಕಾರ ಅದನ್ನು ಸಲ್ಲಿಸೋದು ಪ್ರಸಾದ ಪತ್ತೊಂದು ಬರ್ತದೆ ಇನಿ ಕರೆಕ್ಟ್ ಪಾಡ್ದು ಉದ್ಘಾಟನಾ ಕಾರ್ಯಕ್ರಮ ನೆರವೇರ್ತಾನೆ ಆರ್ನೆಲ್ಲ ಉಪಸ್ಥಿತಿಯನ್ನ ಈ ಸಂದರ್ಭಡು ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮಡಪ್ಪ ಈ ಭಾಗದ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಆರ್ ಕೆ ಮೋನಪ್ಪರವರು ಇಡಬರೋಣ. ಸನ್ಮಾನ್ಯ ಈ ಭಾಗದ ಪಂಚಾಯತ್ ಅಧ್ಯಕ್ಷರಾದಿಪನ ಗೌರವಾನ್ವಿತ ಗಿರೀಶ್ ಆಮೀನ್ರ ವೇದಿಕೆ ಉಳ್ಳರಿ ಅರೆಲ್ಲ ಈ ಸಂದರ್ಭ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಿರಿಯರಾಯನ ಕಂಬಳ ಕ್ಷೇತ್ರ ಸುಮಾರು 5 ದಶಕೂಡದಲ ಮಿತ್ತು ಎರು ಕಟ್ಟಿದೆ ಕಂಬಳ ಸುಧಾರ್ತದೆ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷ ಆದೀತದೆ ಸಂಕಷ್ಟದ ಸಂದರ್ಭದ ಪುಗ್ಗೆಲು ಕೊರ್ದು ದೆರ್ತದಿನ ಗೌರವಾನ್ವಿತ ಭಾಸ್ಕರ ಎಸ್ ಕೋಟ್ಯಾನ್ಲ ನಮ್ಮಡಪ್ಪ ವೇದಿಕೆಡಿ ಆಸೀನರಾದುಳ್ಳರು ಅರೆಲ್ಲ ಈ ಸಂದರ್ಭ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕ್ರೀಡಾ ಇಲಾಖೆದ ಅಧಿಕಾರಿಗಳು ಮುಖ್ಯವಾದ ಆನಿಡ್ ದಿನ ಮುಟ್ಟಲ್ಲ ಆರು ಬೆರಿ ಬಿಡ್ತಿದ್ದೀರಿ ಎಂಕಲ್ನ ಒಂಜಿ ರಾಜ್ಯ ಮಟ್ಟದ ಸಮ್ಮೇಳನ ಒಂದು ಕಂಬಳ ಅವಾರ್ಡ್ ಒಂದು ಪನ್ನಾಗ ಎಂಕಲ್ ಪಂಡ 2ನೇ ತಾರೀಕಿಗೆ ಮೂಡುಬಿದ್ರೆಡೆ ಉಂಡು ಮೂಲು ಮಿಯಾರ್ಡೆ ಈ ಕಂಬಳ ಉಂಡು ನೆಟ್ಟೆ ಸೇರಂಡ ಉಡುಪಿ ಜಿಲ್ಲೆದ ಉತ್ಸವಲ ಆಪುಂಡು ಒಂದು ಪಂಡದು ನಮ್ಮ ಪನ್ಯ ಸಂದರ್ಭಡು ಪೂರ್ತಿ ಸರ್ಕಾರದ ಮಟ್ಟೊಡ್ದು ಸಂಪರ್ಕ ಮಲ್ತದೆ, ಮಾನ್ಯ ಸಚಿವರನ್ನು ಸಂಪರ್ಕ ಮಲ್ತದೆ, ಕಮಿಟಿದ ಮೀಟಿಂಗ್ಲ ಬರ್ತದೆ. ಇನಿ ಭಾರೀ ಪೊರ್ಲುದ ಒಂಜಿ ಸಮಾರಂಭನು ಮಲ್ತದೆ. ಅರೆಲ್ಲ ಈ ಸಂದರ್ಭಡು ಹೃತ್ಪೂರ್ವಕವಾದ ಡಾಕ್ಟರ್ ರೋಷನ್ ಶೆಟ್ಟಿ ಅರೆಲ್ಲ ಸ್ವಾಗತ ಮಲ್ತಂದಿಲ್ಲ. ಬಂದುಲೆ ನಮ್ಮಡಪ್ಪ ಇನಿ ಮಾಬಲ್ ಪೂಜಾರರು ನಮ್ಮಡಪ್ಪ ಇದ್ದೀರಿ. ಮೀಯಾರ್ದ ಕೊಪ್ಪಳ ಮಾಬಲ್ ಪೂಜಾರರು ಆ ಕಂಬಳ ಸುರುಮಲ್ಪನ ಸಂದರ್ಭಡಾನಿ 50,000 ರೂಪಾಯಿ ಉತ್ತದು ಕೊರ್ದು ಪ್ರತಿ ವರ್ಷಲ ಕಂಬಳಗೂ ದೇಣಿಗೆ ಕೊರೊಂದು ಇತ್ತದೆ. ಇತ್ತನಂಚಿನ ದಿವ್ಯ ಆತ್ಮಯಿನಿ ಸ್ವರ್ಗಸ್ಥರಾತಿರ ಆರನ ಸುಪುತ್ರ ಇನಿ ಆರನ ಪ್ರತಿನಿಧಿ ಆದ ಒಂಜಿ ರೀತಿ ಶ್ರೀ ಅರುಣ್ ಪೂಜಾರರು ನಮ್ಮಡಪ್ಪ ವೇದಿಕೆ ಉಳ್ಳರು. ಅರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶಬೀರ ಎಂಚ ಪೂಜಾರಿ ಶಬೀರ್ ಮುಲ್ಪದ ಮಸೀದಿದ ಅಧ್ಯಕ್ಷರಾದಿಪ್ಪನ ಗೌರವಾನ್ವಿತ ಶಬೀರ್ ನಮ್ಮಡಪ್ಪ ಉಳ್ಳರು. ಅರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಪೊಲೀಸ್ ಇಲಾಖೆದ ಅಧಿಕಾರಿಗಳಾಗಲ್ಲರಿ, ವೇದಿಕೆಡೆ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿಗಳಾಗಲ್ಲರಿ, ಶ್ರೀಯುತ Nagaraj circle inspector of police Karkala ವಿಭಾಗದ ದಯಬಂಡ ಇನಿ 52 ವರ್ಷೋಡು ಪೊಲೀಸ್ ತಗಲಿಗೆ ಕಂಬಳದ ದಾಲ ಕೆಲಸ ಬತ್ತಿಜಿ ಆಂಡಲ ಒಂಜಿ ಶಿಸ್ತು ಕಂಬಳಡು ಶಿಸ್ತನ್ನು ಕಾಪಾಡಿನ ದೃಷ್ಟಿಡು ಪೊಲೀಸ್ ಇಲಾಖೆ ನಮ್ಮಡಪ್ಪ ಸಂಪೂರ್ಣವಾದ ತೊಡಗಿಸೋದ್ರಿಂದ ಅಗಲೆಲ್ಲ ಈ ಸಂದರ್ಭ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪ ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲ. ಈ ಸಂದರ್ಭಡು ಶುಭಾಶಯದ ರಡ್ಡು ಪಾತೆರನು ಮಾತೆರಿಲ್ಲ ಮಾಧ್ಯಮ ಮಿತ್ರರನ್ನಗ್ಲೇನೆ ಕಂಬಳ ಸಮಿತಿದ ಪದಾಧಿಕಾರಿನಗ್ಲೇನೆ ಇನ್ನಿಡ್ದು ಎಲ್ಲೆ ಮುಟ್ಟ ಅತ್ತಂಡ ಒಂಜಿ ತಿಂಗಳು ದೊಂಬುಡ್ದು ಬಕ್ಕಲ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತೊಂದಿತ್ತನ ಮಾತ ಕಾರ್ಯಕರ್ತರನ್ನ ಈ ಸಂದರ್ಭಡು ಸ್ಮರಿಸೋ ಒಂದು ವೇದಿಕೆಡಿತನ ಅಸರಣ್ಯರೇನು ವೇದಮೂರ್ತಿಲು ಶುಭಾಶಯದ ರಡ್ಡು ಪಾತೆರ ಪನ್ನೊಡೊಂದು ಅರಡ ವಿನಂತಿ ಮಲ್ತೊಂದುಲ್ಲ. ಗುಂಗುರುಭ್ಯೋ ನಮಃ, ಗಂಗಣಮತೆ ನಮಃ, ಇಷ್ಟದೇವತಾಭ್ಯೋ ನಮಃ, ಕುಲದೇವತಾಭ್ಯೋ ನಮಃ, ಗ್ರಾಮದೇವತಾಭ್ಯೋ ನಮಃ, ಗ್ರಾಮ ಅಭಿಮಾನ ದೇವತಾಭ್ಯೋ ನಮಃ. ಮುಖ್ಯವಾದ 12 ವರ್ಷ ಕರೀದೆ 13ನೇ ವರ್ಷಗೂ ನಮ್ಮ ಮೀಯಾರ್ದ ಲವಕುಶ ಬಯಲು ಕಂಬಳಗೂ ಪಾದಾರ್ಪಣೆ ಮರ್ಪಿಂಚಿತ್ತಿ ಯೋಗ ನಮ್ಮ ಕಣ್ಣು ತುಂಬ ತೂಪಿಂಚಿತ್ತಿ ನಮಗೆ ಸುಯೋಗ ಆ ಪರಮಾತ್ಮೆ ನಂಗೆ ಕೊರಿಯರು. ಆ ಪರಮಾತ್ಮೆ ಲೋಕನು ಸೃಷ್ಟಿ ಮಲ್ಪುನಗ ಮತ್ಸ್ಯಾವತಾರ, ಕೂರ್ಮಾವತಾರ, ವರಾವತಾರ, ರಾಮಾವತಾರ, ಕೃಷ್ಣಾವತಾರ ಅಂತ ದಶಾವತಾರ ತಾಳಿಯರು. ಐಟೆ ಪರಶುರಾಮಾವತಾರ ಪನ್ಪುನ ಕಡೇತ ಅವತಾರಡು ಘಟ್ಟದ ಮಿತ್ತಿಡ್ದು ಉಂಟುದು ತನ್ನ ಆಯುಧನು ಸಮುದ್ರ ಕರಾವಳಿ ಉಂಟ ದಕ್ಕದ ಈ ತುಳುನಾಡು ರಚನೆ ಆವಡು ನಾಗಾರಾಧನೆ ಭೂತಾರಾಧನೆ ಹಿಡ್ದಾತ್ರ ಜನಕುಲ್ನ ಎಂಚಿನ ದುಃಖ ಕಷ್ಟ ಇತ್ತರ ನಿವಾರಣೆ ಅವಳು ಆಕ್ಲಾಕ್ಲೇ ಬೋಡ ಇಂಚಿತಿ ಇಷ್ಟಾರ್ಥಳು ಮಾತ್ರ ನೆರವೇರಿಡು ಪಣ್ಣದು ಕಡೇತ ಅವತಾರಡು ಪರಮಾತ್ಮೆ ಈ ತುಳುನಾಡು ರಚನೆ ಮಲ್ತೇರಿಗೆ. ಈ ತುಳುನಾಡದ ಕಂಬಳ ಪನ್ಪುನ ಗಾಂಡ ಗೌಜಿ ಗಮ್ಮತ್ತು ಗೀತನತ್ತೆ ಒಂಜೊಂಜಿ ಊರುಡು ಒಂಜೊಂಜಿ ಗ್ರಾಮನುಡು ಒಂಜೊಂಜಿ ಮಾಗಣ್ಣ ಇಡು ಮಾತ ದೈವತಾರಾಧನೆಗೆ ಸಂಬಂಧಪಟ್ಟಿಂಚಿತಿ ಭೂತಾಳ ಕಟ್ಟು ಪ್ರಕಾರವಾದ ಕಂಬಳ ಕಂಬಳದ ಕೋಲ ಅಂತ ಪಂಪಿಂಚಿದ್ನ ಪೂರ್ವದಾಗಾಯಿತು ಬತ್ತನ. ಆ ಪ್ರಕಾರವಾದ ಮುಖ್ಯವಾದ ಆ ಮಾಗಣೆದ ಮಹಾಲಿಂಗೇಶ್ವರ ದೇವರು, ಅಂಚನೆ ಮಸೀದಿದ ದೇವರು, ಅಂಚನೆ ಚರ್ಚದ ದೇವರು, ಪೂರ ಧರ್ಮದಾಖಲೆಗೆ ಸಂಬಂಧಪಟ್ಟಿಂಚಿತಿ ಗ್ರಾಮದ ಸತ್ಯಲು ಅಂಕ ಅನುಗ್ರಹ ಕೊರ್ದು ಇನ್ನಿತ ದಿನಟು ಆ ಕಂಬಳನ್ನು ನೆರವೇರಿಸೋಂಚಿ ಅವಕಾಶ ನಂಗೆ ಮಾತೆರೆಗಳ ಕೊರಿಯರು. ಆ ಪ್ರಕಾರವಾದ ಆ ಇನ್ನಿತ ದಿನಟು ಆ ಪ್ರಾರಂಭ ಇಂಚಿತ್ತಿ ಎಡ್ಡೆ ಒಂಜಿ ಲಗ್ನ ಅಂಚಿತ್ತಿಯೇ ಆ ಲಗ್ನೋಡು ಉತ್ತಮವಾಯಿಂಚಿತ್ತಿ ಆ ಕಂಬಳ ನೆರವೇರ್ತದೆ. ಎಲ್ಲೇ ಊಟ ಅವು ಮುಕ್ತಾಯ ಹದ ಹಂತೋಡು ಎಡ್ಡೆ ರೀತಿ ನಡತದೆ. ಮಾತೆರೆಗಳ ಶುಭ ದೃಷ್ಟಿ ಇದು ಇದು ಆಕ್ಲನಾಕ್ಲ ಸಕುಟುಂಬ ಸಂಸಾರ ಬೆಳಗುಲಕಲ ನಮ್ಮ ಊರ್ದ ಅಂಚನೆ ತಾಲೂಕುದ ಜಿಲ್ಲೆದ ಕರ್ನಾಟಕದ ಇಡೀ ದೇಶದ ಪುದರ್ ಮಿಯಾರ್ ಒರಿಯುಲಕ ದೇವರ ನಡಪುರೋಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಂಬಳ ಕ್ರೀಡೆ ಎಡ್ಡೆಡೆ ಈ ಒಂದೊಂದು ಉತ್ಸವ ಭೂತಾರಾಧನೆಗೆ ಸಂಬಂಧಪಟ್ಟಿಂಜಿತ್ತಿ ಆ ಕಂಬಳೋತ್ಸವ ಎಡ್ಡೆ ರೀತಿ ನಡಪಡು ಪಂಡದು ಮಾತ ದೈವ ದೇವರ ನಟೊಂದು ಎನ್ನ ರಡ್ಡು ಪಾತ್ರ ಮುಗಿ ಬಂದುಲೆ. ನಮ್ಮಡಪ್ಪ ಸೈನ್ಯದ ವೀರಯೋಧೆ ಪ್ರವೀಣ್ ಕುಮಾರ್ ಶೆಟ್ಟಿ ಉಲ್ಲೆರೆ ಆರ್ ದಯದೀದಿ ಎದುರು ಬರಡು ಗೌರವಾನ್ವಿತ ಸಚಿವರ ಅರೆಗೊಂಜಿ ಸೈನಿಕರ್ಲ ಕಂಬ್ಳಡು ಪಾಲ್ಪಡೆಯೊಂದುಲ್ಲೆರು ಅರೆನ್ಲ ಮಾತೆರ್ನ ಪರವಾದಿ ಪೊರ್ತುಡು ಗೌರವಾದರ ಪೂರ್ವಕ ಸ್ವಾಗತ ಮಲ್ತದ್ದು ಗೌರವದ ಶಾಲನ ಪಡೊಂದಿಲ್ಲ. ಬಂದಲು ನಮ್ಮಡಪ್ಪ ನವೋದಯ ಗ್ರಾಮ ವಿಕಾಸ್ ಚಾರಿಟೇಬಲ್ ಟ್ರಸ್ಟ್ದ ನಿರ್ದೇಶಕರಾಯಿನ ಸುನಿಲ್ ಕುಮಾರ್ ಬಜಗೋಳಿ ಅಂಚನೆ ಕಾರ್ಕಳ ಪುರಸಭೆತ್ತ ಸದಸ್ಯರಾದಿ ಪುನಃ ಸುಬೋಧ್ ಕರಿನ 18 ವರ್ಷಡ್ಲ ಪಳ ಕಂಬ್ಳಡಪ್ಪ ಪೊರ್ಮೊಂದಿಪ್ಪನ ಅಂಚಿನ ವ್ಯಕ್ತಿ ಅಂಚಿನ ಅನೇಕ ಜನ ನಮ್ಮಡಪ್ಪ ವೇದಿಕೆ ಬಲಿಪರ ಮನೆತ್ತಾರೆ ನಮ್ಮಡ ದಯ ನೆನಪು ಮಲ್ಪೊಡ್ಬಂಡ ಜಗತ್ಪಾಲ್ ಬಲಿಪೇರಿ ಭಾರಿ ವರ್ಷ ಆರು ಪೊರ್ಮುದನಾರು ತಿಲಕ್ ಬಲಿಪೇರಿ ನಮ್ಮಡ ಪೊಲ್ಲರಿ ಅಂಚನೆ ವೇದಿಕೆ ಮಾತೆರನ್ನು ಸ್ವಾಗತ ಮಲ್ತೊಂದು ಮಾನ್ಯ ಸಚಿವರು ಸುಭಾಷ್ ಎದರಡ್ ಪಾತೆರ ಇರ್ಪನೋಡು ಸುಭಾಷ್ ಯಾದವ್ ಬೊಕ್ಕ ಉದ್ದರ ಭಾಷಣ ಮಲ್ಪಕ ಬಯ್ಯಾಡೆ 18 ವರ್ಷ ಎಲ್ಲ ಪಾತಿರ್ಜರಿ ಅಣ್ಣ 13 ವರ್ಷ ಪಾತಿರ್ಜರ ರೋಷನ್ ಶೆಟ್ಟರು ಒಂಜಿ ಸರ್ಕಾರದ ಪರವಾದದಾದಂದು ಒಂಜಿ ರಡ್ಡು ಪಾತೆರ ಇರು ಪಂಡರಡ ಒಂದು ಪೊರ್ಲಾಪಣು ಯುವಜನ ಸೇವಾಧಿಕಾರಿಗಳು ಡಾಕ್ಟರ್ ರೋಷನ್ ಶೆಟ್ಟಿ. ಇಂದಿನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ಕರ್ನಾಟಕ ರಾಜ್ಯದ ಕನ್ನಡ ಸಂಸ್ಕೃತಿ ಮತ್ತು ಇಂಧನ ಸಚಿವರು ಆಗಿರುವಂಥ ಸನ್ಮಾನ್ಯ ಶ್ರೀ ವಿ ಸುನಿಲ್ ಕುಮಾರ್ ಅವರೇ, ಕಾರ್ಯಕ್ರಮದ ಕಾರ್ಯಾಧ್ಯಕ್ಷರಾಗಿರುವಂಥ ಶ್ರೀಯುತ ಜೀವನ್ದಾಸ್ ಅಡ್ಯಂತಾಯರವರೇ, ಉದಯ ಎಸ್ ಕೋಟ್ಯನ್ರವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರುವಂಥ ಎಲ್ಲ ಅತಿಥಿ ಗಣ್ಯರೇ, ಈ ವರ್ಷ ಈ ಒಂದು ಕಂಬಳದಲ್ಲಿ ಒಂದು ವಿಶೇಷವನ್ನು ಉಪಯೋಗಿಸಿಕೊಂಡಿದ್ದೇವೆ ಅಂತ ಹೇಳಿದರೆ, ಕಂಬಳವನ್ನು ಗ್ರಾಮೀಣ ಕ್ರೀಡಾಕೂಟವಾಗಿ ಕರ್ನಾಟಕ ರಾಜ್ಯ ಸರ್ಕಾರ ಘೋಷಿಸಿದೆ. ಈ ಸಂದರ್ಭದಲ್ಲಿ ಈ ವರ್ಷ 2022-23 ಸಾಲಿನಲ್ಲಿ ಯುವ ಸಬಲೀಕರಣ ಕ್ರೀಡಾ ಇಲಾಖೆಯಿಂದ ಪ್ರತಿ ವರ್ಷ ಕಂಬಳವನ್ನು ಒಂದು ಗ್ರಾಮೀಣ ಕ್ರೀಡಾಕೂಟ ಅಂತ ಆಯೋಜಿಸಬೇಕಾಗಿದೆ. ಇನ್ನು ಮುಂದಿನ ಹಂತಗಳಲ್ಲಿ ಅದನ್ನು ಕೂಡ ನಾವು ಜಿಲ್ಲಾ ಮಟ್ಟ, ರಾಜ್ಯ ಮಟ್ಟ, ಅದೇ ರೀತಿ ತಾಲೂಕು ಮಟ್ಟದಲ್ಲಿ ಕೂಡ ಇಂತಹ ಗ್ರಾಮೀಣ ಕಂಬಳ ಕ್ರೀಡಾಕೂಟಗಳನ್ನು ಆಯೋಜಿಸಲಿಕ್ಕಿದೆ. ಕರ್ನಾಟಕ ರಾಜ್ಯ ಸರ್ಕಾರ ಯುವ ಸಬಲೀಕರಣ ಕ್ರೀಡಾ ಇಲಾಖೆ ವತಿಯಿಂದ ಅದಕ್ಕೆ ಬೇಕಾದಂಥ ಅನುದಾನವನ್ನು ಕೂಡ ಇನ್ನು ಮುಂದಿನ ವರ್ಷಗಳಲ್ಲಿ ನೀಡಲಿಕ್ಕಿದೆ. ಭಾಳಷ್ಟು ಜನರ ಹೋರಾಟದ ಪರಿಣಾಮವಾಗಿ ಇವತ್ತು ಕಂಬಳ ಕ್ರೀಡಾಕೂಟವನ್ನು ಒಂದು ರಾಜ್ಯ ಸರ್ಕಾರ ಗ್ರಾಮೀಣ ಕ್ರೀಡಾಕೂಟ ಎಂದು ಮಾನ್ಯ ಮುಖ್ಯಮಂತ್ರಿಗಳು ಘೋಷಿಸಿದ್ದಾರೆ. ಅದೇ ರೀತಿ ನಮ್ಮ ಯುವ ಸಬಲೀಕರಣ ಕ್ರೀಡಾ ಇಲಾಖೆ ಸಚಿವರಾಗಿರುವಂಥ ಶ್ರೀಯುತ ನಾರಾಯಣಗೌಡ ಗೌಡ್ರವರ ಒಂದು ಸಹಕಾರದಿಂದ ಈ ಕಾರ್ಯಕ್ರಮ ಒಂದು ಆಗಿದೆ ಅಂತ ಹೇಳಲಿಕ್ಕೆ ಈ ಸಂದರ್ಭದಲ್ಲಿ ಇಷ್ಟಪಡ್ತಾ ಇದ್ದೇನೆ. ಇದನ್ನು ನಾವು ಈ ವರ್ಷ ಪ್ರಪ್ರಥಮ ಬಾರಿಗೆ ಈ ಒಂದು ಮಿಯಾರು ಕಂಬಳ ಸಮಿತಿಯಲ್ಲಿ ವಿನಂತಿಸಿಕೊಂಡಾಗ ಈ ಉದ್ಘಾಟನೆಯನ್ನು ಮಾನ್ಯ ಸಚಿವರು ಇದೇ ಕಾರ್ಯಕ್ರಮದಲ್ಲಿ ಮಾಡಬೇಕೆಂದು ನಮ್ಮೆಲ್ಲರ ಹಂಬಲದಿಂದ ಈ ಒಂದು ಕಾರ್ಯಕ್ರಮವನ್ನು ಇಂದು ಸಂಜೆ ಉದ್ಘಾಟಿಸಲಿಕ್ಕಿದ್ದೇವೆ. ತಮ್ಮೆಲ್ಲರಿಗೂ ಕೂಡ ಆಧಾರದ ಸ್ವಾಗತವನ್ನು ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. Thank you. ಕೃತಜ್ಞತೆಗಳು. ಮಿಯಾರ್ನ ಪ್ರಥಮ ಪ್ರಜೆ ಪಂಚಾಯತ್ ಅಧ್ಯಕ್ಷರಾದ ಗಿರೀಶ್ ಅಮೀನ್ ಅವರು ಎಲ್ಲರ ಪರವಾಗಿ ಒಂದು ಶುಭಾಶಯದ ನುಡಿಗಳನ್ನು ಆಡಬೇಕಾಗಿ ಅನಿಸುತ್ತೆ. ಪದ್ಮರ್ಮವನ ವರ್ಷದ ಈ ಮೀಯದ ಲವಕುಶ ಜೋಡುಕರೆ ಕಮಲದ ಉದ್ಘಾಟನೆ ಮಲ್ತಿನ ಅಂಚನೆ ಈ ಕಮಲದ ಅಧ್ಯಕ್ಷರು ಕರ್ನಾಟಕ ಸರ್ಕಾರದ ಇಂಧನ ಬೊಕ್ಕ ಸಂಸದೀಯ ಇಲಾಖೆದ ಸಚಿವರೇನಂಜಿತ್ನ ಈ ಸುನಿಲ್ ಕುಮಾರ್ ರೇ, ಕಮಲದ ಕಾರ್ಯಾಧ್ಯಕ್ಷರಂತನ ಜೋಂದರ್ ಅಡ್ಯಂತೆಯರೇ, ವೇದಿಕೆ ಜಿತ್ನ ಮಾತಾ ಗಣ್ಯರೇ, ಎರ್ಲೆನ ಯಜಮಾನ್ರೆ, ಕಮಲಾಭಿಮಾನಿಲೆ, ಕರೀನ 18 ವರ್ಷದಿಂಚಿಲ ನಮ್ಮನ ಜುವಂದರ್ ಅಡ್ಯಂತರ್ನ ಒಂಜಿ ಕಾರ್ಯಾಧ್ಯಕ್ಷರು ಭಾರಿ ಪೊರ್ಲುಡು ನಮ್ಮನ ಮಿಯಾದ ಕಮಲ ನಡೆದೊಂದು ಬರಂದುಂಟು. ಒವೇ ರೀತಿಯ ಒಂಜಿ ಗೊಂದಲ ಒಂದೇ ಭಾರಿ ಪೊರ್ಲುಡ್ಲ 12 ವರ್ಷದ ಈ ಕಮಲ ನಡೆಯೊಂದುಂಟು. ಒಂದೇಕ್ ಇಡೀ ಕಮಲ ಸಮಿತಿಲ ಒಂಜಿ ಕಾರಣವಾದುಂಟು. ಅವತ್ತಂದೆ ಒಂಜಿ ಕ್ಲಸ್ತ ಸಮಯಡು ಕಮ್ಮಲ ಮುಗಿಪುಲ್ನಂಚಿತ್ನ ಈ ದೋಷಲ ಒಂಜಿ ಬೇತೆಗೋಳಿಡು ಲೇಟ್ ಆಂಡಲ ಮಿಯಾರ್ದ ಕಮಲ ಬಾರಿ ಬೇಗ ಮುಗಿಪುಂದು ಮುಗಿಯೊಂದುಲ ಮುಗಿಪುನಂಚಿತ್ನ ಒಂಜಿ ಮುಗಿಪರ್ಲ ಮತ್ತೊಂದು ನಮ್ಮನ ಇಡೀ ಕಮಲ ಸಮಿತಿದಾಗಲು ಬಾರಿ ಪೊರ್ಲುಡು ನಮ್ಮನ ಕಲ್ಲ ಮಿಯಾರ್ದ ಕಮಲ ಆಯೋಜನೆ ಒಂದುಂಡು. ಆತೆ ತಂದೆ ನಮ್ಮನ ಈ ಮಿಯಾರ್ದ ಕಮಲ ಈತ ಪೊರ್ಲು ಆವಡಂದಂಡ ನಿಕ್ ಬೆನ್ನೆಲುಬಾದ ಉಂದಿನಾರು ನಮ್ಮನ ಸಚಿವರು ಸುನಿಲ್ ಕುಮಾರ್ ಆರು ಶಾಸಕರಾದ ಬೇಕು ವಾದಬೇಕ ಎಕಡೆ ತಾನೆ ಪಂಡೇರ್ ನಮ್ಮನ ಕಡಮೇರು ಪ್ರತಿ ವರ್ಷ ಒಂಜಿ ಸಚಿವರನ್ನು ಮುಲ್ಪ ಲೆತ್ತದು ಅಗಲಡ ಒಂಜೊಂಜಿ ಯೋಜನೆ ಘೋಷಣೆ ಮಾಡ್ತದೆ ಮುಲ್ಪ ಮಸ್ತ್ ಅಭಿವೃದ್ಧಿ ಕಾಮಗಾರಿ ನಡೆದಿದ. ಅವು ನಮ್ಮನ್ನ ದತ್ತಮರಕಿಲ್ ದಿಪ್ಪು ಆಫೀಸ್ ಆದಿಪ್ಪು, ಸ್ಟೇಡಿಯಂ ಸ್ಟೇಡಿಯಂ ಆದಿಪ್ಪು, ಯಜಮಾನ ಚಾವಡಿ ಆದಿಪ್ಪು, ಮುಲ್ಪದ ಸರ್ವತೋಮುಖ ಅಭಿವೃದ್ಧಿಗೆಲ್ಲ ಆರು ಕಾರಣವಾದ ಒಂದು ದೇರು. ಆದೇ ಅತ್ತಂದೆ ಕರಿನ ವರ್ಷದ ಬೊಕ್ಕ ಸರ್ಕಾರದ್ದು ಪ್ರತಿ ಕಮಲಗಳ 5 ಲಕ್ಷ ಅನುದಾನವನ್ನ ಕಂದು ಕೊರ್ಪುನಂಚಿತ್ತಿನ ಒಂಜಿ ಯೋಜನೆಯನ್ನ ನಮ್ಮನ ಸಚಿವರನ್ನ ಮುಖಾಂತರಡೆ ಆಂಡ್ ಪಂದ್ ಪಡೆಯರ ಪನರ ನಮ್ಮ ಕೃಷಿ ಪಡೆಯೋಡ ಹಾಕೊಂಡು ಯಾನ್ ಪೋಯಿ ಸಹಿತ ಈ ವೇದಿಕೆ ಬಂದಿದ್ದೆ. ಆದ್ರೆ ಪ್ರತಿ ವರ್ಷ ಬೇತೆ ಸಚಿವರ ಅನುದಾನ ತಂದು ಮುಲ್ಪ ಕಾಮಗಾರಿ ಮಾಡ್ತೊಂದಿದ್ದೇರು. ಈ ವರ್ಷ ದಾದಾಂಡಲ 6 ಸಚಿವರಾದುಲ್ಲೇರು ಮುಲ್ಪ ಒಂಜಿ ಆರ್ನ ನೇತೃತ್ವದ ಒಂಜಿ ಕಾಮಗಾರಿ ಆವಡು ಪಣಪುನಂಚಿತ್ತಿನ ಒಂಜಿ ಎಂಕಲ್ನ ಅಪೇಕ್ಷೆಯನ್ನು ಆರ್ನ ಮುಂದೆ ದೀದಿತ್ತ. ಈ ಸರಿ ಒಂಜಿ ಪೊರ್ಲುದ ನಮಕ್ ವೇದಿಕೆ ರೆಡಿ ಮಾಡ್ತದೆ. ನೆಕ್ಕೆ 25 ಲಕ್ಷ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರಡು ದೀದು ಅಡ್ವಾನ್ಸ್ ಆದ ಕೂಡ 25 ಲಕ್ಷದ ಕಾಮಗಾರಿಯನ್ನ ನಮ್ಮನ ಉದಯ ಕೋಟೆ ಮಲ್ಪರ ಪಣದು ಬಾರಿ ಪೊರ್ಲುದ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಾಡ್ತೇವೆ. ನಮ್ಮನ ಸಚಿವರು ಖಾಲಿ ಕಮ್ಮುಲ ಕ್ಷೇತ್ರ ಅತ್ತಂದೆ ಇಡೀ ಕಾರ್ಲದ ಒಂಜಿ ದೂರದರ್ಶಿಕೋನ ಒಂದು ಕಾರ್ಲದ ಸರ್ವತೋಮುಖ ಅಭಿವೃದ್ಧಿ ಅಂಚಿ ಚಿಂತನೆ ಮಾಡ್ತಂದು ಅವು ಪ್ರತಿ ಒಂಜಿ ಕ್ಷೇತ್ರ ಆದಿಪ್ಪು, ಶಿಕ್ಷಣ ಕ್ಷೇತ್ರ ಆದಿಪ್ಪು, ನಮ್ಮನ ಕ್ರೀಡಾ ಕ್ಷೇತ್ರ ಆದಿಪ್ಪು, ಕೃಷಿ ಚಟುವಟಿಕೆ ಕೃಷಿ ಕ್ಷೇತ್ರ ಆದಿಪ್ಪು, ನಮ್ಮನ ಕಿನ್ನಿಗಣ್ಣೆ ಕಟ್ಟಪ್ಪು, ಪ್ರವಾಸೋದ್ಯಮ ಕ್ಷೇತ್ರ ಆದಿಪ್ಪು, ಕ್ರೀಡಾ ಕ್ಷೇತ್ರೋಡು ಹೊಲ ಕ್ರೀಡಾಂಗಣ ಬೊಕ್ಕ ಪ್ರವಾಸೋದ್ಯಮ ಕ್ಷೇತ್ರ ತೋರಪೋಣಂದಂಡ ನಮ್ಮನ ಕೋಟಿ ಚೆನ್ನಯ್ಯ ಥೀಮ್ ಪಾರ್ಕ್ ಅಂಚನೆ ಎಲ್ಲಂಜಿ ಜನವರಿ 27ನೇ ತಾರೀಕಿಗೆ ಉದ್ಘಾಟನೆ ಆವರಪ್ಪನಂಚಿತ್ತನ ನಮ್ಮನ ಪರಶುರಾಮ ಥೀಮ್ ಪಾರ್ಕ್ ಒಂದು ಪೂರ ಆರ್ನ ಒಂಜಿ ಕಾರ್ಲದ ಒಂಜಿ ದೂರದರ್ಶಿತ ಚಿಂತನೆ ಆದೊಂಡು. ಆರು ಇನಿ ಖಾಲಿ ಕಾರ್ಲದ ಒಂಜಿ ಚಿಂತನೆ ಮಲ್ಪಂದೆ ನಮ್ಮ ದಕ್ಷಿಣ ಕನ್ನಡದ ಒಂಜಿ ಉಸ್ತುವಾರಿ ಸಚಿವರಾದ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಸರ್ವತೋಮುಖ ಒಂಜಿ ಚಿಂತನೆ ಮಲ್ತಂದು ಆತೆ ಅತ್ತಂದೆ ಆರೇನಿ ರಾಜ್ಯ ಮಟ್ಟವುಳ್ಳ ಒಂಜಿ ಎಡ್ಡ ರೀತಿಯ ಕೆಲಸ ಮಲ್ತಂದು ಇನ್ನು ರಾಷ್ಟ್ರ ಮಟ್ಟವುಳ್ಳ ಗುರಿತೇವಸ್ಥಾನ ಚಿಂತನೆ ಒಂಜಿ ಸಚಿವರಾತೇರು. ನನ್ನ ದುಮ್ಮುಗಲ ಆರು ಇಂಚಿನೇ ಬೇಲೆ ಮಲ್ಪರ ನಮ್ಮನ ಪೂರ ಸಹಕಾರ ಅರೆ ಬೋರ್ಡು ನಲ್ಲ ಆರು ನೆರ್ದಲ ಹೆಚ್ಚಿನ ಒಂಜಿ ಬೇಲೆ ಮಲ್ಪನ ಅವಕಾಶ ಆರೆಗೆ ತಿಕ್ಕಡು ಪಣಂದು ನಮ್ಮನ ಕಮಲನ್ ಎಡ್ಡೆ ರೀತಿಡು ಎಲ್ಲ ಕಾಂಡ ಒಂಜಿ 10 ಗಂಟೆ ತಂಬು ಮುಗಿಲಕ್ಕ ನಿಖಲ ಮಹಾತೇರ್ನ ಸಹಕಾರಕ್ಕೆ ನಂದು ಎನ್ನ ರಡ್ಡು ಪಾತೇರನ ಮುಗಿತೊಂದಿಲ್ಲ. ಅಧ್ಯಕ್ಷರೇ ಸಚಿವರು ಪನಂದೊಲ್ಲೇರು ಬೊಲ್ಪೊಲ್ಪನಗ ಮುಗ್ಯೋಡು ಎಲ್ಲ ಕಾಂಡೆ ಸೂರ್ಯ ನಮ್ಮ ಕಾರ್ಲ ನಮ್ಮ ಕಾರ್ಲ ಬಂದುಲೆ ಆ ಒರಿ ಇಡಬಲ್ಲ ಚುಟುಕಾದ ಕಾಂಡದ ಕಾರ್ಯಕ್ರಮವನ್ನು ಮುಕ್ತೊಂದುಲ್ಲ. ವೇದಿಕೆಡಿತ್ತಿನಂಚಿನ ಗೌರವಾನ್ವಿತ ಸಚಿವರಿಗೆ, ಅತಿಥಿ ಪ್ರಮುಖರಿಗೆ, ಗೌರವಾನ್ವಿತ ಮಾತ ವ್ಯಕ್ತಿಗಳಿಗೆ ಈ ಸಂದರ್ಭಡು ಗೌರವಾದರದ ಅಭಿನಂದನೆ ಧನ್ಯವಾದನು ಸಮರ್ಪಿಸದು ಕಾಂಡದ ಚುಟುಕು ಆಯಿನ ಉದ್ಘಾಟನಾ ಕಾರ್ಯಕ್ರಮನು ಇಡೆಗೆ ಮುಗಿತೊಂದುಲ್ಲ. ಮಿತ್ರ ಎರ್ಲು ಜಪ್ಪರ ಅವಕಾಶ ಪುರುಷೋತ್ತಮರೆಲ್ಲರು ಬರೋಂದುಲ್ಲ ಅಣ್ಣ. ಪಾರ್ಕಿಂಗ್ ವ್ಯವಸ್ಥೆ ಅಂಚನೆ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ರು, ಆಂಟೋನಿ ಡಿಸೋಜರಿ ಅಲ್ಪದ ಮೈಕ್ ಬೇರೆ ಬೇರೆ ಒಂದೊಂದಿಗೆ ಒಂಚೂರು ಟೆಸ್ಟ್ ಮಲ್ಪ್ಲಣ್ಣ ಮೈಕ್ ಆ ಬರಿತ ಒಂಚೂರು ರವೀಂದ್ರಣ್ಣ ಒಂಚೂರು ತೂಲೆ ಪಾತಿರ್ಲಿ. ಹಲೋ ಹಲೋ ಅಣ್ಣ ಮಿಯಾರ್ದ ಕಂಬ್ಳಡಿ ಎಂಕಲ ನಿರೀಕ್ಷೆ ನೂತನ ಯುವ ಜತೆ ಎಲ್ಲೇ ಇರಲು ಇಪ್ಪ ಅಂದ್ ಬಣ್ಣಗ ನಿಖಿಲ್ ಮೂಜ್ ಜತೆ ತಕ್ಕಲು ಮಾತ್ರ ಬತ್ತು ಉತ್ತೆರಡ ಒಂದು ಪೊರ್ಲ ಅಣ್ಣ. ಆ ಬಣ್ಣ ಬಣ್ಣದ ಮುಂಡಾಸೆ, ಬಣ್ಣ ಬಣ್ಣದ ಅಂಗಿ, ಆ ಬಣ್ಣ ಬಣ್ಣದ ಲುಂಗಿ, ಅಂಚನೆ ಯಜಮಾನರ ನಕಲ್ನ ಬೇತನೆ ಶ್ವೇತ ಶುಭ್ರ ವಸನದಾರಿಲ್ಲ ಅದು ಆ ಕರೆಕ್ ಜಪ್ಪುನೇ ಒಂಜಿ ಪೊರ್ಲು. ಇನಿ ಈ ಮಾತ ದೃಶ್ಯಲು ಜಗತ್ತದ ಮಾತ ಮಾತ ಮೂಲೆ ಮೂಲೆಲೆಗೆ ಪೋಪುನ ಹಿಡ್ದಾತ್ರ ಒಂದು ನಮಕ್ಕ ಒಂಜಿ ಬಾರಿ ತಿಕ್ಕಿನಂಚಿನ ಬಾರಿ ಪೊರ್ಲುದ ಹೆಮ್ಮೆದ ಅವಕಾಶ ನಮ್ಮ ಬಾರಿ ಪೊರ್ಲುಡು ಉಪಯೋಗ ಮಲ್ಪನ್ಗ. ಈ ಬರಿಡ್ದ ಆ ಬರಿ ಮುಟ್ಟ ಒಂಜೇ ಒಂಜಿ ಜತೆ ಇರಲಿ ನಕಲು ತೋಜೊಂದಿದ್ದಾರೆ. ಆ ಬ್ಯಾಂಡ್ ತಗಲ್ ಕಾಂಡೇಡ್ ಬೊಕ್ಕ ಬ್ಯಾಂಡೇ ಮಲ್ತಿನಿಜ್ಜೆ ಅವರಲ್ಲ ಹೊರ ಉರುಪಲ ಅಣ್ಣ. ಹಾಂ ಒಂಜಿ ಭಾರೀ ಪೊರ್ಲುದ ಒಂಜಿ ದೇವರನ್ನ ಸ್ತುತಿ ಹಿಡಿದು ಶುರು ಮಲ್ಪುಗ ದೋಲ್ದಾಗ ಲೈಟ್ ಬೊಕ್ಕ ಬಟ್ಟು ಬೇರೆ ಎರು ಜಪ್ಪನ ಪೊರ್ತ ಆದ ಆತನ ಕರಿದಾತನಣ್ಣ. ಒಂಜಿ ಮಾತೆಲ್ಲ ಗಮನಿಸೋಡು ಜತ್ತಿಯರು ಮಿತ್ತು ಬರ್ನಾಗ ಆ ಬಾರಿ ತಗಲು ಮಾತ್ರ ಪನ್ಪಿರಿ ಏರು ಒಂಜಿ ಕಡೆ ಜತ್ತೊಂದೇ ಪುನಗ ಐನ್ ಪುದರ್ ಪನೆ ಪುನಃ ಬರೆ ಪುನಃ ಪರುದೂಪುನಂಚಿನ ಸಂದರ್ಭ ಗೊಂದಲಗಳಿಗೆ ಅವಕಾಶ ಬಿಡ್ಚಿ ಜತ್ತಿಯರುಕ್ಕು ಜಪ್ಪುನಗ ಮಾತ್ರ ಪನ್ಪುಡು ಮಿತ್ತು ಬರ್ನಾಗ ಕುಶ ಕರೆಟ್ ಬರ್ನಾಗ ಅಲ್ಪ ಇತ್ತನಗಲು ಮಾತ್ರ ಅನೌನ್ಸ್ ಮಲ್ಪೇರಿ ಮುಲ್ಪ ಇತ್ತನಗಲು ಪುದರ್ ಪನ್ಪಿಜೇರಿ ಎಲ್ಲ ಗೊಂದಲಲು ಅವಕ್ ಮಾತ್ರ ಆರೋಪ ಪ್ರತ್ಯಾರೋಪರಿಗೆ ಅವಕಾಶ ಬಿಡ್ಚಿ ಒಂದು ನಿರ್ಧಾರ ತುರುಟೆ ಪನೊಂದುಲ್ಲ ಹಿಂಗೆ. ಅಣ್ಣ 8 ಗಂಟೆ ಅವಡನ್ನು ಕಾಪನ್ ನಿಗಲ್ ಪನ್ಲೆಂಗ್ಲೆಗೆ ಅಣ್ಣ ಬೊಕ್ಕ ಎಂಗಲ ಮಿತ್ತ ಅಪವಾದ ಪಾಡೊಡ್ಚಿ ಒಂಜಿ ಚಮಯ ದೀತೆ ಎಂಗ್ಲು ಕಾಗಜಿಡ್ಲ ಪಾಡ್ದ ಬೊಕ್ಕ ತಿರ್ಗದ ಬುಡುಪುನಲ್ಪ ಕರೆಕ್ಟ್ ತಡ ಆದ ನಿಕ್ಲಿಯರ್ಲ ಬರ್ರಜ್ಜಿ ಬತ್ತನ ಬೊಕ್ಕ ಇತ್ತೆ ನಿಮಿಷದಲ್ಲ ಬುಗುಡು ಒಂದು ಅಲ್ಪ ಉದಯ ಕೋಟೆ ಅಂತ ಒಂಜಿ ತಂಡ ಆಯ್ತ ವ್ಯವಸ್ಥೆ ಮಲ್ತೊಂದುಂಡು ನಿಖಿಲ್ ದಯದೀದು ಗಮನಿಸಲಿ. ಬೊಕ್ಕ ಮಂಜೊಟ್ಟಿ ಡಾವಡೆ ಗಂತು ಡಾವಡೆ ಒಂಜೇ ಒಂಜಿ ಪೆಟ್ಟು ಹಾಕರ ಅವಕಾಶ ಇಜ್ಜಿ ನಿಖಿಲ್ ನೆನಪೆ ಕೊಡು ಮೂಲ್ಕಿದ ಕಂಪ್ಲೇಂಟ್ ಒಂಜಿ ಸ್ಟೇಷನ್ ಕಂಪ್ಲೇಂಟ್ ದಾಖಲಾತನ ಮೂಜಿ ಕೇಸ್ ಆತನ ಒಂದು ಬೋಡ ಆಲೋಚನೆ ಮಲ್ಪಲೆ ಒಂಜಿ ಕಡೆಟಿ supreme court pending for judgment ಬೊಕ್ಕೊಂಜಿ ಕಡೆಟಿ ನಿಖಿಲ್ ಬೋಡುತ್ತಲಕ್ಕ ಖುಷಿ ಬರ್ತಲಕ್ಕ ಹಾಕ್ಯಾರ ಕಂಬಳಕ್ಕೆ ಭವಿಷ್ಯ ಇಜ್ಜಿ ನೆನಪುದಿಲ್ಲ. ಎರ್ಲೇನಗಲ್ ದಾದಾಗೆ ಜಪ್ಪನಾಗ ಪರು ತೋಜಪ್ಪ ಅವನ ಜವಾಬ್ದಾರಿ ಇರಲೇನ ಯಜಮಾನನಗಲಿ ಸಂಬಂಧಪಟ್ಟಿನ ಪರು ತೂಪುನ ಮಾತ್ರ ಕೆಲಸ ಅಂದ್ ಲೇಟ್ ಆಣ ಲೇಟ್ ಆಂಡ್ ಲೇಟ್ ಆಂಡ್ ಇರ್ಲೇನಗಲೆ ಕೊಂಚ ಸಾಲ್ ಬಾಡ್ನ ಕ್ರಮ ಇತ್ತುಂಡ ಅವಳ ಮೂರು ಉಂಡೆ ಜನ ಗೊತ್ತಿದ್ದೆ ಪವನಂಜಯ. ಹಲೋ ಅಣ್ಣ, ಕಟ್ಟದ ತಯಾರಾತ್ತಾಗ ಬರೋಣ, ಕಟ್ಟದ ತಯಾರಾತ್ತಾಗ ಬರಡು. 1.5 ಗಂಟೆ ಬೊಕ್ಕ ಹೂವೇ ಕಾರಣಗಳ ನೀವು ಮಂಜು ಪರ ಅವಕಾಶ ಇದೆಯಣ್ಣ. ವಿದ್ಯುಕ್ತವಾದ ಜ್ಯೋತಿ ಬೆಳಗಿಸದೆ ಕಂಬಳದ ಉದ್ಘಾಟನೆ ಆತಂದೆ. ಕಂಬಳ ಪುರ್ತುಗು ಮುಗಿಡಂಡ ಪೊರುಳುಡು ಅವಡದಂಡ ಹಲವಾರು ನಿಯಮಗಳು ನಮ್ಮ ಕಂಬಳ ಸಮಿತಿದಾಗಲಿ ತೀರ್ಮಾನ ಮಂತದ. ಯಾಕೆ ಮಾಂತಿರಲ್ಲ ಬದ್ದರವಡು ಕಂಬಳ ಪೊರ್ಲ ಅವಡನ್ ಬನ್ನ ಅಪೇಕ್ಷೆ ಇಡ ಕೆಲವು ಶಿಸ್ತದ ನಿಯಮಗಳನ್ನು ಅಳವಡಿಸವ ನೋಡು. ಸುರುಕ್ ಅದನ್ನ ಅಭಿವೃದ್ಧಿ ಎಲ್ಲಿನಾಗ್ಲಿಡ ಸೂಚನೆನ ಒಂಬರೆ ಗಂಟೆ ಹಿಡಿದು ಬತ್ತಕ್ಕ ಒವೇ ಕಾರಣಗಳಲ್ಲಿ ಮಂಜೆಟ್ಟೆ ಜಪರ ಅವಕಾಶ ಕೊರ್ಬಿಜೇರೆ ಅಂಚಾದೆ ಮಂಜೆಟ್ಟೆ ಜತ್ತದ ಚಾನ್ಸ್ ಗಿಡ ಅವ್ರನ್ನ ಉಮೇದಾಗ ಮಾತ್ರ ಕರೆಗೆ ಜಪ್ಪರ ತಯಾರಾದ ಬರೋಣ. ಭಾರೀ ಪೊರ್ಲುದ ಒಂಜಿ ಶ್ವೇತ ಶುಭ್ರ ವಸನದಾರಿಲ್ಲ ಅದು ಬೊಲ್ದು ವೇಷ್ಟಿ ಬೊಲ್ದು ಶರ್ಟ್ ಬೊಲ್ದು ಮುಂಡಾಸ್ ಉಂದುಲ ಒಂಜಿ ವಿಶೇಷತೆ ಐತೊಟ್ಟು ಕೆಲವುದಾಗಿಂದ ಕಪ್ಪು ಗಡ್ಡಲ್ಲ ನಾವು. ಹಾ ಹೊರ ದೋಲ್ದಾಗಲ್ಲ ಬೊಟ್ಲಣ್ಣ ನಿಖಿಲ್ನಲ್ಲಿ ಒಂಜಿ ಆವಡ್ ಸೇವೆ ವೀರಯೋಧೆ ಪ್ರವೀಣ್ ಕುಮಾರ್ನ ತಂಡ ಬೊಲ್ಬುದ ತಲೆ ಹೆಚ್ಚು ಕಮ್ಮಿ ತಿಂದ ಪನ್ನೆ ಬೇತೆ ಜನ ತಂಡ ಮುಲ್ಪವತ್ತಂಗೆ ಪಂಡೇರಿ ಏರ್ನೇರ್ಲು ಮುಖ್ಯನ್ನಾಗ ಪ್ರವೀಣ್ ಕುಮಾರ್ ನಗಲ್ನ ತಂಡ ಅಂದ್ ಪಂಡೇರಿ ಅಂದಂಡ ಒಂಜಿ ಕೈದೇರು ಪುಲೆಣ್ಣ ಏರ್ಲಾವು ನಿಗಲ್ನ ಬೈಕ್ ಹಾ ಅಂದಂದಾಣ ಸರಿ ನಮಕ್ಕೆ ಬ್ಯಾರದಾಗೆಲ್ಲ ಬೋಡು ಕೃಷಿಕರೆಲ್ಲ ಬೋಡು ಉದ್ಯೋಗ ಇಲ್ಲ ಬೋಡು ಉದ್ಯಮ ಇಲ್ಲ ಬೋಡು ಅಂಚನೆ ಮಿಲಿಟರಿದಾಗೆಲ್ಲ ನಮ್ಮಡಪ್ಪ ಉಳ್ಳೇರಿನ ಪನ್ನಾಗ ಭಾರಿ ಅಭಿಮಾನದ ಸಂಗತಿ. ಆಂಡ ಒಂಜಿ ಜತೆ ಏರ್ಲುಲ ನೆಕ್ಕೆ ಹೆಚ್ಚಿ ಸೇರ್ಜಿ ಮೂರು ಜತೆ ಹೆಚ್ಚಿಗೆ ನಾವೆಲ್ಲ ಗಮನಿಸೋಣ. ಎಣ್ಮನ ಗಂಟೆಗಿಂತ ಬಂದ ಗಂಟೆ ವರ್ಮ ಆಗ್ತದೆ ಸಹಕಾರ ಕೊರಡು. ನಾವೆಲ್ಲ ಎಲ್ಲ ಭಾಗದ ಎಲ್ಲ ಯಜಮಾನರಾಗಲ ವಿನಂತಿ ಮಾಡ್ತದಲ್ಲ ಒಂಬರ ಗಂಟೆ ಬೊಕ್ಕ ಮಂಜು ಸ್ವಲ್ಪ ಜಪ್ಪರ್ನಿಗೆ ಅವಕಾಶ ಕೊಟ್ಟುಜ ದಯವಿಟ್ಟು ಗಮನಿಸೋರು ಮಾತೆಲ್ಲ ಸಹಕಾರ ಕೊರಡು. ಎಲ್ಲ ಗಂಟೆ ಬರೋಡು ಪದ್ದರ್ಮನ ವರ್ಷದ ಮೀಯಾರದ ಲವಕುಶ ಜೋಡುಕರೆ ಕಂಬಳಗೊಟ್ಟ ಗೊಲ್ಪುಗು ಧಾರ್ಮಿಕ ವಿಧಿವಿಧಾನ ಒಟ್ಟು ಕರೆಕ್ ದೇವರನ್ನ ಪ್ರಸಾದನ್ನು ಪಾಡದೆ ಗಣ್ಯಾತಿ ಗಣ್ಯತೆಯನ್ನ ಸಮ್ಮಕೊಡು ಪೊರ್ಲುಡು ಉದಿಪನಾಥನೆ ಉದಿಪನಾಥನೆ ಈ ಕಮಲಕೂಟಗೂ ನಾವೆಲ್ಲ ಎಲ್ಲೇ ವಿಭಾಗದ ಏರಿಯಾದಲ್ಲಿ ಮಾಡಿದಾಗ ದಯವಿಟ್ಟು ಈಗಿನ ಪೊರ್ಲುದ ಸಹಕಾರ ಕೊಡೋಣ. ಕರಿನ ಕಮಲೋಡು 150 ಜೊತೆಯಲ್ಲಿ ನಾವೆಲ್ಲ ಎಲ್ಲೇ ವಿಭಾಗದ ಭಾಗವಹಿಸೋದು ಸುಮಾರು ಪೊಟ್ಟು ಕಮಲ ತಡ ಆಗ್ತದೆ. ವಿಶೇಷವಾದ ಕಮಲ ಈ ವರ್ಷದ ನಮ್ಮ ಕಮಲ ಕೂಟ ಅತ್ಯಂತ ಯಶಸ್ವಿಯಾದ ನಡಕೊಡು ಪೊಟ್ಟುದು ಸರಿಯಾದ ನಡಕೊಡು ಕೂಡ ವಿಶೇಷವಾದ ಆಸಕ್ತಿ ಬೊಕ್ಕ ಪ್ರಯತ್ನದ ಒಟ್ಟಿಗೂ ಈಗಿನ ಎಡ್ಡ ರೀತಿಯ ಸಹಕಾರ ವಿನಂತಿ ಮಾಡ್ತಂದಿಲ್ಲ ತಡಮಲ್ಪಂದೆ ನಾವಿದ್ದ ಎಲ್ಲಿ ವಿಭಾಗದ ಎಲ್ಲರ ಯಜಮಾನರು ಕರೆಕ್ಟ್ ಚಕ್ಕರ ಬರೋಣ. ಈ ಎರಡನೇ ಜೊತೆ ಮಾತು ನಿಮಗೆ ತೋಜುವರೆ ನಾವೆಲ್ಲ ಎಲ್ಲ ವಿಭಾಗದ ಯಜಮಾನರುಗಳು ಒಂಬರ ಗಂಟೆ ಬೊಕ್ಕ ಮಂಜು ಸ್ವಲ್ಪ ನಿಮಗೆ ಬತ್ತಿಯಾರ ನಿಮಗೆ ಕರೆಕ್ಟ್ ಚಕ್ಕರ ಅವಕಾಶ ಕೊಟ್ಟುಜ ದಯವಿಟ್ಟು ನೀವು ಗಮನಿಸೋರು. ನಾವೆಲ್ಲ ಎಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಕ್ಕೆ ಮಿಕ್ಕ ಚಾನ್ಸ್ ಹಾಕಿಡ್ಲಿಕ್ಕೆ ನಾವೆಲ್ಲ ಮಲ್ಲ ವಿಭಾಗದ ಎಲ್ಲಿ ಕರೆಗೆ ಜಕ್ಕರ ಅವಕಾಶ ಕೊಟ್ಟು ದಯವಿಟ್ಟು ಈ ಕಮಲಕೂಟಕ್ಕೆ ಬರ್ತಾರೆ. ನಾವೆಲ್ಲ ಮಲ್ಲ ವಿಭಾಗದ ಎಲ್ಲಿನ ಯಜಮಾನರುಗಳಿಗೆ 18 ವರ್ಷದ ಕಮಲಕೂಟದ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುವುದಿಲ್ಲ. ನಾವೆಲ್ಲ ಎಲ್ಲಿ ಚಾನ್ಸ್ ಬೆರಿಕೆ ನಾವೆಲ್ಲ ಮಲ್ಲ ವಿಭಾಗದಿರಲು ಕರೆಕ್ಕೆ ಜಪ್ಪರ ತಯಾರಾದ ಬರಡೊಂದು ಈ ದುಂಬುದ ಕಮಲೋಡು ಸುಮಾರು ಸರ್ತಿಂಗ್ಲಿ ಪಂತ ದಯವಿಟ್ಟು ಸಹಕಾರ ಮಾಡ್ಕೊಂಡು ನಾವು ವಿನಂತಿ ಮಾಡ್ತಂದಲ್ಲ. ನಾನು ಆರ್ ಕೆ ದಾಖಲು ಬರೋಡು ಆರ್ ಕೆ ಬರೋಡು 12 ವರ್ಷ ನಿರಂತರ ಅತ್ಯಂತ ಯಶಸ್ವಿಯಾದ ಇಲ್ಲಿನ ಯಜಮಾನರುಗಳನ್ನ ಊರದ ಮಾತ್ರ ಸಹಕಾರಿ ಬಂದಿಲ್ಲ ತಮ್ಮಾಗಿ ಬಂದಿಲ್ಲ ಸಹಕಾರದ ಒಟ್ಟು ಅತ್ಯಂತ ಯಶಸ್ವಿಯಾಗಿ ನಡೆಸಿದ ಮೀಯಾರದ ಲವಕುಶ ಜೋಡು ಕರ್ಕಂಗಳ 19 ವರ್ಷದ ರಾಜ್ಯದ ಗ್ರಾಮೀಣ ಕ್ರೀಡೆಯಾದ ಮಾನ್ಯತೆ ಪಡೆದಿದೆ. ಗ್ರಾಮೀಣ ಕ್ರೀಡೋತ್ಸವಗಳ ಚಾಲನೆ ಕೊಡುವ ಮುಖಾಂತರ 11 ವರ್ಷದ ಕೂಟ ಆಯೋಜನೆ ಆಗ್ತದೆ. ಅಂತ ಒಟ್ಟು ವಿಶೇಷವಾದ ನವಕುಶ ಸಭಾವೇದಿಕೆಲ್ಲ ಬಯ್ಯದ ಪೊರ್ತರು ಉದ್ಘಾಟನೆ ಅವರನ್ನು ಈ ಒಂದು ಸಂಭ್ರಮದ ಸನೋಟಿಪ್ನ ಈ ಪೊರ್ತರು ನಾವೆಲ್ಲ ಎಲ್ಲೇ ವಿಭಾಗದ ಇರಲಿ ಬಂದಾಗ ಡೈಲಿ ತಡ ಮಲ್ಪಂದೆ ಮಂಜೂರಿದ್ದಾರೆ ಬರೋಡಿಂದ ವಿನಂತಿ ಮಾಡ್ಕೊಂಡು. ನಾವೆಲ್ಲ ಎಲ್ಲ ವಿಭಾಗದ ಎಲ್ಲ ಯಜಮಾನರಾಗಲು ತಡ ಮಲ್ತಾರ ನಾನು ಮಂಜೂರಿ ಜಪ್ಪದ ಅವಕಾಶ ನಿಗಲೇ ಪೂಜೆ ಖಂಡಿತವಲ್ಲ ಬರೋದಿಲ್ಲ. ಸಮಯಕ್ಕೆ ಸರಿಯಾದ ಈಗಲೂ ಮಂಜೂರಿ ತಲ್ಪ ಪೂಜಾರ ನನ್ನ ಮಂಜೂರಿ ತಲ್ಪ ಈಗಲೇ ಕರೆಕ್ಟ್ ಜಪ್ಪರ ಅವಕಾಶ ಒಂದು ಪೂಜಾ ನೇರವಾದ ಆಧಾರಕ್ಕೆ ಹೋದ್ರೆ ಚಾನ್ಸ್ ಗಿಡಪ್ಪ ದಯವಿಟ್ಟು ಗಮನಿಸಲಿ. ವಿಶೇಷವಾದ ಕಂಬಳ ಸಮಿತಿಯ ಪದಾಧಿಕಾರರು ಗೋರ್ಕಟ್ಟೆ ಪುಣ್ಯ ಪ್ರಭಾಕರ್ ಶೆಟ್ಟನ ನಾವ್ಯದಲ್ಲಿಯಲ್ಲೂ ಕರೆಕ್ಟ್ ಸುರುಕು ಜಪ್ಪರ ತಯಾರಾಗ್ಬೋದಿರಿ. ಅಂಚನೆ ಚಿಕ್ಕಂದೂರು ನಗರ ಬೇಲಟ್ಟು ಗುತ್ತು ಜಗದೀಶ್ ಶೆಟ್ಟನ ಇನ್ನೇ ಸೇನೆಡೆ ಸೇವೆ ಮತ್ತು ಪ್ರವೀಣ್ ಶೆಟ್ಟನ ಒಟ್ಟು ಚಿಕ್ಕಂದೂರು ನಗರ ಬೇಲಟ್ಟು ಗುತ್ತು ಜಗದೀಶ್ ಶೆಟ್ಟನ ಇರಲಿಲ್ಲ ಕರೆಕ್ಟ್ ಜಪ್ಪರ ತಯಾರಾದ ಬರ್ತಿದೆ. ಜಗದೀಶ್ ಅಂಚನೆ ಬತ್ತಿನ ಮಾತ ಎರ್ಲಿನ ಯಜಮಾನರು ತರಮಲ್ಪಂದೆ ಮಂಜುಗಡೆ ಬರೋಣ ನಗರ ಪದ್ಯ ಶಂಕರ್ ಕುಲಾಲನೇರಲ್ಲ ಸುರುಕು ಕರೆಗೆ ಜಪ್ಪರ ತಾರದ್ದು ಅಂಚನೆ ಕಡದ ಮಾತ ಎರ್ಲಿನ ಯಜಮಾನರುಗಳು 1.5 ಗಂಟೆ ಲೋಕನಿಗೆ ಜಪ್ಪರ ಅವಕಾಶ ಚಿಂಪಂತ ಖಂಡಿತವಾದ ಅವಕಾಶ ಕೊಡ್ತಿದ್ದ ಏರ್ ಮಟ್ಟ 1.5 ಗಂಟೆಗೆ ಸರಿಯಾದ ಮಂಜುಗಡೆ ಬರ್ಪರ ನಿಗ್ಲಿಗೆ ಅವಕಾಶ ಉಂಟು. 19 ವರ್ಷದ ಮೀಯಾರ್ದ ಲವಕುಶ ಜೋಡಿ ಕರೆ ಕಮಲ ಕೊಟ್ಟವು ನಾವೇರ್ದ ಎಲ್ಲೇ ವಿಭಾಗದಲ್ಲೂ ಕರೆಗೆ ಜಕ್ಕಂದುಲ್ಲರೆ ಗೋರ್ಕಟ್ಟೆ ಪುಣ್ಯ ಪ್ರಭಾಕರ್ ಶೆಟ್ಟನ ನಾವೆಲ್ಲ ಎಲ್ಲಿ ವಿಭಾಗದಲ್ಲೂ ಗೋರ್ಕಟ್ಟೆ ಪುಣ್ಯ ಪ್ರಭಾಕರ್ ಶೆಟ್ಟನ ನಾವೆಲ್ಲ ಕರೆಗೆ ಜಕ್ಕಂದುಲ್ಲ. ಕುಕ್ಕುಂದೂರು ನಕ್ರ ಬೇಲಟ್ಟು ಗುತ್ತು ಜಗದೀಶ್ ಶೆಟ್ಟನ ನಾವೆಲ್ಲ ಎಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಕ್ಕಂದುಲ್ಲರೆ ಕುಕ್ಕುಂದೂರು ನಕ್ರ ಬೇಲಟ್ಟು ಗುತ್ತು ಜಗದೀಶ ಶೆಟ್ಟರು. ನಕ್ರೆ ಪದ್ಯ ಶಂಕರ್ ಕುಲಾಲನ ನಕ್ರೆ ಪದ್ಯ ಶಂಕರ್ ಕುಲಾಲನ ನಾವೆಲ್ಲ ಎಲ್ಲೇ ವಿಭಾಗದಲ್ಲಿ ನಕ್ರದಾಗಲೂ ಕುಕ್ಕುಂದೂರದಾಗಲೂ ಬಾರಿಪಡುವುದು ಸಾಕಾಗ ಸುರುಕು ಎರಿಯನ್ನು ಕರೆದು ನಕ್ರೆ ವಾಣಿ ಮನೋಜರು ನಕ್ರೆ ವಾಣಿ ಮನೋಜರ್ನ ಎಲ್ಲ ಕರೆಕ್ಟ್ ಜಪ್ಪರ ತಯಾರಾಗುವುದು ನಾವೆಲ್ಲ ಎಲ್ಲೇ ವಿಭಾಗದ ನಾವೆಲ್ಲ ಎಲ್ಲೇ ವಿಭಾಗದ ಏನಾಗಿಲ್ಲ ಕುಡರ ವಿನಂತಿ ಮಾಡ್ತದಿಲ್ಲ ಎಲ್ಲೆಲ್ಲ ಕಂತಿಗೂ ಮಂಜೂಟಿ ಉಂಟು ಜಾರಲ್ಲ 1.5 ಗಂಟೆ ಮಂಜೂಟಿ ಬರೋಣ ಮಂಜೂಟಿ ಬತ್ತು ಉಂಟು ಜಾರಲ್ಲ 1.5 ಗಂಟೆ ಬೊಕ್ಕ ಬತ್ತನೆ ಇರಲಿ ದಯವಿಟ್ಟು ಮಂಜೂಟಿ ಸ್ವಲ್ಪ ದಪ್ಪರ ಅವಕಾಶ ತೋರ್ಪುಜ ಎರಡನ ಸಂಖ್ಯೆ ಏತಾಪುರ ನಿರೀಕ್ಷೆ ಅಂತೆಲ್ಲ ಉಂಟು. ವಿಶೇಷವಾದ ಕನ್ನಡ 24 ಗಂಟೆ ಮುಗಿಪಡುವಂತಹ ವಿಶೇಷ ಪ್ರಯತ್ನದ ಒಟ್ಟಿಗೂ ನಿಗಮ ಸಹಕಾರವನ್ನು ವಿನಂತಿ ಮಾಡ್ತದಲ್ಲ. ಮುರುಗಿದ್ರದ ಕನ್ನಡ ಎಲ್ಲಿನ ಸಂಖ್ಯೆ 252 ಜೊತೆ ಆತನಿಗೆ ಮಾತಾಡೋದು. ನಕ್ರೆ ಪಡ್ಯ ಶಂಕರ್ ಕುಲಾಲ್ರೇನ ನಕ್ರೆ ವಾಣಿ ಮನೋಜರ್ನ 150 ಜೊತೆ ಕರಿನ ಮುಡುಬಿದ್ರದ ಕನ್ನಡ ನಾವೆಲ್ಲ ವಿಭಾಗದಲ್ಲಿ ಬಹುಶಃ ಅವೇ ಆಸ್ಪಾಸದ ಎರಡನೇ ಸಂಖ್ಯೆ ನಿಯಾರ್ದ ಈ ಕೂಟೋಡ್ಲ ಅಪರಾಧ ನಿರೀಕ್ಷೆ ಉಂಟು. ದಯದೀಪಿನ ಪೊರ್ಲುದ ಸಹಕಾರ ವಿನಂತಿ ಮಾಡೋದಿಲ್ಲ. ವರ್ಮ ಗಂಟೆದ 5 ನಿಮಿಷ ಆಗ್ತದೆ, 9 ಗಂಟೆದ ಉಲಾಯಿ ದಯದೀದಿ ನಿಕ್ಕಲು ಬರಡು ತಡದ ಭಕ್ತರನ್ನ ನಿಕ್ಕಲಿಕ್ಕೆ ಈ ಪೊರ್ಲುದ ಕಂಬಳೋಡು ಪತ್ತರ್ನ ಈ ಹೋಲಿಕೆದ ಕಂಬಳೋಡು ಮಂಜುಂಟಲ್ಪ ದಕ್ಷಿಣ ಅವಕಾಶ ಕಳೆ ಅನ್ಬಾರೆ. ದಯದೀದು ನಿಖಿಲ್ಡ ವಿನಂತಿ ಬೊಕ್ಕ ಮತ್ತೊಂದು ಅರಮಲ್ಪಟ್ಟು ಬಲೆ. ಅಣ್ಣ ತಾನೇ ನಾವರ್ದ ಎಲ್ಲಿಯದನಗಲೇ ಬೊಕ್ಕ ಕಂಬಳ ತಡ ನಿಗಳಿಗೆ ಎಲ್ಲಿಯರ್ಲನಗಲೇ ನಾವರ್ದ ಎಲ್ಲಿಯರ್ಲನಗಲು ತಾನೆ ಕೊಳಕೆ ಇರುವತ್ತವರು ಪ್ರದ್ಯುಮ್ನ ಉದಯ ಕೋಟಿ ಅಂಡ್ರನೆರ್ಲು ಕರೆಕ್ಟಾ? 12 ಹೆಚ್ಚು ಕಮ್ಮಿ ತಿಂಗಳಿಗೆ ಕೂಡಲೇ ಭತ್ತ ಕರೆಕ್ಷನ್ ಮಲ್ಪ ರವೀಂದ್ರ ಬಂಡಿರು ಕೊಳಕೆ ಇರುವತ್ತವರು ಪ್ರದ್ಯುಮ್ನ ಉದಯ ಕೋಟಿ ಅಂಡ್ರನ. ಅಣ್ಣ ನಾವರ್ದ ಎಲ್ಲಿಯದ ಕತೆ ದಾದ ಒಂದು ಜಮೀನಿಯರು ಮಾತ್ರ ಜಪ್ಪೋಡು ಕರೆಕ್ಟ್. ಅಕಾಡೆಮಿ ಬೊಕ್ಕಲ್ ಬಾರಿ ಇಂಟ್ರೆಸ್ಟ್ ನಾನು ಇರುವಾಯಿಲ್ ಪಾಂಡಿಲ ಶಶಿಹಣ್ಣೆ ಇಪ್ಪತ್ತು ನಮ್ಮ ಪುಳ್ಳೆ ಅಂಚನೆ ವೆಟರ್ನರ್ದ ಎರಡು ಪಾತ್ರ ಹೋಗ್ತದೆ. ನಾವೆಲ್ಲ ತಾನೆ ಏತ್ ಪೊರ್ಲುಡು ಒಟ್ಟುಗು ಬಾ ಬ್ಯಾಂಡ್ ವಾದ್ಯೋಡು ಜಪ್ಪನಾಗ ನಿಗಲೆ ಈತ ಮೀಡಿಯಾದಾಗಲಿ ಉಳ್ಳಾರ ನಮ್ಮಡಪ್ಪ ಏತ್ ಮೀಡಿಯಾದಾಗಲಿ ಉಳ್ಳಾರೆ ಮೀಡಿಯಾದಾಗಲಿ ಈತೇನು ಉಳ್ಳಾರೆ ಅಯ್ಯನ ಉದಾರ ಗೊತ್ತುಂಡ ಅಣ್ಣ ಆ ಮೀಡಿಯಾದಾಗಲಿ ನಾವು ಹೊರಗಡೆನ ಬಂಡಿಯರಿಂದ ಅಪ್ಪಡು ನಮ್ಮ ಕುಂಡಲದಾಗಲಿ ಉಳ್ಳಾರೆ. ನಮ್ಮ ಕಾರ್ಲ ನ್ಯೂಸ್ ಕಾರ್ಕಳ ಅಭಿಮತ ಐನು ಚಾನೆಲ್ ತಗಲಿನಿ ಈತ ಪೊರ್ಲುಡು ಸಹಕಾರ ಕೊರಂದುಲ್ಲರಿ ನಮ್ಮ ಕುಡ್ಲ ಅಭಿಮತ ನಮ್ಮ ಕಾರ್ಲ ಕಾರ್ಲ ನ್ಯೂಸ್ ಇದನ್ನೆಲ್ಲ ಬಿಡ್ಬೋದು ತಿನ್ನ ಪನ್ನಡ ನನಗೆ ತಾನೇ ನಾವರ್ತ ಇಲ್ಲಾಕ ಕಟ್ಟದಾದ ನಮ್ದು. ಬಲೆ ಅಣ್ಣ ನಾವೆಲ್ಲ ಎಲ್ಲ ಈ ಭಾಗದ ಎರಡನೇ ವಿಮಾನಗಳು ಆಜಿಎಲ್ ಕಂಬಳ ಇತ್ತು നടക്കുന്നു ಮಾತ ಕಂಬಳೊಳಗೆ ಪೊರ್ಲುದ ಸಹಕಾರ ಕೊಡ್ತಾರೆ. ಇದು ನಿಖಲ್ನ ಊರ್ದ ಕಂಬಳಣ್ಣ ನೀಯಾರ್ದ ಆಸ್ಪಾಸದ ರಂಜಾನ ಗ್ರಾಮ ಇಪ್ಪು ಬಜಗೋಳಿ ಇಪ್ಪು ನಲ್ಲೂರು ಇಪ್ಪು ಈ ಭಾಗಗಳು ಅತಿ ಹೆಚ್ಚು ಸಂಖ್ಯೆದ ನಾವೆಲ್ಲ ಇಲ್ಲಿ ಭಾಗದ ಯಜಮಾನಗಳು ಇಲ್ಲ. ವಿನಂತಿ ಮಾಡೋದಿಲ್ಲ. ಹಲೋ ಓ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟರ್ನ ನಾವರದಲ್ಲಿ ಮಿಯಾರ್ ಬೋರ್ಕಟ್ಟೆ ಪುಣ್ಯ ಪ್ರಭಾಕರ್ ಶೆಟ್ಟರ್ನ ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿ ಜತ್ತಿರಲು ಬರೋದಿಲ್ಲ. ಹದಿನೈದು ನಿಮಿಷದ ಕಾಲ ಅವಕಾಶ ಉಂಟು. ನಾವಿದ್ದ ಎಲ್ಲಿ ವಿಭಾಗದ ಇರಲಿಲ್ಲ ಕಲಿತು ಮಂಜುಡಿದರೆ ಬತ್ತಿಜರು ನೇರವಾದ ಉಲ್ಪೋದು ಗಂಧಲ್ಪ ಕರೆಕಟೆ ಪಡಾಪುಡು ಅಂಚಿನ ಅವಕಾಶ ಕೊರಂದೆ ಗೌರವಯುತ ಅದು ಕಂಬಳ ಸಂಪ್ರದಾಯದ ಪ್ರಕಾರ ಮಂಜುಡಿ ತಲ್ಪ ಜಪ್ಪರೆ 19 ವರ್ಷದ ಮೀಯಾರ್ದಲ್ಲ ಒಕ್ಕುಸ ಜೋಡುಕರೆ ಕಂಬಳ ಕೂಟು ಗೌರವ ಬರಮಾಡಿಕೊಳ್ಳಿಲ್ಲ. ಜಗದೀಶ್ ಶೆಟ್ಟರ್ನ ನಾವರದಲ್ಲಿ ನಕ್ರ ಬೇಲೊಟ್ಟು ಗುತ್ತು ಅದೇ ಅನ್ನ ಮುಲಿಕಾರು ಜಾನಮನೆ ಜಿಗೀಶ್ ಕುಮಾರ್ ಜೈನರ ನಾವರದಲ್ಲಿರಲು. ಕುಕ್ಕುಂದ್ರ ನಕ್ರೆ ವಾಣಿ ಮನೋಜರ ನಾವರದಲ್ಲಿರಲು. ಗಂತಡು ತಿರ್ಗದ ಹಾಕುನಾಡು ಮಂಜೊಟ್ಟಿಡಿ ಮಿತ್ತು ಬತ್ತಿ ಒಕ್ಕ ಹಾಕುನಾಡು ಹಾಕಣಂಡ ಅವು ಶಿಕ್ಷೆ ಹಾಪುಂಡು. ದಯದೀದು ಗಮನಿಸೋಡು ಓಟಗಾರನಾಗಲು ವಿಶೇಷವಾದ ಗಮನ ಹರಿಸೋಡು ದಾನೇನು ಪಂಡ ಅತ್ಯಂತ ಗಾಂಭೀರವಾದ ವಿಚಾರ. ಎರ್ಲೆಗೆ ಮಂಜೊಟ್ಟಿ ಬಿಚ್ಚಬಕ್ಕ ಹಾಕ್ಯಾರ್ನಾಂಡ ನಿಗಲ ಮಿತ್ತು ಪ್ರಕರಣ ದಾಖಲಾಪುಂಡು. ಐಕೆ ಕಂಬಳ ಸಮಿತಿ ಹೊಣೆ ಎತ್ತು ವಿಡಿಯೋ ದೀದು ಆಯ್ತಾ ಶೂಟಿಂಗ್ ಆವೊಂದುಂಡು. ಗಂತದಲ್ಪಾಡು ಮಂಜೊಟ್ಟಿ ಬತ್ತಿ ಬೊಕ್ಕಾಡು ಎರ್ಲೆಗೆ ಹಾಕ್ಯಾರ್ನಾಂಡ ಅವು ಹಿಂಸೆ ಅಂದಾಪುಂಡು. ಗಿಡಪ್ಪನಗುಲ ಯಜಮಾನರುಗಳು ಗಮನಿಸೋದು. ಪ್ರದ್ಯುಮ್ನ ಉದಯ ಕೋಟ್ಯಾಂಡ್ರನ್ನ ನಾವರದಲ್ಲಿರು. ಕೊಳಕ್ಕೆ ಇರುವತ್ತರು ಪ್ರದ್ಯುಮ್ನ ಉದಯ ಕೋಟ್ಯಾಂಡ್ರ ನಾವರದಲ್ಲಿರು. ಕೊಳಕ್ಕೆ ಇರುವತ್ತೂರು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರನ ನಾಮದಲ್ಲಿ ಹರ್ಷಿತ್ ಕುಮಾರಿ ಶಿವಪಾಣಾರನ. ಉಡುಪಿ ಹಿರೇಬೆಟ್ಟು ಹರ್ಷಿತ್ ಕುಮಾರ್ ಶಿವಪಾಣಾರ. ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರನ ಪಿರಾಕದ ಪುಗಾರ. ನಾವೇ ನಾವರದಲ್ಲಿ ಮಸ್ತ್ ಜನ ಕಟ್ರ ಬಾಕಿ ಇಲ್ಲ. ನಾವರದಲ್ಲಿ ಕಟ್ರ ಬಾಕಿ ಇಲ್ಲ, ಮಸ್ತ್ ಜನ ಕಟ್ರ ಬಾಕಿ ಇಲ್ಲ. ಬಾಕಿ ಇಲ್ಲ. ಎಕಾಂತಿ ಲೆಕ್ಕ ಪನ್ನೊಂದಿಲ್ಲ. ಜಾಜಿ ತಡಮಲ್ ಪೊಡ್ತಿ ಮಂಜೊಟ್ಟಿಡು ವರ ಜಪ್ಪುನ ಕೈದಾನ್ ಬೊಕ್ಕನಿಗೆ ಮಂಜೊಟ್ಟಿ ಜಪ್ಪರ ಅವಕಾಶ ಇಜ್ಜಿ. ಜಾಜಿ ಒರ್ಮರ ಗಂಟೆ ತವಳ ಮಂಜೊಟ್ಟಿ ಬಟ್ಟಿ ಉಂಟೋಡು ಪಂತ ನಿಗು ಬರೋಡು. ಸುಧೀಶ್ ಕುಮಾರ್ ಅವರಿಗೆ ಆ ಕರೆಕ್ಟ್ ಕಂಬಳ ಸುಧಾರ್ಥ ಗೊತ್ತು ಸಹಕಾರ ಗೊತ್ತಿಲ್ಲ. ಜಿಲ್ಲಾ ಕಂಬಳ ಸಂಸ್ಥೆ ತೀರ್ಪುಗಾರ ಬಾರಾಡಿ ಕಂಬಳದ ವಿಶೇಷವಾದ ಜವಾಬ್ದಾರಿ ಸುಧೀಶ್ ಕುಮಾರ್ ಅವರಿಗೆ ಕಂಬಳ ಕೊಟ್ಟು ಆತ್ಮೀಯ. ಕರೆಕ್ ಜತ್ತು ಮಿತ್ಬತ್ ನೆರಳು ಚಾನ್ಸ್ ಗಿಡ ಪಡ್ತಾ ಪೋಡು ನಾವೇದ ಎಲ್ಲೆಲ್ಲ ಚಾನ್ಸ್ ಬೇರೆ ಬಲ್ಲು ಸಾವಿರದ ಮಲ್ಲ ವಿಭಾಗದಲ್ಲಿ ಕರೆಕ್ ಜಪ್ಪರ ತಯಾರು ಬರೋದು. ಚಾನ್ಸ್ ಗಿಡಪನ ಸಂದರ್ಭ ಯಜಮಾನರ ಗಿಡಪನ ವಿಶೇಷ ಸೂಚನೆ. ನಾವೇ ಡಕ್ಕೇರ್ನಾಂಡ ಕುಡರಂಗೆ ಚಾನ್ಸ್ ಗೊತ್ತಿದೆ ದಯವಿಟ್ಟು ಗಮನಿಸೋದು. ಚಾನ್ಸ್ ಬರ್ತದೆ ನಾವೇ ಡಕ್ಕೇರ್ನಾಂಡ ಕುಡೋದು ಚಾನ್ಸ್ ಇಜ್ಜಿ. ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬರ ನಾವದಲ್ಲಿ ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬರ್ನ ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬರ್ನ ನಾವೇ. ದಿನೇಶ್ ಕಕ್ಕೆಬದವು ಉದಯೋನ್ಮುಖ ಬರಹಗಾರರು ಕಂಬಳಡು ದಾಖಲ ನೀಡುವಲ್ಪ ಹೊಸ ಮೋನೆ ಉದಯೋನ್ಮುಖ ಬರಹಗಾರ ಏನಿದ್ರೆ ಕಕ್ಕೆಪದವು ದಿನೇಶರಿ ಕೂಟು ನಮ್ಮ ಪದಕ್ಕೆ ಪಾಲ್ಗೊಂಡು ಆತ್ಮೀಯವಾದ ಕೂಟ ಬೇಯಿಸ್ಕೊಂಡು ಮಾಮಾಜಿ ಸತ್ಯಶಿಲೆಯ ರತ್ನ ಗಣೇಶ್ ಸಾಲೆ ಅಂದ್ರೆ ನಾನು ಅವರದಲ್ಲಿ ನಾವೆಲ್ಲ ಎಲ್ಲೇ ಭಾಗದ ಎಲ್ಲ ಯಜಮಾನರಾಗಲು ಮಂಜಡಿಕಲ್ಪ ಇದ್ದಾರೆ ಜಯದೀದ ಬರಂಡುಗಳು. ಕಾರ್ಕಳ ನಗರ ಪೊಲೀಸ್ ಠಾಣೆದ ಸಬ್ ಇನ್ಸ್ಪೆಕ್ಟರ್ ಪ್ರಸನ್ನೆ ಕಾರಣ ತಂಡದೊಟ್ಟಿಗೂ ಈ ಬೊಲ್ಪದ ಪೊರ್ತುಗು ನಮ್ಮ ಪದ್ಧತಿ ಕಮಲ ಪುಟ್ಟಗು ಸಹಕಾರ ಕೊರೊಂದುಲ್ಲೆರ್. ಬಹುಶಃ ಪ್ರತಿ ವರ್ಷಲ ಕಾರ್ಕಳ ನಗರ ಬೊಕ್ಕ ಗ್ರಾಮಾಂತರ ಸ್ಥಾನದ ಅಧಿಕಾರಿನಗಳು ಅಂಚೆನೆ ಸಿಬ್ಬಂದಿನಗಳು ಬೊಕ್ಕ ಈ ಕಂಬಳಕೂಟದ ಪೊರ್ಲುದ ನಿರಂತರ ಸಹಕಾರ ಕೊಡ್ತಾರೆ. ಈತ ದಿನೊಟ್ಲ ನಗರ ಠಾಣೆದ ಸಬ್ ಇನ್ಸ್ಪೆಕ್ಟರ್ ಆಯಿನಂಚಿನ ಪ್ರಸನ್ನ ಬೊಕ್ಕ ತಂಡದಗಳು ಪೊರ್ತುಗು ಸರಿಯಾದ ಬೊಕ್ಕ ನಮ್ಮಡಪ್ಪ ಈ ಕಂಬಳಕೂಟದ ಪಾಲ್ಪಡೆದು ಭದ್ರತೆದ ವ್ಯವಸ್ಥೆ ನಮ್ಮಡಪ್ಪ ಸಹಕಾರ ಕೊರೊಂದುಲ್ಲೆರ್. ಮೊದಲಿಗೆ ಕಂಬಳಕೂಟಕ್ಕೆ ಇವರನ್ನೆಲ್ಲ ಅತ್ಯಂತ ಆತ್ಮೀಯವಾಗಿ ನಗರ ಠಾಣೆ ಮತ್ತು ಗ್ರಾಮಾಂತರ ಠಾಣೆಯ ಅಧಿಕಾರಿಗಳು ಮತ್ತು ಎಲ್ಲ ಸಿಬ್ಬಂದಿಯವರನ್ನು ಪ್ರೀತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇವೆ. ಹಾಗೆ ಪಶುಸಂಗೋಪನೆ ಇಲಾಖೆಯ ವೈದ್ಯಾಧಿಕಾರಿಗಳು ಮತ್ತು ಸಿಬ್ಬಂದಿಯವರು ಕೂಡ ಈ ಸಂದರ್ಭದಲ್ಲಿ ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಕಂಬಳೋತ್ಸವಕ್ಕೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಆರೋಗ್ಯ ಇಲಾಖೆಯ ವೈದ್ಯಾಧಿಕಾರಿಗಳು ಮತ್ತು ಸಿಬ್ಬಂದಿಯವರು ಕೂಡ ಈ ಸಂದರ್ಭದಲ್ಲಿ ನಮ್ಮ ಜೊತೆಗೆ ಜೊತೆಯಾಗಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಕಂಬಳೋತ್ಸವಕ್ಕೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಚಿತ್ರಬೈಲಗುತ್ತು ರಾಮದೇವ ಅಡಿಗರ್ನ ನಾವೇದೆಯಲ್ಲಿ ವಿಭಾಗದಿರಲು ಬಾರಿ ದೂರಡ್ಲ ಮತ್ತು ಬೇಗ ಕರೆಕ್ಕೆ ಜಲ್ದಿರು ಬಾರಿ ಪಿರಾಕದ ಪುದರ ಚಿತ್ರಬೈಲಗುತ್ತು ರಾಮದೇವ ಅಡಿಗರ್ನ ನಾವೇದ ಎಲ್ಲಿಯ ವಿಭಾಗದಿರಲು ಕರೆಕ್ಕೆ ಜತ್ತೊಂದುಲ್ಲೇರಿ. ಜಪ್ಪುನಾಗ ಏರಾಂಡ ಒರಿ ಬತ್ತು ಮೂಲು ಪುದಾರ್ ಪಂಡ ಡೆಂಗುಲ್ ಪನ್ಪ ನೂದುನು ಜೊತೆ ಎರ್ಲಾನಾಗ ಮಾತೆರ್ನ ಪುದಾರ್ ನೆನಪಿಪ್ಪುಜಿ ದಯದಿಂದ ಬೇಜಾರು ಮಲ್ಪರ ಬಲ್ಲಿ ಪುದಾರ್ ಪಂಡಾರ್ ನಡೆಂಗುಲ್ ಪನ್ಪ ಪಂಚಾಯತ್ ಮಲ್ಪರ ಆಪುಜಿ. ಕೆರ್ವಾಸ ಮನಲ್ದ ಬೆಟ್ಟು ಮನೆ ರಕ್ಷಿತ್ ಪೂಜಾರನ ನಾವೆಲ್ದೆಲ್ಲಿರ್ಲು ಈದು ಕಂಠವು ನಿರಂಜನ್ ಜೈನನ ಎ, ಈದು ಕಂಠವು ನಿರಂಜನ್ ಜೈನನ ಬಿ, ಪಳ್ಳಿ ಕಂಬ್ಳಕೋಡಿ ಪಳ್ಳಿ ಕಂಬ್ಳಕೋಡಿಯೋ ಬಾಂಧವರು, ಪಳ್ಳಿ ಕಂಬ್ಳಕೋಡಿಯೋ ಬಾಂಧವರನ್ನ ಕರಕ್ಕೆ ಜತ್ನ ಇರಲು ಚಾನ್ಸ್ಗೆ ರೆಡಿ ಅವಡು ಚಾನ್ಸ್ಗೆ ಬರ್ನಾಗ ನಿಗಲ ದಯದೀದ್ ಎರ್ಲಿನ ತಂಡದಗಳ ವಿನಂತಿ ಮಲ್ತೊಂದುಲ್ಲ ನಿಗಲ್ನ ತಂಡದ ನಮ್ರ ಕ್ರಮ ಸಂಖ್ಯೆನ ದಯದೀದ್ ಬನೋಡು ಕ್ರಮ ಸಂಖ್ಯೆ ಕನ್ಫ್ಯೂಷನ್ ಮಲ್ತೊಂಡ್ರ ಬಲ್ಲಿ ಚಾನ್ಸ್ ಗಿಡಿಪುರಗ ಸರಿಯಾದ ಕ್ರಮ ಸಂಖ್ಯೆ ನಿಗಲ್ ನೆನಪು ದಿದ್ದು ಬನೋಡನ್ನ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಚಾನ್ಸ್ ಗಿಡಿಪುರಗ ನಾವೇರು ಬುಡಿಯರ್ನ ಎಂಗ್ಳು ಹೊಣೆತ್ತು ದಯದೀದ್ ಎರ್ಲಿನ ಯಜಮಾನರುಗಳು ಅಂಚನೆ ಗಿಡಪ್ಪನಗಳು ಸಹಕರಿಸೋಡು ಚಾನ್ಸ್ ಗಿಡಪ್ಪಗ ನಾವೇರು ಗುಡಿಯಡ್ಡ ಕುಡರ ಅವಕಾಶ ಇಜ್ಜಿ ದಯದೀದ್ ಗಮನಿಸಲೇ ಕುಡರ ಚಾನ್ಸ್ ಗಿಡಪ್ಪರ ಅವಕಾಶ ಇಜ್ಜಿ. ಕಮಲದ ಹಿರಿಯ ತೀರ್ಪುಗಾರರು ಸುಧೀಶ್ ಕುಮಾರ್ ಆರಿಗೆ ಬಂಗಾಡಿ ಮೇರ್ಲ ಬತ್ತದ ಮೇಲೇನೆ ಈ ಕೂಟಕ್ಕೂ ಕಮಲದ ಶಾಲನ್ನು ಪಾಡ್ದು ಮೋಕೇರಿ ಎದುಕೊಂದಲ್ಲೇರೆ ತುಕ್ಕುದ ರವೀಂದ್ರ ಕುಮಾರ್. Welcome to Sudhish Kumar ಆರಿಗೆ. ಜೊತೆಯಲ್ಲಿ ಗಿಟ್ಟೊಂದು ಬತ್ತನಗಲು ಅಂಚನೆ ನಾವೇರದ ಎಲ್ಲಿ ವಿಭಾಗದಲ್ಲಿ ಯಜಮಾನನಗಲು ಚಾನ್ಸ್ ಗಿಟ್ ಬನ್ನಿಗಲು ಆ ತಾರೀಕು ಕೊಡು ಅಂಚನೆ ನಾವೇರದ ಎಲ್ಲಿ ವಿಭಾಗದ ಕರೆಗೆ ಜಪರ ಕಡದ ತಯಾರತ್ನಗಲು ಕೂಡ್ಲಿ ಈ ತಾರೀಕು ಮಾಡೋಣ. ದಯದೀದಿ ಗಮನಿಸಲೇ ನಾವೇರದ ಎಲ್ಲಿ ವಿಭಾಗದಲ್ಲಿ ಯಜಮಾನನಗಲು 9:30 ಕಟ್ ಆಫ್ ಲೈನ್ 9:30 ಲೈನ್ ಲೈನ್ ಅಪ್ ಹಿಡಿತಾಡ ಮಾತ್ರ ಮಂಜಟ್ಟೆಡೆ ಕರೆಗೆ ಜಪರ ಅವಕಾಶ. ದಯದಿದ್ದು ನಾವೇರದ ಎಲ್ಲಿ ವಿಭಾಗದಲ್ಲಿ ಯಜಮಾನನಗಲು ಗಮನಿಸಲೆ. ಅಂಚನೆ 19 ವರ್ಷದ ಮಿಯಾರ್ದ ಲವಕುಶ ಜೋಡ್ಕರೆ ಕಮಲಕೂಟಕ್ಕೆ ಪಾಲ್ಪಡೆಯವರ ಯಜಮಾನರಾಗಲಿ ಆತ್ಮೀಯವಾದಿ ಕಮಲಕೂಟಕ್ಕೂ ಮೋಕೆ ಹಿಡಿಯೋದು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ. ಹೊಸಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ನಾವೆಲ್ಲರಲ್ಲಿ ಜೊತೆಯಲ್ಲ. ನಾವೆರ್ದ ಎಲ್ಲೆರಣ ಚಾನ್ಸ್ ತಬರಿಕ ನಾವೆರ್ದ ಮಲ್ಲೆಲ್ಲ ನಿಜಮಾನ ದಯದೀದ ಕರೆಕ್ಟ್ ಜಪರ ಕಡುತ್ತಾರೆ ತಯಾರಾದ ಬರಡು ಮರುಡಿ ಪ್ರಕಾಶ್ ಡಿಸೋಜರ್ ನಾವೆರ್ದ ಎಲ್ಲೆಲ್ಲ ಕರೆಕ್ಟ್ ಜೊತ್ತೊಂದಲ್ಲ. ಅಂಜನೆ ರಾಜಶೇಖರ ಅಜಿರ್ ನಾವರ ಮೇರ್ಲ ಪತ್ತೊರ್ಮನ ವರ್ಷದ ಕಮಲಕೋಟಕ್ಕೆ ಬತ್ತ ಹಾಗೆ ಮೇರೆಗಳ ಆತ್ಮೀಯ ಸ್ವಾಗತ ಬಯಸುವುದಿಲ್ಲ. ನಮ್ಮ ಮಿತ್ರರೇ ವಿಲಾಸ್ ಕುಮಾರ್ ಜೈನ್ ರೀ ಪೊತ್ತು ಬತ್ತ ನಮ್ಮೊಟ್ಟುಗುಳ್ಳೇರಿ ಮೇರೆಗಳ ಆತ್ಮೀಯ ವಾಹಿನಿ ಸ್ವಾಗತ. ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ನೆಲ್ಲ ಕರೆಕ್ಟ್ ಜತ್ತೊಂದಿಲ್ಲ. ದಯದಿದೇರ್ನ ಪುದರ್ ಪಂತಜಿನ ಬೇಜಾರ್ ಮಲ್ಪಡ್ಚನ್ನ ನಿಗಿಲು ಇಡೀ ಬತ್ತದ ಪಂಡರಡ ಖಂಡಿತ ಪನ್ಪ. ಹಿರಬೆಟ್ಟು ಮಂಜುನಾಥ ಕುಪ್ಪ ಚೇತನ್ ಕುಮಾರ್ ರೇನೆ. ಹಿರಬೆಟ್ಟು ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್. ಚಿತ್ರಾಪು ಬೈಲಗುತ್ತ ರಾಮದೇವಾಡಿಗರ್ನ ನಾವರದಲ್ಲಿ. ಚಿತ್ರಾಪು ಬೈಲಗುತ್ತ ಚಿತ್ರಾಪು ಬೈಲಗುತ್ತ ರಾಮದೇವಡಿಗರ್. ಕೆಲಮತ್ತಿಗೆ ಅಶ್ವತ್ರು ಮೆರೆಗಳ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವುದಿಲ್ಲ. ಅಂಜನೆ ಮಾರ್ಚ್ 4ನೇ ತಾರೀಕದ ಐಕಳ ಕಮಲದ ವ್ಯವಸ್ಥಾಪಕರು ಅಗಲ್ನ ಕಮಲದ ಲೆಪ್ಪಲೇನೆ ಈ ಕೂಟಡ್ಕೊರದಲ್ಲೇ ಮೊಗಲೆಗಳ ಅವೇ ಫೆಬ್ರವರಿ 4ನೇ ತಾರೀಕು ತಾನೇ ಐಕಳದ ಕಮಲ. ಆ ಕಮಲದ ವ್ಯವಸ್ಥಾಪಕರನ್ನ ಬರ್ತದೆ ನಮ್ಮ ನೊಟ್ಟುಗುಳ್ಳೇರು ಕುರಿಯಾರ ಅರುಣ್ ಡಿಸೋದರ್ನ ನಾಯರ್ದಲ್ಲಿ ಕಾರ್ಯಕ್ರಮದಲ್ಲಿ ಎ ಬಿಯ ಒಂಜೆ ರಡ್ಡ ಗುರನ್ಕೆರೆ ಬದ್ಯಾರು ಸಾಹೇಬರು ಅಶೋಕ್ ಕುಮಾರ್ ಕೆಲ್ಪುತ್ತಿಗೆ. ಈದು ಪಾಡ್ಯಾರ್ ಮನೆ ಅಜಿತ್ ಕುಮಾರ್ ಜೈನ್ ಬೊಕ್ಕ ಈದು ಪಾಡ್ಯಾರ್ ಮನೆ ಆಕಾಶ್ ಕುಮಾರ್ ಜೈನ್ ರಡ್ಜನಲ್ಲ ಈ ಕೂಟಕ್ಕೆ ಮೊಕ್ಕೇಡಿ ಎತ್ಕೊಳೋದಲ್ಲ. ಅಜಿತ್ ಕುಮಾರ್ ಜೈನ್ ಬೊಕ್ಕ ಆಕಾಶ್ ಕುಮಾರ್ ಜೈನ್ ಈಜಿಡ್ವಲ್ಲ. ರಮೇಶ್ ದಾಸ್ ಅವರು ರಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಸಂತ್ ಮಯರನ್. ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ ಮೋಕೆಡಿ ಈ ಕೂತದೆ ರವೀಂದ್ರ ಕುಮಾರ್ ಅಂಚಿನ ಆರನ ಸುಪುತ್ರೆ ಆಕರ್ಷ್ ಜೈನ್ ಈದ್ ಪಾಡ್ಯರ ಮನೆ. ವೇಣೂರು ಗುಂಡೂರು ವಾಮಜ ಜ್ಞಾನೇಶ್ ಉಮೇಶ್ ಪೂಜಾರ್ಯನ ರಮೇಶ್ ಪೂಜಾರ್ಯನ ನಾವೆರದಲ್ಲಿ ಕರೆಗೆ ಜೊತ್ತೊಂದಲ್ಲ ವೇಣೂರು ಗುಂಡೂರು ವಾಮಜೆ. ಬೇಲಾಡಿ ಬಾವದಾಗಲ ನಾವೆರದಲ್ಲಿ ನಿರ್ಮಾಣ ಇದೆ ಐನೇ ಆದ್ವೆ ಕಡದ ನಗಲ್ದ ಬರೋಡು ಮಂಜಿಟ್ಟಿಗೆ ಕಾರ್ಕಳ ದಾನಶಾಲೆ ಸತ್ಯಾನಂದ ಕುഞ്ഞಪ್ಪ ಕೋಟ್ಯಾನ್ರಿ. ಕಾರ್ಕಳ ದಾನಶಾಲೆ ಸತ್ಯಾನಂದ ಕುഞ്ഞಪ್ಪ ಕೋಟ್ಯಾನ್ರಿ. ಆಲದ ಪದವು ಪಾಲೆದಡಿ ಯಶೋಧ ಧರ್ಣಪ್ಪ ಪೂಜಾರ್ಯನ ನಗರದಲ್ಲಿ ಕರೆಕ್ಟ್ ಆಲದ ಪದವು ಪಾಲೆದಡಿ. ಪಳ್ಳಿ ಕಂಬಳಕೋಡಿ ಯುವ ಬಾಂಧವರ ನಾವರದಿಲ್ಲಿಯರು. ಹಾ, ಪಳ್ಳಿ ಕಂಬಳಕೋಡಿ ಯುವ ಬಾಂಧವರನ್ನ ನಾವರದಿಲ್ಲಿಯರು ಕುಶಕರಡು ಪರಂದೀಪನ. ಕುರಿಯಾಳ ಲವಿನ ಅರುಣ್ ಡಿಸೋಜರನ್ನ ನಾವರದಿಲ್ಲಿಯರು. ಕುರಿಯಾಳ ಲವಿನ ಅರುಣ್ ಡಿಸೋಜರನ್ನ ಕುಚಕರಡು ಪರಂದೀಪನ. ದಯದಿದ್ದು ನಾಗರಿಕ ಎಲ್ಲರೂ ಯಜಮಾನರಾಗಲಿ ದಯದಿದ್ದು ಗಮನಿಸಲಿ. ಅಲ್ಪ ಪರ್ವತೂಪನ ಅಲ್ಪ ನಿಗಲ ಪುದಾರನ್ನು ಕೊರತು ಪಾಸ್ಗೆ ತಂದು ಪಾಸ್ ನಂಬರ್ನ ದಯದಿದ್ದು ನಿಗಲ ಮಾತೆಲ್ಲ ತೆರೆಯೋನ್ಲೆ ಚಾನ್ಸ್ ಗಿಡ ಪುನಃ ಪೊರ್ತಗು ದಯದಿದ್ದು ಅಲ್ಪ ನಿಗಲ ನಂಬರ್ ಪನೋಡೆ ನಿಗಲೆ. ರಂಜಾಳ ಬದಲು ಕೊಡಿ ಸಂದೀಪ್ ಶೆಟ್ಟರ್ನ ಇರ್ಲು ಕರೆಕ್ಟ್ ತಂದಲ್ಲ ರಂಜಾಳ ಮಜಲ್ ಕೊಡಿ. ರಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮಯ್ಯರ ನಾವರದಿಲ್ಲಿಯರು. ರಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮಯ್ಯರ್. ಕೆರ್ವಾಶ ಅರುಣ್ ಕುಮಾರ್ ಜೈನ್ ನಗರದಲ್ಲಿ ಕರೆಕ್ಟ್ ಕೆರ್ವಾಶ ಅರುಣ್ ಕುಮಾರ್ ಜೈನ್. ಕುಕ್ಕುಂದೂರು ಸೂರಾಜಿರೇಗೆ ಈ ಕಮಲಗುಡ್ಡಕ್ಕೆ ಹೋಗಿದ್ದೇವೆ ಎತ್ಕೊಂಡಲ್ಲಿ ರವೀಂದ್ರ ಕುಮಾರ್. ಒಳಗಿರುವ ತುರ್ಗುರಂತ ಬಿಟ್ಟು ಕ್ಷಿತಿ ಕ್ಷಿತಿ ಶೆಟ್ಟರ್ನ ನಗರದಲ್ಲಿ ಒಂದನೇ ನಂಬರ್ದ ಕೊಳಕಿರುವ ಗುರಂತಿ ಬಿಟ್ಟು ಕ್ಷಿತಿ ಶೆಟ್ಟರ್ನ ನಗರದಲ್ಲಿ ಎರಡನೇ ನಂಬರ್. ವೇಣೂರುಗುಂಡೂರು ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿ ನಾವರದಿಲ್ಲಿಯರು. ವೇಣೂರುಗುಂಡೂರು ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿ. ರಂಜಾಳ ಮಿಯಾರು ಬುಗರಾಜ್ ಮೊದಲು ಸದಾನಂದ ಪೂಜಾರಿ. ನಕ್ರೆನ? ಕಾರ್ಕಳ ದಾನಸಾಲೆ ಸತ್ಯಾನಂದ ಕುಂಜಪ್ಪ ಕೋಟೆ ನಾವರದಿಲ್ಲಿಯರು. ಕಾರ್ಕಳ ಬೆನ್ನುಬೆಟ್ಟ ಸಿದ್ಧಿ ವಿನಾಯಕನ ಬಿಟ್ಟು ಕೋವಟಿ ಮನೆ ಅಜಿತ್ ಶೆಟ್ಟನ ಅದ್ವಿಕ್ ಶೆಟ್ಟನ ನಗರದಲ್ಲಿ ಒಂದೇ ನಂಬರ್ದ ಅದ್ವಿಕ್ ಶೆಟ್ಟನ ನಗರದಲ್ಲಿ ಎರಡನೇ ನಂಬರ್ದ. Marnadu Kengaje Vanaja ಕರಿಯಣ್ಣ ಪೂಜಾರನ ನಾವೇರು ಜಿಲ್ಲೆ ಕರೆಗೆ ಜೊತ್ತಂದ್ರು. ಮಾರ್ನಾಡು ಕೆಂಗಾಜೆ ವನಜ ಕರಿಯಣ್ಣ ಪೂಜಾರನ ನೆಲ್ಲಿಕಾರ ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನ ಒಂಜಿ ನಂಬರ್ದ ನೆಲ್ಲಿಕಾರ ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನ 2 ನಂಬರ್ದಲ್ಲಿ ಕರೆಗೆ ಜೊತ್ತಂದಲ್ಲ. ನೆಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರು ಎ, ನೆಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರು ಬಿ. ರಂಜಾಳ ಪಾದಮನೆ ಚಂದ್ರಶೀಲ ನಿಲಯ ಸರಸ್ವತಿ ನಿರಂಜನ್ ಜೈನರ ನಾವೇರು ಜಿಲ್ಲೆಯಲ್ಲಿ ಕರೆಗೆ ಜೊತ್ತಂದರು. ರಂಜಾಳ ಚಂದ್ರಶೀಲ ನಿಲಯ. ಅಣ್ಣ ನಾವೇರು ಜಿಲ್ಲೆಯಲ್ಲೂ ಮಂಜೊಟ್ಟಿ ಹಿಡಿತಾಗಲೇ ಒಂದೊಂದು ಏರು ಜಪ್ಪಾಡೆ ಒಂಜಿ 2 ನಿಮಿಷದ ಪುರುಸೊತ್ತು ಕೊಲ್ಲೆಂಗ್ಲೇಗ ಅಣ್ಣ ಒಂಜಿ 2 ನಿಮಿಷ ಆಕಲ್ ಒಂದು ಜಪ್ಪಾಡು ಆಕಲ್ ಜಪ್ಪಾಡು ಒಂಜಿ ಜೊತೆ ಜಪ್ಪಡಲ್ಲ. ಸುಲಭರೆ ಎಂಗ್ಲೆ ಒಂಜಿ 2 ನಿಮಿಷದ ಅವಕಾಶ ಮಂಜೊಟ್ಟೆ ಬೋರ್ಡು ಅಲ್ಪಲ್ಲ ಬಿಡೋಡ್ಚಿ ಮುಲ್ಪಲ್ಲ ಜಬಡ ಹೌದ ಮೋಜೂರು ಬೆಂಗಾಲು ಹಾ ನನ್ನ ಬುಡ್ಪ ಹೊಡ್ಚಿ ಮೋಜೂರು ಬೆಂಗಾಲು ಸಂತೋಷ್ ಕುಲಾಲ್ ನಾವು ದಿಲ್ಲಿಯರು. ಸುದೀಪರೆ ಒಂಜಿ ನಿಮಿಷ ಉತ್ತಲೆ ರಪ್ಪ ಅಲ್ಪ ಅಣ್ಣ ಒಂಜಿ ಬಿಡೋರ್ಜಿ ಅಣ್ಣ ಬ್ಯಾಂಡ್ ಒಂಜಿ ನಿಮಿಷ ಉತ್ತಲೆ ಸಂಗರ್ ಸಂಗರ್ ಆರ್ ಕೆ ಮೋಹನ್ ಪೇರು ಹೊರ ಎಡಬಾರ್ದು ಅಣ್ಣ ನಿಖಲ್ ಒಂಜಿ ನಿಮಿಷ ವೇಟ್ ಮಲ್ಪ ಒಂಜಿ ನಿಮಿಷ ಜಬಡ ಹೊಡ್ತಿ ಉತ್ತಲೆ ಅಣ್ಣ ನಿಖಲ್ ಕೂಡಲೇ ಮಲ್ಪಡು ಅಣ್ಣ ಆರ್ ಕೆ ಮೋಹನ್ ಪೇರು ಹೊರ ಇಡ ಈ ತಾರೀಕು ಹೊರಡು. ಅಣ್ಣ ಜಬಡ ಹೊಡ್ತು ಒಂಜಿ ನಿಮಿಷ ಉತ್ತಲ್ಲ ಅಣ್ಣ ಜಮಾಲ್ ಒಂಜಿ ನಿಮಿಷ ಉತ್ತಲ. ಐವತ್ತ 7 99 M D Innova car ಅಣ್ಣ ಅಡ್ಡೊಂಡಿಗೆ ದಯೆಪ್ಪಡು 57 99 ಇನೋವಾ ಕಾರ್. ಐವತ್ತೇಳು 99 ಗಾಡಿ ಅಣ್ಣ ಇನೋವಾ ಕಾರ್ ನಿಖಲ್ ದೆಪ್ಪಡ ಅಣ್ಣ ನಿಖಲ್ ಓಕೆನಾ ಜಬಡ ಹೊಡೆಯರು ಶೆಡ್ ನಟ್ಟು ಕಟ್ನಾಗ್ಲು ಮಿತ್ತದು ಓಕೆದಾ ಅಣ್ಣ ಜಬಡಲೆ ಬಲೆ ಸುದಿ ಬೇರೆ ಅಲ್ಪ ಬಿಡ್ಲೆ ಬಿಡ್ಲೆ. ಅಣ್ಣ ನಾವಿರದ ಎಲ್ಲ ಎಲ್ಲನೇ ಯಜಮಾನಗಲು ಐನಾತ್ ಬೇಕು ಬಾರ್ಡಣ್ಣ ಮಂಜೆಟ್ಟಿಗೆ ಅಂಚನೆ ನಾವೇರ್ದ ಮಲ್ಲಲ್ಲಿ ಮಾಡ ದಯದೀತಿ ಗಮನಿಸಲಿ ನಾವೇರ್ದ ಎಲ್ಲೆಲ್ಲಿನ ಚಾನ್ಸ್ ಬೇರಿಕೆ ನಾವೇರ್ದ ಮಲ್ಲರ್ಲು ಕರೆಕ್ ಜಪ್ಪರ ತಯಾರಾದ ಬರಡಣ್ಣ ದಯದೀದು ನಾವೇರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನಗಲು ಗಮನಿಸಲಿ. ತೆಗ್ಗರ್ಸೆ ತೆಗ್ಗರ್ಸೆ ಬೈಂದೂರು ಪಿನ್ಪಾಲ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ನಾವೇರ್ದ ಇಲ್ಲಿ ಕರೆಕ್ ಜೊತ್ತದಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಕಕ್ಕೆಪದ ಉಪಜಲು ಅಶೋಕ್ ಪೂಜಾರಿಯನ್ನ ನಾವರ್ದಿಲ್ಲಿರಲು. ಮಂದರ್ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ನಾವೇರ್ದಲ್ಲಿ ಒಂದು ನಂಬರ್ದ ಮಂದರ್ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ 2 ನಂಬರ್ದಲ್ಲಿ. ಸರ್ ವೇದಿಕೆ ಅಲ್ಪ ಕಾರ್ಡ್ಲೆಸ್ ಉಂಟು ಸರ್. ಕುದ್ರಿಪದ ಭಂಡಾರ ಮನೆ ಮಜೀದ್ ರೀ ಅಲ್ಪ ಕಾರ್ಡ್ಲೆಸ್ ಉಂಡ ಆರ್ ಕೆ ಮಜೀದ್. ಅಣ್ಣ ಈ ಸೈಡ್ ಇತ್ನಾಗಲು ಚೂರ್ ಎರು ಪತ್ನಾಗಲು ಚೂರ್ ಪೀರಪಲ್ಲೆ ಅಣ್ಣ ಪೀರಪಲ್ಲೆ ಪರಪಲ್ಲೆ ಕುಶಕರಿತ್ತ ಎದುರು ಮಂಜೊಟ್ಟಿರ್ನಾಗ ಮಾತೆಲ್ಲ ದಯದಿ ಇದು ಪಿರಪೋಲೆ. ಇನ್ನ ನೇಜರ್ ಹೊಸಮನೆ ಐಶಾನಿ ಕುಲಾಲ್ರನೇರ್ಲು. ಪುತ್ತೂರು ಕೈಪಂಗ್ಲ ಉಮೇಶ್ ಕರ್ಕೆರ್ 13ನೇ ವರ್ಷದ ಕೂಟಕ್ಕೆ ಬತ್ತದ ನಮ್ಮ ನಟಕ್ಕೆ ಸೇರೊಂದಿಲ್ಲೇರಿ. ಮೇರೆಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ ಉದಯ ಕೋಟ್ಯಾಂಡ್ರು. ಪುತ್ತೂರು ಕಮಲಾಡ ವ್ಯವಸ್ಥಾಪಕ ಎರಡು ವರಿ ಪ್ರೇಮಾನಂದ್ ನಾಯ್ಕರ್ ಬರ್ಪುನ ಜನವರಿ 28 ಪುತ್ತೂರದಾಗ ಕೋಟಿ ಚೆನ್ನ ಜೋಡು ಕರೆ ಕಮಲ ಗುಡಿ ಈ ಕೂಟಕ್ಕೆ ಮೋಕೇಡಲೆತ್ತನದಲ್ಲಿ ಪ್ರೇಮಾನಂದ್ ನಾಯ್ಕರ್ ನಮ್ಮನ್ನು ಮಾತಾಡಲಿಲ್ಲ. ಇನ್ನೊಂದು ಜಾರು ಹೊಸಮನೆ ಅಣ್ಣ ನಿಖಿಲಿಗೆ ಅಲ್ಪನೆ ಕೋಟ್ಲೇಸ್ತ ವ್ಯವಸ್ಥೆ ಆತಂಡು ಏರ್ಲನ ಯಜಮಾನರಾಗ ನಿಖಿಲ್ನ ಪುದಾರನ ಅಲ್ಪನೆ ಪಂಡಾಡ ಸೈ ನಿಖಿಲ್ ಈಡೆ ಬರಡುಂದಿ. ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕ ಚಿಟ್ಟಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ಇರಲು ಅಣ್ಣ. ದಯದಿದೆ ಏರ್ಲನ ಗಿಟ್ಪುಣಾಗಲದ ಜವಣಿಯರ್ ಗಮನಿಸಾಲೆ ಬುಡ್ದು ಮಂಜಟ್ಟೆ ಗೆತ್ತನೆ ಮುಟ್ಟ ಮಾತ್ರ ನಿಖಿಲ್ನ ಕಾರ್ಯಕ್ರಮ. ಬಜಗೋಳಿ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ ನಾಯರದಲ್ಲಿ ಇರಲು ಕರೆಗೆ. ಬಜಗೋಳಿ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ ಕಿರಣಕಂಬಳದ ಬಹುಮಾನ ಪಡೆಯ ನೀರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ತಂದಿಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದೆಲ್ಲಿಯ. ಕೊಳಕೆರೊತ್ತರು ಪ್ರಸಾದ್ ಶೆಟ್ಟರ್ನ ನವರದಲ್ಲಿ ವಿಭಾಗದಲ್ಲಿ. ಕೊಳಕಿರುವತ್ತರು ಗುರಂತಿ ಬಿಟ್ಟು ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ ನಾಯರದಿಲ್ಲಿ ವಿಭಾಗದಲ್ಲೂ ಕರೆಗೆ ತಂದಿಲ್ಲ. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ್ನ. ನಿಡ್ಡೋಡಿ ಮಂಜನ ಬೈಲು ಪ್ರಿನ್ಸ್ ಮೈಕಲ್ ಡಿಸೋಜರ್ ನವರದಿಲ್ಲಿ. ನಿಡ್ಡೋಡಿ ಮಂಜನ ಬೈಲು ಮೈಕಲ್ ಡಿಸೋಜರ್. ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವರನ್ನ ನವರದಿಲ್ಲಿರಲು. ನೆಲ್ಲಿಕಾರ ಸ್ವಾಸಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನ ನವರದಿಲ್ಲಿ. ನೆಲ್ಲಿಕಾರು ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಡ್ರನ ನಾಯರದಿಲ್ಲಿ ವಿಭಾಗದಲ್ಲೂ ಕರೆತದ್ದಿಲ್ಲ. ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಡ್ರನ ಎ, ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಡ್ರನ ಬಿ ಏರ್ಲು ಕರೆಕ್ಟ್ ತಂದಿಲ್ಲ. ಬೆಳ್ಳಾರೆ ಕುಂಟುಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಯರದಿಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ತಂದಿಲ್ಲ. ಬೆಳ್ಳಾರಿ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಎನ್ ಶೆಟ್ಟರ್ನ ಎ, ಬೆಳ್ಳಾರಿ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಬಿ ಏರ್ಲು ಕರೆಕ್ಟ್ ತಂದಿಲ್ಲ. ಪತಿ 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 ದಾದ ನಿಗಲ್ ಜೇಂಕುನು ಮೆಲ್ಲ ಮೆಲ್ಲಣ್ಣ ಮೆಲ್ಲ ಮೆಲ್ಲ ಮೆಲ್ಲ. ಕನ್ನಡಿಕಟ್ಟೆ ಪಾಲ್ತಿಯಾರು ರಂಜಿತ್ ಮಹಾಬಲ್ ಶೆಟ್ಟರ್ನ ನಾಯರ್ದೆಲ್ಲಿ ಕರೆಕ್ತ ಶ್ರೀ ಮಹಾಮಾಯಿ ಕೊಲ್ನಡ್ಕು ಜಿನ್ನಪ್ ಶೆಟ್ಟರ್ನ ನಾಯರ್ದೆಲ್ಲಿ ಕರೆಕ್ತ ತಂದಿಲ್ಲ. ಆಯ್ಕೆ ಶ್ರೀ ಮಹಮ್ಮಾಯಿ ಬೋಲ್ನಡ್ಕ ಜಿನ್ನಪ್ ಶೆಟ್ಟರ್ನ ನಾಯರ್ದೆಲ್ಲಿ ಕರೆಕ್ತ ತಂದಿಲ್ಲ. ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ನ ನಾಯರ್ದೆಲ್ಲಿ ವಿಭಾಗದಲ್ಲೂ ಕರೆಕ್ತ ತಂದಿಲ್ಲ. ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ ರಂಜಾಳಪಾದೆ ಚಂದ್ರಶೀಲ ನೆಲೆಯ ಸರಸ್ವತಿ ನಿರಂಜನ್ ಜೈನರನ್ನ ನಾವರದಲ್ಲಿ ರಂಜಾಳ ಚಂದ್ರಶೀಲ ಪಾದಮನೆ ಸರಸ್ವತಿ ನಿರಂಜನ್ ಜೈನರನ್ನ ಸೂರಾಲುಗುಂಡಿ ಬೈಲು ರಶ್ವನ್ ಉದಯ ನಾಯಕರ್ನ ಎ ಸೂರಾಲುಗುಂಡಿ ಬೈಲು ರಶ್ವನ್ ಉದಯ ನಾಯಕರ್ನ ಬಿ ಎರ್ಲು ಕರೆಕ್ತ ತಂದಿಲ್ಲ. ನಮನ 19ನೇ ವರ್ಷದ ಅಜೆಕಾರು ಸೌಂದರ್ಯ ನಿಲಯ ಜೋಡುಕರ ಕಂಬಳಗ ಅಮರ್ದೀಪರ್ನ ನಾಯರ್ದೆಲ್ಲಿ ಎರ್ಲು ಕರೆಕ್ತ ತಂದಿಲ್ಲ. ಪೂಜಾರು ಅರುಣ್ ಮಹಾಬಲ್ ಪೂಜಾರು ಅಂಚನೆ ಸುಭಾಷ್ ಮಹಾಬಲ್ ಪೂಜಾರು ಬೊಯ್ದೇರು ಅಗಲೇ ಸಮಿತಿದ ಪರವಾದ ಸ್ವಾಗತವನ್ನು ಬಯಸ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಕುಶಕರ್ ಬರಂದಿಪುರ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಬೆಳ್ಳಿಪಾಡಿ ಕೊಡಪಟ್ಯ ಯಜ್ಞೇಶ್ ಆಚಾರ್ಯನ ನಾಯರದಲ್ಲಿ ಕೈತ ತಂದಿಲ್ಲ. ಮೂರ್ಕಿ ಕೊಲ್ಲೂರು ಉದ್ಯಮಿಯ ನಲ್ಲೂರು ಭಾಸ್ಕರ್ ಶೆಟ್ಟರು ಆನಂದ ಪಾಣಾರನ ನಾಯರದಲ್ಲಿ ಮಾತೇರ್ನ ಪರವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಶ್ಯಾಮ ಶೆಟ್ಟರು ಸಾಲು ಪಾಡದು ಆಗ್ಲೇನು ಸ್ವಾಗತಿಸೋಡೊಂದು ಕೇನೊಂದೊಲ್ಲೆ. ಅಳದಂಗಡಿ ಬಲ್ಲೆ ಕೋಡಿ ಸುರೇಂದ್ರ ಜೈನರನ್ನ ನಾಯರದಲ್ಲಿ ಎಲ್ಲೂ ಕರೆಕ್ತ ತಂದಿಲ್ಲ. ಎ ಬಿ ಎಲ್ಲೂ ಕರೆಕ್ತ ತಂದಿಲ್ಲ. ರಂಜಾಳ ಎದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರ್ನ ನಾಯರದಲ್ಲಿ ಎಲ್ಲೂ ಕರೆಕ್ತ ತಂದಿಲ್ಲ. ರಂಜಾಳ ಎದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರ್ನ ನಲ್ಲೂರು ಕುರ್ತೊಟ್ಟು ಪದ್ಮಪ್ರಸಾದ್ ಜೈನರು ಉಲ್ಲೇರು ಅರೇನು ಶ್ಯಾಮ್ ಶೆಟ್ಟರು ಸಾಲು ಪಾಡದು ಸ್ವಾಗತಿಸೋದಕ್ಕೇನೊಂದಿಲ್ಲ. ನಲ್ಲೂರು ನಡಿಲ್ಲ ಹರೀಶ್ ಪೂಜಾರು ಇನ್ನಿತ ಕೂಟೋಡುಲ್ಲೇರು ಅರೆಗೆ ಸ್ವಾಗತ ಬಯಸಿದು ಶ್ಯಾಮ್ ಶೆಟ್ಟರು ಅರೇನು ಸಾಲು ಪಾಡದು ಸ್ವಾಗತಿಸೋದಕ್ಕೇನೊಂದಿಲ್ಲ. ಶಾಂತಿ ಯುವಕರೊಂದ ಜಾರ್ಕಳದಿರಲು ಕರೆಕ್ತ ತಂದಿಲ್ಲ. ಕುಂಟಿಬೆಲ್ಲ ಎ ಬಿ ಇರಲು ಕರೆಕ್ತ ತಂದಿಲ್ಲ. ಶೆಟ್ಟರು ನಮ್ಮನೊಟ್ಟುಗುಲ್ಲೇರು ಅರೆಗಲ ಸ್ವಾಗತ ಅರೆಲ್ಲ ಸಾಲು ಪಾಡದು ಸ್ವಾಗತಿಸೋದಕ್ಕೇನೊಂದಿಲ್ಲ. ಮಾಜಿ ಮಿಯಾರ್ ಗ್ರಾಮ ಪಂಚಾಯತ್ ಸದಸ್ಯರು ಸುಧಾಕರ್ ಕೊಂಡೊಟ್ಟು ಮಾಗಣೆ ಗೊತ್ತು ಇತಿಹಾಸ ಜನರನ್ನ ಅರೆಗಲ ಸಮಿತಿ ಇತಿಹಾಸ ಆಡಿಗರ್ನ ನಾಯರದಲ್ಲಿ ಎಲ್ಲೂ ಕರೆತಂದಿಲ್ಲ. ಕೊಂಡೊಟ್ಟು ಮಾಗಣೆ ಗೊತ್ತು ಎ ಬಿ ಎಲ್ಲೂ ಕರೆತ ತಂದಿಲ್ಲ. ಪ್ರಕಾಶ್ ರಾಮಯ್ಯ ಕುಲಾಲ್ರನ್ನ ನಾವರದಲ್ಲಿ ವರಂಗ ಅರ್ಬಿ ಮನೆ ವಿಠಲ್ ಪೂಜಾರನ ನಾಯರದಲ್ಲಿ ಎಲ್ಲೂ ಕರೆತ ತಂದಿಲ್ಲ. ಮಿಯಾರ್ ರಾಜಶೇಖರ ದೇವಪಾಲ್ ನಮ್ಮನೊಟ್ಟು ಅರೆಗಲ ಸಮಿತಿದ ಪರವಾದ ಸ್ವಾಗತಿಸೋದಿಲ್ಲ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ಎ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ಬಿ ಎಲ್ಲೂ ಕರೆಕ್ಟ್ ತಂದಿಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಕುಶಕರ್ ಬರಂದಿಪುರ ಹೊಸ್ಮಾರು ಸೂರ್ಯಶ್ರೀ. ಅಣ್ಣ ಮುಲ್ಪ ಎರ್ಲು ಮಿತ್ತು ಬರ್ನಾಗ ಕುಶಕರತ ಬರ್ಟಿತ್ತನಗಲು ಅಂತ ಪಿರತ್ತು ನಲ್ಲ ಪಿರ ಬಲೆ ನಿಕ್ಲೆ ಏನ ಸುದೀಪರೆ ಕೊಕ್ಕರಣ ಒಡ್ಡಪ್ಪ ದಿವಂಗತ ಬಾಬಣ್ಣ ನಾಯ್ಕರ ನಾವರದಲ್ಲಿ ಭಾಗದರು ಕೊಕ್ಕರಣ ಒಡ್ಡಪ್ಪ ದಿವಂಗತ ಬಾಬಣ್ಣ ನಾಯ್ಕರನಲ್ಲಿ ನಲ್ಲ ಪಿರ ಬಲೆನ ಅಲ್ಪ ದಾಯ ಸಂಬಂಧ ಪಡನಗಲು ಉತ್ತದನಗಲು ಎರ್ಲೆ ಸಂಬಂಧ ಪಡನಗಲು ದಾಯ ಉತ್ತರಣ್ಣ ಅಲ್ಪ ಪಿರೊತ್ತಲೆ ಅವ್ರು ತೊಂದರೆ ಆಪಣತ ನಿಗಲು ತೂ ಒಂದಿದ್ದಾರೆ ಎರ್ಲ ಅಡ್ಡ ತಿರುಗುಣ ಕಂಬಳಗೆರು ಜಪ್ಪನಾಗ ಕಂಬಳದ ಗೌರವದ ಶಾಲೆಯ ಯಜಮಾನರಿಗೆ ಕೌಡೂರು ರಕ್ಷಿತ್ ಕೆ ಭಂಡಾರನ ನಾಯರ್ದಲ್ಲಿ ಇರಲು ಕರೆತ ತಂದುಲ್ಲ ಅಣ್ಣ ದುಂಪಾರ ಬಲ್ಲಿ ನಿಗಲು ಎದುರು ಬೋರ್ಡ್ ಚೀಚಿನ ಕುಳ್ಳೋಡು ಅಲ್ಪ ಎರ್ಲೆಗ್ ತೊಂದರೆ ಆಪಣು ಬರ್ನಾಗ ಅಂಚನೆ ಕರೆಕ್ಟ್ ನೀರು ಪಾಡ್ನಗಲಣ್ಣ ರವೀಂದ್ರಣ್ಣ ನೀರು ತೋಜ್ಜ ಕಮ್ಮಿ ಆಯ್ತು ಒಂಚೂರು ಒಂಚೂರು ಬನ್ಲೆ ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರ್ನ ನಾಯರ್ದೇಲಿ ಎಲ್ಲೂ ಕರೆತ ತಂದುಲ್ಲ. ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರ್ನ ಪಣೋಲು ಭಂಡಾರದ ಮನೆ ಶಿವಾನಂದ ಕುಲಾಳರನ್ನ ನಾವರದಲ್ಲಿ ಪಣೋಲು ಬೇ ಭಂಡಾರದ ಮನೆ ಶಿವಾನಂದ ಕುಲಾಳರನ್ನ ಪನೋಲು ಬೈಲ್ ಭಂಡಾರ ಮನೆ ಕರೆಗೆ ನೀರು ಬರಂದೇ ಉಂಟು. ಕೋಟ ಪಡುಕೆರೆ ದಿವಂಗತ ಸೀನ ಪೂಜಾರನ ನಾಯರ್ದೇಲಿ ಎಲ್ಲೂ ಕರೆತ ತಂದುಲ್ಲ. ನಲ್ಲೂರು ಗಂಡಟ್ಟು ಸೌಮ್ಯ ಸಮೃದ್ಧ ಕುಮಾರನ ನಾಯರ್ದೇಲಿ ಎಲ್ಲೂ ಕರೆತ ತಂದುಲ್ಲ. ಕಾರ್ಕಳ ನೆಕಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂದ್ರ ಒಂದನೇ ನಂಬರ್ದ ನಾವರದಲ್ಲಿ ಜೊತೆಯರು. ಕಾರ್ಕಳ ನೆಕಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ನಾವರದಲ್ಲಿ ಒಂದನೇ ನಂಬರ್ದ. ಕರ್ದೆ ಮುಟ್ಲುಪಾಡಿ ಸುಶಾನ್ ಸುರೇಶ್ ಮಡಿವಾಳ್ರನ್ನ ನಾಯರ್ದೇಲಿ ಭಾಗದಲ್ಲೂ ಕರೆತ ತಂದುಲ್ಲ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟೋನಿ ಫೆರ್ನಾಂಡಿಸರ್ನ ನಾಯರ್ದೇಲಿ ಎಲ್ಲೂ ಕರೆತ ತಂದುಲ್ಲ. ಸರಪಾಡಿ ಕೆಳಗಿನ ಬಳ್ಳಿ ಎ ಬಿ ಎಲ್ಲೂ ಕರೆತ ತಂದುಲ್ಲ. ಬೆಳ್ಳಾರ ಕುಂಟಮಣಿ ಗೊತ್ತು ಪ್ರಮೋದ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ. ಬೆಳ್ಳಾರ ಕುಂಟಮಣಿ ಗೊತ್ತು ಪ್ರಮೋದ್ ಶೆಟ್ಟರ್ನ. ಕರಕ್ಕೆ ಜತ್ ಮಿತ್ಬತ್ನ ಎರ್ಲೆನ ಜಮಾಂಡಗುಲ್ ದಯದಿದ್ದು ಗಮನಿಸೋಣ. ಚಾನ್ಸ್ ಗಿಡಪರ ಆ ತಾರೀಕು ಪೋಡು ಚಾನ್ಸ್ ಗಿಡಪುನಗ ನಿಗಲ್ನ ಕ್ರಮ ಸಂಖ್ಯೆನ ಸರಿಯಾದ ಪನೋಡು ಚಾನ್ಸ್ ಗಿಡಪುನಗ ನಾವೇರ್ ದಕ್ಕಿಯರ್ನಾಂಡ ಎಂಕುಲು ಹೊಣೆತ್ತು ದಯದಿದ್ದು ಎರ್ಲೆನ ಯಜಮಾನ್ರಾಗಲ್ಲ ಗಿಡಪುನಗಲ್ಲ ಗಮನಿಸೋಡು ನಾವೇರ್ ದಕ್ಕಿಯ ಕುಡೋರ ಚಾನ್ಸ್ ಕೊರೋಡ ಇಜ್ಜಿ ಆ ಅವಕಾಶ ದಯದಿದ್ದು ಇಜ್ಜಿ ಬಾರಿ ಜಾಗೃತೆ ನಿಗುಲ್ ಚಾನ್ಸ್ ಗಿಡಪುಲೆ ಗಿಡಪುನಗಲ್ಲ ಗಮನಿಸಲೆ ಎರ್ಲೆನ ಯಜಮಾನ್ರಲ್ಲ ದಯದಿದ್ದು ಗಮನಿಸಲೆ ಚಾನ್ಸ್ ಗಿಡಪುರ ಆ ತಾರೀಕು ಬೋಡು ಚಾನ್ಸ್ ಗಿಡಪುನಗ ಸರಿಯಾದ ನಂಬರ್ ಪನೋಡು ಐತೊಟ್ಟಿಗೂ ನಾವೇರ್ ದಕ್ಕಿಯರ್ನಾಂಡ ಎಂಕುಲು ಹೊಣೆತ್ತು ಕಂಜಿಲೇನ ಚಾನ್ಸ್ ರೀತಾರೆ ಮಟ್ಟ ಗಿಡಪುನಂಚಿನ ಮಾತ ಸಮರ್ಥ ಓಟಗಾರನಿಗಳು ಉಲ್ಲಾರೆ ದಯದಿದ್ದು ಮಧ್ಯೋಡು ನಾವೇರ್ ದಕ್ಕಿನಾಂಡ ಕುಡರ ಅವಕಾಶಕ್ಕೆ ನೋಡ್ಚು. ಬೆಳ್ಳಾರ ಕುಂಟಮಣಿ ಗೊತ್ತು ಪ್ರಮೋದ್ ರಂಜಾಳ ಸಾನದ ಬಾಕಿಯಾರು ನಿಮೀಶ್ ಮಹೇಶ್ ಪೂಜಾರನ ನಾಯರ್ದೇಲಿ ಭಾಗದಲ್ಲೂ ಕರೆತ ತಂದುಲ್ಲ. ರಂಜಾಳ ಸಾನದ ಬಾಕಿಯಾರು ಎ ರಂಜಾಳ ಸಾನದ ಬಾಕಿಯಾರು ಬಿ ಎರಲು ಕರೆತ ತಂದುಲ್ಲ. ಸ್ವಾಗತವನ್ನು ಬಯಸದ ಶ್ಯಾಮ್ ಶೆಟ್ರು ಸಾಲಪಾಡದು ಸ್ವಾಗತಿಸೋಡನ್ನು ಕೇನೊಂದಲ್ಲ. ಅಣ್ಣ ಎರ್ಲೆಗೆ ಎರ್ಲ ಹತ್ತನೋಗ್ಲಿ ಇಜ್ಜ ದಾದ ಮಂಜೊಟ್ಟಿಗೆ ಎಲ್ಲ ದಾಂತ ಬಿನಿ ಎರ್ಲು ಗಿಡ್ತೀರ ದಾದ ಕತೆ ಒಂದು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಎ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಿ ಎರಲು ಕರೆತ ತಂದುಲ್ಲ. ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ನ ನಾವರದಲ್ಲಿ ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ನ ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕ್ ಕರಿಣ ಕಮಲ ಆಯ್ತಾ ದುಂಬುದ ಕಮಲೋಡು 150 ಜೊತೆ ಮೂಡುಬಿದ್ರದ ಕಮಲೋಡು ನಾವೇರ್ದ ಎಲ್ಲಿ ಭಾಗಡು ಇರಲು ಭಾಗವಹಿಸದ ಬಹುಶಃ ಹೆಚ್ಚು ಕಮ್ಮಿ ಆತೆ ಜೊತೆ ನಿರೀಕ್ಷೆಡುಲ್ಲ ನಿಗುಲು ಪೊರ್ಲುದ ಸಹಕಾರ ಕೊರಿಯರ್ದಂಡ ಸಂಕೇತ ಹೆಚ್ಚಾಂಡಲ ಪೊರ್ತುಗು ಸರಿಯಾದ ಕಂಬಳ ಮುಗಿಪನ ಅವಕಾಶ ನಮ್ಮಕೊಂಡು ದಯದೀದಿ ನಿಖಿಲ್ನ ಸಹಕಾರ ವಿನಂತಿ ಮಲ್ತೊಂದುಲ್ಲ. ಉದ್ಯಾವರ ಪೊನ್ನೆ ಶರತ್ ಕುಮಾರನ ನಾಯರ್ದೇವಿ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ಅಣ್ಣ ಗೇಟ್ ಜವಾಬ್ದಾರಿ ಚಾನ್ಸ್ ಎಲ್ಲ ಕರೆ ಬಿಡೋಲ್ಲ. 18ನೇ ವರ್ಷದ ಕರಿನ ವರ್ಷ ಮಿಯಾರ್ದ ಕಮ್ಲೋಡು 85 ಜೊತೆ ಇರಲು ಮಾತ್ರ ನಾವಿದ್ದ ಇಲ್ಲಿ ಇದಾಗ ಬರ್ತಿತ್ತ. ಕಾರ್ಕಳ ನೆಕ್ಲಾಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಎರಡನೇ ನಂಬರ್ ಇಲ್ಲ. ಬರಿಯಾತ್ ಸಂಖ್ಯೆದ ಇರಲನೇ ಯಜಮಾನ್ಗಳು ಬೈದರೆ ವಿಷಯ ಖುಷಿ ಉಂಟು ದಲ ಬೇಜಾರಿಜ್ಜಿ ಅಂಡ ಪುರ್ಲದ ಸಹಕಾರ ಕೊಡು ವಿನಂತಿ ಕೊಡೋರ ಮಲ್ತೊಂದುಲ್ಲ. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ ನಾಯರ್ದ ಎಲ್ಲಿ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ನೆಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ ಯುವ ಭಾಗನವರ ಎರಡನೇ ನಂಬರ್ದ ನಾವರದಲ್ಲಿ ನಿಂಜೂರು ಮಾಳಿಗೆ ಮನೆ ತಗ್ಲಿಗೆ ಕರಿನ ವರ್ಷದ ನಾವಿರ್ದ ಎಲ್ಲಿ ವಿಭಾಗದ ಸುರುತ ಬಹುಮಾನ. ಬೈಂದೂರು ತಗ್ಗರ್ಸದಾಗಲಿಗೆ ಎರಡನೇ ಬಹುಮಾನ ನಾವಿರ್ದ ಎಲ್ಲಿ ವಿಭಾಗಡು ಕರಿನ ವರ್ಷದ 18ನೇ ವರ್ಷದ ಕೂಟೋಡು 177 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ. ಕೋಟಪಡುಕೆರೆ ರುಜ್ವಲ್ ಬ್ಯಾರನ್ನ ನಾಯರ್ದಲ್ಲಿ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ಅಂಕ್ರಾಲು ಮುದ್ದೂರು ಬಾಬಣ್ಣ ನಾಯ್ಕರ್ನ ಎ ಅಂಕ್ರಾಲು ನಾಯರ್ದಲ್ಲಿ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ಹಲೋ ರಾಜಶೇಖರ ರಾಜರ ಔಲಿತ್ಯದ ಇದೆ ಬರಡು ಅಜಿತ್ಯರಡೆ ಬರ್ಪೇರು ರಾಜಶೇಖರ ರಾಜರಲ್ಲಿ ಇದೆ ಬರಡು ಬರ್ಪೇರು ರಾಜಶೇಖರ ರಾಜರಲ್ಲಿ ಇದೆ ಬರಡು ಅಲ್ಪದಾಲ ವ್ಯವಸ್ಥೆಗೆ ಬೋರ್ಡ್ ಮಾಡ ಅಜಿತ್ ಕುಮಾರ್ ಬೆಂಡ್ ಬರ್ಪೇರಿತ್ತವೆ. ಪರಪ್ಪ ಗುಂಡೆಡ್ಕ ದೀಪಕ್ ಕುಮಾರನ ನಾಯರ್ದ ಎಲ್ಲೇ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ಗಂತಡ ಹಾಕರಜ್ಜಿ ಮಂಜೊಟ್ಟಿಡ ಹಾಕರಜ್ಜಿ ಮೂಜಿ ಜನ ಓಟಗಾರನ ಮಿತ್ತು ಕೇಸ್ ಆತಂಡು ಗಮನ ಇಪ್ಪಾಟ್ನಿಗಲ್ಲ ಕೋರ್ಟ್ ನಾಲ್ಪುರಂಚಿನ ವ್ಯವಸ್ಥೆ ಆಪುಣ್ಣಿಗಳಿಗೆ ಮಂಜೊಟ್ಟಿ ಬಚ್ಚುವಕ ಹಾಕೊಡ್ತಿ ವಿಡಿಯೋ ದಿತ್ತೇರು ಪೊಲೀಸ್ ಇಲಾಖೆದಾಗಲೂ ವಿಡಿಯೋ ದಿತ್ತೇರು ಅಡ್ಡಗಡೆಟ್ಲ. ಅತ್ತೂರು ಕೊಡಂಗೆ ಜಯಸಾಲಂಡ್ರನ್ನ ಎ ಅತ್ತೂರು ಕೊಡಂಗೆ ಜಯಸಾಲಂಡ್ರನ್ನ ಬಿ ಏರ್ಲು ಕರೆದ ತೊಂದಿಲ್ಲ. ಅತ್ತೂರು ಕೊಡಂಗೆ ಜಯಸಾಲಿಯನ್ರ ಬತ್ತನೇರ್ಲೇರಣ್ಣ. ಕಂಬಳ ಬತ್ತನ ಮಾತ ಇರ್ಲಿನ ಯಜಮಾನರಾಗಲು ಗಮನಿಸೋಡು ಚಾನ್ಸ್ ಗಿಡಪ್ಪ ನಾವೇರ್ ದಕ್ಕೆಡ್ಡ ಬಲ್ ದಕ್ಕೆಡ್ಡ ಎಂಕುಲು ಹೊಣೆತ್ತು ಕುಡೋರ ಚಾನ್ಸ್ಗೆ ಅವಕಾಶ ಇಜ್ಜಿ ಅಂಚ ಅದು ಗಿಡ ಆಂಟನಿ ಫರ್ನಾಂಡಿಸ್ ಒಂದನೇ ನಂಬರ್ ನಾವರದಲ್ಲಿ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮದ ನಾಯರ್ದಿಲ್ಲಿ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ಸಂದೀಪ್ ಸುವರ್ಣ 110 ಜೊತೆ ಇದ್ದಿನಟ್ಟ ಇರ್ಲು ಕರೆಕ್ ಜೇವ್ದ ಮೂಲ ತೂನಗರೇ ನಾನೊಂದು 45 ಜೊತೆ ಉಲ್ಲ. ಸಂದೀಪ್ ಸುವರ್ಣ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಮಿಯಾರು ಕುತ್ಕೊಳ್ಳಿ ಸಂದೀಪ್ ಸುವರ್ಣರ್ನ ನಾಯರ್ದೇಲಿಯ ಮಾರ್ನಾಡು ವಾಮಾಜೆ ನಲ್ಲೂರು ಯುವ ಬಾಂಧವರ್ನ ನಾಯರ್ದೇಲಿಯ ವಿಭಾಗದಲ್ಲೂ ಕರೆದ ತೊಂದಿಲ್ಲ. ನಲ್ಲೂರು ಯುವ ಬಾಂಧವರ್ನ ಪಳ್ಳಿ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನ ಕಾರ್ಕಳ ತೆಳ್ಳಾರು ಅಳಿಂಬೆಟ್ಟು ಶಂಕರ್ ಶೆಟ್ಟರ್ನ ನಾಯರ್ದೆಲ್ಲಿ ವಿಭಾಗದಲ್ಲೂ ಕರೆತೊಂದಿಲ್ಲ. ಶಂಕರ್ ಚಂದ್ರ ಶೆಟ್ಟರ್ನ ನಾಯರ್ದೆಲ್ಲಿ ವಿಭಾಗದಲ್ಲೂ ಕರೆತೊಂದಿಲ್ಲ. ಕಲಾಬೈಲು ಚೇತನ್ ಚೈತ್ರ ಸುವರ್ಣ ನಾವರದಿಲ್ಲಿಯರು. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಚೈತ್ರ ಸುವರ್ಣರ್ನ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಎರಡನೇ ನಂಬರ್ ನವರದಲ್ಲಿ ಭಾಗದ ಜೊತೆಯರು. ಸರಪಾಡಿ ಮೇಗಿನ ಬಳ್ಳಿ. ಕಡಂದಲೆ ಮೂಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ ಎ, ಕಡಂದಲೆ ಮೂಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ ಬಿ ಎರ್ಲು ಕರೆಕ್ ಜೊತೊಂದುಲ್ಲ. ವೇಣೂರು ಕಜ ಮಹೇರ್ ಜೈನ್ರು ಕರಿನ 12 ವರ್ಷದಿಂಚಿಲ ನಲ್ಲೂರು ಶೆಟ್ಟಿ ಕಂಪೌಂಡ್ ಪ್ರಕಾಶ್ ಶೆಟ್ಟನ ನಾಮದಲ್ಲಿ ಇರಲು. ಈ ಪೊರ್ತುಗು ನಮ್ಮಡಪ್ಪ ಬತ್ತದ ಕಂಬಳ ಕೊಟ್ಟೋಡು ಪಾಲ್ಪಡೊಂದಿಲ್ಲ ತೀರ್ಪುಗಾರರಾದ ವೇಣೂರು ಕಜ ಮಹಾವೀರ್ ಜೈನ್ರೇನೆ ಕಂಬಳ ಸಮಿತ ಪ್ರಭದ ಆತ್ಮೀಯವಾದ ಎತ್ಕೊಂದುಲ್ಲ. ಬಾತರ ಮಾತ ತೀರ್ಪುಗಾರನಾಗಲಿಗೆ ಈ ಜವಾಬ್ದಾರಿದ ಸಾಲು ಕಂಬಳ ಪ್ರಾರಂಭ ಹಿಡಿದು ಕಂಬಳ ಮುಗಿತಲ್ಲ ಮಟ ಇತ್ತಿದ್ದು ಈ ಕಂಬಳವನ್ನು ಪುಳ್ಳುಡು ಸುಧಾರ್ಕೆ ಮಲ್ತು ಕೊರಡಿಂಪುನ ವಿಶೇಷ ಜವಾಬ್ದಾರಿ ದೊಟ್ಟಾಗ್ಲು ಅಭಿನಂದನದ ಸಾಲಿನ ಬಾಂಡ್ ಅಂಚಿನ ವ್ಯವಸ್ಥೆ. ನಿಂಜೂರು ಕೆರೆಮಜಲು ಧೃತಿ ನವೀನ್ ಕುಮಾರ್ ಶೆಟ್ಟರ್ನ ನಾಯರ್ದೇಲ್ಯ ವಿಭಾಗದಲ್ಲೂ ಕರೆಕಿತ ತಂದುಲ್ಲ. ನಿಂಜೂರು ಕೆರೆಮಜಲು ಧೃತಿ ನವೀನ್ ಕುಮಾರ್ ಶೆಟ್ಟರ್ನ ನಾಯರ್ದೇಲ್ಯ. ಕರೆಕ್ ಜತ್ತ ಮಿತ್ತು ಬತ್ತನೇರ್ಲು ಚಾನ್ಸ್ ಗಿಡ ಪರಪೋಡು ಚಾನ್ಸ್ ಗಿಡಪನಗ ತಂಡದ ಏರಾಣ್ಲ ಊರಿನಿಗೆಲ್ಲ ಸರಿಯಾಯಿನ ಕ್ರಮ ಸಂಖ್ಯೆಯನ್ನು ಪನೋಡು. ಒವ್ವಾ ಕ್ರಮ ಸಂಖ್ಯೆ ಬಂದು ಒವ್ವಾ ಏರುನ್ ಗಿಡ್ತಿಂದಾಂಡ ಸಾಲು ಪಾಂಡಾಗ ವ್ಯತ್ಯಾಸ ಆಪುಂಡು. ದಯದೀದ್ ನಿಗುಲು ಗಮನಿಸೋಡು. ఒక ಅಂಚಾಂಡು ಇಂಚಾಂಡು ಅವು ಆತೇಡು ಪಾರ್ದು ಅವು ಮಳವಳ್ಳಿ ಕೆಳಗಿನ ಮನೆ ಕೃತೇಶ್ ಶೆಟ್ಟಿ ಪೂಜಾರನ ಉದಯನ ನಂಬರ್ ನಾವರದಲ್ಲಿ ಏರ್ನಣ್ಣ ಮರೋಡಿ ಕೆಳಗಿನ ಮನೆಯೇ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶಾಂಡಿ ಪೂಜಾರನ ಒಂಜಿನ ನಂಬರ್ ದರ್ಲು. ಮಿಯಾರು ದರ್ಕಾಸು ಮನೆ ಶಫೀಫ್ ಸಾಹೇಬರ್ನ ನಾಯರ್ದೆಲ್ಯ ವಿಭಾಗದವರು ಕರೆಕ್ಟ್ ತಂದಿಲ್ಲ. ಮಿಯಾರು ದರ್ಕಾಸು ಮನೆ ಶಫೀಫ್ ಸಾಹೇಬರ್ನ 125 ಜೊತೆಯರ್ಲು ಕರೆಕ್ ಜತ್ತಾಂಡು. ನಾನೊಂದು 10 ಜೊತೆ ಮರೋಡಿ ಬಿಡು ಜಯೇಶ್ ಬಳ್ಳಾಳ್ರನ್ನ ಬಾರಾಡಿ ಬಿಡು ಹಾನ್ ಬಳ್ಳಾಳ್ರನ್ನ ನಾವರದಿಲ್ಲಿಯರು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶೆಟ್ಟಿ ಪೂಜಾರನ ಎರಡನೇ ನಂಬರ್ ನಾವರದಿಲ್ಲ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣಿ ಪೂಜಾರನ ರಡ್ಡ ನಂಬರ್ದ ನಾವಿರದಲ್ಲಿ ಇರಲು ಕೆಳಗಿನ ಮನೆ ಮರೋಡಿ ಬಿ. ಕಕ್ಕೆಪ್ಪದು ಪುನ್ಕೆದಡಿ ರಾಮಯ್ಯ ಭಂಡಾರನ ನಾಯರ್ದೆಲ್ಯ ವಿಭಾಗದಲ್ಲೂ ಕರೆದು ತಂದಿಲ್ಲ. ಈ ವರ್ಷದ ಕಮಲಕೋಟಲ್ಲಿ ಬಹುಮಾನ ಪಡಿ ನೀರ್ಲು. ಕಕ್ಕೆಪದವು ಪುನ್ಕೆದಡಿ ರಾಮಯ್ಯ ಭಂಡಾರನ ನಾಯರ್ದೆಲ್ಯ ವಿಭಾಗದಲ್ಲೂ ಕರೆದು ತಂದಿಲ್ಲ. ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ ನಾಮದಲ್ಲಿ ಇರಲು. ಕಕ್ಕೆಪದವು ಕೃತಿಕ್ ಗೌಡ್ರು ಐರ್ಲೆಂಗಿಟ್ನ ಓಟಗಾರರು. ಉದ್ಯಾವರ ಪೊನ್ನೆ ಶರಣ್ ಶರತ್ ಕುಮಾರನ ಜತ್ತಿರ್ಲು. ನಕ್ರೆ ಕೊರಪಲಕಟ್ಟೆ ವಿಕ್ಟರ್ ಧರ್ಮೇದ ನಾಯರ್ದೆಲ್ಯ ವಿಭಾಗದಲ್ಲೂ ಕರೆದು ತಂದಿಲ್ಲ. ಬಿಳಿಪಾಡೆ ಕೊಡಪಟ್ಟೆಯ ಸುರೇಶ್ ಕೃಷ್ಣಯಾಚಾರ್ಯ ನಾಮದಲ್ಲಿ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯಾಚಾರ್ಯ. ಕೋಟ ಪಡಕೆರೆ ಕೋಟ ಪಡಕೆರೆ ದಿವಂಗತ ಶೀನಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜೊತೆ ಇರಲು. ಕೋಟ ಪಡಕೆರೆ ದಿವಂಗತ ಶೀನಪ್ಪ ಪೂಜಾರ ನಿರ್ಣಯರ್ಲು ಕೋಟ ಪಡಕೆರೆತ್ತ ಒಂದು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಮಾರ್ ಎರಡನೇ ನಂಬರ್ ನಾವರದಲ್ಲಿ ಇರಲು. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭು ಅನ್ನ ಪಿರಪೋಲೆ ವರ ಪಿರಪೋರ ಪಣ್ಣ ಅಣ್ಣ ಬೊಕ್ಕ ಪಿರಾನೆ ಬೋಡು ಬೊಕ್ಕ ಎದುರು ಬರವಲ್ಲಿ Marnadu ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲ್ಯಾನ್ರನ್ನ ನಾಯರದೆಲ್ಲಿ ವಿಭಾಗದಲ್ಲೂ ಕರೆತಂದಿಲ್ಲ. ಗಡಿ ಗಡಿ ಬಣ್ಣ ಅಂದಾಂಡ ಅವು ನಿಗ್ಲಿಕ್ಕೆ ಮರೆವು ಕಾಯಿಲೆ ಉಂಡು ಲೆಕ್ಕ. ಕೊಂಚ ನಾಲ್ಕು ಫೀಟ್ ಪಿರ ಒಂಚಡ್ಡಲ್ಲ ಕಂಬಳ ತೋಜುಂಡು ಹೆಚ್ಚ ಜತ ಬಹುಶಃ ಬೆದ್ರದ ದಾಖಲೆಡ್ಲ ಜಾಸ್ತಿ ಆಪ್ಲೆಕ್ಕ ಒಂಜಿ ನಿರೀಕ್ಷೆ ಉಂಡು. ಬಾರಿ ಜನ ತೆಲುಪುವೇರು. ಅಣ್ಣ ಎರ್ಲೆ ಗಿಡ ಬರ್ನಾಗಣೆ ಖರ್ಚು ಮಾಡಬಹುದು ಗಂತ ಮತ್ತೆ ಖರ್ಚು ಮಾಡತ್ತು. ಎರ್ಲು ಏತ ಸಂಖ್ಯೆ ಅಣ್ಣ ನಮ್ಮ ಖುಷಿ. ನಾವೆಲ್ದ ಎರ್ಲಿರ್ಲು ಹೆಚ್ಚಾಯ್ನತ್ತೆ ಕಂಬ್ಳಗು ಭವಿಷ್ಯ ಉಂಡು ಲೆಕ್ಕ. ಎರ್ಲು ತಾರ್ಯಾರು ಗಿಡಪುರಗಳು ತಾರ್ಯಾರು ಲೆಕ್ಕ. ಅಂಡ ಪೊರ್ಲುದ ಸಾಕಾರ ಕೊರದು ಪೊರ್ಲುಡು ಮುಗಿಪು ಲೆಕ್ಕ ನಿಗಲ. ಹತ್ತೂರು ಕೊಡಂಗೆ ಜಯ ಎ ಸಾಲೆ ಅಂದ್ರೆ ಉಜಯನ ನಂಬರ್ದ ನಾವರದಿಲ್ಲ. ಹತ್ತೂರು ಕೊಡಂಗೆ ಜಯ ಸಾಲೆ ಅಂದ್ರೆ ನಾವರದಿಲ್ಲ. ಹತ್ತೂರು ಕೊಡಂಗೆ ಜಯ ಸಾಲೆ ಅಂಡನ ರತ್ನ ನಂಬರ್ದ ನಂದತ್ತ. ಮೇರ ಮಜಲು ಮಿಷನ್ ಗಾರ್ಡಿನ್ ವಾಸಿರ್ನ ನಾಯರ್ದಿಲ್ಲಿ ವಿಭಾಗದಲ್ಲಿ ಕರೆತಂದಿಲ್ಲ. ಮೇರ ಮಜಲು ಮಿಷನ್ ಗಾರ್ಡಿನ್ ವಾಸಿರ್ನ ನಲ್ಲೂರು ಬಿಚ್ಚನ್ ಬಿಟ್ಟು ಜಯರಾಮ್ ಶೆಟ್ರು ಇನ್ನಿತ 16 ಮನೆ ಲವಕುಶ ಜೋಡುಕಡ ಕಂಬಳ ಬೈದೇರು ಅರೆಗ್ ಸಮಿತಿದ ಪರವಾದ ಸ್ವಾಗತಿಸಲ್ಲ. ಶ್ಯಾಮ್ ಶೆಟ್ರು ಕಡಂದಲ ಮನೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಡರನ್ನ ನವರದಲ್ಲಿರಲು. ಹುಡಾರು ಬಜಗೋಳಿ ಸತ್ಯಸಾರಮಣಿ ಯುವ ಬಾಂಧವರನ್ನ ನಾಯರ್ದಿಲ್ಲಿ ವಿಭಾಗದಲ್ಲೂ ಕರೆತ ತಂದಿಲ್ಲ. ಬಜಗೋಳಿದ ಕಜಕಾರು ಕೊಲಂಜಿಲೋಡಿ ಸಿವಿಲ್ ಇಂಜಿನಿಯರ್ ಗೌತಮ್ ನಮ್ಮನ್ನ ಕಂಬಳದ ವಾರಿಜ ಸುಂದರ್ ಪೂಜಾರನ ನಾಯರದಲ್ಲಿ ಕರೆತಂದಿಲ್ಲ. ಮಾತೆರ್ನ ಪರವಾದ ಸ್ವಾಗತ ಮಲ್ತಂದಿಲ್ಲ. ಕಜಕಾರು ಕೊಲಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ಕೆ ಪೂಜಾರನ ನಾಯರದಲ್ಲಿ ಕರೆತಂದಿಲ್ಲ. ಭಟ್ಕಳ ಹರೀಶ್ ಆ ಎರ್ಲಿಂಗಡಪ್ಪನ ಓಟಗಾರ. ಯುವ ತೀರ್ಪುಗಾರರು ಹೊಸ್ಮಾರ್ ಸತೀಶ್ ಕುಮಾರ್ 14 ಮನೆ ವರ್ಷ ಈ ಕೂಟು ಬತ್ತು ನಮ್ಮಡಪ್ಪ ಕೂಟೋಡು ಪಾಲ್ಪಡಂದಿಲ್ಲಿರಿ. ಕಾರ್ಕಳ ತೆಲ್ಲಾರು ಅಲ್ಲಿಂಬಿಟ್ಟು ಶಂಕರ್ ಚಂದು ಶೆಟ್ಟರ್ನ ನವರದಲ್ಲಿ ವಿಭಾಗದಲ್ಲಿ ಅರೆಗೆ ಅಭಿನಂದನೆ ಬೊಕ್ಕ ಜವಾಬ್ದಾರಿದ ಸಾಲನ್ನು ಕಂಬಳ ಸಮಿತಿ ಪಾಡಂದಿಲ್ಲ. ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ನಾಯರದೆಲ್ಲಿ ವಿಭಾಗದಲ್ಲೂ ಕರೆತ ತಂದಿಲ್ಲ. ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ನಾಯರದೆಲ್ಲಿಯ. ನಲ್ಲೂರು ಯುವ ಬಾಂಧವರನ್ನ ನವರದಲ್ಲಿ ವಿಭಾಗದಲ್ಲಿ. ಆಂಡ್ ರವಿ ಅಣ್ಣ ನನಜ್ಜಿ ವಿಡಿಯೋ ಉಂಡಲ್ಪ ಮಂಜೊಟ್ಟಿ ಮಿತ್ತು ಬಕ್ಕ ಹಾಕರಜ್ಜಿಂದ ಎಕಡೆ ಬಂತೆ ಹಾಕದಾಲ ವ್ಯತ್ಯಾಸ ಅಂದ ಎಂಕುಲು ಜವಾಬ್ದಾರಿ ಎತ್ತು. ಬೊಳ್ಳೂರು ಮಠ ವರಂಗ ಅಭಿಮಾನಿ ವಿಠಲ್ ಪೂಜಾರಿನ ನಾವರದಲ್ಲಿ. ಬೊಳ್ಳೂರು ಮಠ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ನಾಯರದಲ್ಲಿ ವಿಭಾಗದಲ್ಲೂ ಕರೆತ ತಂದಿಲ್ಲ. ಅಜಕಾರ ಕುಂಟಿಣಿ ರವಿ ಸುಮಾ ಋತಿಕ್ ಶೆಟ್ಟರ್ನ ಎ, ಅಜಕಾರ ಕುಂಟಿಣಿ ರವಿ ಸುಶಿಕ್ಷಣ ಬಿ ಎರ್ಲು ಕರೆಕ್ತ ತಂದಿಲ್ಲ. ಅಣ ಗಿಡಪ್ಪನಗಳು ಎರಡನೇ ಯಜಮಾನರಾಗಲು ಭಾರಿ ಸೂಕ್ಷ್ಮವಾದ ಗಮನಿಸೋಡು. ಕರಿನ ರಡಮೂಜಿ ಕಂಬಳೋಡು ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಸಮಸ್ಯೆಗಳಾತ. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ಮಂಜೋಟಿ ಬಚ್ಚ ಪೆಟ್ಟ ಹಾಕಿಯರ್ನಾಂಡ ಗಂತರು ತಿರ್ಗಾದ ಹಾಕಿಯರ್ನಾಂಡ ವಿಡಿಯೋ ಚಿತ್ರೀಕರಣ ಆಪುಡು ನಿಗಲ ಮಿತ್ತು ಪ್ರಕರಣ ದಾಖಲಾಪುಡು. ದಯದೀದ ಎರ್ಲೆ ಯಜಮಾನರು ಅಂಚನೆ ಗಿಡಪ್ಪನಗುಲು ನಿಗಲು ಗಮನಿಸಲೆ ನೆಕ್ ಎಂಕುಲು ಹೊಣೆತ್ತು ಇಲಾಖೆದ ಆದೇಶ ಬರ್ತದೆ, ಇಲಾಖೆದಾಗಲು ಸೂಚನೆ ಕೊಡ್ತಾರೆ. ದಯದೀದ ನಿಗಲು ಗಮನಿಸೋಡು ಮಂಜೊಟ್ಟಿ ಬಚ್ಚುಕ ಹಾಕೊಡ್ಚಿ ಓಲ್ಲ ವೆರಾಂಡೋಡು ಹಾಕೊಂಡಲ್ಲ ಚಿತ್ರೀಕರಣ ಆದ ನಿಗಲ ಮಿತ್ತು ಪ್ರಕರಣ ದಾಖಲು ದಾಂಡ ಕಂಬಳ ಸಮಿತಿ ಆಡು ಜಿಲ್ಲಾ ಕಂಬಳ ಸಮಿತಿ ಆಡು ಐಕ್ ಜವಾಬ್ದಾರಿ ಆತಿನ್ಪುರ ನಿಗಲ ಗಮನ ಕೊರಂದುಲ್ಲ. ಕಳೆದ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ್ನ ರಡನೆ ನಂಬರ್ದ ನಾವರದಲ್ಲಿ ಅಂಬಲ್ಪಾಡಕ್ಕಿದಿಯವರು ಅಂಬಲ್ಪಾಡಕ್ಕಿದಿಯವ್ರದ ನಾಯರದಲ್ಲಿ ಭಾಗದಲ್ಲಿ ಕರೆತ ತಂದುಲ್ಲ. ಗಿರಿಜಾ ಗಿರಿಜಾ ಕೋಟ ಕೆ 19 ಎಂ ಗಿರಿಜಾ coat lines 32 39 ಕೋಟದೆರ್ಲು ಕರೆದ ತಂದುಲ್ಲ. ಆಲ್ಟೋ ಕಾರ್ ದೆಪ್ಲೆ ಇಜಿಲ್ಲ ದೆರ್ತು ದೆಪ್ಪೇರ್ ಅಡ್ಡಂಡು ಗೇಟ್ಗೆ ಅಡ್ಡಂಡು ಆಲ್ಟೋ ಕಾರ್. ಕಂಬ್ಲಡ್ ಸುಸಜ್ಜಿತವಾದ ವ್ಯವಸ್ಥೆ ಮಲ್ಪೊಂಡ ಕೆಲವು ನಮ್ಮೊಂದ ಅಡಚಣೆಲ್ ಬರ್ಪುಂಡು ಅವು ಸಾಮಾನ್ಯ ಅಂಡ ಐಕ್ ಸಾಕಾರ ಕೊರ್ಪುನ ನಮ್ಮ ಮಾತಿರಲ್ಲ ಒಟ್ಟು ಸಾಕಾರ. ಜೈತುನಾಡ್ ಕಟ್ಟಬದ ಪುಣಿಕೆದಡಿ ರಾಮಯ್ಯ ಭಂಡಾರಿನ ನಾವರದಲ್ಲಿ ಇರಲು ಮನ್ನಾಟಿ ಶ್ರೀಧರ ಮುದ್ದುಮನೆ ಹಲೋ ಓ 150 ಕೈಗೆಲ್ಪುಲೆ ಓ ಅತ್ತ ಮೂರು ಮೂರು ಮೊಗ್ಲೆಗ್ ಪನ್ಪನ ಎರ್ಲೆನ್ಗೆ ಶಾಲ್ ಪಾಡ್ನಾಗ್ಲಿ ಅಲ್ಪ ಬರೆಪನಾಗ್ಲಿ 150 ದಾಂಟಿ ಕೂಡಲೇ ಒಂಜಿ ಕೈ ಜರ್ಪುಲೆ ದಾಂಟದಿ ಇದುವರ್ ದಾಂಟ ಬೆದ್ರ ಸರ್ವೋದಯ ಫ್ರೆಂಡ್ಸ್ ನಾಯರದಲ್ಲಿಯ ನಮಸ್ಕಾರ ನಮಸ್ಕಾರ. ಏತಾಣಣ್ಣ ಟೋಟಲಿ ಮಿಯಾರ ಕುತ್ಕೊಳ್ಳಿ ಸಂದೀಪ್ ಸುವರ್ಣರ್ನ ನಾವರದಲ್ಲಿ ಇರಲು ಪರಂಗಿಪೇಟೆಕ್ಕಿದೆ ಬಿಟ್ಟು ಧನುಷ್ ಧರ್ಮಣ್ಣ ಮಡಿವಾಳರನ್ನ ನಾಯರದಲ್ಲಿ 144 34 ಮೇರೆ ಬಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ನಾವರದಲ್ಲಿ ಇರಲು ಮೂಡಬಿದ್ರೆ 207 ಜೊತೆ ಮಿಯಾರಡ್ಲ 207 ಜೊತೆ ಮೇರೆ ಬಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ನಾವರದಲ್ಲಿ ಇರಲು ಅಣ್ಣ ಕಟ್ರೆ ಬಾಕಿ ತಿನ್ನಕ್ಲೆ ಕಟ್ರೆ ಬಾಕಿ ತಿಂದ ಅಣ್ಣ ನನ್ನ ತಡ ಮಲ್ಪೊಡ್ಚಿನಿಗಲೆ ಬೆಳುವಾಯಿ ಬಂಗ್ಲೆ ಮಡ್ಯಲೊಟ್ಟು ಜವಿನರ್ನ ನಾಯರದಲ್ಲಿ ಭಾಗದಲ್ಲೂ ಕರೆಕ್ಟ್ ತಂದುಲ್ಲ. ಬೆಳುವಾಯಿ ಮಡ್ಯಲೊಟ್ಟು ಬಂಗ್ಲೆ ಜವಿದೇರ್ನ ನಾಯರ್ದೆಲ್ಲಿಯ ಬೆಳುವಾಯಿ ಕೆಸರ್ಗದ್ದೆ ಪಡೀಲ್ ಸಾನ್ವಿ ದಾನ್ವಿ ದೇವರಡಿಯರ್ನ ನಾಯರ್ದೆಲ್ಲಿಯ. ಒಂದು ಮಿನಿಟ್. ಕರಿನೇ ವರ್ಷದ ಕೂಟೋಡು ನಾವೆರ್ದೆಲ್ಲಿಯ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವ ತೀರ್ಪಡಿನಾಗಲೇ ನಿಂಜೂರು ಮಾಳಿಗೆ ಮನೆ ತಗಲಿ ಸೆಕೆಂಡ್ ತೆಗ್ಗರ್ಸೆ ತಗಲಿ 85 ಜೊತೆ ಇರ್ಲಿತ್ತಪ್ಪ ನನ್ನ. ಕೆಳಗಿನ ಕೋಟೆಗಾರ ಗೊತ್ತು ಸೃಜನ್ ಪುನೀತ್ ಶೆಟ್ಟರ್ನ ನಾಯರದಲ್ಲಿ ಭಾಗದಲ್ಲಿ ಪೊಸನೊಟ್ಟು ಅಶೋಕ್ ಪೂಜಾರೇನ. ವೇಣೂರು ಕನ್ನಡ ಕೋಡಿ ರಮೇಶ್ ಸಾಲ್ಯನ್ರನ್ನ ನಾಯರದಲ್ಲಿ ಭಾಗದಲ್ಲೂ ಕರೆದ ತಂದುಲ್ಲ. ಎಣ್ಣೆಹೊಳೆ ಕುಮೇರದೇಲು ವಿಶ್ವನಾಥ್ ಶೆಟ್ಟರ್ನ ನಾಯರದೆಲ್ಲಿಯ ವಿಭಾಗದಲ್ಲೂ ಕರೆದ ತಂದುಲ್ಲ. ಮೂಡುಬಿದ್ದರೆ 150 ಜೊತೆ ಇರಲು ನಾವಿರ್ದ ಎಲ್ಲಿಯ ವಿಭಾಗಗಳು ಈ ವರ್ಷದ ಕಂಬಳೋಡು ಭಾಗವಹಿಸದ 145 ಜೊತೆ ಇತ್ತು ನೋಟು ಕರೆಕ್ ಜತ್ತ ಆತಂಡು. ಬಹುಶಃ ಬರ್ಪುನ ಇರ್ಲೇನ ಒಂಜಿ ತೂನಗ ನಿರೀಕ್ಷೆ ಬಹುಶಃ ಬೆದರಾರ್ದಲವಂತೆ ಒಂಜಿ 2-3 ಜೊತೆ ಹತ್ತೂರು ಕಾಬೆಟ್ಟದ ಉಜ್ಜಯಿನಿ ನಂಬರ್ದ ನಾವರದಲ್ಲಿ ಇರಲು ಓ ಹತ್ತೂರು ಕಾಬೆಟ್ಟಿ ನಾವೆದ್ದ ಎಲ್ಲೇ ವಿಭಾಗದ ಎರ್ಲಿನ ಯಜಮಾನರುಗಳು ಬೊಕ್ಕ ಗಿಡಪ್ಪನಗಡ ವಿನಂತಿ. ಬೊಳ್ಳೂರು ಮಠ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಗಿಡಪ್ಪನಗ ನಾವೆರ್ದಕ್ಕೆರ್ನಾಂಡ ಕುಡೋರ ಚಾನ್ಸ್ ಇಜ್ಜಿ. ಮಂಜೊಟ್ಟಿಡೆ ಹಾಕಿಯರ್ನಾಂಡ ಪ್ರಕರಣ ದಾಖಲಾಪುಂಡು ವಿಡಿಯೋ ದಿತ್ತೀರು ಗಂತಡಿ ತಿರ್ಗನಕಲ ಹಾಕಿಯರ್ನಾಂಡ ಸಮಸ್ಯೆ ಆಪುಂಡು ದಯದಿದ್ದು ಗಮನಿಸಲೆ ಒಂದು ಮಾತ ಕಂಬಳೋಡು ಒಟ್ಟುకు ಪನ್ಲೆಕ್ಕ ಪನ್ಪುನತ್ತು ಉಂದೆಟ್ಟು ಒಂಚೂರು ಸೂಕ್ಷ್ಮ ವಿಚಾರಲುಂಡು ದಯದಿದ್ದು ಎರ್ಲ ಯಜಮಾನ್ರಲ್ಲ ಗಿಡಪ್ಪನಗಳು ಗಮನಿಸೋಡು ಚಾನ್ಸ್ಗೆ ಬಿಡ್ನಾಗ ಸರಿಯಾಯಿನ ಕ್ರಮ ಸಂಖ್ಯೆನಿಗಳು ಪಂಡದು ಎರ್ಲೇನು ಬಿಡೋಡು ಬೊಕ್ಕ ಅವ್ವತ್ತು ಉಂದತ್ತು ಎಂಕಲ್ ಅಂದು ಮೂಲ್ಬತ್ತು ಪಂಡಾವಂದು ಚಾನ್ಸ್ಗೆ ಬಿಡ್ನಾಗ ತಂಡದ ಏರನ್ಲ ಒರಿ ಆ ಕ್ರಮ ಸಂಖ್ಯೆನ ಸರಿಯಾದ ಪಂಡದು ಅಲ್ಪ ಬಿಡ್ಪವಡು ನಕ್ರ ಪೊಸನೊಟ್ಟು ಅಶ್ವಥ್ ಪೂಜಾರನ ನಾಯರ್ದಲ್ಲಿ ವಿಭಾಗದಲ್ಲೂ ಕರಗಿತ ತಂದು ಅಂತೋಣ್ಯರೇ ದಾದ ಬನ್ಪರ್ರಿ ಅಂತೋಣ್ ಡಿಸೋಜರೇ ಏತಾತ ನಂದಕ್ಕೇನೊಂದರ ವೇಣೂರು ಪೆರ್ಮುಡ ಕೀತ್ ಜೋಸೆಫ್ ಲಾಡರ್ನ ನಾಯರ್ದಲ್ಲಿ ವಿಭಾಗದವರು ಕರಗಿತ ತಂದಿಲ್ಲ ಜೊತೆ ಉಂಡತಿ ಮುಜ್ಜತೆ ಬೈಂದೂರು ನಾಗೂರು ಚಾರ್ವಿಕ್ ಪೂಜಾರನ ನಾಯರ್ದೆ ಇಲ್ಲೇ ವಿಭಾಗದಲ್ಲೂ ಕರಗಿತ ತಂದಿಲ್ಲ. ಬೈಂದೂರು ನಾಗೂರು ಚಾರ್ವಿಕ್ ಪೂಜಾರನ ನಾಯರ್ದೆ ಇಲ್ಲ. ಮೂಡಬಿದ್ರದ ಕಂಬಳದ ಒಟ್ಟಿಗೆ 258 ಜತೆ ಸಾರ್ವಕಾಲಿಕವಾಯಿನ ದಾಖಲೆದ ಇದ ಮುಟ್ಟದ ಅವೇನು ಬ್ರೇಕ್ ಮಲ್ತಂಡ ಮೀಯಾರು ಮಾತ್ರ ಸದ್ಯದ ಪರಿಸ್ಥಿತಿ. ಇನ್ನಿತ್ತೆ 150 ದಾಂಟಿ ಕೂಡಲೇ ಒಂಜಿ ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರನ ನಾಯರ್ದಿಲ್ಲಿ ವಿಭಾಗದವರು ಕರೆಕ್ಟ್ ತಂದಿಲ್ಲ. ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರನ. ಹಲೋ ಓ ಎಲ್ಲೆಲ್ಲೂ ಕರೆಕ್ಟ್ ತಂದಿಲ್ಲ. ಏನ ಮಂಜೊಟ್ಟಿ ಬರ್ತಾರೆ 5 ನಿಮಿಷದ ಕಾಲಾವಕಾಶ ಕೊಟ್ಟು ಬೊಕ್ಕನಿಗೆ ಬರದಿ ಮಂಜೊಟ್ಟಿ ಉಂಟು. ನಾವೇರ್ದ ಎಲ್ಲೆರನ ಚಾನ್ಸ್ the ಬೆರಿಕ್ ನಾವೇರ್ದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರುಗಳು ದಯದಿದ್ದು ಗಮನಿಸೋಣ. ಕಲಿಕಾರ ಕೊಳಂಜಲೋಡಿ ಶ್ರೀನಿಧಿ ವಾರಿಯ ಸುಂದರಕೆ ಪೂಜಾರಿನ ನಾವರದಲ್ಲಿ ಇರಲು ಮಾತ ನಾವೇರ್ದ ಮಲ್ಲ ವಿಭಾಗದ ಯಜಮಾನರಾಗ್ಲೇನಿ ಎರ್ಲೇನ್ ಗಿಡಪ್ಪನಾಗ್ಲೇನ ಅಂಚನೆ ಮಾತಾ ಬಿಡುಪುನ ಮಾತಾ ಪರಿಚಾರಕ ವರ್ಗದಂಗಲ ಆತ್ಮೀಯವಾದ ಎತ್ಕೊಂಡು ಚಾನ್ಸ್ the ಬೆರಿಕ್ ನಾವೇರ್ದ ಎಲ್ಲಿ ವಿಭಾಗದ ಇರಲಿನ ಚಾನ್ಸ್ ಬೆರಿಕ್ ನಾವೇರ್ದ ಮಲ್ಲ ವಿಭಾಗದ ಇರಲು ಕರೆಕ್ ಜಪ್ಪರ ತಯಾರಾದ ಬರೋಡಿ ಹತ್ತೂರು ಕಾಬಿಟ್ಟು ಎರಡನೇ ನಂಬರ್ದ ನಾವರದಲ್ಲಿ ಇರಲು. ಹಲೋ ಓ ಅದೇ ಲೀಸ್ಟ್ ತಗೊಂಡು ಬರ್ತಾನ ಇಜ್ಜಿ ನಂಬರ್ಗೆ ತಂದು ಚಾನ್ಸ್ಗೆ ಬಿಡೋಡು ರಡ್ಡು ಕರೆಟ್ಲ ಚಾನ್ಸ್ಗೆ ಬಿಡೋಡು ಒಂಜಿ ಎರ್ಲು ಬರ್ತದೆ ಮಂಜೊಟ್ಟಿಗೆ ಎತ್ತದು ಆಯ್ತಾ ಸೆನ್ಸಾರ್ದ ರಿಸಲ್ಟ್ ಬನ್ನಿ ಬೊಕ್ಕ ಬೊಕ್ಕೊಂಜಿ ಎರ್ಲಿ ಬಿಡು. ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು. ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು. ಸಂದರ್ಭಡು ವಿಶೇಷವಾದ ಗಮನಿಸೋಡು ನಾವೇರ್ ಬುಡಿಯಾರ್ನಾಂಡ ಕೂಡ ಚಾನ್ಸ್ ಇಜ್ಜಿ ದಯದಿದ್ದು ಇರ್ಲೇನ ಯಜಮಾನ್ರಂಚಿನ ಗಿಡಪ್ಪನಗಲು ಇದು ಗಮನಿಸೋಡು. ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ಯನ 1ನೇ ನಂಬರ್ದ ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ಯನ ನಾಯರ್ದಲ್ಲಿ 2ನೇ ನಂಬರ್ದಲ್ಲೂ ಕರೆಕ್ಟ್ ತಂದಿಲ್ಲ. ರಾಜಶೇಖರ ರಾಜ್ಯದಲ್ಲಿ ಇಡೆಲೆತ್ತಿತ್ತ ಉಳ್ಳೇರವಳು ಮಾನವನ ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲೆ ಅಂಡ್ರನ್ನ ನಾವರದಲ್ಲಿ ಇರಲು. ಉಡುಪಿ ಅಲೆಯೂರು ಆಯ್ತು ದೇವಾಡಿಗರ್ನ ನಾಯರ್ದಿಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ತಂದಿಲ್ಲ. ಸುದೀಪರೇ ರಾಜಶೇಖರ ರಾಜ್ಯದಲ್ಲಿ ನೆಟ ದೊಜ್ಜಿ ಬತ್ತೀರಿ ಬತ್ತೀರಿ ಏಪ್ಲೇಪು. ಉಡುಪಿ ಅಲೆಯೂರು ಆಯ್ತು ದೇವಾಡಿಗೇರಿ ಆ ನೀಡಿದ ಬೊಕ್ಕಲ ಒಂದೇ ಸಿಲ್ಕ್ದ ಡ್ರೆಸ್ ಒಂದೇ ಸಿಲ್ಕ್ದ ವೇಷ್ಟಿ ಅವೇ ಅವೇ ಅಂದ್ರೆ ಅವೇ ಡ್ರೆಸ್ ಅಂತ ಬನ್ನಿ ಅತ್ಯಾನ. ರಜಕಾರ ಕೊಂಡೆ ವಿಠಲ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು. ಅವೇ ಒಂಜಿ silk dress silk ಜುಬ್ಬ ಅವೇ ಮೋನೆಡೊಂಜಿ ಗೆಟಪ್ ಕಲೆ ಉಂಡು ಅಲೆವರು. ಪಣಪೇಳು ಕಮಲ ಜವಣರ್ನ ನಾಯರ್ದಿಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ತಂದಿಲ್ಲ. ಎರ್ತೂರು ಕಲ್ಲಬಾಗಿಲು ಒಂಜತೆ ಒಲ್ಲ ಪಿರ ತಿರ್ಗಿ ತೂಲೆ ಇತ್ತಿನ ಒಂಜತೆ ಸೌಂದ ಆನಂದೇರ್ನ ನಾಯರ್ದಿಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ತಂದಿಲ್ಲ. ಹಲೋ ನೂರ ಪನ್ಪುಜಾರ ಪೂರ ಆವನಾಡು ಪನ್ಲೆ 159 ತರ್ಲೆ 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 ಮಾರ್ರೆ ಆಗ್ಲ 51 ಪೇರ್ ನಿಗ್ಲ 59 ಪರ್ ಮೊಕಲೆಲ್ಲ ಒಂದು ಸೇರ್ಸಲೆ. ಇನ್ನೂರ ಏಳು ಇನ್ನೂರ ಏಳು ಅನ್ನಗ ಅಡ್ಡಂತ ಇರಲ್ಲ ಬಾಯಿಡ್ದು ಒಂದು ಸದ್ಬ ಬತ್ತಿತ್ತು. ಅಯ್ಯೋ ದೇವ್ರೆ ಅಂಚಾನ್ ಗೊತ್ತಿತ್ತು ಒಂದ್ ಜೊತೆ ಇರಲಿ ಹೆಚ್ಚು ಮಲ್ದೊಲೆ ಅತ್ತ. ಪರಂಗಿಪೇಟೆ ಕೆರೆಬಿಟ್ಟು ಧನುಷ್ ಧರ್ಮನಗುಡಿ ವಾಲ್ರನ್ನ ನಾಮದಲ್ಲಿ ಇರಲು. ಏತಾಂಡೆ ಅರ ಅಲ್ಲಿ ಬತ್ತೆ ಬತ್ತೆ ತರ್ಲೆ ತರ್ಲೆ ಬೆಳವಾಯಿ ಬಂಗ್ಲೆ ಮಡ್ಡಲೊಟ್ಟು ಜಾವಿದೀರ್ನ ನಾವರದಿಲ್ಲ ಒಂಜತೆಯರು ಬತ್ತಾಂಡ್ ಒಂಜತೆ ಅಣ್ಣ ನಿಗಿಲ್ ಜಪಡವನು ಅಂಡ ಕೂಡ್ಲೆ ಜಪಡು ಇಂಕೊಂಚ ದಾದನ ಮನಸ್ಸು ಪಂಡು ನಾನು ಒಂಜತೆ ಒರಿದ ನನ್ನ ಬಲೆ ಬಾರಿ ಒಂಜಿ ಸಂತೋಷದ ಕ್ಷಣ ಸಂತೋಷದ ದಿನಲ ಸ್ಪರ್ಧೆಗೋಸ್ಕರ ಪನ್ಪುನತ್ತೇನೆ ಅಂಡಾರು ಮುಟ್ಲುಪಾಡಿ ಅಂಡ ಸುರೇಶ್ ಮಡಿವಾಳರನ್ನ ನಾವರದಿಲ್ಲ 19ನೇ ವರ್ಷದ ಮಿಯಾರದ ಲವಕುಶ ಜೋಡುಕರೆ ಕಂಬಳಡು ನಾವೆರ್ದ ಎಲ್ಯ ವಿಭಾಗಡು 150 ಏತೊಂದೊಂದು ಕರೆಕ್ಟ್ ಮಲ್ನೆ 55 1 ಇಯರ್ಲ ಕರೆಕ್ಟ್ ಮೆಸೇಜ್ ಮಲ್ನೆ ಆರ್ಕೆದ ಮೋನಪ್ಪೇರೊಂದಿಗಳಿಗೆ ಇಡೆ ಬರಡೋಣ ಆರ್ಕೆದ ಮೋನಪ್ಪೇರು ಒಂಜಿ ಮಿನಿಟ್ ಇದಕ್ಕೆ ನನ್ನ ಮಂಜೊಟ್ಟಿಡು ಜಪ್ಪರ ಅಣ್ಣ ಅಣ್ಣ ತುಳಿ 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 ಮಂಜೊಟ್ಟಿಡು ಜಪ್ಪರ ಬತ್ತ ನನಗೆ ಆ ಜಪ್ಪರ ಅವಕಾಶ ಕೊರ್ನ್ಯಾ ಒಂಜು ಬೆಳವಾಯಿ ಬಂಗ್ಲೆ ಅಣ್ಣ ಮಡ್ಡಲೊಟ್ಟು ಜಾವಿದೀರ್ನ ರಡನೆ ನಂಬರ್ದ ನಾವರದಿಲ್ಲ ಮುನ್ನೊಂದು ಸೇರ್ಸಂಡ 156 ತರ್ಲೆ ತರ್ಲೆ ಓಲ್ಡ್ ಕೂಡ ಅಣ್ಣ ಪಾರ್ವರ್ ಒಂದುಲ್ಲೇರಿ ಉದಯಕೋಟೆ ಅಂಡಲೆ ಇರೇನು ನಾಡೊಂದು ಬತ್ತೀರಿ ಮೂರು ಜನ ಮೂಜ ತೇರ್ಲೆ ನಗಲ್ ನಾಡೊಂದು ಬತ್ತೀರ ಅಣ್ಣ ಅಗಲಿತ ಪನ್ಪೇರಿ ಎಂಗಿನ ಲಾರಿ ತಡಾಂಡು ಎಂಗಿನ ಟಂಪ ತಡಾಂಡು ಎಂಚಿನಾಳ ಒಂಜಿ ಕಾರಣ ರೆಡೀ ಆದಿಪ್ಪುಂಡು ಅಗಲ್ಡ 4 ಅಣ್ಣ ಎಡಪದವು ಕಣ್ಣೋಡಿ ಜಯರಾಜ್ ಗೌಡ್ರನ್ನ ರಡನೆ ನಂಬರ್ದ ಮುಖ ಬರ್ತೀನಿ ನನಗೆ ಬರ್ಬನು ಬೇಗ ಒಂಜಿ 2 ಮಿನಿಟ್ ಪುರ್ಸೊತ್ತು ಬೊಕ್ಕ ಅಂಚು ಮುಖಾನೆ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಅಣ್ಣ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಮಿತ್ತು ಬತ್ತಿ ಬೊಕ್ಕಜ್ಜಿ ಬರ್ರಿ ಬರ ಮೂಲ ಅಡ್ಡ ಗೇಟಿಗೆ ಕಟ್ಟದಕ್ಕೆ ಒತ್ತುದೇರಿ ಹಾ ಎರಣ್ಣ ಮೂರು ಜೊತೆ ತೂಜೆ ಎಂಗ್ಲು ಅಂತೋನಿಯರೇ ಬತ್ತಾರ ಬರ್ಪುನಕ್ಲು ಬರಣ್ಣ ಒಂಜಿ ಮಿನಿಟ್ ಪುರ್ಸೊತ್ತಾನ ನಿಗಲಿಗೆ ರಡ್ಡು ಹಲೋ ಒಂಜಿ ರಡ್ಡು ಬಾಲ್ ಕಟ್ಟಿರಿ ನೆಟ ಬರೋದಿಲ್ಲ ಒಂಜಿ ರಡ್ಡು ಜೊತೆ ಬರೋದಿಲ್ಲ ನೆಟೆ ಅಣ್ಣ ಒಂಜಿ 10 ಜೊತೆ ಜಪ್ಪರಲ್ಲ ನಲ್ಲ ವಾ ಕ್ಷೇತ್ರೋಡು ಇನ್ಫ್ಲುಯೆನ್ಸ್ ಇಜ್ಜಂದನ ಮಾರ್ರೆ ಎರಡು ಬತ್ತು ಪಂಡ್ಯರಾಗಲ್ಲ ಅವಳು ಅತ್ತೆ ರಡ್ಡು ಜೊತೆಗೆ ರಡ್ಡು ಜೊತೆ ಅಂತೋಣ್ಯರ ನನ್ನ ರಡ್ಡು ಜೊತೆ ಬರ್ರ ಉಳ್ಳಗೆ ನನ್ನ ವರ್ಷದ ಜೋಡುಕರೆ ಕಂಬ್ಳಗ್ ಓಲೇರಿಯ ಸುದೀಪರಾಗಲೇ ಇಜ್ಜಿ ಬಲ್ಪ ರಡ್ಡು ಜೊತೆ ಕಟ್ಟೊಂದಿಲ್ಲ ಮೂಲ ಪಂಡೇರು ಟೆಂಪೋ ಜತ್ತೊಂದಿಲ್ಲ ಅಜ್ಜಿ ಟೆಂಪೋ ಜತ್ತದ ಆತನ ಒಂಚೂರು ಬರ್ನಾಗ ಒಂಚೂರು ತಡಾಂಡು ಕಟ್ಟೊಂದಿಲ್ಲ ರೀತಿ ಬರ್ಬೇರು 2 ಮಿನಿಟ್ ಪಂತನ ಆಯ್ತು 1 ಮಿನಿಟ್ ಮುಗಿಡು ಒಂಜಿ ಅರೆ ಮಿನಿಟ್ ಮುಗಿಡು ಒಂಜಿ ಅರ್ಧ ಮಿನಿಟ್ ತೊಲೆ ಬರುವೆರಾಗಲಿ ಇಡಗ್ರೆ ಬತ್ತೆರಡು ಇಂಚಿ ಈಜಿನ ಅಂಚೆ ಓವಾ ಒಂದು ಆಯ್ಕೆ ಮಲ್ಪಡಕಲಿ ಅಣ್ಣ ಏತ್ ನಿಗಿಲ್ನ ಬಿರಿಯಲ್ ಮತ್ತೆ ಬಂದುಂಡು 150 57 ದಂಡರಂಗಡಿ ಸೇನರ ಬೆಟ್ಟು ರವಿ ಸುವರ್ಣ ನಾಮದಲ್ಲಿ ಪನ್ಕ ಪನ್ಕ ಇತ್ತೆ ಇಂಜಿನ ಕರೆಕ್ಟ್ ಸುದೀಪರೇ ಹೋಗೋ ದಾನ ತನ್ನಿ 10:15 ಹಾ Byndoor Nagur Charvi ಕೋಟೆ ಅಂಡ್ರನ ನಾವರದಲ್ಲಿ ಭಾಗದಲ್ಲಿ. ಹಲೋ ಅಗ್ಲೆ direct chance board ಆಪಣು ಇತ್ವರ್ತಲೆ ತೋಜ್ಜಾರಾಗಲಿ ಮೂಲ ಭಾರಿ ವೆಚ್ಚೋಡುಂಡು ಟೆನ್ಷನ್ ಗಿಡವರ ಅವಕಾಶ ಕೊರ್ಪ ಚಾನ್ಸ್ಗೆ ಓಲೆ ರೀ ಅತ್ತಿಯೇ ಅಗ್ಲಿ ಶುರು ಬರ್ಪನ ಕಂಬಳಕ್ಕೆ. ಹಲೋ ಕರೆ ಕಾಲ ಜೆಪಿಜಿ ಕಂಡೆ ವಾಣ ಬಲೆ ಚಾನ್ಸ್ ಇಲ್ಲ ತೊಂಬ. ಹಲೋ ಅಗಲು ಬತ್ತು ಜನ ಮುಲ್ಪಣೆ ಜಪ್ಪಡ ಅವನು. ಹಲೋ ಓ ಈ ಜಾಗದಲ್ಲಿ ಬತ್ತು ಸೇರಿ ನಮ್ಮ ಚಾನ್ಸ್ ಶುರು ಮಾಡ್ಬಿಡು. ಆಗ್ಲಿಂದ ಕಾಪಾಡಜ್ಜಿ ನಮ್ಮ ಕಂಬ ಸಮಿತಿ ನಿರ್ಧಾರ ಎಂಚು ಅಂಚನೆ ಮಾಡ್ಬಿಡು ಬೊಕ್ಕ ನಮ್ಮ ಒಂಜಿ ಹೊಸತ್ ಡಿಸೈಡ್ ಮಾಡ್ಬಾರಜ್ಜಿ. ಹಲೋ ಓ ಓ ಒಂದು ವಿಶೇಷ ಪ್ರಕಟಣೆ. ಏರು ಏರ್ ನಂದು ಗೊತ್ತಿಜ್ಜಿ ಮಂಡೊಟ್ಟಿ ಕಂಬಳ ಸಮಿತಿ ಪತ್ತು ದೀತೇರು ಏರು ತಪ್ಪಿಸಿಕೊಂಡಿದೆ ಕೋಣ ಒಂದು ಪನ್ಕನ ಅದು ಈತ ಮಲ್ಲ ಒಂಜಿ ಎರ್ಲು ಏರ್ ನಂದು ಗೊತ್ತಿದ್ದ ಅಣ್ಣ ಅಲ್ಲ ಕಂಬಳ ಸಮಿತಿ ದಾಖಲು ಜನ ಮಲ್ದೇರೆ ಪತ್ತು ದೀತೇರು ಮಂಜೊಟ್ಟಿ ಕರೆಕ್ಟ್ ಭಾರವತ್ತು ನಾವು ಈತ ಬುಡ್ನೆ ಏರು ಏರ್ ನಣ್ಣ ನಾವು. ಹಾ ಹಲೋ ಲವಕರಕ್ಕೆ ಚಾನ್ಸ್ ಇಲ್ಲ ತುಂಬ. ಓ ಚಾನ್ಸ್ ಬಿಡಲಿ ಲವಕರೆಟ್ ಚಾನ್ಸ್ ಬಿಡಪ್ಪ. ಹಾ ಬಲಿ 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 ಚಾನ್ಸ್ ಆಗಲಿ ಬಲಿ. ಹಲೋ ಹಲೋ ಅಲ್ಪ ಚಾನ್ಸ್ ಬಿಡಲಿ ನಿಗೆ. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಕರೆ ರಿಪೇರಿ ಅವನು ಒಂಜಿ ಮಿನಿಟ್ ಚಾನ್ಸ್ ಕರೆ ರಿಪೇರಿ ಬಿಡಿ. ಅತ್ತ ಅತ್ತ ಎಂಚಿನ ಬಲ್ ಬಲ್ಪೇರ್ನ ಕಿದೆಕ್ಕ ಲವಕರೆಟ್ ನಂಬರ್ 15 ಏರ್ಲ ಬತ್ತಿಜೆರಡ ಬಲ್ಪೇರ್ನ ಕಿದೆಕ್ಕಡ ಪುಡ್ಗ ಕುಣೇರ ಲೀಸ್ಟ್ ಬತ್ತಂಡ ಏತಾಣ ಮೇರೆ ಚಿತ್ರಪ್ಪ ಗೊತ್ತು ರಾಮದೇವಾಡಿಗೆ ನಾವರದಲ್ಲಿ ಚಾನ್ಸ್ ಲವಕರೆಟ್ ತಾರ ಒಂದು ಹಲೋ ಓ ಭಾರಿ ಒಂಜಿ ಸಂತೋಷ ಬಂಡ 18 ಮನೆ ವರ್ಷಡು ಇದ ಮುಟ್ಟ ಆರ್ಮಿ ಕೋಟೆ ನಾವರದಲ್ಲಿ 159 ಜತೆ ಇರ್ಲೇನ ನಾವೆರ್ದೆಲ್ಲಿ ವಿಭಾಗದ ಪುದರ್ ಬತ್ತದಂದ್ರೆ ಹೊರ ಚಪ್ಪಾಳೆ ತಟ್ಟು ತಪ್ಪಿ ನಮ್ದು ಹೊರ ಬ್ಯಾಂಡೂರ್ ಪ್ಲಾನ್ ಹೊರ ಒಂಜಿ ಎರಡೇ ಮಿನಿಟ್ ಒಂದು ನಾವೆರ್ದೆಯಲ್ಲಿ ವಿಭಾಗದ ಸಾರ್ವಕಾಲಿಕ ದಾಖಲೆ. ನಾವೆರ್ದ ಎಲ್ಲಿ ವಿಭಾಗದ ಸಾರ್ವಕಾಲಿಕ ದಾಖಲೆ. ಆತ್ಯಾವು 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 ಒಂದು 159 ಜತೆ ಅಲ್ಪ ಜತೆ ಇರಲಿ ಕೊಣದ ನಗಲೆ ಒಂಜಿ ಅಭಿನಂದನದ ಒಂಜಿ ಮಂಗಳವಾದ್ಯ. ಹಲೋ ಹಾ ಚಾನ್ಸ್ ಬಿಡಲಿ ರವೀಂದ್ರಣ್ಣ ಒಂದು ಮಿನಿಟ್ ಒಂದು ಮಿನಿಟ್. ಅಣ್ಣ ಬಲೆ ಬಲೆ ಕುಸಕರಕ್ಕೆ ಜತೆ ಬಲೆ. ಹಲೋ ಓ ಚಾನ್ಸ್ ಎಲ್ಲ ಬರ್ತಿರತ್ತಾ ಚಾನ್ಸ್ ಎಲ್ಲ ತಯಾರು ಪಾನಿ ಕೊಡ್ಲೆ ಬಿಡ್ಬನಿ ಅಣ್ಣ ಗೇಟೆಡ್ ಏರ್ಲ ಉಲ್ಲೇರ ಅಲ್ಪ ರಡ್ಡು ಕರೆಕ್ಟ್ಲ ಬಿಡೋಡು ರಡ್ಡು ಕರೆಕ್ಟ್ ಉಲ್ಲೇರ ರೈತಣ್ಣ ಕರ ನಿರ್ಣಯ ಮಲ್ತನ ಪ್ರಕಾರ ಆ ರಡ್ಡು ಕರೆಕ್ಟ್ಲ ಇರ್ಲೇನು ಬಿಡೋಡು ಸುದೀಪರೆ ಜತ್ತನೆ ಇರ್ಲಿಲ್ಲ. ಒಂದು ನಿಮಿಷ ಏಕಾಡವರ ಲೆತ್ ಬಂತ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲನ ಯಜಮಾನ್ರಾಗುಲ್ದ ಇದು ಗಮನಿಸೋಡು ಸಮಯ ಇತ್ತ ಎಂಗ್ಲೆ ಪಂಡ್ರೆ ಆಪುಜಿ ಚಾನ್ಸ್ ಮುಗಿನ ಎಂಗ್ಲೆ ಗೊತ್ತಾಪುಂಡು ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲ ಚಾನ್ಸ್ ಬೇರಿಕೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲ ಯಜಮಾನ್ಗಳು ಇದು ಕರೆಕ್ ಜಪ್ಪರ ಕಂಬಳ ಸಂಪ್ರದಾಯದ ಪ್ರಕಾರ 13 ವರ್ಷದ ಮೀಯಾರ್ದ ಲವಕ್ಕೂ ಸಹ ಜೋಡು ನಾವೇರ್ದ ಮಲ್ಲ ವಿಭಾಗದ ಇರಲು ನಾವೇರ್ದ ಇರ್ಲಿಲ್ಲ ಚಾನ್ಸ್ ಬೇರಿಕೆ ತಯಾರಾದ ಬರೋಡಣ್ಣ ಪೂರ ವಿಭಾಗದ ಇರ್ಲನಾಗಲ್ಲ ಒಂಜಿ ಪೊರ್ಲುದ ಸಹಕಾರ ಕೊಡುವ ವಿನಂತಿ ಮಿಯಾರ್ ಕಂಬಳಕೂಟದ ಸಮಿತಿದ ಒತ್ತಿಡ ದಿನಗಳ ಮಲ್ತೊಂದುಲ್ಲ ಎರ್ಲೆನ ಸಂಖ್ಯೆ ಜಾಸ್ತಿ ಉಂಡು ದಯದೀದು ಈಗ ಮಾತಿರಲ್ಲ ಪೊರ್ಲುದ ಸಹಕಾರ ಕೊರಡು ಬಹುಶಃ ಇನಿ ನಾವಿರ್ದ ಮಲ್ಲ ವಿಭಾಗಡ್ಲ ಹೆಚ್ಚು ಸಂಖ್ಯೆ ಅವು ಬಲ್ಲುದ ಎಲ್ಲಿ ವಿಭಾಗಡ್ಲ ಎರ್ಲನ ಸಂಖ್ಯೆ ಹೆಚ್ಚಾಪನ ನಿರೀಕ್ಷೆ ಇಡಲ್ಲ. ಹಲೋ ಸಂಖ್ಯೆ ಏತ ಅಣ್ಣಲ್ಲ ಪೊರ್ತುಗು ಸರಿಯಾದ ಮುಗಿಪಿನ ಅಲ್ಪ ಓ ಓ ಚಾನ್ಸ್ ಬಿಡಲ್ಲ. ಬತ್ತಾರಾ ಚಾನ್ಸರ್ ತಯಾರು ನಾರ್ ಬೇಕಾದ್ರೆ 10 ನಿಮಿಷ ಅಂಡ್ ಒಂದು ನಿಮಿಷ ಮಕ್ಕಳು ಒಂದು ಕೇನು ನೋಡುತ್ತಾ ಸೆನ್ಸಾರ್ ದಾಗಲ್ಡ ಇಂಜ ಲವಕರ ಲವಕರ ತಮ್ಮಲ್ವೇ ಒಂದು ನಿಮಿಷ ಕಟ್ ಮಾಡ್ಬಿ. ಹಾಂ ರೀಸೆಟ್ ಮಾಡಿ, ರೀಸೆಟ್ 9. ಹಾಂ ಬಿಡಲತ್ತಾ? ಎಸ್ ಬಿಡಲಿ ಬಿಡಲಿ ಬಿಡಲೆ. ನಂಬರ್ ನಂಬರ್ 15 ಚಿತ್ರಾಪ ಬೈಲು ಗೊತ್ತು ರಾಮದೇವ ಅಡಿಗೆ ನವರದಲ್ಲಿ ಚಾನ್ಸ್ ಲವಕರ ತಾರದಲ್ಲಿ ನಂಬರ್ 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 15 ಹಾ ಬುಡೋಲಿಗೆ ಬುಡೋಲಿಗೆ ಏತ್ ನಂಬರ್ ಬಂಡಾರೆ? ಜೊತೆ ಇರಲ್ಲ. ಹಾ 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 ಲವಕರ ಜೊತೆ ಇರಲು. ಹಾ ವಾ ಹಲೋ ರವೀಂದ್ರಣ್ಣ. ಓ ಓ ಬಿಡಲೈತೆ ಚಾನ್ಸ್ ಬಿಡಲೈತಾ? ಬಿಡಲಿ. ಹಾ ಬಿಡ್ಲಿ. ಬರ್ತಾರೆ ನಂಬರ್ 15 ಚಿತ್ರಪ್ಪ ಬೈಲು ಗೊತ್ತು ರಾಮದೇವಾಡಿಗೆ ನಬರದಲ್ಲಿ ಚಾನ್ಸ್ ಸರ್. ಹಾ ನಂಬರ್ 15 ಚಿತ್ರಪ್ಪ ಬೈಲಗುತ್ತು ರಾಮದೇವಡಿಗೆರ್ನ 14:29. ಲವಕಟ ನಂಬರ್ 39 ನಂಬರ್ 39 39 ಸೂರಾಲ್ ಹೊಸಮನೆ ಸುಂದರಿ ಮಹಾಬಲ್ ಕೋಟೆ ಅಂದ್ರೆ ನಬರದಲ್ಲಿ ಚಾನ್ಸ್ ಸರ್. ಅಣ್ಣ ಕುಚಕರಟ ಚಾನ್ಸ್ ಅಲ್ಲ ಶಂಕರ್. ಕುಚಕರಟ ನಂಬರ್ 67. ಹಲೋ ಪುದರ್ ಬೇತಂಡವು ನಂಬರ್ 39 ಲವಕರಟ ಬರಬೇಕು. 39 ಕಾರ್ಕಳ ದಾನ ಶಾಲೆ 14:07 14:07. ಕುಶಕರಟ ಬರೋದು ನಂಬರ್ 67. ಒಂದು ಜೊತೆ ಇರಲ್ಲ ಚಾನ್ಸ್ ಏತ್ ನಂಬರ? 67 67 ಕುಶಕರಟ 67 14:13 14:13 67 ನಂಬರದ ಲವಕರಟ ಬರೋದು ನಂಬರ್ 42 42. ಕಡಂದಲೆ ಪಿಲ್ದ ಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟರ್ನ ಲವಕರೆಡ್ಡಿ ಬರಂದಿಪುರ ಚಾನ್ಸ್ ಇರಲು 19:66. ಏರ್ಯಾರು ಬರ್ತೀರಣ್ಣ? ನಂಬರ್ 69 ಕುಶಕರೆಟ್. ಹಾ 64 ಲವಕರೆಟ್. ಹಲೋ 4 69 ಪದ್ಮನಿ ವರ್ಷದ ಮೀಯಾರದಲ್ಲಿ ವಕ್ಷ ಜೋಡ್ಕರೆ ಕಮಲಾಡ tip session charitable trust NGO ಸಂಸ್ಥೆದ 15 ಜನ ಮಹಿಳಾ ಕಾರ್ಯಕರ್ತರು ಸ್ವಚ್ಛತಾ ಆಂದೋಲನ ಭಾಗವಹಿಸುವಂದಿಲ್ಲರಣ್ಣ. ಒಂದೇ ಒಂಜಿ ಕಜವಲ 69 ಇನ್ನನೇ ಜರ ಹೊಸಮನೆ ಐಸಾನಿ ಕುಲಾಲ್ರೇನ 69. 14:17. ಹಿರಿಯ ಬರಹಗಾರರು ಕಂಬಳ ಕ್ಷೇತ್ರ ನಿರಂತರ ಮಾತ ಕಂಬಳೊಡ್ಲು ಪಾಲ್ಪಡ ನಿಪುಣ ನಗರಿ ಸಂಕಪ್ಪ ಶೆಟ್ರು. ಈ ಪೊರ್ತುಡ ಮಡಪ ಪಾಲ್ಪಡ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ನವರದಲ್ಲಿ ಭಾಗದ ಚಾನ್ಸ್ ಸೇರಲು. ನಂಬರ್ ನಂಬರ್ 64. 64 ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನ ಚಾನ್ಸ್ ಇರಲು 13:39. ಮಂಜೊಟ್ಟಿಟ್ಟು ಹಾಕ್ಯಾರ ನಾಡ ಎಂಕುಲು ಜವಾಬ್ದಾರಿ ಎತ್ತಣ್ಣ ಯಾಕಡೆ ಎತ್ತು ಬರೋದಿಲ್ಲ, ಹೆಚ್ಚು ಕಡಿಮೆ ಅಣ್ಣ ನಿಗಲೇ ಜವಾಬ್ದಾರಿ. ಕಾನೂನು ಕ್ರಮ ಆಪುಂಡು, ದಯದಿದ್ದು ಗಮನಿಸಲಿ. ಕ್ಯಾಮರೋಡು ಶೂಟಿಂಗ್ ಒಂದುಂಡು, ಇಲಾಖೆ ದಗಲು ಮುಲ್ಪನೆ ಮಾತಾ ಉಲ್ಲಿರು. ನೂರ 110 ಕುಶಕರೆಟ್ಟುಲ್ಲಿರು. ಮದ್ದೂರು ಅಂತರಾಲು ಬಾಬು ನಾಯ್ಕರ್ನ ಕುಶಕರೆಟ್ಟು ಬರಂದಿಪ್ಪುನ 15:35. 15:35. ನಂಬರ್ 52. 52 ಲವಕರೆಟ್ಟು ಕಾರ್ಕಳ ಗಂಜಿಮಠ ಎ. ಕಾರ್ಕಳ ಗಂಜಿಮಠ ಎ 14:68. ಕಾರ್ಕಳ ಗ್ರಾಮಾಂತರ ಪೊಲೀಸ್ ಠಾಣೆ, ಕಾರ್ಕಳ ನಗರ ಠಾಣೆ. ಹಲೋ ಓ ನಂಬರ್ 6 ಲವಕರೆಟ್ಟು, ನಂಬರ್ 47 ಕುಶಕರೆಟ್ಟು. 6 ಲವಕರೆಟ್ಟು. 15:75. ಕುಶಕರೆಟ್ಟೆ 15:00. ಅಣ್ಣ ಹಲೋ, ಒಂಜಿ ಜತೆ ಇರ್ಲು ಮಂಜೊಟ್ಟಿ ಬತ್ತಿ ಬಕ್ಕ ತಕ್ಷಣ ಬಿಡ್ಲಿ. ಅದೇ ಪಂಡ ಒಂಜಿ ಟೈಮಿಂಗ್ಸ್ ದಾಖಲೆ ಮಲ್ಪರುಂಡು, ಒಂಚೂರು ವ್ಯವಸ್ಥೆದಾಗುಲ್ಲ ರಿಕ್ವೆಸ್ಟ್ ಮಲ್ತೇರು. ನಂಬರ್ 25 ಕುಶಕರೆಟ್ಟು. 25 ಕುಶಕರೆಟ್ಟು. ನಂಬರ್ 8 ಲವಕರೆಟ್ಟು. 8 ಲವಕರೆಟ್ಟು. 25 8 14:37 ಲವಕರ. 17:60 ಕುಶಕರ. ನಂಬರ್ 125 ಕುಶಕರ ಬರಂದಿಪ್ಪುನ. 125 ಮುಡಾರ್ ಬಜಗೋಳಿ. ಸತ್ಯಸಾರಮಣಿ ಬಾಂಧವರ್ನ ನಂಬರ್ 95 ಲವಕರೆಟ್ಟು. 16:61. ಅವು ಎತ್ತೈತೆ ಕುಶಕರೆಟ್ಟು ಜತೆಯಲ್ಲೂ ಲವಕರೆಟ್ಟು ನಂಬರ್ 65. 65 95 ಲವಕರೆಟ್ಟು. 15:53. 15:53. ಒಂಜಿ ಕಿಂಜ ಸಾಕಾರ ಇಪ್ಪಾಡು. ಹಲೋ, ಬೇಗ ಮುಗ್ಯೋಡು ಬೇಗ ಆವೋಡು ಅಂದು ಕರೆತ್ತ ಮಿತ್ತು ಎರು ಬತ್ತದು. ಒಂಜಿ ಸೆನ್ಸಾರ್ದ ದಾಖಲಾನ ಮುಟ್ಟ ಬೊಕ್ಕೊಂಜಿ ಎರು ಬುಡ್ಜಿಡ ಒಂಚೂರು ಅವಕಾಶ ಗೆಡ್ಡಾಪುಡು. ಅವೇ ಮಂಜೊಟ್ಟಿ ಬಿತ್ತು ಬತ್ತಿ ಗುಡ್ಲಿಕ್ಕೆ ಅವ್ಳು ಬಿಡ್ಲಿ. ಒಂದು 155. 155. 155. ಲವ ಕರೆಕ್ಟ್. 155. ಅಜ್ಜಿ 105 ಕಾಲ 55. 55 55 ಲವ ಕರೆಕ್ಟ್ ಬರೋದು ಪುನಃ 19:23. ಬರೋಣ ಈತ ಬರೋಣ. 125 ಕುಶಕರೆಟ್ಟು. 125. 126. ನಂಬರ್ 126. 126. 14:24. ಕುಶಕರೆತ್ತ 14:24. ನಂಬರ್ 135 ಕುಶಕರೆಟ್ಟು ಬರೋದು ಪುನಃ. 135 ಮಂದರ್ತಿ ಸೀರೂರು. 135 ಕುಶಕರ. ಲವಕರೆಟ್ಟು ನಂಬರ್ 26. 26 ಲವಕರೆಟ್ಟು. 14:88 ಕುಶಕರ. 19-12 ಲವಕರೆ. ಕುಶಕಡೆ ಜೊತೆ ಇರಲವೇ? ಹಾ ವಾವ್. ಹಾ ಬರಡೆ. ಹಾ ಬರ್ತಾರೆ. ನಂಬರ್ 44 ಲವಕರೆ ಬರೋದು ಪುನಃ. 44 ಕಾರ್ಕಳದೆಲ್ಲರೂ ನಿತಿನ್ ಶೆಟ್ರನ. ಹದಿನಾಲ್ಕು 48. ಬರ್ತಾರೆ. ನಂಬರ್ 107 ಬಾರಾಡಿ ಬಿಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ ನವರದಲ್ಲಿ ಭಾಗದ ಚಾನ್ಸಲರ್. ಬಾರಾಡಿ ಬಿಡು ಲವಕರೆ 107 15-22. ಲವಕರೆಟ್ಟೆ ನಂಬರ್ 1 ಅಣ್ಣ ಕುಶಕರ್ತ ನಂಬರ್ ಐತಿ ಮೇರೆ ಮಜಲ್. ಚಾನ್ಸ್ ಬೇರಿಕೆ ನಾವೇರ್ದಮಲ್ಲ ಈ ಭಾಗದ ಕರಕಿ ಜಪ್ಪರಂತ ಬಂತಣ್ಣ ನಾವೇರ್ದಮಲ್ಲ ಈ ಭಾಗದ ಇರ್ಲ ನಕಲು ಪೊರ್ಲುದ ಸಾಕಾರ ಕುರುಡು ಚಾನ್ಸ್ ಏತ್ ಬೇಗ ಮುಗ್ಗಿನ ಪಂಟ ಸಾಧ್ಯ ಜಾತ್ ಬೇಗ ಫಾಸ್ಟ್ ಉಂಡು ಬಿಡ್ಪುನ ನಿಗುಲು ತಯಾರಾದ ಇಪ್ಪೋಡು ಸಮಯ ಏತ್ ಬರ್ತು ನಿಗುಲು ಅಂದಾಜು ಮಲ್ಪೋಡು ಚಾನ್ಸ್ ಮುಗ್ಗಿ ನಗಲಿಗಳು ಕರಕಿ ಜಪ್ಪರ ತಯಾರಾದ ಬರೋಡೊಂದು ಎಕಾಡ್ ಬಂತ ಇತ್ತತ್ತು ಬಿಟ್ಟರೆ ನಂಬರ್ 124 ಮೇರೆ ಮೇಜಲ್ ಮಿಷನ್ ಗೋಡ್ವಿನ್ ವಾಸರ್ನ ನವರದಲ್ಲಿ ಭಾಗದ ಚಾನ್ಸಲರ್. ಮೇರೆ ಮಜಲು ಮಿಷನ್ ಗೋಡ್ವಿನ್ ವಾಸರ್ನ 13-64. ಬಿಟ್ಟರೆ ನಂಬರ್ 1 ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪುಣ್ಯ ಪ್ರಭಾಕರ್ ಶೆಟ್ಟರ್ನ ನವರದಲ್ಲಿ ಭಾಗದ ಚಾನ್ಸಲರ್. ನಂಬರ್ 1 ಮಿಯಾರು ಬೋರ್ಕಟ್ಟೆ ಪುಣ್ಯ ಪ್ರಭಾಕರ್ ಶೆಟ್ಟರ್ನ. ಕುಶಕರೆಟ್ಟೆ ನಂಬರ್ 21 ಬರೋದು ಪುನಃ. 14-23 ಲವಕರ 14-23. ಕುಶಕರೆತ್ತ 15-61 15-61. ನಂಬರ್ 100 ನೂದಾ ಸರಪಾಡಿ ಮೇಘನಮಳ್ಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಒಂದನೇ ನಂಬರ್ ನಂಬರ್ದಲ್ಲಿ ಚಾನ್ಸಲರ್. ಕುಶಕರೆಟ್ಟೆ ನಂಬರ್ 100 ತಲಪಾಡಿ 14-95 14-95. ಬಿಡ್ತಾರೆ. ನಂಬರ್ 62 62 ಹಳೆ ಅಂಗಡಿ ಕೊಪ್ಪಳ ಎ 13-69. ಬಿಡ್ಲೆ ಎಂಕುಲ್ ಮೂಲ ಪನ್ನಿ ಬಕ್ಕ ಬಿಡೋಲಿ. ನಂಬರ್ 93 93 145 ಲವಕರೆಟ್ ಲವಕರೆ 145 93 13-97. ಅಣ್ಣ ಕುಶಕರೆ 13-97. ಕುಶಕರೆ ಎದುರು ಉತ್ತದ ಹಾಕಲಿ ನನ್ನ ಪಿರ ನೀರಲ್ಲಿ ಉಂಟು ಪಿರಬಲೆ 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 ನನ್ನ ಪಿರಬಲೆ ಸೀತ ಪಿರ ಬರೋಡು ಆ ಸರ್ತ ಕರೆತ ಸರ್ತ ಮುಟ್ಟ ಪಿರ ಬರೋಡು ನಿಗಲಿ 20-80 ಲವಕರೆ ತಾಪಜಿ ನಿಗಲಿಗೆ ನನ್ನ ಪಿರಬಲೆ ಅಣ್ಣ ಮಂಜಾಲ ಅಂಗಿದಾಗಲಿ ನಿಗಲಿ ಎರತ್ತಾಗ್ಲಿ ಪೂರ ಪಿರಬಲೆ ನಿಗಲನೇ ಇರಲ ಅಡ್ಡ ಬಾರನು ಚಾನ್ಸ್ ಟೈಮ್ ಒಂದು ಚೂರು ಅಂಚು ತಿರ್ಗಂಡ ಕಾಲು ಸೆಕೆಂಡ್ ರಟ್ಟುಂಡು ಅವನಿಗಲೇ ಗೊತ್ತುಂಡ ಏತ್ತು ಪೊರ್ಲುದ ನೀರೇಲು ಉಂಡು ಬೇಲೆಟ್ಟು ಗುತ್ತದಾಗಲು ಬಾತಿ ಜರ ಯಕಾಡ್ ಜಾಪುಡ್ದಿರ್ Hello ಬರ್ತಾರೆ ನಂಬರ್ 50. ಹಾ 50 ಹನ್ನೊಂದು. ಹಾ ಕೊಳಕೆ ಇರುವತ್ತೂರು ಗುರಂತೆ ಬೆಟ್ಟ ದಾಖಲು ಲವ ಕರೆಕ್ಟ್ ಬರೋದು ಪುನಃ 16 17 ಸೂರಜ್ ನಾಯ್ಕೇರ್ಲ ಯೋಗೀಶಾಲೆ ಅಂದ್ರೆ ಕಾತೊಂದುಲ್ಲೇರು ಅಕಲ ರೆಡ್ಡಿ ಇರ್ಲಿಲ್ಲ ಇನಿ ವೇಲಿಟ್ಟು ಗೊತ್ತು ನಕ್ರೆ ಜವಣೇರ್ ಪೂರ ಸೇರ್ದು ಒರಿ ಮಿಲಿಟರಿ ಇತ್ನಾರೆ ಮಾತ್ರ ಸೇರ್ಸ ಒಂದು ಇರ್ಲೇನು ಕಟ್ಟದ ಕರೆಕ್ಕೆ ಜಪ್ಪುಡ್ದಿನಿ. ಓ ನಂಬರ್ 63. 63 ಹಳೆ ಅಂಗಡಿ ಕೊಪ್ಪಳ ಬಿ ಕುಶಕರ ಟಿಪ್ಪಣ ಹಳೆ ಅಂಗಡಿ ಕೊಪ್ಪಳ 1485. ಲವಕರಟ ನಂಬರ್ 13. 13 15 18 ಆನಂದ್ ಸತೀಶ್ ದೇವಾಡಿಗಿರ್ ಅನುಭವಿ ಹಿರಿಯ ಓಟಗಾರ. ಪುದಾರ್ದೇ ಪಣ್ಣಿ ಮಂಡ ಮಂಜೊಟ್ಟಿಡು ಹಾಕಿದ್ದೀರ ಇಕ್ ಬನ್ನಿ ಮಂಜೊಟ್ಟಿ ಹಾಕರೆ ಬಲ್ಲಿಂದ ಬಂತ ಅವನ್ ಪಾಲನೆ ಮಲ್ದಿರ. ನಂಬರ್ 34 ಕುಶಕರಟ ಬರೆದು ಪುನಃ ಮಂಜೊಟ್ಟಿಡು ಹಾಕರಜಿಂದ ಕಡೆ ಬಂತ ನಂಬರ್ 30 ಅವು ಮಾತ್ರೆಗಳ ಅನ್ವಯಿಸೋಣ. ಹದಿನೈದು 68 ಕುಶಕರ 15 68 15 44 ಲವಕರ. ಬರ್ತಾರೆ ನಂಬರ್ 16 ಕೆರುವಾಸ ಮನೋಲಿ ಬೆಟ್ಟು 16 ಲವಕರಟ್. ಹದಿನೈದು 54 ನೂತ ಅಜಿಪ ಜೊತೆ ಬೆದ್ರಾಡ 150 10 ಜೊತೆ ಓಲಾ ಮುಲ್ಪ ಇತ್ತ ಇರಲು ಈ ಬಾಗೋಡು 120 ನಾವೆದ್ದ ಎಲ್ಲಿ ವಿಭಾಗದ ಇರಲು ಹೊಸ ಕಂಬಳ ಕ್ಷೇತ್ರೋಡು ಈ ಬಾಗೋಡೊಂಜಿ ಸರ್ವಕಾಲಿಕ ದಾಖಲೆದ ಮುಖಾಂತರ ನಾನೆದ ಎಲ್ಲೇ ವಿಭಾಗದ ಎರಡನೇ ಯಜಮಾನರುಗಳು ಈ 14ನೇ ವರ್ಷದ ಕೂಟಕ್ಕೆ ಬತ್ತು ಪಾಲ್ಪಡೆಂದುಳ್ಳಿರು. ನಂಬರ್ 41 ಕುಶಕರೆಟ್ 41 ಕುಶಕರೆಟ್ 109 ಲವಕರೆಟ್. 41 ಕುಶಕರೆ 109 ಲವಕರೆ. 14 70 ಲವಕರೆ 16 41 ಕುಶಕರೆ. ನಂಬರ್ 14 ಕುಶಕರೆಟ್ ಬಂದು ಪುನಃ 14 ನಂಬರ್ 72 ಲವಕರೆಟ್ ಬಂದು ಪುನಃ 14 ಕುಶಕರೆ 72 ಲವಕರೆ 14 53 ಕುಶಕರೆತ್ತ 14 53 15 46 ಲವಕರೆತ್ತ 15 46. ಹಿರಿಯ ಬರಹಗಾರರು ಶಂಕಪಣ್ಣ ಗೊಂಜಿ ಕಂಬಳದ ಅಭಿಮಾನದ ಸಾಲು ಆಂಟೋನಿ ಡಿಸೋಜಿರಂಗಲ ಉಪಾಧ್ಯಕ್ಷರನ್ನು ಸಾಲು ಪಾಡ್ದ ಜವಾಬ್ದಾರಿ ಬಹುಶಃ ಎಲ್ಲ ಕಂಬಳ ಮುಗ್ಗಿನ ಒಟ್ಟ ಕಂಬಳ ನಿರ್ವಹಣೆ ಮಾಡ್ತಾರೆ. ಎತ್ ನಂಬರ್ ಅಣ್ಣ? ನಂಬರ್ 134. 34 134 134 134 ಲವಕರೆಡ್ ಬರ ನಿಪ್ಪುನ 14 62 ಕೋಟ ಗಾಡಿ ಗಿರಿಜಾ ರೋಡ್ ಲೈನ್ಸ್. ಬಿಡ್ತಾರೆ ನಂಬರ್ 75 ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂದ್ರೆ ಎರಡನೇ ನಂಬರ್ದ ನವದೆಹಲಿ ವಿಭಾಗದ ಚಾನ್ಸ್ 75 ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಡ್ರನ ನಾವಿರ್ದ ಎಲ್ಲ ಚಾನ್ಸ್ ಇರಲು 15-84. ಬರ್ತಾರೆ ನಂಬರ್ 79 79 ಕುಶಕರೆಟ್ ಲವಕರಿಗೆ ಬರಡು. ನಂಬರ್ 78 79 78 ಕುಶಕರೆತ್ತ 79 15 83 15 83. ಲವಕಡೆ ಬಂದಿಬ್ರ ನಂಬರ್ 108 108 14 88 14 88. ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರಾಗಲಿ ಕೂಡ ನೆನಪು ಮಲ್ತಂದಿಲ್ಲ. ಚಾನ್ಸ್ ಮುಗಿ ಗುಡ್ಲಿ ಕರೆಕ್ಟ್ ಜಪ್ಪರ್ತಾರೆ ಬರೋದು ಕರಿ ನಾವು ಮುಜಿನಾಲ್ ಕಂಬ್ಲೋಡ್ ಬಂತ. ಅಣ್ಣ ನಾವೇರ್ದ ಚಾನ್ಸ್ ಕಡೆ ಬಾಕಿ ನಂಗೆ ಬಲಿ ಗೇಟ್ ಕರೆತಲೆ ಬಲಿ ಮಿಯಾರ್ಡ್ ಈ ರೀತಿಯ ವ್ಯವಸ್ಥೆ ನನಗೆ ಪಂತ. ಹಲೋ ಓ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರು ಇರುತ್ತೆ ಯಜಮಾನರಾದಿತ್ತನ ಎರ್ಮಾಳ್ ರೋಹಿತ್ ಹೆಗಡೆ ಪುಟ್ಟು ನಮ್ಮಪ್ಪ ಜೊತೆ ಹೊಂದಲಿರು. ಆ ತಾರೀಕು ಬರ್ತೀರಾ? ಎರ್ಮಾಳ್ ರೋಹಿತ್ ಹೆಗಡೆ ಕಂಬಳ ಸಂಘಟಕರ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ನಂಬರ್ 116 116 ಕುಶಕರೆಟ್ ಕಾರ್ಕಳದಲ್ಲಾರ್ದ ಕುಶಕರೆಟ್ 14 20 14 98 ಲವಕರೆ. ಬರಡು ಒಂಜಿ ಜತೆ ಇರ್ಲು ಮಂಜೋಟಿ ಮಿತಾಯಿ ಕೂಡಲೇ ಬೊಕ್ಕವಲ್ ತಡ ಮಲ್ಪರಜ್ಜಿ ಮಂಜೋಟಿ ಮಿತಾದ ಆಗಲ್ಲ ದಾಖಲ ಆಯ್ ಕೂಡ್ಲೆಗೆ ಬೆರಿಕೆ ಬಿಡೋಡು. ಯಾರಲ್ಲ ಇಜ್ಜಾರಲ್ಲ ಬಿಡ್ಪವ್ರ 74 ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಒಂಜಿನ ನಂಬರ್ದ ಪ್ರವೀಣ್ ಪ್ರದೀಪ್ ಕೋಠ್ಯಾಂಡನ 14 77. ನಂಬರ್ 111 111 ಹತ್ತೂರು ಕೊಡಂಗೆ ದಗಲು ವಿಜಯ ಸಾಲಿಯಾಂಡ್ರಿನ ಎ 13 81 ಕುಚಕರದ 13 81 24. ಹಾ ಲವಕರೆಡ್ ಬರಂದ್ರ 24 ನಿಂಜೂರು ಬಲ್ಲಗುಡ್ಡೆ ದಾಖಲು 18 66 18 66 ಬಲೆ. ನಂಬರ್ 58 ಲವಕರೆಟ್ ಕುಶಕರೆಟ್ ಸಾರಿ ಅಣ್ಣ ಲವಕರೆಟ್ ರೀಸೆಟ್ ಮಲ್ಪಲೆ ಒಂಚೂರು 58 ಕುಶಕರೆಟ್ 58 ನಾರಾವಿ ಹಗ್ಗಬೆಟ್ಟು ಆದಿತ್ಯ ನಿಲಯದ 16 23. Number 84 number 91 ಲವಕರೆಟ್. 91 ಲವಕರೆಟ್. 84 ಕುಶಕರೆಟ್. 84 ಕುಶಕರೆಟ್. 15.77 ಕುಶಕರ. 15.29 ಲವಕರ. ಅಜಿತ್ ರಾಹುಲ್. ನಂಬರ್ 5 ಲವಕರೆಟ್. ಕುಶಕರೆಟ್ ನಂಬರ್ 45. 45 ಕುಶಕರ. 5 ನಂಬರ್ ಅಲ್ಲ, 45 ಕುಶಕರೆಟ್. 5 ನಂಬರ್ ಲವಕರೆಟ್. 14.85 ಲವಕರ. 14.85. ಹಲೋ ಕುಶಕರ 18.12. ಕುಶಕರೆಟ್ ಬತ್ತ 18.12. ನಂಬರ್ 125 ಕುಶಕರೆಟ್. 125. ಯಾಕಡೆ 126 ಎಕಡೆ ಬೋದು ನತ್ತ 125 ವರ ಬೈದಿನ ಮನ್ ಪೇರು ದಾದ ಕತ್ತಂತುಲೆ. 14.38 ಪುದಾರ್ಗೆ ಏನ್ ಲಾಕಲ್ಲ? ಎಂತ ಹೆಸರು ಅದು? ಎಂತ ಎರಡು ಸಲ ಬಂದ್ರ? ನಂಬರ್ 48 ಲವಕರೆಟ್. ಕುಶಕರೆಟ್ ನಂಬರ್ 78. 78 ಕುಶಕರೆಟ್. 48 ಲವಕರೆಟ್. 48 ಲವಕರೆಟ್. 17.73 ಲವಕರೆ. 15.62 ಕುಶಕರೆ. 15.62 ಕುಶಕರೆ. ನಂಬರ್ 28 ಕುಶಕರೆಟ್. 28 28 78 28 132 ಲವಕರೆಟ್. ಹಲೋ ಓ ಓ ನಿಕ್ಲೇಕ್ ಎಕ್ಕಾಡ್ ಬಂತ ಅಣ್ಣ. ಎರುಬತ್ತು ಮಂಜೊಟ್ಟಿ ಎತ್ತದು ಮೂಲು ರೀಸೆಟ್ ಅವರಂಡು ಒಂಜಿ ಸೆನ್ಸಾರ್ ಪನಂದೆ ಬುಕ್ ಒಂಜಿ ಬಿಡುತ್ತಿ ಬಂತ. ಏತು ನಮ್ಮ ಅರ್ಜೆಂಟ್ ಮಲ್ತಡ್ಲ ಸೆನ್ಸಾರ್ ಆವಂದೆ ಆಪುಜಿ. ಮಂಜೊಟ್ಟಿ ಬತ್ತಿ ಎರು ಬತ್ತದ ಅನೌನ್ಸ್ ಆಯ್ಬೇಕ ಬಿಡ್ಲೇನು ಬಂತ ಎಕಾಡು. ಆ ರೀತಿ ಮಲ್ತಡ್ಡ ಮಾತ್ರ ರಿಸಲ್ಟ್ ತಿಕ್ಕೊಂಡು ದಯದೀ ಗಮನಿಸಲಿ. ಇತ್ತಬತ್ತಿನ ಲವಕರತ 128 ಅವೇ. 128 ಗೆ ಅಲೆ. 15.89 ಲವಕರೆ. ಲವಕರತ 15.89. ದಯದೀದು ಒಂಜಿ ವ್ಯವಸ್ಥೆ ದೊಟ್ಟಲು ಸಹಕರಿಸಲಿ. ನಂಬರ್ 4 ಲವಕರೆಟ್. ಏತೆ 4 4 4. 15.77 ಲವಕರೆ. ನಂಬರ್ 4 15.77. ನಂಬರ್ 7 ಕುಶಕರೆಟ್. 7 ನಂಬರ್ 68. 13.79 ಕುಶಕರೆಟ್. 13.79 7 ನಂಬರದ. ನಂಬರ್ 68. 68 ಲವಕರೆತ್ತ. 14.59. 14.59 ಬಿಡ್ಲಿ ನನ್ನ ಬಿಡ್ಲಿ. ಅಣ್ಣ ಪನೋಡ್ ಪನೋಂಡಿಕಲು. ನಕ್ರೆ ನೆವಿಲ್ ಅವರ ಈ ತಾರೀಕು ಬರೋಣ. ನಕ್ರೆ ನೆವಿಲ್. ಗಂತದಡಂಚೂರು ನೀರ್ದ ವ್ಯವಸಾಯ ವಾಲಂಟಿಯರ್ ಹೋಲ್ತಿನ ಬರೋಡಿ ಗಂತಡೆ ನೀರು ಬರೋದುಂಡು ಅಂದು ಬರೋಡು ಪರ್ಪುಣ ಇರ್ತಾನ ಪರ್ಪುಣ ಹಾ ಹಾ ನಂಬರ್ 99 ಕುಶಕರೆಟ್ ನಂಬರ್ 99 99 ಕುಶಕರೆಟ್ 126 ಲವ ಕರೆಟ್ 126 ರವ ಕರೆಟ್ 99 ಕುಶಕರೆಟ್ 1533 126 ಆತ್ರಿಗೆ ತಮ್ಮ ನಂಬರ್ ಎತ್ ಕೇಳಲಿ ಮರ್ರೆ 1476 ಲವ ಕರೆತ ಹಲೋ ಓ ಓ ಒಂಚೂರು ನಂಬರ್ ಸರಿಯಾದ ಕೇಳಲಿ ಎಕಡರ 126 ಪೈನ ಬತ್ತಿನ ಅಂದ ಎರಡೆರಡು ನಂಬರ್ ಕೊಡ್ತಾರೆ ರೆಗ್ಯುಲರ್ ಎರ್ಲೋವ ನಾವು ಇತ್ತ ಬತ್ತನ ಅಣ್ಣ ಕಜಕ್ಕಾರ್ ಕೊಳಂಜಿರೋಡಿ ನಂಬರ್ 17 ಕರೆಕ್ಟ್ ಕಜಪ್ಪ ಕಜಕ್ಕಾಡಿ ಕೊಡ್ಲೋಡಿ ಈಗ ಹಲೋ ಓ ಓ ನಂಬರ್ 17 17 ಲವ ಕರೆಕ್ಟ್ ಬತ್ತನ ಇದು ಕಂಟಾವು ಅತಾ ಹ್ಮ್ 1564 ನಂಬರ್ 92 1564 ಲವ ಕರೆಕ್ಟ್ ಬತ್ತನ ನಂಬರ್ 92 92 ಅಲ್ಪ ಕರೆಕ್ಟ್ ಇತ್ತಲ್ಲ ಸರಿಯಾದ ಕೇಂದ್ರ ಬನ್ಲಿ ನಂಬರ್ ಅವ 1537 ಕುಶ ಕರೆಕ್ಟ್ ಬತ್ತ 1537 ನಂಬರ್ 89 89 ಕುಶ ಕರೆಕ್ಟ್ ಬರ ಪುನಃ ಜಾರ್ಕಳ ಶಾಂತಿ ಯುವಕ ವೃಂದ ಎ ಜಾರ್ಕಳ ಶಾಂತಿ ಯುವಕ ವೃಂದವಿ 1657 ನಂಬರ್ 2 ಕುಕ್ಕುಂದೂರು ನಕ್ರೆ ಬೇಲೊಟ್ಟು ಹೊಸಮನೆ ಜಗದೀಶ್ ಶೆಟ್ಟರ್ನ ಲವ ಕರೆಕ್ಟ್ ಬರ್ನಿ ಪುನಃ ಕುಕ್ಕುಂದೂರು ನಕ್ರೆ ಬೇಲೊಟ್ಟು ಹೊಸಮನೆ ಜಗದೀಶ್ ಶೆಟ್ಟರ್ನ 1460 number 31 hello hello number 31 31 1422 number 55 ಲವ ಕರೆಕ್ಟ್ 55 ಲವ ಕರೆಕ್ಟ್ 55 65 ಸಮತುಲೆ ಓ 55 ಸರಿ ಪುದಾರ್ ಬನ್ಲಿ 55 ಹಾ ನೆಲ್ಲಿಕಾರು ಸ್ವಾತಿ 15 19 ಅಣ್ಣ ನಿಗುಲು ಸುರುಗಿಡ್ಪಣತ ಎರಡು ಸಾರಿ ಗಿಡ್ತೊಂದುಲ್ಲರ ಈಜಾತ ಹಾ ಸರಿ ಸರಿ ಒಂಚೂರು ನಂಬರ್ ತೂವನ್ಲೆ ಅಣ್ಣ ಒಂಚೂರು ಹೆಚ್ಚು ಕಡಿಮೆ ಒಂದುಂಡು ಸರಿಯಾದ ನಂಬರ್ ಕೇಳಲ್ಲ ಅಕಲೆ ಎಕಡೆ ಬಂತೇನು ಏರಣ್ಣ ತಂಡದವರು ಸರಿಯಾದ ನಂಬರ್ ಕೊರಡು ಬಣದು ಕ್ರಮ ಸಂಖ್ಯೆ ಸರಿ ಬಂದ ಅಣ್ಣ ವ್ಯತ್ಯಾಸ ಆಪುಂಡು ಸುರುಕು ಬಂತ ನಂಬರ್ 71 71 ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಣ ಸರಿಯಾ 11 1455 ಲವ ಕರೆಕ್ಟ್ ನಂಬರ್ 27 1455 ಕುಶಕರೆ 27 1492 ಮರೋಡಿ ಹೊಸಮನೆ ಏರ್ನ ಏರ್ಲು ಕರೆಕ್ಟ್ ಬತ್ತ ಅಕಲನೇ ಡಿಜಿಟಲ್ ದಾಖಲೆಕರಣ ಅವಡು. ಆ ಕಾರಣಕ್ಕೋಸ್ಕರ ನಂಬ್ರ ಏತು ಸರಿಯಾದ ಪನ್ಪರ ಆತ ನ್ಯಾಯ ತಿಕ್ಕುಡು. ಈಜಿಂದಾಂಡ ಎನ್ನ ಅವತ್ತು ಎನ್ನ ಉಂದತ್ತು ಪಂಡರ್ದಾಂಡ ಎಂಕುಲು ಜವಾಬ್ದಾರಿ ಎರ್ಲೆ ನಕಲು ಹೊಣೆಗಾರರ ಅವಡ ಬುಡ್ನಾಗ ಒಂಜಿ ನಂಬರ ಸರಿಯಾದ ಪನ್ಲೆ. ನಂಬರ್ 142. 142 ಬೆಳುವಾಯಿ ಕೆಸರುಗದ್ದೆ ಪಡೀಲ್ ಸಾನ್ವಿ ಸಾನ್ವಿ ದೇವಡಿಗೇರ್ನ ಒಂದು ದಾದನಿಗಿಲಿತ್ತ ಕರೆಕ್ಕೆ ಜಪ್ಪುವಾರ ಬುಡ್ಡ 1476 ಈ ಬರಿತಾ ಇರ್ತಾನೆ ಕುಶಕರ ತಗಿಲ್ ದಾದನಿಗಿಲ್ನ ನೀರೆಲ್ಲ ಉಂಡು ಬಣ್ಣದ ಕರೆತ ಮುಟ್ಟಲ್ಲ ಬೋಪಣ ನನಗಿಲಿ ಆ ಕುಲುದನಗಲ್ನ ಕತೆ ದಾದಕ್ಕೆ ಒಂಚೂರು ಲಕ್ಕೀರ ಅಂದ್ ಇಜಿಂದ ಅಡೇಗೆ ರಡ್ಡಿ ಹಿರೇಕಡ ಪೊಡುಗಂದುಲ್ಲ ಎಂಗ್ಲ ಉಣಾಸಗಿ ಬಲ ಸರ ಈತ್ ಪೊರ್ಲ ಒಂತ ಪಿರಬಲೆ ಅಣ್ಣ ನನ್ನ ನೀರೆಲ್ಲ ಹಾಕೊಂಡು ನಿಗಿಲ್ ಎದುರಿಯಾರಲ್ಲ ಉತ್ತುಜಿ ಬರಡು ಪೂರ ಚೀಟಿ ಎತ್ತ ಬಡ್ಪೊಂಡು ನಿಕ್ಲೆಗ್ ಇಂದ ಟೀ ಶರ್ಟ್ the ಕೈ ಕಟ್ಟದ ಉತ್ತುದನ ಜವನ ಎರು ಓಕೇನಿ ಓವಣ್ಣ ಎರು ಆ ಮೋನೆ ತೂನ ಗೊತ್ತಾಪುಂಡು ಕಂಬಳಗೆ ಸುರು ನಿಗಲ್ ಒಂತ ಪಿರಬಲೆ ನೀರೆಲ್ಲ ಉಂಡು ಪಿರಬಲೆ ಅಣ್ಣ ಕುಶಕರದಕ್ಕೆ ಪನೋಡು ನಿಕ್ಲೆ ಏನ ತಿರ್ಗವನು ತಿರ್ಗವರುಂಡ ಬರ್ಬು ಜರ ಪಿರ ಎರ್ಲು ನಿಗಲ್ನೇ ಸಂಖ್ಯನು ದಾಯಪಂಡ ಒಂದು ಚಾನ್ಸ್ ಪತ್ನಾಗ ನಂಬರ್ 51 ಅರ್ಧ ಕಾಲ್ ಸೆಕೆಂಡ್ ಬೋಪಣ. ಮಿಯಾರ್ ಬೋರ್ಕಟ್ಟೆ ಸದಾನಂದ ಪೂಜಾರಿನ 50 ನಂಬರ್ 98 ಕುಶಕರಟ್ಟೆ 15 16 14 16 14 98 98 ಕುಶಕರೆ. 17 02 92 98 ಅವು ಅಂದಂದು ಎಕಡರ ಬುಡ್ತೇರ್ಗೆತ್ತ ದಾದಗತ್ತೆ ತೂಲಿಯವರ ನಲ್ಲೂರು ಗಂಡುಟ್ಟು ದಗುಲ ಸುರಜ್ರೆ ನಂಬರ್ ಬೇಕಾದ್ರೆ ಚೂರು ಪುದರ್ಲ ಬಲ್ಲೆ 98 2 3 ಸರ್ತಿ ಅಂಡ್ 2 ಸರ್ತಿ 98 ಎಗಡ್ಲ ಹೊರ ಎಂಟ್ರಿ ಆತದ ಹೊರ ಪುದರ್ಲಕ್ಕೆ ಏನು ರಾಬ್ಜ ಅವ್ರು ಟಿಕ್ ಮಾಲ್ ಅಬ್ಜ ನಿಖಿಲ್ ನಂಬರ್ ಬರೆಯಾರ ಅಬ್ಜ ಇದೇನು 98 ಬತ್ತಿ ಬೆಟ್ಟು ಕೊಂಚ ಟಿಕ್ ಮಾಲ್ ಅಬ್ಜ ಅಲ್ಪ ಜನ ಬೋಡ ನಿಗ್ಲಿಗೆ ನಾವಿರ್ದು ಎಲ್ಲಿ ಚಾನ್ಸ್ ಬೇಕು ಅಣ್ಣ ನಾವಿರ್ದು ಮಲ್ಲ ಯಜಮಾನಾಗ್ಲಿ ಕಟ್ಟುತ್ತಾ ಇರೋದು ಕರೆಗೆ ಚಪ್ಪರ ಬರಡು. ನಂಬರ್ 90. ಹಾ 90 ಆ 90 ನಂಬರನ್ನು ಸರಿಯಾಕೇನಿ ಆ ಪುದಾರ್ಕೇನು ನೆಲ್ಪೊಂಚೂರು ಅವೇ 90 ಅಂದ 15 99 ಲವ ಕರೆಕ್ಟ್ 15 99. ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಣ. ಏಕಾಡ್ಲೆತ್ತು ಬಂತ ಚಾನ್ಸ್ ಸುಮಾರು ಮುಗ್ಗನ್ ಬತ್ತನು. ಲವಕರೆಟ್ ನಂಬರ್ 43 ಬಸ್ಪೆ ಕಿನ್ನಿ ಪದವು ಆಟೋ ಪ್ರಿಂಟ್ಸ್ ತಗಲ ಅವರದಲ್ಲಿ ಚಾನ್ಸ್ ತರು ಬಿಡ್ತಾರೆ. ನಂಬರ್ 43 ಬಸ್ಪೆ ಕಿನ್ನಿ ಪದವು ಆಟೋ ಪ್ರಿಂಟ್ಸ್ ತಗಲ ಅವರದಲ್ಲಿ ಚಾನ್ಸ್ ತರಲು. ಹಾ 43. ಹಾ ಹಾ ನಂಬರ್ 43. 15 62 ಲವಕರೆತ 15 62. ಲವಕರೆಟ್ number 35 Renjala dream house Valerian Santa ಮೇರಣ್ಣ ಒಂಜನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ಲವಕರೆಟುಲ. ಅಶ್ವಥರೇ ಓ ನಮ್ರ ಪುದರ್ ಯಾವ ಆತಿ ಓ ನಮ್ರಲ ಪುದರ್ಲ ಯಾವ ಯಾವ ಅಂದನ್ ಆತೆ ಆತಿ ಬಿಡ್ತಾರೆ. ನಂಬರ್ 36 5. ಹಾ 35 number 35 Renjala dream house Valerian Santa ಮೇರಣ್ಣ ಒಂಜನೇ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು. Number 35 Renjala dream house 16 50. ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರು ದಯದಿದ್ದು ಗಮನಿಸೋಡು. ನಾನು ಒಂದು 25 ನಿಮಿಷದ ಉಲಾಯಿ ಚಾನ್ಸ್ ಪೂರ ನಾವೇರ್ದ ಎಲ್ಲೆಲ್ಲ ಮುಗ್ಗಿಡು. ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ದಯದಿದ್ದು ಗಮನಿಸೋಡು. ಪೂರ್ಣ ಸಹಕಾರ ಕೊರಡು ಕೈನ ಅಜಿಯಲ್ ಕಂಬ್ಲಾಡು ಪೊರ್ಲುದ ಸಹಕಾರ ಕೊಡ್ತಾರೆ. ಈ ಕಂಬ್ಲೋಡ್ಲ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆಪನ ಒಂಜಿ ನಿರೀಕ್ಷೆ ಇಲ್ಲ ಬಿಡ್ತಾರೆ. ನಂಬರ್ 73 ನಾವೇರ್ದ ಮಲ್ಲಕಲು ಚಾನ್ಸ್ the ಬೆರಕಿ ತಾರಾದ ಬರೋಡಿ. ನಂಬರ್ 73 ಪನೋಳಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನಾವರದಲ್ಲಿ ಚಾನ್ಸ್ ತರಲು. 13:52 13:52 ಲವಕರೆಟ್ ಬತ್ತನ ಒಂಜಿ ಇರುವ 25 ನಿಮಿಷಡು ನಾವೆರ್ದ ಎಲ್ಲೇ ಚಾನ್ಸ್ ಮುಗ್ಯುಂಡು. ಆ ಪೊರ್ತುಗನಿಗೂ ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದ ಕರೆಕ್ ಜಪ್ಪರ ಬರೋಡು. ಬಿಡ್ತಾರೆ ನಂಬರ್ 94 ಲವ ಕರೆಟ್, ನಂಬರ್ 76 ಕುಶ ಕರೆಟ್. 94 ಲವ ಕರೆಟ್, ನಂಬರ್ 76 ಕುಶ ಕರೆಟ್. 76 ಕುಶಕರೆ, 94 ಲವಕರೆ. 15:31 ಲವಕರೆ, 13:98 ಕುಶಕರೆ. ತೀರ್ಪುಗಾರರಾದ ಆತರಟ್ ಸಾಕಾರ ಕೊರ್ಪಿನಂಚಿನ ಶಿರುವ ವಿಶ್ವನಾಥ ಪ್ರಭುಕುಲು ಈ ಪೊರ್ತುಡು ಬತ್ತ ನಮ್ಮನಪ್ಪ ಕಮ್ಮಲಕುಟ್ಟುಡು ಪಾಲ್ಪಡೊಂದುಲ್ಲೆರ್. ವಿಶ್ವನಾಥ ಪ್ರಭುಕುಲಿನ ಆತ್ಮೀಯವಾದ ಈ ಕಮ್ಮಲಕೋಟುಗೆ ಎತ್ಕೊಂಡೊಂದುಲ್ಲ ಅರೆ ಗೌರವದ ಶಾಲು ಅಂಚನೆ ಜವಾಬ್ದಾರಿದ ಸಾಲನ್ ಪಾಡ್ತ ಅಂತೊಂದು ಡಿಸೋಜರ್ ಅಭಿನಂದನೆ ಮಲ್ತೊಂದುಲ್ಲೆರ್. ಲವ ಕರೆಟ್ ನಂಬರ್ 88, ಕುಶ ಕರೆಟ್ ನಂಬರ್ 66. ಬಿಡ್ತಾರೆ ನಂಬರ್ 66, ಕುಶ ಕರೆಟ್ ನಂಬರ್ 66. 66 ಕುಶ ಕರೆಟ್ ಬರ್ನಿಪ್ರ ಅದೇ ಆನಂದ್. 18:25 ಕೊಡ್ತಾರೆ ನಂಬರ್ 88 ಲವಕುಶ ಕಮಲಾಗ್ ಮಂಜುನಾಥ್ ನಾಯ್ಕರ ಆಗಮಿಸಿದ್ದಾರೆ. ಅರೆಗೆ ಕಮಲ ಸಮೀತ ಪರವಾದ ಸ್ವಾಗತ ಕೊರೊಂದು ಸಾಲುಬಾರ್ದು ಗೌರವಿಸುವ ಪಣದು ದಯನ್ ಬಂಗೇರಡ ಹಾಕಿ ಬಿಡ್ತಾರೆ 117 ಕುಶ ಕರೆಟ್. ಲವಕರ ರೀಸೆಟ್ ಮಲ್ತಾರ? ಸರಿ, ಏತ್ ನಂಬರ್ ಅವು? ಲವ ಕರೆಟ್ ನಂಬರ್ 22, ಕುಶ ಕರೆಟ್ 117. 117 14:97. 18 ಅಂಜನೆ ಮನದಿಂದ ರಾಜೇಶ್ ಬಲಿಪೆರೆ ನಮ್ಮನ್ನ ಕಮ್ಮಲ ಆಗಮಿಸಿದರೆ ಸಮಯ ಅರೆಗಲ ಕಮಲ ಸಮಿತಿಯ ಪರವಾದ ಸ್ವಾಗತ ಗೌರವಿಸುವ ಬರ್ಪೇರು. 87 ನಂಬರ್ ಒಂಜಿ ಪಂತ ಜರತೆ ನೆಡ್ ದುಂಬತನ ಉಂತಲೆ ಉಂತಲೆ. ಹಲೋ, ಒಂದು ನಿಮಿಷ. 14:00 ಅಂತ ಪಂತನ 14:00 ಏತೆ ದರ್ಬ ನೋಡಿ, ಏತೆ ಇರೇ ಏತೆದ ಬಳು ನಂಬರ್ 87 88 88 88 ಪಂತಾರ 87 ನಂಬರಕ್ಕೆ ಏನ್ ಬಾರು 14:00 ಎಕ್ಕಡ್ದ 14:00 ಬುಡ್ಪುನೊಂಜೇರು ಕೇನೊಂಜೇರು ನಂಬ್ರತ್ತು ಸರಿ ಪುಡು ಅಲ್ಪನಿಗುಲ್ ಬಾ ಬುಡ್ನೆ ಎರುತ್ತೊಂಜಿ ರೌಂಡ್ ಮಲ್ತೊನ್ಲೆ ಅವ ಮಲ್ತೊಂದಲ್ಲ ಸಮಯ ಪಂತ ಜೇರನ್ ಪಂಡೇರ್ ಹಾಕಲು ಸಮಯ ಅಂದು ಎರ್ಲ ನಂಬರ್ ಐತೆ ವ್ಯತ್ಯಾಸ ಆಪುಂಡು ಇತ್ತ ಬುಡ್ಬಾವಲಿತೆ ಬುಡ್ಬಾಲೆ ನಾನ ಕಮಲದ ಇನಿರ್ದು ಎಲ್ಲೆ ಮುಟ್ಟ ಒಂಜಿ ಸ್ವಚ್ಛತೆದ ಜವಾಬ್ದಾರಿ ವಿಜಯಲಕ್ಷ್ಮಿ ಮೇರೆ ವೇದಿಕೆ ಬರೋಡು ನಂಬರ್ 123 ಅರೆಗೆ ಕಮಲ ಸಮೀತ ಬರದ ಸ್ವಾಗತ ಕೊರೊಂದು ವೇದಿಕೆ ಬರೋಡಾರು 123 ವಿಜಯಲಕ್ಷ್ಮಿ ಮೇಡಮ್ 14:77 14:77. ಹಲೋ ರವೀಂದ್ರಣ್ಣ, ಓ ಓ 88 ನಂಬರ್ ರಂಜಾಳೆ ಇದ್ದರ ಮನೆ ಉಂಡತೆ ಸಮಯ ಒಂಜಿ ಪನ್ಪಾರ 14:00 88 ನಂಬರ್ದ ಒಂಜಿ ಪಂಡೇರು ಕೇಂಡ. ಸರಿ ಸರಿ. ನಲ್ಲೂರು ಪಾದಮನೆ ಸಿರಿಯಣ್ಣ ಶೆಟ್ರು ಕಮಲದ ಯಜಮಾನರ ಆದಿತ್ಯನಾರು ನಮನ ಸನ್ಮಾನ ಮಲ್ಪಡ್ ಬಂದು ಶಾಮಣ್ಣಡ ಪೇತ್ರಿಕಣ್ಣಾರು ಮಹಾಬಲ ರೆಂಜಾಳ ಜಯ ಹೆಗ್ಡೇರ್ಲ ನಮನ ಈ ಕೂಟಕ್ಕೆ ಆಗಮಿಸಿದರು. ಅರೆಗಲ ಸಾಲಪಾಡ್ದು 15.65 ಭೋಜಣ್ಣ. ಹಲೋ, ಒಂದು ನಿಮಿಷ ಬುಡ್ಪಾವರ್ಚಿ ಲವ ಕರೆಕ್ಟ್ ಇರ್ಲಿ ಬುಡ್ಪಾವರ್ಚಿ ಒಂದು ನಿಮಿಷ ರೀಸೆಟ್ ಮಲ್ಪಲಿಗೆ ಬುಡ್ಪಾವಲಿ ಬುಡ್ಬಲಿ ಬಲೆ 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 ಬಿಡ್ಲಿ. ಬಲೆ ಬಲೆ, ಹಾ ಸರಿ ಅಣ್ಣ ಬಲೆ. ಹಲೋ ಓ ಓ ಅಲ್ಲಿ ಸ್ಟಾರ್ಟಿಂದ ಅಲ್ಪ ಒಂಜಿ ಸೆನ್ಸರ್ ದೀತನತೆ. ನಾನು ನಂಬರ್ 101. 101 ನಂಬರ್ 101. ಆವೋ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ರಡ ನಂಬರ್ ದರ್ಲು 13.96. ಹಲೋ ಓ ಓ ಅಲ್ಪ ಸೆನ್ಸರ್ ಎದುರು ಬರ್ರ ಬಲ್ಲಿ ಅವೇ. ಅಣ್ಣ ನಾನು ಒಂಚೂರು ಎದುರು ಬರ್ತೀರಂಚ. ಅಣ್ಣವರಿ ಎಲೆಕ್ಟ್ರಿಷಿಯನ್ ಬರೋಡು ಮಂಜೋಡಿದಡೆ ನಾವರ್ದಮಲ್ಲ ವಿಭಾಗದಲ್ಲಿ ಯಜಮಾನರಾಗಲಿ ದಯದಿದ್ದು ಗಮನಿಸೋಡನ್ನ ಬರ್ತಾರೆ. ನಂಬರ್ 40 ನಾವರ್ದಲ್ಲಿ ಚಾನ್ಸ್ ಬೇರೆ ನಿಗಲಿ ತಯಾರದಿಪ್ಪಡು. ನಂಬರ್ ನಂಬರ್ 40 40 ಮುಡಾರು ಅಡ್ಯಾಲು ಮಾರ್ಷಲ್ ಮೆಣ್ಣೋನ್ ಸೇರ್ನ ಬರ್ತಾರೆ. ನಂಬರ್ 104 ಮರೋಡಿ ಕೆಳಗಿನ ಮನೆ ಕೃತಿಶಾನಿ ಪೂಜಾರ ನಾವರ್ದಲ್ಲಿ ಒಂದಿನ ನಂಬರ್ದ ಚಾನ್ಸ್ ತರಲು. ಸರಿ ಲವಕರೆತ 22.56, ಕುಶಕರೆತ 14.71. ಹಲೋ ಸರ್, ಓ ಒಂದು ನಂಬರ್ 28 ತೊಲೆಗೆ ಚಾನ್ಸ್ ಆತನ ತೊಲೆಗೆ. 28 28 28 ಆತಜಿ ಆತಜಿ ಅಣ್ಣ ಗೇಟ್ 28 ನಂಬರ್ ಬಿಡ್ಲಣ್ಣ. ಅಣ್ಣ ಗೇಟ್ದಲ್ಪ 28 ನಂಬರ್. 113 113 ಬರೋಂದಿಪ್ಪಣ. ಕಾರ್ಕಡ ಪುಟ್ಟು ಪುಟ್ಟುಹೊಳ್ಳರ ಮನೆ ಸಾಲಿಗ್ರಾಮ. ನಂಬರ್ 36 ಕುಶಕರೆಟ್ ಕುಶಕರೆಟ್ ಬರೋದಿಪ್ಪಣ ನಂಬರ್ 15.89 15.89. ಒಂದು ನಂಬರ್ ಎತ್ತೊಂದು ನಂಬರ್ 36 36 17.69. ಅಣ್ಣ ನಿಗಿಲ್ದಾದ ಪರಕ್ಕೆ ಬಂತನ ಉಂಡ ಅವಲೇ ಉತ್ತೋಡು ಉಂದಲ್ಲ ಏತ್ ಪನ್ನೊಣ್ಣ ನಿಗಿಲಿಗೆ ಆ ವಾರೀತಿ ಪನ್ನೋಡು ಬನ್ನಿ ನಿಗಿಲಿಗೆ ಪ್ರಬಲ ಅಲ್ಪಡ್ತಿ ಕಡಪಡಗ್ಲೇನ್ ಪರ ಏತ್ ಕೈ ಮುಗಿದು ಪನ್ನ. ನಂಬರ್ 33 ಕುಶಕರಡು ಬರೋದಿಪ್ಪಣ ನಂಬರ್ 33. ನಂಬರ್ 33 ಕುಶಕರೆಟ್ ಬರೋದಿಪ್ಪಣ ನಂಬರ್ 33. 130 ಕಾಂಡೆನೆ ಸತ್ತ ಉತ್ತನ ಪರಿಸ್ಥಿತಿ ರಿಜ್ಜಿರಾರು ನನ್ನ 16.73. ಅಣ್ಣ ಅಂತ ಪಿರ ಬರ್ಪಾರ ಲವಕರೆಟ್ 130 ಪಿರ ಬರ್ಪಾರ ನಿಗಲು ಅಂತ ಬನ್ನಿ 130 ಲವಕರೆಟ್ ಬರೋದಿಪ್ಪಣ. ಈತ ಪೊರ್ಲದನ್ನು ಹಿರಿಯಲು ಉಂಡು ಪಿರ ಹೊಡೆದು 15.83. ಒಲೆ ಯಾರನ್ನ ಒಂಜಿ ಬೆತ್ತಡಿ ಕೈ ಕಡ್ದು ತೊಂದರೆ ಸಾಲ್ ಪಾಡ್ದಾರನ ಎರುವವು ಕೇನಿ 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 ಯಾರಡ ಅಂದು ಬರ್ತಾರೆ. ನಂಬರ್ 148 ಕುಶಕರೆಟ್ 148. ಕುಶಕರೆಟ್ ಬರೋದಿಪ್ಪಣ ನಂಬರ್ 148. ಬೈಂದೂರು ಬೈಂದೂರು ನಾಗೂರು ಚಾರ್ವಿಕ್ ಪೂಜಾರಣ. 15.43. 4 ಚಾನೆಲ್ ದಗ್ಲಿನಿ ನಾಲ ಐನ ನಾಲೈತ ಪುದರುಂಡು ಐನದ ಬುಡ್ದು ಬೊಂಡ ಪನ್ಲೆಣ್ಣ ಒಂಜಿ ನಮ್ಮ ಕುಡ್ಲ ತಗಲುಲೇರಿ ನಮ್ಮ ಕಾರ್ಲ ತಗಲುಲೇರಿ ಕಾರ್ಲ ನಂಬರ್ 10 ಅಭಿಮತ ಚಾನೆಲ್ ತಗಲುಲೇರಿ ನಂಬರ್ ಮುಡಾರಕ್ಕೊಂಡಿ ಬಿಟ್ಟು ದೇಜ ಪೂಜಾರ ನಂಬರ್ 10 ಪನ್ಲೆಣ್ಣ ನಂಬರ್ 10 ಮುಡಾರಕ್ಕೊಂಡಿ ಬಿಟ್ಟು ಚಾನೆಲ್ ತಗಲ ನೇರ ದೇಜ ಪೂಜಾರ ನಂಬರ್ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ಲವಕರೆಡ್ 120 ಅಗಲ್ನ ಎರುವವು ಕೇನ್ಲೆ 16.21. ಟಪ್ಪ ಆನ್ಸರ್ ಕೊರಿಯರ್ ಒಂಜಿರುತ್ತ ಪುದರ್ ಉಂಡಾಡ ಲವಕರೆತ 15.21. ಅದಿಪ್ಪೇರು ಈ ಕಪ್ಪು ಶರ್ಟ್ ದಾನ ಎರುವು ಕೇನಿ ಆ ಜವನೇನ ಅಚ್ಚ ಕಪ್ಪು ಚಡ್ಡಿ ದಾನ ಓವಣ್ಣ ಎರು ನಿನ್ನ ಲವಕರೆಟ್ ನಂಬರ್ 65. ಕುಶಕರೆಟ್ ನಂಬರ್ 154 ಬಿಡ್ತಾರೆ. ನಂಬರ್ 65 ನಂಬರ್ 65 ಲವಕರೆಟ್ ನಂಬರ್ 65. ಮಂದಾರ್ತಿ ಶಿರೂರು ಮತ್ತು ಮನೆ ಗೋಪಾಲ್ ನಾಯ್ಕರ್ನ ಮುಂದಿನ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ವಾದೇವರೇ ಪರಕ್ಕೆ ಅಂತ ಅವಲೇ ಉತ್ತೋಡು ಎದುರ್ಬೋದು 14.24. ಅಲ್ಲಿ ಮೂಲವರಿ ಸೊಂಟು ಕೈದಿದ್ದು ಉತ್ತೊಂದೇರಿ ಆರ್ನ ಎರುವೋಲುಂಡು ಇತ್ತ ಬುಡೊಂದುಲ್ಲೇರ ಅವು ಬಿಡ್ತಾರೆ. ನಂಬರ್ 154 154. ಸರ್ ಒಂದು ನಿಮಿಷ ಚಾನ್ಸ್ ಒಂದು ಒಂದುಂಡು ಚಾನ್ಸ್ ಒಂದುಂಡು ಇರು ಪಾತ್ರ ನಂಬರ್ ಬಣ್ಣ ಕೇನುಜಿ ಆವಣ್ಣ ಇರ್ತೂರು ಕಲ್ಲ ಬಾಗಿಲು ಸಾಹುಲ್ ಹಮೀದರ್ನ ಯಾನು ಪಾತೆರ್ನೇ ವಿರೋಧ 16.95 16.95. ಬಿಡ್ತಾರೆ ನಂಬರ್ 105 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕುಶಕರಡು 158. ಹಾ 14.27. ಕುಶಕರಡು 158. ಹಾ ಉಜಿರಬೆಟ್ಟು ಬಂಗೇರಕಟ್ಟೆ ಯಾಕೂಬ್ ಸಾಹೇಬರ್ನ ಬಿ 17.84. ಬಿಡ್ತಾರೆ number 21. Number 21. Number 21. ಆವು ಮೂಜೂರು 21 ಆತನತ್ತೆ. 21 ಲವಕರೆಟ್ ಅಂದ್ 21 ಆತನತ್ತೆ. ಕುಶಕರಡು 129. ಇತ್ತ 21 ಆತನತ್ತೆ. ನಾನು ಮುಲ್ಪ 17.91 ಆಗ್ಲ ನಾನು ಪುದರ್ಕೆಲ್ನೆ ಒಂದು ನಂಬರ್ ಐತೆ 129 15.72. Reset reset number 149 ಕುಶಕರಡು 149. 139 49 49. Maroor Hosamane Prashant ಸಾಲ್ಯಾನ್ರೇಣ 112. 14.85. ಲವಕರಡು 112. 112 ನಂಬರ್ದ ಲವಕರೆಟ್ ಬರೋದು ಪುನಃ. 14.81. ನಂಬರ್ 82 ಲವಕರೆಟ್ ಕುಶಕರಡು ನಂಬರ್ 156. ಹೌದು 82 ನಂಬರ್ ಲವಕರೆಟ್ 156 ಕುಶಕರೆಟ್ ಕುಶಕರೆಟ್ ಬಿಡ್ತಾರೆ ನಂಬರ್ 82. ಹಾ ನಂಬರ್ 82 ಸೂರಾಲ್ ಗುಂಡಿಬೈಲು ಉದಯ ನಾಯಕರ್ನ ಬಿ 15.91. ಅಣ್ಣ ಕುಶಕರ ತಗಲು ಪುರ್ತಾಯಿಜಿ ಅಣ್ಣ ನಾವರ್ದಮಲ್ಲ ವಿಭಾಗದಾಗಲಿ ಕಡುತ್ತಾ ಇರೋದು ಬರೋಣ. ನಂಬರ್ 11 ಲವಕರಡು ನಂಬರ್ 11. 11. ಮಾಂಗಾಜೆ ಸತ್ ಮುಡಾರು ಕೊಂಡಿಬಿಟ್ಟು ಬಿ 14.44. ಬಿಡ್ತಾರೆ ನಂಬರ್ 156 ಕುಶಕರಡು 156. ಕುಶಕರೆಟ್ಟಿ 156. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ಥೆರ್ನ 15.10. ಹಲೋ ಓ ನಂಬರ್ 19 ವರ ಆತನೆ ತುಲೆಗೆ ಚಾನ್ಸ್ ಆತಜಿ ಆತ ಜೊತೆ. ಹಾ ಲವಕರಡು ನಂಬರ್ 19. ನಂಬರ್ 12 ಕುಶಕರೆಟ್. ಹಲೋ ಕೊಡ್ತಾರೆ ನಂಬರ್ 19. ನಂಬರ್ 19 ಪಳ್ಳಿ ಕಮ್ಮಲಕೋಡಿ ಯುವ ಬಾಂಧವರ್ನ 15.70. ಕೊಡ್ತಾರೆ number 12. Number 12 ಕುಶಕರಡು number 12. Kervashe Paradibettu Vaishnavi Aryan ಆಚಾರ್ಯನ 15.93. ಹಲೋ ಮಿಯಾರುದ ಲವಕುಶ ಜೋಡುಕರೆ ಕಮ್ಮಲಕೂಟಗೆ 19ನೇ ವರ್ಷದ ಈ ಕೂಟಗೆ ಕೊಳಕಿರುವತ್ತೂರು ಭಾಸ್ಕರ ಎಸ್ ಕೋಟ್ಯಾನ್ರು. ಬರ್ತಾರೆ ನಂಬರ್ 61 ಲವಕರಡು ನಂಬರ್ 61 ಭಾಸ್ಕರ ಎಸ್ ಕೋಟ್ಯಾನ್ರಿ ಕಂಬಳ ಸುಧಾರಣೆದ ಪಿರವರು. Number 61. Number 61 15.42. Number 37 ಕುಶಕರಡು number 37. ಕುಶಕರೆಟ್ ನಂಬರ್ 37 ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ರನ. 15.63. ಅಣ್ಣ ಗೇಟ್ದಲ್ಪ 28 ನಂಬರ್ ತಕ್ಲೆ ಬಿಡ್ಲಣ್ಣ ಉಲಾಯ್. ಅಣ್ಣ ಗೇಟ್ದಲ್ಪ 28 ಚಾನ್ಸ್ ಆತಜಿ ಬರಡು ಉಲಾಯ್ ಬರಡು. ನಂಬರ್ 59 ಕುಶಕರೆಟ್. ನಂಬರ್ 97 ಲವಕರೆಟ್. ಲವಕರೆಟ್ 97. ಕುಶಕರೆಟ್ 59. ಕುಶಕರೆಟ್ ನಂಬರ್ 59. ಲವಕರೆತ 14.53. ಕುಶಕರೆತ 17.12. ನಂಬರ್ 20 ಕುಶಕರೆಟ್. ನಂಬರ್ 46 ಬಿಡ್ತಾರೆ. ನಂಬರ್ 20. ನಂಬರ್ 20 ಕುಶಕರೆಟ್. ಕುಶಕರೆಟ್ ಬರೋ ನಿಪುಣ. ಲವಕರೆಟ್ 46. ಅಣ್ಣ ಮಾತಾಡ್ಲಿನಾಗಲ್ಲ ದಯచేసి ಗಮನಿಸೋಡಣ್ಣ. ಸಿ ಸಿ ಕ್ಯಾಮರಾ ಪಾಡ್ದಿರಿ. ಕಂಬಳದಾಗಲ ಮಿತ್ತ ಮೂಜಿ ಜನ ಮಿತ್ತ ಎಫ್ I R ದಾಖಲಾತಂದೆ. ದಯಮಲ್ತದ ಗಮನಿಸೋಡು. ಕರೆತ ಉಲಾಯ ಆಡು ಮಂಜೇಟೆಡ್ ಆಡು 18.33 ಡಿಪಾರ್ಟ್ಮೆಂಟ್ ದಾಗಲೇ ಸಿ ಸಿ ಕ್ಯಾಮರಾ ಪಾಡ್ದಿರಿ, ಗಮನಿಸಲೆ. ನೂರ ಅರವತ್ತ ಒಂದು ನಂಬರ್ 161. 161 ಅಡ್ಡೂರು ನೋಯಿ ಹೊಸಮನೆ ಶರೀಫ್ ಸಾಹೇಬರ್ನ. 15.81. ಬರ್ತಾರೆ ನಂಬರ್ 46. ನಂಬರ್ 46 ನಿಡ್ಡೋಡಿ ಮಂಜನ ಬೈಲ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಹಾ ಲವ ಕರೆಕ್ಟ್ ಬರೋ ನಿಪುಣ. 14.63. ಇತ್ತೈತ್ ನಂಬರ್ ನಂಬರ್ 157 ಲವ ಕರೆಕ್ಟ್. 157 29 ಬಿಡ್ತಾರೆ. ನಂಬರ್ 157. ನಂಬರ್ 157. ನಂಬರ್ 29 ಕುಶ ಕರೆಕ್ಟ್. 29 ಕುಶ ಕರೆಕ್ಟ್. 29 29. ಸರಿ. 16.28. ಕುಶಕರೆತ 16.70. 114 ಲವ ಕರೆಕ್ಟ್. 114. ಅಣ್ಣ ಕುಶಕರ್ತ, ಅಣ್ಣ ಕುಶಕರ್ತಕಲು. ಹಲೋ ಓ ಓ ಓ ಅಲ್ಪ ರೀಸೆಟ್ ಒಂದೇ ಬುಡ್ಪ ಹೊಡ್ಚಿವಿ ಒಂಜೆ ಬಿಡ್ತಾರೆ. ನಂಬರ್ 143. 143 ಅತ್ತೆ. 143. ಹಾ ಅಣ್ಣ ನಿಗಲರ ಕುಡರ ಪೋಡವೆ. 15.75. ಹಲೋ ಬುಡ್ಪಾಲಿತೆ. ಹಲೋ ಓ ಬುಡ್ಪಾಲಿತೆ. ಬುಡ್ಪಾಲಿ. ಹಾ ಅಣ್ಣ ಪಲ್ಲೆ. ಲವ ಕರೆಡ್ ನಂಬರ್ 152. ಕುಶ ಕರೆಡ್ ನಂಬರ್ 137 ಬಿಡ್ತಾರೆ. ನಂಬರ್ 152. 152. 152. 152 ಉಡುಪಿ ಅಲೆವೂರು ಐತು ದೇವಾಡಿಗರ್ನ. 137 ಕುಶ ಕರೆಟ್. ಹಾ 17.90. 98. 137 Kusha ಕರೆಟ್ 137. 137 Kusha ಕರೆಟ್ ಬರೊಂದಿಪ್ಪಣ. 15.79. Kusha ಕರೆಟ್ number 159. ಲವ ಕರೆಟ್ ನಂಬರ್ 106. ಅಣ್ಣ ಪಲ್ಲೆ ಪಲ್ಲೆ. ಕುಶ ಕರೆಟ್ ನಂಬರ್ ಐತೆ 159. ಹಾ. ಲವ ಕರೆಟ್ 106. ಸರಿ ಬರ್ತಾರೆ 106 ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರ್ ಅಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 106. 159 ಕುಶ ಕರಡು ಬರೋದಿಪ್ಪನ 159. 13.98. 14.41. ನಂಬರ್ 18 ಲವ ಕರೆಟ್ ನಂಬರ್ 18. ನಂಬರ್ 18 ಲವ ಕರೆಟ್ ಬರೋದಿಪ್ಪಣ. ನಂಬರ್ 28 ಕುಶ ಕರೆತ ನಂಬರ್ 28. 16.91 ಲವ ಕರೆತ ಕುಶ ಕರೆಟ್ ಬರೋದಿಪ್ಪಣ ನಂಬರ್ 28. 19.12 ಕುಶ ಕರೆತ. ಲವ ಕರೆಟ್ ನಂಬರ್ 36 ಬಿಡ್ತಾರೆ 136. ನಂಬರ್ 136. ಲವ ಕರೆಟ್ 136. ಸರಿ, ಲವ ಕರೆಟ್ ನಂಬರ್ 136. ಸರ್ವೋದಯ ಫ್ರೆಂಡ್ಸ್ ಬೆದ್ರ 13.57 ಲವ ಕರೆತ. 146 ಕುಶ ಕರೆಟ್ 146. ಕುಶ ಕರೆಟ್ ನಂಬರ್ 146. ನಕ್ಕರ ಪಸರೊಟ್ಟು ಅಶ್ವಥ್ ಪೂಜಾರೇಣ. ಕುಶಕರೆತ 16.46. ಬರ್ತಾರೆ ನಂಬರ್ 102. ನಂಬರ್ ರೆಂಜಾಳ ಸ್ಥಾನದ ಬಾಕಿಯರು ನಿಮೇಶ್ ಮಹೇಶ್ ಪೂಜಾರನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಹಾ, ರೆಂಜಾಳ ಸ್ಥಾನದ ಬಾಕಿಯಾರು. ಲವಕರೆತ 13.39. ಬರ್ತಾರೆ ನಂಬರ್ 115 ಕುಶ ಕರೆಟ್ 115. ಕುಶ ಕರೆಟ್ ನಂಬರ್ 115 ನಲ್ಲೂರು ಯುವ ಬಾಂಧವ್ಯರನ್ನ. 15.61. ಬರ್ತಾರೆ ನಂಬರ್ 54 ಲವ ಕರೆಟ್ ನಂಬರ್ 54. ಲವ ಕರೆಟ್ ಬರೋ ನಿಪುಣ ನಂಬರ್ 54. 15.19 ಲವಕರೆತ. ಬರ್ತಾರೆ ನಂಬರ್ 56 ಕುಶ ಕರಡು ಬರೋ ನಿಪುಣ ನಂಬರ್ 56. 56 ನೆಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ಕಿ ಯುವ ಬಾಂಧವರನ್ನ ಬಿ. ಬರ್ತಾರೆ ನಂಬರ್ 77 ಬೆಳ್ಳಾರ ಕುಂಟೆಪುನಿ ಗೊತ್ತು 14.63. ನಂಬರ್ 77 ಬೆಳ್ಳಾರ ಕುಂಟಿಪನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬೆಳ್ಳಾರ ಕುಂಟಿಪನಿ ಗೊತ್ತು 77 14.86. ಹಲೋ ಸಸರೆ ಓ ನಾವರದ ಎಲ್ಲಿ ಚಾನ್ಸ್ ಮುಗಿಯೊಂದು ಬರ್ತದೆ. ಹಾ, ನಾವರದ ಮಲ್ಲಕಲು ತಯಾರಾದ ಬರೋಡ್ಗೆ ಸ್ವಲ್ಪ ಸಮಿತಿ ದಗಲು ಪಣೊಂದಿಲ್ಲ ಅಣ್ಣ. ನಾವೆಲ್ಲ ಮಲ್ಲ ವಿಭಾಗದಾಗಲಿ ನಾವೆರದಲ್ಲಿ ಇರಲಿ ಚಾನ್ಸ್ ಮುಗಿಯೊಂದು ಬತ್ತ ನಿಗಲಿ ತಯಾರಾದ ಮಂಜೊಟ್ಟಿಗೆ ಬರೋಡನ್ನ ಗೌರವಪೂರ್ವಕವಾದ ನಾವೆರದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರನಾಗಲಿ ಕರೆಕು ಜಪ್ಪಣಂಚಿನ ಪೊರ್ತು ನಾವೆರದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕ್ ನಿಗಲಿ ತಯಾರಾದ ಬರೋಡು. ಬರ್ತಾರೆ ನಂಬರ್ 53 ಕಾರ್ಕಳ ಗಂಡಿಮಠ ಸಿದ್ದನಾಯಕ ಬೆಟ್ಟು ಕೋಡಿಮನೆ ಆದ್ವಿಕ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕಾರ್ಕಳ ಗಂಜಿಮಠ ಸಿದ್ದನಾಯಕನ ಬೆಟ್ಟು ಕೋಡಿಮನೆ ಆದ್ವಿಕ್ ಶೆಟ್ಟರ್ನ ಬಿ 15.37 ಲವಕರತ್ತ. ಓ ಅವು ಬಂಡಿ ಮಠ ಅವಡವೆ ಕಾರ್ಕಳ. ಅವು ಬರ್ತಾರೆ ನಂಬರ್ 83 ಅಜಕಾರು ಸೌಂದರ್ಯ ನಿಲಯ ಅಮರ್ದೀಪ್ ನಾವರದಲ್ಲಿ ಚಾನ್ಸ್ ತರಲು. 83 ಹಾ ಅಜಕಾರು ಸೌಂದರ್ಯ ಸೌಂದರ್ಯ ನಿಲಯ ಅಮರ್ದೀಪೆರ್ನ 17.71. ನಂಬರ್ 23 ಏತ್ ನಂಬರ್ ಏತನ? ಕುಶಕರಡು ನಂಬರ್ 23. 23 ನಂಬರ್ 86 15.10. ಲವಕರಟಿ ನಂಬರ್ 86. ಲವಕರಟಿ ನಂಬರ್ 86 15.38 ಲವಕರೆತ. ಹಲೋ ಓ 114 ಚಾನ್ಸ್ ಆತನ ತುಲೆಗೆ. ಆತಜಿ ಆತ ಜೊತೆ ಬರಡು ಬರಡು ಹಣ ಬಲೆ. ನಂಬರ್ 127 ಲವಕರೆಟ್ ಹತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದಾಚಾರ್ಯನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಲವಕರೆಟುಲ. ನಂಬರ್ 9 ಕುಶಕರೆಟ್ ಕುಶಕರೆಟ್ ನಂಬರ್ 9 ಲವಕರೆಟ್ ನಂಬರ್ 127. 127 ಲವಕರೆಟ್ ನಂಬರ್ 9 ಕುಶಕರೆಟ್. ಅಣ್ಣ ಕುಶಕರೆಟ್ ತಗೊಳ್ಳು ಪನುಡು ಕೊಡ್ತಾರೆ. ನಂಬರ್ ಐತೆ 127. 127 ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಎ 14.12 ಲವಕರೆತ್ತ. ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದಾಗಲಿ ತಡಮಲ್ಪರ ಬಲ್ಲಿ ನಾವೆರ್ದಲ್ಲಿ ಚಾನ್ಸ್ ಬೇರಿಕನಿಗಲಿ ಮಂಜೊಟ್ಟಿಗೆ ಬರಡು ತಯಾರದಿಪ್ಪಡನ್ನ. ಬರ್ತಾರೆ ನಂಬರ್ 57. ನಂಬರ್ 57 ಲವಕರೆಟ್ ಕುಶಕರೆಟ್ ನಂಬರ್ 9. ನಮನ ಕುಶಕರೆಟ್ ಡಾಕ್ಟರ್ ಭರದ್ರಾಜ್ ಮ್ಯಾಂಗ್ಳೂರ್ ಲವಕರೆತ 15.56. ಕಮಲ ಸಮಿತಿ ಪರವಾದ ರತ್ಪೂರ್ವಕ ಕುಶಕರೆತ 15.49. ಸಾಲು ಪಾಡ್ದು ಸನ್ಮಾನ ಮಲ್ಪೊಡು ಕಮಲ ಸಮಿತಿ ಪರವಾದಕ್ಕೆ ಒಂದಲ್ಲ. ಅಂಚನೆ ಮಿಯಾರ್ ಆಸಿಫ್ ಮೇರ್ಲಾ ನಮ್ಮನ ಸಾಲು ಪಾಡ್ದು ಗೌರವಿಸಲ್ಪಡದು ಬರ್ತಾರೆ 49 49 20 ಕೊಳಕೆ ಸತೀಶ್ ಶೆಟ್ಟರ್ನ ನಮ್ಮನ್ನ ಮೀಯಾರು ಕೆಳಗಿನ ಮನೆ ಕಿಶೋರ್ ಶೆಟ್ಟರ್ನ ಸಹೋದರರು ಬೈದರು ಅರೆಗಲ ಶಾಲು ಪಾಡ್ದ ಗೌರವಿಸೋಡು ಆರ್ಲಾ ನಮ್ಮನ್ನ ಕಮ್ಮಲಗು ಆಗಮಿಸಿದರು ಅರೆಗಲ ಕಮಲ ಸಮೇತ ಪರವಾದ ಸ್ವಾಗತಲು. ಬರ್ತಾರೆ ನಂಬರ್ 128 ಹತ್ತೂರು ಕಾಪೇಟು ಕುಶಕರೆಟ್ 128 140 ಲವಕಂಜನೆ ನಮ್ಮನ ದೂರದ ಪುಣೆದ ಉದ್ಯಮಿ ಮುಂಬೈ ಪ್ರದೀಪ್ ಶೆಟ್ರ್ ನಮ್ಮನ ಕಂಬಲಗ ಆಗಮಿಸಿದರು ಅರೆಗಲ ಕಂಬಲ ಸಮೇತ ಸ್ವಾಗತಿಸೊಂದು ಶಾಲು ಪಾಡ್ದು ಸನ್ಮಾನಿಸಲ್ಪಡದು ಲವಕರೆತ 14.02 ಶಾಲು ಪಾಡ್ದು ಸನ್ಮಾನ ಮಲ್ಪಡರಿಗೆ. ಕುಶಕರೆಟ್ ನಂಬರ್ 118 ಅಂಜನೆ ಲವಕರೆಟ್ ನಂಬರ್ 119 ನಮ್ಮನ ಕಮಲಗ ಆಗಮಿಸಿದರು. ಅರಗಲ ಕಮಲ ಸಮೇತ ಬರವಾದ ಸಾಲುಪಾಡು ಗೌರವಿಸಿರುವ ಸುಕೀರ್ತಿ ಶೇಖರ ಕುಶಕರೆಟ್ ಲವಕರೆಟ್ ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ ನಾವಡದಲ್ಲಿ ಚಾನ್ಸ್ ತರಲು ಲವಕರೆಟ್. ಅಣ್ಣ ಪಲ್ಲೆ ಪಲ್ಲೆ ಸರಿತನ ಪನ್ಪಣೆ ಬರ್ತಾರೆ. 118 118 ನಂಬರ್ 118 ಸರಿ. ಕಡಂದಲೆ ಕೀರ್ತನ್ ಮೋಹಿತ್ ಪಾಡ್ನರನೆ ಬಿ 15.27. ಅಣ್ಣ ಪಲ್ಲೆ ಪಲ್ಲೆ ಅಣ್ಣ ನಾವರದಿಲ್ಲೆ ವಿಭಾಗದ ಚಾನ್ಸ್ ಬಾಕಿತ್ ನಗಲು ಕೂಡ್ಲೆ ಇರ್ಲೆಂಡ್ ಪತ್ತೊಂದು ಈ ತರಕ್ಕೆ ಬರೋಡು ನಾ ತಡಮಲ್ಪರಜ್ಜಿ ಅಣ್ಣ ಕುಶಕರಕ್ಕೆ ಬಲಿ ಮಾತು ಒಂಜೇ ಒಂಜೇಕರಕ್ಕೆ ಬತ್ತ ನಾಪುಂಡೆ ಅಣ್ಣ ಕುಶಕರಕ್ಕೆ ಬಲಿ ಬಲಿ ಅಣ್ಣ ನಿಖಲು ಕುಶಕರಕ್ಕೆ ಬಲೆ ಒಂಜೇಕರಕ್ಕೆ ಬತ್ತ ನಾಪುಂಡೆ ಬಲ ಎಟ್ಲ ಗಿಡವಲೇತಿ ಅಣ್ಣ ನಾವರ್ದ ಮಲ್ಲ ವಿಭಾಗದಾಗಲಿ ನಂಬರ್ 119 ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ 119 ನಿಂಜೂರು ಕೆರೆಮಜಲು 119 ನಂಬರ್ದ ಲವಕರೆಟ್ ಬರೋದು ఇప్పుడు 14.05. ನಂಬರ್ 138 ಲವಕರೆಟ್. ನಂಬರ್ 141 ಕುಶಕರೆಟ್. ನಂಬರ್ 38 ಲವಕರೆಟ್. ನಂಬರ್ 41 ಕುಶಕರೆಟ್. ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬಾಕಿತ್ ನಗಳಣ ತಡಮಲ್ಪರೆಜಿ ಕೂಡ್ಲೆ ಏರ್ಲೈನ್ 19 ಬಿಡ್ತಾರೆ. ನಂಬರ್ 141 ಬಂಗ್ಲೆ ಮೆಡ್ಡಲುಟ್ಟು ಜಾವದೇರ್ ರಡ ನಂಬರ್ದ ನಂಬರ್ 138 ಲವಕರೆಟ್ ನಂಬರ್ 138 ಕುಶಕರೆಟ್ 141. ನಾವರದ ಮಲ್ಲಗಳಣ್ಣ. ಹಲೋ ಹಲೋ 19.08 ಲವ ಕುಶಕರೆತ್ತ 14.72 ಲವಕರೆತ್ತ. ಹಲೋ ಓ ಓ 16 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲಗಲಿ ನಿಗಲು ಒಂಜಿ ಮಿನಿಟ್ಲ ತಡ ಮಲ್ಪಂದ ನಿಗಲು ಮಂಜೋಟ್ ತಡೆ ಬತಿಜೇರಂದಂಡ ಎಂಗ್ಲು ಜವಾಬ್ದಾರ ಅತ್ತೆ. ನಾವೆರ್ದ ಮಲ್ಲಗಲೆ ಗಣ್ಣ ನೂತ್ತ ಅಜ್ಪತ್ತ ಒಂಜಿ ಜೊತೆ ನಾವೆರ್ದ ಎಲ್ಲಿ ವಿಭಾಗದ ಇರ್ಲಿತ್ತಂಡಲ್ಲ. ಹಲೋ ಹಾ ಬೋಲು ಚಾನ್ಸ್ ಇರ್ಲು ಪೂರ ಖಾಲಿ ಐತೆ. 11:45 ಬಿಡೋಡಾಪುನ್ 11:45 ನಮ್ಮ ಜಪಡಾಪುನ್ ನಾಯರ್ದ ಮಲ್ಲೇರು they ಮೂಲಿ ಅಂತೀಯ ಒಂಜಿ 15 ಜೊತೆ ಚಾನ್ಸ್ ದೇರ್ಲು. ನಂಬರ್ 103 ಲವಕರೆಟ್ ಬರೋದು. ನಂಬರ್ 103 ಅಣ್ಣ ಬತ್ತನಾಗಲ್ಲ. 11:45 11:45ಗೆ ಜಪಡಬ. ನಂಬರ್ 103 103 16.92 16.92 ನಾವೆರ್ದ ಮಲ್ಲೇರನಗಲು 11:45 ಗಂಟೆಗೆ ಸರಿಯಾದ ಕರೆಕ್ಕೆ ಜಪ್ಪುಂಡಂಚಿನ ಒಂದು ವ್ಯವಸ್ಥೆ ಮಲ್ಪೊಂದುಲ್ಲ ತಡೆ ಮಲ್ಪಂದ ನಿಗಲು ಕೂಡಲೇ ತಯಾರಾದ ಬರೋಡು. ನಾವೆರ್ದ ಮಲ್ಲ ಬತ್ತನಗಲು ನೀರಡ್ಲು ಉತ್ತಲಣ್ಣ. ಅಣ್ಣ ಚಾನ್ಸ್ ತಗಲು ಕುಶಕರಿಗೆ ಬಲೆ ಐತಿ. ಕುಶಕರಿಗೆ ಲೆತ್ತೊನ್ಲೆ ಇರ್ಲಿ ಲೆತ್ತೊನ್ಲೆ ಬಲೆ. ಲವಕರೆಟ್ ನಂಬರ್ 150 ನಿಟ್ಟೆಪ್ಪರಪ್ಪಾಡಿ ಉಮೇಶ್ ಆಚಾರ್ಯನ ಒಂಜಿನ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತೆರಲು ಲವಕರೆಟ್ ಅಣ್ಣ ಇರ್ಲಿ ಪತ್ತೊನ್ಲೆ ಗಟ್ಟಿ ಮಲ್ತೊನ್ಲೆ. ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬಾಕಿತ್ನಗಳಣ್ಣ ತಡಮಲ್ಪರಜ್ಜಿ ಕೂಡ್ಲೆ ಏರ್ಲೈನ್ ನಾವೆರ್ದ ಮಲ್ಲೇರ್ಲ ನಗಲೆ ಪಲ್ಲೆ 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 ಅಡಿಗೆ ಸರಿತ್ ನೋಡಿ ಪಲ್ಲೆ ದಾಯ್ ತಡಮಲ್ಪೋರೆ ಬರ್ತಾರೆ ನಂಬರ್ 150 ನಿಟ್ಟೆ ಪರಪ್ಪಾಡಿ ಉಮೇಶ್ ಆಚಾರ್ಯನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ದರ್ಲೋ ನಿಟ್ಟೆ ಪರಪ್ಪಾಡಿದಾಗಲೇ ಲವ ಕರೆಕ್ಟ್ ನಂಬರ್ 150 150 16:30 ಕುಶ ಕರೆಕ್ಟ್ ನಂಬರ್ 70 ನಂಬರ್ 70 ಕುಶ ಕರೆಕ್ಟ್ ಉಂಡು ತುಲಿದೆಪ್ಪಿ 70 ನಂಬರ್ 38 ಲವ ಕರೆಕ್ಟ್ ಲವ ಕರೆಕ್ಟ್ 70 ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ನಂಬರ್ 70 ನಂಬರ್ 38 ಬಿಡ್ತಾರೆ ನಂಬರ್ 70 ಕುಶ ಕರೆಕ್ಟ್ ನಂಬರ್ 70 ಹಾ 70 ನಂಬರ್ದಾಗಲಿ ಕುಶ ಕರೆಕ್ಟ್ ಬರಂದಿಲ್ಲ ರೀ ಲವ ಕರೆಕ್ಟ್ ಬಿಡ್ತಾರೆ ನಂಬರ್ 38 ಹಾ ಲವ ಕರೆಕ್ಟ್ ನಂಬರ್ 38 15:94 ಕುಶ ಕರೆಕ್ಟ್ ನಾವಿರ್ದ ಮಲ್ಲಗಳಣ್ಣ 38 15 16:72 ಬಿಡ್ತಾರೆ ನಂಬರ್ 32 ಕುಶ ಕರೆಕ್ಟ್ ಬರೋದು ಪುನಃ ನಂಬರ್ 32 ನಂಬರ್ 32 ಕುಶ ಕರೆಕ್ಟ್ ಏನು ಪುದರೆ 32 ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಅಣ್ಣ ಪೆಟ್ಟಿಜ್ಜಿ 32 15 27 ಹಾ ಹಾ ಬೊಬ್ಬೆ ಹಾಕೋಲಿ ಬಿಡ್ತಾರೆ ನಂಬರ್ 139 ಎಡಪದವು ಕಣ್ಣೂರಿ ಜಯರಾಮ್ ಗೌಡ್ರನ ರಡ್ಡ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ನಂಬರ್ 139 ಹಾ ರಡ್ ಜೊತೆ ಎರಲು ಬತ್ತೂತುದ ನಾವಿರ್ದ ಮಲ್ಲಗಲಿ 39 ಅತೆ ಏತೆ 139 139 ಎಡಪದವು ಕಣ್ಣೂರಿ 16 26 ಕೃಷ್ಣಪ್ಪ ಗೌಡ್ರ ನಾನ ಜಯರಾಮ್ ಗೌಡ್ರು ಅಣ್ಣ ನಾವರದಲ್ಲಿ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಅಣ್ಣ ತಡಮಲ್ ಪರಿಜನ ಬಾಕಿತ್ ನಗಲು ಇತ್ತನ ಕೂಡ್ಲೆ ಬರೋಡ್ ನಿಗಲು 11:45 ಸಮಯ ಕೊರ್ತ ನಾವಿರ್ದ ಎಲ್ಲಿಯರನ ಚಾನ್ಸ್ ಬರಿಕ ನಿಗ್ಲು ಕರೆಕ್ಟ್ ಜಪ್ಪರ ಅಂದ ಪಣದು 1 ಗಂಟೆ ಕರೆಂಡು ನಾನೆಲ್ಲ ನಿಗ್ಲು ತಯಾರಾದ ಬತ್ತಿಜರಂಡ ಆ ಪಡಿವಾಳ್ದಾಗಲು ಮಾತ್ರ ಬತ್ತನ ಎರ್ಲುಲ್ ಬತ್ತನ ಅಣ್ಣ ಭಟ್ಕಳ ಶಂಕರ್ ಕೂಡ್ಲೆ ಇದಕ್ಕೆ ಬರೋಡಿರು ಭಟ್ಕಳ ಶಂಕರ್ 13ನೇ ವರ್ಷದ ಮಿಯಾರ್ದಲ ವಕುಶ ಜೋಡು ಕರೆ ಕಂಬಳಾಡು ನಾವಿರ್ದ ಎಲ್ಲೇ ವಿಭಾಗಡು ಇದಮುಟ್ಟದ ಸಾರ್ವಕಾಲಿಕ ದಾಖಲೆ 161 ಜೊತೆ 161 ಜೊತೆ ಎವರೇಜ್ 5 ಮಿನಿಟ್ ಸುರುಡ್ದು ಕಡೆ ಮುಟ್ಟ ಅಂದ್ ಪತ್ತುಂಡಲ ಈ ನಾವೆರ್ದ ಎರ್ಲೆಗೆ 14 ಗಂಟೆದ ಕಂಬಳ 14 ಗಂಟೆದ ಕಂಬಳ ಈ ನಾವೆರ್ದ ಎಲ್ಲಿ ಎರ್ಲೆಗೆ ಉಂಟು ಲವ ಕರೆಕ್ಟ್ ನಂಬರ್ 133 5 ಮಿನಿಟ್ ಸುರುಡ್ದು ಕಡೆ ಮುಟ್ಟ ಬತ್ತನ ಏತ್ ನಂಬರ್ 133 ಲವ ಕರೆಕ್ಟ್ 133 ಏರಣ್ಣ 133 16 49 ಬ್ಯಾಂಡ್ ತಗಲ್ ರೆಡಿ ಉಳ್ಳೇರಿ ದೋಲ್ ಚಾನ್ಸ್ ಬಾಕಿತ್ ನಕಲಣ್ಣ ಕೊಂಬು ತಗಲ್ ರೆಡಿ ಉಳ್ಳೇರಿ ಜಪ್ ಡೌನ್ ಜಪ್ ಡೌನ್ ಎನಿಗಿಲೇನು ಕಾಪುನ ಪ್ರಶ್ನೆ ಇಜ್ಜಣ್ಣ ಅರ್ಧ ಗಂಟೆದೊಲೈ ಪೂರ ಎರಲು ಜಾತದಾವಡು 11:45 ಹಿಡಿದು 12 ಕಾಲದೊಲೈ ಪೂರ ಎರಲು ಜಾತದಾವಡು 11:45 ಹಿಡಿದು ಹಲೋ ಓ ಓ ಓ ಏತ್ ಜೊತೆ ಇರಲಿಲ್ಲ ಚಾನ್ಸ್ ಒಂಜಿ ಐನಾರು ಜೊತೆ ಇರಲಿಲ್ಲ ಬೊಕ್ಕ ಎಕ್ಕಾಡ್ ಮುಗ್ಗಿಣಿಂದ ಮಂಡಾರಿ ಅಂದ್ ಮುಗ್ಗಿಯೊಂದು ಬತ್ತಂಡು ಹಾ ಎಂಕಲ್ ಮೂಲು ಇರುವ ಜೊತೆ ಲೆಕ್ಕ ಬರ್ತಾರೆ ನಂಬರ್ 131 ಅಜಕಾರ ಕುಂಟಣಿ ರವಿ ಸುಮಾರ್ ಋತಿಕ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 131 131 ಕುಶ ಕರೆತ 15 20 11:50 ನಂಬರ್ 121 ಲವ ಕರೆಕ್ಟ್ ಜೈ ತುಳುನಾಡ್ ಕಕ್ಕೆ ಪದವು ಪುನ್ಕೆದಡಿ ರಾಮಯ್ಯ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಲವ ಕರೆಟುಲ್ಲ ಪನಡು ಪನಡು ಹಲೋ ಓ ಓ ಓ ಈ ಲೆಕ್ಕಾಚಾರೋಡೆ ಎಂಗ್ಲು 14 ಗಂಟೆಯಿಂದ ಕಡೆ ಬಂತಾನೆ ಬರ್ತಾರೆ ನಂಬರ್ 121 ಜೈ ತುಳುನಾಡ್ ಕಕ್ಕೆ ಪದವು ಪುನ್ಕೆದಡಿ ರಾಮಯ್ಯ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ವಾ ಕರೆಕ್ಟ್ ಲವ ಕರೆಕ್ಟ್ ಲವ ಕರೆಕ್ಟ್ ಲವ ಕರೆಕ್ಟ್ ಒಂಜಿ ಕುಶಕರತ ಒಂಜಿ ಮಿನಿಟ್ ಬಿಡೋಡ್ಚಿ ರೀಸೆಟ್ ಆಪಣ 14:09 ಕುಶಕ್ ಲವ ಕರೆತ ಕುಶಕರತ ರೀಸೆಟ್ ರೀಸೆಟ್ ಕುಶಕರತ ಆಂಡೆ ಹಲೋ ಓ ನಾವೆರ್ತ ಮಲ್ಲಾಗಲ್ಲ ಅಣ್ಣ ನೀರೆಳ್ಳುತ್ತಲೆ ನೀರೆಳ್ಳುತ್ತಲೆ ಒಂಚೂರು ನೀರೆಳ್ಳುತ್ತಲೆ ಏರ್ಲು ಬರಂದುಲ್ಲ 16 ಗಂಟೆ ಅಂದೆ ಆ ಕಡೆ ಈ ಲೆಕ್ಕಾಚಾರ ಪಾಡ್ದು ಪನ್ಯಾನ ಎಂಗ್ಲೆ ಮೂಲ ಇರುವ ಜೊತೆ ಚಾನ್ಸ್ ದೈತನ ದಯಬಂಡ ಕಟ್ಟದ ಬತ್ತದ ದೊಂಬುಡುತ್ತನ ಹೊರತು ಉಂದತ್ತು ಬರ್ತಾರೆ ನಂಬರ್ 153 ಈ ವಾ ಕರೆಕ್ಟ್ ಲವ ಕರೆಡ್ ಬರದಿಪ್ಪನ 153 153 ಲವ ಕರೆಕ್ಟ್ ಪುದರ್ ಉಂಡ ಗೊತ್ತಾಬ್ಜ ನಂಬರ್ 85 ಕುಶ ಕರೆಟ್ ಕುಶ ಕರೆಡ್ ನಂಬರ್ 85 85 ಕುಶ ಕರೆಟ್ ಬರೋದುಂಟು ಲವ ಕರೆತ 16:90 ಕುಶ ಕರೆತ 18:27 ಅಣ್ಣ ನಾವೇರ್ ತಗಲ್ತಾನೆ ನಾವೇರ್ ತಗಲ್ತಾನೆ ಕುಶ ಕರೆಟ್ ನಂಬರ್ 114 ಅಣ್ಣ ಲವ ಕರೆಕ್ ಬಲೆ ಎದುರು ಬಲೆ ಎದುರು ಲೆತ್ತೊಲ್ಲ ಇರಲಿ 114 ನಂಬರ್ದ ಏರ್ನಿರ್ಲು ವಾ ನಂಬರ್ ಬರ್ತಾರೆ ನಂಬರ್ 114 ಮೇಲಾರ್ ಕುತ್ಕೊಳ್ಳಿ ಸಂದೀಪ್ ಸುವರ್ಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಕುಶಕರಡು ಬರೋದಪ್ಪನ ನಂಬರ್ 114 114 ನಂಬರ್ ಕುಶಕರೆಟ್ ಬರೋದಿಲ್ಲ. ಹಾ ನಮ್ಮನ್ನ ಇಂತ ಈ ಕಂಬಳಕೂಟ 17 ಡಾಕ್ಟರ್ ಶೇಖರ್ ಎಚ್ ಅಜೇಕರ್ ಪತ್ರಕರ್ತರು ನಮ್ಮನ್ನ ಕಮಲಗ ಆಗಮಿಸಿದ್ದಾರೆ. ಮೇರೆಗೆ ಸಮಿತಿ ಪರವಾದ ಗೌರವಿಸಿಕೊಂಡು ಅಂಜನೆ ಕುಶಕರಡು ನಂಬರ್ 162 ಡಾಕ್ಟರ್ ಯಶೋಧರ್ ಇರುವತ್ತೂರು ಮೇರ್ಲಾ ನಮ್ಮನ್ನ ಕಮಲಗ ಕಮಲ ಸಮಿತಿ ಪರವಾದ ಸ್ವಾಗತಿಸ ಒಂದು ಕುಶಕರತ್ತ 15:52 ಮೇರ್ಲಾ ನಮ್ಮನ್ನ ಕಮಲದ ಈ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಮೇರೆಗೆಲ್ಲ ಪ್ರಕಾಶ್ ಬೆಲ್ಪೇಟ ಸಾಲು ಪಾಡ್ದು ಗೌರವಿಸ ಬಂದು ಕೇಂದ್ರ ಅನ್ನೋ ಸ್ಟೇಜಿದ ಮೈಕ್ದ ಆಪರೇಟರ್ ಒಂಚೂರು ಗಮನಿಸಲಿ ಒಂತ ವಾಲ್ಯೂಮ್ ಕಮ್ಮಿ ಮಲ್ಪೊಡು ಹೊರಲು ಕೇನುಂಡು ಒಂತೆ ವಾಲ್ಯೂಮ್ ಕಮ್ಮಿ ಮಲ್ಪೊಡು ಬರ್ತಾರೆ ನಂಬರ್ 3 ಕುಕ್ಕಂದೂರು ನಕ್ರೆ ವಾಣಿ ಮನೋಜರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 3 ಕುಶಕರಡು ಬರೋನಿಪ್ಪನ ನಂಬರ್ 3 ನಂಬರ್ 87 ಲವಕರಡು ಬರೋದಿಪ್ಪನ ನಂಬರ್ 87 15:83 ಕುಶಕರತ್ತ ಲವಕರತ್ತ ನಂಬರ್ 87 ನಂಬರ್ 27 87 16:48 ನನೇತುಲ್ಲ ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬಾಕಿತ್ ನಗಲು ಬಲೆ ಅಣ್ಣ ಬಲೆ ಯಾಕಾದ್ರೆ ಬೊಕ್ಕ ಕೇಂಡ ಹಲೋ ರಡ್ಡೇ ಜೊತೆ ಕರೆಕ್ಟ್ ಅವಾಡೆ ಕುಶಕರತ್ತ ರೀಸೆಟ್ ಆವೊಂದುಂಡು ಸರಿ ಸರಿ ರವ ಕರೆತ್ತಲ ರೀಸೆಟ್ ಆವಡು ಒಂಜಿ ಮಿನಿಟ್ ಬುಡೋಟ್ ಹಾ ರಡ್ಲಾಂಡ್ ರೆಡಿ ಅಂಡೆ ಸರಿ ಆತನ ಸರಿ ಆತನ ಬಿಡ್ಲೆ ಅವು ಕರೆಕ್ಟ್ ಎತ್ತನ ಬತ್ತಿಗುಳ್ಳ ಗೇಟ್ ಬಂದ್ ಮಲ್ಪಲೆ ಗೇಟ್ ಬಂದ್ ಆತಂಡು ಹಾ ಪುತ್ತೂರ್ದ ಕಂಬಳದಗ್ಲ ಕಾಗದ ಕೊರಂದುಲ್ಲೇರು ಅಂಚನೆ ಕುಡ್ಲದ ಕಂಬಳ ನಂಬರ್ 161 161 ಲವ ಕರೆಕ್ಟ್ ಕೋರ್ನಾಡ್ ಗುತ್ತು ಎ ತೊಡರ್ ಗುತ್ತು 160 ತುಲೆ 161 ಓ 1 161 15 16 15 81 ಅಶ್ವತ್ರೆ ಓ ಓ 159 ಏರ್ ಬನ್ನಿ ಓ 159 ನಂಬರ್ ಏರ್ ಬನ್ನಿ ಬುಡೋಟ್ ಚೇರು 159 ಕಕ್ಕೆ ಬದವು ಮೈರ ಶ್ರೀರತ್ನ ನಿವಾಸ ಅಕ್ಷರ್ ಶಿವನಂದ ಸಾಲೆ ಅಂಡ್ರನೆಲ್ಲ 161 ಏರ್ ಬನ್ನಿ ಎಜೆಜಿ ಮುಲ್ತ ಪುದಾರಿಜ್ಜಿ ಮೂಲು 160 ಕುರ್ನಾಡು ಗೊತ್ತು ಹಾ 161 ಅಡ್ಡೂರು ನೂಯಿ ಅಜಾಂಡ ಇತ್ತ ಕುರ್ನಾಡು ಗೊತ್ತು ಬತ್ತನ ಅಕಲ್ 161 ನಂಬರ್ ಬತ್ತೊಂದೇರು ಓಕೆ 162 ಬಂಡರ ತಾವು ಉಪಸೇರು 161 ಬನ್ನಿ. ಹಾ ಹಲೋ ಓ ಇಂಚಿಡ್ದು ಜೌದನ ಅಂಚಿಡ್ ಜೌದನ ಇರ್ಲೋ ಒಂಚೂರು ಕರೆಕ್ಟ್ ಆದ ಅಕಲ್ನ ಪುದರ್ ಮತ ಅಕಲ್ನ ಜಾತಕ ಪೂರ ಕರೆಕ್ಟ್ ಅವಡತೆ ಅನಂದ ಮೂಲು ಅಕಲ್ನ ಪುದರ್ ಶೇಖರ್ ಶೆಟ್ರುಲ್ಲೇರು ಅಡ್ವನಂದಿ ಕೂರ್ದ ಕಾಗದಲ ಕೊರಂದುಲೇರು. ಹಲೋ ಹಲೋ ಚಾನ್ಸ್ ಮುಗಿಂಡು ಗೇಟ್ ಬಂದ್ ಮಲ್ಪಲೆ ಬ್ಯಾಂಡ್ ಗುದ್ದ ಬಾ ಗೇಟ್ ಬಂದಾತಂಡ ಕುಶಕರೆಟ್ ಒಂಜೇರ್ಲು ಬರ್ರೋಲ್ಲ ಚಾನ್ಸ್ ತಗಲು ಬೊಕೆಂಚವು ಚಾನ್ಸ್ ಮುಗಿದಾಯ ನೀರ್ನ ಕುಶಕರೆಟ್ ಬರ್ರ ಪುನಗ ಕುಶ ಕರೆಟ್ ಆಡೇರು ಗಿಟ್ಪುಟಾರು ಬೈದ್ಯರಿಗೆ ಆಂಡೈತೆ ಲವ ಕರೆಟ್ ಇರು ಜಪ್ಪಲಿ ಇತ್ತೆ ಅವ ಅಂಚ ಆಬುಜಿ ದಾನೆ ಪಲ್ಲೆ ಆರ್ನ ಚಾನ್ಸ್ ಬರಡು ದಯಾನಂದ ವರ್ಷ ಗೊರತೆ ಜಪ್ಪನು ಪೊರ್ಲುಡು ಅಮಸರದ ಬತ್ತೇರು ಬತ್ತೇರು ಆರ್ ಇತ್ತೆ ಬತ್ತೇರತ್ತ ಅಂದಾನ್ ಬತ್ತೇರು ಅಂದ್ ಎಕಡೆ ಒಂಜಿ ಜತೆ ಇರ್ಲಿ ಕಚ್ಚೆ ಪಾಡೊಂದೇ ಬತ್ತೇರ. ಹಲೋ ಎಂಕಲು ಬಲ್ಪೇರ್ನ ಕಿದಕ್ಕೆ ಇರ್ಲೇನು ಕಡಪುಟ್ನ ಇಟ್ಟಿತ್ತ ಜನನ ಇಜ್ಜಿನ ಬಂಡೇರಿ ಅಂಚನ ಎರ್ಲು ಓಡೆ ಪೋಡು ಸರಿ ಸರಿ ಬಲ್ಪೇರ್ನ ಕಿದಕ್ಕೆ ಬಂಡ ಅಂದ್ ಬಂಧುಗಳೇ ಬಂಧುಗಳೇ ಕರೆಕ್ಟ್ 144 ನಂಬರ್ 144 ನಂಬರ್ನ ಕೋಣಗಳುಂಟು ಕಡೇತ ಏರು ಆಂಡ ಇಡೆಗೆ ಚಾನ್ಸ್ ಮುಗಿ ನಮ್ಮ ಎಲ್ಲಿ. ಹಲೋ ಈರ್ನ ಪಟ್ಟಿಡು 96 ನಂಬರ್ದ ಮುಗ್ಗಿದನ ಬಲನ ಬಿರಬಲ 96 ನಂಬರ್ ಪಳ್ಳಿದಾಗಲ್ ಗಿಡ್ದಾರ 196 ಆತನ 96 ಮೂಲ ಇಜ್ಜಿ ಎಂಟ್ರಿ ಆತಜಿ ಪಲ್ಲಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ಟರ್ನ ಓ ಅರ್ನೊಂಜಿ ಅರ್ನೊಂಜಿ ಲೆಪ್ಪುಲೆ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ರು ಪಳ್ಳಿ ದೊಡ್ಡ ಮನೆ ಶೇಖರ ಪೂಜಾರನಿರ್ಲು 91 91 ಬರಡು 91 ನಂಬರ್ 144 ಕುಶಕರಡು ಬರೋ ಪುನಃ ನಂಬರ್ 144. ಹಲೋ ಓ ಓ 1753 ಇತರ ಅಡ್ಡಿ ಜಾತಿಯರ್ಲು ನನ್ನ ಬರಡು 190. ಅಶ್ವತ್ರೆ ಓ ಓ ಓ 113 ಕಾರ್ಕಡ ಮಟ್ಟು ಹೊಳ್ಳರ ಮನೆ ತಗಲು ಬರಡು 113 ತೋಲೆ ಅಣ್ಣ 113. ಹಾ ಅವಳು 122 ನಕ್ರೆ ಕೊರಪರ ಬಳಕೆ ತಗಲು ಬರಡು. ಹಾ ಸರಿ 113 ತಗಲು ಬೋದಿರಿ. 130 ಅಜಕಾರ ಕುಂಟಿನಿ ಎ ಆಕಲು ಬರೋಂಡು. ಹಾ 130 ಆತನು ಅಣ್ಣ ಅಜಕಾರ ಕುಂಟೆ ಕುಂಟೆಣಿದಕುಲ್ಲ ಕಾರ್ಕಾಡ ಪುಟ್ಟ ಹೊಳ್ಳರ ಮನೆ ತಕುಲ್ಲ ಅಣ್ಣ ಚಾನ್ಸ್ ಗಿಡ ಅವರ ನಿಕುಲ್ ಬರೋಡಣ್ಣ. ಬಂಧುಗಳೇ 19ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಕೂಟದಲ್ಲಿ 161 ಜತೆ ದಾಖಲೆ ಸಂಖ್ಯೆಯ ನೇಗಿಲಿನ ಕಿರಿಯ ಕೋಣಗಳ ಭಾಗವಹಿಕೆಯಲ್ಲಿ ಕಂಬಳ ಯಶಸ್ವಿಯಾಗಿ ಮುನ್ನಡೆಯುತ್ತಾ ಇದೆ. ನೇಗಿಲಿನ ಹಿರಿಯ ವಿಭಾಗದ ಕೋಣಗಳು ಕರಗಿ ಇಳಿಯುವಂತಹ ಶುಭ ಮುಹೂರ್ತ. ಕಳೆದ ವರ್ಷ ನೇಗಿಲಿನ ಹಿರಿಯ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನದ ಗೌರವ ಪಡೆದವರು ಬೋಳದಗುತ್ತು ಸತೀಶ್ ಶೆಟ್ಟಿ, ಜಗದೀಶ್ ಶೆಟ್ಟಿ ಅವರು. ಎರಡನೇ ಬಹುಮಾನದ ತೀರ್ಪು ಪಡೆದವರು ಶಿರ್ಲಾಲು ನಡಿಬೆಟ್ಟು ಪದ್ಮರಾಜ್ ಹೆಗಡೆಯವರು. ಅಣ್ಣ, ಒಂದು ಕರಿನ ವರ್ಷದ ಗೌರವ ಏರಿಯರಿಗೆ ದುಂಬು ನಮ್ಮನ್ನ ಮುಲ್ತ ಕಾಗಜಿಡ್ಲ ಕರಿನ ವರ್ಷದ ಕೆಲವು ಪೂರ ಪ್ರಿಂಟ್ ಮಲ್ತ ಒಂದಿತ್ತ ಮೂಡುಬಿದ್ರದ ಕಂಬಳಡ ಒಂದು ಕ್ರಮ ನನ್ನ ಒರಿದಿಂಡ್ರಿ ಆ ಜಾಗ ಬಂದುಲೆ ಬ್ಯಾಂಡ್ ತಗಲೆ ಅಂದೆ ಆ ಕೋಲ್ದ ಮಾಧ್ಯಮ ಮಿತ್ರರನ್ನ ಕೆಳಗೆ ಪಿರಪ್ಪ ಸ್ವಾಗತ ಮಲ್ತೊಂದು 14ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಗೆ ನಾವರ್ದ ಮಲ್ಲ ವಿಭಾಗದ ಇರಲು ಕರೆಕ್ಕೆ ಜತ್ತೊಂದುಲ್ಲ, ನಾವರ್ದ ಮಲ್ಲ ವಿಭಾಗದ ಇರಲು ಕರೆಕ್ಕೆ ಜತ್ತೊಂದುಲ್ಲ. ಮುಡಾರು ರಾಮೇರಗುತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ ಮುಡಾರು ರಾಮೇರಗುತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ ಎ, ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ ಬಿ. ಮುರಣಿದ ಕೂಟೋಡು ನಾವೆರ್ದ ಮಲ್ಲ ವಿಭಾಗಡು ರಡ್ಡನೇ ಬಹುಮಾನದ ಗೌರವದ ತೀರ್ಪಡೆದನಾಗಲಿ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ ನಾವೆರ್ದ ಮಲ್ಲ ವಿಭಾಗದಿರಲು ಬಲಣ್ಣ ನಾವೆರ್ದ ಮಲ್ಲಕಲು ದೂರ ದೂರ ಹೊಡೆತನಾಗಲಿ ಮುಟ್ಟ ಮುಟ್ಟ ಬರೋಡ್ನಾಗ್ಲಿತ್ತೆ ಇರ್ಲು ಜಪ್ಪನಾಗ ನಡತು ಬತ್ತನ ಸಂಪ್ರದಾಯ ಎರ್ಲನೇ ಜಮಾನರಿಗೆ ಗೌರವದ ಕಂಬಳದ ಸಾಲನ್ನು ಪಾಡ್ದು ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಎ, ಎರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಿ. ಮೂಡುಬಿದ್ರದ ಕಂಬಳಡು ನಾವರದ ಮಲ್ಲ ವಿಭಾಗಡು ಒಂದನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದನಗಲಿ ಎರ್ಮಾಳು ರೋಹಿತ್ ಹೆಗ್ಡೆರ್ನಗಲಿ. ದುಂಪಾಡು ಅಣ್ಣ ದುಂಪಾಡು. ಡೈಮಂಡ ಬನಿಯಾನ ಎರ್ಮಾಳ್ದ ಅಂತ ಅನ್ಮಡು ಎದುರು ಉತ್ತದನಾಗಲಿ ತೂನಾಗ ಒಂಚೂರು ಆಲೋಚನೆ ಮಾಡ್ತಾನೆ. ಎರ್ಮಾಳೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಎ, ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಿ. ಭಾರಿ ವರ್ಷದ ಪಕ್ಕಲ್ಲ ನಾವಿರದ ಮಲ್ಲ ವಿಭಾಗಗಳು ಮಲ್ಲ ಮಲ್ಲ ಬಹುಮಾನ ಪಡೆದ ಗೌರವದ ತೀರ್ಪು ಪಡೆದನಾಗಲಿ. ನಮನ ಈ ಕಮಲಕೂಟಗೂ ಅಲ್ಲಣ್ಣ ಹೈವೇ ಬಾರ್ದ ಉದ್ಯಮಿ ಒಂಚೂರು ದುಂಪಾಡು ಅಂದ. ನಮನ ಕಮಲಗ ಆಗಮಿಸಿದರು. ಒಂಚೂರು ದುಂಪಾಡು ಮೇರೆಗೆ ಕಮಲ ಸಮಿತ ಬರದ ಸ್ವಾಗತ ಸ್ವಾಗತಿಸುವ ಒಂದು ಜಯಂತ್ ಬಗ್ಗೆ ಸಾಲುಪಾಡು ಗೌರವಿಸುವ ಅಂಚನೆ ಊರಿನ ಉದ್ಯಮಿ ನಂದಿನ ವಸಂತ್ ಮುಲ್ಯ ಎಲ್ಲ ನಮನ ಈ ಊಟಕ್ಕೆ ಆಗಮಿಸಿದ್ದೇವೆ. ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಸಾಲುಪಾಡು ಗೌರವಿಸುವ ಎ, ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಬಿ. ಇವರಿನ 88ನೇ ಇಸುಬಿಡಿದ ಬಕ್ಕ ಮಲ್ಲ ಮಲ್ಲ ವಿಭಾಗ ಅಂಚನೆ ಬೇತ ವಿಭಾಗಗಳು ಪಾಲು ಪಡೆದು ಬಹುಮಾನ ಪಡೆದ ಕಟ್ಪಾಡಿದ ಮತ್ತು ಸುಂದರ್ ಶೆಟ್ಟಿ ಕಂಬಳದ ವ್ಯವಸ್ಥೆನ ಸ್ವರ್ಗೀಯ ಚಿತ್ತರಂಜನ್ ಹೆಗ್ಡೆರ್ನ ಸ್ಮರಣಾರ್ಥವಾದ ಆ ಕೂಟದ ಸಂಪೂರ್ಣ ಜವಾಬ್ದಾರಿ ವಹಿಸ ಒಂದು ಆಧುನಿಕ ಸ್ಪರ್ಶ ಕೊಡ್ತಾನೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನಾಗ. ಬಲಣ್ಣ ಅಂಜನೆ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರಾಗಿದ್ದ ರತ್ನಾಕರ್ ಅಮೀನ್ ಅಜಂಗಾರ್ ಮೇರ್ಲಾ ನಮ್ಮನ್ನ ಈ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಸ್ವಾಗತಿಸುವ ಸಾಲುಬಾರ್ದು ಅಂಜನೆ ನಲ್ಲೂರು ಕೃಷ್ಣ ಶೆಟ್ಟರ್ಲ ನಮ್ಮನ್ನ ಈ ಕೂಟಕ್ಕೆ ಆಗಮಿಸಿದ್ದಾರೆ. ವೀರಭದ್ರ ಮತ್ತು ಸುಂದರ್ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದ ನಾವರದ ಮಲ್ಲ ವಿಭಾಗ ಕರೆಕ್ಟ್ ಗೊತ್ತಿಲ್ಲ. ವೀರಭದ್ರ ಮತ್ತು ನೀಲಭದ್ರ ಮತ್ತು ಸುಂದರ್ ಶೆಟ್ಟಿ ಕರೆಕ್ಟ್ ಗೊತ್ತಿಲ್ಲ. ಗೋಳದ ಗುಟ್ಟು ಗೋಳದ ಗುಟ್ಟು ಸತೀಶ್ ಶೆಟ್ಟರ್ನ ಎ, ಸತೀಶ್ ಶೆಟ್ಟರ್ನ ಸತೀಶ್ ಶೆಟ್ಟರ್ನ ಬಿ ಗೋಳದ ಗುಟ್ಟು ಸತೀಶ್ ಶೆಟ್ಟರ್ನ ಬಿ. ನಾವರದ ಮಲ್ಲ ವಿಭಾಗಗಳು ನಿರಂತರವಾದ 5 ವರ್ಷ ಕಂಬಳ ಶ್ರೇಷ್ಠ ಪ್ರಶಸ್ತಿದ ಅತ್ಯಂತ ಹೆಚ್ಚು ಬಹುಮಾನವನ್ನು ಪಡೆದ ನಂಚಿನ ನಾವರದ ಮಲ್ಲ ವಿಭಾಗಕ್ಕೂ ವಿಶೇಷ ಗೌರವವನ್ನು ಇಂಚಪ್ಪದ ವರ್ಷಲಡು ಕೊಡ್ತನಾಗಲೇ ಗೋಳದ ಗುತ್ತು ಸತೀಶ್ ಶೆಟ್ರು, ಗೋಳದ ಗುತ್ತು ಜಗದೀಶ್ ಶೆಟ್ರು. ನೋಡ್ದ 18ನೇ ವರ್ಷದ ಬಿಹಾರದ ಕಂಬಳಡು ನಾವರದ ಮಲ್ಲ ವಿಭಾಗಗಳು 1ನೇ ಬಹುಮಾನದ ವಿಭಾಗದ ತೀರ್ಪಡೆದನಾಗಿ ನಾವರ್ತ ಮಲ್ಲ ವಿಭಾಗಗಳು ಗೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನೇರ್ಲು ಇನಿ ಆ ಗೌರವವನ್ನು ಮತ್ತೊಂದು ಕರಕ್ಕೆ ಜಟ್ಟೊಂದಲ್ಲೇನೆ ಬಲಣ್ಣ ಏರಿ ಒಂತ ತುಂಪಾಡು ನಾವರ್ತ ಮಲ್ಲಗಳಣ್ಣ ಸ್ವಲ್ಪ ಮುಂದೆ ಹೋಗುವ ಅಲ್ವಾ? ಹಾ ಹಾ ರಡ್ಡ ಕ್ರೀಡಾರತ್ನರು ಬ್ಯಾಂಡ್ ಇದಾಗಿದೆ ಒಂದು ಸೆಕೆಂಡ್ ಬ್ಯಾಂಡ್ ಒಂದು ಸೆಕೆಂಡ್. ಹಲೋ, ನಾವೇರ್ದ ಎಲ್ಲಿ ವಿಭಾಗಡೆ 7 ಜಾತಿ ಏರ್ಲಿಲ್ಲ ಚಾನ್ಸ್ ಬಾಕಿ ಉಂಟು. ಏರೇರಿಂದ ನಂಬರ್ ಬಂತೆ ಅದ್ರಲ್ಲಿ ಕೂಡಲೇ ಆ ತಾರೀಕು ಮಗಲ್ನ ಮಧ್ಯೋಡು ಚಾನ್ಸ್ ಗಿಟ್ಟಂದು ಬರಡು. 151 ನಂಬರ್ ನಿಟ್ಟೆಪ್ಪರ ಪಾಡಿ ಬಿ ರಾಮರಗುತ್ತು ಹಾರ್ದಿಕ್ ಹರ್ಷವರ್ಧ ಪಡಿವಾಳನ ನಾಯರ್ದ ಮಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ತಂದಿಲ್ಲ. ಮಾವಿರ್ರೆ 151 ನಂಬರ್ ನಿಟ್ಟೆ ಪರಪಾಡಿ ಬಿ ತಾಗಲ್ ಚಾನ್ಸ್ ಗಿಟ್ ಪರ ಪೌಡು ನಾಯರ್ದ ಎಲ್ಲಿ ವಿಭಾಗ. 155 ನಂಬರ್ ಪೆರಾರ್ ಮುಂಡಬೆಟ್ಟು ಗುತ್ತದಾಗಲ್ ಪೌಡು. 122 ನಂಬರ್ ನಕ್ರೆ ಕೊರಪಲ ಪಲ್ಕೆದಾಗಲ್ ಪೌಡು. 96 ನಂಬರ್ ಪಳ್ಳಿ ದೊಡ್ಡ ಮನೆ ತಗಲು ಪೌಡು. 91 ನಂಬರ್ ಮುಂಡಬೆಟ್ಟು ಮಾಗಣೆ ಗುತ್ತದಾಗಲ್ ಪೌಡು. 81 ನಂಬರ್ ಸೂರಾಲ್ ಗುಂಡಿಬೈಲ್ ಎ ಮಕುಲ್ ಪೌಡು. 22 ನಂಬರ್ ಅಂಡಾರ್ ಹಿತ್ಲು ಮನೆ. ಒಟ್ಟಿಗೆ 7 ಜಾತಿ ಎರ್ಲೆನಾಗಲು ಅಡೆ ಚಾನ್ಸ್ ಗಿಟ್ ಪರ ನಾವೇರ್ದ ಎಲ್ಲಿ ವಿಭಾಗ ಪೌಡು. ಅಗಲು ಚಾನ್ಸ್ ಎರ್ಲು ಬಂದಾಗ ಕೂಡ ಇಡೆ ಪನ್ನೋಡು ಟೈಮ್ ಸಟ್ ಮಲ್ಪರ ಉಂಡು. ಸರಿ ಅಣ್ಣ, ನಾಯರ್ದ ಎಲ್ಲಿ ವಿಭಾಗಗಳು 7 ಜಾತಿ ಜಾತಿನಾಗಲು ಅಣ್ಣ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಈ ಒಡ್ದ ಕೂಟೊಳಡಿ ಒಂಜನೆ ಬಕರನೆ ಬಹುಮಾನ ಅಣ್ಣ ಒಂಜಿ 7 ಜಾತಿ ಚಾನ್ಸ್ ಇರಲ್ಲ ಅಣ್ಣ. ಗೇಟ್ ದಲ್ಪ ತುಂತಿಲೆ ಗೊತ್ತು ಗೌರವದ ಉರೋರಿಲ್ಲ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ. ಎಲ್ಲಿಯ ಕೇರಳ, ಎಲ್ಲಿಯ ಕರ್ನಾಟಕ? ಕೇರಳದ ಕಾಸರಗೋಡದ ಕೌಡೂರು ಬೀಡು ಉದ್ಯಾವರ ಪೊನ್ನೆ ಶರತ್ ಕುಮಾರನ ನಾಯರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ತಂದಿಲ್ಲ. ಉದ್ಯಾವರ ಪೊನ್ನೆ ಶರತ್ ಕುಮಾರನ ಪೆರ್ನೆ ಶರತ್ ಕುಮಾರ್. ಕುದ್ರಿಪ್ಪದ ಬಣ್ಣಾರ ಮನೆಯ ಪೊನ್ನೆ ಪ್ರೇಮ ಶರತ್ ಕುಮಾರ್ ಕುಕ್ಕರನ ಕುದ್ರಿಪ್ಪದ ಭಂಡಾರ ಮನೆ ಸೀನಾ ಗುರ್ಕಾರನ ಅಲ್ಪಟ್ ಪಂಡ ಯಾವ ಕೇನೋಡು ಕೇನೋಡು ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾವರ್ದ ಮಲ್ಲ ವಿಭಾಗದಲ್ಲಿ ಹೊರಗೆ ತಂದಿಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ಜೂನಿಯರ್ ವಿಭಾಗಗಳು ಮಸ್ತ್ ಬಹುಮಾನವನ್ನು ಪಡೆದಿದೆ. ಇನ್ನಿಲ್ಲ ತೀವ್ರ ಸ್ಪರ್ಧೆ ಕೊರೊಂದಿತ್ತದು ಸೀನಿಯರ್ದ ವಿಭಾಗಗಳ ಕರೆಕ್ ಜಪದ ನಗಲೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ. ನಿರ್ಮಾಳು ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ನಾಯಕ ಮಲ್ಲವಂಜನ ಬದರ್ಲು. ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ಆವೃತ ಮಲ್ಲ ವಿಭಾಗದ ವಂಜನ ನಂಬರ್ ಕೊಕ್ಕರ್ಣೆ ದಿವಂಗತ ಬಾಬಣ್ಣ ನಾಯಕರನ್ನ ನಾವರ್ಧ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ಜೊತೆಲ್ಲ. ಕೊಕ್ಕರ್ಣೆ ದಿವಂಗತ ಬಾಬಣ್ಣ ನಾಯಕರನ್ನ ಸಾಣೂರು ಸುಂದರ ಕೆ ಆಚಾರ್ಯನ, ಸಾಣೂರು ಸುಂದರ ಕೂಗು ಆಚಾರ್ಯನ. ಇನಿ ಕಂಬಳ ಕ್ಷೇತ್ರಡು 5.5 ದಶಕದ ಮುಟ್ಟದ ಅನುಭವ ಇತ್ತನಕಲೆ ಕೂಟೋಡು ಪಾಲ್ಪಡೆದ ನಕಲೆ ಅವರು ಕೇವಲ ಸಾಮಾನ್ಯ ರೈತೆಯಾದ ಬಡಗಿಯಾದ 5 ದಶಕೋಡ್ದಲ ಮಿತ್ತು ಒಂದೇ ಒಂದು ಸುಂದರಕ್ಕೆ ಆಚಾರ್ಯ ನಾವರ್ಧ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ಜೊತೆಲ್ಲ. ಕಟ್ಟದ ಗಿಡಿಯಾದೆ ಬಹುಮಾನ ಪಡೆದನಾರು ಸ್ಪರ್ಧೆ ಕೊಡ್ತನಾರು ಸಾಣೂರು ಸುಂದರಕ್ಕೆ ಆಚಾರ್ಯನ 5.5 ದಶಕದ ಕಂಬಳ ಇತಿಹಾಸ ಇತ್ತನಕಲೆ. ಸಾಣೂರು ಗೋಗಾಚಾರ್ಯರು ಸ್ವರ್ಗೀಯ ಸುಗೋಗಾಚಾರ್ಯರ ಬಕ್ಕ ಆಯ್ತಾನೆ ಸುಂದರ ಕೆ ಆಚಾರ್ಯ. ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ನಾಯಕ ಮಲ್ಲರಂಜನ ಬದರ್ಲು. ಮಾತ ಕಂಬಳ ಶ್ರೀಮಂತ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆನ ನಡು ನಂಬರ್ದ ನಾವರ್ದ ಮಲ್ಲರ್ಲು. ಕಂಬಳ ಇನಿಕೋಡು ವರಣೆ ಶ್ರೀಮಂತಿಗೆ ಆತನತ್ತೆ. ನಿರ್ಮಾಳ್ ಕಂಬಳವು ತನ್ನನೇ ಇತಿಹಾಸ ಉಂಟು. ಅತ್ತೂರು ಗುಂಡರ್ಕ ಪರಪ್ಪು ಕಂಬಳ ದೀಪಕ್ ಅತ್ತೂರು ಗುಂಡರ್ಕ ಅಷ್ಟು ಜನ ಆನಿರ್ದೇನೆ ಮುಟ್ಟ ಕಂಬಳನ್ನು ಘೋಷಣೆ ಮಾಡ್ಕೊಂಡು ಬಹುದೇನೆ. 1 ದಶಕ, 2 ದಶಕ, 3 ದಶಕ, 4 ದಶಕ, 5 ದಶಕಲ ಎಲ್ಲನ ಘಟದ ನಿರಂತರವಾದ ಭಾಗವಹಿಸುವವನೊಂದು ಬಂಡ ಎಲ್ಲ ವಿಷಯ ಆಯ್ತು. ಇನ್ನೇ 1-2 ವರ್ಷ ಎರಲು ಕಟ್ಟಣ ಮಲ್ಲತ್ತು, 1 ದಶಕ ಎರಲೇನು ಕಟ್ಟಣ ಮಲ್ಲತ್ತು. 5 ಎತ್ತೂರು ಕಲ್ಲಬಾಗಿಲು ಸದಕದ್ದಲ್ಲರನ್ನ ನಾವರ್ಧ ಮಲ್ಲ ವಿಭಾಗದಲ್ಲಿ ಪಾಲ್ ಪಡೆದನಾಗೆ ಎತ್ತೂರು ಕಲ್ಲಬಾಗಿಲು ಸದಕಲ್ ಅಬ್ದುಲ್ಲರ್ನ ನಾವರ್ಧ ಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ಜೊತೆಲ್ಲ. ಎತ್ತೂರು ಕಲ್ಲಬಾಗಿಲು ಏನು ದಾಲಕ್ಕೆ ಒರಿಯರ್ ಲೈತನ್ನ ಬಲ್ಲೆಣ್ಣ ಪಂತ ವೀರಭದ್ರಗತ್ತು ಸುಂದರ ಶೆಟ್ಟನ ನಾಯರ್ದ ಮಲ್ಲ. ನೀರಭದ್ರಗುತ್ತು ಎತ್ತೂರು ಕಲ್ಲಬಾಗಿಲು ನಾವರ್ದ ಮಲ್ಲರ್ಲು. ನೀಲಭದ್ರ ಗುತ್ತು ಸುಂದರ ಶೆಟ್ಟರ ನಾವರ್ಧ ಮಲ್ಲ. ನೀಲಭದ್ರ ಗುತ್ತು ನೀರೇ ಬೇಗ ಅರ್ಥ ಎತ್ತೂರು ಕಲ್ಲಬಾಗಿಲು ಚದಕತ್ತುಲ್ಲ ಕಲ್ಲಬಾಗಿಲು ಇದಿನರ್ತಾರೆ ಇತ್ತೇರು ಬರವಾದ ಇನ್ನಿಲ್ಲ ಅರ್ಥ ನೆನಪುಂಟು ಕಲ್ಲಬಾಗಿಲು ಚದಕತ್ತುಲ್ಲ ಮೆರ್ನೇರು ಸಮಿತ ಬರವಾದ ಅರೆಗೆ ಪೂರಕ ಸ್ವಾಗತ ಹೊಸ ಪ್ರವೇಶ ಸಾಲಪಾಡದ ಸ್ವಾಗತ ಅನುಭವ ಶೆಟ್ಟಿ ಬೋರ್ಗಟ್ಟೆ ಮೇಡ ವಿನಂತಿಸಿಕೊಂಡಿಲ್ಲ. ಬರಡೆ ಎರ್ಲು ಬರಡ ಎರ್ಲು ಬರಡೆ ನಾವೆರ್ದ ಮಲ್ಲಗಳಣ್ಣ ನಾವೆರ್ದ ಮಲ್ಲಗಳು ಬತ್ತಿಯಾರನಲ್ಲ ಮಧ್ಯಾಹ್ನದ ಹೊರತು ಸಾಲು ಸಾಲು ಕಂಬಳಲಿಲ್ಲ. ಬೇಗ ಬಲೆ ಅಣ್ಣ ಬಲೆ ಬಲೆ ನಿಗ್ಲೇನೆ ಕಾತೊಂದಿಪ್ಪು ಮಂಜೊಟ್ಟಡಿ ಎಲ್ಲಿ ಜಾನಿಪ್ಪನಗ ನಿಗ್ಲರ ಬ್ಯಾಂಡ್ ಉತ್ತಾವಲಿ ದಾಲ್ ತೊಂದರೆ ಒರಿ ಒರಿಯರ ಅಣ್ಣಲ್ಲ ಇಡಬಲ್ಲ ಅಣ್ಣ ಅವಳಿಗೇನು ಆಲ್ತು ಪನ್ಯ ಆ ಒರಿಯರ ಅಣ್ಣಲ ಬಲೆ ಇಡೆ ಪಂಡ್ರೆ ಪನೋಲಿ ಅಣ್ಣ ಒರಿಯರ ಅಣ್ಣಲ ಕೊಳಕೆ ಇರುವ ಮುಜುಪ್ಪಾಡಿ ಪ್ರಣಮ್ ಕುಮಾರನೇ ಪ್ರಣಮ್ ಕುಮಾರನ ಬಿಯನ್ನು ಕರೆಕ್ಟ್ ತುಂಬಿಲ್ಲ. ಪರಮ್ ಕುಮಾರನೇ ಪರಮ್ ಕುಮಾರನ ಬಿ ಎರ್ಲು ಕರೆಕ್ಟ್ ತಂದಿಲ್ಲ. ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಎ, ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಬಿ ಎರ್ಲು ಕರೆಕ್ಟ್ ತಂದಿಲ್ಲ. ನೂಜುಪ್ಪಾಡಿ ಎ, ನೂಜುಪ್ಪಾಡಿ ಪ್ರಣವ್ ಕುಮಾರನ ಎ, ನೂಜುಪ್ಪಾಡಿ ಪ್ರಣವ್ ಕುಮಾರನ ಬಿ. ಜೂನಿಯರ್ ವಿಭಾಗಗಳು ಈ ವರ್ಷದ ಕೂಟಲಡೆ ಬಹುಮಾನ ಪಡೆದ ನಗಲೇ ಸೀನಿಯರ್ ವಿಭಾಗಗಳು ಪ್ರತಿ ಹೆಚ್ಚಿನ ಕಂಬಳಡೆ ಸೆಮಿಫೈನಲ್ ಮುಟ್ಟ ನಿಕಟమైన ಸ್ಪರ್ಧೆಗಳೊಂದು ಬತ್ತನಗಲೇ ನೂಜಿಪ್ಪಾಡಿನಗಲೆ ಈ ಕಾಲಡು ನೂಜಿಪ್ಪಾಡಿ ಕೇಚಪ್ಪಯ್ಯೇ ಅಲ್ಲೇ ಇರುತ್ತಾರೆ. ಗಜಮಕ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಪಳ್ಳಿಕೊಟ್ಟಮನೆ ಶೇಖರ ಭುಜಂಗ ಶೆಟ್ಟರ್ನರ್ಲು ಬ್ಯಾಂಕ್ ಮ್ಯಾನೇಜರ್ ಆದಿತ್ಯನಾರು ಪಳ್ಳಿಕೊಟ್ಟಮನೆ ಶೇಖರ ಭುಜಂಗ ಶೆಟ್ಟರ್ನ ನೂಜುಪಾಡಿ ಚಂದ್ರಶೇಖರ್ ಇರ್ಲೇನ ಪುದಾರೆ ಪನ್ಲೆ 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 ಹೊರ ಉತ್ತಾಗ ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಳಗದರ್ಲು. ಇಂಚಿಡ್ದು ಕೊಂಬು ಅಂಚಿಡ್ದು ಬ್ಯಾಂಡ್ ಮಿತ್ತಿಡ್ದು ಮೈಕ್ ತಿರ್ತಿಡ್ದು ಮೈಕ್ ಏರ್ನ ಎನ್ಕೇನಣ್ಣ ಎಂಚಕ್ಕೆ ರಂಜಾಳ ಕುದ್ರಾಡಿ ವಿದ್ಯಾನಂದ ಶಿವಕೃಪಾ ರತ್ನ ಸುಂದರ ಹೆಗ್ಡರ್ನ ನಾವರ್ದ ಮಲ್ಲ ಖರ್ಚ ತಂದಿಲ್ಲ. ನನ್ನರ ಪನ್ಲೆ ಏರ್ನಂದೆ ರಂಜಾಳ ಕುದ್ರಾಡಿ ಶಿವಕೃಪಾ ರತ್ನ ಸುಂದರ ಹೆಗ್ಡರ್ನ ನಾವರ್ದ ಮಲ್ಲ ಕರೆಕ್ಟ್ ತಂದಿಲ್ಲ. ರತ್ನ ಸುಂದರ ಹೆಗ್ಡೇರ ಸುಂದರ್ ಹೆಗ್ಡೆ ದಾಬಣ ರಂಜಾಳ ಕುದ್ರಾಡಿ ಇನಿ ಕೊಡದೆ ಇರ್ಲತ್ ವಿದ್ಯಾನಂದ ಹೆಗ್ಡೆ ರೆಂಜಾಳದ ಪುದರ್ ಪಂಡನೆ ಬಾರಿ ಇರ್ಲು ಪಾರ್ನ ದಿನ ಕುಳಿತ ರೆಂಜಾಳ ಅಂಚಾರ ಭುಜಬಲಿ ಕಡಂಬೆರೆ ಬಜಗೋಳಿದ ಬೊಕ್ಕಲ ಬಾರಿ ರೆಂಜಾಳ ಕುದ್ರ ತುಷಾರ್ ಮಾರಪ್ಪ ಭಂಡಾರನವರಲ್ಲ ಒಂದು ಸ್ಪರ್ಧೆ ಕೌಡೂರು ಬೀಡು ಅನೇಕ ಬಹುಮಾನ ಪಡೆದ ನಗಲ್ ರೆಂಜಾಳ ಕುದ್ರ ಕೌಡೂರು ಬೀಡು. ಹಲೋ ಕುದ್ರಾಡಿ ಪನ್ನನೆ ಎರುತ್ತ ಪುದರ್ ಬಾರಿ ಮಲ್ಲ ಫೇಮಸ್ ರಡ್ಡು ಕಾರಣಗೂ ಫೇಮಸ್ ಬಾರಿ ಪಾರ್ದಲ. ಹಲೋ ಕರೆಕ್ಟ್ ಉತ್ತಂದ ನಾಯ್ಕಲ. ಹಲೋ ಹಾ ಕಡಿಮೆ ಪನ್ನೆ ಆತರ ರಡ್ಡು ಮೈಕೊಂಡಿ ಓ ಮೈಕ ರಡ್ಡು ಉಂಡು ಆತರ ಈ ತರಕ್ಕೆ ಮೈಕ ರಡ್ಡು ಉಂಡು ಅಂದೆ ರಡ್ಡು ಮೈಕ್ ನಂಡ ಆ ಮೈಕ್ ಪಾತ್ರನ ಈ ಮೈಕ್ ಬಂದ್ ಮಲ್ಪ ಅಂದೆ ರಡ್ಡ ಇಟ್ಟು ಪಾತ್ರ ಸ್ಪಷ್ಟತೆ ಇಜ್ಜಿ. ಹಾ ಬೊಡ್ಚಣ್ಣ ಆ ಬರಿಕ್ ಬೊಡ್ಚಿ ಒಂಜೆಟ್ಟು ಪಾತ್ರ ನಾನು ಇಡೇಗೆ ಬರ ಇಡೇಗೆ ಬರಡಕಲೆ ಅಲ್ಪನೆ ಉತ್ತದ ಕೇಂದ್ರದ ಪಲ್ನೀರು ಇಡೇಗೆ ಬಲೆ ಅಣ್ಣ ಇಡೇ ಬಲೆ ಈರ್ನ ಮೊಬೈಲ್ ಆಫ್ ಮಲ್ಪೊಡ್ಚಿರಿ ಪುದರ್ ಮದತ್ ಪೋಪುಂಡು ಪನರ ಅನ್ ಆರ್ ಮೊಬೈಲ್ ಪುದರ್ ಪಾಡ್ತೀರಿ ಬಲೆ ಇರ್ರಿ ಬಲೆ ಪಾರಿ ಪೊರ್ಲುಡು ಪನ್ಲೆ ಬ್ಯಾಂಡ್ ಪನ್ ಪಣ್ಣ ಅಮಚಾರ ಮಲ್ಪೊಡ್ಚಿ ಮೇರೆ ಒಂಜಿ ಪುದರ್ ಪನ್ಕ ಪಾರಿ ಪೊರ್ಲುಡು ಬೇಲಿ ದಾಂಟದ ಬರಡು. ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರನ ನವರ್ದಮಲ ವಿಭಾಗದಿರಲು. Hello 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 chance ದಾಗಲ್ 122 ನಮ್ಮ ಆರ್ಕೆದ ಮೋನ ಪೆರಿ ತರಕ್ಕೆ ಬರೋಡು. ಓ ಆರ್ಕೆದ ಮೋನ ಪೆರಿ ತರಕ್ಕೆ ಬರೋಡು. ಆ ಕಡಪುಡುಗಾಲೆ 122 ನಂಬರ್ ದಾಗಲ್ ಚಾನ್ಸ್ ದಾಗಲ್ ಗೇಟ್ ದೊಲೈ ಬರ್ಪೇರು ಬುಡ್ಲೆ ಅವೇ ಪನ್ಲೆ. ಓ ನಲ್ಲೂರು ಮೊಕಲ್ನ ಏರಿ ನಲ್ಲೂರು ಕಳತ್ರ ಪಾದೆ ಯೋಬ ಅಂದೆ ಜಪ್ಪರ ಜಪ್ಪರ ಪ್ರೇಮ ಶೀನ ಗುರಿಕಾರನ ನವರ್ದಮಲ ವಿಭಾಗದಿರಲು. ನಾವೊಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿ. ನಾವೊಂದ ನಾವೊಂದರಲ್ಲಿ ಒಂದು ಕಂಬಳ ಆಗ್ತದೆ ಯಾವಾಗಲೂ. ಹೌದು ಅದಕ್ಕೆಲ್ಲ ಬಂದಿದ್ದೇವೆ ನಾವು. ಓ ಬೊಳ್ಳಿದ ಬೊಳ್ಳಿದಾಗೆ ಕಳತ್ರ ಬಾಧೆ ಯುವ ಬಾಂಧವರು ನಲ್ಲೂರು ಕಳತ್ರ ಬಾಧೆ ಅಂದ ಮರ ಪೆಟ್ಟು ಮಂಜೋಟಿ ಬಾಯ್ ಪಕ್ಕಜ್ಜಿ ನಲ್ಲೂರು ಕಳತ್ರ ಬಾಧೆ ಯುವ ಬಾಂಧವರು ಅನ್ನ ಅಮಸರ ಮಲ್ಪಡ್ತು ಅನಸರ ಮಲ್ಪ ನಂದಳಿಕೆದಾಗಲೂ ಒಂಚೂರು ಸಮಾಧಾನ ಮಲ್ಪಿ ಮುಗುಲ್ ಚಪ್ಪಾಡಿ ಅವೇನಾ ನಂದಳಿಕೆನೇನಾ ಕಳತ್ರ ಬಾಧದಾರ ಪೋಯರ ಅವೇ ಬುದಾರಡ ನಲ್ಲೂರು ಕಳತ್ರ ಬಾಧ ಯುವ ಬಾಂಧವರೇ ನಲ್ಲೂರು ಕಳತ್ರ ಬಾಧೆಗಳ ಇಂಕ್ಲ ಬಾರಿ ಮುಟ್ಟದ ಸಂಬಂಧ ಗೊತ್ತರು ನಿಕ್ಲೆಗೆ. ಹಲೋ. 14ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೋಟಗೆ ಜಿಲ್ಲಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಲು ಎರುತ್ತ ಯಜಮಾನರಾದಿತ್ನ ನಾರವಿ ರಕ್ಷಿತ್ ಜೈನರು ಹೈಕೋರ್ಟ್ ನ್ಯಾಯವಾದಿಲು ಪನ್ಲೆ ನ್ಯಾಯವಾದಿಲು ಆತ ಮಾತ್ರ ಕಂಬಳ ಸಮಸ್ಯೆ ಇಪ್ಪನಾಗ ಡೆಲ್ಲಿ ಮುಟ್ಟ ಕಂಬಳದ ಫೈಲ್ ಕೊಂಡು ವಕೀಲರನ್ನ ಫೀಡ್ ಮಲ್ದನಾರ್ಲಾರೆ. ಹೊಸ್ಮಾರು ಸೂರಜ್ ರತ್ನ ಸದಾಶಿವ ಶೆಟ್ಟರ್ನ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಸ್ಥಾನದ ಬಾಕ್ಯಾರು ನಿಮೇಶ್ ಮಹೇಶ್ ಪೂಜಾರನ. ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಮುರಣಿದ ಕಂಬಳ ಕೂಟುಡು. ಬಲ್ಲದ ಮಲ್ಲ ವಿಭಾಗದ ಮೂಲಕಿದ ಕಂಬಳಡು ಒಂಜನೆ ಬಹುಮಾನದ ತೀರ್ಪಡಿ ಇನಿ ಇರ್ಲು ಇನಿ ನಲ್ಲೂರು ಕಳತ್ರ ಬಾಧದ ಪುದಾರ್ಡು ಅಲ್ಲ ಅದು ಬೇತೆ ಉಂಡಾಗಲ್ಲ ಪುದಾರ್ಡು. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾಮರದ ಮಲ್ಲೇರಲು ಒಂದು ನಿಮಿಷ ಪೂಜಾರ. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾಮರದ ಮಲ್ಲೇರಲು. ನಾವೆರ್ದ ವಿಭಾಗಡು ನಲ್ಲೂರು ಕಳತ್ರ ಬಾಧದಾಗ ಒಂಜಿ ಕಳೆದುದು ಸಿಕ್ಕಿದೆ, ಬೆಳ್ಳಿಯ ಬ್ರೆಸ್ಲೆಟ್ನ ಹಾಗೆ ಕಾಣ್ತಾ ಉಂಟು. ಹಾಗಾಗಿ ಸಂಬಂಧಪಟ್ಟವರು ಅದರ ಪರಿಚಯವನ್ನು ಹೇಳಿ ವೇದಿಕೆಯಲ್ಲಿ ಕೌಂಟರ್ನಿಂದ ಪಡೆದುಕೊಳ್ಳುವುದು. ಹಲೋ ಬಲೆ ಅಣ್ಣ ನಾವೆರ್ದಾಗಲಿ ಬಲೆ ಒರಿಯರ್ಲ ಇಡೇ ಬಲೆ ಪುದಾರ್ ಒಂಚೂರು ಪನ್ಕ ನಿಗಲ್ನ ಒಂಚೂರು ಕರೆಕ್ಟ್ ಪುದಾರ್ ಗೊತ್ತಿತ್ತು ನಕಲ್ ಬಲೆ ಅಂದ ಅಣ್ಣ ದಾನೆಂದ ನಿಗಲಿ ಮೂಲ ಬರ್ತೇನೆ. ನೀವು ಎಲ್ಲಿಂದ ಬಂದದ್ದು? ಕನ್ನಡ ಬರ್ತದ? You know Kannada or Hindi? Hindi कहाँ से आया आप? दिल्ली से आया? पेटा वाला है क्या? पेटा वाला है क्या? नहीं. ರೆಂಜಾಳ ಕುಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ ಸೇರ್ನ. ಲೆಂಜಾಳ ಕುಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ ಸೇರ್ನ. ಸೆಮಿಫೈನಲ್ ಮುಟ್ಟ ಸ್ಪರ್ಧೆ ಕೊರ್ದು ಕಂಬಳಕ್ಕೊಂಜಿ ವಿಶೇಷ ಮೆರುಗು ಕೊರ್ತುನಕಲ್ ರಂಜಾಳದ. ಪಣಪ್ಪೀಲ್ ನಂದೊಟ್ಟು ಪ್ರವೀಣ್ ಜೈನ್ನ ಪ್ರಮಿತ್ ಜೈನರ್ನ ಏ ಬೊಕ್ಕ ಬೈ ಪಣಪ್ಪೀಲ್ ನಂದೊಟ್ಟು ಒಂಜಿ ಕಂಬಳ ಉಂಡು ಈ ಸಾರಿ ಬಾರಿ ಪೊರ್ಲುದ ಹೊಸ ಕರೆ ಕಡ್ತದ ಅರ್ನ ಜಾಗಡೆ ಬೇತ ಜಾಗಡೆ ಆಪನ ಕಂಬಳನ್ ಮಿತ್ತ ಬಾರಿ ಪೊರ್ಲುದ ಒಂಜಿ ಕರೆ. ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ಒಂಜೇ ನಂಬರ್ ನಾವರ್ದಮಲ್ಲ ಬಲೆ. ಪಣಪ್ಪೀಲ್ ನಂದೊಟ್ಟು ಎ, ಪಣಪ್ಪೀಲ್ ನಂದೊಟ್ಟು ಬಿ. ನೂಜಿಪ್ಪಾಡಿ ಎ, ಪಣಪ್ಪೀಲ್ ನಂದೊಟ್ಟು ಎ, ಪಣಿಪ್ಪೀಲ್ ನಂದೊಟ್ಟು ಬಿ. ಕರೆಕ್ಟ್ ಜತ್ತೊಂದಿಪ್ಪನ ನಾವರದ ಮಲ್ಲಗಲೇರ ಕರೆಕ್ಟ್ ಜಪ್ಪರ. ಸಾಣೂರು ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಶೆಟ್ಟರ್ನ ನಾವರದ ಮಲ್ಲೇರಲು. ನಾವಿರದ ಮಲ್ಲಗಲೇ ಕರೆಕ್ಟ್ ಜಪ್ಪರ ಬಾಕಿ ಉಂಡಾ? ರಿಟೈರ್ಡ್ ಪ್ರಿನ್ಸಿಪಲ್ ಎನ್ನ ಸುರ್ಪದೆ ತೊಂದುಲ್ಲ ರಾಗಲಿ ಸುಟ್ ಸುರ್ಪ ಅಂದ ತುಲ್ಟು ಅಂಚ ಬನ್ನು ಫೋಟೋ ಅಂಚ ತೇರ್ನ ಒಂಜಿ ಫೋಟೋ ದೆಪ್ಪನ ಇರ್ನ ಪನ್ನ ಹಾಂ ಇರ್ನ ಪನ್ನ ಪನ್ನ ಹಾಂ ಬಳ್ಳವಂಜ ಕಾರಂದೂರು ಬಳವಂಜದ ಕಂಬಳಡು ಮಲ್ಲ ಕೆಲಸ ಮಲ್ಪನಾಗಲಿ. वो सब दिल्ली से है, पहली बार देख रहा है, बहुत मजा आ रहा है। मैंने बताया कल शाम को 6 बजे से 8 बजे तक चलेगा, आप इधर ही रहना, देखना, मजा लेना, फोटो भी अच्छी अच्छी तरह से खींचना। Thank you. ನಮನ ಇನ್ನಿತ ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರನ ನಮನ ಇನ್ನಿತ ಈ ಕಮಲಕೂಟಗೂ ಶೇಖರ್ ಅಜಕರ್ ಮೇಕ್ ಮಾಸ್ಟರ್ ಮೇರೆಗೊಂಜಿ ಶಾಲ್ ಪಾಡು ದಾಬಂಡ ಕೆನಡಾ ಕಂಬಳದ ಬಗ್ಗೆ ಮುಗೇಶ್ ಜೈನರು ನಮನ ಈ ಕಮಲಕೂಟಗೂ ಆಗಮಿಸಿದ್ದಾರೆ. ಸ್ವಾಗತ ಸರ್. ಮೇರೆಗೆ ಕಮಲ ಸಮಿತ ಬರದ ಪೂರಕ ಸ್ವಾಗತಿಸ ಒಂದು ಸಾಲು ಪಾಡ್ದು ಸನ್ಮಾನಿಸೋಡ್ ನವೀನ್ ಬಳ್ಳವಂಜದ ಕೆನಡಾ ಕೇನೊಂದುಲ್ಲ ಏನೆಲ್ಲ ಪುದಾರ್ ಬುಡ್ದು ಬೋಣ ಅಣ್ಣ ಪನ್ನ ಕಮಿನಿ ಇತ್ತನೊಂಚೂರು ಪನ್ಲೆ ಕುಡರ ಪನ್ಕ ನಾವೊಂದು ಆಶಿಕ ಐಶಾನಿ ವಿಶ್ವನಾಥ ಪೂಜಾರಿನ ನಾವು ಎದುರುದಾಗಲ ಪಂತನಾಥ ಅಂಜನೆ ನಮನ ಈ ಕೂಟಗೂ ನಿರಂಜನ್ ಜೈನ್ ಬೊಕ್ಕಾರನ ದಂಪತಿಲು ಶ್ರೀಮತಿಯಲು ಆಗಮಿಸಿದ್ದಾರೆ. ಅರಗಿಲ ಈ ಕಮಲ ಕೂಟದ ಹೃತ್ಪೂರ್ವಕ ಸ್ವಾಗತಿಸ ಒಂದು ಸಾಲುಪಾದ ಗೌರವ ನವೀನ್ ಮೇಡ ಕೇಳೊಂದಿಲ್ಲ. ಹಲೋ ಓ ಇತ ಒಂಜಿ ಬನಿಯಾನ್ದಾಗಲು ಎರಡು ತಿರ್ಗಿಡು ಮಾರ್ರೆ ಅಪ್ ಕೂಡ ಓ ಬನಿಯಾನ ಅವು ಓ ಅತ್ ಪನ್ಪೆ ಪನ್ಪೆ ಇನಿ ಶ್ವೇತ ಶುಭ್ರ ವಸನದಾರಿಲ್ಲ ಅದು ಬೊಲ್ದುದ ಶಾಲ್ ಬೊಲ್ದುದ ವೇಸ್ಟ್ ಬೊಲ್ದುದ ಮುಂಡಾಸ್ ಒಂದು ಬಾರಿ ಅಪರೂಪ ಕೊಡ್ತೀವಿ ಎಂಗ್ಲೆಗೆ ಏರ್ ಅಣ್ಣ ಪುದಾರ್ ಒಂಚೂರು ಫಲ್ನ ಏರ್ಲೇನಾ ಇಕ್ಬಾಲ್ ಸಾಹೇಬ್ ಬೆಳವ ಏಕುರಂತ ಬಿಟ್ಟು ಜಮ್ ಜಮ್ ಇಕ್ಬಾಲ್ ಸಾಹೇಬರ್ನ ಕೂಟಗು ಇನಿ ಕೋಡದಗಲತ್ ಎರಡು ದಶಕ ಕೂಟದಲ್ಲ ಮಿತ್ತು ಎರ್ಲೇನು ಕಟ್ಟದು ಬಹುಮಾನನ ಜೂನಿಯರ್ ವಿಭಾಗ ಪಡೆದನಗಲೆ ಜಮ್ ಜಮ್ ಇಕ್ಬಾಲ್ ಸಾಹೇಬರ್ನ ಒಂಚೂರು ಎರ್ಲ ಇದೆ ಪುದರ್ ಬಂದು ಪೋಯಾರಡ ಒಂಚೂರು ಪನರ ಪೊರ್ಲಾಪುಂಡು ದಯಬಂಡ ಪುದರ್ ಹೆಚ್ಚಿಗೆ ಮಿಲವರ ಬಲ್ಲಿ ಮೀಯಾರ್ದ ಕಂಬಳಡಿನಿ ಪುತ್ತೂರ್ದಾಗಲ ಆಹ್ವಾನ ಪತ್ರೆ ಕೊರೊಂದುಲ್ಲೇರಿ ಆಯ್ಕಳ ಭಾವದಾಗಲ್ ಕೊರೊಂದುಲ್ಲೇರಿ ಅಡ್ವನಂದಿ ಕೂರ್ದಾಗಲ್ ಕೊರೊಂದುಲ್ಲೇರಿ ಕುಡ್ಲದಾಗೆಲ್ಲ ಬಹುದೇರ ಏರ್ನಿರ್ಲಣ್ಣ ಈರ್ನ ಅವ್ವ ಬಲೆ ಈರಿಂಚಿ ಬಲೆ ಒಂಚೂರು ರಂಜಾಳ ಸ್ಥಾನದ ಬಾಕಿಯಾರು ಹಿರೇಬೆಟ್ಟು ಮಹೇಶ್ ಪೂಜಾರಿ ನಾಮರ್ದ ಶಂಕರ ದೇವಾಡಿಗರ್ನಯೇ ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ ಬಿ ನಿಕಟವಾಹಿನಿ ಸ್ಪರ್ಧೆಯನ್ನು ಕೋರೊಂದು ಬತ್ನಾಗಲಿ ಉಡುಪಿ ಹಿರೇಬೆಟ್ಟು ಒಂದು ಪಂಡ ಕಂಬಳ ಕ್ಷೇತ್ರದ ಒಂಚೂರು ಮಲ್ಲ ಪುದರ್ ಮಸ್ತ್ ವರ್ಷದ ಬಕ್ಕ ಇರ್ಲಿನ ಕಟ್ಟದನಗಲಿ ಮಸ್ತ್ ಜನ ಉಳ್ಳಿರ ಹಿರೇಬೆಟ್ಟು ಇನಿ ಯಾನ್ ಕೇಂಡ್ಯಾರಡ ಉಡುಪಿ ಹಿರೇಬೆಟ್ಟ ಬರೇ ಹಿರೇಬೆಟ್ಟ ಅಚ್ಚ ಉಡುಪಿ ಬಡ್ಚಿ ಹಿಂದೇರ ದಾದ ಅಂದ್ ಗೊತ್ತಿಜ್ಜಂಕೆ ಅಜ್ಜ ಅದು ಹಿರೇಬೆಟ್ಟು ಶಂಕರ ದೇವಾಡಿಗರಿಂದ ಮಾತ್ರ ಪನ್ಪನೆಂಗುಲು ಎ ಬೊಕ್ಕ ಬಿ ನಿಕಟವಾಹಿನ ಸ್ಪರ್ಧೆ ಕೊಡ್ತನಾಗಲಿ ಆ ನಮ್ಮನಲ್ಪ ಕಟ್ಪಾಡಿ ಕಲ್ಲಾಪು ಶ್ರೀನಿವಾಸ ಭಟ್ರುಲ್ಲೇರಿ ಪ್ರಾರಂಭದ ದಿನ ಕೂಡ ಕಟ್ಪಾಡಿದ ಕಂಬಳದ ಏಳಿಗೆಗಾದಿ ಎಂಕಿನ್ಲ ನೆನೆಬ್ಬರು ಕಟ್ಪಾಡಿ ಕಲ್ಲಾಪು ಶ್ರೀನಿವಾಸ ಭಟ್ರು ಬೊಕ್ಕಾರು ಶೆಟ್ರೇರಿ ಜಯ ಶೆಟ್ರು ಆರ್ನಲ್ಲ ನೆನೆಬ್ಬರು ನಾಡ್ದ ದಿನಕ್ಕುಲೆಡು ಆ ಕಟ್ಪಾಡಿದ ಕಂಬಳನ ಒಂಜಿ ಲಕ್ಕದು ತೋರ ಮಸ್ತ್ ಆ ದಿನಕ್ಕುಲೆಡು ಪ್ರಯತ್ನ ವಲ್ದನಾಗ ಇದ್ಯಾರು ಪುತ್ತೂರು ಕಂಬಳದ ಅಂದು ಎತ್ ತಾರೀಕಿಗೆ ಜನವರಿ ತಿಂಗಳು ನೂಜಿಪ್ಪಾಡಿ ಪ್ರಣಮ್ ಕುಮಾರ್ ಎರಡನೇ ನಂಬರ್ ನಾವರ್ದಮಲ್ಲ ಬಲೇಣ ಜಪ್ಪರ ತಂಡ ಬರೋಣ ಬೇಗ ತಡಾಣ ಕರೆಕ್ಟ್ ಇರ್ಲಿ ಖಾಲಿ ಅದು ಚಾನ್ಸ್ ಆನಂದ ಅಂಡ ಬೊಕ್ಕ ಜಪ್ಪರ ಅವಕಾಶ ಜಿನಟ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಅವತಾರ್ ತಗ್ಗರ್ಸೆಯಲ್ಲಿ ಒಂದು ದೊಡ್ಡ ಕಂಬಳ ಆಗ್ತದೆ ಬಾರಿ ಮಲ್ಲ ಕೂಟವು ತಗ್ಗರ್ಸೆದ ಎಂಕಲ್ವರ ಇಂಗಲ ಆಡಿಯೋ ವಿಡಿಯೋ ಬೊಕ್ಕ ಡ್ರೋನ್ ಕ್ಯಾಮರಾ ಪೂರ ಪತ್ತೊಂದು ಪೋತಾಡೆ ಒಂಜಿ ದಿನ ಇಡೀ ಇತ್ತ ಬಾರಿ ಮಲ್ಲ ಕೂಟ ಬಾರಿ ವೈಭವದ ಕೂಟ ಎರ್ಲು ಬರ್ನಾಗ ಇಂಚೆ ಬರ್ರೆಜ್ಜವಲವೇ ಕೊಂಬುಗ ಅಲಂಕಾರ ಬ್ಯಾಂಡ್ ವಾದ್ಯ ಪಕ್ಕಿ ನಿಶಾನೆಡು ಪೂರ ಆವುಲು ಆ ಕಂಬಳಗೆ ಎರ್ಲು ಬರ್ಕೊಂಡು ತಗ್ಗರ್ಸೆ ನೀಲಕಂಠ ಹೌದಾರ್ ಎ ತಗ್ಗರ್ಷ ನೀಲಕಂಠ ಅವತಾರ ಬಿ. ನವಂಬರ್ನ ಸಂಕ್ರಮಣದಿಂದ ದಶಂಬರ್ನ ಸಂಕ್ರಮಣದವರೆಗೆ ಸಾಂಪ್ರದಾಯಿಕ ಕಂಬಳಗಳೆಲ್ಲ ನಡೀತದೆ, ಮುಗೀತದೆ. ಅದು ಭತ್ತ ಬೆಳೆಯುವ ಗದ್ದೆಯಲ್ಲಿ ಆದದ್ರಿಂದ ಆ ನಂತರ ಅವರೆಲ್ಲ ಈ ಕಡೆ ಬರ್ತಾ ಇದ್ದಾರೆ. ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರು ಆ ಬರಿತ ಕಂಬಳ ಮುಗ್ಗಿ ಅಂದ್ರೆ ಈವರೆಗೆ ಬೌದ್ಧಿಯರು ಇಜ್ಜಿ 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 ಬೊಕ್ಕನಿ ಬಹುದು ನಾರು. ರಂಜಾಳ ಗೊಂಟಡ್ಕ ಅಣ್ಣ, ಏರಾಣ್ಲ ಊರಿಗೆ ಲಾರೆನ್ಸ್ ಮೆಂಡೋನ್ಸರ್ನ ನಾವರದ ಮಲ್ಲರು. ರಂಜಾಳ ಗೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸರ್ನ ನಾವರದ ಮಲ್ಲ ವಿಭಾಗದರು. ಬೆಳ್ಳಿಪ್ಪಾಡಿ ಕೈಪ್ಪ ಕೇಶವ ಮಾಂಕು ಬಂಡ ಅತ್ತ ಮೇರ್ ಬನ್ನಿ ಯಾವೇ ಯಾನತ್ತೆ ಮೇರನ್ನ ನಲ್ಲೂರು ಕಲತ್ರಪಾದೆ ಯುವ ಬಾಂಧವರ ದಾಯಿ ಗೊತ್ತಿಜ್ಜಿನ ಪನ್ನಡು ನಲ್ಲೂರು ಮೇರನ್ನ ಕಲತ್ರಪಾದೆ ಕೆಬಿಟ್ಟು ಬನ್ನಿ. ಬಲೆ ನಲ್ಲೂರು ಶ್ರೀನಿವಾಸ ಗೌಡ್ರು ಕಲತ್ರಪಾದೆ ಯುವ ಬರ್ತಾರೆ. ಬಾಂಧವರ ನಾವರದ ಮಲ್ಲರು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶೆಟ್ರನ ಪಣಪಿನ ನಂದೊಟ್ಟು ಪ್ರಖ್ಯಾತ ಪ್ರಮಿತ್ ಜೈನರ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಉದರಡ್ಲ ಬಾರಿ ಮಹತ್ವ ಉಂಡಿ ಮಿಜಾರ್ ಪ್ರಸಾದ್ ಅಣ್ಣ ನಿಖಿಲ್ನ ನಮ್ಮನ ನಮ್ಮ ತಕರ್ಸೆ ಅವ್ರದ್ದೇನು ಹಾ ಹಾ ಮುಂದೆ ಹೋಗ್ಬೋದು, ಮುಂದೆ ಹೋಗ್ಬೋದು ಅಣ್ಣ. ನನ್ನ ಮೆಲ್ಲ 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 ಇಲ್ಲ. ಸ್ವಲ್ಪ ಇಟ್ಕೊಳ್ಳಿ, ಸ್ವಲ್ಪ ಇಟ್ಕೊಳ್ಳಿ. ಪಣಪಿನ ನಂದೊಟ್ಟು ಬಾರಿ ಪ್ರಮಿತ್ ಜೈನರ ಪೊರ್ತಾಂಡ್ ಬ್ಯಾಂಡ್ ಎರಡನೇ ಬಂದ್ ನಂಬರ್ದ ಮಲ್ತಿದ್ದು ಉರ್ಪಗ ಅಂದ ಬ್ಯಾಂಡ್ ಬ್ಯಾಂಡ್ ಉರ್ಪಗ ಸುಮಾರು ಪೊರ್ತಾಂಡ್ ಬ್ಯಾಂಡ್ ಬಂದಿದೆ. ಪಣಪಿಲು ನಂದೊಟ್ಟು ಹೌದಾನ ಹೆಂಗಲ್ ನೈಕ್ ಬ್ಯಾಂಡೇಜ್ ಅಂದಿರಲ್ಲ ಪಂದ್ರವಲ್ಯತೆ. ಪ್ರಮಿತ್ ಜೈನರನ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲರು. ये फिनिशिंग पॉइंट में आप तो फोटो खींच रहा है ना, भागने के लिए भी तैयार रहना पड़ेगा। हाँ मिजार प्रसाद निलय प्रख्यात शेट्रना ये ಬೊಕ್ಕ ಪ್ರಖ್ಯಾತ್ ಶೆಟ್ರನ ಬಿ ನಾವಿರುದ್ಧ ಮಲ್ಲ ವಿಭಾಗದಿಂದ ಜತ್ತೊಂದುಲ್ಲೇರು ಪುದರ್ ಬೇತೆ ಎಡಬದವು ಕಣ್ಣೂರಿ ಅವೇ ಜಯರಾಜ್ ಗೌಡ್ರನ್ನ ಬನಿಯಾನ್. ನಾವರದ ಮಲ್ಲರು. ಅವೇ ಇರಲು ಕೂಟುಡು ಒಂಜನೆ ರಡ್ಡನೆ ಬಹುಮಾನ ಪಡೆದ ಪ್ರಶಸ್ತಿ ಪಡೆದನಾಗಲೇ ಇರ್ಲು ಅವೇ ಎದುರುಡು ಜಪ್ಪನಾಗ ಒಂಜನ ಮುಂದ ಬನಿಯಾನ್ಲುಲ್ಲ ಪಿರಾವಡದೆ ಪೋನಾಗ ಬೇತನ ಮುಂದ ಬನಿಯಾನ್ಲುಲ್ಲ. ಒಂದೊಂಜಿ ಸಂಯುಕ್ತ ಹೋರಾಟ, ಸಮ್ಮಿಶ್ರ ಹೋರಾಟ. ಅಣ್ಣ ನಾ ಬರ್ತಾಗಲಿ ಬಲೆ ಬಲೆ ಅವ್ರು ಊರಿಗೆ ಏರಣ್ಲ ಬಲೆ ಅಣ್ಣ ಪುದಾರ್ ಪನ್ರ ಬಲೆ ಊರಿಗೆ ಏರಣ್ಲ ನೀಗ್ಲ ಪೊರ್ಲು ಒಂಜಿ ಪುದಾರ್ ಪನ್ಕ. ಬಳ್ಳಮಂಜ ಕಾರಂದೂರು ಪದ್ಮನಾಭ ಕುಲಾಲರನ್ನ ನಾವರದ ಮಲ್ಲರು. ಅಣ್ಣ ಬಲೆ ಒಂಚೂರು ತುಂಪಾಡಣ್ಣ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ, ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವಿರದ ಮಲ್ಲ ವಿಭಾಗದ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ಉಡುಪಿ ಅಣ್ಣನ ಒಂಜೊಂಜಿ ಪೆಟ್ಟು ಬೇಡ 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 ಪೆಟ್ಟು ಬೇಡ ಪೆಟ್ಟು ಬೇಡ ಪೆಟ್ಟು ಬೇಡ ಅಣ್ಣ. ನಾವಿರದ ಮಲ ವಿಭಾಗದಿರಲು ಖಡಕಿದ ಪ್ರಯತ್ನ ಅಣ್ಣ. ಕಡೇತ 5 ಮಿನಿಟ್ ಪುರ್ಸೊತ್ ಕೊರ್ಪಣ್ಣ ನಿಗಲೆ ಕಡೇತ 5 ಮಿನಿಟ್ ಪುರ್ಸೊತ್ ಕೊರ್ಪ ನಾವಿರದ ಮಲ್ಲ ವಿಭಾಗದಲ್ಲಿ ನಗಲು ಕರೆಕ್ ಜಪ್ಪರ ಹಿರೇಬೆಟ್ಟು ಶಂಕರ ದೇವಾಡಿಗೆ ಉಜ್ಜಯಿನಿ ನಂಬರ್ ನಾವಿರದ ಮಲ್ಲ ಕಟ್ಟ ಬಾಕಿತ್ತು ನಾ 5 ಮಿನಿಟ್ ಯಾಕೆ ಬರೋಣ ನನಗೆ ಪೆಟ್ಟಿಲ್ಲ ಮಂಜೊಟ್ಟೆಯಲ್ಲಿ ಪೆಟ್ಟಿಲ್ಲ ಏರು ಮಂಜೊಟ್ಟೆಡು 12 ಬೊಕ್ಕಲ ನಿಗಲು ಪೆಟ್ಟ ಹಾಕಬರ ಪೊಲೀಸ್ ತಗಲ್ನ ಕೇಸು ಬೇತೈಪು ಅಂಡ ಅಗಲಿ ಎತ್ತದ ಮಂಜೊಟ್ಟೆಡು ಎಂಗಲು ಸಾಲ್ಬಾರ್ದು ಗೌರವ ಮಲ್ಪುವ ಮೇರೆ ಹಾಕಿನಾರನ್ನು ಅಣ್ಣ ಒಬ್ಬರು ಯಾರಾದರೂ ಬನ್ನಿ ಒಬ್ಬರು ಯಾರಾದರೂ ಬನ್ನಿ ಬನ್ನಿ ಬೆಳವಾಯಿ ಕುರಂತ ಬೆಟ್ಟು ಜಂಜಂ ಇಕ್ಬಾಲ್ ಸಾಹೇಬರನ್ನ ನಾವರದ ಮಲ್ಲರು ನಲ್ಲೂರು ಮೇಗಿನ ಮನೆ ಹಾರ್ದಿಕ್ ದಿವಾಕರ್ ಶೆಟ್ಟರನ್ನ ಇರಲು ನಲ್ಲೂರು ಮೇಗಿನ ಮನೆ. ಹಲೋ ಅಲ್ಲೇ ನಲ್ಲೂರು ಮೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ ಎ, ಆಶಿಕ್ ದಿವಾಕರ್ ಶೆಟ್ಟರ್ನ ಬಿ. ಎತ್ ಜನ 7 ಜತೆ ಇರಲಿ ನನಲ್ಲ ನಾವಿರ್ದ ಇಲ್ಲಿ ವಿಭಾಗಗಳು ಚಾನ್ಸ್ಗೆ ಪೋತಿದ್ದಾರೆ. ಅಕಲಿನ ನಂಬರ್ 151, 155, 122, 96, 91, 84, 22. ಪುದಾರಿ ಬರಲಿ ಬರಲಿ. 151 ನೆಟ್ಟಿ ಪರಪಾಡಿ ಬಿ ಪೆರಾರ ಮಂಡು ಬಿಟ್ಟು ಗೊತ್ತದಾಗಲೆ, ನಕ್ಕರ ಕೊರಪರ ಬಳಕೆದಾಗಲೆ, ಪಳ್ಳಿ ದೊಡ್ಡ ಮನೆ ತಗಲೆ, ಮುಂಡೊಟ್ಟು ಮಾಗಣೆ ಗೊತ್ತದಾಗಲೆ, ಸೂರಾಲ್ ಗುಂಡು ಬೈಲ್ದಾಗಲೆ, ಅಂಡಾರ್ ಹಿತ್ಲು ಮನೆ ತಗಲೆ. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ನಿಗಲು ಗಿಡ್ತಿದ್ದಾರೆ ಬಾಕಿ ಉಂಡು ಗಿಡ್ದಾರ ನಲ್ಲ ಟೈಮ್ ರೆಕಾರ್ಡ್ ಆತಜಿ ನಿಗಲು ಕೂಡಲೇ ಆ ತಾರೀಕು ಪೋದು ಚಾನ್ಸ್ ಗಿಟ್ಪೋಡು. ನಾವಿರ್ದ ಎಲ್ಲಿ ವಿಭಾಗದ 7 ಜೊತೆ ಯಜಮಾನರಾಗಲಿ. ಕೆಲ್ಲ ಪೊತ್ತಿಗೆ ನಮನ ಕೆಲ್ಲ ಪೊತ್ತಿಗೆ 14 ವರ್ಷ ಸುಭಾಷ್ ಚಂದ್ರ ಚೌಟರ್ ನಗಲ್ನ ನೇತೃತ್ವಡು ಕಂಬಳ ನಡೆದನು. ಕೆಲ್ಲ ಪೊತ್ತಿಗೆ ಪಂಡ ಕಂಬಳದನೆ ಊರು 14 ವರ್ಷ ಕೆಲ್ಲ ಪೊತ್ತಿಗೆ ಕಂಬಳ ನಿರಂತರವಾದ ನಡೆದನು. ನಮನ ಯುವ ಬಾಂಧವ್ಯರ್ನ ಕೆಲ್ಲ ಪೊತ್ತಿಗೆದ ನಮನ ಯುವ ಬಾಂಧವ್ಯರ್ನೆಲ್ಲೂ ಪೆಟ್ಟಿಲ್ಲ ಪೆಟ್ಟಿಲ್ಲ ಅದೊಂದು ಪೆಟ್ಟು ಹೆಚ್ಚಿಗೆ ಆಯ್ತು ಅಣ್ಣ. ಒಂಜಿ ಅಯ್ಯೋ ಬತ್ತು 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 ಬತ್ತು. ಅಣ್ಣ ಈ ಬಾರಿ ತಗಲುಂತ ನಿಮ್ದೆಲ್ಲ ಕೋಣ ಯಾವುದು? ಅವು ತುಯರ ಅವಳು ನಿಗಲು ಯಾರು ಬೀರದಿರ್ಗೆ ತಾಗಿನ ಆತ್ಲ ಗೊತ್ತಾಗ್ತದೆ ನಿಗಳಿಗೆ. ಓ ಬಂಗಾಡಿ ಎರೆಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರ್. ಬಂಗಾಡಿ ಎರುಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರ್ ಎ, ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರ್ ಬಿ. ಎಂಗಿಲ್ಲ ಕಂಬಳಾಡು ಒಂದು ಬಾರಿ ಮಲ್ಲ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಅಣ್ಣ ಜಪ್ಪರ ನಲ್ಲ ಬಾಕಿ ಉಂಡ ನಿಗಲಿ ದಾದ ನಿಗಲ ಪರಿಸ್ಥಿತಿ ಒಂದು ಪೊರ್ಲ ಅಣ್ಣ. ನಾವಿರ್ದ ಮಲ್ಲಗಳಿಗೆ ಪಂಡು ಪಂಡದಲ್ಲಿ ಎತ್ತಲೆತ್ತಿ ಸಾಕಾಣ ಕಡೇತ 5 ಮಿನಿಟ್ ಹಿಡಿದು ಬೊಕ್ಕ ವಾ ಕಾರಣಗಳ ಮಂಜೊಟ್ಟಿಡು ಜಪ್ಪರನಿಗಳೇ ಅವಕಾಶ ಕೊರ್ಪುಜಿ ಕಟದ ತಯಾರಾದಿತ್ತಂಡ ಕೂಡ್ಲೆ ಎರಲು ಬರಡು ಅವತ್ತು ನಿಗಲ್ನದಲ್ಲ ಸಮಸ್ಯೆ ಇತ್ತಂಡ ಬತ್ತದ ಪನಡು ನಿಗಲ್ನಾತೆಗೆ ನಿಗಲ್ ನಿಗಲ್ನ ಖುಷಿ ಬತ್ತಲಗ ಕರೆಕ್ ಜಪರ ಕಂಬಳಡೆ ಒಂಜಿ ಮಲ್ದನ ನಿಯಮ ಅಂದುಂಡು ಆತ ಮಾತ್ರ ಅತ್ತೆ ಏತ್ ಬರ್ತಗು ಕಂಬಳ ಮುಗ್ಗಿ ಉಂಡು ಒಂಜಿ ಪ್ರಶ್ನೆ ಜನಕುಲ್ನ ಎದುರುಂಡು. ಕೇವಲ 14 ಗಂಟೆದ ಕಂಬಳ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿನ ಕೈಟು 14 ಗಂಟೆ ಅಗಲಿಗೆ ಬೋಡು ಟೋಟಲ್. ಹಾಂ ಉಮೇಶ್ ಕರ್ಕೇರಿ ಇರ್ನಿರ್ಲು ಯುಜ ಓ ಅಣ್ಣ ಓಲೆ ನೆಕ್ ಸೆನ್ಸಾರ್ ಕಟ್ತನ ಟೇಪ್ ಅಲ್ಪ ಉಂಡು ತೂಲೆ ಇಂಚಿನ ಅಂದ ಒಂಚೂರು ತೂಲೆ ದಾದ ಕತೆ ಅಂದ ಒಲ್ತಾನ ಟೇಪ್ ಒಂಜಿ ಬೂರ್ದುಂಡು ಉತ್ತೆ ಓ ನಾವೆರ್ದನ್ನದನ್ನ. ಹಾಂ ಹಲೋ ಓ ನಾವೆರ್ದ ಮಲ್ಲಗ್ಲಿದ್ದಾನೆ ಅವಳು ಉತ್ತುದನಾಗ್ಲಿ ಜಪ್ಪನಾಗ್ಲ ಅತ್ತಿ ಏರ್ಲ ಅತ್ತ ಬತ್ತನ ನೀರೆಲ್ಲ ಉಂಡುನ. ಹಾ ನಾವೆರ್ದ ಎಲ್ಲಿ ವಿಭಾಗದ ಇರ್ಲೇನಾಗಲಿ ಜತದಾಂಡ ಮಲ್ಲ ವಿಭಾಗದ ಇರ್ಲೇನಾಗಲಿ ಜತದಾಂಡ ಎಲ್ಲಿ ವಿಭಾಗದ ಒರಂಬ ಜತೆ ಚಾನ್ಸ್ ದಾಗಲಿ ಗೇಟ್ ದೊಲೆ ಬತ್ತೆರಡು ನಂಜಿ ಬುಡ್ದು ಪನ್ನೋಡು ಅವೇ ಇವರನ್ನ ಜಾಬಣ್ಣ ಮೂಲ ಸೆನ್ಸರ್ ರಡ್ನ ಹೊಡೋತ 7 ಜತೆ 7 ಜತೆ. ಬೈಂದೂರು ತೆಕ್ಕರ್ಸ ನೀಲಕಂಠ ಹೂದಾರನ್ನ ರಡನಿನ ಬರೆದ ನಾವರ್ದಮಲ್ಲ ಬರ್ಪನ ಐತಾರ 15ನೇ ತಾರೀಕು ದಾನಿ ಅಡ್ವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕಾಗದ ಕೊರಂದುಲ್ಲೇರು ಮಾತಿರಗಿಲ್ಲ ಅಲ್ಲ ಅಲ್ಲ ಪತ್ಲೆ ಪತ್ಲೆ ದಾದ ಅಣ್ಣನಿಗಿಲ್ಲ. ವಿಜಯ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನಿನ ಬರೆದ ನಾವರ್ದಮಲ್ಲ. ಬಲೆ ಅಣ್ಣ ಬಲೆ ಬಲೆ ಏರಾಣ್ಲೋರಿ ನಿಗಲ್ನ ಪುದರ್ ಒಂಚೂರು ಕೊರ್ಲೆ ಆ ಪುದರ್ ಕೊರ್ರ ಜನ ಬೇತಾನ ಆ ಮೇರಿ ಮಾಣಿದಾರೆ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ ಮಾಣಿದ ಪುದರೇ ಬಾರಿ ಮಲ್ಲ. ಮಾಣಿ ವಿಶ್ವನಾಥ್ ಶೆಟ್ಟರು, ಮಾಣಿ ಸಂಜೀವ್ ಶೆಟ್ಟರು 5 ಜನ ಎರು ಗಿಡವನಾಗಲಿ ಅತ್ತಂದು ಎರು ಕಟ್ಟತನಾಗಲಿ ಒರಿ ಬಾರಿ ಮಲ್ಲ ಕ್ರಿಕೆಟರ್ ಮುಂದೆ ಕಬಡ್ಡಿ ಪ್ಲೇಯರ್ಲ ಇತ್ತಿರೋರು ರಾಷ್ಟ್ರ ಮಟ್ಟದ. ಇನಿ ಆ ಒಂಜಿ ಪರಂಪರೆಯನ್ನು ಹೊರ್ತೊಂಬತ್ತೇರು ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ ಶೆಟ್ಟರು ಕೂಟೋಡು ಕಟ್ನಾಗ ಪ್ರಥಮ ದರ್ಜೆ. ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗಡೆಯನ್ನು ನಾವರ್ದ ಮಲ್ಲೇರ್ಲು. ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗಡೆಯನ್ನ ನಾವರ್ದ ಮಲ್ಲ ವಿಭಾಗದಿರಲು. ಹಲೋ ಪತ್ತಿ ಪತ್ತಿ ಪತ್ತಿ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರ್ದ ಮಲ್ಲೇರ್ಲು. ಓ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರ್ದ ಮಲ್ಲ ವಿಭಾಗ ಜತ್ತದಾಂಡ ಇರಲು ಎರ್ಲು ಜತ್ತದಾಂಡ ನಾವೆರ್ದ ಮಲ್ಲ ಒಟ್ಟಿಗೆ ತಣ್ಣ ಬಲೆ ನೀಗಲಿಡೆ ಪಾಪ ಆಗಲಿಗೆ ವಾ ಶಿಕ್ಷೆ ಒಂದು ದೊಮ್ಮಡು ಕೈಪುನ ಏತು ಏತು ಜತೆ 41 ಜತೆ ಹೊರ ಚಕ್ಕ ಮಲ್ಪಲೆ ಕೂಡ ಲಿಸ್ಟ್ 1 to 41. 41 ಜತೆ ನಾವೆರ್ದ ಮಲ್ಲ ವಿಭಾಗಡು 13ನೇ ವರ್ಷದ ಮೀಯಾರ್ದ ಲವಕುಶ ಜೋಡುಕರೆ ಕಂಬಳೋಡು ಪಾಲ್ಪಡೆಯೊಂದುಲ್ಲ 160. ಲವ ಕರೆಕ್ಟ್ ನಾವರ್ದಲ್ಲಿ ಆ ಜೊತೆ ಚಾನ್ಸ್ ಬಾಕಿಂಡು ಅಂದೆ ಅವೇ ಲವ ಕರೆಕ್ಟ್ ಬಿಡ್ಪೈತೆ ಆ 7 ಜೊತೆ ಚಾನ್ಸ್ ಅವನ್ನಗಲಿ ಒಂಜಿ 12 ನಾವೆರ್ದಲ್ಲಿ ಆಗಲಿ ಬಿಡ್ನ ಅಣ್ಣನಗಲಿ ಉಲ್ಲೇರಿ ಗೇಟ್ದಲ್ಲಿ ಬುಲ್ಲೇರಿ ಹಾ ಲವ ಕರೆಕ್ಟ್ ಬಿಡ್ಪ ಅಂದೆ ಲವ ಕರೆಕ್ಟ್ ಬಿಡ್ಪ ಬರಾಗ್ಲೇನೆ ಅಂದೆ ನಾವೆರ್ದಲ್ಲಿ ಜತ್ತಾಣತಿ ಅನ್ನಂದು ಸೆನ್ಸಾರ್ ತುಲೆ ಸೆನ್ಸಾರ್ ತಗಲಿ ತುಲೆ ಲವ ಕರೆಕ್ಟ್ ಬಿಡ್ಪೇರಿಗೆ ಚಾನ್ಸ್ ಇರ್ಲೇನೆ. ಅಣ್ಣ ನೀವು ಏನು ಅಂತ ನಿಂತದ್ದಲ್ಲಿ ಕೈ ಕಟ್ಟಿ ನಿಮ್ಗೆ ಯಾರು ನಿಲ್ಲಿಕ್ಕೆ ಪರ್ಮಿಷನ್ ಕೊಟ್ಟದ್ದಲ್ಲಿ? ಓ ದೇವರೇ, ಕೆಲ್ಲಪತ್ತಿಗೆ ಯೋಬ ಅಂದವರನ್ನ ನಾವರದ ಮಲ್ಲೇರ್ಲು. ಕರೆಕ್ಟ್, ಅವರು ಕನ್ನಡದವರು, ಹಾಗಾಗಿ ಬೇಗ ಅರ್ಥ ಆಯಿತು. ತುಳುವಿನಲ್ಲಿ ಹೇಳಿಲ್ಲ ನಾನು, ಅದಕ್ಕೋಸ್ಕರವೇ ನೋಡಿ ಹೇಳಿದೆ. ಬಿಜಾಪುರವಾ, ಗುಲ್ಬರ್ಗ, ಭಾರಿ ಜನ ಇದ್ದಾರೆ. ರಾಯಚೂರು ಭಾನುವಾರ ಅಲ್ಲ ಇವತ್ತು. ಪಟ್ಟೆಲ್ಲ ಪಟ್ಟೆಲ್ಲ ಕೈದೇರಿ ತೆರಾರು ಹಾಕಿದ್ದೀರಿ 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 ಅಂದ್ ಒಂಜಿ ಮಿನಿಟ್ ಪನ್ಪ ಸಟ್ಟಾಜಿ. ಹಾಂ, ನೀವು ಎಲ್ಲಿಯವರು? ಟಿಪ್ಪು ಚಾನಲ್ನವರ? ಏಪ ಇತ್ತ ಬತ್ತಾನೆ. ಹಲೋ, ಲವಕಡೆ ಚಾನ್ಸ್ ಅಲ್ಲಿ ಬಿಡಪ್ಪ. ಓ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಸಟ್ಟಾತಿಜಿ ಅವ್ರು ರನ್ನಿಂಗ್. ನಲ್ಲೂರು ಬೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ ವಜನೆ ನಂಬರ್ ನಾವರ್ದಮಲ್ಲ. ಚಾನ್ಸ್ ತಾನ ಜತ್ತಿರ್ಲು ನಾವರ್ದಮಲ್ಲ ಜತ್ತಿರ್ಲು. ಹಲೋ, ನಾವರ್ದಮಲ್ಲ ಜಪ್ಪರ ಜತೆ ಪೆಟ್ಟಿಜ್ಜಿ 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 ಅಣ್ಣ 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 ಅಣ್ಣ. ಹಲೋ, ಹಾ ಲವಕಡೆ ಚಾನ್ಸ್ ಇರಲಿಲ್ಲ. ಸಾರಿ, ಬುಡ್ಲೆ ಬುಡ್ಲೆ ಪಣ್ಲೆ ಬುಡ್ಲೆ ಅಣ್ಣ ಚಾನ್ಸ್ ಇರಲಿ ಬುಡ್ಪೇರೆ ಲವ ಕರೆಕ್ಟ್. ಅಣ್ಣ ಬೇಗ ಬರೋಡು, ನಿಖಿಲ್ ಬೇಗ ಬರೋಡು. ಚಾನ್ಸ್ ಇರಲ್ಲ ಅವಳು ಕರೆಕ್ಟ್ ಕಾತೊಂದು ಉಳ್ಳೇರು. ಹಲೋ, ಹಾ ಲವಕಡೆ ನಂಬರ್ 122. ನಾವರ್ದಿಲ್ಲ ಚಾನ್ಸ್ ಆಜ್ ಸರ್ ಆಜ್ ಇರ್ಲಿ ಬಾಕಿ ತನ್ನತೆ. ಯಾಕಂದ್ರೆ 122 ಬುಡ್ಪಲೆ ಬುಡ್ಪಲೆ ಬುಡ್ಪಲೆ. ಆ 7 ಜೊತೆ ಇರಲಿ. ಹಲೋ, ಸೆನ್ಸರ್ ತಗಲಿಕ್ಕೆ ಬುಡ್ಪಾಲೆ ಬುಡ್ಪಾವಲಿ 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 ವಾಯ್ಸ್ ಬುಡ್ಪಾಲೆ. ದಾನೆ ಒಂದ್ ಜೊತೆ ಎಲ್ಲ ಬುಡ್ಪ ಒಂದಿದ್ದಾರೆ ಬಿಡ್ತಾರೆ. ನಂಬರ್ 122. 122 122 ಲವ ಕರೆಕ್ಟ್ 122. ಮೇರ್ ದೂರ ಹಬ್ಬೊಂದು ಪೋಬನು ಬಂಗಾಡಿಯರು ನೋಡಿತ 16:34 ಒಂದಲ್ಲ ಚಾನ್ಸ್ ತಾನ ಕುಶ ಕರೆಕ್ಟ್. ಅತ್ತ ಅವು ನಾರದಲ್ಲಿ ಜೊತೆ ಅತ್ತ 162 41 ಬರೋಡವೇ ಬರ್ತಾರೆ. 151 151. ಹಾ ಬರಡೆ. ಏತ ನಂಬರ್? 151 151. 16:51 16:51. ಬಿಟ್ಟರೆ ನಂಬರ್ 22. 22 ನಂಬರ 22. ಸರಿ ಸರಿ, ನಂಬರ್ 22. ಹಾಕೊಡ್ತೀವಿ ನೀ ಪಾರ್ಜಿಂದ ಅಂದು ಈ ರೈಡ್ ಹೆಚ್ಚು ಬಾರ ಬರೋದು ಎಂಗ್ಲೇ ಗೊತ್ತುಂಟು. 1974. ಹಲೋ, ಹಾ ಬಿಡ್ತಾರೆ. ನಂಬರ್ 81. ಹಾ ಹಾ 71 81 81 82 82 ಅಲ್ಲ, 82 ಲವಕರೆಡ್ ಬರೋದು ಪುನಃ 82. ಹಾ ಕುಶಕರೆಟ್ ನಾವರ್ದಮಲ್ಲ ಜೊತೆಯಲ್ಲೂ ನಲ್ಲೂರು ದಿವಾಕರ್ ಶೆಟ್ಟರ್ ಬೋರ್ಡು 1946 1946. ಹಲೋ ಅಣ್ಣ ಬರೀ ಚಾನ್ಸ್ ತಗಲ ನಾವರ್ದಿಲ್ಲ ಚಾನ್ಸ್ ಬಾಕಿ ಇತ್ತು ನಂಗೆ ಬಲಿ. ಕಜಕ್ಕಾರ ಕಜಕ್ಕಾರ ಕುಜಂಗ್ಲೋಡಿಯಾ ಚೂರಾಲ್ ಗುಂಡಿ ಬೈಲು ಬೋಡಿತ್ತು ಎಂಗಳಿಗೆ ಹೊರ ಬಲೆಣ್ಣ ಎಂಗಳ್ಟ ಪಾತೇರು ಜರ ಗರ್ವ ಉಂಡಾ? ಹಲೋ ಅಲ್ಲೇ ಒರಿಯನ್ ಬಾರಿ ಪ್ರೀತಿಗೆ ಲೆತ್ತ ಎಂಗಳು ಬತ್ತೆ. ಹಲೋ ಓ ನನ್ನ ನಾವರ್ದಿಲ್ಲಿ ಏತ ಚಾನ್ಸ್ ಬಾಕಿ ಉಂಡು ಪಲ್ಲೆಗೆ ಎಂಚ ನಾವರ್ದ ಎಲ್ಲಿ ವಿಭಾಗಡು ಚಾನ್ಸ್ ಕಡೆ ಪರ ಏತ್ ಬಾಕಿ ಉಂಡು ನಾವರ್ದ ಎಲ್ಲಿ ವಿಭಾಗಡು ಪನ್ಪೇರಿ. ಸುದೀಪರೆ ನಂಬರ್ 155 ಪೆರಾರ ಮುಂಡಬೆಟ್ಟು ಗೊತ್ತದಾಗಲು ಬರೋಡು ನಾನು. ನಂಬರ್ 155 ಅದೇ. ಓ 155. 155. ಅಣ್ಣ 155 ನಂಬರ್ ತಗಲೆ ಅಣ್ಣ ಬಲಿ. 96 ನಂಬರ್ ತಗಲೆ. ಪಳ್ಳಿ ದೊಡ್ಡ ಮನೆ ತಗಲೆ. 91 ನಂಬರ್ ಮುಂಡೊಟ್ಟು ಮಾಗಣೆ ಗೊತ್ತದಾಗಲಿ. ನನ್ನ ರಡ್ಡು ಮೂಜಿ ಪಾರ್ಟಿ ತಗಲು ಬರೋಡು. 91 96 155. 122 ಜೊತೆ ನಾವರ್ದಲ್ಲಿ ವಿಭಾಗಗಳು, 41 ಜೊತೆ ನಾವರ್ದ ಮಲ್ಲ ವಿಭಾಗಗಳು, 200 ಅಣ್ಣ ನಂಬರ್ 155. 155 ಬರಡೆ. 203 ಜೊತೆ ಇರಲು ಅಣ್ಣ ಪರಾರ ಮಂಡಬೆಟ್ಟು ಗೊತ್ತದಾಗಲಿ ನಾವರ್ದ ವಿಭಾಗ. ಅಣ್ಣ ಚಾನ್ಸ್ ಕಡೆ ಬರೋಡು. ಅಣ್ಣ ನಂಬರ್ 155 ಪರಾರ ಮಾಣಿಸಾಗೋ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟನ ನಾವರ್ದ ಮಲ್ಲ ಜೊತೆ ಇರಲು. ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಪೆಟ್ಟನ ಪತ್ಯರತ ಹಲೋ ಜತ್ತನ ನಾವೆರ್ದ ಮಲ್ಲ ಎರಲೆ ನಗಲು ಚಾನ್ಸ್ ಆದರೆ ಗೇಟಿಗೆ ಪೋಡು, ಚಾನ್ಸ್ಗೆ ಗೇಟ್ ದಡೆ ಪೋಡು. ಒಟ್ಟು 203 ಜೊತೆ. ಅಣ್ಣ ಬಲೆ ಬಲೆ ಚಾನ್ಸ್ ಕಡೆ ನಗಲು ಬಲೆ. ಇನ್ನೂರ 3 ಜೊತೆ. ಹಲೋ ಹಾ ಅಣ್ಣ ನಂಬರ್ 155 ಪರಾರಿ ಮಂಡಬೆಟ್ಟು ಗೊತ್ತದಾಗಲಿ. ಅಣ್ಣ ಚಾನ್ಸ್ ಕಡೆ ಬಲೆ ಗೇಟ್ದಲ್ಲೇ ಬಲೆ. ಬತ್ತೆರಡ ಬರಡೆ ಬರ್ಪುಜೆರಡ ಗಿಡಾವುಜೆರಿಂದ ಎಣ್ಣದು. ಸರಿ ಸರಿ ಎಂಗಳು ನಿರ್ಧಾರ ದೆತ್ತ ನೋಡ ಅಪ್ಪಣ. ಅಣ್ಣ ನೀವು ನಂಬರ್ ಐತೆ ಬೊಕ್ಕ ಬೇಜಾರ್ ಮಲ್ಪರಜ್ಜಿ ಬಂಧುಗಳೇ. ಹಾ ನಂಬರ್ 91 ಲವಕರ ತಾರೊಂದು ನಂಬರ್ 91. 91ಗೆ ಇದ್ದರೆ 91 19ನೇ ವರ್ಷದ ಉಡುಪಿ ಜಿಲ್ಲೆಯ ಕಾರ್ಕಳ ತಾಲೂಕಿನ ಮಿಯಾರ್ನ ಲವಕುಶ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ನೇಗಿಲು ಕಿರಿಯ ವಿಭಾಗದಲ್ಲಿ 162 ಜೊತೆ ಕೋಣಗಳು, ನೇಗಿಲಿನ ಹಿರಿಯ ವಿಭಾಗದಲ್ಲಿ 41 ಜೊತೆ ಕೋಣಗಳು, ಒಟ್ಟು ನೇಗಿಲಿನ ಹಿರಿಯ ಕಿರಿಯ ವಿಭಾಗದಲ್ಲಿ 203 ಜೊತೆ ಕೋಣಗಳು ಪಾಲ್ಗೊಳ್ತಾ ಇದ್ದಾವೆ ಅನ್ನೋದನ್ನು ತಿಳಿಸುವುದಕ್ಕೆ ಬಹಳ ಸಂತೋಷ ಪಡ್ತೇವೆ. ಅಭಿನಂದಸಗಣ್ಣ ಏರ್ಲೆನಾಗಲೇನೆ ಇತ್ತನಾಗಲಿ ನನ್ನ ಮತ್ತೆ ಬರೋಡು. ನಂಬರ್ 91 ನಿಗಲಿ ಏರ್ಲ ಚಪ್ಪಾಳೆ ತಟ್ಟಿ ಜನತೆ ಮಂಜೊಟ್ಟು ಹಿಡಿತನಾಗಲ. 14 25 ಏರಿ ನನ್ನ ಏರ ಅವಡು ಒಂಜವಡ ಏರಿ 96 155 ಬತ್ತರ ಈ 96 ರೆಡಿ ಬುಡುಪಲೆ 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 ಏರ್ ಪನ್ಲಿಗೆ ಅವು 96. ಪಳ್ಳಿ ದೊಡ್ಡ ಮನೆ ತಗಲತೆ ಬಿಡ್ತಾರೆ. ಹಾ ಬಿಡ್ತಾರೆ ಬಿಡ್ತಾರೆ. ನಂಬರ್ 96 ಪಳ್ಳಿ ದೊಡ್ಡ ಮನೆ ನಾವರದಲ್ಲಿ ಚಾನ್ಸ್ ದೇರ್ಲು. ಎಲ್ಲಿಯ ಚಾನ್ಸ್ ದೇರ್ಲು ಅಗಲ್ಡ ಮಲ್ಲ ಇರ್ಲು ಲವ್ಲ ಎಲ್ಲಿಯ ಇಟ್ಲವ್ಲೇರು ಕಂಬಳ ಕೂಟೋಡು ಅಗಲ ಮಲ್ಲ ಜವಾಬ್ದಾರಿದ ಪಾಲ್ಗೊಳ್ಳುವಿಕೆ. 14 69. ಹಲೋ ಹಾ ನಾವರದ ಮಲ್ಲ ಚಾನ್ಸ್ ತಗಲುಲ್ಲೇರಿ ಮಲ್ಲಗಲತೆ ನಂಬರ್ ಐತೆ. ಓ ಬಿದ್ದರೆ ಬಲೆ ಕುಶಕರೆಟ್ಟೆ ಕೊಕ್ಕರ್ಣೆ ಒಡ್ಡಾರ್ಪಿ ದಿವಂಗತ ಬಾಬಣ್ಣ ನಾಯ್ಕರ ನಾವರದ ಮಲ್ಲ ಚಾನ್ಸ್ ಇರಲು. ಲವಕರೆಟ್ಟೆ ನಂಬರ್ 22 ರಂಜಾಳ ಸಾಲದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರಿನ ನಾವರದ ಮಲ್ಲ ಚಾನ್ಸ್ ಇರಲು. ಹಲೋ ಓಪನ್ಲೆ ವಿದ್ಯಾಧರ ಕುಶಕರೆಟ್ಲ ಚಾನ್ಸ್ ಇಲ್ಲ ಬಿಡುಪಾ ಉಡುಪಾಲೆ ಉಡುಪ ಏರ್ ಬರ್ತೀರಿ. ಕುಶಕರೆಟ್ಟೆ ಕೊಕ್ಕರ್ಣೆ ಒಡ್ಡಾರ್ಪಿ ದಿವಂಗತ ಬಾಬಣ್ಣ ನಾಯ್ಕರ ನಾವರ್ದಮಲ ವಿಭಾಗ ಚಾನ್ಸ್ ಇರಲು ಬಿಡ್ತಾರೆ. ಕೊಕ್ಕರ್ಣೆ ಒಡ್ಡಾರ್ಪಿ ದಿವಂಗತ ಬಾಬಣ್ಣ ನಾಯ್ಕರ ನಾವರ್ದಮಲ ವಿಭಾಗದ ಚಾನ್ಸ್ ಇರಲು. ಕೊಕ್ಕರ್ಣೆ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರನ ಚಾನ್ಸ್ ಇರಲು ಕುಶಕರೆಟ್ಟೆ ಬರೋದಿಪನ. 14.94 14.94. ಅಣಬಲ್ಲಿ ಕುಶಕರಕ್ಕೆ ಚಾನ್ಸ್ ಆಗಲ್ ಲೆತ್ತೋನಿ ಏರ್ ಬತ್ತೀರ ಸುದೀಪ್ರೆ? ರಂಜಾಳ ಸಣ್ಣದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರಿನ ನವರ್ದಮಲ್ಲ ಚಾನ್ಸ್ ಲವಕರೆಡ್ತಾರ ಒಂದು ಬರ್ತಾರೆ. ರಂಜಾಳ ಸ್ಥಾನದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರರ ನವರ್ದಮಲ್ಲ ಚಾನ್ಸ್ ತೇರು. ರಂಜಾಳ ಸ್ಥಾನದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರ ನವರ್ದಮಲ್ಲ ಲವಕರೆಡ್ ಬರದಿಪ್ರ. ರಂಜಾಳ ಸ್ಥಾನದ ಬಾಕ್ಯರು 13.82 13.82. ಈ ಮಧ್ಯೆ 155 ಪೆರಾರ ಮುಂಡ ಬಿಟ್ಟು ಗೊತ್ತು ಬತ್ತೆರಾ ವಿದ್ಯಾಧರ ಅಂದ್ ಮೂಲೋರ್ ಬತ್ತದ ಪಾಸ್ ಬೋರ್ಡ್ ಒಂದು ಮಂಡೇರಿಗೆ ಅತ್ತ ನಾನು ಬತ್ತೆರ ನನ್ನ ಗಿಡ ಅವನು ನನ್ನ ಗಿಡ ಹೋಜರ್ ನಾನು ಲೆಪ್ಪರಜ್ಜೆ ಅವೇ ಅಣ್ಣ ಪೆರಾರ ಮುಂಡ ಬಿಟ್ಟು ಗೊತ್ತು ನಾವ್ಯಾರ್ದೆಲ್ಲ ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ಉಜಯನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆಲ್ಲು ಲವಕರೆಡ್ತಾರ ಒಂದುಲೇರು ಅಣ್ಣ ಕುಶಕರೆಡ್ ಏರ್ಲ ಗಿಡ ಜರ ಉಜಯ ಕರೆಟ್ ಚಾನ್ಸ್ ಗಿಡ ದಯದೀದ್ ಏರ್ಲ ಬೇಜಾರ್ ಮಲ್ತೊಂಡ್ರಲಿಜ್ಜಿ ಮೋನೆ ಕಪ್ ಮಲ್ತೊಂಡ್ರಲಿಜ್ಜಿ ಅವಳು ವೇದಿಕೆ ನಿಗಿಲ್ ಕುಲ್ನಾಂಡ ನಿಗಿಲಿ ಬೋಡಿತನ ಜಾಗ ಉಂಡು ಒಂದು ರೆಫ್ರಿ ಕೌಂಟರ್ ದೌಲಾಯಿ ರೆಫ್ರಿ ನಕಲ್ ಅತ್ತಂದ ನಕಲು ಅತನ ಕಂಬಳಕ್ಕೆ ಸಂಬಂಧ ಮುಲ್ತ ಮಿಯಾರ್ದ ಕಂಬಳಕ್ಕೆ ಸಂಬಂಧ ಪಡನಾಕಲು ಏರ್ಲ ಇದ್ದಿಜೆಂಡ ಆರಿ ಅಡ್ಡ ಇಪ್ಪರ ಬಲ್ಲಿ ಇಂದ ಎಂಗಲ್ ಒಂಜಿ ಮನವಿ ನಿಗಲ್ಡ ಅಭಿಪ್ರಾಯ ಅಲ್ಲ ಎಲ್ಲ ಏರ್ಲ ಬತ್ತದು ಪ್ರಶ್ನೆ ಮಲ್ತೆರಡಕ್ಕೆ ಉತ್ತರ ಕೊರ್ರ ಬಂಗಾಪಣ ಆಯ್ನ ಹತ್ರ ಯಾನ ಇತ್ತೆ ತೂಯಿನ ಬೋರ್ಡು ಮುಡಾರು ರಾಮರಿಗೆ ಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ ಉಜಯನ ಕೆಲವು ಸರಿ ಎಂಚಿನ ಆಪಣ ಬಂಡ ಎರು ಬರಡುದು ಪಿರಾಡು ಇತ್ತನಕಲ್ ಪಂಡದಾಪಣು ಎಂಗಲ್ ಮೈಕ್ ಆನ್ ಇತ್ತಂಡ ಅಗಲ್ನ ಜಡ್ಜ್ಮೆಂಟ್ ಪೋಪುಂಡು ಅಂದು ಆಯ್ನ ಹತ್ರ hello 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 Mudaru ರಾಮರಿಗೆ ಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ ಉಜಯನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಕುಶಕರೆಡ್ತಾರ ಒಂದುಲೇರು ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆಯನ್ನ ಉಜಯನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಲವಕರೆಡ್ತಾರ ಒಂದುಲೇರು ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆಯನ್ನ ಉಜಯನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು ಯರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ನಾವರ್ದ ಮಲ್ಲ ಯರ್ಮಾಲ್ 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 13.46 13.46. ಮುಡಾರು ರಾಮರಿಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ ಉದಯನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು. ಹಾ ಮುಡಾರು ರಾಮರಿಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರ ನಾವರ್ದ ಮಲ್ಲ ಒಂದು ನಂಬರ್ದ ಮುಡಾರು ರಾಮರಿಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳರನ್ನ ಎ ಓ ಶಂಕರ್ ಈಗ ಬೇತೀನಿ ಮನಡ 13.59. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನವರ್ದಮಲ ಚಾನ್ಸ್ ಲವಕರೆಟ್ಟುಳ್ಳೇರು. ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಾಕೆ ಪದ್ಮನಾಭ ಕುಲಾಳರನ್ನ ನವರ್ದಮಲ ಚಾನ್ಸ್ ಕುಶಕರೆಡ್ತಾರ ಒಂದುಲೇರು. ಐಕಳ ಕಾಂತಬಾರೆ ಬೂದಬಾರೆ ಜೋಡ್ಕರೆ ಕಂಬಳದ ವ್ಯವಸ್ಥಾಪಕರು S D C ಬ್ಯಾಂಕ್ದ ನಿರ್ದೇಶಕರು ಶ್ರೀಯುತ ಬೆಳಪು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು 13 ವರ್ಷದ ಮಿಯರ್ದ ಲವಕುಶ ಜೋಡ್ಕರೆ ಕಮಲ ಬತ್ತದ ಆರ್ನ ಸ್ನೇಹಿತರು ಮಾತೆರನೊಟ್ಟಿಗೆ ಸೇರೊಂದು ಬೈದೇರು ಮತ್ತನ ಮಾತೆರೆಗಳ ಹೃತ್ಪೂರ್ವಕವಾದ ಈ ಕೂಟಗೂ ಮೊಕ್ಕಿಡಿ ಎತ್ಕೊನೊಂದಿಲ್ಲ. ಬಲ್ಕಟ್ಟ ಶಶಿಕುಮಾರ್ ರೈಕುಲು ಅರ್ಲ ಡಿಸಿಸಿ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನವರ್ದಮಲ್ಲ ಚಾನ್ಸ್ ತೇರಲು. ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ನವರ್ದಮಲ್ಲ ಲವಕಟ ಪರಂದಿಪುರ ಸಾಣೂರು ಸಾಣೂರು Sanur 13.71. 13. Ermal doctor Chintan Rohit ಹೆಗಡೆ ಎರಡನೇ ನಂಬರ್ ನಾವರ್ದಮಲ್ಲ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ನಾವರ್ದಮಲ್ಲ ಎರಡನೇ ನಂಬರ್ದ. ಕುಶಕರಟ ಬಂದಿಪ್ಪನ ಎರ್ಮಾಲ್ ಬಂದಲೆ. ಎರ್ಮಾಲ್ ಬಿ 14.04. 14.04. ಬರ್ತಾರೆ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಕ್ಕೆ ಪದ್ಮನಾಭ ಕುಲಾಲ್ರನ್ನ ನಾವರ್ದಮಲ್ಲ ಚಾನ್ಸ್ ಇರಲು. ಬಳ್ಕುಂಜಿನ ನಾವರ್ದೆಯಲ್ಲಿ ವಿಭಾಗ 161 ಜೊತೆ ಇದಿಮುಟ್ಟದ ಸಾರ್ವಕಾಲಿಕ ಬಳ್ಳಮಂಜ ಕಾರಂದೂರು. ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪ ಪದ್ಮನಾಭ ಕುಲಾಲ್ರನ್ನ 61 ಜೊತೆ 14.85. ನಾವರ್ದ ವಿಭಾಗಡೆ 203 ಜೊತೆ ಇರಲು 14ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಡು ಪಾಲ್ಪಡೆಯೊಂದುಲ್ಲೇರು. ಪಣಪಿಲನ್ನೊಂದೊಟ್ಟು ಪ್ರಮಿತ್ ಜೈನರ ಉಜಯನ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ಕುಶಕರೆಟ್ಟಿ. ಮುಡಾರು ರಾಮರೆ ಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ ರಡ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ಲವಕರೆ ಬಿಟ್ಟರೆ. ಮುಡಾರು ರಾಮರೆ ಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನ ರಡನೇ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ಇರಲು. ಮುಡಾರು ರಾಮರೆ ಗೊತ್ತು ನಿರ್ದೇಶಕರು ಮಾತ್ರ ತಂದೆ ಹರ್ಷವರ್ಧನ ಪಡಿವಾಳರ ಕರ್ನಾಟಕ ರಾಜ್ಯ ಪಣಪಿಲನ್ನೊಂದೊಟ್ಟು ಪ್ರಮಿತ್ ಜೈನರ ಉಜಯನ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ಇರಲು. ನೂತನ ನಿರ್ದೇಶಕರಾದ ಆಯ್ಕೆ ಆತನ ಪಣಪಿಲನ್ನೊಂದೊಟ್ಟು ಬೆಳಪು ದೇವಿ ಪ್ರಸಾದ್ ಶೆಟ್ರು ಆಯ್ಕಳ ಭಾವ ಬೆಳಪು ದೇವಿ ಪ್ರಸಾದ್ ಶೆಟ್ರು ನಮ್ಮಡ ಪುಲ್ಲೇರು 14.50. ಮೂರನೇ ದಿನಟ್ಟು ಪೂಜ್ಯ ಕಾವಂದರಿನ ಆಮಂತ್ರಣ ಮಲ್ಪರ ಧರ್ಮಸ್ಥಳಗು ಪೋದಿ ಪುನಗ ಪಣಪಿಲ್ ನಂದೊಟ್ಟು ಏ ಆಯ್ತು ನಮಲ ಅಲ್ಪನಿತ್ತ ಕುಶಕರೆಡ್ಡಿ ಜೊತೆ ಇರಲಿಲ್ಲ. ಪುರಾತನ ಜೊತೆ ಕುಶಕರೆಡ್ಡಿ ನೆನಪಲ್ಪಡು ದಾಬಂಡ ಕಂಬಳದ ಪ್ರಾರಂಭದ ದಿನಕ್ಕುಲಿಡ ಕಂಬಳ ತೀರ್ಪುಕಾರ ಅದು ನಿರಂತರವಾದ ಪ್ರತಿ ವರ್ಷ ಇಕ್ಬಾಲ್ ಸಾಹೇಬರ್ನ ಅವಕಾಶ ನಮ್ಮನ್ನ ಒಂಜಿ ಫಿಯೇಟ್ ಕಾರ್ ಹೋಂಡ ಒಂಜಿ ಸೈಕಲ್ ದಿನಕ್ಕುಲಿತ್ತ ಅಲ್ಪದ ಇಕ್ಬಾಲ್ ಸಾಹೇಬರ್ ಬೆಳವಾಯಿ ಕೊರಂತ ಬಿಟ್ಟು ಜಂಜಂ ಇಕ್ಬಾಲ್ ಸಾಹೇಬರ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಬೆಳವಾಯಿ ಕೊರಂತ ಬಿಟ್ಟು ಜಂಜಂ ಇಕ್ಬಾಲ್ ಸಾಹೇಬರ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಲವಕರಡು ಬರಂದಿಪ್ಪನ ಒಂದು ಕಂಬಳ ಅಂದ್ ಪಂಡ ಕೊರಂತ ಬಿಟ್ಟು ಕೇವಲ ಸ್ಪರ್ಧೆ ಮಾತ್ರ ಸಾಹೇಬರ್ನ 13.80 ಕಂಬಳದಾತ್ರ ಊರುಗಳ ಇಂಚ ಪ್ರಯೋಜನ ಆಪಣು ಒಂದು ಪನ್ನ ಏನೇ ಯಾನ್ ನೆನಪು ಮಲ್ತೊಂದುಲ್ಲ ಇನಿ ಆಯ್ಕಳ ಭಾವದ ಮುಂಡ ಬಿಟ್ಟು ಅಲ್ತ ಕಾಂತಾಬಾರೆ ಬುಧಾಬಾರೆ ಪೆರಾರ ಮುಂಡ ಬಿಟ್ಟು ಚಾನ್ಸ್ ಚಾನ್ಸ್ ಬುಧಾಬಾರೆ ನಿರ್ಮಾಣ ಮಲ್ತನಂಚಿನ ಕೆರೆ ಆಯ್ತು ಒಟ್ಟುಡೆ ಕರಿನ ವರ್ಷ ಒಂಜಿ ವಿನಂತಿ ಮಲ್ತಿತ್ತ ಪೂರ ಸರಿ ಉಂಡು ನಮ್ಮನ ಕರೆತ ಬಗ್ಗೆ ಮಸ್ತ್ ದೂರ ಉಂಡು ಒಂದು ಪಣ್ಣೆ ಬೊಕ್ಕ ಕರಿನೆ ವರ್ಷ ಕಂಬಳ ಮುಗ್ಗಿನ ಬೆರಿಕೆ ಕಂಬಳದ ಕರೆತ ಸಂಪೂರ್ಣ ಮಣ್ಣು ದೆತ್ತದೆ ರೋಲರ್ ಪಾಡ್ದು ಕ್ರಷರ್ ಪಾಡ್ದು ಪೊಯ್ಯ ಪಾಡ್ದು ಇನಿ ಆಯ್ಕಳ ಭಾವದ ಕಂಬಳಲ ಬಂಗಾಡಿ ಏರ್ಮುಡಿ ಕರೆಲ ಹರೀಶ್ ಕುಮಾರ್ ನಗಲಿಗೆ ನಿಜವಾದ ಬುಡಿ ಬಂಗಾಡಿ ಏರ್ಮುಡಿ ಜತಿ ಅಲ್ಲದೆ ನೀರು ನೀರೆಲ್ಲ ಕರೆ ಮೂಜು ಮಾತ್ರ ಇನಿ ಆಧುನಿಕ ಸ್ಪರ್ಶ ಕೊರ್ದು ಇಡೀ ಆರ್ನ ತಂಡ ಮುಖ್ಯವಾದಿ ಎಂ ಎನ್ ರಾಜೇಂದ್ರ ಕುಮಾರನೇ ಎಂಕಲ್ ನೆನಪಡಾಪಣ ಆರ್ಲ ಐಟ್ ಸಂಪೂರ್ಣವಾದ ಇನ್ವಾಲ್ವ್ ಆದ ಒಂಜಿ ದಿನ ಯಾನು ಕಾಂಡದ ಕಂಬಳದ ಪೂಜೆಗೆ ಪೋದಿತ್ತೆ ಅವಾಗ ಅವೇನು ಎಲ್ ವಿ ದೀಪಕ್ ಕುಮಾರ್ ನವರ್ದಮಲ ಚಾನ್ಸ್ ಪಂಡೆ ಒಂಜಿ ನೀರು ಒಯ್ಪುನ ಪಂಡದು ಪ್ರಾಯಶಃ ಆ ದಿಕ್ಕು ಬದಲಾವಣೆ ಬೊಕ್ಕ ಒಂಜಿ ನಿಮಿತ್ತ ಮಾತ್ರ ಆಯ್ಕಳ ಭಾವದ ಕಂಬಳ ದಿನೋದಿನ ಆ ವರ್ಷದ ವರ್ಷ ಪ್ರಸಿದ್ಧಿ ಪಡೆಯೊಂದು ಪ್ರಥಮ ದರ್ಜದ ಕಂಬಳವಾದಿನಿ ವೈಭವಡು ಜನಾಕರ್ಷಣೆಡು ಸಾಂಪ್ರದಾಯಿಕ ಕಂಬಳದ ಕಟ್ಟುಕಟ್ಟಲೆಯನ್ನು ಹೊರ್ತೊಂದು ಪುರಾತನ ಸಂಪ್ರದಾಯನ ಹೊರ್ತೊಂದು ಐಕ ಆಧುನಿಕತೆಯನ್ನು ಸೇರಿಸ ಒಂದು ಆಧುನಿಕ ಸ್ಪರ್ಶ ಕೊರ್ದು ಮಲ್ತನ ಕಂಬಳಡೆ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳಲ ಬಹಳ ಪ್ರಸಿದ್ಧವಾಯಿನಿ ಅಂತ ಪಣದೆ ಇನ್ನು ಐತ ಅಧ್ಯಕ್ಷರು ಆಯ್ಕಳ ಭಾವ ಎಲ್ ವಿ ದೀಪಕ್ ಕುಮಾರ್ ನವರ್ದಮಲ ಚಾನ್ಸ್ ದೇವಿ ಪ್ರಸಾದ್ ಶೆಟ್ಟಿ ನಿನ್ನ ಪೊಲ್ಲೇರು ಅರೇನೆ ಮಿಯಾರದ 14ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳೋತ್ಸವರ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಇನಿ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ the ಸಹಭಾಗಿತ್ವ ನಡಪುನಂಚಿನ ಕಂಬಳ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಪ್ರಖ್ಯಾತ್ ಶೆಟ್ಟರ್ನ ಪ್ರಖ್ಯಾತ್ ಶೆಟ್ಟರ್ನ ನಾವರದ ಮಲ್ಲ ಒಂಜಿ ನಂಬರ್ದ ಡಿಸಿಸಿ ಬ್ಯಾಂಕ್ the Mijar Prasad ನಿಲಯ ಎ 1377 ಪ್ರಭಾವಿ ನಿರ್ದೇಶಕರಾದ ಡಿಸಿಸಿ ಬ್ಯಾಂಕ್ದ ಅಭಿವೃದ್ಧಿ ಸರ್ವತೋಮುಖವಾದ ತನ್ನನ್ನು ತೊಡಗಿಸಿಕೊಂಡ ಬಾಲ್ಯೊಟ್ಟು ಬೈಂದೂರು ನೀಲಕಂಠ ಹೋಗಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಬೈಂದೂರು ತೆಂಗರ್ಸೆ ನೀಲಕಂಠ ಹೋಗಾರನ ನಾವರದ ಮಲ್ಲ ಸಾರ್ವಕಾಲಿಕ ದಾಖಲೆ ದಯರ್ಲು ಸೇರಿದ 122 ಜತೆ ನಾವೆರ್ದ ಎಲ್ಲಿಯ ವಿಭಾಗಡು ಇನಿ ವಾಕೂಟುಡ್ಲ ಇನಿಮುಟ್ಟ ಸೇರಿದ ಪ್ರಾಯಶಃ ನನ್ನ ಮೂಲು ಮುರಾಣಿ 252 ಜತೆ ಸೇರಿದಿನ ಮೂಡುಬಿದ್ರಿದ ಸಾರ್ವಕಾಲಿಕ ದಾಖಲಾತಂದ್ರೆ ಇನಿ ಆಜ್ ಗಂಟೆ ಅನಗ ನನ್ನ ಎಂಚಾಪುಣ ದಾಖಲೆ ನಮ್ಮ ತೂಡು ಇನಿ ಪೊರ್ತುಡು ಪ್ರೀತಿಡೆ ಈ ಕೂಟೋಡು ಬತ್ತದು ಎಂಗಲ್ನ ವೇದಿಕೆಡು ಅಲಂಕಾರ ಮಲ್ದರೆ ಸನ್ಮಾನ್ಯ ಶಶಿಕುಮಾರ್ ರೈಕಲೆಲ್ಲ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ಪರವಾದ ಸಮಿದ್ದ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಉದಯ ಸ್ಕೋಟ್ಯಾನ್ ಮೇರಿ ಗೊತ್ತು ಸತೀಶ್ ಬೈಂದೂರು ತೆಗ್ಗರ್ಸೆದಾಗಲು ಉದ್ಯಮಿಲು ಕಾರ್ಯಕ್ರಮ ಪೋನಗಳ ಅರಿಪು ಬೇರೆ ಬೋಳದ ಗುತ್ತದಗಲು ಕುಡ್ಲದ ಉದ್ಯಮಿಯಾದಿ ಪುನಃ ಬೈಂದೂರು ತೆಗ್ಗರ್ಸೆದಾಗ ಜಯಪ್ರಕಾಶ್ ತುಂಬೆ ಮೇರ್ಲೈನಿನ ಮಡಪೌಲ್ಲೇರಿ ದಯಪಂಡ ಕಂಬಳೋಡು ಇಂಚಿನಾಗಲಿ ಬತ್ತಂಡ ಕಂಬಳಗಳ ಪ್ರಯೋಜನ ಬೈಂದೂರು ತೆಗ್ಗರ್ಸೆ ನೀಲಕಂಠ ಹೋಗಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಬೈಂದೂರು ತೆಗ್ಗರ್ಸೆ ನೀಲಕಂಠ ಹೋಗಾರನ ನಾವರದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇರಲು ಗೌರವಾದ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ತೆಗ್ಗರ್ಸೆ ಅರೆಗಿಲ ಕಂಬಳದ ಗೌರವದ ಶಾಲನ್ನು ಪಡೆದು 1343 ಸ್ವಾಗತ ಬಂದುಲೆ 13.42 ಮಿಯಾರ್ದ ಗ್ರಾಮ ಕರ್ಣಿಕರು ವಿ ಎ ಬೋಳದ ಗೊತ್ತು ಸತೀಶ್ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಕುಶಕರೆಟ್ಟಿ ವೇದಿಕೆ ಕೆಲಪತ್ತಿಗೆ ನಮ್ಮನ ಯುವ ಬಾಂಧವರ ನಾವರದ ಮಲ್ಲ ಚಾನ್ಸ್ ಇರಲು ಲವಕರೆಟ್ಟಿ ಲವಕರೆಟ್ಟಿ ಕೆಲಪತ್ತಿಗೆ ಅರೇನೆ ನಮ್ಮನ ಯುವ ಬಾಂಧವರು 13ನೇ ವರ್ಷದ ಕಂಬಳೋತ್ಸವದ ಪರವಾದ ಗೌರವಾದರ ಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ ಅರೆಗಿಲ ದಯಾನಂದ ಬಂಗೇರ್ ಕಾರ್ಯದರ್ಶಿ ಕಂಬಳದ ಶಾಲನ್ನು ಪಾಡ್ದು ಗೌರವದ ಸ್ವಾಗತವನ್ನು ಬಯಸೊಂದುಲ್ಲೇರಿ ಕೆಲಪತ್ತಿಗೆ ನಮ್ಮನ ಯುವ ಬಾಂಧವರನ್ನ ನಾವರದ ಮಲ್ಲ ಚಾನ್ಸ್ ಇರಲು ಕೆಲಪತ್ತಿಗೆ ನಮ್ಮನ ಯುವ ಬಾಂಧವರನ್ನ ನಾವಿರದ ಮಲ್ಲ ಲವಕರಡು ಬರದೀಪನ ಕೆಲಪತ್ತಿಗೆ ನಮನ ಯುವ ಬಾಂಧವ್ಯರು 14:27 ಬಂದಲೆ ನಮ್ಮಡಪ್ಪ ಕಿಶನ್ ಪ್ರಸಾದ್ ಆಳ್ವೇರುಲ್ಲೇರಿ ಹಿರೇಬೆಟ್ಟು ಶಂಕರ ದೇವಾಡಿಗೆ ರಡನೆ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಲವಕರಡು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾವರದ ಮಲ್ಲ ಒಂಜನೇ ನಂಬರ್ದ ಕಂಬಳೋತ್ಸವದ ಪರವಾದ ಬೋಳದ ಗೊತ್ತು ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತ ಬೋಳದ ಗೊತ್ತು ಎ 13:32 13.32 ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನೆಲ್ಲೂ ಲವ್ ಕರೆಕ್ಟ್ ತಯಾರೊಂದಿಲ್ಲ ಇನ್ನು 4-5 ಮಾಧ್ಯಮದಗಲ್ನ ನೇರ ಪ್ರಸಾರದ ಕಾರ್ಯಕ್ರಮ ನಡೆತೊಂದುಂಟು ನಮ್ಮ ಕುಡ್ಲದಾಗಲೇ ನಮ್ಮ ಕಾರ್ಲದಾಗಲೇ ಕಾರ್ಕಳ ನ್ಯೂಸ್ದಾಗಲೇ ಹಿರೇಬೆಟ್ಟು ಬಿ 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 ಬರ್ತಾರೆ ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ ರಡನೆ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ ನಾವರದ ಮಲ್ಲ ರಡನೆ ನಂಬರ್ದ ಚಾನೆಲ್ ದರ್ಲ ಪುದರ್ ಪಂಡೇರಿ ಹಿರೇಬೆಟ್ಟು 5 ಚಾನೆಲ್ ದಾಗಲೇ ಇನಿ ಹಿರೇಬೆಟ್ಟು ಮಿಯಾರ್ದ ಕಂಬಳದ ದಾಖಲೀಕರಣ ಬಕ್ಕನ್ನ 13.97 ಲಕ್ಕೇರ್ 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 ಅಂಚೂರು ಅಂಚಿಬೂರು ಬೆರಡ ತಾಗದು ಅಂಡ ಕಂಬಳದ ಮಣ್ಣು ಬಾರಿ ಪುಣ್ಯದ ಮಣ್ಣು ಅಂಚ ಆಬುಜಿ ಏರಿಯಾಗಳದಾಲ ಕಂಬಳಾಡಿ ಎರು ದೊಂಕು ಜಾತಿ ಏರಿಲ್ಲ ಮಂಜೊಟ್ಟಿ ಅಡ್ಡಬೂರು ಎರಡ್ಲ ಎರು ದೊಂಕುಜಿ ದೊಂಕುದು ಪೆಟ್ಟಾತನ ಉದಾಹರಣೆಯಲ್ಲೂ ಬಾರಿ ಕಡಿಮೆ ನೂಜಿಪಾಡಿ ಪ್ರಣಾಮ್ ಕುಮಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು ಲವಕರೆಟ್ಟಿ ತಾರೊಂದುಲ್ಲೇರು ಲವಕರೆಟ್ಟಿ ನೂಜಿಪಾಡಿ ಪ್ರಣಾಮ್ ಕುಮಾರನ ಬಂದಲೆ ಕುಶಕರೆಟ್ಟಿ ಈ ಕಂಬಳೋತ್ಸವನ ಉದ್ದೇಶ ಬರ್ಬಾರ ಸನ್ಮಾನ್ಯ ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟರು ಆಯ್ಕಳ ಭಾವ ಮೇರಿ ರಡ್ಡಿ ನಲ್ಲೂರು ಕಲತ್ರಪಾದ ಯುವ ವಿನಂತಿ ಮಲ್ತೊಂದುಲ್ಲ ನಲ್ಲೂರು ಕಲತ್ರಪಾದ ಯುವ ಬಾಂಧವ್ಯರನಾಗಲು ಕುಶಕರೆಟ್ಟಿ ಕಾರ್ಕಳದ ನೂಜಿಪಾಡಿ ಮಿಯರ್ದ ಲವಕುಶ ಬಯಲು ಕಂಬಳ ಬಾರಿ ಐತಿಹಾಸಿಕವಾಯಿನಂಚಿನ ಚಾರಿತ್ರ ನಿರ್ಮಾಣ ಮಲ್ದಿನಂಚಿನ ಅತ್ಯಂತ ಆಕರ್ಷಣೀಯವಾಯಿನಂಚಿನ ಕಂಬಳಗೆ ಒಂಜಿ ಪೊಸ ಮೆರುಗು ಕೊರ್ಪಿನಂಚಿನ ಕಂಬಳ ಇತ್ತಂಡ ಅವು ಮಿಯಾರ್ ಲವಕುಶ ಜೋಡುಕರೆ ಕಂಬಳ ನೆತ್ತ ಸುನಿಲ್ ಕುಮಾರ್ ಭಾಸ್ಕರ್ ಕೋಟೆಯನ್ನ ಗುರ್ಕಾರ್ ಮೇಡು ಎಂಗಲ್ನ ಗುರುಕುಲು ಒಂಜಿ ಸಂಪೂರ್ಣ ಜವಾಬ್ದಾರಿ ಕಂಬಳ ಸಮಿತಿದ ಪದಾಧಿಕಾರಿನ ಅಂಚನೆ ಗುರ್ಕಾರ್ ನಗಲ್ನ ನೇತೃತ್ವಡು ನಡಪುನಂಚಿನ ಈ ಕಂಬಳ ಇನಿ ಮಿಯಾರ್ ಕಂಬಳ ಇಡೀ ಕಂಬಳಗೆ ರಡ್ಡು ಜಿಲ್ಲೆಡ್ ನಡಪುನಂಚಿನ ಕಂಬಳಗು ಒಂಜಿ ಹೊಸ ದಾಖಲೆಯನ್ನು ಕೊಡ್ತಿನಂಚಿನ ಒಂಜಿ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರಿನ ಕಡಂಬೇರ್ನ ಅಕಾಡೆಮಿ ಉಂಡು, ಪೊರ್ಲುದ ಗ್ಯಾಲರಿ ಉಂಡು, ನಲ್ಲೂರು ದಾಖಲು ಕೌಡೂರು ಬೀಡು ದಾಖಲು ಕಂಬಳ ಜಾತಿ ಮತ ಧರ್ಮವನ್ನು ಮೀರಿದ ನಡಪುನಂಚಿನ ಒಂಜಿ ಕ್ರೀಡೆ ಒಂದು ಶಾಶ್ವತವಾದ ಒರಿಯೋಡೊಂದು ನಮ್ಮ ಕಂಬಳದ ಹಿರಿಯರು, ಕಂಬಳದ ಗುರ್ಕಾರ್ ನಕಲು, ಕಂಬಳದ ಯಜಮಾನರಗಳು ಪೂರಾ ಸೇರ್ದು ಮಲ್ಲ ಮಟ್ಟದ ಹೋರಾಟದ ಒಂಜಿ ರೂಪುರೇಷೆ ಆತನಂದಾಂಡ ಅವು ಮಿಯಾರ್ ಕಂಬಳದ ಈ ಒಂಜಿ ಜಾಗಡೆ ಇನಿ ಅಡೆತಡೆ ಬರ್ಪುನಂಚಿನ ಸಂದರ್ಭ ಆ ಸಂದರ್ಭ ಪೇಟದಕಲ್ನ ಅನೇಕ ಸಮಸ್ಯೆ ಉಪ್ಪುನಂಚಿನ ಸಂದರ್ಭ ಇನಿ ಅವನು ನಿವಾರಣೆ ಮಲ್ಪರೆ ನಮ್ಮ ಒಟ್ಟು ಸೇರ್ತಿನಂಚಿನ ಜಾಗಲ ಈ ಮಿಯಾರ್ ಕಂಬಳ ನಲ್ಲೂರು ಕಲತ್ರಪಾದ ಯುವ ಬಾಂಧವರ ನಾವರ್ದಮಲ್ಲ ಇನಿ ಕುಶಕಲ್ ಬಂದಿಪ್ಪನ ನಲ್ಲೂರು ಯುವ ಬಾಂಧವರ್ನ ಯಾನ್ ಆಯ್ಕಲ ಬಾವ ಬೆಳಪುದ ಆನಂದಾಂಡಲ ಎನ್ನ ಈ ಕಂಬಳದ ಕರೆಕ್ ತಾಗದೆ ಎಂಕಲ್ನ ಮಿಯಾರ್ಡೆ ಎಂಕಲ್ನೆಲ್ಲ ಜಾಗುಂಡು ಅಂಚ ಮಿಯಾರ್ಗೆಲ್ಲ ಎಂಕ ಸಂಬಂಧ ಉಂಡು. ಇನಿ ಈ ಕಂಬಳ ಬಾರಿ ವ್ಯವಸ್ಥಿತವಾದ ಇದು ಎರು ತಕಲೆಗಾವಡು, ಎರು ಕಟ್ಟಿನಕಲೆಗಾಡು, ಎರು ಗಿಡಪ್ಪನಕಲೆಗಾವಡು, ಎರು ಯಜಮಾನನಕಲೆಗಾವಡು, ಇದು ಭಾರಿ ಪೊರ್ಲುದ ವ್ಯವಸ್ಥೆಯನ್ನು ಮಲ್ಪುನಂಚಿನ ಮಿಯಾರ್ ಕಂಬಳ. ಇದಕ್ಕೆ ಕಾರಣದಾದ ಬಂದ ಈ ಕಂಬಳದ ಕೂಟದ ಗುರ್ಕಾರ ನಕುಲೆ ನಮ್ಮ ಕಂಬಳನ್ನು ಮಾತಕಟ್ಲ ಕಂಬಳನ್ನು ಸುಧಾರಣೆ ಮಲ್ಪುನಕುಲು. ಇನಿ ಕಡಂಬೇರು ಅಕಾಡೆಮಿ ಮಲ್ತದು ಇದು ಮಸ್ತ್ ಜವಣೇರ ನಮ್ಮ ತೂವೊಂದುಲ್ಲ. ಇನಿ ಎರು ಗಿಡ ಪರೆ ಅಂಚನೆ ಎರು ಕಟ್ಟು ನಕುಲು ಇನಿ ಮಸ್ತ್ ನಮ್ಮ ಯುವಕರೇ ಎದುರೆದುರು ಬರಂದುಲ್ಲೇರು. ಇರುನುತ್ತ ಮೂಜಿ ಜೋಡಿ ಎರು ಬೈತಂಡು ಇನಿ ಒಂದು ಐತಿಹಾಸಿಕವಾದ ಕಂಬಳಕೂಟದ ದಾಖಲೆ ಆತನಂದು ಕಡಂಬೇರು ನಾವೆರಡು ಮಾತ್ರ ಆತ ಎರು ಬೈತಂಡು ದಾಖಲೆ ಆತನಂದಾಂಡ ನೆತ್ತ ಪಿರೌಡು ಯುವ ಜನಾಂಗ ಇದು ವಾ ಕಂಬಳೋಡು ತೂಂಡಲ ಯುವ ಜನಾಂಗದಗಳು ಹೆಚ್ಚು ಹೆಚ್ಚು ಈ ಕಂಬಳೋಡು ಭಾಗವಹಿಸೊಂದುಲ್ಲೇರು. ಅವು ಭಾರಿ ಒಂಜಿ ಎಡ್ಡೆ ವಿಚಾರ. ದುಂಬುದ ಕಂಬಳ ನಿರಂತರವಾದ ನಡಪಡುಂದಾಂಡ ಯುವಕಿಯರನ ಪಾತ್ರ ಮಹತ್ವದುಂಟು. ಇದು ಕಂಬಳಕೂಟದ ಮಲ ನಮ್ಮ ಭಾರಿ ಒಂಜಿ ಐಕೆ ಸಾಧನೆ ಮಲ್ದಿನಂಚಿನ ಎಲುತ್ತ ಗುರ್ಕಾರ್ನಗಳು ಕೊಂಡೆಟ್ಟು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರು ಪರ್ಯಾವು, ನಮ್ಮ ಭಾಸ್ಕರ್ ಕೋಟ್ಯಾನ್ ಪರ್ಯಾವು, ಶಾಂತರಾಮ್ ಶೆಟ್ರು ಪರ್ಯಾವು, ಇನಿ ಶ್ರೀಕಾಂತ್ ಭಟ್ರು ಪರ್ಯಾವು, ಇನಿ ಅಂಚಿನ ಬೋಳದಾರು ಪರ್ಯಾವು, ಇನಿ ಅಂಚಿನ ಮಾತ ಅಕಲ್ನ ಸಹಕಾರ ಇನಿ ಕಂಬಳ ನಡತೊಂದುಂಟು. ಒಂಜಿ ವರ್ಷ ನಿರಂತರವಾದ ಕಂಬಳನ್ನು ಕಂಬಳೋಡು ಅಕಲ್ನ ಇಲ್ಲಾಡ ತಾಂಕುನ ರೀತಿ ತೋಂಡ ನಮ್ಮ ಬಾಲೆಡ್ದಲ ಜಾಸ್ತಿ ಪ್ರೀತಿ ಮಲ್ಪೇರು. ಇನಿ ಅಂಚಿನ ಎರುಕುಲೇನು ಇನಿ ನಮ್ಮ ಹದ ಮಲ್ತದೆ ಈ ಕಂಬಳ ಕೂಟೋಡು ಗಿಡಪುನಂಚಿನ ವ್ಯವಸ್ಥೆ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟೋಡ್ಲ ಕಂಬಳಗೊಂಜಿ ಮಹತ್ವ ಬೈದಂడి. ಮುರಡೆ ಬೈದಿನ ಕಾಂತಾರ ಸಿನಿಮಾಡು ಆ ಮೂಲಕ ಕುಡಾತ ಕಂಬಳಗೂ ಹೆಚ್ಚು ಮೆರುಗು ಬೈದನು. ಇದು ಕಂಬಳದನೇ ಒಂಜಿ ರಾಜೇಂದ್ರ ಬಾಬು ಸಿನಿಮಾ ಮಲ್ತೊಂದುಲ್ಲೇರು. ಇದು ಎಂಗಲ್ನ ಆಯ್ಕಳ ಕಂಬಳ ಸಾಂಪ್ರದಾಯಿಕ ಕಂಬಳ ಆದಿತ್ತಂಡು. ಇದು ಅವು ಒಂಜಿ ಒಂಜಿ ಅವಲ ಒಂಜಿ ಐತಿಹಾಸಿಕ ಕಂಬಳ ಅವಡು ಮಾತೆರ್ಲ ಸೇರೋಡು ಆಯ್ಕಳ ಉತ್ಸವ ಅವಡು ಪನ್ಪಿನ ರೀತಿಡು ಇದು ಕಂಬಳನು ಎಂಗುಲು ಒಂಜಿ ಬದಲಾವಣೆ ಮಲ್ದ. ಎಲ್ಲಂಜಿ ಫೆಬ್ರವರಿ 4 ಆಯ್ಕಳದ ಕಂಬಳ ನಡಪರುಂಡು. ಪ್ರತಿ ಊರಿಲ ಮಾತ ಏರೇರು ಏರು ಕಟ್ಟದೇರಿ ಏರು ನಮ್ಮ ಕಂಬಳದ ಅಭಿಮಾನಿಲುಲ್ಲೇರಿ ಅಗಲು ಮಾತೆರ್ಲ ಐಕಳ ಕಂಬಳ ಬರಡು ಒಂದು ಯಾನು ವೈಯಕ್ತಿಕವಾದ ಆಹ್ವಾನವನ್ನು ಕೊರೊಂದು ಈ ಒಂಜಿ ಕಂಬಳಕೂಟ ಯಶಸ್ವಿ ಆಡು. ಈ ಒಂಜಿ ಲವಕುಶ ಕಂಬಳ ಲವಕುಶರು ಕಂಬಳ ನಿತ್ಯ ನಿರಂತರವಾದ ಭಗವಂತ ಆಶೀರ್ವಾದ ಮಲ್ಪಡೊಂದು ಪನೊಂದು ಕಂಬಳ ಇನಿ ಸುನಿಲ್ ಕುಮಾರ್ ನಮ್ಮ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಆಯ್ತ ಸಂಪೂರ್ಣ ಜವಾಬ್ದಾರಿ ತಂದು ಈ ಕಂಬಳ ಆರ್ಲ ಈ ಕಂಬಳಡು ಮಸ್ತ್ ಸೇವೆ ಜೈ ಕಂಬಳ. ನಾವೆರದ ಮಲ್ಲ 14-17 14.17. ವಿಶೇಷವಾದ ಈ ವರ್ಷ 14ನೇ ವರ್ಷದ ಕಂಬಳಡು ಕರ್ನಾಟಕ ಸರ್ಕಾರದ ಯುವಜನ ಸೇವಾ ಇಲಾಖೆದ ಸಹಭಾಗಿತ್ವಲ ಇತದೊಂದು ರಾಜ್ಯ ಮಟ್ಟದ ಒಂಜಿ ಕೂಟ ಆದಾಗಲ ಡಿಕ್ಲೇರ್ ಮಾಡ್ತಿದ್ದೀರಿ. ಅಂಚಾದ ವಿಶೇಷ ಟ್ರಾಫಿಲೇನು ಆಗ್ಲಿ ಕೊರೊಂದುಲ್ಲೇರಿ, ಬರೇ ಟ್ರಾಫಿ ಮಾತ್ರ ಒಂಜಿ 5 ಲಕ್ಷ ರೂಪಾಯಿ ಕೊರ್ಪುನ ಭರವಸೆ ಎಲ್ಲ ಕೊಡ್ತೇವೆ. ಅಂಚ ಅದು ಎಂಗ್ಲಿಗೆ ಈ ಕಿರೀಟ ಕುಡೊಂಜಿ ಗರಿ ನಮ್ಮ ಖಾಸಗಿ ಸಂಸ್ಥೆ ಅಲ್ಲತ್ತೆ ಇನಿ ಜೀವನ ಕಾರ್ಯಾಧ್ಯಕ್ಷತೆ 13.87 ವರ್ಷ ಯಶಸ್ವಿ ಆದ ಮಾತ ಶ್ಯಾಮ್ ಶೆಟ್ಟರ್ ಈ ಕಂಬಳ ಅತ್ಯಂತ ಸಂಘಟನಾತ್ಮಕವಾದ ಉಂಡು. ಪ್ರಾಯಶಃ ಏಪಲಾಗಿಡಿ ಪರ ಒಂಜಿ ಅವಕಾಶ ಈ ಪುನಂಚನ ಒಂಜಿ ಕರೆ ಮುಲ್ಪ ಚಟುವಟಿಕೆ ನಡತನತ್ತಿನ ಈ ಕರೆ ಇನಿ ನಮ್ಮಡಪ್ಪ ರೆಂಜಾಳ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ರಮೇಶ್ ಶೆಟ್ರುಲ ಈ ಪೊರ್ತುಡು ನಮ್ಮಡಪ್ಪ ಉಲ್ಲೇರಿ ಅರೆನ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಂದುಲೆ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರಿನಾಗಲಿ ನನರ ಎಲ್ಲ ಆಯ್ಕಳದ ಕಂಬಳಗನಿಗೆ ಮಾತ ಬತ್ ಸುಧಾರ್ಥ ಕೊರಡು ಒಂದು ಪಣ್ಣ ಅರ್ನ ಪರವಾದ ಯಾನ್ಲ ವಿನಂತಿ ಮಲ್ತೊಂದು ಅಕ್ಲಿಗೆ ವಿಶೇಷವಾದ ನಮ್ಮ ಮಾತೆರ್ನ ಪರವಾದ ಕೃತಜ್ಞತೆಯನ್ನು ಅರ್ಪಿಸಕ. ರಂಜಾಳ ಕೊಂಟಾಡದ ಕದಕದಾಗಲ ಸುದೀಪ್ ಬೇರೆ ಕುಶಲ ಕೊಂಟಾಡಕದಾಗಲ ನಲ್ಲೂರು ಮೇಗಿನ ಮನೆಯೇ. ಹಾ ನಲ್ಲೂರು ಮೇಗಿನ ಮನೆ ದಿವಾಕರ್ ಶೆಟ್ಟರ್ನ ಒಂಜಿ ನಂಬರ್ ದೇಲು. ಬಿಟ್ಟರೆ ನಲ್ಲೂರು ಮೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೇರ್ಲು. ನಲ್ಲೂರು ಮೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ ನಾವರದ ಮಲ್ಲ ಒಂಜಿ ನಂಬರ್ದ ನಲ್ಲೂರು ಮೇಗಿನ ಮನೆ ಎ 13.64 ಲವ ಕರೆಕ್ಟ್ ಬಿಡೋಡ್ಚಿ ಸುದೀಪ್ ಏರ್ ಬಿಡೋಡ್ಚಿ. ಪನಂದೆ ಬಿಡೋಡ್ಚಿ ಅವೇ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ಇಲ್ಲ ಕುಶಕರ ಇಡ್ತಾರ ಒಂದು ಆ ಬಾಬು ಚೂರು ಪನ್ಪ ರಂಜಾಳ ಕೊಂಟುಡ್ಕದಗಲ್ಲ ಕರೆಕ್ಟ್ ಉಡುಪಿ ಬೈಲೂರು ದಗಲು ಕುಶ ಕರೆಕ್ಟ್. ಓಕೆನಾ ಸೆನ್ಸರ್ ತಗಲಿ ಸೆನ್ಸರ್ ಹಾ ಬಿಡ್ಪಲೆ ಸುದೀಪ್ರೆ ಬಿಡ್ಲಿ ಬಿಡ್ಲಿ ಸುದೀಪರೇ ಬಿಡ್ತಾರೆ. ರಂಜಾಳ ಕೊಂಟಾಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸರ್ ಅದೇ ನನ್ನೊಂಜಿ ಎಂಗುಲು ಪನಂದೆ ಬಿಡು ಸುದೀಪರೇ ಒಂಜಿ ಸೆಕೆಂಡ್ ಎಂಗ್ಲಿ ಟೈಮ್ ಬೋರ್ಡು ಕುಶಕರೆಟ್ ಬಿಡಲೈತಿ ವಿತ್ ಒಂಜಿ ಸೆಕೆಂಡ್. ರಂಜಾಳ ಕೊಂಟಾಡ್ಕ 13.81 ಸುದೀಪರೇ ಕುಶಕರೆಟ್ ಬಿಡು ಜನ ಒಂದು ಜೋರುತ್ತಲೆ ಓ ಓ ಒಂಜಿ ನಿಮಿಷ ಅಲ್ಲ ಬಿಡೋಡ್ಚಿ ಕುಶಕರೆಟ್ ಒಂಜಿ ಮಿನಿಟ್. 13ನೇ ವರ್ಷದ ಮೇಯಾರ್ದ ಲವಕುಶ ಜೋಡ್ಕರ ಕಮಲ ಕೊಟ್ಟಾಡೆ ನಾವಿರದ ಎಲ್ಲಿ ವಿಭಾಗ 122 ಜಾತಿಯರಲ್ಲಿ ಕೂಟೋಡ್ ಪಾಲು ಪಡೆಯೊಂದಿಲ್ಲರೆ ನಾವಿರದ ಎಲ್ಲೆಲ್ಲ ಸುರೂತ ಸರ್ತದ ಸಾಲು ಒಂತೆ ಜನತ್ತಲ್ಲಿ ಎತ್ತ ಬನ್ಪ ಬೊಕ್ಕದಾಗಲೇನು ಬೊಕ್ಕ ಬನ್ಪ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಗಳ ಮುಡಾರ ಅಡ್ಯಾಲ್ ಮಾರ್ಷಲ್ ಮೆಂಡನ್ ಸೋರೆಗಳ ಪಣವಲ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರೆಗಳ ಎಣ್ಣೆಹೊಳೆ ಕುಮೇರ್ ಮನೆ ವಿಶ್ವನಾಥ್ ಶೆಟ್ಟರ್ಗಳ ರಂಜಾಳ ಸ್ಥಾನದ ಬಾಕೆ ನಿಮಿಷ್ ಮಹೇಶ್ ಪೂಜಾರನ ಒಂಜಿನ ನಂಬರ್ದಲ್ಲೆಗಳ ಅಂಡಾರ್ ಹಿತ್ಲು ಮನೆ ಪ್ರಸಾದ್ ಸರ್ವೇಗಾರರೆಗಳ ಸರ್ವೋದಯ ಫ್ರೆಂಡ್ಸ್ ಬೆದ್ರದಗಲೆಗಳ ಕಡಂದಲೆ ಪಿರ್ದ ಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟರ್ಗಳ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಜರೆಗಳ ಸೂರಾಲ್ ಗುಂಡುಬೆಲ್ ಪ್ರಸ್ವನ್ ಉದಯ್ ನಾಯ್ಕರ್ನ ಒಂಜಿನ ನಂಬರ್ದಲ್ಲೆಗಳ ಕೊಳಕೇರು ಹತ್ತರು ಪ್ರದ್ಯುಮ್ನ ಉದಯ್ ಕೋಟ್ಯಾಂಡ್ರೆಗಳ ನೆಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನ ಒಂಜಿನ ನಂಬರ್ದಲ್ಲೆಗಳ ಹತ್ತೂರು ಕೋಡೆಗೆ ಉದಯ ಸಾಲೆ ಅಂಡ್ರ ಒಂಜಿನ ನಂಬರ್ದಲ್ಲೆಗಳ ಮರೋಡಿ ಬಾರ್ಕೆ ಜಗನ್ರಾಜ್ ರಾಜ್ ಪೂಜಾರಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮೀತ್ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದಲ್ಲೆಗಳ ಮರೋಡಿ ಪಾದೆ ಸಹನಾ ಆನಂದ್ ಮಡಿವಾಳ್ರೆಗಳ ಸರಪಾಡಿ ಕೆಳಗಿನಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಎರಡನೇ ನಂಬರ್ದಲ್ಲೆಗಳ ಬೆಳುವಾಯಿ ಬಂಗ್ಲೆ ಮಡ್ಯಲೊಟ್ಟು ಜಾವಿದೇರ್ನ 2 ನಂಬರ್ ದೆಲ್ಲಗಲೆ ಕಡಾರಿ ಮಾಳಿಗಮನೆ ವಿವೇಕ್ ಪ್ರಭುಗಳ 1 ನಂಬರ್ ದೆಲ್ಲಗಲೆ ನಿಂಜೂರು ಮುಲ್ಲಗಡೆ ಸುರೇಶ್ ಆಚಾರ್ಯಗಳೇ ಬೆಳ್ಳಾರ ಕುಂಟಿಪೋಣಿ ಗುತ್ತು ಪ್ರಮೋದ್ ಶೆಟ್ಟರ್ 1 ನಂಬರ್ ದೆಲ್ಲಗಲೆ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಮಾರ್ 1 ನಂಬರ್ ದೆಲ್ಲಗಲೆ ಉದ್ಯಾವರಪ್ಪನೆ ತರಣ್ ಶರತ್ ಕುಮಾರ್ ಹೆಗಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಯಜ್ಞೇಶ ಆಚಾರ್ಯಗಳೇ ರಿಂಜಾಳಿ ಎದ್ದೇರಮನೆ ಸುಮಿತ್ರ ಯುವರಾಜ್ ಮುದ್ದಿರಗಲ ಮಂದಾತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ 2 ನಂಬರ್ ದೆಲ್ಲಗಲೆ ಬೆಳುವಾಯಿ ಬಂಗ್ಲೆ ಬಡ್ಡೆಲೊಟ್ಟು ಜಾವಿದೇರಗಲ ಪಣಪಿಲು ಕಲ್ಲೇರಿ ರಘುಸಾಲಿ ಅಂಡ್ರಗಲ ನಿಂಜೂರು ಕೆರೆಮಲಜರು ತ್ರಿಷಿ ನವೀನ್ ಕುಮಾರ್ ಶೆಟ್ರಗಲ ಉಡುಪಿ ಅಲೆವರು ಐತು ದೇವಾಡಿಗೆರೆಗಲ ಸುರುಟ್ಲೆತ್ನ 15 ಸಾಲದ 30 ಜತೆ ಇರಲಿ ಯಜಮಾನರಾಗಲಿ ದಯದೀದಿ ಈ ತಾರೀಕು ಬಲೆ ಬಿಡ್ಬೋಲ್ಯಾ ಒಂದ್ ಸೆಕೆಂಡ್ ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರ್ನ ಅವರದ ಮಲ್ಲ ಚಾನ್ಸ್ ಲವಕರ ತಾರೊಂದುಲೇರು ಆ ಬುಡಬಲೆ ಬಿಡ್ತಾರೆ ಹಾ ಏರು ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರ್ ನವರದ ಮಲ್ಲ ಚಾನ್ಸ್ ತರಲು ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ನಾವರದ ಮಲ್ಲ ಉದ್ಯಾವರಪ್ಪನ್ನೇ ಅದೇ ನಾನು 1385 1385 ನಮ್ಮ ಕುಡ್ಲ ನಮ್ಮ ಕಾರ್ಲ ಚಾನಲ್ ಆಂಕರ್ ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ ಶೆಟ್ಟರ್ನ ನವರದ ಮಲ್ಲ ಚಾನ್ಸ್ ತರಲು ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ಟರ್ ನಾವರದ ಮಲ್ಲ ಅರೆನ್ಲ ಸಮಿತಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಸಾಲ ಪಾಡ್ದು ಗೌರವಿಸೋಡು ಪಳ್ಳಿ ದೊಡ್ಡ ಮನೆ 1408 ನಲ್ಲೂರು ಮೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ 2 ನಂಬರ್ದ ನವರದ ಮಲ್ಲ ಚಾನ್ಸ್ ತರಲು ಕುಶಕರ ತಾರೊಂದುಲೇರು ಎಡ್ತೂರು ಕಲ್ಲಬಾಗಿಲು ಸಡಕತ್ತೊಲ್ಲೇನ ನವರದ ಮಲ್ಲ ಚಾನ್ಸ್ ತರಲು ಲವಕರ ತಾರೊಂದುಲೇರು ಬಿಡ್ತಾರೆ ಎಡ್ತೂರು ಕಲ್ಲಬಾಗಿಲು ಸಡಕತ್ತೊಲ್ಲೇನ ನವರದ ಮಲ್ಲ ಚಾನ್ಸ್ ತರಲು ಎಡ್ತೂರು ಕಲ್ಲಬಾಗಿಲು ಸಡಕತ್ತೊಲ್ಲೇನ ನವರದ ಮಲ್ಲ ಚಾನ್ಸ್ ತರಲು ಓ ಸುದೀಪರೇ ಎಡ್ತೂರು ಕಲ್ಲಬಾಗಿಲು ಎಡ್ತೂರು ಕಲ್ಲಬಾಗಿಲು ಸದಕತ್ತುಲ್ಲೇರು 1493 ಎಡ್ತೂರು ಕಲ್ಲಬಾಗಿಲು ಸದಕತ್ತುಲ್ಲೇರ 1493 ಕುದ್ರಿಪದವ ಭಂಡಾರ ಮನೆ ಪ್ರೇಮ ಶೀನ ಗುರಿಕಾರನ ನವರದ ಮಲ್ಲ ಚಾನ್ಸ್ ಲವಕರ ತಾರೊಂದುಲೇರು ಕುದ್ರಿಪದವ ಭಂಡಾರ ಮನೆ ಪ್ರೇಮ ಕೃಷ್ಣ ಪೂಜಾರಿ ನಲ್ಲೂರು ಮೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ 2 ನಂಬರ್ದ ನವರದ ಮಲ್ಲ ಚಾನ್ಸ್ ತರಲು ನಲ್ಲೂರು ಮೇಗಿನ ಮನೆ ಆಶಿಕ್ ದಿವಾಕರ್ ಶೆಟ್ಟರ್ನ ನವರದ ಮಲ್ಲ 2 ನಂಬರ್ದ ನಲ್ಲೂರು ಮೇಗಿನ ಮನೆ 1343 ಹಲೋ ಓ ನಾವೆದ್ದ ಎಲ್ಲೇ ವಿಭಾಗದ ಇರ್ಲಿ ನಗ್ಲಿಕ್ಕೆ ಕರ ನಿರ್ಣಯ ಮಲ್ಪರ ಬರ್ರೆವಂತ ಅಂದೆ ಸ್ವಲ್ಪ ತೀರ್ಪುಗಾರ ಕಂಟು ಜಾಗ ಕಮ್ಮಿಂಡು ಎರ್ಲನ ಯಜಮಾನ್ರಾಗಲು ಮಾತ್ರ ಇತ್ತ ಕರ ಬರಡು ಸ್ವಲ್ಪ ಅಲ್ಪ ಏರ್ಲ ಆಗಲ ಪರವಾದ ಏರ್ಲ ಬರಡು ಬಾರಿ ಸಂಖ್ಯೆ ಬರ್ಕೊಂಡು ಬಡ್ಚಿ ಆಯ್ತಾ ಒಟ್ಟಿಗೆ ಮೂಲ ಇತ್ತನಾಗಲು ದಯದಿಂದ ಜಾಗ ಮಲ್ತು ಕೊರಡು ನಾವೆರ್ದ ಎಲ್ಲಿ ಆಗಲು ಅತ್ತನ್ನಾಗಲು ಬಾಕಿ ತಗಲು ಒಂಚೂರು ಪಿದಾಯಿ ಬೋಡಣ್ಣ ಒಂಚೂರು ಸಮಯದ ಬೊಕ್ಕ ಜಾಗದ ಅವಕಾಶ ಮಲ್ತು ಕೊರಡು ನಿಗಲೆ ಅಂಚನೆ ಉಡ್ಪೇರಾ ಬುಡ್ಪೇರು ಹೊಸ್ಮಾರು ಸೂರ್ಯ ರತ್ನ ಸದಾಶಿವ ಶೆಟ್ಟರ್ನ ನವರದ ಮಲ್ಲ ಚಾನ್ಸ್ ಇರಲು ಲವಕರ ತಾರೊಂದುಲೇರು ಇತ್ತೆ ಹಿರೇಬೆಟ್ಟು ಶಂಕರ ದೇವಾಡಿಗರ್ನ ಉಜಯನಿ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಇರಲು ಕುಶಕರ ತಾರೊಂದುಲೇರು ಪಲ್ಲೆ ರೇಂದ್ರಣ್ಣ 122 ಜೊತೆ ನಾವಿರ್ದ ಎಲ್ಲೇ ಈ ಭಾಗದಲ್ಲಿ ಭಾಗವಹಿಸ್ತೀರಿ 22 ಜೊತೆ ಇರ್ಲಿಕ್ಕೆ ಸಾಲ್ ಬಾಡ್ ಕೊರ್ತಾ ಸುರುತ ಸಾಲ್ಗೆ ಮೊಗಲಿತ್ತೆ ಕರ ನಿರ್ಣಯ ಮಲ್ಪನಾಗಲು ಕೂಡ್ಲೆ ಪೋಡು ನಾವಿರ್ದ ಮಲ್ಲೆಲ್ಲ ಚಾನ್ಸ್ ಬೆರಿಕ್ ನಾವಿರ್ದ ಎಲ್ಲೇ ವಿಭಾಗದ ಸುರುತ ಸಾಲ್ಗೆ ಕರ ನಿರ್ಣಯ ಮಲ್ತನ ಇರ್ಲೆ ನಂಜ ಮಲ್ ದಯಮತಿ ತಾರೀಕು ಪೋಡು ಇದಕ್ಕೆ ಕುಡೊಂಜಿ ಪಟ್ಟಿ ಓದ್ ಬಂದ್ಪ ಒಂದೊಂದು ಸಾಲ ಇರ್ಲು ಬರಲ್ಲ ಚಾನ್ಸ್ ಇರ್ಲು ಒಂದೊಂಜಿ ಬಿಡೋಣ ಬಾ ಅಣ್ಣ ದಯದಿದೆ ನಾವಿರ್ದ ಎಲ್ಲೇ ವಿಭಾಗದ ಎರ್ಲೇನ ಯಜಮಾನ್ರಾಗಲ ವಿನಂತಿ ಮಲ್ತೊಂದುಲ್ಲ ಕರಣಿರ್ನೆ ಮಲ್ತು ಪೋಯಿನಗುಲು ಸೀದಾ ಎರ್ಲೇನ್ ಪತ್ತೊಂದು ಆ ತಾರೀಕು ಪೋಡು ಸುರುತ ಸುತ್ತದ ಸಾಲ್ಗೆ ಕರಣಿರ್ನೆ ಮಲ್ತನಗಲು ಕೂಡ್ಲೆ ಆ ತಾರೀಕು ಪೋಡು 15 ಸಾಲದ 30 ಜೊತೆ ಇರಲು ಕರ ನಿರ್ಣಯ ಪಡು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನವರದ ಮಲ್ಲ ಚಾನ್ಸ್ ಇರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಚಾನ್ಸ್ ಇರಲು ಲವ ಕರೆಂಟ್ ಬರೋ ನಿಪುಣ ಹೊಸ್ಮಾರ್ ಸೂರ್ಯಶ್ರೀ 1415 ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ನ ಉಜಯನಿ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ಇರಲು ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ನ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ನ ನಾವೆರ್ದ ಮಲ್ಲ ಚಾನ್ಸ್ ಇರಲು 1538 ಕೂಡ ಒಂಜಿ ನಾವೆರ್ದ ಎಲ್ಲೆಲ್ಲಿನ ಸಾಲ್ ತಯಾರಾತಂಡು ಕರನಿರ್ಣಯ ಮಲ್ಪರ್ಲ ಇತ್ತ ಲೆತ್ತಿನಕುಲು ಮಾತ್ರ ಬರೋಡನ್ನ. ಕುದುರೆಪದವು ಭಂಡಾರ ಮನೆ ಪ್ರೇಮ ಶೀನಗುರಿಕಾರನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಕುದುರೆಪದವು ಭಂಡಾರದ ಮನೆ, ಭಂಡಾರದ ಮನೆ ಸೀನಾ ಗುರಿಕಾರ್ಯನ ನಾವಿರ್ದ ಮಲ್ಲ 13:35. ನಾವಿರ್ದ ಎಲ್ಲಿರ್ಲಿನ ಮುಂದುವರಿದ ಸಾಲೆ ಕಾರ್ಕಳದಾನ ಸಾಲೆ ಸತ್ಯಾನಂದ ಕುಂಜಪ್ಪ ಕೋಟಿ ಅಂಡ್ರೆಗ್ಲ ಮಿಯಾರು ಕುತ್ಕೋಲಿ ಸಂದೀಪ್ ಸಾಲೆ ಅಂಡ್ರೆಗ್ಲ ಜೈತುಲ್ನಾಡು ಕಕ್ಕೆ ಬದವು ಪುನ್ಕೆದಾಡಿ ರಾಮಯ್ಯ ಭಂಡಾರೆಗ್ಲ ಉಜಿರ್ಬೆಟ್ಟು ಬಂಗೇರಕಟ್ಟೆ ಪಣಪೀಲು ನಂದೊಟ್ಟು ಪಣಪೀಲು ನಂದೊಟ್ಟು ಪ್ರಮಿತ್ ಜೈನರನ್ನ ರಡನೆ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಪಣಪೀಲ್ ನಂದೊಟ್ಟು ಪ್ರಮಿತ್ ಜೈನರ್ನ ನಾವಿರ್ದ ಮಲ್ಲ 14:35. ರಂಜಾಳ ಕುಂದ್ರಾಡಿ ಶಿವಕೃಪ ರತ್ನ ಸುಂದರ ಹೆಗಡೆಯನ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ಲವಕರ ಇರ್ತಾರ. ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ನ ಒಂಜಿನ ನಂಬರ್ ಇರಲಿಲ್ಲ ಕೆರ್ವಾಸೆ ಅರುಣ್ ಕುಮಾರ್ ಜೈನರೆಗಳ ಕುದುರೆಬದಾವ್ ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರ್ಯಗಳ ಅಜಕಾರು ಸೌಂದರ್ಯ ನಿಲಯ ಅಮರ್ ದೀಪೆರೆಗಳ ಇನ್ನನೇಜಾರ್ ಹೊಸಮನೆ ಐಸಾನಿ ಕುಲಾಲ್ ರೆಗಳ ರಂಜಾಲ ಡ್ರೀಮ್ ಹೌಸ್ ಒಲೆರಿಯನ್ ಶಾಂತ ಮೇಯರ್ನ ರಡ್ಡನ ಮರದೆರ್ಲೆಗಳ ಕಾರ್ಕಳ ತೆಲ್ಲಾರು ಅಳಿಂಬೆಟ್ಟು ಶಂಕರ ಚಂದು ಶೆಟ್ರೆಗಳ ನಿಂಜೂರು ಪಾಂಜಾರ ರಾಜೇಶ್ ನಾರಾಯಣ ಪೂಜಾರ್ರೆಗಳ ಮೂಡುಬೆಳ್ಳಾದ್ಯ ಉಮೇಶ್ ನಾಯ್ಕೆರೆಗಳ ವೇಣೂರು ಕನತ್ರಕೋಡಿ ರಮೇಶ್ ಸಾಲಿಯಾನ್ರೆಗಳ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪುಣ್ಯ ಪ್ರಭಾಕರ್ ಶೆಟ್ರೆಗಳ ಕೋಟಮಣೂರು ಪಡುಕೆರೆ ದಿವಂಗತ ಸೀನ ಪೂಜಾರ್ನ ಇಲ್ಲದೆ ಇರಲೆಗಳ. ಬಿಡ್ತಾರೆ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವೇರ್ದ ಮಲ್ಲ ಚಾನ್ಸ್ ಇರಲಿಲ್ಲ ಅವಕರೆಡ್ ಬರಂದಿಪ್ಪುನ. ಉಡುಪಿ ಬೈಲೂರು 15:31. ಮಂದಾರ್ತಿ ಸಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ಒಂಜಿನ ನಂಬರ್ದೆಲ್ಲಗಲ ವೇಣೂರು ಪೆರ್ಮುಣ ಕೀತಾ ಜೋಸೆಫ್ ಎರೆಗಲ ಕಜಕಾರು ಕೊಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರ್ ರೆಗಲ ಎಡ್ತೂರು ಕಲ್ಲಬಾಗಿಲು ಸಾಹುಲ್ ಹಮೀದ್ ರೆಗಲ ಮುಂಡಟ್ಟು ಮಾಗಣಿಗೊತ್ತು ಇತಿಹಾಸ ಅರಿಗೆ ರೆಗಲ ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ್ನ ರಡ್ಡ ನಂಬರ್ದೆಲ್ಲಗಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ್ನ ರಡ್ಡ ನಂಬರ್ದೆಲ್ಲಗಲ ಈದು ಕಂಠಾಗುತ್ತು ನಿರಂಜನ್ ಜೈಂಡನ್ನ ರಡ್ಡ ನಂಬರ್ದೆಲ್ಲಗಲ ಚಿತ್ರಬೈಲಗುತ್ತು ರಾಮದೇವ ಅಡಿಗೆರಗಲ ಪಣಪೀಲು ಕಂಬಳ ಜವಣೆರಗಲ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣರೆಗಲ ಕಕ್ಕೆಬದ್ದಾವು ಮಜಲು ಅಶೋಕ್ ಪೂಜಾರ್ರೆಗಲ ಮುಡಾರು ಬಜಗೊಳಿ ಸತ್ಯಸಾರಮಾನಿ ಯೋಬಾಂಧವರೆಗಲ ನಲ್ಲೂರು ಕಲತ್ರಪಾದ ಸಮನ್ವಿ ಭುವಿಸ್ ಕುಮಾರ್ ರೆಗಲ ಕಕ್ಕೆಬದಾವು ಮೈರಾ ಶ್ರೀ ರತ್ನಾನಿವಾಸ ಅಕ್ಷರ್ ಶಿವಾನಂದ ಸಾಲ್ಯಾನ್ರೆಗಲ ಪಣಪೀಲು ಹೊಸಮನೆ ಸುಂದರಿ ಮಹಾಬಲ ಕೊಟ್ಯಾನ್ರೆಗಲ. ನಾವಿರ್ದ ಎಲ್ಲೆ ವಿಭಾಗದ ಎರ್ಲನ ಯಜಮಾನರಗಳು ಬಂದಲೆ ಕರ ನಿರ್ಣಯ ಮಲ್ಪರೆ ರದಣ 155 ನಾವರ್ದಲ್ಲಿ ಒಂದು ಚಾನ್ಸ್ ಬಾಕಿ ತನ್ನತೆ ಕ್ಷೇತ್ರದ ಬತ್ತದ ಬರೋದಿಲ್ಲ ಇತ್ತ ಬತ್ನಾಗಲ ಮಾಜಿ ಮಂತ್ರಿಗಳು ಕರ್ನಾಟಕ ಸರ್ಕಾರದ ಮೂಡಬಿದ್ರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳನ್ನು ಪ್ರಾರಂಭ ಮಾಡ್ತದೆ. 15 ವರ್ಷ ಅತ್ಯಂತ ಯಶಸ್ವಿಯಾದ ಸಂಘಟನೆ ಮಾಡ್ತದೆ. 19 ಕಂಬಳನೊಂಜಿ ಪ್ರಥಮ ದರ್ಜೆ ಕೊಣತುತ್ತದನ ಗೌರವಾನ್ವಿತ ಮಾಜಿ ಮಂತ್ರಿಲು ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ ನಮ್ಮಡ ವೇದಿಕೆ ಉಳ್ಳೇರು. ಓ ಇತ್ತೆ ಚಾನ್ಸ್ the ಮಲ್ಲ ನಾಯರ್ ದೇರ್ಲೆ ಬತ್ತನೆ ಇದು ಆಯ್ನಾತ ಬೇಗ ನಮ್ಮ ನಾಯರ್ದ ವೀರಪ್ಪ ಮೊಯ್ಲಿಯರ್ನ ಶಿಷ್ಯ ಆಗಿದ್ದಾರೆ. ವೀರಪ್ಪ ಮೊಯ್ಲಿಯರ್ ಮಂತ್ರಿಲಾದಿಪ್ಪನ ಸಂದರ್ಭ ಕರ್ನಾಟಕ ಏಕಲವ್ಯ ಕ್ರೀಡಾ ಪ್ರಶಸ್ತಿ ಪ್ರಾರಂಭ ತಂಡ ಗೌರವಾನ್ವಿತ ಶ್ರೀ ಕೆ ಅಭಯ್ ಚಂದ್ರ ಜೈನ್ ರೇ ನಾವೇರ್ದ ಯುವಜನ ಸೇವಾ ಇಲಾಖೆ ಕ್ರೀಡಾ ಇಲಾಖೆಯ ಮಂತ್ರಿಲಾದಿಪ್ಪನಾಗ ರಂಜಾಳ ಕುತ್ರಾಡಿ ಶಿವಕೃಪ ರತ್ನ ಸುಂದರ ಹೆಗಡೆಯನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ರಂಜಾಳ ಕುತ್ರಾಡಿ ಪ್ರಶಸ್ತಿನ ಪ್ರಾರಂಭ ಮಾಡ್ತಾನೆ ಇತ್ತಂಡ ಅವು ಶ್ರೀ ಕೆ ಅಭಯ್ ಚಂದ್ರ ಶಿವಕೃಪ ರತ್ನ ಸುಂದರ ಹೆಗಡೆಯನ್ನ ಎಡಮ ಜನ ಓಟಗಾರರಿಗೆ 3 ಜನ 13 18 ವ್ಯವಸ್ಥಾಪಕರ ನಗಲಿಗೆ ಕ್ರೀಡಾ ರತ್ನ ಪ್ರಶಸ್ತಿ 13 18 ಅವನು ನಿರಂತರವಾಗಿ ಮುಂದುವರಿಯುಂಡು. ಸರ್ಕಾರದ ಮಂತ್ರಿಯಾದ ಗ್ರಾಮೀಣ ಕ್ರೀಡೆಗಳಿಗೆ ಒಂದು ಕ್ರೀಡಾ ರತ್ನ ಪ್ರಶಸ್ತಿ ಇನಿ ಮಿಯಾರ್ದ 14ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳದ ವೇದಿಕೆಯಡಿ ಆರ ಬತ್ತದ ಆಸೀನರಾದುಲ್ಲರ ಅರೇನೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಂಘಟಕರನ ಪರವಾದ ಏರ್ಲನ ಯಜಮಾನರನ್ನ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗೆ ಕಂಬಳದ ಸಾಲನ್ನು ಪಾಡ್ದು ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಆರ್ಕೆದ ಮೋನಪ್ಪಿರು ರೈತರ ನನ್ನ ಬಲಿ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ನವರದ ಮಲ ಚಾನ್ಸ್ ಇರಲು. ಏರ್ನಣ್ಣ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ 14:37. ಬೈಂದೂರು ತಕ್ಕರ್ಸ ನೀಲಕಂಠ ಹೋಗಾರನ್ನ ರಡನೆ ನಂಬರ್ದ ನವರದ ಮಲ ಚಾನ್ಸ್ ಇಲ್ಲು ಲವಕರ ತಾರ ಒಂದುಲೇರು. ಹಾ ರೈತಣ್ಣ ಓ ಓ ಅವನ ನಾವರದಲ್ಲಿ ಸುರುತ್ತ ರಡ್ಡ ಸಾಲು ಲೆತ್ತವನ್ ಪರ ಆಗಲಿ ಕರೆತುಲೆ ಬರೋಡುತ್ತೆ. ಆಗ್ಲೇ ಮೂಲ ಅಡಿಗೆ ಆ ತಾರೀಕು ಬರ ಬಂತಂದು ಲೀಸ್ಟ್ ಇದೆ ಕಡೋಡ್ಪ ಕರೆದ ಬನ್ಪೆ ಕರ ನಿರ್ಣಯ ಒಂದುಂಡು. ಅಣ್ಣ ನಾವರದಲ್ಲಿ ಸಾಲಾಗಲಿ ಬಲೆ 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 ಕರೆತುಲೆ ಬಲೆ ಮುನಿಯಾಲ್ ದಕ್ಲೆ ನಾವೇರ್ದ ಹಲೋ ಓ ಕೇರೋಣ ಕೇರೋಣ ಬನ್ನಿ. ನಾವೇರ್ದ ಸುರುತ ಸಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗಳ ಮುಡಾರಾಡ್ಯಾಲು ಮಾರ್ಷಾಲ್ ಮೆಂಡೋನ್ ಸೇರಿಗಳ ಪನ್ನೋಲ್ ಬೈಲ್ ಬಂಡಾರ ಮನೆ ಶಿವಾನಂದ ಕುಲಾಲ್ ರೇಗಲ ಎಣ್ಣೋಳೆ ಕುಮೇರ್ ಮನೆ ವಿಶ್ವನಾಥ್ ಶೆಟ್ರಿಗಳ ರೆಂಜಾಲ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿಗಳ ಅಂಡಾರು ಇತ್ಲು ಮನೆ ಪ್ರಸಾದ್ ಸೇರ್ವೇರ್ಗಾರ ಬೈಂದೂರು ತಕ್ಕರ್ಸ ನೀಲಕಂಠ ಹೋಗಾರನ ರಡನೆ ನಂಬರ್ದ ನವರದ ಮಲ ಚಾನ್ಸ್ ಇರಲು. ಬೈಂದೂರು ತೆಗ್ಗರ್ಸೆ ಬೈಂದೂರು ತೆಗ್ಗರ್ಸೆ ನೀಲಕಂಠ ಹುದಾರನ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲಿಲ್ಲ ಅವ ಕರೆಕ್ಟ್ ಬರೋದಿಪುರ. ಹಲೋ ಓ ಓ ಬೈಂದೂರು ತಗಲಿ ಕುಡ್ರಲ್ಲಿ ಎತ್ತೊನ್ಲಿ ಹೇಗೆ ಸೆನ್ಸಾರ್ ಬೂರ್ದು ಮಾರ್ರೆ. ಹಾ ಅಣ್ಣ ಬೈಂದೂರು ತೆಗ್ಗರ್ಸೆ ತಗಲಿ ಕೊಡೋರು ಬರೋಡು. ಎಡಬದ ಕಣ್ಣೂರಿ ಕುಷ್ಟಪ್ಪ ಗೌಡರನ್ನ ನಾವರದ ಮಲ ಚಾನ್ಸ್ ಎಲ್ಲೂ ಲವಕರ ತಾರ ಒಂದುಲೇರು. ಹಲೋ ಓ ಓ ರಾಜಣ್ಣ ಇದು ಬಿಡಲಿದೆ ಒಂದು ನಿಮಿಷ ಬನ್ಪೆ. ಹಾ ಅಣ್ಣ ಒಂದು ಚೂರು ಬರತ್ತ ಎಂತ ನೋಡಿ ಹಲೋ ಒಂದು ನಿಮಿಷ. ಏತ್ ಜೊತೆ ಉಲ್ಲ ನಾನ ಲವ ಕರೆಕ್ಟ್ ಒಂದ್ ಜೊತೆ ಉಲ್ಲ ಐದು ಬೊಕ್ಕ ಒಂಜಿ ಪಿರ ಬರ್ರ ಬಂಡತ ಬೈಂದೂರು ದಕ್ಲೆ ಅಂಜಿ ಅತ್ತೆ ನಾವೇರ್ದ ಮಲ್ಲ ಚಾನ್ಸ್ ಏತ್ ಬಾಕಿ ಉಂಡು. ಹಲೋ ಬಂಗಾಡಿ ಎರುಮುಡಿ ತಕ್ಲು ಬರೋಡಣ್ಣ. ನಾವೇರ್ದ ಎಲ್ಲಿ ಬಗ್ಗೆ ಸಾಲದಲ್ಲೂ ಕೂಡಲೇ ಆ ತಾರೀಕು ಬೋಡು ಬರೋಡಿ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಯಜಮಾನ್ ನಕ್ಲೆ ಸುರುತ್ತ ಸಾಲ್ ನಿಕ್ಲೆ ಪಂತೇರೆ ಎರಲನ್ ಪತ್ತನ್ ಬಲೆ ತಡ ಮಲ್ಪೊಡ್ಚಿ. ರವೀಂದ್ರಣ್ಣ ಓ ದಾನೆ ಸಮಸ್ಯೆ ಎಲ್ಲ ಮತ್ತೆ ನಾಯರ್ ಪಗಾರದ ಉಂಟುದಾ ಸೆನ್ಸಾರ್ದ ಸರಿ ಸರಿ ಗೊತ್ತ ಕೇನಾರ ಬಂಡಿರ ಕೇನ್ ಅಂದ ಮೂಜಿ ಸಂಖ್ಯೆ ಬರ್ಪುಂಡು ನಾನು ಒಂಜಿ ಸಂಖ್ಯೆ ಬರ್ರಂಟು ಓ ಬರುತ್ತೆ. ಅಣ್ಣ ನೀವು ಕರರಿಪ್ ಕರೆದೆಪ್ಪರ ಬತ್ತನಗುಲು ಈ ಸೈಡ್ ದೇಬೈದು ನಿಗುಲು ಅಗುಲು ಬರೆಪ್ಪುನಗುಲು ಕರೆದೆಪ್ಪುನಗುಲು ಆ ಸೈಡ್ ಬೋಲೆ ಹೊಸತ್ ದೆಪ್ಪುನ ಬಿರಿಟ್ ದೆಪ್ಪುನ ಕರೆ ಎದುರಿಡತ್ತ. ಹಲೋ ಹಾ ಬಿಡೋಲಿ ಬೆಲೆ ಸರಿ ಬಿಡ್ಲಿ. ಲವಕರಟ್ ಎಡಪದ ಕಣ್ಣೂರು ಕೃಷ್ಣಪ್ಪ ಗೌಡ್ರನ ನಾಯರ್ದ ಮಲ್ಲ ಚಾನ್ಸರ್ ಕೊಡ್ತೇರೆ ಎಡಪದವು ಕಣ್ಣೂರು ಕೃಷ್ಣಪ್ಪ ಗೌಡ್ರನ ನಾಯರ್ದ ಮಲ್ಲ ಚಾನ್ಸರ್ಲು ಎಡಪದವು ಕಣ್ಣೂರು ಕೃಷ್ಣಪ್ಪ ಗೌಡರ್ನ ನಾವೆರ್ದ ಮಲ್ಲ ಚಾನ್ಸರ್ಲು ಲವಕರಟ್ ಬರಂದಿಪ್ಪನ ಎಡಪದವು 13:76 ಲಿಸ್ಟ್ ಬತ್ರ ತಾರೀಕು ಸಾಲದಿರ್ಲಿನ ಓ ಇಜ್ಜಿ ಬತ್ತಿಜಾ ಇಜ್ಜಿ ಕಡಪುಡಿಯ ಕುಶಕರಟ ಬಂಗಾಡಿ ಎರುಮುಡಿ ತಾಕಲುಲ್ಲೇರು ಅಣ್ಣ ರಿಷಬ್ ಬಂಗಾಡಿ ಎರುಮುಡಿ ಬಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರಿ ನಾಯರ್ದ ಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ಇರಲು ಕುಶಕರಟುಲ್ಲೇರು ಹಾ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಸಾಲ ತಕಲಿ ದಾನೆ ಕತೆ ಹೆಚ್ಚೆಲ್ಲ ಪರಜ್ಜಿ ಕರ ಬಿಡ್ತೇರಿ ಏರ್ನ ಬಂಗಾಡಿ ಎರುಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರಿನ ನಾಯರ್ದ ಮಲ್ಲ ರಡ್ಡೆ ನಂಬರ್ ದರ್ಲು ಬಂಗಾಡಿ ಎರುಮುಡಿ ಕುಮಾರಿ ಲಾವಣ್ಯ 14:28 ಚಾನ್ಸ್ ಮುಗಿಡ ಏತುಂಡು ಮುಗ್ಗಿಂಡೆ ಓ ಒಂದ್ ಜೊತೆ ಉಲ್ಲತ್ತೆ ಕಡೆ ಪಣ್ಣರ ತಪ್ಪಿರ ಬರ್ರ ಬೈಂದೂರು ತಕ್ಲೆ ಬತ್ತರಾಗಲು ಬತ್ತಿಜ್ಜೇರಿ ಬರೋಡ್ಚ ಬರೋಡು ಅಣ್ಣ ನಾಯರ್ದ ಎಲ್ಲ ಸಾಲದಾಗಲು ಬಲೆ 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 ಮುನಿಯಾಲ್ ಉದಯ ಕುಮಾರ್ ಸಟ್ರೆಗಲ ಮುಡಾರ ಅಡ್ಡಾರು ಮಾರ್ಷಲ್ ಮೆಂಡೋನ್ ಸೇರ್ಲ ಬತ್ತನಾ ಹಾ ಬತ್ತೇರಿ ಪನೋಳಿ ಬೈಲ್ದಾಕುಲ್ಲ ಎಣ್ಣೋಳೆ ಕುಮೇರ್ ಮನೆ ತಗುಲು ಲಿಸ್ಟ್ ಬೆಂಜಾಳ ಸ್ಥಾನದ ಬಾಕಿಯರ್ಲ ಅಂಡಾರು ಹಿತ್ಲು ಮನೆ ಹಾ ಸರ್ವೋದಯದಾಗಲ ಕಡಂದಲೆ ಲಿಸ್ಟ್ ಬತ್ತನತೆ ಬತ್ತನ್ ಬತ್ತನ್ ಚಾನ್ಸ್ ತಗ್ಲರ ಬಿಡಲ್ಲ ಯಾವ ಹಲೋ ಓ ಓ ಬಂಗಾಡಿ ಏ ಒಂಜಿ ಬಾಕಿ ಉಂಡವೆ ಬರಡಾಕಲು ಬತ್ತೆ ಬಿಡ್ತೆ ವೈ ತಿರ್ಗಾರಿಜಿ ವೈ ನೀವು ಹೊಸ ಕ್ರಮನ ಉದ್ಯೋಗ ಪನ್ನೆದಾಕಲು ಬರ್ತಾರಾ ಬತ್ತಿಜೇರಿ ಉದ್ಯೋಗ ಬರ್ತಾರ ಗೆತ ಗೆಳತಿಯರ್ ಗೆತ ಓ ವೈ ನಿಖಿಲ್ ದಾದಾ ಬಂಗಾಡಿ ಎರುಮುಡಿ ಅಣ್ಣ ನಾಯರ್ದ ಎಲ್ಲ ವಿಭಾಗದ ಇರ್ತದೆ ಗಮನಿಸಲಿ ಎರಲಲ್ಲಿ ಪತ್ತ ನೀವು ಗೇಟ್ ತಲುಪ ತಯಾರಾದಿಪ್ಪೋಡು ಪ್ರತಿ ಸಲ ನೀವು ಲೆಪ್ಪರ ಕ್ರಮನೇ ಇಜ್ಜಿ ಸರಿಯಾದ ಆಲೋಚನೆ ಮಲ್ಪಲಿ ಪನ್ನೆ ಪೊರ್ತು ನೀವು ಏರು ಪತ್ತೊಂಬರು ನಿಖಲೆ ವಾ ಪೊರ್ತು ಸಾಲು ಮಣ್ಣದ ಪುರ ನಿಖಲೆ ಗೊತ್ತುಂಡು ಆ ಪೊರ್ತು ಎರಲೆ ಪತ್ತೊಂಬರು ನಿಖಲೆ ಬೆಂದೂರತ್ತ ಹಾ ಹಲೋ ಒಂಜಿ ಆ ನಾವಿರ್ದ ಎಲ್ಲಿ ನಾಲ್ನೇ ಸಾಲ ಒಂಚೂರು ತಡ ಮಲ್ಪಲೆ ಅವು ಒಂಜಿ ಎರಡು ಮುಂಚೆ ಪಿರ ಬಡ್ಲಿ ಒಂಜಿ ಎರಡು ಅಲ್ಲ ಮೂರು ಸಾಲು ಬೈಂದೂರು ದುಪ್ಪಾಡ್ಲಿ. ಬೆರ್ಲ ಅವೇ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುಗಾರನೇರ್ಲು ಹಾ ಏನ ಬಿಯವು ಬೈಂದೂರ ಬಿ ಬೈಂದೂರು ತಗ್ಗರ್ಸೆ ನೀಲಕಂಠ ಹುದಾರ್ ಬಿ 13:72 13:72 ಅಣ್ಣ ಮುನಿಯಲ್ ದಕ್ಕಲ್ಲ ಮುಡಾರ್ ಅಡ್ಡಿಯಲ್ ದಕ್ಕಲ್ಲ ಉಲ್ಲರ ಅಣ್ಣ ಆರ್ ಕೆ ದಾರ್ ರೆಡಿ ಬಲೆ ಆರ್ ಕೆ ದಾರ್ ಮುನಿಯಲ್ ದಕ್ಕಲ ಉಲ್ಲೇರು ಅಂದ್ರೆ ಹೊರ ಕನಿಷ್ಠ ಕೊರ್ಪರ್ ಹೊರದನ್ನ ಹೊರರಕ್ಕೆ ಏನು ಹೊರರಕ್ಕೆ ಏನು ಜಿ ಬೈಕ್ ಹಾ ಹಾ ಹಲೋ ಓಯ್ ಮಾವಿರ ಮುನಿಯಾಲ್ ದಾಖಲು ಉಳ್ಳೇರು ಸುರುತ ಸಾಲ್ ದಾಖಲು ಏರು ಮುನಿಯಾಲ್ ದಾಖಲು ಉಳ್ಳೇರು ಮುಡಾರ್ ದಾಖಲು ಬತ್ತೀಜೇರು ಅಣ್ಣ ದಾದಕ್ಕ ತನಿಗಿಲ್ಲ ಸಾಲ್ ಪಂತ್ರ ತನಿಗಿಲ್ಲ ಈಗ ನಾವೇ ನಮ್ಮಲ್ಲ ಚಾನ್ಸ್ ಮುಗಿನ ಹೆಂಗ್ ಲೆತ್ತಂದಿ ಪುಣ್ಣ ಅಣ್ಣ ಕರೆಕ್ಟ್ ನಿಗ್ಲ ಹೆಚ್ಚ ಸಮಯ ಇದ್ಯೆ ಬತ್ತಿದ್ದೀರ ನನ್ನ ಕರೆಕ್ಟ್ ಇತ್ತಿರ ಬಿಡ್ಪ ಒಂದೊಂದರ ಪುಸತ್ತತ್ತು ಸರಿಯಾದ ಯೋಚನೆ ಮಲ್ಪ್ಲೆ ಬೊಕ್ಕ ಏರು ಬಿಡ್ಪಾರ ಬಣ್ಣದಿಗ್ಲ ಪನ್ಮ ಬಡ್ಚಿ ಓ ಮಾವೀರ್ರೆ ಓ ಯಾನ್ ಕೇನ್ನೆ ಕೊಂಚ ಉತ್ತರ ಕೊರ್ಪರ ಕೊರ್ಪ ನಾವೇರ್ದಮ್ಮಲ್ಲ ಚಾನ್ಸ್ ಮುಗ್ಗಿಂಡ ಒಂಜಿ ಜೊತೆ ಉಂಡತ ಬತ್ತೇರಾಗಲು ಒಂಜಿ ಉಂಡತ ಬರೋಡ್ಚ ನಿಗ್ಲ ದಾದ ಕತೆ ಬೊಕ್ಕ ನಿಗ್ಲ ಹಾ ಅವಳು ಲೀಸ್ಟ್ ಇರೇ ಬತ್ತನತೆ ಬತ್ತನ್ ಬತ್ತನ್ ಆಯ್ತು ನಾಲ್ನೇ ಸಾಲ ಒಂಜಿ ಎರಡು ಸಾಲ ದುಂಪಾಡ್ಲೆ ಅವ ಹಾ ಹಾ ಅವು ಪಣ್ಣೋಲ್ ಪಣ್ಣೋಲ್ ಬೈ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರೆಗಲ ಮುಡಾರಡ್ಡಿಯಲು ಮಾರ್ಷಲ್ ಮಂಡನ್ ಸರ್ ಆಗಲ ಹಾ ಮುನಿಯಾಲ್ ದೇಳು ಕರೆಕ್ಟ್ ಅಲ್ಲ ಮುಡಾರ್ ದಾಖಲು ಬತ್ತೀಜೇರಿ ನಾನು ಹೆಂಗ್ ಲೆಪ್ಪುಜ ಒಂತ ಬರ್ತೂಲೆ ಹಾ ಬತ್ತೀರೆ ಕರೆಕ್ಟ್ ಎಲ್ಲ ಬಿಡ್ಪಾಪ ಆಯ್ತ ಬರೀಕ ಪಣ್ಣೋಲ್ ಬೈಲ್ದಾಕಲ್ಲ ಎಣ್ಣೆ ಹೊಳೆತಾಕಲ್ಲ ಹ್ಮ್ ರೆಂಜಾಳ ಸಣದ ಬೇಕಾರ್ಲ ಅಂಡಾರು ಸರ್ವೋದಯ ಕಡಂದಲೆ ಮೇರ ಮಧ್ಯಲು ನೂರಾಲ್ ಗುಂಡಿ ಬೈಲು ಅಣ್ಣ ತಯಾರಾದಿಪ್ಪೋಳು ಹಲೋ ಓ ಸುರುತ ಸಾಲದ ಮುನ್ನೆಲ್ ದಕ್ಲೆ ನಾಯರ್ ಪಗಾರ ತಾಂಡು ಅಕ್ಲೇನ್ ಊರಲ್ಲಿ ಅಕ್ಲು ಬತ್ತಿಜೇರಿ ಬೇರೆ ಬಿಡ್ಪಾಪ ರಡ್ಡ ನಿಮಿಷ ತೂಲೆ ಬತ್ತಿ ತೂದಾನ ಸಮಯ ಆಂಡಿ ಒಂಚೂರು ಅಂತಿಲ್ಲ ಒಂಚೂರು ಒಂಚೂರು ಅಂತಿಲ್ಲ ಓಯ್ ಗುಡ್ನಾಗ ಪನ್ಪಾವೇ ಹಲೋ ಓ ಓ ಒಂಚೂರು ಮಣ್ಣು ಮಿತ್ವಾಡೊಂದಿಲ್ಲ ಮಂಜೊಟ್ಟಿ ಡಾವ ಪನ್ಪ ಅಣ್ಣ ನಾವರ್ದಿಲ್ಲ ಸಾಲಾಗಲಿ ರಡ್ಡೆ ಸಾಲು ಬಣ್ಣದ ಮೇಲೆ ಬಣ್ಣಾರ ಬಣ್ಣ ತಗಲಿಲ್ಲ ನಾನು ಎಣ್ಣೆ ಹೊಳೆ ತಗಲಿಲ್ಲರಾ ಎಣ್ಣೆ ಹೊಳೆ ತಗಲಿ ಅಣ್ಣ ಇತ್ತರ ನಾನು ಕರೆಕ್ಟ್ ಉಲ್ಲ ಅಂದ ಬಂದ ನಾನು ಎಣ್ಣೆ ಹೊಳೆ ತಗಲಿಲ್ಲರಾ ಹಲೋ ಓ ಬಂಗಾಡಿದ ಒಂಜಿ ಒಂಜಿ ಜೊತೆ ಬಾಕಿ ಉಂಟಾ? ಉಳ್ಳೇರು ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಯಾರು ಗಿಡ ಬರೋ ಹುಡುಗೆ ಹಾ ಹಾ ತಿಂದ ಬೇರೆ ಬಿಡ್ಬೇರು ಅಣ್ಣ ರಂಜಾಳ ಸಣ್ಣದ ಬಾಕ್ಯಾರು ಅಂಡಾರು ಹಿತ್ಲು ಮನೆ ಸರ್ವೋದಯ ಫ್ರೆಂಡ್ಸ್ ಕಡಂದಲೆ ಪಿರಾದ ಬೆಟ್ಟು ಮೇರು ಮೆಂಚಲ್ ಮಿಷನ್ ಸೂರಾಲು ಗುಂಡಿಬೈಲು ಕೊಳಕೆ ಇರುವತ್ತೂರು ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವರು ಹತ್ತೂರು ಕೊಡಂಗೆ ಮರೋಡಿ ಬರ್ಕೆ ಹಲೋ ಹಲೋ ಓ ಓ ಬಿಡ್ಬೋಲ್ಯಾ ಒಂಜಿ ನಿಮಿಷ ಪನ್ಪೆ ಹಾ. ಸಾಲ್ ಬಿಡ್ಪ ಅಂದುಲ್ಲಾರ ಹೋಗ್ ಬಿಡ್ಪ ಅಂದುಲ್ಲಾರಣ್ಣ ಓ ಸಾಲ ಸಾಲ್ ಸಾಲ್ ಬತ್ತಾರೆ ಇರ್ಲಿ ನಗ್ಲು ಬತ್ತೇರಿ ಹಾ. ಬತ್ತದ ನಾಯರ್ ಬರ ಬಗರ್ ದಾಂಡು ಅಣ್ಣ ರಂಜಾಳ ಸಣ್ಣದ ಬಾಕ್ಯಾರು ಅಂಡಾರು ಹಿತ್ಲು ಮನೆ ರಂಜಾಳ ಸಣ್ಣದ ಬಾಕ್ಯಾರು ತಗ್ಲಾರ ರಂಜಾಳ ಸಣ್ಣದ ಬಾಕ್ಯಾರು ತಗ್ಲಿ ಅಂಡಾರು ಹಿತ್ಲು ಮನೆ ತಗ್ಲಿ ಬೆಲೆ ಬೆಲೆ ಕರಿತಲೆ ಬೆಲೆ ಹಲೋ ಓ ಬಿಡ್ಪ ಅಲ್ಲಿಗೆ ಹಾ ಬಲೆ ಹಾ ಹಲೋ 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 ಸಾಲ್ದಾಗ್ಲ ಅಂದು ಸುರುತ ಸಾಲ್ದಾಗ ಅಣ್ಣ ಅಂಡಾರು ಹಿತ್ಲು ಮನೆ ತಗಲಿ ಬರ್ತಾರ ಅಂಡಾರು ಹಿತ್ಲು ಮನೆ ತಗಲಿ. ಹಲೋ ಓ ಒಂದು ನಿಮಿಷ ಬುಡ್ಪ ಹೊರ್ಚಿ ಬರ್ಚಾ ಒಂದು ನಿಮಿಷ ಒಂದು ನಿಮಿಷ ಹೊಂಟ. ಬುಡ್ಬಲೆ ಬುಡ್ಬಲೆ ಹಾ ಬಲೆ ಅಡ ಬಾದಾಗಲು ಬಿಡ್ರನೆ ಬಲೆ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲು ಲವಕರೆಟ್, ಮುಡಾರು ಅಡ್ಯಾಲು ಮಾರ್ಷಲ್ ಮೆಂಡೋನ್ಸರ್ನೆಲ್ಲು ಕುಶಕರೆಟ್. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲು ಲವಕರೆಟ್, ಮುಡಾರು ಅಡ್ಯಾಲು ಮಾರ್ಷಲ್ ಮೆಂಡೋನ್ಸರ್ನೆಲ್ಲು ಕುಶಕರೆಟ್. ಮುನಿಯಾಲು ದಗಲೆ ಲವಕರೆಟ್ಟೆ, ಮುಡಾರು ಅಡ್ಯಾಲು ದಗಲೆ ಕುಶಕರೆಟ್ಟೆ. ನಾವಿರದಲ್ಲಿ ಭಾಗದ ಸುರೂತ ಸಟ್ಟಿದ್ದ ಸುರೂತ ಸಾಲ್. ಲವಕರೆತ್ತ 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 ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೇರ್ಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ 13.78 21 16 ಕುಶಕರೆತ್ತವೋ. ನಾವಿರದ ಮಲ್ಲ ಒಂದು ಚಾನ್ಸ್ ಬಾಕಿ ಉಂಡು. ಬಂಗಾಡಿ ಏರುಮುಡಿ ಉದಯ್ ಕುಮಾರ್ ಒಂಜನೇ ನಂಬರ್ ನಾವರದ ಮಲ್ಲ ಚಾನ್ಸ್ ಕುಶಕರೆತ್ತಾರ ಅಂದುలేదు. ಅಣ್ಣ ರೀಸೆಟ್ ಮಲ್ಪಲೆಗೆ ಹಲೋ ಓ ಬುಡ್ಬಲೆ ಚಾನ್ಸ್ ಕುಶಕರೆ ಚಾನ್ಸ್ ಇರಲು ಚಾನ್ಸ್ ಆಗಲಿ ಬುಡ್ಬಲೆ ಊರ್ಪಲ್ಲಿ. ಬಂಗಾಡಿ ಏರುಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರ್ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇಲ್ಲ ಕುಶಕರೆ ತಾರ ಅಂದುలేదు. ಬರ್ತಾರೆ ಬಂಗಾಡಿ ಏರುಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಬಂಗಾಡಿ ಏರುಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಕುಶಕರೆಟ್ ಬರೊಂದಿ ಪಡ ಬಂಗಾಡಿ ಎರುಮುಡಿ ಎ 15.27. ರಡ್ನ ಸಾಲಾಗಲಿ ರೀಸೆಟ್ ಒಂದು ಬಿಡ್ಪ ಅವ್ರ್ಚಿ. ರೀಸೆಟ್ ಒಂದು ಬಿಡ್ಪ ಅವ್ರ್ಚಿ. ರೀಸೆಟ್. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾರನೆಲ್ಲು ಕುಶಕರೆಟ್, ಎಣ್ಣೋಳೆ ಕುಮೇರು ಮನೆ ವಿಶ್ವನಾಥ ಶೆಟ್ಟರ್ನೆಲ್ಲು ಲವಕರೆಟ್. ಹಲೋ ಓ ಬುಡ್ಬಾಲ್ ಇದೆ ಒಂದು ನಿಮಿಷ 30 ಸೆಕೆಂಡ್ ಟೈಮ್ಗೆ. ಬುಡ್ಬಾಲೆ ಬುಡ್ಬಾಲೆ. ಪನೋಲಿ ಬೇಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನೆಲ್ಲು ಕುಶಕರೆಟ್, ಎಣ್ಣೆ ಕುಮೇರ್ ಮನೆ ವಿಶ್ವನಾಥ್ ಶೆಟ್ಟರ್ನೆಲ್ಲು ಲವಕರೆಟ್. ಒಂಜಿ ಸಾಲ ಅದು 30 ಸೆಕೆಂಡ್ ಟೈಮ್ ಅವೇ. ಒಂಜಿ ಸಾಲ ಅದು 30 ಸೆಕೆಂಡ್ ಟೈಮ್ ಉಂಡು ಐವತ್ತು ಕುಬಿಟ್ಪಾವು. ಬರ್ತಾರೆ ಬರ್ತಾರೆ. ಪನೋಲಿ ಬೆಲ್ ಭಂಡಾರದ ಮನೆ ತಗಲೆ ಕುಶಕರೆಟ್, ಎಣ್ಣೆ ಒಳ್ಳೆ ತಗಲೆ ಲವಕರೆಟ್. ಕುಶಕರೆತ್ತ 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 ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನೆರಳು ಪನೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ 13.32. ರಂಜಾಳ ಸಾರದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ ಒಂಜಿ ನಂಬರ್ ಲವ ಕರೆಕ್ಟ್ ಅಂಡಾರು ಹಿತ್ಲ ಮನೆ ಪ್ರಸಾದ್ ಶಿರ್ವೆಗಾರನೆಲ್ಲ ಕುಶ ಕರೆಕ್ಟ್ ಯಾನು ಬುಡ್ರಬಣ್ಣಂದ ಬುಡ್ಪ ಅವ್ರಚಿ ಹಾ ಇದು ಪನ್ನಿ ಗುಡ್ಲು ಬಿಡ್ಬವನು ಪನ್ನೆತ್ತಿ ಬೆರೆತ ಸಾಲಾಗಲ್ಲ ಸರ್ವೋದಯ ಫ್ರೆಂಡ್ಸ್ ತಗಲ್ಲ ಕಡಂದಲೆ ಪೀರದ ಬೆಟ್ಟು ತಗಲ್ಲ ಮೇರಮಂಚಲ್ ಮಿಷನ್ ಗಾಡ್ವಿನ್ ವಾಜರ್ಲ ಸೂರಾಲ್ ಗುಂಡು ಬೈಲು ಪ್ರಶ್ವನ್ ಉದಯ ನಾಯ್ಕನ ಒಂಜಿ ನಂಬರ್ದಿಲ್ಲ ಕೊಳಕೆ ರೋತುರ್ ತಗಲ ನೆಲ್ಲಿಕಾರು ಸ್ವಸ್ತಿಕ್ ತಗಲ ಬುಡ್ಬಲೆ ಬುಡ್ಬಲೆ ಹಾ ಬರ್ತಾರೆ ಬರ್ತಾರೆ. ರಂಜಾಲ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿ ಒಂಜಿ ನಂಬರ್ ಲವ ಕರೆಕ್ಟ್ ಅಂಡಾರು ಹಿತ್ತಲು ಮನೆ ಪ್ರಸಾದ್ ಸೇರ್ವೆಗಾರ ನೆರಳು ಕುಶ ಕರೆಕ್ಟ್ ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ರಂಜಾಲ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿ ಒಂಜಿ ನಂಬರ್ 13.69. ಅಣ್ಣ ಮೇರೆ ಮಜಲ್ ಬಲಿ ಪನ್ನಂದೆ ಬುಡ್ಪ ಅವ್ರಚಿ ನಾಲ್ನೇ ಸಲವೇ ಪನ್ನಂದೆ ಬುಡ್ಪ ಅವ್ರಚಿ ಹಾ ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ ನೆಲು ಲವ ಕರೆಕ್ಟ್ ಸೂರಾಲು ಕೊಂಡು ಬೈಲು ಪ್ರಸ್ವನ್ ಉದಯ ನಾಯ್ಕನ ಒಂಜಿ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಬುಡ್ಬಲೆ ಬಲ ಅಣ್ಣ ಮೇರೆ ಮಜಲ್ ಆಗಲಿ ಐದನೇ ಸಾಲ ತಗಲತ್ತಾ ಅಣ್ಣ ಸರ್ವೋದಯ ತಗಲಿ ಬಲಿ ಸರ್ವೋದಯ ತಗಲಿ ಸರ್ವೋದಯನಾ ಹಾ ಬಲಿ ಅಣ್ಣ ಬಲಿ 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 ಸರ್ವೋದಯ ತಗಲಿ ಬಲಿ ಬಲೆ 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 ನಾಲ್ನೇ ಸಲವೇ ದಾನಂడి ಏತ್ನೇ ಸಾಲ ನಾಲ್ನೇ ಸಾಲ ನಾಲ್ನೇ ಸಾಲತೆ ಸರ್ವೋದಯ ಫ್ರೆಂಡ್ಸ್ ಬೆದರದಾಗಲಿ ಲವ ಕರೆಕ್ಟ್ ಕಡಂದಲೆ ಪೀರದ ಬಿಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟರ್ನೆಲ್ಲ ಕುಶ ಕರೆಕ್ಟ್ ಹಾ ಬೋರ್ತಾರೆ ಸರ್ವೋದಯ ಫ್ರೆಂಡ್ಸ್ ಬೆದ್ರದಗ್ನೆರ್ಲು ಲವ ಕರೆಕ್ಟ್ ಕಡಂದಲೆ ಪಿಡ್ದ ಬೆಟ್ಟು ಪರಾರಿ ಪ್ರಭಾಕರ್ ಶೆಟ್ಟರ್ನೆರ್ಲು ಕುಶ ಕರೆಕ್ಟ್ ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಬೆದ್ರ ಸರ್ವೋದಯ ಫ್ರೆಂಡ್ಸ್ ತಗ್ಲಿರಲು ಬೆದ್ರ ಸರ್ವೋದಯ ಫ್ರೆಂಡ್ಸ್ 15.59. ಮೇರಾ ಮೆಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ ನೆಲ್ಲು ಲವ ಕರೆಕ್ಟ್ ಸೂರಾಲು ಗೊಂಡು ಬೈಲು ಪ್ರಸನ್ ಉದಯ ನಾಯ್ಕನ ಒಂಜನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಅಣ್ಣ ನೆತ್ತ ಬೇರೆ ಕೊಳಕೆ ಇರುವತ್ತೂರು ಪ್ರದ್ಯುಮ್ನ ಉದಯ ಕೋಟೆ ಅಂದ್ರಲ್ಲ ನೆಲ್ಲಿಕಾರ ಸ್ವಸ್ತಿಕ್ ಯುವ ಬಾಂಧವರನ್ನ ಒಂಜನೇ ನಂಬರ್ದಲ್ಲೂಲ. ಐತೆ ಬೇರೆ ಹತ್ತೂರು ಕೊಡಂಗೆ ಜಯಸಾಲಿ ಅಂದ್ರನ್ನ ಒಂಜನೇ ನಂಬರ್ದಲ್ಲೂಲ. ಮರೋಡಿ ಬರ್ಕೆ ಜಗನ್ರಾಜ್ ಪೂಜಾರಲ್ಲ. ಮೇರಮಜಲ್ ಮಿಷನ್ ಗಾಡುವಿನ ವಾಸಿರ್ನರು ಲವಕರಿಟ್ ಸೂರಾಲುಗುಂಡಿ ಬೈಲು ಪ್ರಸ್ವನ್ ಉದಯ ನಾಯಕರನ್ನ ಒಂಜನೇ ನಂಬರ್ದಲ್ಲಿ ಕುಶಕರಿಟ್ ಬುಡ್ಪಲ್ಲಿ. ಅಣ್ಣ ನೆತ್ತ ಬೇರೆ ಕೊಳಕೆ ಇರುವತ್ತೂರು ನೆಲ್ಲಿಕಾರ ಸ್ವಸ್ತಿಕ್. ಮೇರ್ಮಜಲ್ ಮಿಷನ್ ಗಾಡಿ ಬಾಜರ್ ನೆರಳು ಲವ ಕರೆಕ್ಟ್. ಸೂರಾಲ್ಗುಂಡಿ ಮೇಲೆ ಪ್ರಸ್ವನ್ ಉದಯ ನಾಯಕರನ್ನ ಉಜಯನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಮೇರಮಜಲ್ ಮಿಷನ್ ಗಾಡುವಿನ ವಾಜಿರ್ನ ಮೇರಮಜಲ್ ಮಿಷನ್ ಗಾಡುವಿನ ವಾಜಿರ್ನ 14.75. ಕೊಳಕೆ ಇರುವತ್ತೂರು ಪ್ರದ್ಯುಮ್ನ ಉದಯ ಕೋಟೆ ಅಂಡ್ರನೆಲ್ಲ ಕುಶಕರೆಟ್ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವನ ಒಂಜನ ನಂಬರ್ದಲ್ಲಿ ಲವಕರೆಟ್ ಪನ್ನೊಂದು ಬಿಡ್ಪ ಅವ್ರ್ಚಿ ಸುದ್ದಿಸರ. ಬಿಡ್ಬಲೆ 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 ಬಂಡನ್ ಬರ್ತಾರೆ. ಕೊಳಕಿರುವತ್ತೂರು ಪ್ರದ್ಯುಮ್ನ ಉದಯ ಕೋಟೆ ಅಂಡ್ರನೆಲ್ಲೋ ಕುಶ ಕರೆಕ್ಟ್. ನೆಲ್ಲಿಕಾರು ಸ್ವಾಸ್ತಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನ ಒಂಜನ ನಂಬರ್ದಲ್ಲಿ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆತ್ತ ಕೊಳಕಿರುವತ್ತೂರು ಪ್ರದ್ಯುಮ್ನ ಉದಯ ಕೋಟೆ ಅಂಡ್ರನೆರ್ಲು ಕೊಳಕಿರುವತ್ತೂರು ಪ್ರದ್ಯುಮ್ನ ಉದಯ ಕೋಟೆ ಅಂಡ್ರಡ 13.56. ಹತ್ತೂರು ಕೊಡಂಗೆ ಜಯಸಾಲಿ ಅಂಡ್ರ ಒಂಜನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಮರೋಡು ಬರ್ಕೆ ಜಗನ್ರಾಜ್ ಪೂಜಾರ ನೆಲು ಲವ ಕರೆಕ್ಟ್. ಯಾನ್ ಪನ್ನೊಂದು ಅಂಜು ಬಿಡ್ಪ ಅವ್ರು ಚಾವಿ ಬಿಡ್ಬಲೆ ಬಿಡ್ಬಲೆ ಅವೋ ಉಡ್ಪಾರ ಬಂಡ ಪುರುಸೊತ್ತು ಜೇಕ್. ಬರ್ತಾರೆ. ಅತ್ತೂರು ಕೊಡಂಗೆ ಜಯಸಾಲಿ ಅಂಡ್ರ ನೆರಳು ಕುಶ ಕರೆಕ್ಟ್. ಮರೋಡಿ ಬರ್ಕೆ ಜಗನ್ ರಾಜ್ ರಾಜ್ ಪೂಜಾರ್ ನೆರಳು ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆತ್ತ ಅತ್ತೂರು ಕೊಡಂಗೆ ಜಯಸಾಲಿ ಅಂಡ್ರಣ ಅತ್ತೂರು ಕೊಡಂಗೆ ಜಯಸಾಲಿ ಅಂಡ್ರಣ 18.17. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣಪ್ಪ ಪೂಜಾರನ ಒಂಜನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಮರೋಡಿ ಪಾದೆ ಸಹನ ಆನಂದ ಮಣಿವಾಳರನೆಲ್ಲೂ ಲವ ಕರೆಕ್ಟ್. ರಿಸೆಟ್ ಒಂದೇ ಬಿಡ್ಪ ಅವ್ರ್ಚಿ ಪನ್ಪೆ. ನೆತ್ತ ಬೇರೆ ಸರಪಾಟಿ ಕೆಳಗಿನ ಬಳ್ಳಿದಾಗಲ ಬೆಳುವಾಯಿ ಬಂಗ್ಲೆ ಮಡ್ಡಲೋಟದಾಗ್ಲಿ ಕಡಾರಿ ಮಾಳಿಗೆ ಮಠದಾಗಲಿ ನಿಂಜೂರು ಮುಳ್ಳಗೊಡ್ಡೆದಾಗ್ಲಿ ಬೆಳ್ಳಾರ ಕುಂಟಪುಣಿ ಗೊತ್ತದಾಗಲಿ ಮೂಜೂರು ಬೆಂಗಾಲ್ದಾಗ್ಲಿ ಬಿಡ್ಬಲೆ. ಎಡಮನೆ ಸಾಲವೇ ಅವ ಹಳೆ ಅಂಗಡಿ ಕೊಪ್ಪಲೆಲ್ಲ ಮರೋಡಿ ಪಾತೆ ಹಳೆ ಅಂಗಡಿ ಕೊಪ್ಪಲ ನಂದ ಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ಒಂಜನ್ ನಂಬರ್ ದಿರಲು ಕುಶ ಕರೆಕ್ಟ್ ಮರುಡಿ ಪಾದೆ ಸಹನ ಆನಂದ ಮಡಿವಾಳ್ರ ನೆರಳು ಲವ ಕರೆಕ್ಟ್. ಅಣ್ಣ ಕಡಾರಿ ಮಾಳಿಗೆ ಮನೆ ನಿಂಜೂರು ಮುಳ್ಳಗುಡ್ಡೆ ಬರ್ತಾರೆ ಬರ್ತಾರೆ. ಹಳೆ ಅಂಗಡಿ ಕೊಪ್ಪಲ ನಂದ ಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ಒಂಜನ್ ನಂಬರ್ ದಿರಲು ಕುಶ ಕರೆಕ್ಟ್ ಮರುಡಿ ಪಾದೆ ಸಹನ ಆನಂದ ಮಡಿವಾಳ್ರ ನೆರಳು ಕರೆಕ್ಟ್. ಕುಶಕರೆತ್ತ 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 ಹಳೆ ಅಂಗಡಿ ಕೊಪ್ಪಲ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ಒಂಜನೆ ಬರೆದಿರಲು ಹಳೆ ಅಂಗಡಿ ಕೊಪ್ಪಲ ಎ 14.23 16.89 ಲವಕರೆತ್ತ. ಸರಪಾಡಿ ಕೆಳಗಡೆ ಮಲ್ಲಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಅನ್ನ ರಡ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆ ಮಡ್ಡಲುಟ್ಟು ಜಾವಿದ್ ಅನ್ನ ರಡ ನಂಬರ್ದಲ್ಲಿ ಲವ ಕರೆಕ್ಟ್. ಫುಟ್ಬಾಲ್ ಫುಟ್ಬಾಲ್ ಹಾ ಬರ್ತಾರೆ ಬರ್ತಾರೆ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಅನ್ನ ರಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಬೆಳವಾಯಿ ಬಂಗ್ಲೆ ಮಡ್ಯಲೊಟ್ಟು ಜಾವಿದರ್ನ ರಡ ನಂಬರ್ದಲ್ಲೂ ಲವ ಕರೆಕ್ಟ್. ಕುಶಕರೆತ್ತ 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 ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಅನ್ನ ರಡ ನಂಬರ್ದಲ್ಲೂ ಸರಪಾಡಿ ಕೆಳಗಿನ ಬಳ್ಳಿ ಬಿ 14.16 22.57 ಲವಕರೆತ್ತ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಗಳ ಒಂಜಿನ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ನಿಂಜೂರು ಮುಳ್ಳಗೊಡ್ಡೆ ಸುರೇಶ್ ಆಚಾರ್ಯನಲ್ಲೂ ಲವ ಕರೆಕ್ಟ್. ನೆತ್ತ ಬೇರೆ ಬೆಳ್ಳಾರ ಕೊಂಡು ಬಂದು ಗೊತ್ತಾಗಲ್ಲ ಮೂಜೂರು ಬೆಂಗಾಲ್ದಾಗಲಿ ಗುರುಬಲೆ ಬರ್ತಾರೆ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ ಒಂಜಿನ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ನಿಂಜೂರು ಮುಳ್ಳಗುಡ್ಡೆ ಸುರೇಶ್ ಆಚಾರ್ಯನಲ್ಲೂ ಲವ ಕರೆಕ್ಟ್. ಕುಶಕರೆತ್ತ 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 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ ಒಂಜನ ನಂಬರ್ದರ್ಲು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ ಒಂಜನ ನಂಬರ್ದ 14.13. ಅಣ್ಣ ಬೆಳ್ಳಾರ ಕೊಂಡುಬಂಡು ಗೊತ್ತು ಪ್ರಮೋದ್ ಶೆಟ್ಟನ ಒಂಜನ ನಂಬರ್ದಲ್ಲಿ ಕುಶ ಕರೆಕ್ಟ್. ಮೋಜೂರು ಬೆಂಗಾಲ ಮನೆ ಸಂತೋಷ್ ಕುಮಾರ್ನ ಒಂಜನ ನಂಬರ್ದಲ್ಲಿ ಲವ ಕರೆಕ್ಟ್. ಅಣ್ಣ ಬಲೆ ಮೋಜೂರು ಬೆಂಗಾಲದಾಗಲೂ ಒಂದು ಬರಿಕ್ಲೆ ತುಂದಲ್ ಬುಡ್ಬಲೆ ಮೋಜೂರು ಬೆಂಗಾಲ ಬುಡ್ಬಲೆ ಒಂದು ಬರಿಕ್ಲೆ ಅಲ್ಲಿ ಅಣ್ಣ ಮೋಜೂರು ಬೆಂಗಾಲದಾಗಲ್ಲ ಬೆಳ್ಳಾರ ಕೊಂಡುಬಂಡು ಗೊತ್ತಾಗ್ಲಿ. ಅಣ್ಣ ಬೆಳ್ಳಾರ ಕುಂಟಪುಂಡಿ ಗೊತ್ತು ಮೋಜೂರು ಬೆಂಗಾಲ್ ಉದ್ಯಾವರ ಪಣ್ಣೆದಾಗೆಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಉಲ್ಲಾರ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಉದ್ಯಾವರ ಪಣ್ಣೆ ಏನು ಬುಧನಿನ ಹಲೋ ಪತ್ತೊಂದನೇ ಸಾಲು ಬೆಳ್ಳಾರ ಕುಂಟಪುಂಡಿ ಗೊತ್ತು ತಗಲ ಕರೆಕ್ ಬೋಜ್ಜಿರಿ ಮೂಜೂರು ಬೆಂಗಾಲ ಮನೆ ತಗಲ ಕರೆಕ್ಟ್ ಉಲ್ಲೇರಿ ನೀವು ನೇರ್ಬೇಕಲ್ಲಿ ಅಣ್ಣ ಮೂಜೂರು ಬೆಂಗಾಲದಾಗಲಿ ನೀವು ನೇರ್ಬೇಕಲ್ಲಿ ಹಲೋ ಓ they ಒಂಜಿ ಬಾಲ್ದಾಗಲು ಉಲ್ಲೇರಿ ಎಕಡೆ ಬಂಡಿ 2 ನಿಮಿಷ ಕಾತದ ಎರಡು ಬಿಡ್ಬುಡೊಂದು ಒಂಜಿ ಬಾಲ್ದಾಗಲು ಬತ್ತ 2 ನಿಮಿಷ ಅಂಡು ನೆಕೇರು ಜವಾಬ್ದಾರಿ ಅಲ್ಪ ರೂಲ್ಸ್ ಪೂರ ಬರೀತನತೆ ಅಂದೆ ಹಾ ವ್ಯವಸ್ಥಾಪಕರ ಬರ ಉಲ್ಲೇರತ್ತೆ ಅಲ್ಪ ಹಾ ಉಲ್ಲೇರು ಉಲ್ಲೇರು ಬೆಳ್ಳಾರೆ ಕುಂಟಿ ಮನೆ ಗೊತ್ತಾಗ್ಲಿ ಕರೆಕ್ ಬೈಜಾರ್ಗಣ್ಣ ಬತ್ತಿರುತ್ತೆ ಉಲ್ಲ ಬಣ್ಣ ಬರೋಡತ್ತೆ ಅಣ್ಣ ಉದ್ಯಾವರ ಪಣ್ಣದಾಗಲ ಬೆಳ್ಳಿಪಾಟ ಕೊಟ್ಟಪಟ್ಟದಾಗಲ ನೆತ್ತ ಬೆರಿಕೆ ಅದೇ ಬೆರಿಕೆ ರೆಂಜಾಳ ಎದ್ದರ ಮನೆ ಮಂದಾರ್ತಿ ಶಿರೂರು ಅದೇ ಬೆರಿಕೆ ಬೆಳುವಾಯಿ ಬಂಗ್ಲೆ ಪಣಪೇಲು ಕಲ್ಲೇರಿ ಅದೇ ಬೆರಿಕೆ ನಿಂಜೂರು ಕೆರೆಮಜಲು ಉಡುಪಿ ಅಲೆಯೂರು ಅಣ್ಣ ನೀವು ತಾರಿಪೋಡು ಇತ್ತ ಪತ್ತೊಂಜಿನ ಸಾಲತ ಪತ್ತೊಂಜಿನ ಸಾಲ ಬೆಳ್ಳಾರೆ ಕುಂಟೆಮಿನ ಪ್ರಮೋದ್ ಶೆಟ್ಟನ ಬಂಜಿನ ನಂಬರ್ದಲ್ಲಿ ಕುಶಕರೆಟ್ಟಿ ಮೂಜೂರು ಬೆಂಗಲ್ ಮನೆ ಸಂತೋಷ್ ಕುಮಾರನ ಬಂಜಿನ ನಂಬರ್ದಲ್ಲಿ ಲಬಕರೆಟ್ಟಿ ಉತ್ತಲ್ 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 ಬರ್ತಾರೆ ಬರ್ತಾರೆ ಬೆಳ್ಳಾರೆ ಕುಂಟೆಮಣ ಗೊತ್ತದಾಗಲೇ ಕುಶಕರೆಟ್ಟಿ ಮೂಜೂರು ಬೆಂಗಾಲ್ ಮನತ್ತಾಗಲೇ ಲವಕರೆಟ್ಟಿ ಕುಶಕರೆತ್ತ ಒಂಚೂರು ಅರ್ಥ ಮಲ್ತೊಲ್ಲೆ ಕುಶಕರೆತ್ತ ಕುಶಕರೆತ್ತ ಬೆಳ್ಳಾರೆ ಕುಂಟೆಮಣ ಗೊತ್ತು ಪ್ರಮೋದ್ ಶೆಟ್ಟನ ಮುಂಜಿನ ಬರ್ದಿರಲು ಬೆಳ್ಳಾರೆ ಕುಂಟೆಮಣ ಗೊತ್ತು ಎ 14.13 16.46 ಲವಕರೆತ್ತ ಉದ್ಯಾವರಪ್ಪನ ತರುಣ್ ಶರತ್ ಕುಮಾರ್ ನೆಲ್ಲು ಲವಕರೆಟ್ ಬೆಳ್ಳಿಪಾಟ ಕೊಟ್ಟ ಪಠ್ಯ ಯಜ್ಞೇಶ್ ಆಚಾರ್ ನೆಲ್ಲು ಕುಶಕರೆಟ್ ರಂಜಾಳ ಎದ್ದರ ಮನೆ ತಕ್ಕಲ ಮಂದಾರ್ತಿ ಶುರುದಾಗ ಎತ್ತಬರಿ ಓಡ್ತಾರೆ ಪದರನೇ ಸಾಲ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ನೆರಳು ಲವಕರೆಟ್ಟಿ ಬೆಳ್ಳಿಪಾಡಿ ಕೊಡಪಟ್ಟೆ ಯಜ್ಞೇಶ್ ಆಚಾರ್ಯ ನೆರಳು ಕುಶಕರೆಟ್ಟಿ ಲವಕರೆತ್ತ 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 ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ನೆರಳು ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರನ 14.18 19.28 ಕುಶಕರೆತ್ತ ರಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮಂದಿರನಲ್ಲಿ ಲವಕರೆಟ್ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕನ ರಡ ನಂಬರ್ದಲ್ಲಿ ಕುಶಕರೆಟ್ ರೀಸೆಟ್ ಒಂದೇ ಬಿಡುಪ ಹೊರ್ಚಿ ಅಣ್ಣ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬಿಡ್ಪಲೆ ಬಿಡ್ಬಲಿ ಅಣ್ಣ ಮಂದಾರ್ತಿ ಶಿರೂರ್ದಾಗ್ಲಿ ಬರ್ತಾರ ಮಂದಾರ್ತಿ ಶಿರೂರು ಅಣ್ಣ ಬೆಳವಾಯಿ ಬಂಗ್ಲೆದಾಗಲ ಪಣಪೇಲು ಕಲ್ಲೇರ್ದಾಗಲ ನೆತ್ತ ಬೆರಿಕೆ ಅದೇ ಬೆರಿಕೆ ನಿಂಜೂರು ಕೆರೆಮಜಾಲ ಉಡುಪಿ ಅಲೆಯೂರು ಅದೇ ಬೆರಿಕೆ ಕಾರ್ಕಳ ದಾನಶಾಲೆದಾಗಲ ಮಿಯಾರು ಕುತ್ಕೊಳ್ಳಿದಾಗಲಿ ಜೈತುಲ್ನಾಡು ಕಕ್ಕೆಪದ ಉಣ್ಕದೆರದಾಗಲ ಉಜಿರೆಬೆಟ್ಟು ಬಂಗಾರಕಟ್ಟೆ ಹತ್ತೂರು ಕಾಬೆಟ್ಟು ಕೆರವಾಸೆ ಕುದುರೆಪದವು ಭಂಡಾರಮನೆ ಅಜಕ್ಕಾರು ಸೌಂದರ್ಯ ನಿಲಯ ಇನ್ನ ನೇಜಾರು ಹೊಸಮನೆ ರಂಜಾಳ ಡ್ರೀಮ್ ಹೌಸ್ ಕಾರ್ಕಳ ತೆಲ್ಲಾರು ನಿಂಜೂರು ನಿಂಜೂರು ಪಾಂಜಾರ ಮೂಡಬೆಳ್ಳದಾಗಲ ವೇಣೂರ್ದಾಗಲ ಅಣ್ಣ ತಾರೆಪುಡು ಇತ್ತೇತನೇ ಸಾಲು ಹಲೋ ಓ ಏತನೇ ಸಾಲು ಪದಿಮೂಜನೇ ಸಾಲ ಪದಿಮೂಜಿ ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯರ್ ನೆರಳು ಲವಕರೆಟ್ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ರಡನ್ನ ಬರ್ದೆಲ್ಲು ಕುಶಕರೆಟ್ ಬರ್ತಾರೆ ಬರ್ತಾರೆ ರೆಂಜಾಳ ಎದ್ದರ ಮನೆ ತಗ್ಲ ಲವಕರೆಟ್ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ತಗ್ಲೆ ಕುಶಕರೆಟ್ ಲವಕರೆತ್ತ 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 ರೆಂಜಾಲೆದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನೆರ್ಲು ರೆಂಜಾಲೆದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ಯರ್ನ 13.93 ಬುಡ್ಪ ಚಾವೆ. ಬೆಳವಾಯಿ ಬಂಗ್ಲೆ ಮಡ್ಡಲುಟ್ಟು ಜಾವಿದ್ದನ್ನ ಒಂಜನ ಬದಲು ಲವಕರೆಟ್ ಪಣಪೆಲು ಕಲ್ಲೇರಿ ರಘು ಸಾಲೆ ಅಂಡ್ರ ನೆಲ್ಲು ಕೂಚಕರೆಟ್ ಸುದ್ದಿ ಸೇರಿ ಒಂಚೂರು ಅಂತಿ ಬುಡ್ಪ ಹೊರ್ಚಿ. ಹಲೋ ಹಲೋ ಬುಡ್ಪಲೆ ನಿಗಲು ಪನೋಡಾವೆ ರೀಸೆಟ್ ಆಯ್ಪಿಟ್ಟಿಗೆ ಪಟ್ಟ ಬುಡ್ಲೆ ಪಂಡಾಣ ಎಂಗ್ ಮುಲ್ರಪ್ಪ ಬುಡ್ಪಾವ ಪನ್ಪೆ ಪನ್ಪೆ. ಓಕೆ ಓಕೆ ಬರ್ತಾರೆ ಬರ್ತಾರೆ. ಬೆಳವಾಯಿ ಬಂಗಲೆ ಪಡ್ಯಾಲೊಟ್ಟು ಜಾವಿದರ್ನ ಒಂಜನ ನಂಬರ್ ದೆಲ್ಲು ಲವ ಕರೆಕ್ಟ್ ಪನಪಿಲು ಕಲ್ಲೇರಿ ರಘು ಸಾಲೆ ಅಂಡ್ರ ನೆರ್ಲು ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಬೆಳವಾಯಿ ಬಂಗಲೆ ಮಡ್ಯಾಲೊಟ್ಟು ಜಾವಿದರ್ನ ಒಂಜನ ನಂಬರ್ ದೆರ್ಲು ಬೆಳವಾಯಿ ಬಂಗಲೆ ಎ 14.73 18.90 ಕುಶ ಕರೆತ್ತ. ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ನೆಲ್ಲು ಲವ ಕರೆಕ್ಟ್ ಉಡುಪಿ ಅಲೆಯವರು ಐತು ದೇವಾಡಿಗೆರ್ನೆಲ್ಲು ಕುಶ ಕರೆಕ್ಟ್. ಅಣ್ಣ ನೆತ್ತೆ ಬೆರಕೆ ಕಾರ್ಕಳ ದಾನಶಾಲೆದಾಗಲ ಮಿಯಾರು ಕುತ್ಕೊಳ್ಳಿದಾಗಲಿ ಜೈತುಲ್ನಾಡು ಕಕ್ಕೆ ಬದ ಬುಣ್ಕೆದಾಗಲಿ ಉಜಿರೆ ಬಿಟ್ಟು ಬಂಗಾರ ಕಟ್ಟದಾಗಲಿ ಅಣ್ಣ ಬಲೆ ಕರೆತೊಲೆ ಬಲೆ ಗುಡ್ಬಲೆ. ಹಾ ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ನೆರ್ಲು ಲವ ಕರೆಕ್ಟ್ ಉಡುಪಿ ಅಲೆವೀರು ಐತು ದೇವಾಡಿಗೆರ್ನೆರ್ಲು ಕುಶ ಕರೆಕ್ಟ್. ಬರ್ತಾರೆ ಬರ್ತಾರೆ. ನಿಂಜೂರು ಕೆರೆಮಜಲ್ದಾಗ್ಲೆ ಲವ ಕರೆಕ್ಟ್ ಉಡುಪಿ ಅಲೆವರ್ದಾಗ್ಲೆ ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ನೆರ್ಲು ನಿಂಜೂರು ಕೆರೆಮಜಲು ತೃತಿ ನವೀನ್ ಕುಮಾರ್ ಶೆಟ್ಟರ್ನ 14.53 17.96 ಕುಶಕರಿತ. ಕಾರ್ಕಳ ದಾನಶಾಲೆ ಸತ್ಯಾನಂದ ಕುಂಜಪ್ಪ ಕುತ್ಕೊಳ್ಳಿ ಸನ್ನಿಪ್ ಮಿಯಾರು ಲವಕುಶ ಜೋಡುಕರೆ ಬಯಲ ಕಂಬಲಗು ನಮ್ಮ ವೇದಿಕೆ ದಿನೇಶ್ ಜೈನ್ ಉದ್ಯಮಿಲು ಬಜಗೋಳಿ ಅಂಚನೆ ಸಂದೀಪೇರ್ ಉದ್ಯಮಿರು ಬಜಗೋಳಿ ಇರುವೆರೆಗ್ಲ ಎಗ್ಲ ಕಂಬಳದ ಸಮಿತಿದ ಪರವಾದ ಗಿರೀಶ್ ಅವಿಂಡ್ರು ಶಾಲು ಪದ್ಮನೆ ವರ್ಷದ ಈ ಕಂಬಳಗು ಆಗಮಿಸನ ರಡ್ಡು ಭಿನ್ನಾದಿ ಗಿರೀಶ್ ಅವಿಂಡ್ರು ಎದುಕು ನೋಡೋದಕ್ಕೆ ಏನೊಂದಿಲ್ಲ. ಕುಡೋರಿ ಬಿನ್ನೆ ನಮ್ಮ ಪದ್ಮನೆ ಬಯಲು ಕಂಬಲದ ಆಗಮಿಸಿದ ಪಾರ್ಶ್ವನಾಥ್ ಜೈನ್ ಬಜಗೋಳಿ ಮೇರೆಲ್ಲ ಅರ್ತಿ ಬಿಡ್ತೀನಿ ಬಾರಿ ಮೋಕೇಡು ಕಂಬಳ ಸಮಿತಿದ ಪರವಾದ ಎದುಕೊನೊಂದಿಲ್ಲ. ಕಾರ್ಕಳ ದಾನ್ಸಾಲೆ ಸತ್ಯಾನಂದ ಕುഞ്ഞಪ್ಪ ಕೋಟ್ಯಾಂಡ್ರ ನೆರಳು. ಅಣ್ಣ ಮೀಯಾರು ಕುತ್ಕೊಳ್ಳಿದಾಗಲಿ ಬಲಿ, ಅಣ್ಣ ಮೀಯಾರು ಕುತ್ಕೊಳ್ಳಿದಾಗಲಿ ಉಲ್ಲಾರ ಮೀಯಾರದಾಗಲಿ ಬಲಿ ಗಂತ ಬಲಿ ಆಗಲೇ ಬತ್ತ ಬೆರಿಕ್ ಸಾಲು. ಅಣ್ಣ ಕಾರ್ಕಳ ದಾನ ಸಲದಾಗಲ ಮೀಯಾರು ಕುತ್ಕೊಳ್ಳಿದಾಗಲಿ ನೆತ್ತ ಬೇರಿಕೆ ಜೈತುಲ್ನಾಡ ಕಕ್ಕೆ ಬದವು ಬುಣಕದಡಿ ಉಜಿರೆಬೆಟ್ಟು ಬಂಗಾರಕಟ್ಟೆ ಅತ್ತೂರು ಕಾಬೆಟ್ಟು ಕೆರವಾಸೆ ಕುದುರೆಬದವು ಭಂಡಾರಮನೆ ಅಜ್ಜಕ್ಕಾರು ಸೌಂದರ್ಯ ನಿಲಯ. ಸರ್ ಓ 31 ಸಾಲದ ಮಟ್ಟ ಲಿಸ್ಟ್ ಉಂಡು. ಹನ್ನೊಂದು ಬೊಕ್ಕದ ಬರೆ ಒಂದುಂಡು ಬರೆಯುಂಡ 11. ಇತ್ತೆ 14ನೇ ಸಾಲತೆ 14ನೇ ಸಾಲ. ಕಾರ್ಕಳ ದಾನ್ಸಾಲೆ ಸತ್ಯಾನಂದ ಕುഞ്ഞಪ್ಪ ಕೋಟ್ಯಾಂಡ್ರ ನೆರಳು ಲವ ಕರೆಕ್ಟ್, ಮಿಯಾರ್ ಕುತ್ಕೊಳ್ಳಿ ಸಂದೀಪ್ ಸುವರ್ಣ ನೆರಳು ಕುಶ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಕಾರ್ಕಳ ದಾನ್ಸಾಲೆ ಸತ್ಯಾನಂದ ಕುഞ്ഞಪ್ಪ ಕೋಟ್ಯಾಂಡ್ರ ನೆರಳು ಕಾರ್ಕಳ ದಾನ್ಶಾಲೆ 14.94. ಅಣ್ಣ ಕಕ್ಕೆ ಬದ ಬುಣಕೆ ತಗಲ ಉಜಿರೆಬೆಟ್ಟು ಬಂಗಾರಘಟ್ಟದಾಗಲಿ ಬಲಿ. ಜೈತುಲ್ನಾಡ ಕಕ್ಕೆ ಬದವು ಬುಣಕೆದಡಿ ರಾಮಯ್ಯ ಭಂಡಾರನೆಲ್ಲ ಕುಶಕರೆಟ್ಟಿ ಉಜಿರೆಬೆಟ್ಟು ಬಂಗಾರಕಟ್ಟೆ ಯಾಕೋಬ್ ಸಾಹೇಬನ ಎರಡ ನಂಬರ್ದಲ್ಲೂ ಲವಕರೆಟ್ಟಿ. ಅಣ್ಣ ನಾರ್ ಬಗರ್ಲಿ ಅಣ್ಣ ನೆತ್ತ ಬೆರಿಕ ಹತ್ತೂರು ಕಾಪೇಟದಾಗಲ್ಲ ಕೆರವಾಸದಾಗಲಿ. ಅಣ್ಣ ನಿಗ್ಲೊಂಚೂರು ಬರಿಕ ಬೋಪಾರ. ಅಣ್ಣ ನಿಗ್ಲೊಂಚೂರು ಬರಿಕ ಬೋಲೆ. 18 ಸಾಲ 17 ಸಾಲತೆ. ಜೈತುಲ್ನಾಡ ಕಕ್ಕೆ ಪದ ಪುಣ್ಕೆದಡಿ ರಾಮಯ್ಯ ಭಂಡಾರ ನೆರಳು ಕುಶ ಕರೆಕ್ಟ್, ಉಜಿರೆಬೆಟ್ಟ ಬಂಗಾರಕಟ್ಟೆ ಯಾಕೂಬ್ ಸಾಹೇಬರ್ನ ರಡ ನಂಬರ್ದಲ್ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆತ್ತ ಜೈತುಲ್ನಾಡ್ ಕಕ್ಕೆ ಪದ ಪುಣ್ಕೆದಡಿ ರಾಮಯ್ಯ ಭಂಡಾರ ನೆರಳು ಜೈತುಲ್ನಾಡ್ ಕಕ್ಕೆ ಪದ ಪುಣ್ಕೆದಡಿ ರಾಮಯ್ಯ ಭಂಡಾರನ 13.77 18.70 ಲವ ಕರೆತ್ತ. ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಒಂಜನ ನಂಬರ್ದಲ್ಲೂ ಲವ ಕರೆಕ್ಟ್, ಕೆರವಾಸೆ ಅರುಣ್ ಕುಮಾರ್ ಜನರಲ್ಲೂ ಕುಶ ಕರೆಕ್ಟ್. ಹಲೋ ಹಲೋ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯ ಒಂಜನ ನಂಬರ್ದಲ್ಲಿ ಕೆರವಾಸೆ ಅರುಣ್ ಕುಮಾರ್ ಜೈನರು ಸಾಲ 19 ನಡೆದವರ ಹತ್ತೂರು ಕಾಬೆಟ್ಟದಾಗಲಿ ಲಿಂಗಡ ನಂಬರ್ ಬೇರೆ. ಒಂದು ನಿಮಿಷ ಬುಡ್ಪ ಹೊಡ್ಚಿ ಟೈಮಿಂಗ್ಸ್ ಬೋಡ ಮುಂಡು. ಹಾ ಬುಡ್ಪಲ್ಲಿ ಇತ್ತ ಬುಡ್ಪಲ್ಲಿ. ಅಣ್ಣ ಕುದುರೆಬದವು ಭಂಡಾರ ಮನೆ ತಗಲ ಅಜಕ್ಕಾರ ಸೌಂದರ್ಯ ನಿಲಯ. ಅಣ್ಣ ಕುದುರೆಬದವು ಭಂಡಾರ ಮನೆ ನಾವು ಅಣ್ಣ ಕುದುರೆಬದವು ಭಂಡಾರ ಮನೆ ಅಜಕ್ಕಾರು ಸೌಂದರ್ಯ ನಿಲಯ ಇನ್ನ ನೇಜಾರು ಹೊಸಮನೆ ರಂಜಾಳ ಡ್ರೀಮ್ ಹೌಸ್ ಬಿಡ್ತಾರೆ. ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂಜನೇ ನಂಬರ್ದಲ್ಲೂ ಕೆರವಾಶ್ ಅರುಣ್ ಕುಮಾರ್ ಜೈನ್ರ ನೆರಳು ಸಾಲು ಪತ್ತ ನಡೆದವರ ಹತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ಒಂಜನೇ ನಂಬರ್ದಲ್ಲಿ ನಿಲ್ಲವ ಕರೆಕ್ಟ್ ಗಿಡ ಒಂದು ಬತ್ತೀರಿ. ಹತ್ತೂರು ಕಾಬೆಟ್ಟು ಎ 13.85. ಅಣ್ಣ ಕುದುರೆಬದವು ತಗಲ ಅಜಕ್ಕಾರ ಸೌಂದರ್ಯ ನಿಲಯ ಕುದುರೆಬದವು ತಗಲು ಇಲ್ಲಾರ ಕುದುರೆಬದವು ಕುದುರೆಬದವು ತಗಲಿಲ್ಲಾರ ಬಿಡ್ತಾರೆ. ಕೆರವಾಸೆ ಅರುಣ್ ಕುಮಾರ್ ಜೈನರನ್ನ ನಾವರದಲ್ಲಿ ಇರಲು ಕೆರವಾಸೆ ಅರುಣ್ ಕುಮಾರ್ ಜೈನರನ್ನ ನಾವರದಲ್ಲಿ ವಿಭಾಗದಿರಲು. ಅಣ್ಣ ಕುದುರೆಪದವು ಭಂಡಾರ ಮನೆ ತಕಲ ಅಜಕ್ಕಾರು ಸೌಂದರ್ಯ ನಿಲಯ ಉಲ್ಲಾರ ಇನ್ನ ನೇಜಾರು ಹೊಸಮನೆ Renjala dream house Renjala dream house ತಗೊಳ್ಳಾರ ರೆಂಜಾಳ ಅಣ್ಣ ರೆಂಜಾಳ ತಗೊಳ್ಳಾರ. ಅಣ್ಣ ಒಂದು ನಿಮಿಷ ಬುಡಪ ಅವ್ರು ಚಾವೆ. ಹಾ ಬುಡ್ಬಲ್ಲಿ ಅಣ್ಣ ಅಜಕ್ಕಾರ ತಗೊಳ್ಬಲ್ಲಿ ಅಜಕ್ಕಾರು. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನೆಲ್ಲು ಕುಶಕರೆಟ್ ಅಜಕಾರ ಸೌಂದರ್ಯ ನಿಲಯ ಅಮರ್ದೀಪರ್ನೆಲ್ಲು ಲವಕರೆಟ್. ಅಣ್ಣ ಕಾರ್ಕಳ ತೆಲ್ಲಾರದಾಗಲ ನಿಂಜೂರು ನಿಂಜೂರು ಪಾಂಜಾರದಾಗಲಿ ಮೂಡುಬೆಳ್ಳೆದಾಗಲ ವೇಣೂರು ಕನಟ್ರಗೋಡಿದಾಗಲಿ ಮಿಯಾರು ಬೋರ್ಕಟ್ಟೆ ಕೋಟದಾಗಲಿ ಮಂದಾರ್ತಿ ಶಿರೂರು ವೇಣೂರು ಪೆರ್ಮಡ ಕಜಕಾರ ಕುಲಂಜರೋಡಿ ಎರ್ತೂರು ಕಲಬಾಗಲು ಎಣ್ಣಬಲೆ ಕರೆತೊಲೆ ಬಲೆ. ಕುದ್ರಿಪದವು ಭಂಡಾರ ಮನೆ ತಗಲಿ ಕುಶಕರೆಟ್ ಅಜಕಾರು ಸೌಂದರ್ಯ ನಿಲಯದಾಗಲೇ ಲವಕರೆಟ್. ಬರ್ತಾರೆ ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರ ನೆರಳು ಕುಶಕರೆಟ್ ಅಜಕಾರು ಸೌಂದರ್ಯ ನಿಲಯ ಅಮರ್ ದೀಪರ್ ನೆರಳು ಲವಕರೆಟ್. ಲವಕರೆತ್ತ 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 ಅವೇ ಸಾಲತ್ತ ಪತ್ರ ಮನೆ ಸಾಲತ್ತೆ ಅಂದಂದು. ಹಲೋ ಓ ಕರೆಂಟ್ ಚೇಂಜ್ ಆಯ್ತು. ಕುದ್ರಿಪದವು ಭಂಡಾರ ಮನೆ ಲವಕರೆಟ್ ಬತ್ತನ ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೇನ ಗುರಿಕಾರ ನೆರಳು 14.56. ಇನ್ನೊಂದು ಏಜಾರು ಹೊಸಬರೆ ಐಶಾನಿ ಕುಲಾರನೆಲ್ಲ ಲವಕರೆಟ್ ರಂಜಾಳ ಡ್ರೀಮ್ ಹೌಸ್ ವಲೇರಿಯನ್ ಶಾಂತಮಯ್ಯನ ರಡನ ಮರದಲ್ಲಿ ಕುಶಕರೆಟ್. ಬಿಡ್ಬಲೆ ಕರೆ ಸರಿ ಇರಲಿ ಇರತ್ತಾ? ಇನ್ನ ನೇಜಾರು ಹೊಸ ಮನೆ ಐಶಾನಿ ಕುಲಾಲ್ರ ನೆರಳು ಲಬಕರೆಟ್ ರೆಂಜಾಲ ಡ್ರೀಮ್ ಹೌಸ್ ವೆಲೇರಿಯನ್ ಶಾಂತ ಮೇಯರನ ರಡ ನಂಬರ್ದಲ್ಲಿ ಕುಶಕರೆಟ್. ಬರ್ತಾರೆ ಬರ್ತಾರೆ. ಇನ್ನ ನೇಜಾರು ಹೊಸ ಮನೆ ಐಶಾನಿ ಕುಲಾಲ್ರ ನೆರಳು ಲಬಕರೆಟ್ ರೆಂಜಾಲ ಡ್ರೀಮ್ ಹೌಸ್ ವೆಲೇರಿಯನ್ ಶಾಂತ ಮೇಯರನ ರಡ ನಂಬರ್ದಲ್ಲಿ ಕುಶಕರೆಟ್. ಲವಕರೆತ್ತ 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 ಇನ್ನ ನೇಜಾರು ಹೊಸಮನೆ ಐಶಾನಿ ಕುಲಾಲ್ರ ನೆರಳು ಇನ್ನ ನೇಜಾರು ಹೊಸಮನೆ ಐಶಾನಿ ಕುಲಾಲ್ರನ 15.11 17.84 ಕುಶಕರೆತ್ತ. ಕಾರ್ಕರ ತೆಲ್ಲಾರ್ದಕ ಲವಕರೆಟ್. ಹಲೋ ಓ ಓ ಒಂಜಿ ರಡ್ಡು ನಿಮಿಷ ನಿಂಜೂರು ಸಾಲ್ದ ಮುಂದುವರಿದ ಭಾಗ ಪನ್ಪ ಅಗ್ಲೋರ ಬತ್ತದ ಕರನೀರಿನ ಮಲ್ತು ಪಾಡಾವಿ ಮುಡಾರು ಕೊಂಡಿಬೆಟ್ಟು ದೇಜಿ ಪೂಜಾರಿ ನಡ್ಡೆ ನಂಬರ್ ತೆಲ್ಲೆಗಲ ಪೆರಾರ ಮುಂಡೊಟ್ಟು ಗುತ್ತು ಶ್ವೇತಾ ಕುಮಾರ್ ರೈಕ್ಲೆಗಲ ಕಾರ್ಕಳ ತೆಲ್ಲಾರು ನಿತಿನ್ ಶೆಟ್ರೆಗಲ ರಂಜಾಲ ಡ್ರೀಮ್ ಹೌಸ್ ಒಲೇರಿಯನ್ ಶಾಂತಮೇರ್ನ ಒಂಜಿನ ನಂಬರ್ ತೆಲ್ಲೆಗಲ ನಾರಾವಿ ಅಗ್ಗಬೆಟ್ಟು ಆದಿತ್ಯ ನಿಲಯ ಆನಂದ ಸರಿಗಾರನ ರಡ್ಡೆ ನಂಬರ್ ತೆಲ್ಲೆಗಲ ಜಾರ್ಕಳ ಶಾಂತಿ ಯುವಕ ವೃಂದದ ಒಂಜಿನ ನಂಬರ್ ತೆಲ್ಲೆಗಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗಲ ಕಾರ್ಕಳ ಬಂಡಸಲ ದಯಾನಂದ ಶೆಟ್ರೆಗಲ ಹೊಸ್ಮಾರು ಸೂರ್ಯಶ್ರೀ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರೆಗಲ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯನ ರಡ್ಡೆ ನಂಬರ್ ತೆಲ್ಲೆಗಲ ಬುಡ್ಪಾವಳಿ ಬಿಡ್ತಿ ಒಂದು ನಿಮಿಷ ಒಂಜಿ ಬಿಡ್ಬಾರ್ದು ಬಿಡ್ಬಾರ್ದು. ಬೆಳುವಾಯಿ ಕಣ್ಣಿಗ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ರೆಗಲ ಅಳದಂಗಡಿ ಬಲ್ಯಾಯಕೋಡಿ ಸುರೇಂದ್ರ ಜೈಂಟನ ರಡ್ಡೆ ನಂಬರ್ ತೆಲ್ಲೆಗಲ ಕುಕ್ಕುಂದೂರು ನಕ್ರೆ ಬೇಲಟ್ಟು ಹೊಸಮನೆ ಜಗದೀಶ್ ಶೆಟ್ರೆಗಲ ಆಲದ ಬದವು ಪಾಲದಡಿ ಯಶೋಧ ಧರ್ನಪ್ಪ ಪೂಜಾರ್ರೆಗಲ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರ್ರೆಗಲ ನಕ್ರೆ ಬಸನೊಟ್ಟು ಅಶ್ವಥ್ ಪೂಜಾರ್ರೆಗಲ ನಿಡ್ಡೋಡಿ ಮಂಜನ ಮೇಲು ಪ್ರಿನ್ಸಿಯಾ ಮೈಕಲ್ ಡಿಸೋಜರೆಗಲ ನಕ್ರೆ ಕರುಪ್ಪಲಕಟ್ಟೆ ವಿಕ್ಟರ್ ವೈಲೆಟ್ ದಲ್ಮೆದರೆಗಲ ನೆಲ್ಲಿಕಾರು ಸ್ವಾಸ್ತಿ ಸ್ವಸ್ತಿಕ್ ಯುವ ಬಾಂಧವ್ಯರನ ರಡ್ಡೆ ನಂಬರ್ ದೆಲ್ಲೆಗಲ ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ಯನ ಒಂಜಿನ ನಂಬರ್ ದೆಲ್ಲೆಗಲ ಕಾರ್ಕಳಕ ಬಂಡಿಮಠ ಸಿದ್ದನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿತ್ ಶೆಟ್ಟನ ಒಂಜಿನ ನಂಬರ್ ದೆಗಲ ಮುಡಾರು ಕೊಂಡಿಬೆಟ್ಟು ದೇಜಿ ಪೂಜಾರನ ಒಂಜಿನ ನಂಬರ್ ದೆರಗಲ ಪಳ್ಳಿ ದೊಡ್ಡಮನೆ ಶೇಖರ್ ಶೆಟ್ಟನ ಇರ್ಲೆಗಲ ಉಜಿರ್ಬೆಟ್ಟು ಬಂಗೇರಕಟ್ಟ ಯುಗೂಬ್ ಸಾಹೇಬರ್ನ ಒಂಜಿನ ನಂಬರ್ ದೆರಗಲ ಅತ್ತೂರು ಗುಂಡೆಡ್ಕ ಪರಪು ದರ್ಕಾಸು ಮನೆ ಎಲ್ ವಿ ದೀಪಕ್ ಕುಮಾರ್ ರೆಗಲ ಎಡಪದವು ಕಣ್ಣೂರು ಜಯರಾಮ ಗೌಡರನ ರಡ್ಡೆ ನಂಬರ್ ದೆಲ್ಲೆಗಲ ಮರೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿನ ನಂಬರ್ ದೆಲ್ಲೆಗಲ ನಾರಾವಿ ಅಗಬೆಟ್ಟು ಆದಿತ್ಯ ನಿಲಯ ಆನಂದ ಸೇರಿಗಾರನ ಒಂಜಿನ ನಂಬರ್ ದೆಲ್ಲೆಗಲ ಎಡಪದಾವು ಕಣ್ಣೂರು ಜಯರಾಮ್ ಗೌಡರನ ಒಂಜಿನ ನಂಬರ್ ದೆಲ್ಲೆಗಲ ಇರುವತ್ತೂರು ಕೊಳಕೆ ಗುರಂತಿಬೆಟ್ಟು ಸ್ಥಿತಿ ಶೆಟ್ಟನ ರಡ್ಡು ನಂಬರ್ ದೆಲ್ಲೆಗಲ ಬೆಳುವಾಯಿಕೆ ಸರ್ಗದ್ದೆ ಪಡೀಲ್ ಸಾನ್ವಿ ದಾನ್ವಿ ದೇವಾಡಿಗರಿಗಳ ಮೀಯಾರು ಬೋರ್ಕಟ್ಟೆ ಸದಾನಂದ ಪೂಜಾರಿಗಳ 14 ಸಾಲದ 32 ಜೊತೆ ಇರಲಿನ ಯಜಮಾನಗಳು ದಯದೀದು ಕೂಡ್ಲೇಗು ಕರ ನಿರ್ಣಯ ಮಲ್ಪರ ಬರೋಡು ಈ ಸಾಲದ ಬೆರಿಕಾಗಲು ಸಾಲುಗು ತಾರದ ಆತರಕ್ಕೆ ಬೋಡು ಇತ್ತ ಬಿಡ್ಪಲೆ. 21ನೇ ಸಾಲು ಕಾರ್ಕಳ ತಳ್ಳದಕ್ಕಲ್ಲ ಅವಕರೆಟ್ಟೆ ಕುಶಕರೆಟ್ಟೆ ನಿಂಜೂರು ಪಾಂಜರ ದಕ್ಕಲು ನೆತ್ತ ಬೇರೆ 22ನೇ ಸಾಲ ದಕ್ಕಲು ಮೂಡುಬೆಲ್ಲ ವೇಣೂರು ಕಟ್ರಗೋಡಿ ಬರ್ತಾರೆ. 21ನೇ ಸಾಲು ಕಾರ್ಕಳ ತಳ್ಳದಗಲ ಅವಕರೆಟ್ಟೆ ನಿಂಜೂರು ಪಾಂಜಾರದಗಲ ಕುಶಕರೆಟ್ಟೆ ಲವಕರೆತ್ತ ಲವಕರೆತ್ತ ಲವಕರೆಟ್ಟೆ ಬತ್ತನ ಕಾರ್ಕಳ ತೆಳ್ಳರು ಅಳಿಬೆಟ್ಟು ಶಂಕರ್ ಚಂದ್ರ ಶೆಟ್ಟರ್ನಲ್ಲೂ 14:37. ಅಣ್ಣ ಬಲೆ ಮೂಡುಬೆಳ್ಳೆ ದಕ್ಕಲ್ಲ ವೇಣೂರು ಕರ್ನಾಟಕ ದಕ್ಕಲ್ಲ ವೇಣೂರು ದಕ್ಕಲು ಹಾ ಮೂಡುಬೆಳ್ಳೆ ವೇಣೂರು ದಕ್ಕಲಿಗೆ ಲವಕರೆ ಲವಕರೆಟ್ಟಿ ವೇಣೂರು ಕರೆ ಇಡೇ ಬಲ್ಲೆ ವೇಣೂರು ದಾಖಲೆ ಬಲೆ ವೇಣೂರು ದಾಖಲೆ ಬಲೆ ಮೂಡುಬೆಳ್ಳೆ ದಾಖಲೆ ಅರ್ಥ ಹಾ ವೇಣೂರು ದಾಖಲೆ ಉಳ್ಳೇರಿ ಅಣ್ಣ ಬೇರೆಕ್ಕೆ ಮಿಯಾರ್ ಬೋರ್ಕಟ್ಟೆ ಕೋಟ ಮನೂರು ಪಡುಕೆರೆ ತಕಲಿ 23ನೇ ಸಾಲ ದಾಖಲೆ ತಯಾರಾದಿಪ್ಪಡು ಆಯ್ತಾ ಬೇರೆಕ್ಕೆ 24ನೇ ಸಾಲ ದಾಖಲೆ ತಯಾರಾದಿಪ್ಪಡು ಒಂದರ್ಥ ಶಿರು ದಾಖಲೆ ವೇಣೂರು ಕೆರೆ ಪೆರ್ಮಡ ದಾಖಲ ಇದು ಮೂಡುಬೆಳ್ಳೆಲ್ಲ ವೇಣೂರ್ಲಾನೆ ಓ ಓ ಮೂಡುಬೆಳ್ಳೆಲ್ಲ ವೇಣೂರ್ಲಾನ ಅನ್ನ ಕುಶಕರೆ ಮೂಡುಬೆಳ್ಳೆ ಆದಿ ಉಮೇಶ್ ನಾಯ್ಕರಿಗೆ ಲವಕರೆ ವೇಣೂರು ಕನ್ನಡರ ಕೋಡಿ ರಮೇಶ್ ಶಾಲೆ ಅಂಡ್ರನಲ್ಲಿ 122 ಜೊತೆ ನಾವೇರ್ದ ಎಲ್ಲಿ ವಿಭಾಗಡು 41 ಜೊತೆ ನಾವೇರ್ದ ಮಲ್ಲ ವಿಭಾಗಡು 203 ಜೊತೆ ನಾವೇರ್ದ ವಿಭಾಗಡು ಇನ್ನಿತ ಕೂಟೋಡು ಪಾಲ್ಪಡೆ ಒಂದುಲ್ಲೇರು ಬೋರ್ತಾರೆ. ಮೂಡುಬೆಳ್ಳೆ ಆದ ಉಮೇಶ್ ನಾಯ್ಕರ್ನೆಲ್ಲ ಕುಶಕರಟುಲ್ಲ ವೇಣೂರು ಕಂತ್ರಕೋಡಿ ರಮೇಶ್ ಸಾಲ್ಯಾಂಡ್ರನೆಲ್ಲ ಲವಕರಟುಲ್ಲ ಕುಶಕರಿತ್ತ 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 ಕುಶಕರಿಟ್ಟ ಬತ್ತನ ಮೂಡುಬೆಳ್ಳೆ ಆದ ಉಮೇಶ್ ನಾಯ್ಕರ್ನೆಲ್ಲೋ 14:28. ಅಣ್ಣ ಬಲೆ ಮಿಯಾರ್ ಬೋರ್ಕಟ್ಟೆ ತಕಲೆ ಕುಶಕರೆಟ್ಟೆ ಲವಕರೆಟ್ಟೆ ಕೋಟ ಮನೂರು ಪಡುಕೆರೆ ತಕಲೆ 23ನೇ ಸಾಲ್ ಮೆತ್ತ ಬೇರೆಕ್ಕೆ ಮಂದರ್ತಿ ಶಿರೂರು ಮುದ್ದುಮನೆ ತಕಲೆ ವೇಣೂರು ಪೆರ್ಮಡ ತಕಲೆ 24ನೇ ಸಾಲಕ್ಕೆ ತಯಾರಾವಡು. 23ನೇ ಸಾಲೆ 23ನೇ ಸಾಲು ಮೇಯರ್ ಬುರ್ಕಡೆ ಪುಣ್ಯ ಪ್ರಭಾಕರ್ ಶೆಟ್ಟರು ಕುಶಕರೆಟ್ಟುಲ್ಲೇರೆ ಕೋಟಮಾನೂರು ಪಡ್ಕರೆ ದಿವಂಗತ ಶ್ರೀನಪ್ಪ ಜರಣಿಲ್ಲದೆಲ್ಲ ಕರೆಟುಲ್ಲೇರೆ. ಸರಿ ಮಂತ ಸರಿ ಮಂತಲ್ಲ ನಡಿಗೆ ಅಣ್ಣ ಮಂದಾರ್ತಿ ಶೀರೂರು ದಾಖಲೆ ವೇಣೂರು ಪೆರುಮಡ ದಾಖಲೆ ಮಂದಾರ್ತಿ ಶೀರೂರು ಕಜಕಾರು ಕೊಲ್ಲಿಲೋಡಿ ಎರ್ತೂರು ಕಳ್ಳಬಾಗಿಲು ಓಲು ಪೋಯಾರ ನಿಕಲ್ ಸೆನ್ಸಾರ್ ಓಲು ಉಂಡು ನಿಕಲ್ ಓಳುಳ್ಳಾರು ದಾದ ನನ್ನ ದೂರ ನನ್ನ ದುಂಬೋರ್ಚಿ ದುಂಬು ಬೋರ್ಚಿ. ಬರ್ತಾರೆ ಮೇಯರ್ ಬೊರ್ಕಡೆ ಪುಣ್ಯ ಪ್ರಭಾಕರ್ ಶೆಟ್ಟರು ಕುಶಕರೆಟ್ ಕೋಟ ಮಾಣೂರು ಪಡುಕರೆ ದಿವಂಗತ ಶೀನ ಪೂಜಾರ ನಿಲ್ಲದಿರಲು ಲವಕರೆಟ್ ಲವಕರೆತ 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 ಲವಕರೆಟ್ ಬತ್ತನ ಕೋಟ ಮಾಣೂರು ಪಡುಕರು ದಿವಂಗತ ಶೀನ ಪೂಜಾರ ನಿಲ್ಲದಿರಲು 14-02. ಮಂದತ್ತಿ ಶಿರೂರು ಮುದ್ದು ಮನೆ ತಕಲ ಕುಶಕರೆಟ್ ವೇಣೂರು ಪೆರ್ಮಡ ಕೀತ್ ಜೋಸೆಫ್ ಪೆರ್ನೆರ್ಲು ಲವಕರೆಟ್ ವೇಣೂರು ಜೋಸೆಫ್ ಲವಕರೆ ಮಂದತ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ 1 ನಂಬರ್ದಲ್ಲಿ ಕುಶಕರೆ 24ನೇ ಸಾಲ್. ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಬರೋಡು ಎಕಾಡೆ ದೊಕ್ಕ ಪಣಂದುಲ್ಲ ಎಲೆಕ್ಟ್ರಿಷಿಯನ್ ಒರಿ ತಾರೀಕು ಬರೋಡು ಇರು. ಹಲೋ ಓ ಲಿಸ್ಟ್ ಬತ್ತಂಡೆ ಲಿಸ್ಟ್ ಬರ್ಬಿಡು 24ನೇ ಸಾಲು. ಕರೆ ನಿರ್ಣಯ ಮಲ್ತೊಂದುಲ್ಲೇರು ಪ್ರಕಾಶರೇ ಅಂದು ಬರ್ಮುಂಡು ನೆಟ್ಟೆ ಆಜಿ ಸಾಲು ಮಾತ್ರ ಎಪ್ಪುನ ಬರ್ಪುಂಡು ಬರ್ಪುಂಡು ಐದು ತುಂಬ ಬರ್ಪುಂಡು. ಮಂದರ್ ಶಿರು ಮುದ್ದು ಮನೆ ತಗಲು ಕುಶ ಕರೆಕ್ಟ್ ವೇಣೂರು ಪೆರುಮುಳು ತಗಲು ಲವ ಕರೆಕ್ಟ್. ಅಣ್ಣ ನೆತ್ತ ಬೇರೆಗೆ ಕಜಕಾರ ಕೊಲ್ಲಿ ಎತ್ತರು ಕಲ್ಲ ಬಾಗಿ ತಕಲು ಆಯ್ತ ಬೇರೆಗೆ ಮುಂಡೊಟ್ಟು ಮಾಗಣೆ ಗೊತ್ತು ತಕಲು ರಿಂಜಾಲ ಸ್ಥಾನದ ಬಾಕಿಯಾರ ಬಿ ತಯಾರಳಿ ತಯಾರಳಿ. ಬರ್ತಾರೆ ಮಂದರ್ ಶಿರು ಬುದ್ಧ ಮನೆ ತಗಲು ಕುಶ ಕರೆಕ್ಟ್ ವೇಣೂರು ಪೇರ್ ಮಾಡೋದಾಗಲ್ಲ ಕರೆಕ್ಟ್. ಕುಶಕರೆತ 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 ಕುಶಕರೆಟ್ ಬತ್ತನ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕನ 1 ನಂಬರ್ದಲ್ಲೂ 14-65. ಕಜಕಾರ್ ಗೋಣಿಯೋಡು ಶ್ರೀನಿಧಿ ವಾರಿಜ ಸುಂದರಕೆ ಪೂಜಾರಿ ನೆರಳು ಕೂಶಕರೆಟ್ ಇರ್ತೂರು ಕಲ್ಲ ಬಾಗಿಲು ಸಾವುಲ ಮೀದೇರ್ ನೆರಳು ಲವಕರೆಟ್ 25ನೇ ಸಾಲ್. ಮತ್ತೆ ಬೆರಿಕೆ ಮುಂಡೊಟ್ಟು ಮಾಗಣೆ ಗೊತ್ತದಕಲ ರಂಜಾಲ ಸ್ಥಾನದ ಬಾಕ್ಯಾರು ಬಿ 26ನೇ ಸಾಲು. ಪದ್ನಿರ್ಮಣ ವರ್ಷದ ಮೇಯರ್ದ ಲವಕುಶ ಜೋಡು ಕರೆ ಕಂಬಳ ಕೊಟ್ಟಾಗ ಪಾಲ್ಪಡೆವರತ್ನ ಬಲ್ಲದ ಎಲ್ಯ ಬುಕ್ಕ ಬಲ್ಲದ ಮಲ್ಲರ ನಿಜ ಮಾಡಲಿ ಈ ಕುಟೋಗ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಬರ್ತಾರೆ ಕಜಕರ್ ಕೊಳಂಜಿ ಹೊಡಿದಾಗಲೂ ಕುಶ ಕರೆಕ್ಟ್ ಎಡ್ತೂರು ಕಲ್ಲಬಾಗಿಲ್ದಾಗಲ್ಲ ಕರೆಕ್ಟ್. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಕಜಕರ ಕೊಳಂಜಿರೆಡ್ಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ ನೆರಳು ಕುಶಕರೆಟ್ ಬತ್ತನ 16-96. ಮುಂಡೊಟ್ಟು ಮಾಗಣೆ ಗೊತ್ತು ಇತಿಹಾಸ ಆರಿಗೆರ ಇರಲು ಲವಕರೆಟ್ ರೆಂಜಾಲ ಸ್ಥಾನದ ಬಾಕಿಯವರು ನಿಮೀಶ್ ಮಹೇಶ್ ಪೂಜಾರ್ ಎರಡನೇ ಕುಶಕರೆಟ್ 26ನೇ ಸಾಲು. ಪ್ರಕಾಶರೇ ಓ 4 ಗಂಟೆಗೆ ಸರಿದು ಬಲ್ಲದ ಎಲ್ಲಿಯ ಬೊಕ್ಕ ಬಲ್ಲದ ಮಲ್ಲಿನ ಯಜಮಾನರಾಗಲಿ ವರ್ಷದ 4 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲಿಯ ಬೊಕ್ಕ ಬಲ್ಲದ ಮಲ್ಲಿನ ಯಜಮಾನರಾಗಲಿ 13 ವರ್ಷದ ಮೇಯರ್ದ ಲವಕುಶ ಜೋಡ್ ಕರೆ ಕಮಲ ಕೊಟ್ಟೋಡು ಪಾಲ್ಪಾಡೆವರ ಎರ್ಲಿನ ಕಟ್ಟಿದ ತಯಾರಾದ ಮಂಜೊಟ್ಟಿಗೆ ಬರ್ಡನ್ನ ಒಂದು ರಡ್ನೇ ಸರ್ತಿದ ಲೆಪ್ಪೊಲೆ ಬಲ್ಲದ ಎಲ್ಲಿಯ ಬೊಕ್ಕ ಬಲ್ಲದ ಮಲ್ಲಿನ ಯಜಮಾನರಾಗಲಿ. ವಿದ್ಯಾಧರ್ರೆ ಒಬ್ಬಲ್ನೇ ಏಲೇಶದ ಸಾಲದ ಇರಲು ಪೂರ ಕರೆಕ್ಟ್ ಒಳ್ಳೆರು ಹಾ ನನದಲ್ಲಿ ಇಷ್ಟ ಬರೋಡು ಅಂಚನೆ ಇರಲು ಬರೋಡು ಆಂಡ್ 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 ಒಂದು ಕರೆ ನೀರಿನ ಆಂಡ್ ಇತ್ತೆ ಬರ್ಪುಂಡು ಲಿಸ್ಟ್ ಅಂಚನೆ ಎರ್ಲಿನಾಗಲ್ಲ ಏರು ಅಣ್ಣ ನೆಗಲ್ ಪೂರ ಏರು ಆ ತಾರೀಕು ಪತ್ತೊಂದು ಬೋಡು ಸಾಲದ ಬೋರ್ತಾರೆ 25ನೇ ಸಾಲ್ ಮುಂಡೊಟ್ಟು ಮಾಗಣೆ ಗೊತ್ತು ಇತಿಹಾಸ ಆರಿಗೆನ್ನಲ್ಲೂ ಲವ್ ಕರೆಕ್ಟ್ ರಂಜಾಳ ಸ್ಥಾನದ ಪಕ್ಕ ನಿಮಿಷ್ ಮಹೇಶ್ ಪೂಜಾರಿ ರಡ್ಡ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಲವ ಕರೆತ ಲವ ಕರೆತ ಲವ ಕರೆತ ಲವ ಕರೆಟ್ ಬತ್ತನ ಮುಂಡೊಟ್ಟು ಮಾಗಣೆ ಗೊತ್ತು ಇತಿಹಾಸ ಆರಿಗೆರ್ನೆಲ್ಲು 14:64. ಬರ್ತಾರೆ 27ನೇ ಸಾಲ್ ಮರುಡಿ ಕೆಳಗಡೆ ಮನೆ ಕೃತೇಶ್ ಅನ್ಯ ಪೂಜಾರ ರಡ್ನೇ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಇದು ಕಂಟಾಗುತ್ತು ನಿರಂಜನ್ ಜೈನ್ ರಡ್ನೇ ನಂಬರ್ದಲ್ಲೂ ಲವ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಕ್ಟ್ ಬತ್ತನ ಮರಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ಯ ಪೂಜಾರನ ರಡ್ನೇ ನಂಬರ್ದಲ್ಲೂ 13:98. ಚಿತ್ರಾಪ ಬಾಯಿಲಗೊತ್ತು ರಾಮದೇವ ಅಡಿಗೆ ಕುಶ ಕರೆಕ್ಟ್ ಪಣಪಿಲು ಕಂಬಳ ಜವಣಿರ್ನೆಲ್ಲು ಲವ ಕರೆಕ್ಟ್ 28ನೇ ಸಾಲ್ ಚಿತ್ರಾಪದಾಗಲು ಕುಶ ಕರೆಕ್ಟ್ ಪಣಪಿಲ್ದಾಗಲು ಲವ ಕರೆಕ್ಟ್ ನೆತಬೇರಿಕೆ ಉಡುಪಿರೆ ಬೆಟ್ಟದಕ್ಕಲ ಕಕ್ಕೆಬದ ಮಜಾಲ್ ದಕ್ಕಲ ತಯಾರವಡು ಬುಡ್ಪಾವ್ಚಿ ರೀಸೆಟ್ ಆತಜಿ ಹೆಜ್ಜೆ ಬುಡ್ಪಾಜಿ ಬುಡ್ಪಾಜಿ ಒಂಚೂರು ಮುಕುಲ ಸಟ್ಟ ಯಾರುಂಡು ದನ ಗೊತ್ತೇನೆ ಪ್ರಕಾಶ್ ಕೆಲಸ ಎರ್ಲು ಸೆನ್ಸರ್ the ಆ ಬಾಡಿಗೆ ತಾಗಂಡ ನಾಯರ್ ತಾಗಂಡ ಪುರ ಚೂರು ಕೂಡ ಸರಿ ಮಲ್ಪರ ಅಂತ ಪೊತ್ತು ಬೋಡ ಇರು ಪಾತೆರ್ನ ಉಂಡತೆ ವಿದ್ಯಾಧರ್ ಒಂಚೂರು ಕೇನೊಂದು ಎಲೆಕ್ಟ್ರಿಷಿಯನ್ ಅವ್ರಿಗೆ ಬರೋಡು ದಾದನ ಒಂಜಿ ಸಮಸ್ಯೆ ಒಂದು ಉಂಡು ಅಂದ ಆಮೇತ ಆರ್ ಕೆ ಮೋಣಪ್ಪೇರು ಒರಿ ಬಲ್ಲೆನ ಎಲೆಕ್ಟ್ರಿಷಿಯನ್ ಅಲ್ತಲ ಕ್ಲಾರಿಟಿ ಇಜ್ಜಿ ಚೂರು ಮೈಕ್ ಅಥವಾ ಚೂರು ತಿರ್ಗಾವರ ಇಪ್ಪು ಬುಡ್ಪಾವಲಿಯಾ ಬುಡ್ಪಲೆ ಬುಡ್ಪ ಚಿತ್ರಾಪು ಬೈಲ ಗುತ್ತುದಾಗಲು ಕುಶ ಕರೆಕ್ಟ್ ಪಣಪಿಲ್ ಕಂಬಳ ಜವಣಿ ಲವ ಕರೆಕ್ಟ್ ಏತ್ ಜನ ಚಿತ್ರಾಪ ಬೈಲ ಗೊತ್ತು ದಾಖಲೆ ಕುಶ ಕರೆಕ್ಟ್ ಪಣಪೀಲ್ ದಾಖಲೆ ಲವ ಕರೆಕ್ಟ್ ಬರ್ತಾರೆ ಚಿತ್ರಾಪ ಬೈಲ ಗುತ್ತದಾಗಲು ಕುಶ ಕರೆಕ್ಟ್ ಪಣಪಿಲ್ ಕಂಬಳ ಜವಣಿ ಲವ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಕ್ಟ್ ಪತ್ರ ಚಿತ್ರಾಪು ಬೈಲಗುತ್ತು ರಾಮ ದೇವಡಿಗೆರ್ನೆಲ್ಲು 14:62. ಉಡುಪಿ ರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾನವರನೆಲ್ಲ ಕುಶ ಕರೆಕ್ಟ್ ಕಕೆಪದ ಮಜಾಲು ಅಶೋಕ್ ಪೂಜಾರನೆಲ್ಲ ಲವ ಕರೆಕ್ಟ್ 21ನೇ ಸಾಲ್ ಮತ್ತೆ ಬೆರಿಕೆ ಮುಡಾರ ಬಜಗೋಳಿ ನಲ್ಲೂರು ಕಳತ್ರ ಪಾದೆ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಸರಿಗೆ ಹಾಕಿ ಎಕಡೆ ಹರ್ಷಿತ್ ಕುಮಾರ್ ಬಂತೇರಿ ಓ ಎಕಡೆ ಹರ್ಷಿತ್ ಕುಮಾರ್ ಬಂತೇರಿ ಉಡುಪಿ ಹಿರೇಬೆಟ್ಟು ಬರ್ತಾರೆ ಟೈಮ್ ಸಟ್ಟಾತ ಜತ ಓ ಮಲ್ಲತ್ ಮಲ್ಲತ್ ಕುಶಕರೆತ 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 ಕುಶಕರೆಟ್ ಬತ್ತನ ಉಡುಪಿ ಹಿರೇಬಿಡಿ ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ ಪ್ರಕಾಶರೇ ಹಲೋ ಜಲ್ದಿ ಮಲ್ಪೋಡ ಅಂದ ಪ್ರಕಾಶರೇ ಬಾರಿ ಜಲ್ದಿ ಅಂಡ ಸಮಯ ಬೋಡತ್ತ ನಂಗೆ ಅತ್ತ ಒಂಜಿ ಏತ್ ಸೆಕೆಂಡ್ ಬೋಡ 30 ಸೆಕೆಂಡ್ ಆಟೋ ಸ್ಟಾಪ್ಗೂ ಬೋರ್ಡ್ ಹಾಕೊಂಡು ಆತ ಟೈಮ್ ಕೊರ್ಜಾರ್ಡ ನಿಗಲು ರೀಸೆಟ್ ಆವಡು ಬಲಿ ಸರಿ ಇತ್ತದೈನು ಬಾರಿ ಬೇಗ ಬಿಡಿಯಾರು ಅಣ್ಣ ಮುಡಾರ್ ಬಜೆಗೋಲಿ ಸತ್ಯಸಾರ ಮಾಣಿ ಯುವ ಬಾಂಧವರನ್ನ ಕೆಲ ನಿಗಲು ಬರ್ಪಾರ ಬರೋಡು ಬತ್ತು ಜರದಂಡ ಕರೆಕ್ಟ್ ಇತ್ತಿನ ಒಂಜಿ ನಿಮಿಷ ಕಾಪವ 2 ನಿಮಿಷ ಕಾಪವ ಬಿಡ್ಪಾಪ ನಿಖಲ್ ಬಲಿ ನಲ್ಲೂರು ಕಾಲ್ತ ಬಾದಾಗಲುಳ್ಳರೆ ಮುಡಾರ್ ಬಜೆಗೋಲಿ ಸತ್ಯಸಾರ ಮಾಣಿ ದಕ್ಕಲು ಬರಡು ನೆತ್ತ ಬೆರಿಕೆ ಕಕ್ಕೆ ಪದವು ಮೈರ ದಕ್ಕಲ್ಲ ನೂರಾಲು ಹೊಸ ಮನೆ ತಕ್ಕಲ್ಲ. ಮುಡಾರು ಬಜಗುಡಿ ಸತ್ಯಸಾರಮಣಿ ಯುವ ಬಾಂಧವ್ಯರ್ಲ ನಲ್ಲೂರು ಕಲಪತ್ತೆ ಸಮ್ಮನ್ ಭೂಷ್ ಕುಮಾರ್ಲ ಅತತ್ ಕಕ್ಕೆ ಪದವು ಮೈರಾದಾಗಲ್ಲ ಸೂರಾಲು ವಿದ್ಯಾಧರ್ರೆ ಓಪಲ್ನೆ ಮುಡಾರ್ ದಾಖಲೆ ಬತ್ತಿದ್ದೀರಿ ಮುಡಾರ್ ದಾಖಲೆ ಮುಡಾರ್ ದಾಖಲೆ ಬತ್ತಿದ್ದೀರಾ? ಬಲಿ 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 ಬತ್ತೀರಿ ಬತ್ತೀರತ್ತ. ಹಾ, ಮುಡಾರ್ ಬಜಗುಳಿ ತಗಲು ಲವ ಕರೆಕ್ಟ್, ನಲ್ಲೂರು ಕಲತ್ರ ಪದದಾಗಲು ಕುಶ ಕರೆಕ್ಟ್. ನೆತ್ತ ಬೇರಿಕೆ ಕಕ್ಕೆ ಪದವು ಮೈರಾದಕ್ಕಲ್ಲ ನೂರಾಲು ಹೊಸ ಮನೆ ತಕ್ಕಲ್ಲ. 32ನೇ ಸಾಲಿಗೆ ಮುಡಾರು ಕೊಂಡಿ ಬೆಟ್ಟು ದಾಖಲೆ ಮೂಡಬೆಟ್ಟು ಗುತ್ತು ದಾಖಲೆ ತಯಾರಾವಡು. ಲಿಸ್ಟ್ ಬತ್ತನತೆ ಬತ್ತನ ಬತ್ತನ. ಕಕ್ಕೆ ಪದವು ಮೈರ ದಾಖಲ ನೂರಾಲ್ ಹೊಸ ಮನೆ ತಕಲ್ಲ. ನೂರಾಲತ್ತ ನೂರಾಲ್ ಹಲೋ ಓ 31 ಅವೇ 31. ಕಕ್ಕೆ ಪದವು ಮೈರ ಸೂರಾಲ್ ಹೊಸ ಮನೆ. ಕಕ್ಕೆ ಪದವು ಮೈರ ಶ್ರೀ ಶ್ರೀರತ್ನ ನಿಮಿಷ್ ನಿವಾಸ ಅಕ್ಷಯ್ ಶಿವಾನಂದ ಸಾಲೆ ಅನ್ನೆಲ್ಲ ಕುಸ ಕರೆಕ್ಟ್. ನೂರಾಲ್ ಹೊಸಮನೆ ಸುಂದರಿ ಮಾಬಲಕೋಟೆ ಅನ್ನೆಲ್ಲ ಲಭ ಕರೆಕ್ಟ್. ಕಕ್ಕೆ ಪದವು ಮೈರ ಶ್ರೀ ಶ್ರೀರಕ್ಷ ನಿವಾಸ ಅಕ್ಷರ್ ಶಿವಾನಂದ ಸಾಲೆ ಅಂಡ್ರನೆಲ್ಲ ಕುಚ ಕರೆಟೋಲ್ಲ, ಸೂರಾಲು ಹೊಸಮನೆ ಸುಂದರಿ ಮಹಾಬಲಕೋಟೆ ಅಂಡ್ರೆಲ್ಲ ಲವ ಕರೆಟೋಲ್ಲ. ಮುಡಾರು ಕೊಂಡಿ ಬೆಟ್ಟ ದಾಖಲೆ ಬರಡು, ಮೂಡಬೆಟ್ಟು ಗುತ್ತು ದಾಖಲೆ ಬರಡು, ಕಾರ್ಕಾಲ್ ತೆಲ್ಲಾರ್ ದಾಖಲೆ, ರೆಂಜಾಲ ಡ್ರೀಮ್ ಹೌಸ್ ಎ, ನಾರಾವಿ ಅಗ್ಗದ ಬೆಟ್ಟು ಬಿ, ಜಾರ್ಕಲ ಶಾಂತಿ ಯುವಕ ವೃಂದ ಎ, ಹೊಸುಮಾರು ಸೂರ್ಯಶ್ರೀ ಕಾರ್ಕಳ ಬಂಡಸಾಲೆ ಬರ್ತಾರೆ. ಕಕ್ಕೆ ಪದವು ದಾಖಲು ಕುಶ ಕರೆಕ್ಟ್, ಸೂರಾಲು ಹೊಸ ಮನೆ ತಗಲು ಲವ ಕರೆಕ್ಟ್. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಕಕ್ಕೆ ಪದವು ಮೈರ ಶ್ರೀ ಶ್ರೀ ರತ್ನ ನಿವಾಸ ಅಕ್ಷರ ಶಿವಾನಂದ ಸಾಲೆ ಅಂಡ್ರನೆಲ್ 1479. 30ನೇ ಸಾಲು ಮುಡಾರು ಬಜಗೋಲಿ ಸತ್ಯಸಾರಮಣಿ ಯುವ ಬಾಂಧವರನೆಲ್ಲು ಲವ ಕರೆಟ್, ನಲ್ಲೂರು ಕಲತ್ರಪಾದೆ ಸಮನ್ವಿ ಭುವಿತ್ ಕುಮಾರ್ ನೆಲ್ಲು ಕುಶ ಕರೆಟ್. ಕುಶಕರ ನಲ್ಲೂರು ದಗಲಿಗೆ ಲವ ಕರೆ ಬಜಗೋಳಿ ದಗಲಿ. ವಿದ್ಯಾಧರ್ರೆ ಓ ಇತ್ತ ಕೇಂಡು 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 ಇತ್ತ ಕೇಂಡು. 30ನೇ ಸಾಲು ಸರಿ ಮಂತ ಸರಿ ಮಂತ ನಡಿಗೆ. ಪೋರ್ತಾರೆ ಮುಡಾರು ಬಜುಗಳಿದಾಗಲೂ ಲವ ಕರೆಕ್ಟ್, ನಲ್ಲೂರು ಕಲತ್ರವಾದದಾಗಲೂ ಕುಶ ಕರೆಕ್ಟ್. ಲವ ಕರೆತ ಲವ ಕರೆತ ಲವ ಕರೆಕ್ಟ್ ಬತ್ತನ ಮುಡಾರು ಬಜಗುಳಿ ಸತ್ಯಸಾರಮಣಿ ಯುವ ಬಾಂಧವರನೆಲ್ಲು 1498. ಅಣ್ಣ ಮೂಡಬೆಟ್ಟು ಗುತ್ತದಾಗಲ ಮುಡಾರು ಕೊಂಡಿ ಬೆಟ್ಟದಾಗಲ ಕರೆಕ್ ಬಲೆ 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 ಮುಡಾರು ಕೊಂಡಿ ಬೆಟ್ಟು ದೇಜಿ ಪೂಜಾ ರಡನ ಮರ್ದರ್ಲೆಗೆ ಕುಶಕರೆ, ಮೂಡಬೆಟ್ಟು ಗೊತ್ತು ಶ್ವೇತ ಕುಮಾರ್ ರೈಕುಲ್ನೆರ್ಲೆಗೆ ಲವಕರೆ. 32ನೇ ಸಾಲದ ಮೂಡಬೆಟ್ಟು ದಾಖಲೆ ಬತ್ತು ಜರದಾಂಡ ಕರೆಡತ್ತಿನೆಲ್ಲ ಮುಡುಬಾಬ ಬಲೆ ನೆತ್ತ ಬೆರಿಕೆ ಕಾರ್ಕಳ ತೆಲ್ಲಾರು ನಿತಿನ್ ಶೆಟ್ಟನೆರ್ಲೆಗಲ ರೆಂಜಾಲ ಡ್ರೀಮ್ ಹೌಸ್ ವೆಲೇರಿಯನ್ ಶಾಂತ ಮೇರೇರ್ನ ಒಂಜಣ್ಣ ಬರ್ದೆರ್ಲೆಗಲ ಉಲ್ಲಾರ ನಾಗೂರಿ ಅಗ್ಗದ ಬೆಟ್ಟು ಆದಿತ್ಯ ನಿಲಯ ಆನಂದ ಸೇರಿಗರನ ಎರಡನೇ ನಂಬರ್ದಲ್ಲೆಗಲ ಜಾರ್ಕಳ ಶಾಂತಿ ಯುವಕರೊಂದರನ ಒಂದನೇ ನಂಬರ್ದಲ್ಲೆಗಲ ಬಲೆ ಅಣ್ಣ ಬಲೆ ಮೂಡಬೆಟ್ಟು ಗುತ್ತು ಅಣ್ಣ ಮೂಡಬೆಟ್ಟು ಗುತ್ತು ದಾಖಲೆ ಅಣ್ಣ ಬತ್ತಾರ ಮೂಡಬೆಟ್ಟು ಗುತ್ತು ದಾಖಲೆ ಎತ್ತ ಒಂದು ನಿಮಿಷ ಆಂದ್ ಬತ್ತಾನೆ. ಮೂಡಬೆಟ್ಟು ಗೊತ್ತು ದಾಖಲ ಬಲೆ ಮೂಡಬೆಟ್ಟು ಗೊತ್ತಾ ಮೂಡಬೆಟ್ಟು ಗೊತ್ತು ಹಲೋ ಓ ಮೂಡಬೆಟ್ಟು ಗುತ್ತು ದಾಖಲು ಕರೆಕ್ಕೆ ಬೈಜೇರಿ ಹಾ ಸಮಿತಿ ದಾಖಲಿನ ತೀರ್ಮಾನದ ಪ್ರಕಾರ 2 ನಿಮಿಷ ಕಾಪು ಬಾ ಕರೆಕ್ಟ್ ಇತ್ತು ಬುಪ್ಪ ಬಂಡದ ನಿರ್ಣಯ ಆಯ್ತು. ಭಾರಿ ಸಂತೋಷ. ಹಾ ಅಣ್ಣ ಕಾರ್ಕಳ ತೆಲ್ಲಾರ ತಕ್ಕಲೆ ರಂಜಾಲ ಡ್ರೀಮ್ ಹೌಸ್ ತಗೊಳ್ಳಾರ ಹಾ ಬಲಿ ಕಾರ್ಕಳ ತೆಲ್ಲಾರಲ್ಲ ರಂಜಾಲ ಡ್ರೀಮ್ ಹೌಸ್ ಬಲಿ ಅಕ್ಲಿತ ಬಂಡದ ಬೇರ್ ಅಣ್ಣ ಮೂಡಬೆಟ್ಟು ಗುತ್ತು ತಕ್ಕಲೆ ಬರ್ತಾರ ಬಲಿ ಮೂಡಬೆಟ್ಟು ಗುತ್ತು ತಕ್ಕಲೆ ಬಲಿ ಇತ್ತೆ ಏರ್ ಬತ್ತೀರಿ ಪ್ರಕಾಶರೇ ಇತ್ತೆ ಮುಡಾರ್ ಕೊಂಡಿ ಬೆಟ್ಟ ದಾಖಲು ಮೂಡಬೆಟ್ಟು ಗುತ್ತು ದಾಖಲು ಬತ್ತಿಜೇರಿ ಬತ್ತಿಜೇರಾ ಛೇ ದಾದೆ ಇದು they ಸಮಯ ಕೊರೋನಾ ದಾಯಕ ಅಕಲು ಇತ್ತೆ ಕರೆದಿ ದೆತ್ತದು ಪೋಯಿನಿ ಪ್ರಕಾಶರೇ ಓ ಓ ಅಗಲಿಗೆ ಒಂಜಿ ನಿಮಿಷದ ಹೆಚ್ಚಿಗೆ ಕಾಲಾವಕಾಶ ಕೊರಡು ನಮ್ಮ ದಯಗತ್ತುಂಡೆ ಅಂದು ಇತ್ತೆ ಕರೆದೆತ್ತು ಪೋಯಿನಿ ಹಾ ಅಂಚಂದು ಬೆರಿತಾಗಲಿತ್ತಂಡ ಅಗಲೆ ನಂಜಿಲೆತ್ತು ನೆಟ್ಟ ಅಣ್ಣ ಬಲೆ ನಿಖಲ್ ಬಂದೆ ಕಾರ್ಕಾಲ್ ತೆಲ್ಲಾರ ದಕ್ಕಲ ರಂಜಾಲ ಡ್ರೀಮ್ ಹೌಸ್ ತಕ್ಕಲ ಬಲೆ ಅಂದನ್ ಒಂಚೂರು ಬೇರೆ ಬಲೆ ನಿಖಲ್ ಅಕಲ್ ಇತ್ತ ಕರೆದೆತ್ತ ಪೋಯಿನಗತ್ತ ಅಣ್ಣ ಅಕಲ್ ಬತ್ತಿರತ್ತೆ ಅತ್ತೆ ಓ ಅಕಲ್ ಬತ್ತಿದಿರತ್ತೆ ಬತ್ತದೇರು ಪ್ರಕಾಶರೇ ಕೆಲವರ ಏರು ಕಟ್ಟದನ ದೂರ ಇಪ್ಪು ಕೈತಲ್ಲಿ ಪಂಚಮತ ಸಮಸ್ಯೆ ನಮ್ಮ ಅತ್ತ ಅಗಲೇದಲ್ಲ ನಮಕದಲ್ಲ ಸಂಬಂಧ ತತ್ತು ವಿಷಯ ಬನ್ನಿ ಅಂದು ಅಗಲ ಕರೆದೆತ್ತು ಪೋಯಿ ಬತ್ತಾರೆ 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 ಬಲೆ ಸರಿ ಬತ್ತಾರೆ ಬಲೆ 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 ಮುಂಡಟ್ಟು ಗುತ್ತು ಶ್ವೇತ ಕುಮಾರ್ ರೈ ಕುಲೆಗೆ ಲವಕರೆ ಮುಡಾರು ಕೊಂಡು ಬಿಟ್ಟು ದೇಜು ಪೂಜನ್ ರೆಡ್ಡಿ ನಂಬರ್ದಲ್ಲಿ ಕುಶಕರೆ ಅಣ್ಣ ಬಲೆ ಮೂಡಬೆಟ್ಟು ಗುತ್ತಾಕಲಿ ಬಲೆ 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 ಹಲೋ 33 ಸಾಲವೇ ಆವ್ ಕಾರ್ಕಳ ತೆಲ್ಲರ್ದಾಗಲ ರಂಜಾಲ ಡ್ರೀಮ್ ಹೌಸ್ ದಾಗಲ ಹಾ ಹಾ ಆವ್ ದಾದ ಮನ್ಪಾರು ಅಣ್ಣ ನೆತ್ತ ಬೇರೆಕ್ಕೆ ಮುಡಾರ ಕೊಂಡಿಬೆಟ್ಟು ಮೂಡಬೆಟ್ಟು ಗೊತ್ತು ಐತ ಬೇರೆಕ್ಕೆ ನಾರಾವ್ಯಾಗ ಬೆಟ್ಟು ಜಾರ್ಕಲ ಬರ್ತಾರೆ ಕಾರ್ಕಳ ತೆಲ್ಲರ್ ನಿತಿನ್ ಶೆಟ್ಟರ್ನೆಲ್ಲ ಕುಶ ಕರೆಕ್ಟ್ ರಂಜಾಲ ಡ್ರೀಮ್ ಹೌಸ್ ಒಲನೇನ್ ಶಾಂತ್ ಮಾಯರ್ ಒಂಜಿನ ನಂಬರ್ ಇದೆಲ್ಲ ಲವ್ ಕರೆಕ್ಟ್ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಕ್ಟ್ ಬತ್ತನ ಕಾರ್ಕಳ ತೆಲ್ಲರ್ ನಿತಿನ್ ಶೆಟ್ಟರ್ ನೆರ್ಲು ಕುಶ ಕರೆಕ್ಟ್ ಬತ್ತನ 16 29 16 42 32 ಸಾಲ್ ಮುಡಾರು ಕೊಂಡು ಬೆಟ್ಟ ದಾಖಲು ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಮೂಡಬೆಟ್ಟು ಗುತ್ತು ದಾಖಲು ಆಯ್ತಾ ಬೇರೆ 34 ಸಾಲಿಗೆ ನಾರಾವ್ಯಾಗ ಬೆಟ್ಟಲ್ಲ ಜಾರ್ಕಳ ದಾಖಲು ತಯಾರಾವಡು ಹೊಸಮಾರು ಸೂರ್ಯಶ್ರೀ ಕಾರ್ಕಳ ಬಂಡಸಾಲೆ ಹೊಸಮಾರು ಸೂರ್ಯಶ್ರೀ ನಿಟ್ಟೆ ಬರಪಾಡಿ ಅಂದಂದು ಮುಡಾರ್ ಕೊಂಡು ಬಿಟ್ಟಿದಾಗಲೂ ಕುಶಕರೆಟ್ ಮುಂಡೊಟ್ಟು ಗುತ್ತದಾಗಲೂ ಲವಕರೆಟ್. ಬೋರ್ತಾರೆ 32 ಮುಡಾರ್ ಕೊಂಡು ಬಿಟ್ಟಿದಾಗಲೂ ಕುಶಕರೆಟ್ ಪೆರಾರ ಮೂಡೆ ಬಿಟ್ಟು ಕೂತಾಗಲ್ಲ ಲವಕರೆಟ್. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಮುಡಾರು ಕೊಡ್ನಿ ಬಿಟ್ಟು ದೇಜಿ ಪೂಜೆ ರಡ್ಡೆ ನಂಬರ್ದಾರ ಅಣ್ಣ ಈರ್ ಬೈರಸ್ ಬಾಡದು ಪುಗೇಳ್ ಬಾಡದು ಬೋಬ್ನರ್ ಈರದ ಏರು ಬನ್ನಾಗ ಇರಿಗದಲ್ಲ ಸಂಬಂಧಿ ಪಂಚಾತ್ತಾವು ಕಮಲಡಂಚ ಆಬುಜಿ ಅಣ್ಣ ಬಲೆ 14:77. ನಾರಾವಿ ಹಗ್ಗ ಬಿಟ್ಟು ಆದಿತ್ಯ ನಿಲೆ ಆನಂದ ಸೇರಿಗೆರೆ ರಡ್ಡ ನಂಬರ್ ದೆಲೆಗೆ ಕುಶಕರೆ. ಜಾರ್ಕಳ ಶಾಂತಿ ಯುವಕ ವೃಂದದ ಒಂಜ ನಂಬರ್ ದೆಲೆಗೆ ಲವಕರೆ. ಲವಕರೆ ಜಾರ್ಕಳ ಶಾಂತಿ ಯುವಕ ವೃಂದದಗಲೆಗೆ ಕುಶಕರೆ ನಾರಾವಿ ಹಗ್ಗ ಬಿಟ್ಟು ಆದಿತ್ಯ ನಿಲೆ ಆನಂದ ಶ್ರೀಕರ್ ರಡ್ಡ ನಂಬರ್ ದೆಲೆಗೆ 34ನೇ ಸಾಲು. ಅವು ನೆತ ಬೇರೆಕ್ಕೆ ಉಸ್ಮಾನ್ ಸೂರಸಿ ತಕ್ಲೆ ಕಾರ್ಕಳ ಬಂಡ ಸಾಲ ತಕ್ಲ ಅಲೋ ಓ ನೆತ ಬಿರಿತ್ತಲ್ಲಿ ವಿಶ್ವ ತಯಾರ ಒಂದು ಇಪ್ಪಣತೆ ಉಂಡು ನಾವೊಂದು ಹಾ ಜಯ ಬಂಡ ವಿಷಯ ಅಂದು ಬಾರಿ ಬಂಗದ ಬೇಲೆ ಅತ್ತೆ ನಮ್ಗೆ ಗೊತ್ತಾಗ್ಬಿಡು ಅಣ್ಣ ಪೂರ್ವ ತಯಾರಿಗೆ ಪಣ್ಣ ಒಂಜಿ ನಂಬರ್ ಪಂಡನಿಗೆ ಒಂಜಿ ಗೊತ್ತಾಪಂಡೆ ಅಂದ ಅಂಚನೆ ಬಲ್ಲದ ಬೊಕ್ಕ ಎಲ್ಲಿಯ ಬೊಕ್ಕ ಮಲ್ಲಾಗಲೇ ಪಂತಾತೆ ನಮ್ಮ ಅಂದು ಅಂದ ನಾಯರ್ದೆಲ್ಲ ಸಾಲದ ಬೇರೆ ತಯಾರಾದ ಬತ್ತೆರ ನಾಡು ಅಂದ ಆ ಪೊರ್ತುಗು ನಾಯರ್ದೆಲ್ಲ ಸಾಲು ಒಂದು ವಾರದ ಮುಗಿಯುಂಡು ಪ್ರಯತ್ನ ನಮ್ಮನ ಉಂಡು ಅತ್ತೆ ಸುರುತ ಸುತ್ತು ಮುಗಿಪು ನಂಚಿನ ಪ್ರಯತ್ನ ಅಂದ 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 ಪ್ರಯತ್ನ ಅತ್ತ ಮುಗಿಪೊಡೆ ಅಂದ ಅಂದ ಕರ್ತವ್ಯ ನಮ್ಮ ವ್ಯವಸ್ಥೆದಾಗಲೂ ಬಾರಿ ಹುರುಪುಡು ಉಲ್ಲೇರು ಅಂದಂದು ವ್ಯವಸ್ಥೆದಾಗಲ ಉಳ್ಳೇರು ಇರ್ತಕಲ್ಲ ಉಳ್ಳೇರು ಉಲ್ಲೇರು ಉಲ್ಲೇರು ಬಹುದೇರು ಸಹಕಾರ ಕೊಡ್ತಾರಪ್ಪ ಅಂದಂದು निकलता था निकल इंचा मंत ना आप जाओ ನಾರಾವಿ ತಗಲು ಕುಚ ಕರೆಕ್ಟ್ ಜಾರಕಳ ತಗಲೆಲ್ಲ ಕರೆಕ್ಟ್ ಒಂಚೂರು ತಾಡ ಬರ್ತಾರೆ ಅಲ್ಲೇ ನಾರವ ಹಗ್ಗ ಬೆಟ್ಟು ತಗಲು ಕುಚ ಕರೆಕ್ಟ್ ಜಾರಕಳ ತಗಲೆಲ್ಲ ಕರೆಕ್ಟ್ ಆ ಸೆನ್ಸಾರ್ ತುಂಬುದ ಬಾರ್ ಬಾರಿ ಲವಕರೆತ್ ಲವಕರೆತ ಲವಕರೆತ ಲವಕರೆಟ್ ಬತ್ತನ ಜಾರ್ಕಳ ಶಾಂತಿ ಯುವಕ ವೃಂದದಾಗಲ್ನ ಒಂಜಿ ನಂಬರ್ದಲ್ಲೂ 1570 1570 ಉಸುಮಾರು ಸೂರ್ಯಸಿ ತಕಲೆ ಲವಕರೆಟ್ ಕಾರ್ಕಳ ಬಂಡಸಾಲ ತಕಲೆ ಕುಸಕರೆಟ್ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲು ಲವಕರೆಟೋಲ ಕಾರ್ಕಳ ಬಂಡಸಾಲೆ ದಯಾನಂದ ಶೆಟ್ಟರ್ನೆಲ್ಲು ಕುಶಕರೆಟೋಲ 35ನೇ ಸಾಲ್ ನೆತ ಬೆರಕೆ ಉಸುಮಾರು ಸುರೇಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ಲ ನಿಟ್ಟೆ ಬರಪಾಡಿ ಉಮೇಶ್ ಆಚಾರ್ಯ ರಡ ನಂಬರ್ ದೆಲ್ಲ ತಯಾರಾವಡು ಅಗಲ ತಯಾರಿಪಾಡು 35ನೇ ಸಾಲ ನೆಕ್ತ ಬೇರೆಕೆ ನನ್ನ 36ನೇ ಸಾಲ್ ಅಂದ ಬರ್ತಾರೆ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲು ಲವಕರೆಟ್ ಕಾರ್ಕಳ ಬಂಡಸಾಲೆ ದಯಾನಂದ ಶೆಟ್ಟರ್ನೆಲ್ಲು ಕುಶಕರೆಟ್ ಲವಕರೆತ್ತ ಲವಕರೆಟ್ ಬತ್ತನ ಹುಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲು 14:36. ಬಲೆ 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 ಅಣ್ಣ ಬಲೆ ಹೊಸಮಾರು ಸೂರ್ಯಶ್ರೀ ತಕ್ಕಲ್ಲ ನಿಟ್ಟ ಬರಪಾಡ್ದಕ್ಕಲ್ಲ ನಿಟ್ಟ ಬರಪಾಡಿ ನಿಟ್ಟ ಬರಪಾಡದ 36ನೇ ಸಾಲು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರಿಗೆ ಕುಶಕರೆ ನಿಟ್ಟಿಪರಪಾಡಿ ಉಮೇಶ್ ಆಚಾರ್ಯನ 2ನೇ ನಂಬರ್ದಲ್ಲಿ ಲವಕರೆ. 36ನೇ ಸಾಲ ಒಂದು ನನ್ನ 37ನೇ ಸಾಲಿಗೆ ಬೆಲುವಾಯಿ ಕಂಡಿಗೆ ಬಾಲಿಕೆ ಮನೆ ತಕಲೆ ಹಳದಂಗಡಿ ತಕಲೆ ಕುಕ್ಕಂದೂರು ನಕ್ರೆ ಬಳ್ಳೋಟ ತಕಲೆ ಆಳದ ಪದವು ಪಾಳದಾರ್ ತಕಲೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ತಕಲೆ ನಕ್ರೆ ಪಸರೋಟ ತಕಲೆ ನಿಡ್ಡೋಡಿ ಮಂಜನ ಬೈಲ್ ತಕಲೆ ನಕ್ರೆ ಕೊರಪಲ ಕಟ್ಟೆ ತಕಲೆ ನೆಲ್ಲಿಕಾರ ತಕಲೆ ನಿಟ್ಟೆ ಪರಪ್ಪಾಡಿ ಎ ಜಾರ್ಕಳ ಬಂಡಿಮಠ ಕಾರ್ಕಳ ಬಂಡಿಮಠ ಮುಡಾರ್ ಕೊಂಡಿಬೆಟ್ಟು ಪಳ್ಳಿ ದೊಡ್ಡಮನೆ ಉಜಿರ್ಪೆಟ್ಟು ಬಂಗಾರಕಟ್ಟೆ ಅತ್ತೂರು ಗುಂಡ್ಯಾಡ್ಕ ಎಡಪದವು ಕಣ್ಣೂರಿ ಮರೋಡಿ ಕೆಳಗಿನ ಮನೆ ನಾರವಿ ಹಗ್ಗಬೆಟ್ಟು ಎಡಪದವು ಕಣ್ಣೂರಿ ಇರುವತ್ತೂರು ಕೊಳಕ್ಕೆ ಇರುವ ಗ್ರಂಥಿ ಬೆಟ್ಟು ಬೆಳುವಾಯಿ ಕೆಸರು ಗದ್ದೆ ಮಿಯಾರ್ ಬೋರ್ಕಟ್ಟೆ. ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟಿ ನೆರಳು ಕುಶ ಕರೆಕ್ಟ್ ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ಯ 2 ನಂಬರ್ ಲವ ಕರೆಕ್ಟ್ ಬೆರಿಕೆ ಬೆಲುವಾಯಿ ಕಂಡಿಗೆ ಬಾಲಿಕೆ ಮನೆ ರತ್ನಾಕರ್ ಶೆಟ್ಟಿ ನೆರಳಿಗಳ ಹಳದಂಗಡಿ ಬಲ್ಯಕೋಡಿ ಸುರೇಂದ್ರ ಜೈನ್ 2 ನಂಬರ್ ನೆರಳಿಗಳ. ಹಲೋ ವಿದ್ಯಾಧರ ಇರು ಕಟ್ಟದ ನಾಕ್ಲಿಗೆ ಮೈಕ್ ಹಾಕಿ ನುಜ್ಜಿಗೆ ಅಂದ ಅಂದ ಅಣ್ಣ ವ್ಯವಸ್ಥಾಪಕರು ಪಣ್ಣದುಳ್ಳೇರು ಅಲ್ಪ ಸಾಲದ ಮೇಕ ಮುಟ್ಟ ಎರು ಕಟ್ಟದಿರಿ ಸಾಲದ ಮೈದಾನ ಅಡಿ ಮುಟ್ಟಲ್ಲ ಕೇಣೊಂದಿಜ್ಜಿಂದ ಪಣ್ಣದುಳ್ಳೇರು ಪನ್ಕ ಅಣ್ಣ ಆರ್ಕೆ ಮೋಣ ಪೆರಬಲ್ಲಣ್ಣ ಆರ್ ವಾ ಸಬೆಟ್ ಒಲ್ಪ ದಕ್ಕಡ್ ಪೋಪೆರ್ ಗೊತ್ತಾವ ಎಲ್ಲಿ ಜೀವ ಏ ಜಾಗಿತ್ತಂಡಲ್ಲ ಯಾವುದು ಇಂದು ನಂಕ ನಂಕ ಮಾತಾಡಲ್ಲ ಲೆಪ್ಪನೇ ಬೇಲೆ ನಂದು ಅಂದಪ್ಪ ಬೊಕ್ಕ ಎಂಗ್ಲೇ ಮೈಕ್ ಬರ್ತಾರೆ ಅಲ್ಲೇ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲು ಕುಶ ಕರೆಕ್ಟ್ ನಿಟ್ಟಿಪ್ಪರಪಾಡಿ ಉಮೇಶ್ ಆಚಾರ್ಯರನ್ನ 2ನೇ ನಂಬರ್ದಲ್ಲೂ ಲವ ಕರೆಕ್ಟ್. ಕುಶಕರೆತ ಕುಶಕರೆತ ಕುಶಕರೆಟ್ ಬತ್ತನ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲು 14:71. ಅಣ್ಣ ಬಲೆ ಬಿಲುವಾಯಿ ಕಂಡಿಗೆ ಬಾಲಿಕೆ ಮನೆ ತಕಲೆ ಕುಶಕರೆ ಹಳದಂಗಡಿ ಬಲ್ಲೆಯ ಕೋಡಿ 2 ನಂಬರ್ದಲ್ಲಿ ಗೆಲವಕರೆ 37ನೇ ಸಾಲು. ಬೆಳುವಾಯಿ ಕಂಡಿಗಾಗಲ ಹಳದಂಗಡಿ ಬಲ್ಯ ಕೋಡಿಗ 37ನೇ ಸಾಲು. 38ನೇ ಸಾಲಿಗೆ ಕುಕ್ಕುಂದೂರು ನಕ್ಕರೆ ಬೇಡತಕ್ಕಲ್ಲ ಹಳದ ಪದ ಪಾಡದರ್ತಕ್ಕಲ್ಲ ಬರಡು. ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನೆಲ್ಲು ಕುಶ ಕರೆಕ್ಟ್ ಹಳದಂಗಡಿ ಬಲ್ಯ ಕೋಡಿ ಸುರೇಂದ್ರ ಜೈನ್ರನ್ನ 2ನೇ ನಂಬರ್ದಲ್ಲೂ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಟ್ ಬತ್ತನ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನೆಲ್ಲು 14:64. ಕುಕ್ಕುಂದೂರು ನಕ್ರೆ ಬೆಳ್ಳೊಟ್ಟು ಹೊಸ ಮನೆ ಜಗದೀಶ್ ಶೆಟ್ಟಿ ನೆರಳು ಕುಶ ಕರೆಕ್ಟ್ ಆಳದ ಪದ ಪಾಲದಾಡಿ ಯಶೋಧ ಧರ್ಣಪ್ಪ ಪೂಜಾರಿ ನೆರಳು ಲವ ಕರೆಕ್ಟ್ 38ನೇ ಸಾಲ್. ಹಾ ಹಲೋ ಓ ಓ ಓ ಒಂದು ಎಲ್ಲಿಯ ಪಟ್ಟಿಂಡು ಮುಂದುವರಿದ ಭಾಗ ಕರಟಿತ್ನೇರ್ಲು ಖಾಲಿ ಅಂಡ ಕೂಡ ಎರ್ಲು ತಯಾರಾಡುತ್ತೆ. ಒಂಜಿ ಪಟ್ಟಿ ಉಂಡು ಹೋದರೆ ಈನ ಅಂಚಿದ ಪಾತೆರ್ನ ಕೇಂಜಿ ರವೀಂದ್ರ ಒಂಜಿ 2 ನಿಮಿಷ ಸಮಯ ಬೋಡು. ಅವು ಸಾರಿ. ಹಾ ನಾವೇರ್ದ ಎಲ್ಲಿರ್ಲಿನ ಸಾಲ್ದ ಮುಂದುವರಿದ ಭಾಗ ಪಲ್ಲೆ ಕಾರ್ಕಳ ನಕಲ ಇವತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡರ ಒಂಜಿನ ಮರ್ದೇನಗಲ ಸಿರ್ತಾಡಿ ಬಂಗಾರಬೆಟ್ಟು ಹರೀಶ್ ಶೆಟ್ಟರೆಗಲ ಮಾರನಾಡು ಗುಡ್ಡದ ಮೇಲೆ ಎಸ್ ಕೆ ರಾಜೇಶ್ ಸಾಲಿಯಾನ್ರೆಗಲ ಜಾರ್ಕಳ ಶಾಂತಿ ಯುವಕ ವೃಂದದ 2 ನಂಬರ್ದಲ್ಲೆಗಲ ಅತ್ತೂರು ಕೊಡಂಗೆ ವಿಜಯ ಸಾಲಿಯಾಂಡರ 2 ನಂಬರ್ದಲ್ಲೆಗಲ ಕೆರುವಾಸೆ ಪಾಂಡಿಬೆಟ್ಟು ವೈಷ್ಣವಿ ಆರ್ಯನಾಚಾರ್ಯಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸುಮಿತ್ ಕೃಷ್ಣ ಪೂಜಾರನ್ನ 2 ನಂಬರ್ದಲ್ಲೆಗಲ ಸೂರಾಲು ಗುಂಡಿಬೈಲು ಪ್ರಸ್ವನ್ ಉದಯ ನಾಯ್ಕರ್ನ ರಡ್ಡ ನಂಬರ್ದಲ್ಲೆಗಲ ರಂಜಾಳ ಅಂಚಾರು ಭುಜಬಲಿ ಕಡಮೆರೆಗಲ ಅಂಬಲಪಾಡಿ ಕಿದೂರು ಡೇನಿಸರೆಗಲ ಮಾರೂರು ಹೊಸಮನೆ ಪ್ರಶಾಂತ ಸಾಲಿಯಾನ್ರೆಗಲ ಕಾರ್ಕಡ ಪುಟ್ಟು ಹೊಲ್ಕರ್ ಮನೆ ಸಾಲಿಗ್ರಾಮದಾಕ್ಲೆಗಲ ಬೆಳ್ಳಾರೆ ಕುಂಟುಬುರಿ ಗುತ್ತು ಪ್ರಮಾದ್ ಸುರೇಶ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲೆಗಲ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜರೆಗಲ ಕೋಟಪಡುಕೆರೆ ರಿಜ್ವಾನ್ ಬ್ಯಾರ್ರೆಗಲ ಅತ್ತೂರು ಕಾಬೆಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ರಡ್ಡ ನಂಬರ್ದಲ್ಲೆಗಲ ಮಂದಾರ್ತಿ ಸಿರೂರು ಮುದ್ದುಮನೆ ಶಿವನಾಯ್ಕೆರೆಗಲ ಕಾರ್ಕಳ ನೆಕ್ಲಾಜಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡನ ರಡ್ಡ ನಂಬರ್ದಲ್ಲೆಗಲ ಮರೋಡಿ ಹಸಮನೆ ಪ್ರಕಾಶ್ ಡಿಸೋಜರೆಗಲ ಶ್ರೀ ಮಹಮಾಯಿ ಬೋಲ್ನಡ್ಕ ಜಿನ್ನಪ್ಪ ನಾಯ್ಕೆರೆಗಲ ಸರಪಾಡಿ ಕೆಳಗಿನಮಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನ ಒಂಜಿನ ನಂಬರ್ದಲ್ಲೆಗಲ ಅಜಕಾರು ಕುಂಟನಿ ರವಿಶುಮ ರತಿಕ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೆಗಲ ಕಡನ್ನೆಲ ಕೀರ್ತನ್ ಮೋಹಿತ್ ಪಾಂಡಾರನ ಒಂಜಿನ ನಂಬರ್ದಲ್ಲೆಗಲ ಅಡ್ಡೂರು ನೂಯಿ ಹೊಸಮನೆ ಶರೀಫ್ ಸಾಹೇಬರೆಗಲ ಕಡನ್ನೆಲ ಬೊಮ್ಮಲಗುಡ್ಡೆ ಲತಾಶ್ರೀ ಸಂಯುಕ್ತಾರ್ ಕುಮಾರನ ಒಂಜಿನ ನಂಬರ್ದಲ್ಲೆಗಲ ಕೂರ್ನಾಡುಗುತ್ತು ಸೋಮನಾಥ ನಾಯ್ಕೆರೆಗಲ ರಂಜಾಳ ಮಂಜಲಕೊಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರೆಗಲ ಪರಂಗಿಪೇಟೆ ಕಿದಬೆಟ್ಟು ಧನುಷ್ ಧರ್ಮಣ ಮಣಿವಾಳ್ರೆಗಲ ಸಿರ್ಲಾಲು ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಸಿರ್ವಾರೆಗಲ ಮೂಲ್ಕಿ ಕೊಲ್ಲೂರು ಆನಂದ ಪಾಣಾರೆಗಲ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತರೆಗಲ ನಕ್ರೆ ಪಡ್ಯ ನಮನ ನಿವಾಸ ಶಂಕರ್ ಕುಲಾಲ್ರೆಗಲ 32 ಜೊತೆ ಎರ್ಲನ ಯಜಮಾನ್ರಗಳು ಪದ್ದಾಜಿ ಸಾಲ್ದ ನಾವೇರ್ದ ಎಲ್ಲಿಯ ಮುಂದುವರಿದ ಭಾಗ ಕರ ನಿರ್ಣಯ ಮಲ್ಪಾರೆ ಬರೋಡು. ಬಲೆ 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 ಅಣ್ಣ ಕ್ಯಾಮರಾ ದಾಖಲೆ ರವೀಂದ್ರ ಅಣ್ಣ ಓ ಮುಲ್ಪ ಲವಕರ್ತ ಬರಟ್ ಕ್ಯಾಮರಾದಾರು ಇಜ್ಜರು ದೂರ ಕ್ಯಾಮರಾದ ಕ್ಯಾಮರಾ ಪಿರಬೋಡು ಅಂದ ಲವಕರಿತ ಬರಿತಾಗಲ್ಲ ಲವಕರಿತ ಒಂಚೂರು ಕ್ಯಾಮರಾ ಸ್ವಲ್ಪ ಬದಿಗೆ ಹೋಗಿ ಅಲ್ಪ ಮಧ್ಯ ಹೊಡೆದಿತ್ತಿರತಿ ಕ್ಯಾಮರಾನೇ ಬದಿಗೆ ದಿವಡ ಏಳಾರ ನಿಶಾನದ ಅಲ್ಪ ಕ್ಯಾಮರಾ ಒಂಚೂರು ಬರಿಕ ದಿವಡ ಆಪುಣಿಗೆ ಅಣ್ಣ ಯಾರು ಅದು ಲೈವ್ ತೋ ಜಾತಿ ಆ ಲೈವ್ ಟೆಲಿಕಾಸ್ಟ್ ಮಾಡಬಾರ್ದು ದಯವಿಟ್ಟು ಅಲ್ಲೊಂದು ನೀವು ಕ್ಯಾಮರಾ ಇಟ್ಟು ಹೋಗಿದ್ದೀರಿ ಸ್ವಲ್ಪ ಅದನ್ನು ಬದಿಗೆ ಸರಿಸಬೇಕು. ಕುಕ್ಕಂದೂರು ನಕ್ಕರೆ ದಕ್ಕಲ ಕುಶಕರಟ ಲವಕರಟ ಆಳದ ಪದವು ಪಾಳೆದರ ತಕ್ಕಲು. ಹಲೋ ಓ ಓ ಒಂಜಿ ವಿಷಯ ಈ ನಮ್ಮನ ಮಾತ ಕಮಲ ಅಭಿಮಾನಿ ಬಂದುಲ್ಡ ಒಂಜಿ ನಿಮಿಷ ಉಂತಲೆ. ಹಲೋ ಸರಿ ಸರಿ. ಸುಮಾರು 5 ದಶಕಕ್ಕೂ ಹೆಚ್ಚು ಕಾಲ ಕಮಲ ಕ್ಷೇತ್ರೋಡು ಎರ್ಲಿನ ಕಟ್ಟದ್ದು ನಮ್ಮನೊಟ್ಟು ಕಮಲೋಡು ಪಾಲ್ಪಡೆ ನಂಚಿನ ಕಕ್ಕೆಪದ ಉಪೇರ್ಗಲು ಬಾಬು ಗೌಡೇರು ಇನ್ನಿತ ದಿನಕ್ಕೂ ನಾವೇರ್ದ ಮಲ್ಲ ವಿಭಾಗದ ಇರಲಿನ ಮನ ಕೂಟು ಕಡಬಿಡ್ದು ಕೂಟೋಗು ಸ್ಪರ್ಧೆಗೆ ಜಪ್ಪರಿತ್ತೀರಿ. ಅಕಸ್ಮಾತ್ ಅದು ಇನ್ಯಾರು ಇಡೆ ಬರೋಡಿತ್ತಿರ ಕಂಬಳಗೂ ದೈವಾದಿನ ರಾತಿರು ಆ ಪೊರ್ತುಡು ಅರೆ ನಮ್ಮ ಕಂಬಳದ ಮಾತಿರಲ ಬಯ್ಯದ ಸಭಾ ಕಾರ್ಯಕ್ರಮ ನಮ್ಮ ಅರೆನ ಆತ್ಮಗೂ ಶಾಂತಿ ಕೋರ್ದು ನಮ್ಮ ಮೌನ ಪ್ರಾರ್ಥನೆ ಮಲ್ಪರಲ್ಲ. ಈ ವಿಚಾರನು ಮಾತಾ ಕಮಲಾ ಬಂಧುಲಿಗೆ ತೆರಿಪವರಿಗೋಸ್ಕರ ಈ ಸಂದರ್ಭ ಪ್ರಕಟಣೆ ಮಲ್ತೊಂದಿಲ್ಲ. ಬಾಬು ವೆಂಕಪ್ಪ ಗೌಡರ್ನ ನಾವೇರ್ದ ಮಲ್ಲ ವಿಭಾಗದಲ್ಲಿ ಕೂಟಕ್ಕೆ ಬತ್ತಿತ್ತೀರಿ. ಆರ್ನ ಆಕಸ್ಮಿಕ ಮರಣ ಆಯ್ನ ಕಾರಣಕ್ಕೋಸ್ಕರ ಆರ್ನ ಇರ್ಲಿನಕಲು ಸ್ಪರ್ಧೆ ಪಿರ ದಿರಂದು ಬೋತೀರಿ. ಇತನ ಮಾತಾ ಕಮಲ ಬಂಧುಲು ನಮ್ಮ ನಮ್ಮ ಇತ್ನಾಲ್ಪಾರಿಗೆ ದೇವರಡ ಪ್ರಾರ್ಥನೆ ಮಲ್ಪುಗ ಬಯ್ಯದ ಸಭಾ ಕಾರ್ಯಕ್ರಮ ನಮ್ಮ ಅರೆಗೆ ಆತ್ಮಗೂ ಶಾಂತಿ ಕೋರ್ದು ಒಂದು ನಿಮಿಷದ ಮೌನ ಪ್ರಾರ್ಥನೆ ಮಲ್ಪರುಂಡು. ವಿಚಾರಣೆ ಹಾಕಲ ಇಲ್ಲದಕ್ಕಲ್ಲ ತೆರಿಪಾರೆ ಬಂತೀರಿ. ನಮಕ್ ಮಾತಿರಲ್ಲ ನೋವುಂಡು. ಒರಿ ಹಿರಿಯ ಎರ್ಲನ ಯಜಮಾನರು ಸುಮಾರು 5 ದಶಕ್ಕೂ ಹೆಚ್ಚು ಕಾಲ ಕಮಲಕೂಟೋಡು ಪಾಲ್ಪಡೆದಿದ್ದಾರೆ. 37ನೇ ಸಾಲು. ನವನ 14ನೇ ವರ್ಷದ ಬಯಲು ಕಂಬಳಗ್ ಡಾಕ್ಟರ್ ಸಿಪಿ ಅಧಿಕಾರಿ ನಿವೃತ್ತ ಪ್ರೊಫೆಸರ್ ಚಿಕ್ಕಲ್ಬೆಟ್ಟು ಕಾರ್ಕಳ ಮೇರ ಆಗಮಿಸ ನಮ್ಮ ಸಮಿತಿಯ ಕೋಶಾಧಿಕಾರಿ ಆಯ್ನ ಶ್ಯಾಮ್ ಶೆಟ್ಟಿ. ಕುಶಕರೆತ್ತ ಅಣ್ಣ ಅಣ್ಣ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಕುಕ್ಕುಂದೂರು ನಕ್ರೆ ಬೇಲೊಟ್ಟು ಹೊಸಮನೆ ಜಗದೀಶ್ ಚಟ್ನಲ್ 1467. ಡಾಕ್ಟರ್ ಸಿಪಿ ಅಧಿಕಾರಿ ನಿವೃತ್ತ ಪ್ರೊಫೆಸರ್ ಚಿಕ್ಕಲ್ಬೆಟ್ಟು ಕಾರ್ಕಳ ಮೇರೆಗೆ ಕಂಬಳ ಸಮಿತಿ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಾಗಾಡಿ ಕುಶ ಪೂಜಾರನೆಲ್ಲ ಲವಕರೆ ನಕ್ರೆ ಪಸರೊಟ್ಟು ಅಶ್ವಥ್ ಪೂಜಾರನೆಲ್ಲ ಕುಶಕರೆ ಕುಶಕರೆ ನಕ್ರೆ ಪಸರೊಟ್ಟು ದಗಲ ಲವಕರೆ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಾಗದಾಗ ಒಲ್ಲಿಯಾನೆ ಒಲ್ಲಲಿಯನ್ ಮೆಣ್ಣನ್ ಸರಿ ಯಕ್ಷಧ್ವನಿ ಕಾರ್ಕಳ ಈ ಲವಕುಶ ಜೋಡ್ಕರೆ ಕಂಬಳಡು ಒಂಜಿ ಸ್ನೇಹಕೂಟದಲ್ಲ ಉಸ್ತುವಾರಿಗೆ ತೊಂದನಾರು ಬಾರಿ ಮಲ್ಲ ಕಂಬಳ ಅಭಿಮಾನಿ ಅಲ್ಪ ಕಂಬಳ ಉಂಡು ಅಲ್ಪ ಪೋತನಾರು. ಮೇರೆಗೆ 13 ವರ್ಷದ ಈ ಕೂಟಕ್ಕೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಿಲ್ಲ ಒಲ್ಲಿಯಾರೆ ಒಲೆರಿಯನ್ ಮೆಂಡನ್ಸ್. ಅಣ್ಣ ನಿಡ್ಡೋಡಿ ಮಂಜನ ಬೈಲ್ದಕ್ಕೆಲ್ಲ ನಕ್ರೆ ಕುರಪ್ಪಲ ಕಟ್ಟದಕ್ಕೆಲ್ಲ ತಯಾರಾವಡು 31ನೇ ಸಾಲ ಇತ್ತಾವಂದುಂಡು 40ನೇ ಸಾಲಿಗೆ ನಿಡ್ಡೋಡಿ ಮಂಜನ ಬೈಲ ನಕ್ರೆ ಕುರಪ್ಪಲ ಕಟ್ಟದಕ್ಕೆಲ್ಲ ಬರಡು. ಹಾ ಅಂದಂದು ಬರಡು ನಕ್ರೆ ಬಸರೊಟ್ಟತ ನಕ್ರೆ ಬಸರೊಟ್ಟು ಬಲಿ ನೆತ್ತ ಬೆರಿಕಲ್ಲ ನಕ್ರೆನಿ ಗಿರಿಜಾ ಗಿರಿಜಾ ರೋಡ್ ಲೈನ್ಸ್ ನೆಕ್ರೆ ಬಸರೊಟ್ಟು ದಕ್ಕಲ ಬಲಿ ನೆತ್ತ ಬೆರಿಕಿ ನಿಡ್ಡೋಡಿ ಮಂಜನ ಬೈಲ್ದಕ್ಕಲ್ಲ ನಕ್ರೆ ಕೊರಪ್ಪಲ ಕಟ್ಟದಕ್ಕಲ್ಲ ತಯಾರೋಡು. ಪ್ರಕಾಶರೇ ಓ ಬಲ್ಲದ ಮಲ್ಲ ಬಕ್ಕೆ ಎಲ್ಲಿಯಾಗಲಿ 4 ಗಂಟೆಗಿಂದ ನಮ್ಮ ಪಂತ ಅಂದು ಅಂದ್ ಕುಡೋರೆ ನಮ್ಮ ನೆನ್ಪು ಮಲ್ಪುನು ಸಮಯ. ದಾಲ ಕುಂಬಿಗೆ ಜೊತೆ ಇಜ್ಜಿ ಇಜ್ಜಿ ಅಲ್ಲೆತ್ತ ನಮಲ ಬೇಲೆಂಡು ನಂಕಂತೆ ಅಂದು ಅಂದ್ ಅರ್ಧ ಬೇಲೆ ಒರಿದ ನೆಟ್ಟು. ಬಾರಿ ತುಂಬಾರು ಅಲ್ಲೇ ಗಿರಿಜಾ ರೋಡ್ ಲೈನ್ಸ್ ತಗಲು ಲವ ಕರೆಕ್ಟ್ ನಕ್ರೆ ಹೊಸರೊಟ್ಟು ತಗಲು ಕುಶ ಕರೆಕ್ಟ್. ಚಪ್ಪಲೆ ತಟ್ಲೇನಿಗೆ ಲವ ಕರೆತ ಚಪ್ಪಲೆ ಪಾಡಿ ಇರ್ತಲೆ ಲವ ಕರೆತ ಲವ ಕರೆಕ್ಟ್ ಬತ್ತನ ಗಿರಿಜಾ ರೋಡ್ ಲೈನ್ಸ್ ಕೋಟ ಗಾಡಿ ಕೂಸ ಪೂಜಾರನೆಲ್ಲ 1483 ಸ್ಪರ್ಧೆ ಬಂಡಂಚ ಅಂದ ನಿಡ್ಡೋಡಿ ಮಂಜನ ಬೈಲು ಪ್ರಿನ್ಸಿಯಾ ಮೈಕಲ್ ಡಿಸೋಜರ್ ನೆಲ್ಲು ಲವ ಕರೆಕ್ಟ್ ನಕ್ರೆ ಕೊರಪಲಕಟ್ಟೆ ವಿಕ್ಟರ್ ವೇಳೆ ದಲ್ಬೆಟ್ಟ ನೇರ್ಲು ಕುಸ ಕರೆಕ್ಟ್ ದಾದ ಅಂದು 40ನೇ ಸಾಲವೇ ಆವಿಯೇ ನಿಡ್ಡೋಡಿ ಮಂಜನ ಬೈಲು ತಗಲು ಲವ ಕರೆ ನಕ್ರೆ ಕೊರಪಲ ಪಲಕೆ ತಗಲೆ ಕುಶಕರೆ. ನಿಡ್ಡೋಡಿ ಮಂಜನ ಬೈಲು ದಕ್ಕಲು ಲವ ಕರೆಕ್ಟ್ ನಕ್ರೆ ಕೊರಪಲ ಕಟ್ಟೆ ದಕ್ಕಲು ಕುಶ ಕರೆಕ್ಟ್ ಅಂದು 40ನೇ ಸಾಲ್ ನೆಲಿಕಾರ ತಗಲು ನೆಟ್ಟೆ ಪರಪಾಡಿ ತಗಲು ಬೆರಿಕಿ ಪೋಡ್ 41ನೇ ಸಾಲ್ಗೆ ತಯಾರಾವಡು. ಹಾ 42ನೇ ಸಾಲ್ಗೆ ಕಾರ್ಕಳ ಗಂಡಿಮಠ ತಕಲ್ಲ ಮುಡಾರು ಕುಂಡಿಬೆಟ್ಟು ತಕಲ್ಲ. ಹಾ ಪಲ್ಲಿ ದೊಡ್ಡ ಮನೆ ಉಜಿರಿಬೆಟ್ಟು ಬಂಗರಕಟ್ಟೆ ಅಲ್ಲೇ ನಿಡ್ಡೋಡಿ ಮಂಜನ ವೆಲ್ದಗಲ್ಲ ಕರೆಕ್ಟ್ ನಕ್ರೆ ಕೊರಪಲ ಪಲ್ಕೆ ತಗಲು ಕುಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಲವಕರೆಟ್ ಬತ್ತನ ನಿಡ್ಡೋಡಿ ಮಂಜನ ಬೈಲು ಪ್ರಿನ್ಸಿಯಾ ಮೈಕೆಲ್ ಡಿಸೋಜರ್ ನೆಲ್ಲು 1477. ನೆಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವನ 2 ನಂಬರ್ ದೆಲ್ಲು ಕುಶಕರೆಟ್. ನಿಟ್ಟೆಪರಪಾಡಿ ಉಮೇಶ್ ಆಚಾರ್ಯನ 1 ನಂಬರ್ ದೆಲ್ಲು ಲವಕರೆಟ್. 41ನೇ ಸಾಲ್. ನೆಲ್ಲಿಕಾರ ಸ್ವಾಸ್ತಿ ಸ್ವಸ್ತಿಕ್ ಯುವ ಬಾಂಧವನ 2 ನಂಬರ್ದಲ್ಲೂ ಕುಶಕರಿಟೋಲ. ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯರನ 1 ನಂಬರ್ದಲ್ಲೂ ಲವಕರಿಟೋಲ. ಅಣ್ಣ ಉಂತಲಿ ಉಂತಲಿ. ಅಣ್ಣ ಕಾರ್ಕಳದಕ್ಕಲ್ಲ ಮುಂಡಾರದಕ್ಕಲ್ಲ ನೆತ್ತ ಬ್ರೇಕ್. ಅಣ್ಣ ಉಂತಲಿ ಗಟ್ಟಿ ಮಲ್ತೋಲ್ ನಡಿಗಿ. ಬರ್ತಾರೆ. ನೆಲ್ಲಿಕಾರ ಸ್ವಾಸ್ತಿ ಸ್ವಸ್ತಿಕ್ ಯುವ ಬಾಂಧವರ ಕುಶಕರೆಟ್ ನೆಟ್ಟೆ ಪರಪಾಡಿದಾಗಲೆಲ್ಲ ಕರೆಕ್ಟ್. ಕುಶಕರೆತ್ತ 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 ಕುಶಕರೆಟ್ ಬತ್ತನ ನೆಲ್ಲಿಕಾರ ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನ 2 ನಂಬರ್ದಲ್ಲೂ 15:58. ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕ ಬಿಟ್ಟು ಕೋಡಿಮನೆ ಅದ್ವಿಕ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಕುಶಕರೆಟುಲ. ಮುಡಾರುಕೊಂಡಿ ಬಿಟ್ಟು ದೇಜು ಪೂಜಾರನ 1 ನಂಬರ್ದಲ್ಲೂ ಲವಕರೆಟುಲ. ಅಣ್ಣ ಪಳ್ಳಿ ದೊಡ್ಡ ಮನೆ ತಕುಲ ಉಜಿರೆ ಬಿಟ್ಟು ಬಂಗಾರ ಕಟ್ಟೆ ತಕುಲ. ಅಣ್ಣ ಬಲೆ ನೆತ್ತ ಬೆರಕೆ ನಿಗ್ಲಿಕ್ಕೆ ಸಾಲು. ಅಣ್ಣ ಪಳ್ಳಿ ದೊಡ್ಡ ಮನೆ ತಕಲು ಉಜಿರೆ ಬಂಗಾರ ಬೆಟ್ಟು ತಕಲು ಒಳ್ಳಾರತ. ಹತ್ತೂರು ಗುಂಡೆಡ್ಕ ತಕೊಲೆ ಎಡಪದವು ತಕಲ ಬಲೆ ಕಡೆತೊಲು ಬಲೆ. ಅಣ್ಣ ಹತ್ತೂರು ಗುಂಡೆಡ್ಕ ಎಡಪದವು ತಕಲು. ಅಣ್ಣ ಅಲ್ಪ ಕರೆತ ಬರಿಟು ಬರ್ಪನಾರು ಒಂಚೂರು. ಅಣ್ಣ ಕುಶ ಕರೆತ ಬರಿಟು ಬರ್ಪನಾರು ಒಂಚೂರು ಅಕರಡು ಬರಡು. ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಗೊಲ್ಲ ನಾರಾವಿ ಹಗ್ಗ ಬೆಟ್ಟು ತಗೊಲ್ಲ. ಅಣ್ಣ ಬಲಣ್ಣ ಕರತೊಲು ಬಲೆ. ಎಡಪದವು ಕಣ್ಣೂರು ತಗೊಲ್ಲ ಕೊಳಕೆ 20 ಕೊಳಕೆ ತಗೊಲ್ಲ. ಬೆಳವಾಯಿ ಕೆಸರು ಗದ್ದೆ ತಗೊಲ್ಲ ಮಿಯಾರು ಬೋರ್ಕಟ್ಟೆ ತಗೊಲ್ಲ. ಜಾಲಕಾಳ ಬಂಡಿಮಠ ಸಿದ್ದಿ ನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಕುಶಕರೆಟ್. ಮುಡಾರು ಕೊಂಡಿಬಿಟ್ಟು ದೇಜಿ ಪೂಜಾರನ್ 1 ನಂಬರ್ದಲ್ಲೂ ಲವಕರೆಟ್. ಕುಶಕರೆತ ಕುಶಕರೆತ ಕುಶಕರೆಟ್ ಬತ್ತನ ಜಾರ್ಕಳ ಬಂಡಿಮಠ ಸಿದ್ದಿ ನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ 14 14 15 14 ಸಾರಿ 15.14. ಪಳ್ಳಿ ದೊಡ್ಡ ಮನೆ ಶೇಖರ ಭುಜಂಗ್ ಶೆಟ್ಟರ್ನರು ಲವಕರೆಟುಲ. ಉಜಿರಬೆಟ್ಟು ಬಂಗಾರಕಟ್ಟೆ ಯಾಕೂಬ್ ಸಾಹೇಬರ್ನ 1 ನಂಬರ್ದಲ್ಲೂ ಕುಶಕರೆಟುಲ. ಲವಕರ ಪಳ್ಳಿ ದೊಡ್ಡ ಮನೆಗೆ ಕುಶಕರ ಉಜಿರಬೆಟ್ಟು ಬಂಗಾರಕಟ್ಟೆಗೆ. ಅಣ್ಣ ಹತ್ತೂರು ಗುಂಡೆ ತಗೊಲ್ಲ ಎಡಪದವು ಕಣ್ಣು ತಗೊಲ್ಲ ನೆತ್ತ ಬೆರಕೆ ಸಾಲ ನಿಕ್ಲಿಗೆ. ಅಣ್ಣ ಬೆಳವಾಯಿ ಕೆಸರುಗದ್ದೆ ತಕೊಲ್ಲ ಮೀಯಾರು ಬೋರ್ಕಡೆ ತಕೊಲ್ಲ ಅಣ್ಣ ಬಲೆ ಕರೆತೊಲೆ ಬೆಲೆ ನಿಕುಲು ಅಣ್ಣ ಉಂತಲಿ ಉಂತಲಿ ಬರ್ತಾರೆ ಪಳ್ಳಿ ದೊಡ್ಡ ಮನೆ ತಗಲಲ್ಲ ಅವ ಕರೆಕ್ಟ್ ಉಜಿರು ಬೆಟ್ಟು ಬಂಗಾರ ಕಟ್ಟ ತಗಲ ಕುಶ ಕರೆಕ್ಟ್ ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆಟ್ ಬತ್ತನ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ರನೆಲ್ 15 23 18 ವರ್ಷದ ಮೇಯರ್ದ ಲವಕುಶ ಜೋಡ್ಕರೆ ಕಮಲ ಕುಟಾಗಿ ಜಿಲ್ಲಾ ತೀರ್ಪುಗಾರರ ಸಂಚಾಲಕರು ವಕೀಲರು ನಿಕಟಪೂರ್ವ ಕಾರ್ಯದರ್ಶಿಲು ಶ್ರೀಯುತ ರಂಜಾಳ ಕಾರ್ಯ ಸುರೇಶ್ ಕೆ ಪೂಜಾರರು ಈ ಪೊರ್ತು ಬತ್ತುಕು ನಮ್ಮನೊಟ್ಟಿಗೂ ಕಮಲ ಕೂಟೋಡು ಪಾಲು ಪಡೆಯುವುದಿಲ್ಲರಿ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೊಂದಲ್ಲ ಅಂಚೆ ನಮ್ಮ ಹಿರಿಯ ತೀರ್ಪುಗಾರರು ಮೊಗೆರಡಿ ಸುಧಾಕರ್ ಶೆಟ್ರು ಅರ್ಲ ಈ ಪೊರ್ತು ಬತ್ತದ ಕೂಟೋಡು ಪಾಲು ಪಡೆಯುವುದಿಲ್ಲರಿ ಒಗಲೆಗೆ ಮಾತೆರಗಿಲ್ಲ ಒಂಜೆ ಪತ್ತೆರಡು ಆತ್ಮೀಯವಾಯಿನ ಲೆಪ್ಪೋಲೇನು ಈ ಕೂಟೋಗು ಬಯಸೊಂದಿಲ್ಲ. ಅತ್ತೂರು ಗುಂಡೆಡ್ಕ ಪರಪ್ಪು ದರ್ಕಾಸು ಮನೆ ಎಲ್ ವಿ ದೀಪಕ್ ಕುಮಾರ್ ನೆರಳು ಲವಕರೆಟುಲ ಎಡಪದವು ಕಣ್ಣೂರಿ ಜಯರಾಮ್ ಗೌಡರ ರಡ ನಂಬರ್ದಲ್ಲೂ ಕುಶ ಕರೆಟುಲ ಕುಶಕರ ಎಡಪದವು ಕಣ್ಣೂರಿಗೆ ಲವಕರ ಅತ್ತೂರು ಗುಂಡೆಡ್ಕ ಪರಪ್ಪು ಮಿಯಾರು ಉಂತಲಿಂದ ದಾಯ ತಿರ್ಗವರು ಲವಕುಶ ಜೋಡುಕರೆ ಜೋಡುಕರೆ ಬಯಲು ಕಬಲದ 19 ವರ್ಷದ ಈ ಸಂಭ್ರಮ ಮರೋಡಿ ಕೆಳಗಿನ ಮನೆ ತಗೊಳ್ಳ, ನಾರಾ ವೆಗ್ಗ ಬಿಟ್ಟು ತಗೊಳ್ಳ. ಅಣ್ಣ ಬಲೆ. ಎಸ್ ಕೆ ಸಾಲಿಯನ್ರು ಅಣ್ಣ ಬಲೆ, ಬೆಳ್ಮನಿ ಸಾಲೆ. ಉದ್ಯಮಿ ಅಣ್ಣ ಬೆಳುವಾಯಿ ಕೆಸರುಗಡ್ಡೆ ಪಡೀಲ್ ತಗೊಳ್ಳ, ನಮ್ಮ ಮಿಯಾರು ಕಂಬಳ ಬೋರ್ಗಡ್ಡೆ ಸಮಿತಿಯ ತಗೊಳ್ಳ. ಕೋಶಾಧಿಕಾರಿ ಐನಂಚಿನ ಶ್ಯಾಮ್ ಶೆಟ್ರು ಶಾಲು ಅಣ್ಣ ಬೆಳುವಾಯಿ ಕೆಸರುಗಡ್ಡೆ ಪಡೀಲ್ ತಗೊಳ್ಳ. ಎದುಕೊನೊಡೊಂದಕ್ಕೆ ಏನೊಂದಿಲ್ಲ ಅಣ್ಣ ಮಿಯಾರು ಬೋರ್ಗಡ್ಡೆ ತಗೊಳ್ಳ. ಬಲೆ, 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 ಕರೆತೊಲೆ ಬಲೆ. ನಲ್ಲೂರು ಬಾಲಕೃಷ್ಣ ಶೆಟ್ರು ಉದ್ಯಮಿಲು ಬೈದೇರು ರೇಗ್ಲ ಬಾರಿ ಮೋಕೇಡು ಅರ್ತಿ ಬಿಡ್ತಿಡು ಕಂಬಳ ಸಮಿತಿದ ಪರವಾದ ಎದುಕೊನೊಂದಿಲ್ಲ. ಅಣ್ಣ ಕಾರ್ಕಳ ನೆಕ್ಲೇಜ ಗುತ್ತು ತಗೊಲ್ಲ, ಶಿರ್ತಾಡಿ ಬಂಗಾರ ಬೆಟ್ಟ ತಗೊಲ್ಲ, ಮಾರ್ನಾಡು ಗುಡ್ಡದ ಮೇಲೆ ತಕೊಲ್ಲ, ಜಾರ್ಕಳ ಶಾಂತಿನ ಕುಲ್ಲ, ಹತ್ತೂರು ಕೊಡಂಗ ತಕೊಲ್ಲ, ಕೆರವಾಶೆ ಪರಾಡಿ ಬೆಟ್ಟ ತಗೊಲ್ಲ, ಹಳೆ ಅಂಗಡಿ ಕೊಪ್ಪಳ ತಕೊಲ್ಲ, ಸೂರಾಳ್ ಗುಂಡಿ ಬೈಲ್ ತಕೊಲ್ಲ. ಅಣ್ಣ ನಾವರದಲ್ಲಿ ಸಾಲ ತಕೊಲ್ಲ, ತಡ ಮಲ್ಪ ನೆನಕಲು ಬರಡು, ತಡ ಮಲ್ಪರಜ್ಜಿ. ಬರ್ತಾರೆ ಹತ್ತೂರು ಗುಂಡೆಡಕ ಪರಪ್ಪು ದರ್ಖಾಸ್ತದಾಗಲ ಲವಕರೆಟ್ ಎಡಬದವು ಕಣ್ಣೂರಿದಾಗಲ ಕುಶಕರೆಟ್ ಲವಕರೆತ ಲವಕರೆತ ಲವಕರೆಟ್ ಬತ್ತನ ಹತ್ತೂರು ಗುಂಡೆಡಕ ಪರಪ್ಪು ದರ್ಖಾಸ್ತ ಮನೆ ಎಲ್ರಿ ದೀಪಕ್ ಕುಮಾರ್ ಏನರ್ಲು 15 18 15.18. ಮರೋಡಿ ಕೆಳಗಿನ ಮನೆ ಕೃತಿಶಾಣಿ ಪೂಜಾರನ ಒಂಜಿನ ನಂಬರದಿರಲು ಕುಶಕರೆಟುಲ್ಲ, ನಾರಾವ್ಯಗ್ಗ ಬಿಟ್ಟು ಆದಿತ್ಯ ನಿಲಯ ಆನಂದ ಶೇರಗಾರನ ಒಂಜಿನ ನಂಬರದಿರಲು ಲವಕರೆಟುಲ್ಲ. ಅಣ್ಣ ಬೆಳುವಾಯಿ ಕೆಸರುಗದ್ದೆ ತಕೊಲ್ಲ, ಮೀಯಾರು ಬೋರ್ಕಟ್ಟೆ ತಕೊಲ್ಲ ಬತ್ತಾರ. ಅಣ್ಣ ಬೆಳುವಾಯಿ ಕೆಸರುಗದ್ದೆ ತಕೊಲ್ಲ, ಅಣ್ಣ ಮೀಯಾರು ಬೋರ್ಕಟ್ಟೆ ತಕೊಲ್ಲ. ಅಣ್ಣ ಬಲೆ ಬಲೆ ಪತ್ತೊಲ್ಲೆ ಪತ್ತೊಲ್ಲೆ ಇರ್ಲೇನು ಪತ್ತೊಲ್ಲೆ ದಾದಿ. ಅಣ್ಣ ಕಾರ್ಕಳ ನೆಕ್ಲೇಜ ಗುತ್ತು ತಗೊಲ್ಲ, ಶಿರ್ತಾಡಿ ಬಂಗಾರ ಬೆಟ್ಟ ತಗೊಲ್ಲ, ಮಾರ್ನಾಡು ಗುಡ್ಡದ ಮೇಲೆ ತಗೊಲ್ಲ, ಜಾರ್ಕಳ ತಗೊಲ್ಲ. ಲವಕರೆಟ್ ನಾರವೇ ಅಗ್ಗಬಿಟ್ಟು ಆದಿತ್ಯನಿಗೆ ಆನಂದ ಶೇರಿಗಾರ ಒಂಜಿ ನಂಬರ್ದಲ್ಲು ಹತ್ತೂರು ಕೊಡಂಗಿ ತಕೊಲ್ಲ, ಕೆರವಾಶೆ ಪರಾಡಿ ಬೆಟ್ಟ ತಕೊಲ್ಲ, ಹಳೆ ಅಂಗಡಿ ಕೊಪ್ಪಳ ತಕೊಲ್ಲ, ಸೂರಾಳು ಗುಂಡಿ ಬೈಲ್ ತಕೊಲ್ಲ, ರಿಂಜಾಳ ಅಂಚಾರ ತಕೊಲ್ಲ, ಅಂಬಲಪ್ಪಾಡಿ ತಕೊಲ್ಲ. ಅಣ್ಣ ಬಲೆ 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 ತಡಮಲ್ಪರಜ್ಜಿ ನಾವರದಲ್ಲಿ ಸಾಲ ತಕೊಲ್ಲ. ಅಣ್ಣ ಉಂತಲೆ ಉಂತಲೆ ತಿರ್ಗವನ ಕ್ರಮಜ್ಜಿ. ಅಣ್ಣ ಬಲೆ ಬಲೆ ಕುಡರಿ ನಮ್ಮನೆ ಐನಾರು ಬಿನ್ನೆ ತೀರ್ಪುಗಾರ ಸಂಚಾಲಕರಾಯಿನಾರ್ ಶ್ರೀಯುತ ಸುರೇಶ್ ಕೆ ಪೂಜಾರ್ ಅಡ್ವೊಕೇಟ್ ಆದಿತಿನಾರ್ ರೆಂಜಾಳದಾರ್ ಇರೆಲ್ಲ ಬಾರಿ ಮೋಕಿಡ್ ಅರ್ತಿ ಬಿಡ್ತಿಡು ನಮ್ಮ ಪದ್ದರ್ಮನೆ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬ್ಲಗು ಬಾರಿ ಮೋಕಿಡ್ ಎದುಕೊನೊಂದಿಲ್ಲ ಗಿರೀಶ ಮೇಂಡ್ರು ಮೆರೆಗ್ಲ ಶಾಲು ಪಾರ್ದು ಎಗ್ಲೆ ಈಗ ಸಂಭ್ರಮದ ಪದ್ದರ್ಮನೆ ವರ್ಷದ ಲವಕುಶ ಜೋಡು ಕರೆ ಬಯಲು ಕಂಬ್ಲಗು ಬಾರಿ ಸಿರ್ತಾಡಿ ಬಂಗಾರ ಬೆಟ್ಟು ಅಣ್ಣ ಸಿರ್ತಾಡಿ ತಗಲು ಅಣ್ಣ ಸಿರ್ತಾಡಿ ಬಂಗಾರ ಬೆಟ್ಟು ತಗಲು ಬಲೆ ಕರೆತೊಲೆ ಬಲೆ ಅಣ್ಣ ಮಾರ್ನಾಡು ಗುಡ್ಡದ ಮೇಲೆ ತಗೊಲ್ಲ ಜಾರ್ಕಾಳ ತಗೊಲ್ಲ ಬಲೆ ಕರೆತೊಲೆ ಬಲೆ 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 ಅಣ್ಣ ನಿಕಲೊಂದು ಉಂತ ಉಂತೋಡು ಉಂತೋಡು ಅಣ್ಣ ಉಂತೋಡು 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 ಮರೋಡಿ ಕೆಳಗಿನ ಮನೆ ಕೃತೇಶಾಣಿ ಪೂಜಾರಣ ಒಂಜಿನ ನಂಬರ್ದಲ್ಲೂ ಕುಶ ಕರೆಟೋಲ್ಲ ನಾರಾವಿ ಹಗ್ಗ ಬಿಟ್ಟು ಆದಿತ್ಯ ನಿಲಯ ಆನಂದ ಶೇರಿಗಾರನ ಒಂಜಿನ ನಂಬರ್ದಲ್ಲೂ ಅವ ಕರೆಟೋಲ್ಲ ಅಣ್ಣ ಬೆಳುವಾಯ ಕೆಸರುಗದ್ದೆ ತಗೊಳ್ಳು ಬಲೆ ಗಂಧ ಬಲೆ ಬಲೆ ಹಾ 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 ಅಣ್ಣ ಗಂತ ಬನ್ನ ರಡ್ಡು ಬಾಲ್ ಇರಲಿ ಗಟ್ಟಿ ಮಲ್ತ ನೋಡು ಹಾ ಹಾ ಪತ್ತೊಲ್ಲೆ ಓ ಹಲೋ ಓ ಸೆನ್ಸಾರ್ ರಿಸೆಟ್ ಮಲ್ಪಡತ್ತೆ ಅಂದ ರಿಸೆಟ್ ಆವಡ ಬುಡೊಚ್ಚು ಬುಡೊಚ್ಚು ಅಣ್ಣ ಬಲೆ ಬಲೆ ಪಿರ ಪತ್ತೊಂಬಲೆ ಇರ್ಲಿ ದಾಯ ಅಲ್ಪನೆ ಉತ್ತೊಂದಾರೆ ಉಂತವರ ಬಂದಿಡು ಉಂತದ್ ಕೊರಲೆತ್ತೆ ಪತ್ತೊಂದು ಪೋಂಡ ಆಪುಂಡ ಅಶ್ವತ್ರೆ ಓ ಓ ನಮ್ಮ ಈ ಕಮಲದ ಬಟಾರಡು ಎಕಾಡದೊಕ್ಕ ತೂವೊಂದುಲ್ಲ ಒಂಜಿ 10 ಮಹಿಳೆಯರ ನಗಲು ಒಲ್ಪ ಒಲ್ಪ ಕಜ ಉಂಡು ಈ ಕಮಲದ ವಟಾರದ ಸ್ವಚ್ಛತಾ ಕಾರ್ಯಕ್ರಮದಲ್ಲಿ tip sessions charitable trust N G O ಒಂಜಿ ಸಂಸ್ಥೆ ಈ ಕಾರ್ಯಕ್ರಮದ ಸಂಪೂರ್ಣ ಸ್ವಚ್ಛತಾ ಜವಾಬ್ದಾರಿಯನ್ನು ವಹಿಸೊಂದುಲ್ಲರಿ ಮಗುವಿನ ಸೇವೆಯನ್ನು ಬತ್ಕರ ಗುರುತಿಸೊಂದುಲ್ಲ ನಿಯಾರು ಜಿಲ್ಲಾ ಕಮಲ ಸಮಿತಿದ ಪರವಾದ ಮಗಳು ಒಂದು ಚಪ್ಪಳೆ ತಟ್ಲೇನ ಓಲು ಕಜಾವು ಇತ್ತಿನಲ್ಲಿ ಪೆಜ್ಜಿದೆ ಈ ನಮ್ಮನ ಒಟಾರನ್ನು ಸ್ವಚ್ಛ ಮಲ್ತೊಂದುಲ್ಲೇರು ಆ ಬುಡ್ಪಲೆ ಎಂಗುಲ್ ತಯಾರು ಅಣ್ಣ ಉಂತವಡು ಉಂತವಡು ಓ ಉಂತಾಲೆ ಉಂತಾಲೆ 15 45ನೇ ಸಾಲತೆ ಅಣ್ಣನಂದು ಮರವಡಿಲ್ಲ ನಾರಾವಿ ಅಣ್ಣ ಗಟ್ಟಿ ಮಲ್ತೊಲಿ ಚೂರು ಗಟ್ಟಿ ಮಲ್ತೊಲ್ಲಿ ಮರೋಡಿ ಕೆಳಗಡೆ ದೇಶ ಅನ್ಯ ಪೂಜಾರಣ ಒಂದೇ ನಂಬರದಲ್ಲೂ ಕುಶ ಕರೆಕ್ಟ್ ನಾರವೇ ಅಗ್ಗಬಿಟ್ಟು ಆದಿತ್ಯ ನಿಲಯ ಆನಂದ ಶೇರಿಗಾರನ ಒಂದೇ ನಂಬರದಲ್ಲೂ ಲವ ಕರೆಕ್ಟ್ ಕುಶಕರೆತ ಕುಶಕರೆತ ಕುಶಕರೆಟ್ ಮತ್ತನ ಮರುಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂದೇ ನಂಬರದಲ್ಲೂ 14:59. ಹಲೋ ಓ 47ನೇ ಸಾಲವೇ ಬೆಳುವಾಯಿ ಕೆಸರುಗದ್ದೆ ಪಟೇಲ್ ಸಾನ್ವಿ ಧಾನ್ವಿ ದೇವಾಡಿಗೆರ್ನ ಎರ್ಲು ಕುಶಕರೆಟುಲ್ಲ ಮಿಯಾರು ಬೋರ್ಕಟ್ಟೆ ಸದಾನಂದ ಪೂಜಾರನ ಎರ್ಲು ಲವ ಕರೆಟುಲ್ಲ ಎಕ್ಕಡ ಸ್ವಚ್ಛತಾ ಕಾರ್ಯಕ್ರಮ ಉಲ್ಲೇರಿಂದ ಪಂಡ ಚಪ್ಪಾಳೆಲ್ಲ ತಟ್ಟೆ ನಮ್ಮ ಅಂಚೆ ನಗಲು ಪೆಜ್ಜಿವರಿಂದ ನಮ್ಮ ಒಲ್ಪ ಒಲ್ಪ ದಕ್ಕುನತ್ತು ನಮ್ಮಲ್ಲ ನಮಕ್ಲ ಚೂಲು ಪರಿಸರ ಜ್ಞಾನ ಬೋರ್ಡು ಒಂಜೇ ಕೊರಿಡು ಅಲ್ಪ ಕಜಾವಿತ್ತಂಡ ಪಾಡ್ನಂಚಿತ್ತ ವ್ಯವಸ್ಥೆ ನಮ್ಮಲ ಮಲ್ಪೋಡು ಅಣ್ಣ ಎಡಪದವು ಕಣ್ಣು ದಕ್ಕುಲ್ಲ ಕೊಳಕ್ 21 ಕೊಳಕೆ ದಕ್ಕುಲ್ಲ ಅಣ್ಣ ತಬರಿಗೆ ನಿಕ್ಲೆ ಸಾಲ ಲವಕರ ಮಿಯಾರ್ ಬೋರ್ಕಟ್ಟೆ ಸದಾನಂದ ಪೂಜಾರಿಗೂ ಕುಶಕರ ಬೆಳುವಾಯಿ ಕೆಸರುಗದ್ದೆ ಪಡೀಲ್ ಸಾನ್ವಿ ದಾನ್ವಿ ದೇವಾಡಿಗರಿ ಅಣ್ಣ ಎಡಪದವು ಕಣ್ಣೂರು ದಕ್ಕುಲ್ಲ 21 ಕೊಳಕೆ ದಕ್ಕುಲ್ಲ ನೆತ್ತ ಬೆರಿಕ್ ಅಣ್ಣ ಶಿರ್ತಾಡಿ ಬಂಗಾರ ಬೆಟ್ಟ ತಗೊಳ್ ಬರ್ತಾರ ಅಣ್ಣ ಶಿರ್ತಾಡಿ ತಗೊಳ್ಳೋ ಉಲ್ಲರಾ ಉಲ್ಲರಾ ಹಾ ಅಣ್ಣ ಮಾರ್ನಾಡು ಗುಡ್ಡದ ಮೇಲೆ ತಗೊಲ್ಲ ಜಾರ್ಕಳ ತಗೊಲ್ಲ ಹತ್ತೂರು ಕೊಡಂಗಿ ತಗೊಲ್ಲ ಕೆರವಾಶ ಪರಾಡಿ ಬೆಟ್ಟ ತಗೊಲ್ಲ ಹಳೆ ಅಂಗಡಿ ಕೊಪ್ಪಳ ತಗೊಲ್ಲ ಸೂರಾಲ್ ಗುಂಡುಬೇಲ್ ತಗೊಲ್ಲ ರಂಜಾಳ ಅಂಚಾಡ ತಗೊಲ್ಲ ಅಂಬಡಿ ಅಂಬಲಪಾಡಿ ತಗೊಲ್ಲ ಅಣ್ಣ ಬಲೆ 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 ಕರತೊಲೆ ಬಲೆ ಬೆಳೆ ಕೆಸರು ಕದ್ದೆ ತಗಲು ಕುಶ ಕರೆಕ್ಟ್ ಮಿಯಾರ್ ಬೋರ್ ಕಟ್ಟೆ ತಗಲ ಲಾಭ ಕರೆಕ್ಟ್ ಕುಶಕರೆತ ಕುಶಕರೆತ ಕುಶಕರೆಟ್ ಬತ್ತನ ಬೆಳವಾಯಿ ಕೆಸರಗದ್ದೆ ಪಡೀಲ್ ಸಾನ್ವಿ ದಾನ್ವಿ ದೇವಾಡಿಗರ್ನೆಲ್ಲು ಕುಶಕರಿಟ ಬತ್ತನ 16 0 8 16 34. ಎಡಪದವು ಕಣ್ಣೂರಿ ಜಯರಾಮ್ ಗೌಡರನ ಒಂಜನ ನಂಬರದಿರಲು ಲವಕರೆಟೋಲ. 21 ಕೊಳಕೆ ಗುರಂತಿ ಬಿಟ್ಟು ಕ್ಷಿತೀಶ್ ಶೆಟ್ಟರ್ನ ರಡ ನಂಬರದಿರಲು ಕುಶಕರೆಟೋಲ. ಕೊಳಕೆ 21 ಗುರಂತಿ ಬಿಟ್ಟು ಕುಶಕರೆ ಎಡಪದವು ಕಣ್ಣೂರಿಗೂ ಲವಕರೆ. ಈ ಸಾಲದ ಬಿರಿಕ್ ಕಾರ್ಕಳ ನೆಕ್ಲಾಜಿ ಗುತ್ತದಗಲ ಶಿರ್ತಾಡಿ ಬಂಗಾರ ಬೆಟ್ಟದಗಲಿ ಪಡನೆ. ಅಣ್ಣ ಕಾರ್ಕಳ ನೆಕ್ಲಾಜಿ ಗುತ್ತದಗಲ ಶಿರ್ತಾಡಿ ಬಂಗಾರ ಬೆಟ್ಟದಗಲ ನೆತ ಬಿರಿಕ್ ಬಲೆ ಬಲೆ ಮಾರ್ನಾಡು ಗುಡ್ಡದ ಮೇಲೆ ದಕಲು ಜಾರ್ಕಳ ದಕಲು ಅಣ್ಣ ಹತ್ತೂರು ಕೊಡಂಗಿ ದಕಲು ಕೆರವಾಶ ಪರಾಡಿ ಬೆಟ್ಟದಕಲು ಬಲೆ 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 ಹಳೆ ಅಂಗಡಿ ಕೊಪ್ಪಳ ಸೂರಾಲ್ ಗುಂಡಿಬೈಲ್ ರೆಂಜಾಳ ಅಂಚರು ಅಂಬಲಪಾಡಿ ಅಣ್ಣ ಬಲೆ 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 ಮಾರೂರು ಹೊಸಮನೆ ಕಾರ್ಕಡ ಬರ್ತಾರೆ. ಎಡಬದ ಕಣ್ಣು ಕರೆಕ್ಟ್ ಕೊಳಕ್ಕೆ 20 ಗುರಂತಿ ಬೆಟ್ಟದಾಗಲು ಕುಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಲವಕರೆಟ್ ಬತ್ತನ ಎಡಬದ ಕಣ್ಣೂರು ಜಯರಾಮ್ ಗೌಡರು ಒಂಜಿ ನಂಬರ್ದಲ್ಲು 14 84. ಕಾರ್ಕಳ ನೆಕ್ಲ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಡ್ರನ ಒಂಜಿನ ನಂಬರ್ದಿರಲು ಲವಕರೆಟೋಲ. ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನೆರಲು ಕುಶಕರೆಟೋಲ. ಅಣ್ಣ ಏರಣ್ಣ ಮಂಜೆಟ್ಟಿಡು ಅಣ್ಣ ವೇದಿಕೆ ಇತ್ನಾಗಲೆ ಹೊಸ ಜವಣ್ಯರು ಇಂಚಿತ್ನ ಮತ ಅನರ್ಥ ಮಲ್ಪುನು. ಅಣ್ಣ ಮಾರ್ನಾಡು ಗುಡ್ಡದ ಮೇಲೆ ದಕ್ಲೆಗಿಲ್ಲ ಜಾರ್ಕಾಳ ದಕ್ಲೆ ಬಿರಿಕ್ ಸಾಲ್. ಅಣ್ಣ ಹತ್ತೂರು ಕೊಡಂಗೆ ದಕ್ಕಲ್ಲ ಕೆರವಾಶ ಪರಾಡ್ಬೇಕು ಉಲಾರ. ಲವಕರೆಟ್ ನೆಕ್ಲ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಡ್ರು ಒಂಜಿ ನಂಬರ್ದಿರಲು ಕುಶಕರೆಟ್ ಶಿರ್ತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನೆರಲು. ಅಣ್ಣ ಹತ್ತೂರು ಕೊಡಂಗೆ ದಕ್ಕಲು ಬತ್ತಾರ ಅಣ್ಣ ಕೆರವಾಶ ಪರಾಡ್ಬೇಕು ಉಲಾರ. ಹಳೆ ಅಂಗಡಿ ಕೊಪ್ಪಳ ದಕ್ಕಲ್ಲ ಸೂರಾಲ್ ಗೊಂಡಿ ಬೇಲ್ ದಕ್ಕಲ ಅಣ್ಣ ಬಲೆ ಕರೆತೋಲ ಬಲೆ ರಂಜಾಳ ಅಂಚಾರ ದಕ್ಕಲ ಅಂಬಲ ಅಂಬಲ ಪಾಡಿ ದಕ್ಕಲ ಬಲೆ ಬಲೆ ಬಲೆ. ಅಣ್ಣ ಉಂತಲಿ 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 ಬರ್ತಾರೆ. ಕಾರ್ಕಳ ನೆಕ್ಲಾಜಿ ಗುತ್ತದಾಗಲು ಲವ ಕರೆಕ್ಟ್ ಶಿರ್ತಾಡಿ ಬಂಗಾರ ಬೆಟ್ಟದಾಗಲು ಕುಶ ಕರೆಕ್ಟ್. ಲವಕರೆತ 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 ಲವಕರೆಟ್ ಬತ್ತನ ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನ್ನ ಒಂಜಿ ನಂಬರ್ದಿರಲು 15.57. ಮಾರ್ನಾಡು ಗುಡ್ಡದ ಮೇಲೆ ಎಸ್ ಕೆ ರಾಜೇಶ್ ಸಾಲ್ಯಾಂಡ್ರನ್ನಿರಲು ಲವಕರೆಟೋಲ. ಜಾರ್ಕಳ ಶಾಂತಿ ಯುವಕ ವೃಂದದ ರಡ ನಂಬರ್ದಿರಲು ಕುಶಕರೆಟೋಲ. ಕುಶಕರೆ ಜಾರ್ಕಳ ಶಾಂತಿ ಯುವಕ ವೃಂದದ ಗಲ್ನೆರ್ಲಿಗೆ ಲವಕರೆ ಮಾರ್ನಾಡು ಗುಡ್ಡದ ಮೇಲೆ ಎಸ್ ಕೆ ರಾಜೇಶ್ ಸಾಲ್ಯಾಂಡ್ರನ್ನಿರ್ಲಿಗೆ. ಅಣ್ಣ ಹತ್ತೂರು ಕೊಡಂಗೆ ದಕ್ಕಲ್ಲ ಕೆರವಾಶ ಪರಾಡಿ ಬೆಟ್ಟದಕ್ಕಲ್ಲ ಅಣ್ಣ ಬೆರಕೆ ನಿಗ್ಲಿಗೆ ಸಾಲ್ ಹತ್ತೂರು ದಕ್ಲಿಗಿಲ್ಲ ಕೆರವಾಶ ದಕ್ಲಿಗಿಲ್ಲ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳ ಸೂರಾಲ್ ಗುಂಡಿ ಬೈಲ್ ಬಲೆ ಕರೆತೋಲ ಬಲೆ. ಅಣ್ಣ ರಂಜಾಳ ಅಂಚಾಲ ಅಂಚಾರ ದಕ್ಕಲ್ಲ ಅಂಬಲಪಾಡಿ ದಕ್ಕಲ್ಲ ಮಾರೂರು ಹೊಸಮನೆ ತಕ್ಕಲ್ಲ ಕಾರ್ಕಾಡ ದಕ್ಕಲ್ಲ ಬೆಳ್ಳಾರ ಕೊಂಟಿಪನಿ ಗೊತ್ತಕಲ್ಲ ಕೊಕ್ಕಂದೂರು ನಕ್ರ ದಕ್ಕಲ್ಲ ಕೋಟಪ್ಪಡುಕೆರೆ ದಕ್ಕಲ್ಲ ಹತ್ತೂರು ಕಾಬೇಟ ದಕ್ಕಲ್ಲ ಅಣ್ಣ ಬಲೆ ಕರೆತೋಲ ಬಲೆ. ಅಣ್ಣ ಉಂತಲೆ ಉಂತಲೆ ಹಾ ಹಾ ಮಾರ್ನಾಡು ಗುಡ್ಡದ ಮೇಲೆ ತಕೊಳ್ಳುವ ಕರೆಕ್ಟ್ ಜಾರ್ಕಳ ತಕೊಳ್ಳೋ ಕುಶ ಕರೆಕ್ಟ್ ಬರ್ತಾರೆ. ಮಾರ್ನಾಡು ಗುಡ್ಡದ ಮೇಲೆ ತಕಲ ರವ ಕರೆಕ್ಟ್ ಜಾರ್ಕಳ ತಕಲ ಕುಶ ಕರೆಕ್ಟ್. ಲವ ಕರೆತ ಲವ ಕರೆತ ಲವ ಕರೆಕ್ಟ್ ಬತ್ತನ ಮಾರ್ನಾಡು ಗುಡ್ಡದ ಮೇಲೆ ಎಸ್ ಕೆ ರಾಜೇಶ್ ಸಾಲ್ಯಾಂಡ್ರನೆಲ್ಲು 15.81. ಹತ್ತೂರು ಕೋಡಂಗೆ ಜಯ ಸಾಲ್ಯಾಂಡ್ರನ ರಡ ನಂಬರ್ದಿರಲು ಕುಶ ಕರೆಟೋಲ. ಕೆರವಾಶ ಪರಾಡಿ ಬೆಟ್ಟು ವೈಷ್ಣವಿ ಆರ್ಯನ್ ಆಚಾರ್ಯನರು ಲವ ಕರೆಟೋಲ. ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದ ಕೊಲ್ಲ ಸೂರಾಲ್ ಗುಂಡಿ ಬೇಲ್ದ ಕೊಲ್ಲ ಅಣ್ಣ ಬೆರಕೆ ನಿಗ್ಲಿಕ್ಕೆ ಸಾಲು. ಹಳೆ ಅಂಗಡಿ ತಕೊಲು ಸೂರಾಲ್ ತಕೊಲು ಅಣ್ಣ ರಂಜಾಳ ಅಂಚಾರ ತಕೊಲ್ಲ ಅಂಬಲಪಾಡಿ ತಕೊಲ್ಲ ಬಲೆ ಲವಕರ ಕಿರುವಾಸೆ ಪೆರಾಡಿ ಬೆಟ್ಟುಗು ಕುಶಕರೆ ಹತ್ತೂರು ಕೋಡಂಗೆ ಅಣ್ಣ ಮಾರೂರು ಹೊಸ ಮನೆ ತಕೊಲ್ಲ ಕಾರ್ಕಾಡ ತಕೊಲ್ಲ ಬಲೆ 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 ಉಂತಲಿ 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 ಬರ್ತಾರೆ ಲವಕರಡಿ ಕೆರವಾಶ ಪೆರಾಡಿ ಬಿಟ್ಟು ಕುಶಕರಟ ಹತ್ತೂರು ಕೋಡಂಗೆ ಕುಶಕರೆತ್ತ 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 ಕುಶಕರೆಟ್ ಬತ್ತನ ಹತ್ತೂರು ಕೋಡಂಗೆ ಜಯ ಸಾಲ್ಯಾಂಡ್ರಿನ ರಡ್ನಿ ನಂಬರ್ ದೆರಲು 15:44. ಅಣ್ಣ ಸೂರಾಲ್ ಗುಂಡಿ ಬೈಲ್ ತಕೊಲು ಬಲೆ ಅಣ್ಣ ಸೂರಾಲ್ ಗುಂಡಿ ಬೈಲ್ ತಕೊಲು ಅಣ್ಣ ಬಲೆ ಬಲೆ ಅಣ್ಣ ಸೂರಾಲ್ ಗುಂಡಿ ಬೈಲ್ ತಕೊಲು ಉಳ್ಳಾರ ಬಲೆ ಗಂತ ಬಲೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ರಡ ನಂಬರ್ದಿರ್ಲು ಲವ ಕರೆಟುಲ ಸೂರಾಲು ಗುಂಡಿ ಬೈಲು ಪ್ರಶ್ವನ್ ಉದಯ್ ನಾಯ್ಕರನ ರಡ ನಂಬರ್ದಿರ್ಲು ಕುಶ ಕರೆಟುಲ ಕುಶಕರೆಟ್ಟು ಸೂರಾಲು ಗುಂಡು ಬೈಲು ಲವಕರೆ ಹಳೆ ಅಂಗಡಿ ಕೊಪ್ಪಳ. ಅಣ್ಣ ರಂಜಾಳ ಅಂಚಾರ ತಕೊಲ್ಲ ಅಂಬಲಪಾಡಿ ತಕೊಲ್ಲ ನೆತ್ತ ಬೆರಕ್ ನಿಕ್ಲಿಕ್ ಸಾಲು ಅಣ್ಣ ರಂಜಾಳ ಅಂಚಾರ್ ಅಣ್ಣ ಅಂಬಲಪಾಡಿ ತಕೊಲು ಅಂಬಲಪಾಡಿ ಅಣ್ಣ ಅಂಬಳಪಾಡಿ ತಕೊಲು ಉಳ್ಳಾರಾ ಅಣ್ಣ ಮಾರೋರು ಹೊಸ ಮನೆ ತಕೊಲ್ಲ ಕಾರ್ಕಾಡ ತಕೊಲ್ಲ ಅಣ್ಣ ಬಲೆ ಕರೆತೊಲೆ ಬೆಲೆ ಬೆಳ್ಳಾರ ಗುಂಡಿ ಬೆನ್ನು ತಕೊಲ್ಲ ಕುಕ್ಕುಂದೂರು ನಕರೆ ತಕೊಲ್ಲ ಕೋಟಪ್ಪಡು ಕೆರೆ ತಕೊಲ್ಲ ಹತ್ತೂರು ಕಾಬೇಟ ತಕೊಲ್ಲ ಮಂದಾರ್ತಿ ಶಿರೋಡು ಮುದ್ದುಮನೆ ತಕೊಲ್ಲ ಕಾರ್ಕಾಳ ನೆಕ್ಲಾಜಿ ಗುತ್ತು ತಕೊಲ್ಲ ಮರವಡಿ ಹೊಸ ಮನೆ ತಕೊಲ್ಲ ಶ್ರೀದೇವಿ ಮಹಮ್ಮಾಯಿ ಬೋಲ್ನಾಡ್ಕ ತಕೊಲ್ಲ ಸರಪಾಡಿ ಕೆಳಗಿನ ಮನೆ ಬಲ್ಲಿ ತಕೊಲ್ಲ ಅಜಕಾರ ಕುಂಟೆ ತಕೊಲ್ಲ ಅಣ್ಣ ಬಲೆ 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 ಬರ್ತಾರೆ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲದಾಗಲು ಲವ ಕರೆಟ್ ಸೂರಾಲ್ ಗುಂಡು ಬೈಲ್ದಾಗಲು ಕುಶ ಕರೆಟ್. ಲವ ಕರೆತ ಲವ ಕರೆತ ಲವ ಕರೆಟ್ ಬತ್ತನ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಸಮಿತ ಕೃಷ್ಣ ಪೂಜಾರಣ ರಡ್ನೇ ನಂಬರ್ದಲ್ಲೂ 15:33. ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬರ್ನೆರ್ಲು ಲವ ಕರೆಟುಲ ಅಂಬಲಪಾಡಿ ಕಿದೆಯವರು ಡೇನಿ ಸೇರ್ನೆರ್ಲು ಕುಶ ಕರೆಟುಲ ಅಣ್ಣ ನೆತ್ತ ಬೆರಿಕ್ ಮಾರೂರು ಹೊಸ ಮನೆ ತಕೊಲ್ಲ ಕಾರ್ಕಾಡ ಪುಟ್ಟ ಹೊಳ್ಳೆ ಇರಲ್ಲ ಅಣ್ಣ ಬಲೆ ನೆತ್ತ ಬೆರಿಕ್ ನಿಕ್ಲಿಕ್ ಸಾಲು ಅಣ್ಣ ಬೆಳ್ಳಾರ ಕುಂಟಿ ಬನಿ ಗೊತ್ತಗುಲ್ಲ ಕುಕ್ಕಂದೂರು ನಕರೆ ತಗೊಲ್ಲ ಕೋಟಪ್ಪಡು ಕೆರೆ ತಗೊಲ್ಲ ಹತ್ತೂರು ಕಾಬೇಟು ತಗೊಲ್ಲ ಮಂದಾರ್ತಿ ಶಿರೂರು ಮುದ್ದುಮನೆ ತಗೊಲ್ಲ ಕಾರ್ಕಳ ನೆಕ್ಲಾಜ ಗೊತ್ತಗೊಲ್ಲ ಅಣ್ಣ ಬೆರಿಕೆ ಸಾಲ್ ತಗೊಲ್ಲೋ ಅಣ್ಣ ಬಲೆ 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 ಅಣ್ಣ ಕಾರ್ಕಳ ಪುಟ್ಟು ಒಳ್ಳರ ಮನೆ ತಗೊಲ್ಲೋ ಲವಕರ ರೆಂಜಾಳ ಅಂಚಾರು ಭುಜಬಲಿ ಕಡಮೂರಿನಲ್ಲಿಗೆ ಕುಶಕರೆ ಅಂಬಲ್ಪಾಡಿ ಕಿದಿರು ಡೆನಿಸ್ ಸೆರೆಗ್ ಅಣ್ಣ ಬಲೆ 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 ಕಾರ್ಕಳ ಪುಟ್ಟು ಒಳ್ಳರ ಮನೆ ತಗೊಲ್ಲ ಬರ್ತಾರೆ 52ನೇ ಸಾಲತೆ ಅನ್ನೊಂದು ಲವಕರ ರೆಂಜಾಳಗೆ ಕುಶಕರ ಅಂಬಲ್ಪಾಡಿಗೆ ಲವಕರೆತ ಲವಕತ್ತ ಕರೆತ ಲವಕರೆಟ್ ಬತ್ತನ ರೆಂಜಾಳ ಅಂಚಾರು ಭುಜಬಲಿ ಕಡಮರಿನಲ್ಲು 15:40. ಅಣ್ಣ ಕುಕ್ಕಂದೂರು ನಕರೆ ತಗೊಳ್ಳಾರ ಕುಕ್ಕುಂದೂರು ನಕ್ರೆ ವಾಣಿ ಮನೋಜ್ ಓಲಾರ ಬಲೆ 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 ನಿಕುಲ್ ಬಲೆ ಅಣ್ಣ ಬೆಳ್ಳಾರ ಕೊಂಡಿಪೂನಿ ಗೊತ್ತು ಅತ್ತವು ಅಣ್ಣ ಬೆಳ್ಳಾರ ಕೊಂಡಿಪೂನಿ ನಿಕುಲ್ ಬಲೆ ನಿಕುಲ್ ಬಲೆ ಬೆಳ್ಳಾರ ದಕುಲ್ ಬಲೆ ಅಣ್ಣ ಬೆಳ್ಳಾರ ದಕುಲ್ ಬಲೆ ಬೆಳ್ಳಾರ ದಕುಲ ಕುಕ್ಕುಂದೂರು ನಕ್ರೆ ದಕುಲ ಬಲೆ ನಿಕುಲ್ ಉಂತಲೆ ನಿಕುಲ್ ಉಂತಲೆ ಬಲೆ ಅಣ್ಣ ಬಲೆ ಬೆಳ್ಳಾರ ಕುಂಟಿಪೂನಿ ನಿಕುಲ್ ಬಲೆ 53ನೇ ಸಾಲ್ ಬಲೆ 54ನೇ ಸಾಲ್ ಬಲೆ 54 ಅಣ್ಣ ಕುಕ್ಕುಂದೂರು ನಕ್ರೆ ದಕುಲ ಏರ್ನೆಟ್ ಕುಕ್ಕುಂದೂರು ನಕ್ರೆ ಇದು ಬೆಳ್ಳಾರಿ ಕುಂಟುಬೋಣಿ ಗೊತ್ತದಾಗಲ್ಲ ಕುಕ್ಕುಂದೂರು ನಕ್ರೆ ದಗಲನೆ ಅಶ್ವತ್ರೆ ಓ ಒಂದ್ ನಿಮಿಷ ಅಣ್ಣ ಅವು ಕಾರ್ಕಡನಾ ಅಣ್ಣ ಅವು ಕಾರ್ಕಡನಾ ಹಾ ಮಾರೂರು ಹೊಸ ಮನೆ ಪ್ರಶಾಂತ್ ಸಾಲಿ ಅಂಡ್ರನರು ಲವ ಕರೆಡುಲ್ಲ ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ಸಾಲಿಗ್ರಾಮದ ಕುಲು ಕುಶ ಕರೆಡುಲೇರು 53ನೇ ಸಾಲವೇ ಅಣ್ಣ ನಾವೆರ್ದ ಎಲ್ಲಿ ಸಾಲದ ಸಾಲದ ಎರ್ಲಂಡ ಜಮಾನ್ರಕ್ಲು ಗಮನಿಸಾಲೆ ಸಾಲ್ಗೆ ಎರ್ಲು ಪತ್ತೊಂದು ಬರೋದು ಇದ್ದಾರೆ ನಿಕಲು ತಡ ಮಲ್ತೊಂದುಲ್ಲರೆ ಒವೇ ಕಾರಣಗಳ ನಿಕಲು ತಡ ಮಲ್ಪರ್ ನೆಜ್ಜಿ ಸಾಲ್ಗೆ ತಯಾರಾದ ಬರಡು ಲೆತ್ತನ ಬರ್ತಗೂ ಸಾಲ್ಗೆ ತಯಾರಾದ ಇಪ್ಪಡು ಅಣ್ಣ ಕೋಟ ಪಡುಕೆರೆ ತಕೊಲ್ಲ ಹತ್ತೂರು ಕಾಬೇಟೆ ತಗೊಲ್ಲ ಬಲೆ ಕರತೊಲ ಬೆಲೆ ಮಂದಾರತಿ ಶಿರೂರು ಮುದ್ದು ಮನೆ ತಗೊಲ್ಲ ಬಲೆ ಕಾರ್ಕಳ ನೆಕ್ಲಾಜ ಗುತ್ತು ತಗೊಲ್ಲ ಅಣ್ಣ ಬಲೆ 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 ಬರ್ತಾರೆ 53ನೇ ಸಾಲ್ ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲಿ ಕರೆಕ್ಟ್ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸಾಲಿಗ್ರಾಮದಾಗಲೇ ಕುಶ ಕರೆಕ್ಟ್ ಲವ ಕರೆತ ಲವ ಕರೆತ ಲವ ಕರೆಕ್ಟ್ ಬತ್ತನ ಮಾರೂರು ಹೊಸಮನೆ ಪ್ರಶಾಂತ್ ಸಾಲಿಯಾಂಡ್ರನೆಲ್ 1462. ಬೆಳ್ಳಾರಿ ಕುಂಟಿಪನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕುಶ ಕರೆಟುಲ ಕುಕ್ಕಂದೂರು ನಕ್ರೆ ವಾಣಿ ಮನೋಜ್ ಎರ್ನೆರ್ಲು ಲವ ಕರೆಟುಲ ಅಣ್ಣ ನೆತ ಬೆರೆಕ್ ಕೋಟ ಪಡುಕೆರೆ ತಕುಲ ಹತ್ತೂರು ಕಾಬೇಟು ತಕುಲ ಬಲೆ ಅಣ್ಣ ನೆತ ಬೆರೆತ ಸಾಲ ಬೆಳ್ಳಾರಿ ಕುಂಟಿಪನಿ ಗೊತ್ತು ಕೋಟ ಪಡುಕೆರೆ ಸುರೇಶ್ ಹತ್ತೂರು ಕಾಬೇಟು ರಡ್ನೇ ನಂಬರ್ದಲ್ಲೂ ಕುಶ ಅಣ್ಣ ಹತ್ತೂರು ಕಾಬೇಟು ಕುಕ್ಕಂದೂರು ನಕ್ಕೆ ವಾಣಿ ಮನೋಜ್ ಎರ್ನೆರ್ಲು ಲವ ಕರೆಟುಲ ಅಣ್ಣ ಕೋಟ ಪಡುಕೆರೆ ತಕುಲು ಅಣ್ಣ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ತಕುಲ ಕಾರ್ಕಳ ನೆಕ್ಲಾಜೆ ಗುತ್ತಕುಲ ಬಲೆ ಕರತೊಲ ಬಲೆ ಮರೋಡಿ ಹೊಸಮನೆ ತಕೊಲ್ಲ ಶ್ರೀದೇವಿ ಮಹಾಮಾಯಿ ಬೋಲ್ನಾಡ್ಕ ತಕೊಲ್ಲ ಸರಪಾಡಿ ಕೆಳಗಿನ ಬಲ್ಲಿ ತಕೊಲ್ಲ ಅಜಕಾರ ಕುಂಟೆಣ ತಕೊಲ್ಲ ಅಣ್ಣ ಬಲೆ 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 ಅಣ್ಣ ಉಂತಲಿ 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 ಸರಿ ಮಲ್ತು ಉಂತಲಿ ಉಂತಲಿ ಬೆಳ್ಳಾರಿ ಕುಂಟೆ ಪುಣಿ ಗುತ್ತಕಲು ಕುಶ ಕರೆಟು ಕುಕ್ಕುಂದೂರು ನಕರೆ ತಕೊಲ್ಲ ಲವ ಕರೆಟು ಬರ್ತಾರೆ ಬೆಳ್ಳಾರ ಕುಂಟಿ ಪೋಣಿ ಗುತ್ತು ತಗಲು ಕುಶ ಕರೆಕ್ಟ್ ಕುಕ್ಕುಂದೂರು ನಕ್ರೆ ತಗಲು ಲವ ಕರೆಕ್ಟ್ ಕುಶ ಕರೆತ ಕುಶ ಕರೆತ ಕುಶ ಕರೆಟ್ ಬತ್ತನ ಬೆಳ್ಳಾರಿ ಕುಂಟಿ ಪೋಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರೆಡ್ ನಂಬರ್ದಲ್ಲೂ 1549. ಹಲೋ ವಿದ್ಯಾನ 80 ಪಲ್ಲೆ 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 ಟೈಮ್ ಪಲ್ಲೆ 1549 ಮಂಡೆ ಈತ ನಾವಿರ್ದಿಲ್ಲ ನನೊಂಜಿ ಸಾಲದ ಕರ ನಿರ್ಣಯ ಮಲ್ತೇರಾ ಮಲ್ತೊಂದುಲ್ಲೇರಿ ಮಲ್ತೊಂದುಲ್ಲ ಇರತ್ತೆ ಅಂದು ಕರ ನಿರ್ಣಯ ಕುಲು ತಡ ಮಲ್ಪಂದೆ ಸಾಲಗೆ ಮಾತ ಇರಲಿಲ್ಲ ಪತ್ತೊಂದು ಬರುಡು ಯಾಕಂದ್ರೆ ಅಂಚನೆ ಮಲ್ದನಾಗ್ಲೆ ಅನ್ನಂದೆ ನನ್ನಲ್ಲ ಅಂಚನೆ ಮಲ್ಪಡೊಂದು ಮಕ್ಕಳು ಪಣೊಂದುಲ್ಲೇರು ಸಾಲಗೆ ಮೂಲ ತಡ ಒಂದೊಂದು ಒಂಜಿ ಏರ್ಲು ಬನ್ನಾಗ ಒಂಜಿ ಏರ್ಲು ಇಪ್ಪುಜ ಅಂಚ ಇತ್ತ ನನ್ನ ತಡ ಮಲ್ಪಂದೆ ಸಾಲಗೆ ಏರ್ಲನ್ ಪತ್ತೊಂದು ಬರುಡು ಪಣೊಂದುಲ್ಲೇರು ಮೂಲ ಕರೆ ನಿರ್ಣಯ ಮಲ್ಪನಗ ನಗಲ್ಡ ಪಂತ ಏರ್ಲನ್ ಸೀತೆ ಗೇಟ್ ಪತ್ತ ಬೋರ್ಡ್ ಬಂತ ಆನಂದ್ ತಡ ಮಲ್ಪಂದೆ ಅಗಲ ಏರ್ಲನ್ ಪತ್ತೊಂದು ಬರುಡು ಅಂದ್ ಕೋಟಪಡುಕೆರೆ ರಿಜ್ವಾನ್ ಬೇರಣಿರ್ಲು ಲವ ಕರಟುಲ ಅತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ರಡ ನಂಬರ್ದಿರ್ಲು ಕುಶ ಕರಟುಲ ಹಲೋ ಕೋಟೆ ಪಡಕರ ರಿಜ್ವಾನ್ ಬ್ಯಾರಲ್ ಲವ ಕರೆಕ್ಟ್ ಅತ್ತೂರು ಕಾಬಿಟ್ಟು ಪ್ರವೀಣ್ ಪ್ರಸಾದ್ ಆಚಾರ್ಯನ ರಡ್ಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಲವಕರೆಟ್ ಬತ್ತನ ಕೋಟ ಪಡ್ಕರೆ ರಿಜ್ವಾನ್ ಬ್ಯಾರನೆರ್ಲು 14:39. ಅಣ್ಣ ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ತಗೊಲ್ಲ ಕಾರ್ಕಳ ನೆಕ್ಲಾಜೆ ಗೊತ್ತಗೊಲ್ಲ ಬಲೆ ಅಣ್ಣ ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ತಗೊಳ್ಳ ಬಲೆ ಇಜ್ಜರ ಅಣ್ಣ ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ತಗೊಳ್ಳ ಉಳ್ಳಾರ ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ತಗೊಳ್ಳ ಉಳ್ಳಾರ ಅಣ್ಣ ನಾವ್ರದೆಲ್ಲ ಸಾಲದಕ್ಕಲು ಗಮನಿಸಲೆ ಸಾಲಕ್ಕೆ ಒಂಜಿ ಪಾಲಕಲು ಕರೆಕ್ಟ್ ಉಲ್ಲಾರ ಒಂಜಿ ಪಾಲಕಲು ಕರೆಕ್ಟ್ ಇದ್ದಾರೆ ಅಣ್ಣ ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ತಗಲು ಬಲೆ ಕರೆತಲೆ ಬಲೆ ಅಣ್ಣ ಮರೋಡಿ ಹೊಸ ಮನೆ ತಗೊಲ್ಲ ಮಹಾಮಾಯಿ ತಗೊಳ್ಳಾರ ಶ್ರೀದೇವಿ ಮಹಾಮಾಯಿ ತಗೊಲ್ಲ ಬಲೆ ಅಣ್ಣ ಮರೋಡಿ ಹೊಸ ಮನೆ ಬಲೆ ಬಲ್ಲದ ಎಲ್ಲಿಯ ಬೊಕ್ಕ ಮಲ್ಲ ಯಜಮಾನರ ಕೊಮ್ಮುಕೇನೊಂದುಂಡು ವಿದ್ಯಾಧರ್ರೆ ಓ ಬಲ್ಲೆ ಪಂಡ ಇತ್ತೆ 4 ಗಂಟೆ ಕರೆಕ್ಟ್ ಇತ್ತೆ ಎಂಗ್ಲ ಸಾಲು 4 ಗಂಟೆ ಕರೆಕ್ಟ್ ಮುಗಿಪ್ಪು ನಂಜುಂಡು ಕರೆಕ್ಟ್ 4 ಗಂಟೆಗೆ ನಮ್ಮ ಬಲ್ಲದ ಮಲ್ಲ ಬೊಕ್ಕ ಎಲ್ಲಿ ಇರಲಿ ಜಪಡವನ ಚಿಂತ ವ್ಯವಸ್ಥೆ ಮಲ್ಪಡ ಪೂರ ಇರಲಿಲ್ಲ ಬತ್ತದ ಮಂಜೊಟ್ಟೆ ಉಂತೊಲಿ ದಯದೀತು ನಾವೆರ್ದು ಎಲ್ಲೇ ವಿಭಾಗದಲ್ಲಿ ಯಜಮಾನರು ದಯದೀತು ಗಮನಿಸಲೆ ಸಾಲದೆಲ್ಲೇನು ಕೂಡಲೇ ನಿಗ್ಲಿ ಗೇಟ್ ದಾಡಿ ಪತ್ತೊಂದು ಬೋರ್ಡು ಅಂಚೆನೆ ಬಲ್ಲದ ಮಲ್ಲ ಇರಲು ಸರಿಯಾದ ತಯಾರಾದ ಬರಡು ಬಲ್ಲದ ಎಲ್ಲಿ ಬೊಕ್ಕ ಮಲ್ಲ ಹಲೋ ಓ 57ನೇ ಸಾಲ್ ಮರಡಿ ಹೊಸ ಮನೆ ಪ್ರಕಾಶ್ ಡಿಸೋಜರ್ ನೆರ್ಲಿಗೆ ಕುಚಕರೆ ಶ್ರೀದೇವಿ ಮಹಮ್ಮಾಯಿ ಬೊಲ್ಯಡ್ಕ ಜಿನ್ನಪ್ಪ ನಾಯ್ಕರಿಗೆ ಲವಕರೆ ಅಣ್ಣ ಮಂದಾರ್ತಿ ತಗೊಳ್ ಬರ್ತಾರ ಅಣ್ಣ ಮಂದಾರ್ತಿ ಅಣ್ಣ ಮಂದಾರ್ತಿ ತಗೊಳ್ಳು ನೆತ್ತ ಬೇರೆಕ್ಕೆ ನಿಕಲು ಸಾಲು ನೆತ್ತ ಬೇರೆಕ್ಕೆ ನಿಕಲು ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ಶಿವನಾಯಕರ ನೆರಳು ತಯಾರದಿಪ್ಪಡು ನಿಗಲ ಸಾಲದೆರಲು ಕರೆಟುಲ್ಲ ಸರಪಾಡಿ ಕೆಳಗಿನ ಬಲ್ಲಿದ ಕುಲ್ಲ ಅಜಕಾರ ಗುಂಡೆಣ್ಣ ತಕಲು ಉಳ್ಳಾರ ಅಣ್ಣ ಅಜಕಾರ ಗುಂಡೆಣ್ಣ ತಕಲು ಉಳ್ಳಾರ ಹಾ ಅಣ್ಣ ಮಂದಾರ್ತಿ ಶಿರೋಡು ಮುದ್ದು ಮನೆ ತಗಲು ಅಣ್ಣ ಬರ್ಬೇಕಣ್ಣ ನೀವು ಎಂತ ತಡ ಮಾಡುದು ಬಲೆ ಬಲೆ ಮರಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ಕುಶಕರೆಟ್ ಶ್ರೀದೇವಿ ಮಹಮ್ಮಾಯೆ ಬೊಲ್ಜಡ್ಕ ಜಿನ್ನಪ್ಪ ನಾಯಕರ ಲವಕರೆಟ್ ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಮರಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ ನೆಲ್ಲು 15.55. ಮಂದಾರ್ತಿ ಶಿರೋಡು ಮದ್ದು ಮನೆ ಶಿವನಾಯಕರ ನೆರಳು ಕುಶಕ ರೆಡುಲ ಕಾರ್ಕಳ ನೆಕ್ಲಾಜೆ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡ್ರನ ರಡ ನಂಬರ್ದಲ್ಲೂ ಲವಕ ರೆಡುಲ ಅಣ್ಣ ಸರಪಾಡಿ ಕೆಳಗಿನ ಬಲ್ಲಿದ ಕುಲ್ಲ ಅಜಕಾರ ಕುಂಟೆಣಿದ ಕುಲ್ಲ ನೆತ್ತ ಬೆರಿಕ್ ನಿಗ್ಲಿಕ್ಕೆ ಸಾಲು ಅಣ್ಣ ಕಡಂದಲೆ ಕೀರ್ತನ್ ಮೋಹಿತ್ ಪಾಣಾರಣ ಒಂಜಿನ ನಂಬರ್ದಿರಲ್ಲ ಅಡ್ಡೂರು ನೋವು ಹೊಸ ಮನೆ ತಗುಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ಕಡಂದಲೆ ಬೊಮ್ಮಲ ಗುಡ್ಡೆ ತಕುಲ್ಲ ಕೋರ್ನಾಡು ಗುತ್ತು ತಗುಲ ಬ್ರಂಜಾಳ ಮಜಲ ಕೋಡಿ ತಕುಲ ಪರಂಗಿಬೇಟ ಕಿದಬೇಟ ತಕುಲ ಅಣ್ಣ ಬಲ್ಲದ ಮಲ್ಲಗಲೆ ಬರ್ತಾರೆ 56ನೇ ಸಾಲ್ ಮನ್ನು ಮನ್ನಾತಿ ಶ್ರೀ ಮುದ್ದು ಮನೆ ಶಿವನಾಯಕರಿಗೆ ಕುಶಕರೆ ಕಾರ್ಕಳ ನೆಕ್ಲೆ ಜುಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಆಡ್ರಿನ ರಡ್ನ ನಂಬರ್ದಲ್ಲಿ ಲವಕರೆ ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಮಂದಾತಿ ಶಿರೂರು ಮುದ್ದು ಮನೆ ಶಿವನಾಯಕರಿನಲ್ಲಿ 14.99. ಬಲ್ಲದ ಮಲ್ಲಗ್ಲೆ 4 ಗಂಟೆಗೆ ಸರಿಯಾದ ಕರೆಕ್ಟ್ ಜಪ್ಪರಂದಿಗ್ಲಿಕ್ಕೆ ಸಮಯ ಕೊಡ್ತನಣ್ಣ ನನ್ನ ಕರೆಕ್ಟ್ ಎತ್ತನ ಎರಲು 10 ಮಿನಿಟ್ ತಲ ಗಿಡ್ತಾಪುಂಡು ನೀಗ 4 ಗಂಟೆಗೆ ಸರಿಯಾದ ಬತ್ತಿ ಜರಂದಣ್ಣ ಕೂಡ 15 ಸಾಲು 20 ಸಾಲು ಅನ್ನಟ್ಟು ನಿಗ್ಲಿ ಕಾಪಡಪಡು ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ದಯದೀದು ಬಲ್ಲದ ಮಲ್ಲಗಲೆ ಒಂಜಿನ ನಂಬರ್ದಲ್ಲೂ ಲವಕ ರೆಟುಲ ಅಜಕಾರ ಕುಂಟೇನಿ ರವಿ ಸುಮಾ ಹೃತಿಕ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಕುಶಕ ರೆಟುಲ ಉಡುಪ ಬರುತ್ತಾ ಅಣ್ಣ ಕಡಂದಲೆ ಕೀರ್ತನ್ ಮೋಹಿತ್ ಪಾಣಾರಣ್ಣ ಒಂಜಿನ ನಂಬರ್ದಲ್ಲೂ ಅಡ್ಡೂರು ನೀವು ಹೊಸಮನೆ ಶರೀಫ್ ಸಾಹೇಬರ್ಲ ನೆತ್ತ ಬೆರಕ್ ನಿಗ್ಲಿ ಸಾಲೆ ಬಲ್ಲುದ ಮಲ್ಲೇರ್ಲ ನಕಲು 4 ಗಂಟೆಗೆ ಸರಿಯಾದ ನಿಗಲು ಕರೆಕಿ ಜಪ್ಪರ ಬತ್ತನಂದಂಡ ನಿಗಲೇನು ಕೂಡ್ಲ ಕರೆಕಿ ಜಪ್ಪಡ ಅಷ್ಟು ಮಲ್ಪ ಬೊಕ್ಕ ಎಂಗ್ಲು ಮರಬೇಕಿತ್ತಾತನು ನಿಗಿಲ್ ಕಾಪಾಯರು ಬರ್ತಾರೆ. ಬರ್ತಾರೆ. 52 ಮನೆ ಸಾಲ್. ಸರಪಾಡಿ ಕೆಳಗಿನ ಬಳ್ಳಿಲ ಅಜಕಾರ ಕುಂಟಿನಿಲ್ಲ ಲವಕರತ ಲವಕರತ 1496 1623 ಲವಕರತ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಎರನ ಒಂಜಿನ ನಂಬರ್ ದೇರ್ಲು ಬಲ್ಲದಾಗಿನ ಕೊಂಬಕೇನುಜಿ 4 ಗಂಟೆಗೆ ಸರಿಯಾದ ನಿಖಿಲ್ ಬತ್ತದ ಕರೆಕ್ಕೆ ಜಪ್ಪರ ತಯಾರಾದ ಬತ್ತು ಜರಡ ನನ ಇರುವ ಜೊತೆ ಎಂಗಳು ಶುರು ಮಲ್ತದ ಮುಗ್ಗಿನಟ ನಿಖಿಲ್ ಕಾಪಾಡವು ಮರಬೇಕಿತ್ತ ನಗಲು ಎಂಗಳು ಬಾರಿ ಪೊರ್ತಾಣದ ನಿಖಿಲ್ ದೂರ ನಂಚಿನ ಪರಿಸ್ಥಿತಿ ಪರಬಲ್ಲಿ 4 ಗಂಟೆಗೆ ಸರಿಯಾದ ನಿಖಿಲ್ ಒಂಜಿ ಜೊತೆ ಮಾತ್ರ ಬತ್ತು ಉತ್ತು ನತ್ತು ಬರ್ತಾರೆ ಬಿಡ್ತಾರೆ ಬಿಡ್ತಾರೆ ಕಡಂದರ ತಕೊಲ್ಲ ಅಡ್ಡೂರು ನೋವು ಹೊಸ ಮನೆ ತಕೊಲ್ಲ 59 ಹಾ ಕಡಂದಲ ಕೀರ್ತನ್ ಮೋಹಿತ್ ಅಡ್ಡೂರು ನೂಯಿ ಕುಶಕರತ 1547 ಕುಶಕರತ ಕಡಂದಲೆ ಕೀರ್ತನ್ ಮೋಹಿತ್ ಪಾಣಾರನ ಒಂಜಿನ ನಂಬರ್ ದೇರು ಬರಲಿ ಬರಲಿ ಹಾ ಬರಡೆ ಕೊಂಬಕೇನೊಂದುಂಡು ಬಲ್ಲದ ಮಲ್ಲಾಗಲೇ ಕಡಂದಲೆ ಬೊಮ್ಮಲಗುಡ್ಡೆ ಲತಾಶ್ರೀ ಸಂಹಿತಾರ್ ಕುಮಾರನ ಒಂಜಿನ ನಂಬರ್ದಲ್ಲೂ ಕುಶಕರಟುಲ ಕೂರ್ನಾಡು ಗೊತ್ತು ಸೋಮನಾಥ್ ನಾಯಕರನ ಒಂಜಿನ ನಂಬರ್ದಲ್ಲೂ ಲವ ಕರಟುಲ ಅಣ್ಣ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಇತರ ಬರುಡು ಹಲೋ ಓ ಓ ಅಲ್ಪಲವರ ಪಲ್ಲೆ ಬಲ್ಲದಾಗಲಿ 4 ಗಂಟೆ ಕರೆಕ್ಟ್ ಸರಿಯಾದ ಇದೆ ಬರಡೊಂದು ಅಣ್ಣ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ರಣಜಮಾನ್ರ ಗಮನಿಸಲಿ 4 ಗಂಟೆಗೆ ಸರಿಯಾದ ನಿಖಲೆಗೆ ಕರೆಕ್ಟ್ ಜಪರ ಪೊರ್ತು ಕೊಡ್ತುಂಡು ಅಣ್ಣ ಬಲ್ಲದ ಮಲ್ಲ ರಣಜಮಾನ್ರಗಲ ತಡ ಮಲ್ಪನ್ನ ಕರೆಕ್ ಜಪ್ಪರ ನಿಖಲು ತಯಾರಾದ ಬರೋಡನ್ನ ಬಲ್ಲದ ಮಲ್ಲಾಗಲೇ ಕರೆಕ್ಟ್ ತಯಾರ ಒಂದುಲ್ಲಿರಿ ಕಡಂದಲೆ ಬೇ ಅಣ್ಣ ರಂಜಾಲ ಮಜಲ ಕೋಟೆ ದಕೊಲ್ಲ ಪರಂಗಿಬೇಟ ಕಿದಬೇಟ ದೊಕಲ ಶಿರ್ಲಾಲು ಕುಕ್ಕುಜ ದಕೊಲ್ಲ ಮುಲ್ಕಿ ಕೊಲ್ಲೂರು ದಕೊಲ್ಲ ಅರಳ ಅರಳ ಹೊಸಬೆಟ್ಟು ಗೊತ್ತು ಲವಕರೆ ಟುಳ್ಳರು ಕೂರ್ನಾಡು ಗೊತ್ತು ಸೋಮನಾಥ್ ನಾಯ್ಕರನ ಒಂಜಿನ ನಂಬರ್ ದೇರ್ಲು ಕುಶಕರೆ ಕಡಂದಲೆ ಬೊಮ್ಮಲಗಡ್ಡೆ ಲತಾಶ್ರೀ ಪಂಡಿತ್ ಆರ್ ಕುಮಾರ್ ಏರ್ನು ನಮಸ್ಕಾರ ಹಲೋ ಬಲ್ಲದ ಹಾ ಪಲ್ಲೆ ಎತ್ತ ಬೆರಿತ ಸಾಲದಲ್ಲಿ ಲಿಸ್ಟ್ ಬರೋಡು ಈ ತಾರೀಕು ಬೆರಿತ ಸಾಲದಾಗ ಬಹುಜರ ಲಿಸ್ಟ್ ಲಿಸ್ಟ್ ಬರೋಡು ಲಿಸ್ಟ್ ಹಾ ಬರ್ಕೊಂಡು ಬರ್ಕೊಂಡು ಪಾಡ್ದೆ ಪಾಡಿಯರು ಪಾಡಿಯರು ಹಾ ಲಿಸ್ಟ್ ಕರೆದೆಪ್ಪುಡು ಆಯ್ನಡ್ದ ಹತ್ರ ಇಂಕುಲು ಬಲ್ಲದ ಮಲ್ಲ ವಿಭಾಗದಾಗ ಇಲ್ಲಿ ಎತ್ತೊಂದು ಇಪ್ಪು ಆ ಉದ್ದೇಶ ಇಡಲ ಒಂಜಿ ಪಾಡಂದುಲ್ಲೇರು ಲಿಸ್ಟ್ ಇತ್ತು ನನ್ನ ನೂತ 22 ಜೊತೆ ನಾವಿರದಲ್ಲಿ ವಿಭಾಗದ 41 ಜೊತೆ ನಾವಿರದ ಮಲ್ಲ ವಿಭಾಗದ 203 ಜೊತೆ ಇರಲು ಓ ಎಂಚಿನ ಎಂಚಿನ ಕೂಲಿ ಬಲ್ಲಿ ಉಂತಲಿ ಬಲ್ಲಿ ಉಂತಲಿ ಆರ್ ಕುಮಾರ್ ಯಾನ್ ಓದಿಜ ಆರ್ ಕುಮಾರ್ ಉಂಡು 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 ಹಲೋ ಬಲ್ಲದ ಮಲ್ಲಾಗಲೇ 20 ನಿಗಲ್ ಮಂಜೋಟಿ ಬಹುದೊಡ್ತಾನ ಬಾರಿ ಪುರ್ಲದ ನೀರಲ್ಲಿ ಸರಿ ಮಲ್ತೊಲ್ಲಿ ಸರಿ ಮಲ್ತೊಲ್ಲಿ ದಾದಿ ಎಂದು ದಾಯಬಂಡ ಸ್ಟೇಜ್ ಇದ ಮಾಡ ಆಯ್ನ ಹಿಡ್ದ ಹತ್ರ ಆ ಪಡ್ಡಾಯ್ದ ದುಮ್ಮು ಮಂಜೊಟ್ಟಿಗೆ ಬುರ್ರಜ್ಜಿ ಆಯ್ನ ಹಿಡ್ದ ಹತ್ರ ಭಾರಿ ಪೊರ್ಲುದ ಮಂಜೊಟ್ಟಿ ನೀರಲ್ಲಿ ಹೋಗುಂಡು ಪಲ್ಲೆ ಕಡಂದಲೆ ಬೊಮ್ಮಲಗುಡ್ಡೆ ಲತಾಶ್ರೀ ಪಂಡಿತ್ ಆರ್ ಕುಮಾರನ ಒಂಜಿನ ನಂಬರ್ ದೇರ್ಲುಲ್ಲ ಕುಶ ಕರೆಕ್ಟ್ ಕೂರ್ನಾಡು ಗೊತ್ತು ಸೋಮನಾಥ ನಾಯ್ಕರನ ಒಂಜಿನ ನಂಬರ್ ದುಲ್ಲವ ಕರೆಕ್ಟ್ ಅದೇ ಬಲ್ಲದ ಮಲ್ಲಾಗಲೇ ಕೂಡಲೇ ನಿಗಲ್ 4 ಗಂಟೆಗೆ ಸರಿಯಾದ ಬತ್ತಾಡ ನಿಗಲಿನ ಕರೆಕ್ಕೆ ಜಪ್ಪಡ ಅವನ ಜವಾಬ್ದಾರಿ ಹೆಂಗಲ್ಲ. ನಮ್ಮ 13ನೇ ವರ್ಷದ ಲವಕುಶ ಜೋಡು ಕರೆ ಕಂಬಳಗ ಶ್ರೀಯುತ ಕಿರಣ್ ಕುಮಾರ್ ಜೈನ್ರು ಬಲಿಪರ ಮನೆ ಮೀಯಾರು ಬೈದೇರು ಮೇರೆಗೆ ಶಾಲು ಪಾರ್ದು ನಮ್ಮನ ಕೋಶಾಧಿಕಾರಿ ನಂಚಿನ ಶಾಮಣ್ಣೆ ಎದಕ್ಕೂ ನೋಡೋದು ಪೈನೊಂದಿಲ್ಲ. ಹಲೋ ಓ ಓ ಏನಂಜಿ ಒರಿದಿನ ಸಾಲದ ಲೆತ್ತ ಪನೋಲ್ಯ ಲೆಪ್ಪಲಿ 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 ಕೊಳಕೆ ಗುರಂತಿ ಬಿಟ್ಟು ಕ್ಷಿತಿ ಶೆಟ್ಟರ್ ಒಂಜಿನ ನಂಬರದಲ್ಲೆಲ್ಲ ಕೆಳಗಿನ ಕೋಟೆಗಾರ ಸಂತೋಷ್ ಸೃಜನ್ ಪುನೀತ್ ಶೆಟ್ಟರ್ಲ ಇದು ಶ್ರೀ ಹರಿನಿಲಯ ಗೋಪಾಲ್ ದೇವಡಿಗೆರ ಬಳ್ಳೂರು ಮಠ ಶಕ್ತಿ ಪ್ರಸಾದ್ ಶೆಟ್ಟರ್ಲ ಇಂಚರ ಮಾರ್ನಾಡು ಕೆಂಗಜೆ ವನಜ ಕರೇಣ ಪೂಜಾರಲ ಮುಳಿಕಾರು ಜಾಣಮನೆ ಜಗೇಶ್ ಕುಮಾರ್ ಜೈನ್ರಲ್ಲ ಸಂತೋಷ್ ಅಣ್ಣ ಇಂಚರ ಸ್ಟುಡಿಯೋ ಅಜಕಾರ ಕುಂಟಿ ರವಿಸುಮಾ ಹೃತಿಕ್ ಶೆಟ್ಟಿ ರಡ್ಡ ಪಳ್ಳಿ ಕಮ್ಮಲ್ಕೋಡಿ ಯುವ ಬಾಂಧವಲ್ಲ ಮಿಯಾರ್ ದರ್ಕಸ್ ಮನೆ ಶಫಿ ಸಾಹೇಬ್ ಇರಲ್ಲ ಪೇತ್ರಿಕಣ್ಣರು ಮಾಬಲ್ ನಾಯ್ಕರ್ಲ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನ 2 ನಂಬರ್ದಲ್ಲ ಈತು ಕಂಟಾವ್ ಗೊತ್ತು ನಿರಂಜನ್ ಜೈನ್ರನ್ನ 1 ನಂಬರ್ದಲ್ಲ ಕಾಂತಾವರ ಬಾರಾಡಿ ಬಿಟ್ಟು ನಿಹಾಜ್ ಜೆ ಬಳ್ಳಾಳ್ರಲ್ಲ ವೇಣೂರು ಗುಂಡೂರಿ ವಾಮಜ ಜ್ಞಾನೇಶ್ ರಮೇಶ್ ಪೂಜಾರಲ್ಲ ಕುರಿಯಾಲ ಲವಿನ ಅರುಣ್ ಡಿಸೋಜ ಇರಲ್ಲ ಕಲಾಯಿ ಗೊತ್ತು ಕೊಯ್ಲ ಚಂದ್ರಶೇಖರ್ ದಾಸಯ್ಯರ್ಲ ಕಡಂದಲೆ ಕೀರ್ತನ್ ಮೋಹಿತ್ ಫಾಣಾರಾಯಣ 2 ನಂಬರ್ದಲ್ಲ ಕನ್ನಡ ಕಡೆ ಪಾಲ್ತಾರ ರಂಜಿತ್ ಮಹಾಬಲ್ ಶೆಟ್ರಲ್ಲ ನಲ್ಲೂರು ಗಂಟು ಸೌಮ್ಯ ಸಮೃದ್ಧ ಕುಮಾರ್ಲ ಬದ್ಪೆ ಕಿನ್ನಿಪದವ ಆಟೋ ಫ್ರೆಂಡ್ಸ್ ದಾಗಲೆ ಕಡಾರಿ ಮಾಳಿಗನ ವಿವೇಕ್ ಪ್ರಭುಕ್ಲೇನ 2 ನಂಬರ್ದಲ್ಲ ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಮಾರ್ 2 ನಂಬರ್ದಲ್ಲ ಅಂಡಾರ್ ಮುಟ್ಲುಪಾಡಿ ಸುಶಾಂತ್ ಸುರೇಶ್ ಮಡಿವಾಳ್ರಲ್ಲ ನಲ್ಲೂರು ಯುವ ಬಾಂಧವರ್ಲ ಮುದ್ದೂರು ಅಂತ್ರಾಲು ಬಾಬಣ್ಣ ನಾಯ್ಕರ್ಲ ರೆಂಜಾಳಪಾದಿ ಚಂದ್ರಶೀಲ ಸರಸ್ವತಿ ನಿರಂಜನ್ ಜೈನ್ರಲ್ಲ ಕಾರ್ಕಳ ಬಂಡಿಮಠ ಸಿದ್ಧಿ ವಿನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಕೆರ್ವಾಶ ಮಣಲು ಬೆಟ್ಟ ರಕ್ಷಿತ್ ಪೂಜಾರಲ್ಲ ವರಂಗ ಅರ್ಬಿ ಮನೆ ವಿಠಲ್ ಪೂಜಾರಲ್ಲ ಕೌಡೂರು ರಕ್ಷಿತ್ ಜಯಭಂಡಾರಲ್ಲ ಅಳದಂಗಡಿ ಸುರೇಶ್ ಜೈನ್ರ 1 ನಂಬರ್ದಲ್ಲ ಮಂಗಾಜೆ ಸಪ್ತಶ್ರೀ ನಿಲ ರತ್ನ ಗಣೇಶ್ ಶಾಲೆ ಅಂಡ್ರಲ್ಲ ಕಣಂದಲೆ ಬೊಮ್ಮಲಗುಡಿ ಲತಾಶ್ರೀ ಸಂಹಿತಾರ್ ಕುಮಾರ್ 2 ನಂಬರ್ದಲ್ಲ ಬಜಗೋಳಿ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ರಲ್ಲ ಬೈಂದೂರು ನಾಗೂರು ಚಾರಿಕೋ ಪೂಜಾರಲ್ಲ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ಲ ಅಣ್ಣ ಈತ ಸಾಲದ ಎಲ್ಲ ಯಜಮಾನಗಳು ಕರೆ ನಿರ್ಣಯ ಮಲ್ಪಾರ ಈ ತಾರೀಕು ಬರ್ಪಾರ. ಹಲೋ ಉಡ್ಪರತ ಬಾರಿ ಲೇಟ್ ಮಾಡ್ತೀರಿ. ಕಡಂದಲೆ ಬೊಮ್ಮಲಗುಡ್ಡೆ ಲತಾಶ್ರೀ ಸಂಹಿತ್ ಲವ ಕರೆಕ್ಟ್ ಕುರ್ನಾಡು ಗೊತ್ತು ತಗಲಿ ಕುಶ ಕರೆಕ್ಟ್ ಕಡಂದಲೆ ಬೊಮ್ಮಲಗುಡ್ಡೆ ತಗಲಿ. ಕುಚಕರೆತ್ತ 14 69 16 28 14 ಕುಶಕರೆತ್ತ ಕಡಂದಲೆ ಬೊಮ್ಮಲಗುಡ್ಡೆ ಲತಾಶ್ರೀ ಸಂಹಿತ್ ಆರ್ ಕುಮಾರನ ಎ ಏತು ಪೊರುಲ್ದ ಪುದರ್ಲು ತುಲೆ ಕಮಲದಗಲ್ನ ರಂಜಾಳ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರ್ನ ವಂಜನ ಶೆಟ್ಟರ್ನೆರ್ಲು ಲವ ನಾವೇ ಬಲ್ಲದ ಮಲ್ಲಗಲ್ದಾನೆ ಬತ್ತಿದ್ದಾರೆ ಎಂಗಳು ಜವಾಬ್ದಾರಿ ಅತ್ತೆ. ಪರಂಗಿಪೇಟೆ ಕಿದ್ದೆ ಬಿಟ್ಟು ಧನುಷ ಧರ್ಮಣ ಮಡಿವಾಳ್ರನೆರ್ಲು ಕುಶ ಕರಡುಲ್ಲ ಅಣ್ಣ ಶಿರ್ಲಾಲು ಕುಕ್ಕಜ ತಕೊಲ್ಲ ಮುಲ್ಕಿ ಕೊಲ್ಲೂರು ತಕೊಲ್ಲ ಅಣ್ಣ ಅರಳ ಹೊಸಬೆಟ್ಟು ಗುತ್ತು ತಕೊಲ್ಲ ನಕ್ರೆ ಪಡ್ಡೆ ತಕೊಲ್ಲ. ರಂಜಾಳ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರ್ನೆರ್ಲು ಲವಕರೆ ಪರಂಗಿಪೇಟೆ ಕಿದ್ದೆ ಬಿಟ್ಟು ಧನುಷ್ ಧರ್ಮಣ ಮಡಿವಾಳ್ರನೆರ್ಲೆ ಕುಶಕರೆ. ಅಣ್ಣ ಮೂಜಿ ಸಾಲು ಮಾತ್ರ ಬಾಕಿ ನಾವಿರದೆ ಎಲ್ಲಿ ಹಾಕಲ್ಲ ನಿಖಿಲ್ ಬರ್ಪುಂಡ ಇತ್ತೆ ಬರಡು ಬತ್ತಿ ಜಂಡ ಪಕ್ಕ ಎಂಗಳು ಮರ ಬಿಗಿತ್ತಾತನು ಎಂಗ್ಲನ್ನು ಕಾಪಾಯರು ಎಂಗಲ ಮಿತ್ತಾಪವಾದ ಬಾಂಡು ಬಡ್ಚಿ ಸಾಲು ಉತ್ತದ ಅಂಡಲ ಇತ್ತ ನಿಖಿಲಿನ ಜಪಟನ ಕೆಲಸ ಎಂಗಿಲ್ಲ ಒಂದೇ ಒಂಜಿ ಜತೆ ಇರಲ ನಗಲ್ನ ಕೊಂಬಿಕೆ ನೊಂದಿಜ್ಜಿ ಬರೋದಿಜ್ಜಾರ ನಿಖಿಲೆ. ಅಣ್ಣ ಬಲೆ ಅಣ್ಣ ಬಲೆ ಬಲೆ ದಾಯ ತಿರ್ಗವಣ ಬರ ಬಲೆ. ರೆಂಜಾಳ ಮಜಲಕೂಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರ್ನ ಲವಕರೆಟ್ಟುಲ್ಲ ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ್ ಧರ್ಮಣ ಮಡಿವಾಳರ ನೆರಳುಲ್ಲ ಕುಶಕರೆಟ್ ಲವಕರೆ ರಂಜಾಳ ಮಂಜಲಕೋಡಿಗೆ ಕುಶಕರೆ ಪರಂಗಿಪೇಟೆ ಕಿದೆಬೆಟ್ಟುಗು ಅಣ್ಣ ಒಂಚೂರು ಪಿರಬಲೆ ಅಲ್ಪ ಒತ್ತುನಾರ್ರೆ. ಹಲೋ ಹಲೋ ಲವಕರೆತ್ತ 15 26 15 38 ಲವಕರೆತ್ತ ರೆಂಜಾಳ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರ್ನ ರೆಂಜಾಳ ಮಜಲಕೋಡಿ ಲಕ್ಷ್ಮೀ ಪರಮೇಶ್ವರ ಶೆಟ್ಟರ್ನ ಶಿರ್ಲಾಲು ಕುಕ್ಕಜ ಕುಮಾರಿ ತ್ರಿಷಾ ಸಂಜೀವ ಸೇರ್ಲು ಕುಶ ಕರಟುಲ ಮುಲ್ಕಿ ಕೊಲ್ಲೂರು ಆನಂದ ಪಾಣರಲು ಲವ ಕರಟುಲ ಬಲ್ಲದ ಮಲ್ಲಗಲ್ನ ದಾನಣ್ಣ ಬಲ್ಲದ ಮಲ್ಲ ಇರ್ಲೇನಾಗಲೇ. ಹಲೋ ಕಡಮರೆ ಬಲ್ಲದ ಮಲ್ಲ ಬಕ ಇಲ್ಲಿ ಒಟ್ಟಿಗೆ ಜಪ್ಪನ ಜಿತ್ನ ಊರ ಮಾತ ನಮ್ಮ ಮಂಜೊಟ್ಟೆಡು ವರಾನೆ ಉಂಟದು 4 ಗಂಟೆ ಕರೆಕ್ಟ್ 4 ಗಂಟೆ ಜಪ್ಪಡಗ ಕರೆಕ್ಟ್ 4 ಗಂಟೆಗೆ ಜಪ್ಪಡಾವಲಿ ಆಗಲಿ ಬರೋಡತಿ ಬರ್ಪೇರ್ ಬರ್ಪೇರ್ ಬರ್ ಬರ್ಪೇರ್ ಮಂಡ ವಾಚನ ಉತ್ತವನ ಖಾಲಿ 5 ಮಿನಿಟ್ ಮಾತ್ರ ಇಪ್ಪನು 4 ಗಂಟೆ ಅವರ ಉಂತಲೆ ಉಂತಲೆ. ರೆಂಜಾಳ ಮನೇರಿ ಶಿರ್ಲಾಲ ಕುಕ್ಕುಜ ಕುಮಾರಿ ತ್ರಿಷಾ ಸಂಜೀವ ಶೇರ್ಗಾರ ನೆರಳುಳ್ಳ ಕುಶಕರೆಟ್ಟಿ ಮುಲ್ಕಿ ಆನಂದ ಪಾಣಾರ್ ನೆರ್ಲು ಲವಕರೆ ಒಂಜೇ ಒಂಜಿ ಸಾಲು ಬಾಕಿ ಬರೆದು ನನ್ನ ಮಲ್ಲದ ಮಲ್ಲಾಗಲು ನೆನಪದಿಯೋಡು. ಹಲೋ ಟೈಮರ್ ಆನ್ ಆತನವಲು ಸೆನ್ಸಾರ್ ಅಣ್ಣ ಕುಶಕರೆತ ಟೈಮರ್ ಆನ್ ಆತನ ಕುಶಕರೆತ ಟೈಮರ್ ರಡ್ಡಲ ಆನ್ ಆನ್ ಆತಂಡು ಟೈಮರ್ಸ್ ಏರಿ ಜಾಗ್ರತೆ ಮಲ್ಪಿ ಅಣ್ಣ ನಿಗುಲು ಗಂತಡೆ ಉಂತಲ್ಲ ದಾಯ ದುಮ್ಮು ದುಮ್ಮು ಪತ್ತೊಂಬಪ್ಪಾರು ಒಂದು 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 ರನ್ನಿಂಗ್ ಉಂಡು. ಹಲೋ ಸರಿ ಅಂడి ಓ ತರ್ಲೆ ಸರಿ ಆತುಜಿ ಸರಿ ಆತುಜಿ ಅಣ್ಣ ಉಂತಲೆ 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 ಅಣ್ಣ ಚೂರು ಉಂತಲೆ ಅಣ್ಣ ದುಮ್ಮು ದುಮ್ಮು ಪತ್ತೊಂಬ ಬೋರ್ಚಣ್ಣ ಗಂತಡೆ ಉಂತಲೆತಿ ದಾಯ ದುಮ್ಮು ದುಮ್ಮು ಪತ್ತೊಂಬಪ್ಪಾರು. ಹಲೋ ಹಾ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಆತುಜಿ ಆವು ಸೆನ್ಸಾರ್ ತಡೆ ಮುಟ್ಟಲ್ಲ ಪತ್ತೊಂದು ಓಪನ್ ಇರ್ಲೇನು ಜಾಮಾತನ ಉಂತಲೆ ಗಂತಡೆ ಉಂತಲೆ ಹಾ ಸರಿ ಅಂಡ್ ಹಲೋ ಒಂಜಾಂಡ್ ಅಣ್ಣ ಬರಲಿ ಬುಡಲಿ ಬುಡಲಿ ಹಾ ಹಾ ಅಣ್ಣ ಬುಡಣ್ಣ ರಡ್ಡು ಬಾಲ್ದಕುಲ ಅಣ್ಣ ಎರ್ಲಿಂಗ್ ಗಟ್ಟಿ ಮಲ್ತ ನೋಡು ಗಂತು ಬನ್ನಾಗ ಕರೆಕ್ಟ್ ತಯಾರ ಒಂದು ಶಿರ್ಲಾಲ್ ಲವಕರೆ ಮುಲ್ಕಿ ಕೊಲ್ಲೂರುಗು ಕುಶಕರೆ ಶಿರ್ಲಾಲ್ ಕುಕ್ಕುಜೆಗೆ ಅಣ್ಣ ಉಲಾ ಬಲಣ್ಣ ಏಯ್ ಬಲ ಮಿತ್ತು ಕುಶಕರೆತ್ತ 1596 1610 ಕುಶಕರೆತ್ತ ಶಿರ್ಲಾಲ್ ಕುಕ್ಕುಜೆ ಕುಮಾರಿ ತ್ರಿಷಾ ಸಂಜೀವ ಶೇರ್ಗಾರನ. ಹಲೋ ಓ ಕರೆಕ್ಟ್ ಸಾರ ಒಂದಿಪ್ಪನ ಕಡೇತ ಸಾಲು ಬಲ್ಲುದಾಗಲ ನಿಗಲು ತಯಾರಾದಿತ್ತಂಡ ನಿಗಲೆ ಕೊಡ್ತಾನ ಟೈಮ್ ಕರಿ ಮುಗ್ ಸರಿಯಾಣ ಕೂಡ್ಲೆ ಬತ್ತ ನಿಗಲ್ ಗಿಡ್ಪರ ತಯಾರವಡು ಮಂಜೊಟ್ಟ ಜಪ್ಪರ ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತರ್ನೆರ್ಲು ಲವ ಕರೆಟುಲ್ಲ ನಕ್ರಪಡ್ಯ ನಮನ ನಿವಾಸ ಶಂಕರ ಕುಲಾಲ್ರನೆರ್ಲು ಕುಶ ಕರೆಟುಲ್ಲ. ಲವಕರೆ ಅರಳ ಹೊಸಪೆಟ್ಟು ಗುತ್ತು ರಾಜೇಶ್ ಮಾರ್ತಿರೆ ಕುಶಕರೆ ನಕ್ರೆ ಪಡ್ಯ ನಮನ ನಿವಾಸ ಶಂಕರ ಕುಲಾಲ್. ಹಲೋ ಬಲ್ಲುದಾಗಲು ತಾನೆ ಕೊಮ್ಮುಗೆ ಏನೊಂದುಂಡು ಕೊಂಬು ಅವಲ್ಕೇಂಡ ಆಬ್ಜಣ್ಣ ಮೂಲ್ ಬೋಡ ಎಂಗ್ಲಿಗೆ ಅಣ್ಣ ಬಲ್ಲದ ಮಲ್ಲಕ್ಲಣ್ಣ ಬಲ್ಲುದ ಇಲ್ಲೆಕ್ಲೋ ರಾಯಬಂಡ ತುಲೆ ಇತ್ತೆ ಮೂಲ್ ಕರೆದೆ ತೊಂದುಲ್ಲ ಸಾಲು ಸುರು ಮಲ್ತಂಡ ಮೊಗಲ ಆವಂದ ನಿಗಲಿ ಜಪ್ಪರ ಅಬ್ಜಿ ಅದೊಂದು ಮರ ಬೇಕಿತ್ತದ ಎರ್ಲಿನ ಗಂಟೆ ಗಟ್ಟಲೆ ಕಾಪವನು ಸರಿಯಾತ್ತು ಮನೋರಂಜನೆ ಕಂಬಳಾಡು ಸಮಸ್ಯೆ ಆತನ ಎಂಗ್ಲಿಗೆ ಆತೆ ಮೂಜು ಗಂಟೆ ಅಂದ್ ಪಣ್ಣದಾಗಲಿ ಕಟ್ಟದ 4 ಗಂಟೆಗೆ ಪಣ್ಣದ ಎಂಗುಲು ಸಮಸ್ಯೆ ಆತನ ಎರ್ಲಿನ ಅಂಚ ಅವರ ಬಲ್ಲಿ ಅಣ್ಣ ಉಂತಲೆ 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 ಬಲ್ಲಿ ಅಣ್ಣ ಬ್ಯಾಂಡ್ದಾಗಲಿ ಮತ್ತೆ ಯಾರು ಈ ಸಾಲ ಆಯ್ಕೊಳ್ಳೆ ಬ್ಯಾಂಡ್ ಉರ್ಪುನೇ ನಮ್ಮ ಹಾ ಹಾ ನಮಸ್ಕಾರ ಬೆದ್ರದಾಗಲಿ ಪೂರ ಉಳ್ಳೇರು ಏರ್ನ ಬೆದ್ರ ಫ್ರೆಂಡ್ಸಾ ಅಣ್ಣ ಉಂತಲೆ ಉಂತಲೆ ಅಣ್ಣ ಗಂತು ಬನ್ನ ಗಟ್ಟಿ ಮಲ್ತ ನೋಡು ತೇರ್ಲೇನು ನಿಗಿಲ್ ಬಾರಿ ದುಂಬರ್ ಪರಣ್ಣ ನಿಗಿಲ್ನ ಬತ್ತನ ನಾಣೆಗಳು ಅವೆಲ್ಲ ಬಿಡ್ರೆ ರೆಡಿ ಇಲ್ಲ ಮುಲು ಇತ್ತೆ ಪಲ್ಲೆ ಇತ್ತ ಅಲ್ಲೇ ಬಿಡ್ತಾರೆ ಕೊಡ್ತಾರೆ ಕೊಡ್ತಾರೆ ಲವಕರೆ ಅರಳ ಹೊಸಬೆಟ್ಟು ಗುತ್ತುಗು ಕುಶಕರೆ ನಕ್ಕರೆ ಪಡ್ಯ ನಮನ ನಿವಾಸದಾಗಲಿಗೆ ಲವಕರೆತ್ತ 1521 1581 ಲವಕರೆತ್ತ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತೇರ್ನೆರ್ಲಿಗೆ ಬ್ಯಾಂಡ್ದಾಗಲಿ ಅಣ್ಣ ಬಲ್ಲದ ಮಲ್ಲಗಲು ಹೊರಲ ತೋತಾರೆ ದಾದ ಮಲ್ಪಡಂಗುಲು ಬಲ್ಲ ನನಗಲಿ ಅವಳು ಕೇನ್ ಬೇರೆ ಕರೆ ಕಾಲಿಂಡು ಸಾಲಣ್ಣಲ್ಲಿ ಇದೊಲತೆ ಓ ಬತ್ತೇರು ಬತ್ತೇರು 18 ಸಾಲ ಇತ್ತಂಡೆ ಅವೇನಂಡಲ ಅಂಚತ್ತೆ ಮುಲ್ಪ ಸರಿ ಅಪ್ಪಣ ಜಪ್ಪಡಗ ನಮ್ಮ ಬಲ್ಲದ ಮಲ್ಲ ಐನಾತು ಬೇಗ ಜಪ್ಪಡಗ ಬಲ್ಲದ ಮಲ್ಲಗಲೇ 15 ಮಿನಿಟ್ ಮಾತ್ರ ಅವಕಾಶ ಆಗಲಿ ಬಲ್ಲದ ಮಲ್ಲಗಲಿಗೆ ಮಲ್ಲಗಲೇ ಎಲ್ಲಿ ಆಗಲ್ಲ ಪೂರ ಒಟ್ಟುಗು ಇತ್ತೆ ಗಂಟೆ ತೊಲೆ ಜಪ್ಪಡಪ್ಪಣು ಅರ್ಧ ಗಂಟೆ ಹಿಡಿದ್ಬೇಕು ನಮ್ಮ ಮಾತ ರೂಲ್ಸ್ ಮಲ್ದ ಪಿರಾರ್ದ ಜಪ್ಪಡಪ್ಪಣು ಚಾನ್ಸ್ಗೆ ಗಿಡ ಹೊಡ ಅಣ್ಣ ಜಪ್ಪರೆ ಜೀರು 4 ಗಂಟೆಗೆ ನಿಗಲಿಗೆ ಪಂದು 2 ಗಂಟೆ ಅಂಡು 1.5 ಗಂಟೆ ನೆನಪು ಮಲ್ತ 1 ಗಂಟೆ ಅನ್ನ ಕೊಡದು ನೆನಪು ಮಲ್ತ ನಿಗಲ್ ನನ್ನ ಕರೆಕ್ಕೆ ಬೌದ್ಧರನ್ನು ಬರೋದಿದ್ದಾರೆ ಮಂದಾದ ಅರ್ಥ ಯಾರು ಬರ್ತೀರಿ ಬಲ್ಲುದ ಎಲ್ಲಿಯಾಗಿಲ್ಲ ಮಲ್ಲಾಗಿಲ್ಲ ತೋಜಾರ ಮಂಜೊಟ್ಟಿಡಿ ಬೊಕ್ಕ ಎಂಗ್ಲೆಂದೂರು ಹೊಡ್ಚಿ ಒಂಜಿ ಗಂಟೆ ಒಂಜರ ಗಂಟೆ ದುಂಬಂತ ನಿಗಳಿಗೆ ಕಂಬಳ ಎರಡು ತಡ ಆಪಣ ಒಂದು ನಿಖಿಲ್ ಬೊಕ್ಕ ಯೋಚನೆ ಮಲ್ಪನ ಪ್ರಶ್ನೆ ಬಡ್ಚಿ ಬಲ್ಲುದಾಗಲೇ ಅಣ್ಣ ಪರತೂಪನಾಗಲ್ಲ ಬಲೆ ಏತ್ ಪೊರ್ಲುದ ದೋಲು ಈ ಪರ್ತು ಕರೆ ಖಾಲಿ ದೀಪಂತ ಜನಕುలను ಕಾಪಾಡಲತ್ತಣ್ಣ ಬಲ್ಲುದ ಮಲ್ಲ ಎಲ್ಲಿಯರ ಇರ್ಲಿ ಕರೆ ಖಾಲಿ ಹೊಡೆದು ನಿಂತ ದಾನೆ ಮನ್ಪರ ನಿಗಲ್ನಕ್ಕೆ ಐದು ನಿಮಿಷದೊಳಗೆ ಬಲ್ಲುದಾಗಲೇ ಮಂಜೊಟ್ಟಿಗೆ ಬತ್ತಿಜಾರಣ್ಣ ಎಲ್ಲಿ ಏರ್ಲೇನ ಸಾಲು ಮಲ್ಪುವ ಸಾಲು ಸುರು ಮಲ್ತನ ಸಾಲು ಮುಗ್ಗಿನಟ್ಟ ನಿಗಲು ಚಪ್ಪರ ಒಂದು ದಯచేసి గమనించాలి. పల్లుత మల్లకల్ల ఎల్లకల్ల బతులు జరుగుందండ ఐదు మినిట్ల బతులు జరుగుందండ ಎಲ್ಲಿ ನಾವೆರ್ದ ಸಾಲು ಸುರು ಮಲ್ಪುವ ನಾಲ್ವರ ಗಂಟೆ ಬೊಕ್ಕ ಖಂಡಿತ ಕರೆಕ್ಟ್ ತಪ್ಪರ ಅವಕಾಶ ಜಿನೆಗಳಿಗೆ ನೆನಪುದಿಲ್ಲ ಮಾತ ಕಂಬಳಗಳ ಅಭ್ಯಾಸ ಆತನ ಉಂಡು ಸಮಯಕ್ಕೆ ಬೆಲನೆ ಇದ್ದಿಂದ ಒಂಜೇ ಒಂಜಿ ಜೊತೆ ಇರಲಿ ನಗಲು ತೋಚಾರ ನಿಗಲು ನಿಗಲ ಒಗ್ಗಟ್ಟು ಬೋಡಿತ್ತು ಒಟ್ಟು ಜಪ್ಪುನ ಇಟ್ಟು ತಡೆಮಲ್ಪನ ಇಟ್ಟತ್ತು ಬತ್ತನ ಇರ್ಲಿ ಜಪ್ಪಡಪ್ಪ ದಾದಣ್ಣ ಒಂದು ಏತ್ ಸರಿ ಬಂತಣ್ಣ ಏತ್ ಸರಿ ಬಂದೋಡು ಬರ್ತಾರೆ ಬರ್ತಾರೆ ಬಲೆ ಬಲೆ ಪರತೂಪನಾಗಲೇ ಪರತೂಪನಾಗಲು ಕೊಟ್ಟು ಕೊಟ್ಟು ನಾವು ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲ ತಾನೆ ಏರಿ ಹಲೋ ನಮ್ಮನ ಗೇಟ್ ಓಪನಾ ಬಂದ್ ಮಾಡ್ತ ಬಂದ್ ಮಾಡ್ತ ಸಾಲದ ಎರ್ಲು ಮುಲ್ಪ ರೆಡಿ ತಯಾರದುಲ್ಲ ನಾವೇ ಬರ್ ಎರ್ಲು ಬರ್ತಂಡ ಒಂದು 2 ಮಿನಿಟ್ ತೂ ಪಾಪಕ್ಕೆ ಸಾಲು ಸುರು ಮಲ್ಪಗ ಅತ್ತೆ ಬಹುದರಿ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ್ನ ಇರ್ಲು ಬತ್ತು ರೆಡಿ ಆದುಲ್ಲ ರೀ ಜಪಡ್ ಕರೆಕ್ಟ್ ಜಪಿ ಅಣ್ಣ ಬತ್ತನಾಗಲೇ ತಡೆ ಮಲ್ಪರ ನನಗೆ ಚಾನ್ಸ್ ಇದ್ದು ತಡೆ ಮಲ್ಪರ ಗೇಟ್ ಬಂದ್ ಮಲ್ಪಲೆ ನಾಲ್ವರೆ ಗಂಟೆ ಹಿಡಿದು ಬೊಕ್ಕ ವಾ ಕಾರಣಗಳ ಮಂಜೊಟ್ಟು ಹಿಡಿದಪ್ಪರ ಅವಕಾಶ ಇಜ್ಜಿ ದಯದೀದು ಬೇಜಾರು ಮಲ್ಪಡೆ ಅಗಲು ಚಾನ್ಸ್ಗೆ ಗಡಿ ಅವಡು ಬೊಕ್ಕ ಬಲೆ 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 ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರ ನೆರಳು ಕರೆಕ್ಕೆ ಜತ್ತ 14ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡು ಕರೆ ಕಂಬಳಗೆ ಬಲ್ಲದ ವಿಭಾಗಗಳು ಸುರೂಕು ದಪ್ಪನಂಚಿನ ಒಂದು ಅವಕಾಶ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳರ ನೆರಳಿಗೆ. ಬಲೆ ಅಣ್ಣ ಬಲೆ. ಕಟ್ಟದಾನ ಹಾಕಲ್ತಾರೆ ಬಲೆ ಕಟ್ ಜಪ್ಪರ ಬಲೆ ಜಪ್ಪರ ಬಲೆ. ದಾನೆ ಬಲ್ಲುದ ಎಲ್ಲಿ ಮಲ್ಲಾಗಲ್ಲ ದಾನೆ ವಿಚಾರ ಒಂದು ಬರ್ಲ ಬಣ್ಣ ಉತ್ತಲೆ ಅಣ್ಣ 150 ಅಜ್ಪತ್ತ ಜತೆ ಇರು ನಾವೆರ್ದ ಎಲ್ಲಿಯ 41 ಜತೆ ನಾವೆರ್ದ ಮಲ್ಲ ಇರ್ಲು ಆತ 203 ಜತೆ ಇರ್ಲು ಕರೆಕ್ಟ್ ಜತೆದ ನಿಗಿಲ ಕಂಬಳನ್ನು ಸಮಯಡು ಮುಗಿಪು ನಲ್ಪ ಕೊರ್ಪುನ ಸಹಕಾರ ಒಂದೇನಾ ಬಲುದಾಗಿಲ್ಲ ನಿಗಿಲ ಜವಾಬ್ದಾರಿ ಮಲ್ಲ 1.5 ಗಂಟೆ ತುಂಪಂತ 1 ಗಂಟೆ ನಾನು ನೆನಪು ಮಲ್ತದ ಅರ್ಧ ಗಂಟೆ ನಾನು ನೆನಪು ಮಲ್ತದ ನಿಗಿಲ್ ನಿಗಿಲ ಜಪ್ಪನ ನಿಗಿಲ ಪುರ್ಸೊತ್ತ ಟೈಮ್ ಒಂದಂಡ ಎಂಗಿಲ ಕಂಬಳದ ವ್ಯವಸ್ಥೆ ಪುನದಾಗಿ ಕಾನೂನು ಪ್ರಕಾರ ಕಮಲ ಮುಗಿಪರ 24 ಗಂಟೆದಲ್ಲ ಕಮಲ ಮುಗಿದ್ದಾರೆ ಸುಪ್ರೀಂ ಕೋರ್ಟ್ ಜಿಲ್ಲಾಧಿಕಾರಿಗಳಿಗೆ ಪವರ್ ಕೊಡ್ತೇನೆ ನಿಗಲೇ ನೆನಪುಂಡವು ಈತ್ ಹೋರಾಟ ಮಲ್ತೊಂಡಲ್ಲ ನಿಗಲ ಒಂಜಿ 10 ಪೈಸದ ಸಹಕಾರ ಇಜ್ಜಿಂದ ಮಂಡ ದಾದಾರ್ ತಂಡನಕ್ಕೆ ನಿಗಲ್ ನಿಗಲ ಬಿಡ್ತೋದ್ರೆ ಬರ್ಬಂದಾಂಡ ನಾನು 5 ಮಿನಿಟ್ದಲ್ಲ ಬಜ್ಜಾಟ ನಾವರ್ದು ಎಲ್ಲಿ ಸಾಲು ಶುರು ಮಲ್ಪ ಎಂಗಳು ಒಯ್ನ ಸಾಲು ಉಂತ ಅಂದಿ ಎರ್ಲು ಪಾಡೋ ತಡಿಗೆ ಹಲೋ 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 ನಾವೆರ್ದ ಎಲ್ಲಿ ಎರ್ಲಿ ಎಲ್ಲಿ ಪ್ಲೇ ಬರ್ಪೆ ಯಾಕಡ್ಲ ಇತ್ತಲ್ಲಿ ಬರ್ಪೇರಿ ಇತ್ತಲ್ಲಿ ಬರ್ಪೆ ಹಲೋ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಹಲೋ ಶಾಲ್ದೇರ್ಲ ಗೆಡ್ದಾಲ ಉಳ್ಳನ ನಿಜ ಹಲೋ ಹಲೋ ನಾವೆರ್ದ ಎಲ್ಲಿ ಹಾಕಲ ನಾಯರ್ದ ಇಲ್ಲಿ ಸಾಲ್ದಿರ್ಲು ತಯಾರಾದಿತ್ತ ಗೇಟ್ದಲ್ಪ ಹಾ ಬಲ್ಲದ ಮಕ್ಕಳು ಬಲ್ಲದ ಮಲ್ಲಗ್ಲೇನ್ ಜಪುಡವ ಅಂದು ಅಗಲು ಪಿರ ಪೋಯಿರ್ದ ಅದ ಅನ್ಪುನ ಹಲೋ ಹಲೋ ಇತ್ತೆ ಅಲ್ಪ ನಾವೆರ್ದಾಗಲಿ ಬರುವೆರಾ ಅಗಲು ಬತ್ತಿತ್ತು ನಗಲು ಪೋಯಿರು ನಾವೇರ್ದ ಎಲ್ಲಿಯಾಗಲಿ ಬಲ್ಲದ ಮಲ್ಲಾಗಲಿ ತಡ ಮಲ್ತೊಂದಿಲ್ಲರೆ ನಾವೇರ್ದ ಎಲ್ಲಿ ಸಾಲು ಸುರು ಮಲ್ಪ ಎಂಗಳು ಸಾಲು ಸುರು ಮಲ್ತಂದ ಅಂಡ ಮದ್ದಡು ಎಂಗ್ಲಿಗೆ ಅಪ್ಪರ ಅವಕಾಶ ಇಜ್ಜಿ. ಹಾಂ ಲೆಪ್ಪುಗ ನಾವೇರ್ದ ಲೆಪ್ಪುಗ ನಾವೇರ್ದ ಎಲ್ಲಿಯಾಗಲಿ ಅಣ್ಣ ಗೇಟ್ ದಡಕ್ಕೆ ಬಲೆ ಅಂದೆ ನಾವೇರ್ದ ಎಲ್ಲಿಯಾಗಲಿ. ಇವತ್ತರ ಕುಳಕ್ಕೆ ಗುರಂತಿ ಬಿಟ್ಟು ಕ್ಷಿತಿ ಶೆಟ್ರನ 1 ನಂಬರ್ದಲ್ಲ ಕೆಳಗಿನ ಕೋಟಕ್ಕಾರು ಸೃಜನ್ ಪುನೀತ್ ಶೆಟ್ರಲ ಈದು ಹರಿನಿಲಯಲ ಬೆಳ್ಳೂರು ಮಠಲ ಮಾರ್ನಾಡು ಕೆಂಗಾಜಲ ಮುಳಿಕಾರು ಜಾಣಮನೆಲ ಅಜಕ್ಕಾರ ಕುಂಟಿನ ಪಳ್ಳಿ ಕಂಬಲಕೋಡಿಲ ಮಿಯಾರ್ ದರ್ಕಾಸ್ಲ ಪೇತ್ರಿ ಕಣ್ಣಾರ್ಲ ಕುರ್ನಾಡು ಗುತ್ತಲ ಈದು ಕುಂಟನಿ ಗುತ್ತಲ ಈದು ಕಂಟಾವು ಗುತ್ತಲ ಕಾಂತಾವರ ಬಾರಾಡಿ ಬಿಡ್ಲ ವೇಣೂರು ಗುಂಡಿರಿಲ ಕುರ್ಯಾಳ ಲವೀನ್ ಅರುಣ್ಲ ಕಲಾಯಿ ಗುತ್ತು ಕೊಯ್ಲಲ ಕಳಂದಲ ಕೀರ್ತನ್ಲ ಕನ್ನಡಿಕಟ್ಟೆ ಪಾಲ್ಚಾರುಲ ನಲ್ಲೂರು ಗಂಡೊಟ್ಟುಲ ಬಜ್ಪ ಕಿನ್ನಿ ಪದವುಲ ಕಡಾರಿ ಮಾಳಿಗೆ ಮನೆಲ ಮೂಜೂರು ಬೆಂಗಲ್ಲ ಅಂಡಾರು ಮುಟ್ಲುಪಾಡಿಲ ನಲ್ಲೂರು ಯುವ ಬಾಂಧವ್ಯರಲ. ಮದ್ದೂರು ಮುದ್ದೂರು ಹತ್ರಾಲು ಬಾಬಣ್ಣ ನಾಯ್ಕರ್ಲ ರೆಂಜಾಳಪಾದ ಚಂದ್ರಶೀಲ ನೇಲಯಲ ಕಾರ್ಕಳ ಬಂಡಿಮಠಲ ಕೆರ್ವಾಶ ಮನೋಳಿ ಬೆಟ್ಲ ವರಂಗ ಅರ್ಬಿಮನಲ ಕೌಡೂರು ರಕ್ಷಿತನಲ ಅಳದಂಗಡಿ ಸುರೇಂದ್ರ ಜೈನಲ ಮಾಂಗಾಜ ಸಪ್ತಶ್ರೀ ನಿಲಯಲ. ಕಡಂದಲೆ ಬೊಮ್ಮಲಗುಡ್ಡಲ ಬಜಗೊಳಿ ನಲ್ಲೂರುಲ ಬೈಂದೂರು ನಾಗೂರುಲ ಹಿರೇಬೆಟ್ಟು ಶ್ರೀಲ ದಯದೀದನಿಗಲಿ ಕೂಡ್ಲೆ ಗೇಟ್ ಪೋಡು ಅಣ್ಣ ನಿಖಲಿ ಬಲ್ಲದ ಮಲ್ಲಗಲಿ ಏರ್ಲ ಬತ್ತಿಜರು ಎಂಗ್ಲು ನಾವೆರ್ದ ಎಲ್ಲಿಯ ಸಾಲು ಚುರು ಮಲ್ಪುವ ನಾವೆರ್ದ ಎಲ್ಲಿಯಾಗಲಿ. ಅಣ್ಣ ನಾಯರ್ದ ಎಲ್ಲಿಯಾಗಲು 18 ಸಾಲದ 36 ಯಜಮಾನರಾಗ್ಲು ಕೂಡ್ಲೆ ಬಲ ಅಣ್ಣ ನಿಖಲ ಕೂಡ್ಲೆ ನಿಖಲ ಇರ್ಲಿ ಕರೆಕ್ಟ್ 19 ಅಣ್ಣ ತಡ ಮಲ್ಪರಿಜ್ಜಿ ಅಣ್ಣ ನನ್ನ ಎಲ್ಲೇ ಸಾಲು ಎಂಗ್ಲು ಚುರು ಮಲ್ತೊಂದಿಲ್ಲ ನಿಗ್ಲು ಬತ್ತ ಅಮಚಾರ ಮಲ್ಪನಂಚಿನ ಅಗತ್ಯಜ್ಜಿ. ಅಣ್ಣ ನಾಯರ್ದ ಎಲ್ಲಿ ಹಾಕಲು ಸುರುತ ಸಾಲಗೆ 21 ಕೊಳಕೆದಕ್ಕಲ್ಲ ಕೆಳಗಿನ ಕೋಟೆಗಾರದ್ದು ಗುತ್ತಕಲ್ಲ 18 ಸಾಲ ಅವನಾಡು ಬೊಕ್ಕ ಬಲೆ ನಿಗ್ಲು ಇದು ಶ್ರೀಹರಿಲಯದಕ್ಕಲ್ಲ ಬೆಳ್ಳೂರು ಮಠದಕ್ಕಲ್ಲ ಮಾರ್ನಾಡು ಕೇಂಗಜದಕ್ಕಲ್ಲ ಮುಳಿಕಾರು ಜಾನೆಮನೆತಕ್ಕಲ್ಲ ಅಜಕಾರು ಕುಂಟಿನದಕ್ಕಲ್ಲ ಪಳ್ಳಿ ಕಂಬಳ ಕೂಡಿದಕ್ಕಲ್ಲ ಜೊತೆ ಅಣ್ಣ ಸುರುತ ಸಾಲಕಲು ಚೂರು ತಡ ಮಲ್ಪರ ಬಲ್ಲಿ ಒಂಚೂರು ಜಲ್ದಿ ಮಲ್ಪಿ. ಅಣ್ಣ ನಾಯರ್ದ ಎಲ್ಲಿ ಹಾಕಲು ದಯದೀದು ಬರೋಡಣ್ಣ ಒಂಚೂರು ನಮ್ಮನ ಪರಿಸ್ಥಿತಿ ಒಂದು ಅರ್ಥ ಮಲ್ತೊಂದು ಈಗ ಸಹಕಾರ ಕೊರೋಡು ಇಂಚ ಮಲ್ತಾರ ನಾಯಿಜಿ. ಹಲೋ 21 ಕೊಳಕೆದಕ್ಕಲ್ಲ ಕೆಳಗಿನ ಕೋಟೆಕಾರ ಗುರ್ತಾಗಲ್ಲ. ಬಲೆ ಅಣ್ಣ ಬಲೆ ಬಲೆ. ಹಲೋ ಬಾರಿ ಪುರ್ತಾಂಡು ಪುರ್ತಾಂಡು ಬತ್ತಾರೆ ಗೇಟ್ ತೊಳೆ ಬರೋಡು ಬರೋಡು ಅಣ್ಣ ನಾಯರ್ದ ಎಲ್ಲಿ ಹಾಕಲು ಬಲೆ ಅಣ್ಣ ಬಲೆ ದಯದೀದು ಬಲೆ ಅಣ್ಣ. ಅಣ್ಣ ನಾಯರ್ದ ಇಲ್ಲಿ ಸಾಲಗಲು ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ್ನ ಬಲ್ಲದಮಲ್ಲ. ಅಣ್ಣ ಅಣ್ಣ ಪೆಟ್ಟು ಪೆಟ್ಟೆ ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ್ನ ಬಲ್ಲದೈತೆ ಬತ್ತನಿರ್ಲು ಅಣ್ಣ ಸಾಲದಾಗಲು ಬತ್ತಾರಾ ಇರ್ದಾದ ಮೂಲುತ್ತದನು ಅಣ್ಣ ನಾಯರ್ದ ಎಲ್ಲಿ ಹಾಕಲು ನೆತ್ತೊಲೆ ಬರ ಇಜ್ಜಣ್ಣ ಚೂರು ಪರಿಸ್ಥಿತಿ ಅತ್ತ ಮಲ್ತೊಂದು ಒಂಚೂರು ಸಹಕಾರ ಕೊರ್ಲೆ ಅಣ್ಣ ದಯ ಮಲ್ತು ನಿಗಲಿ ಇರ್ಲೇನು ಕರೆಕ್ ಬತ್ತೊಂಬರಡು ತಡ ಮಲ್ಪರಿಜ್ಜಿ 21 ಕೊಳಕೆದಕ್ಕೆಲ್ಲ ಕೆಳಗಿನ ಕೋಟೆಕಾರು ಗುತ್ತಕಲ್ಲ ಇದು ಶ್ರೀಹರಿನದಕ್ಕಲ್ಲ ಬೆಳ್ಳೂರು ಮಠದಕ್ಕಲ್ಲ ಮಾರ್ನಾಡು ಕೇಂಗದಕ್ಕಲ್ಲ ಮುಳಿಕಾರು ಜಾನಮನದಕ್ಕಲ್ಲ ಅಜಕಾರು ಕುಂಟಿನದಕ್ಕಲ್ಲ ಪಳ್ಳಿ ಕಂಬಳಕೋಡದಕ್ಕಲ್ಲ ಮಿಯಾರು ದರ್ಖಾಸ್ದಕ್ಕಲ್ಲ ಪೇತ್ರಿ ಕಣ್ಣಾರದಕ್ಕಲ್ಲ ಕೋರ್ನಾಡು ಗುತ್ತಕಲ್ಲ ಇದು ಕಂಠ ಗುತ್ತಕಲ್ಲ ಕಾಂತಾವರ ಬಾರಾಡಿ ಬಿಡದಕ್ಕಲ್ಲ ವೇಣೂರು ಗುಂಡೂರದಕ್ಕಲ್ಲ ಕೊರಿಯಾಳದಕ್ಕಲ್ಲ ಕಲಾಯ ಗುತ್ತದಕ್ಕಲ್ಲ ಕಡಂದಲದಕ್ಕಲ್ಲ ಕನ್ನಡಿ ಕಟ್ಟದಕ್ಕಲ್ಲ ನಲ್ಲೂರು ಗಂಡೊಟ್ಟದಕ್ಕಲ್ಲ ಬಚ್ಪೆ ಕಿನಿಪದ ಹೋದಕ್ಕಲ್ಲ ಅಣ್ಣ ನಾಯರ್ದ ಎಲ್ಲಿ ದಯ ಮಲ್ತ ನಿಗಲಿ ಎಲ್ಲಿ ಕರೆ ಪತ್ತೊಂಬರಡು ತಡಮಲ್ಪರಿಜ್ಜಣ್ಣ ಚೂರು ಸಹಕಾರ ಕೊರ್ಲಿ. ಏರ್ ಬರ್ತೀರಿ ಒಂಜಿ ಪಾಲದಕ್ಕಲ್ಲ ಬೌಜ್ಜೀರು ಎಲೆಕ್ಟ್ರಿಷಿಯನ್ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಬರಡು ಮುಲ್ಪ ಒಂಜಿ ವೈರ್ ಕಟ್ ಆತಂಡೆ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಬರ್ತಾರಾ? ಹಲೋ ಬತ್ತಿಜೇರಿಂದಂಡ ಕರೆಕಾಲ ದೀಪನ್ ಬಡ್ಚಿ ಮೂಲೆಂಗ್ಲು ಮೊಗ್ಲಿನ ಚಪ್ಪಡಬ ಬ್ಯಾಂಡ್ ಬ್ಯಾಂಡ್ ಜಪ್ಪಲೆ ಜಪ್ಪಡು ಮೂಲು ಹಲೋ ಹಲೋ ಗೇಟ್ ಪಾಡ್ಲೆ ಐತೆ ಎರ್ಲು ಮೊದಲು ಮಲ್ಲ ಎರ್ಲು ಎಲ್ಲಿ ಎರ್ಲು ಜತ್ತೊಂದಿಲ್ಲ ಬರಡು ಬರಡು ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಬಲ್ಲದ ಎಲ್ಲಿ ವಿಭಾಗದ ಕರಿನ ಕಂಬ್ಳಡೆ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜನೆ ಬಹುಮಾನದ ತೀರ್ಪಡಿನ ಆಯ್ತಾ ದುಂಬದ ಮೂಡಬಿದ್ರದ ಕಂಬ್ಳಡ್ಲ ಈ ವರ್ಷದ ಒಂಜನೆ ಬಹುಮಾನದ ತೀರ್ಪಡಿನ ಅಣ್ಣ ಬಲ್ಲದಾಗಲು ತಾನೆ ಬಲ್ಲದಾಗಲ ಅಂಡ ಬಲ್ಲದಾಗಲಿ ನಾವೇರ್ದಾಗಲ ಬಲ್ಲದಾಗಲ ಅಡ್ಡ ಒಟ್ಟು ಸಮಸ್ಯೆ ಮಲ್ಕೊಂಡು ಬಿಡ್ಚಿ. ಕಂಬಳ ಕ್ಷೇತ್ರೋಡು ಸುಮಾರು 5.5 ದಶಕದ ಕಂಬಳ ಇತಿಹಾಸ ಇತ್ತನಾಗಲಿ. ಸ್ವರ್ಗೀಯ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ಕಾಲೊಡ್ದಲ ನಾವೆರ್ದ ಇಲ್ಲಿ ವಿಭಾಗ ಮಲ್ಲ ವಿಭಾಗ ಅಡ್ಡಬಲಾಯಿ ಬಲ್ಲು ಈತಿ ವಿಭಾಗೊಡ್ಲ ಭಾಗವಹಿಸದೆ ಬಹುಮಾನ ಪಡೆದು ನಿರಂತರವಾದ ಒಂದು ವರ್ಷಲ ಏರ್ಲೇನು ಕೈದು ಮಲ್ಪಂದ ಸುಮಾರು 53 ವರ್ಷದ ಬಕ್ಕ ಏರ್ಲು ಕಟ್ಟದೆ ಕಂಬಳ ಕೂಟೋಡು ಪಾಲು ಪಡೆದು ಕಂಬಳದ ಕೂಟಗೂ ಮಲ್ಲ ಪುದರ್ಕೊಣತನಂಚಿನ ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಎರ್ಲು ಬಲ್ಲದಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಆತಂದ್ರು. ಆರ್ಕೆದ ಮಾನಪ್ಪರಿ ವೈರ್ ಶಾರ್ಟ್ ಆದ ಕಂಬಳ ಸಮಿತಿದ ಮಾಜಿ ಶಾಕ್ ಆಗೋದು ಆರ್ಕೆದ ಮಾನಪ್ಪರಿ ಮಿಯಾರ್ ಕಂಬಳಗೂ ನಿರಂತರವಾದ ಪ್ರೋತ್ಸಾಹ ಕೊಡೊಂದು ಗೋವಾಡ ಉದ್ಯಮಿ ಆದಿತ್ತೊಂದು ಕಂಬಳ ಕ್ಷೇತ್ರದ ಒಂದು ಮಲ್ಲ ಸಾಧನೆ ವರ್ಷದ ಕೂಟಕ್ಕೆ ಬತ್ತ ನಮ್ಮಡಪ್ಪ ಈ ವೇದಿಕೆಡು ಕಂಬಳ ಕೂಟೋಡು ಪಾಲ್ಪಡೊಂದಿಲ್ಲರು ಅರನಿ ಕಂಬಳ ಕೂಟಕ್ಕೆ ಆತ್ಮೀಯವಾದ ಗೌರವಪೂರ್ವಕ ಎತ್ಕೊನದು ಕಂಬಳ ಸಮಿತಿ ಉಪಾಧ್ಯಕ್ಷರ ಅಂತೋನಿ ಡಿಸೋಜರವರಿಗೆ ಸಾಲನ್ನು ಪಾಡ್ದು ಅಭಿನಂದನೆ ಸಲ್ಲಿಸುವವರೊಂದು ವಿನಂತಿ ಮತ್ತೊಂದಲ್ಲೇ Beluvai hello Sadananda Shetty. Hello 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 ಎಂಕುಲು ಗೇಟ್ ಅವೇರ್ದ ಎಲ್ಲೇ ಇರು ಬತ್ತು ನಾವೇನು ಗಿಡವರೆ ಕೊರ್ಪ ದಯಪಟ್ಟಾಗಲಿ ಲೆತ್ತಾತನ ಬತ್ತನಾಗಲಿ ಇಂತೆ ಆಗಲು ಒಂಜಿ ಮಿನಿಟ್ ಏತೆ ಇರ್ಲಿಲ್ಲ ಬನ್ನೆ ಉಲಿತ್ತೆ ಒಂಜೇ ಜೊತೆ ಉಲಾಯ್ ಬತ್ತನ ಇರ್ಲು ಒಂಜಿ ಜೊತೆ ಮಾತ್ರ ರಡ್ಡು ಜೊತೆ ಬೈದ ರಡ್ಡು ಜೊತೆ ಪಾಡ್ಲೆ ನನ್ನ ಗೇಟ್ ಪಾಡ್ಲೆ ಇತ್ತೆ ಲವ ಕ್ಯಾರೆಟ್ ಇರ್ಲಿ ಜತ್ತೊಂದುಳ್ಳ ಗಿಡಾಡ್ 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 ಜತ್ತೇರು ಬಿಡ್ತದ ಆಯ್ ಕೂಡ್ಲೆ ಚಾಲ್ತಾ ಇರ್ಲಿ ಮುಡ್ಪಲೆ ಕರೆ ಕಾಲಿದೆ ಹೊರ ಸಾಧ್ಯನೇ ಇಜ್ಜಿ ಬ್ಯಾಂಡ್ ಕರೆ ಕಾಲಿ ದೀಪನ್ ಬರ್ಚಿ ಜತನ ಇರ್ಲು ಆ ಬರಿಕ್ ಬತ್ತದ ಆಯ್ಕೊಳ್ಳೆ ಕುಶಕರ ಗಿಡ್ತೊಂಬರ್ಪೇರೆ ನೀವು ಸಾಲ್ದೇರ್ಲೇನು ಬಿಡ್ಪಲೆ ಅಣ್ಣ ನಾಲ್ ಜೊತೆ ಇರ್ಲು ಆವಡವರ ಒಂಜಿ ನಾಲ್ ಜೊತೆ ಇರ್ಲು ಉತ್ತಾಡು ಒಟ್ಟುக்கு ಜಪಡಗ. ಹಲೋ ಇತ್ತ ಕರೆ ತೊಲಾಯ್ಬೋದು ನಾವೆರದ ಸಾಲ್ದೇರ್ಲ. ಹಲೋ ಕೇನುಂಡ. ಹಲೋ ನಾವಿರ್ದ ಸಾಲ್ದೇರ್ಲ. ನಾಯರ್ದಲ್ಲಿ ಬರುದಾ ಎಲ್ಲಿ ಸಾವಿರದ ಬಲ್ಲದ ನಾವಿರ್ದ ಎಲ್ಲಿ ಉಳ್ಳತ್ತ ಸಾಲ್ದ ಒತ್ತೆ ಗಿಡ ಕೊರ್ಕ. ಈ ಏರ್ಲು ಕೋಡಿಗೆ ಪೋಯಿ ಕೂಡ್ಲೆ ಕರೆಕ್ ಬತ್ತನ ಇರ್ಲೇನು ಸಾಲದ ಇರ್ಲೇನು ಬಿಡ್ಪಲೆ. ಅಣ್ಣ ಪಾಡು ಪಾಡು ಎರ್ಲು ಪಾಡು ಎರ್ಲು ಪಾಡು ಎರ್ಲು ಪಾಡು ಆ ಕೊಡಿ ಪಾಡು ಅನ್ಯಾತ್ ಬೇಗ ಪಾಡು. ಬಿಳುವಾಯಿ ಸದಾನಂದ ಶೆಟ್ರು ಬಲ್ಲದೆ ಎಲ್ಲಿ ವಿಭಾಗಡು ನಿರಂತರವಾದ 13 ಕಂಬಳಡು 13 ಬಹುಮಾನಲ ಪಡೆದು ದಾಖಲೆ ಮಲ್ದನಾರು. ಅವೆನ್ನೇ ಮಿಜಾರ್ ಶಕ್ತಿ ಪ್ರಸಾದ್ ನಾಗಲ್ ಬೀಟ್ ಮಲ್ಪೆದಿರಿ ಅಂಡ ಉಪ್ಪಿನಂಗಡದ ಕಂಬಳಾಡು 13 13 ಸರಿ ಕಟ್ಟನಾಗ ಎರ್ಮಾಳ್ ರೋಹಿತ್ ಹೆಗ್ಡೇರು ಬಿಡ್ಜೇರಿ. ಆರನೇರ್ಲು ಫಸ್ಟ್ ಮೆಡಲ್ ಬತ್ತನ ಒಂಜಿ ಮುಲ್ಕಿದ ಕಂಬಳಾಡು ಗೊಂಚಿಲು ಬಹುಮಾನ ದೀತನದಾಗ. ಒಂಜಿ ಮಿನಿಟ್ ಅಣ್ಣ ಇತ್ತೆ ಎಂಕಲು ಕರೆಕ್ಟ್ ಇತ್ತನ ಒಂಜತೆ ಸಾಲದಾರ್ಲೇನು ಬಿಡ್ಪಾಬ ದಾಪಂಡ ಕರೆ ಇತ್ತು ಮಟ್ಟ ಮಟ್ಟ ಖಾಲಿ ಇತ್ತು ನಮ್ಮನ ಪ್ರಭಾಕರ್ ಶೆಟ್ರೆ ಒಂಜಿನ ಮಿನಿಟ್ ಮೊಗ್ಗಲು ಪೋನಾಗ ಅಂದ್ ಪೋದ ಆಯ್ಕೂಡ್ಲಾಗ್ಲಿ ಇಂಚು ಬತ್ತಿಗಳು ಒಂಜತೆ ನಾನು ಬಿಡ್ಪ ಗೇಟ್ ತಲೆಬಹುದು ನೇರ್ಲು ಅಂದ. ಹಲೋ ಬುಟ್ಪವ್ರ ಆಪ್ನತ ಮಂಜೊಟ್ಟಿ ಇರ್ಲಿ ಕಾಪಾದೆಂಗಳು ಇತ್ತೆ ಗೊಂಚಿಲ್ ಬಹುಮಾನ ದಿಯರು ಮುಲ್ಕಿದಕಲು ಒಂಜಿರು ಬಹುಮಾನ ಹೊಡೆದು ಹೆಚ್ಚಿಗೆ ರಡ್ಡು ಬಹುಮಾನ ಮೂಜಿ ಬಹುಮಾನ ಇತ್ತಂಡವು ಏರಿಯಗಳು ಜಂಗಲಿಗೆ ಮಾತ್ರ ಸದಾನಂದ ಶೆಟ್ಟರಿಗೆ ಅಂದ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರಾದ ಸರ್ಕಾರ ಸುರೂತ 1 ಕೋಟಿ ರೂಪಾಯಿ ಅನುದಾನ ಕೊಂಡದನೆ ಆರ್ ಅಧ್ಯಕ್ಷರಾದ ಅನ್ ಕಾರ್ಯದರ್ಶಿ ಆಪನ ಟೈಮ್. ಹಲೋ ಹಲೋ ಒಂಚೂರು ಪಾತೆ ಇರಲಿ ಆ ಬರಿಟ್ಟು ನಾವಿರ್ದ ಎಲ್ಲಿಯ ಸಾಲ ನಾಯರ್ದ ಎಲ್ಲಿಯ ರಡ್ಡು ಪಾಲದಾಗಲು ಉಳ್ಳೇರು. ಹಾ ಈ ಏರ್ಲು ಬುಡ್ದ ಆಯ್ಕೊಳ್ಳ ರಡ್ಡು ಪಾಲದ ರಡ್ಡು ಸಾಲ ಬುಡ್ಪಲೆ ಅತ್ತತ್ತತ್ತು. ಹಾ ರಡ್ಡು ಪಾಲದಾಗಲು ಉಳ್ಳೇರು ಆಗ್ಲೇ ಒತ್ತೆ ಕೊರ್ಪುನು ಒತ್ತೆ ಕೊರ್ಪಾರ ಬೇತೆ ಬೇತೆ ಸಾಲದಾಗ್ಲಾಗ್ಲಿ. ಹಾ ಗಿಡ್ಪಲ ಅಂಜಾರ ಬುಡ್ಪಲೆ ಆವು ಅವಲಾವು ಮಂಜೊಟ್ಟಿಡಿ ವರಾನೆ ನಿಗಲು ಬರೋಣ ಬಲ್ಲದಾಗಲ್ಲ ನಾನು ಒಂದಾದ ಕರೆ ಹಾಲು ಮಾಡ್ಪನು ಜನ ಕರೆ ಕಾಪ ಕಾಲಿ ದೀಪನು ಜನಕುಲನ್ ಕಾಪವನ ಪರಿಸ್ಥಿತಿ ಅತ್ತು ನಿಗಲು ಬರ್ಪಾರಂದ್ ಬಣ್ಣದ ಅಗಲೇ ನಂಗಲ್ ಗೇಟ್ ಬಂದ್ ಮಲ್ಪ ಜನ ಅಗಲನ ಸಾಲ ಅಣ್ಣ ಆತಿತ್ತು ಬರ್ತು. ಆ ಬರಡೆ ಬೌದ್ಧನಗಲಿಗೆ ಒಂಜಿ ವಿಶೇಷ ಗೌರವ ಏರ್ನೇರ್ಲು ಒಂದೊಂದು ಪಲ್ಲೆ ದಾಂದನ ಮಂಜೊಟ್ಟಿಡು ಪತ್ತೊಡತೆ. ಇದು ಶ್ರೀಹರಿ ನಿಲಯ ಗೋಪಾಲ್ ದೇವಾಡಿಗರ್ನ ನಾಯರ್ದಿಲ್ಯ ಗೋಪಾಲ್ ದೇವಾಡಿಗರ್ನ ಬರಡೆ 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 ನನ್ನ ಗೇಟ್ ಬಾಡ ದೆಪ್ಪಡ್ಚಿ ಆ ಕ್ಯಾರೆಟ್ ಅತ್ತೆ ಬುಡುಬನು ಕುಶ ಕ್ಯಾರೆಟ್ ಅತ್ತ ಅನ್ನನ್ನ ಆ ಬ್ಯಾಂಡೂರ್ ಪ್ಲಾನ್ ನವ ಕ್ಯಾರೆಟ್ ಇರಲು ಜಪ್ಪಡ ಜಂಡ ಎಜ್ಜತೆ ಇರಲಿಲ್ಲ ಅವರ ಸುರುಕು ಪಾಲನೆ ಪ್ರಭಾಕರ್ ಶೆಟ್ರೆ ಒಂದೇ ಜೊತೆ ಇಪ್ಪುನು ರಡ್ಡೇ ಜೊತೆ ಮೂಲಿಪುನು ಓರಿನಗಲ ದಾದ ಪರಿಸ್ಥಿತಿ ಅಂಚಂಡ ಅಗಲಿಗೋಸ್ಕರ ಕೂಡ ಕರೆ ಕಾಲೇಜು ಓಡೆಂಗ್ಲು ಆ ಓ ನಾಲ್ ಎಂಗ್ಲೆ ಕೊಂಚ 10 ಜೊತೆ ಇರಲು ಮಲ್ಪವರ ಕೂಡ್ಲೆ ಅತ್ತೆ ಮೂಲೆ ಎಂಕ್ ಮಾತಾರ ಸೇರ್ದು ಒಟ್ಟು ಹುಡುಗರು ಮಲ್ತೊಂದುಲ್ಲೇರಿ. ಹಾ ಇತ್ತೆ ಒತ್ತೆ ಇರ್ಲಾಗ ಈತ ಬರ್ತು ಬೋಡ್ಗೆ ನಾವು ದುಂಬು ತಿರ್ಗಾರ ಬೋಡ್ ಆಗ್ಲಾಗ ಇಂಚಿನ ಒಂದು ಅವಕಾಶ ಒಂದು ತೆಗೆದನ. ಪ್ರತಿ ವರ್ಷದಂಚನೆ ಈ ವರ್ಷ ನಮ್ಮ ಕಂಬಳಗ ಮಹಾಪೋಷಕರಾದಿತ್ತಿನ ಅಂಡರ್ದ ಮಹಾವೀರ ವೆಂಕಟೇಶ್ ಸರ್ ಬೊಯ್ದೇರು ಅರೆ ನರ್ತಿ ಪಡ್ತಿಡು ಬಾರಿ ಮೋಕಿಡು ಮತ್ತೊರ್ಮೆದ ಗದ್ದಿಗೆದ ಪೀಟಗು ಎದುಕೊನ್ನೊಂದಿಲ್ಲ ರವೀಂದ್ರಣ್ಣ ಶಾಲು ಪಾರ್ದು ಇನ್ನಿತೆಂಕ್ಲ ಸಂಭ್ರಮದ ಲೇಸಿಗೆ ಭಾಗ್ಯಾತಿನ ಹಿರಿಗೆ ಬಾರಿ ಮೋಕಿಡು ಎದುಕೊನ್ನೊಂದಿಲ್ಲ. ಅಣ್ಣ ಅಣ್ಣತೆ ಅಣ್ಣ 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 ಹಾ ಬ್ಯಾಂಡೂರ್ ಪ್ಲಾನ್ ಬ್ಯಾಂಡೂರ್ ಪಿ ಬ್ಯಾಂಡೂರ್ ಪಿ ಪರುತೂಪನಾಗಲಿ ಪರುತೂಪನಾಗಲಿ ಬಲೆ ಜೂನಿಯರ್ ಇರ್ಲೇನ ಪರು ತೋಜಪ್ಪನ ಜವಾಬ್ದಾರಿ ಇರ್ಲೇನ ಯಜಮಾನರನ್ನಾಗಲಿ ತೂಪನ ಕೆಲಸ ಮಾತ್ರ ಕಂಬಳದಾಗಲಿ ಒರಿಯರ್ ಆಂಡಲ ಮೂಲ ಬತ್ತಾಡ ಪುದರ್ ಪಂಡ್ರ ಎಡ್ಡಾಪಣು ಅಣ್ಣ ಒರಿಯರ್ ಆಂಡಲ ಬತ್ತ ಮೂಲ ಪುದರ್ ಪನ್ಲೆ ಮಿಯಾರ್ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ಟರ್ನ. ಪಟುಕುಟೂರು ಪಟೇಲರ ಮನೆ ಭಾರವಿ ಎಂ ಶೆಟ್ಟಿಯ, ಭಾರವಿ ಶೆಟ್ಟಿ ಮಾತ್ರ. ಹಾಂ, ಪಡಿಕುಡೂರು ಪಟೇಲರ ಮನೆ ಭಾರವಿ ಶೆಟ್ರು ಎಂಗಲ್ನ ಬೇರೆ ತೋಜಿ ಬೇರೆ ಚಂದ್ರನಾಥ್ ಸಾಧು ನೀರು ತೋಜಿ ಬೇರೆ ಎದುರುಗಡೆ ಬೇತನ ಅಂದ. ಹಾಂ, ಪಟುಕುಡೂರು ಪಟೇಲರ ಮನೆ ಭಾರವಿ ಶೆಟ್ರೆ. ಬಲೆ ಬಲೆ ಅಣ್ಣ, ಬಲ್ಲದ ಮಲ್ಲಕಲ್ಲ ಎಲ್ಲಕಲ್ಲ ಬಲೆ ಪರತೂಪನ ಕೆಲಸ ಎಲ್ಲಕಲ್ಲ ಅಲ್ಲೇ ಬಿಡ್ತಾರೆ. ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರನ ಬಲ್ಲದಿಲ್ಲ. ಕೊಳಕೆ ಇರುವತ್ತೂರು ಪೆಟ್ಟಿಗೆ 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 ಅಣ್ಣ ನೀವು ಅಲ್ಪ ಉತ್ತೂದ್ರಾಗಲ್ ಪೂರ ಪಿರಬೋಪರ ಇತ್ತ ಮಂಜಾಟಿದ ವಾಲಂಟಿಯರ್ಸ್ ಕೆಲಸ ಮಲ್ಪಡು ಆಗಲಿ ಏರೆಗಳ ಉತ್ತರ ಬಿಟ್ರೆ ಬಲ್ಲಿ ಅಲ್ಪ ಪಿರಗಡೆ ಬಿಡ್ಲೆ ಬಲೆ ಬಲ್ಲದಾಗಲಿ ಜಪ್ಪರ ಬಲೆ ಎದುರು ಬಲೆ ಕರೆಗಾಲಿ ಅವರ ಬಲ್ಲಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ. ಹಾಕರಜ್ಜಿ ಹಾಕರಜ್ಜಿ ಕೊಳಕೆದಗಳ ಹಾಕರಜ್ಜಿ ತೂನಗ ಇಂಕೊಂಚ ಪೆಟ್ಟು ಹಾಕಬೇರ ಅಂತ ತೋಜುಂಡು ಹಾಕುಜರ ಬಲಣ್ಣ ದುಂಪಾಡು ದುಂಪಾಡು ಒಂದು ಉತ್ತನಗನೇ ದುಂಪೋದು ಉತ್ತಲಣ್ಣ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುರಳಿದ ಕಂಬಳಕೂಟೋಡು ಮೂಲ್ಕದ ಕಂಬಳಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಕ್ಕಡಿ ಉಳಿದ ಕಂಬಳಡ್ಲ ಬಹುಮಾನದ ಪಡೆದ ನಂಚಿನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಂದಳೆ ಮುರಾಣಿ ಇಡೀ ಒಂಜಿ ವಾರೋಡು ಟಿವಿ ತಗಲಿಗೆ ಮಾಧ್ಯಮದಗಲಿಗೆ ಬೇತ ವ್ಯವಸ್ಥೆನೇ ಇಜ್ಜಿ ಉಂದೆ ಸುಮಾರು 10 ಮೀಟರ್ ಇಪ್ಪುನಾಗ ಬೂರ್ನೆಲ ಬಲ್ಲುಡೆ ನೇಲೊಂದು ಬತ್ತದು ಮಂಜಟ್ಟಿಗೆ ಲಾಗಿನಾಗ ಒಂಜಿ ಪೆಟ್ಟು ಹಾಕದು ಯಜಮಾನಗೆ ನಿಷ್ಠ ಧ್ವಜ ಪದನೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ಬಂಬ್ರಾಣ ಬೈಲು ಒಂದಿತ್ತು ಎಂಗ್ಲೆ ಭಾರಿ ಒಂಜಿ ಅಭಿಮಾನದಲ್ಲ ಸಂಗತಿ ಎಂಗ್ಲ ಅಕಾಡೆಮಿದ ಕಡೆಯತ್ತ ಬ್ಯಾಚಿದ ವಿದ್ಯಾರ್ಥಿ ಅಣ್ಣ ಒಂದಿತ್ತ ಹೊರ ಕೈದರ್ಪಣ್ಣ ಒಂದಿತ್ ಶೆಟ್ಟಿ ಏರನ್ ಮಾತಾಡಲ್ಲ ತುಮಾಡು ಹೊರ ಚಪ್ಪಾಳ ತಟ್ಟಗ ದುಂಪಾಡು ದುಂಪಾಡು ಅಣ್ಣ ಎರ್ಲಿ ಕಾಪರಜ್ಜೆ ಕರೆ ಗಾಲಿ ಉಂಡು ಕಮಲ ಕ್ಷೇತ್ರ ಎಲ್ಲಿ ವಿಭಾಗಡು ಸೀರಿಯಸ್ ಪಡೆದನಾಗಲಿ ಅಂಚನೆ ಮಲ್ಲ ವಿಭಾಗೋಡ್ಲ ಎರ್ಲನ್ನು ಕಟ್ಟಿದ ಅನೇಕ ಬಹುಮಾನವನ್ನು ಪಡೆದನ ಪಾಂಡು ನಂದಲಿಕೆ ಶ್ರೀಕಾಂತ ಭಟ್ರು ಎ ಬೊಕ್ಕ ಬಿ ಎರ್ಲು ಮುರಣಿದ ಕಮಲ ಕೂಟಡು ಬಲದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನದ ತೀರ್ಪಡಿನಗಲು ಕುಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಎ ಕುಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಈ ವರ್ಷದ ಕೂಟೋಡು ಮೂಜಿ ಕಮ್ಲಡೆ ಬಲದ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನದ ಗೌರವದ ತೀರ್ಪಡಿದನಾಗಲಿ ಕುಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನಾಗಲಿ ಚೆನ್ನನ ಪುದರ್ನಿಗಳು ಮಾತ ಕೆಂಡಿ ಪರೆಯಾರು ಜಯಗೋಪಾಲಕ್ಕೆ ಸನ್ಮಾನ ಅಂಡೆ ನಾಗರಾಜಕ್ಕೆ ಸನ್ಮಾನ ಅಂಡೆ ಚೆನ್ನಗೆ ವಿಶೇಷವಾಯಿನ ಗೌರವದ ಸನ್ಮಾನ ಅಂಡೆ ಒಂದು ಗಂಟೆ ನಮನಿ ಶೆಟ್ಟರ್ಲ ಪೋದು ಕುಳಚೂರ್ದ ಚಾವಡ್ಡಿ ತಕ್ಕಿದಟ್ಟಿತ್ತ ಇನ್ನು ಕಂಬಳ ಕ್ಷೇತ್ರಗೂ ಮಾನ್ ಕೊಡುಗೆ ಕೊಡ್ತು ನಗಲು ಒಂಜಿ ಕರೆ ಪೋದು ರೈಲ್ವೆ ಪೋಂಡು ರಡ್ನೇ ಕರೆ ನಾಗಗೆ ಪೋಂಡು ಮೂಜನೇ ಕರೆ ನಿರ್ಮಾಣ ಮಲ್ತದೆ ಸುಮಾರು 40 ಲಕ್ಷ ರೂಪಾಯಿದ ಅಂದಾಜು ವೆಚ್ಚದ ಖರ್ಚಿದೆ ಮಲ್ತನತ್ತಂದೆ ಕಂಬಳಗೂ ಟ್ಯೂಬ್ಲೈಟ್ ವ್ಯವಸ್ಥೆ ಹಿಡಿದು ಹೊನಲು ಬೆಳಕದ ವ್ಯವಸ್ಥೆನೆ ಕಂಬಳಡು ಸುರುಕು ಪ್ರಾರಂಭ ಮಲ್ತನ ಪ್ರಾಯೋಗಿಕವಾದ ಪ್ರಾರಂಭ ಮಲ್ತನಗಲೆ ಅಡ್ವನಂದಿ ಕೂರ್ದ ಸುಕುಮಾರ್ ಶೆಟ್ಟರ್ನಗಲು ಅಂಚನೆ ವಿಡಿಯೋ ಫಿನಿಶಿಂಗ್ ವ್ಯವಸ್ಥೆಯನ್ನು ಪ್ರಾರಂಭ ಮಲ್ತನಗಲೆ ಇನಿ ಎ ಬಕ್ಕ ಬಿ ಎರ್ಲು ಕರೆಕ್ಟ್ ಜಾತೊಂದುಲ್ಲ ಪನಿ ಕಾರ್ಕಳ ಗಾಂಧಿ ಮೈದಾನ್ ಪೇಟಮನೆ ಶ್ರೀಧರ ಮೊಯ್ಲಿಯರ್ನ ಕಾರ್ಕಳ ಗಾಂಧಿ ಮೈದಾನ್ ಪೇಟಮನೆ ಶ್ರೀಧರ ಮೊಯ್ಯರ್ನ ಕರಿನ ಸುಮಾರು 2 ದಶಕ ಹೊಡೆದಲ್ಲ ಮಿತ್ತು ಕಂಬಳ ಕೋಟು ಹೊಡಿತಿದ್ವಿ. ಎಲ್ಲಿ ವಿಭಾಗಡು ಅಂಚನೆ ಮಲ್ಲ ವಿಭಾಗಡ್ಲ ಸ್ಪರ್ಧೆ ಕೊರದು ಬಹುಮಾನಲ್ಲ ಪಡೆದನಾರೆ ಕಾರ್ಕಳ ಪೇಟೆ ಮನೆ ಗಾಂಧಿ ಮೈದಾನ್ ಪೇಟೆ ಮನೆ ಶ್ರೀಧರ ಮೊಯ್ಲಿಯರ್ ನೇರ್ಲು ಪಲ್ಲೆ ಪಲ್ಲೆ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟರ್ನ ಎ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟರ್ನ ಬಿ ಓರ್ವ ಕೃಷಿಕೆ ಆದ ಉದ್ಯಮಿ ಆದ ಸುಮಾರು 2 ದಶಕ ಹೊಡೆದ ನಮಿತ್ತು ಕಂಬಳ ಕ್ಷೇತ್ರಡು ಏರು ಕಟ್ಟದು ಪುದರ್ ಪಡೆಯಿನ ಸ್ವರ್ಗೀಯ ಆನಂದ ಶೆಟ್ಟರ್ನ ಪುದರಡು ಆರ್ನ ಜೋಕುಲು ಸುಮಾರು 5 6 ಜನ ಜೋಕುಲ್ಲ ಕಂಬಳ ಕೂಟಡು ಪಾಲ್ಪಡೆ ಒಂದು ಉತ್ತಲೆ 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 ಇನಿ ಎ ಬಕ್ಕ ಬಿ ಎರ್ಲಿನ ಕಟ್ಟದೆ 14ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರ ಕಂಬಳಡು ಪಾಲ್ಪಡೆ ಹೊಂದುಳ್ಳರು. ಕಾರ್ಕಳ ಪೂರ್ಣಾಡುಗುತ್ತು ಭಂಡಾರ ಮನೆ ಸೋಮನಾಥ ನಾಯ್ಕರ್ನ ಪಜ್ಜಿರ್ದ ಕಂಬಳಡು ಪ್ರಧಾನ ಪಾತ್ರ ವಹಿಸೋದನಗಲೆ ಜೂನಿಯರ್ ವಿಭಾಗಡು ಬಹುಮಾನಲ ಪಡೆದನಗಲೆ ಸುಮಾರು 2.5 ದಶಕ ಹೊಡೆದು ಪಜ್ಜಿರ್ದ ಕಂಬಳ ಪ್ರಾರಂಭ ಆಯ್ನ ಹಿಡಿದ್ಬೇಕಲ್ಲ ಪಲ್ಲದ ಎಲ್ಲಿ ವಿಭಾಗಡು ನಾರ್ದ ಎಲ್ಲಿ ವಿಭಾಗಡು ಎಲ್ಲಿ ಕಟ್ಟಿದ ಪಾಲು ಪಡೆದನಗಲೆ ಕೂರ್ನಾಡುಗುತ್ತು ಸೋಮನಾಥ ನಾಯ್ಕರ್ನ ಏರ್ನಣ್ಣ ಒಂಚೂರು ಪಲ್ಲೆ ಬಲೆ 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 ಅಡ್ಯಾರ ಕೆಳಗಿನ ಮನೆ ಅಶ್ರಾಫ್ ಸಾಹೇಬರ್ನ ಅಡ್ಯಾರ ಕೆಳಗಿನ ಮನೆ ಅಶ್ರಾಫ್ ಸಾಹೇಬರ್ನ ಇರಲು ಕಾರ್ಕಳ ಜೀವನ್ ಶೆಟ್ಟಿ ಅಂತವ್ರನ್ನ ಎ ಕಾರ್ಕಳ ಜೀವನ್ ಶೆಟ್ಟಿ ಅಂತವ್ರನ್ನ ಬಿ ಕಾರ್ಕಳ ಜೀವನ್ ಶೆಟ್ಟಿ ಅಂತವ್ರನ್ನ ಎ ಕಾರ್ಕಳ ಜೀವನ್ ಶೆಟ್ಟಿ ಅಂತವ್ರನ್ನ ಬಿ ಕರಿನ ವರ್ಷದ ಕೋಟೋಲೆಡೆ ಒಂದು ಮಿನಿಟ್ ಒಂದು ಮಿನಿಟ್ ಕರಿನ ವರ್ಷದ ಕೂಟೋಡು ಹೆಚ್ಚಿನ ಬಹುಮಾನವನ್ನು ಪಡೆದರು. ಈ ವರ್ಷದ ಕೂಟೋಡ್ಲ ಒಂದು ಬಹುಮಾನ ಪಡೆದನಾಗಲಿ ಇನಿ ಕಾರ್ಕಳ ಜೀವಂದ ಸಡ್ಜಂತಯರ್ನ ಈಗಲೇ ಮಾತು ಗೊತ್ತಿಪ್ಪರ ಮುಖೇಶ್ ಪಕ್ಕು ಮಾತು ಇರಲೇನ ಇನಿ ಅಭಿಮಾನಿ ಬಳಗನೆ ಉಂಟು ಎಂಗೆಲ್ಲ ಶ್ರೀಧರಾಚಾರ್ಯರು ಎದುರು ಜತ್ತದ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ಬಲ್ಲದಮಲ್ಲ ಆಕಾರ ಜಣ್ಣ ಅಣ್ಣ ಇತ್ತ ನಿಗಿಲು ಒಂಜ ಒಂಜ ಅವಲುತ್ತು ಹಿಡ್ದು ಮಂಜೊಟ್ಟಿ ಚಪ್ಪಟ್ ನಿಗಿಲೆ ಪಿರ ಪೋಪರ ಜನಿಗಳು ಬಲ್ಲೆ ದಾದ ಅರ್ಥಾಪ್ ಜನಿಗಳಿಗೆ ವಾಲಂಟಿಯರ್ ಸ್ವಂತ ಪಿರಗಡ ಪುಣ್ಯ ಅಷ್ಟು ಮಲ್ಪಡುವ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರನ ಎಲ್ಲಿಯನ ಎಲ್ಲಿಯ ಬಲ್ಲುದ ಎಲ್ಲಿಯ ಉಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ್ನ ಬಲ್ಲದಮಲ್ಲ ಹಲೋ ಏರ್ನರ್ಲೋ ಉಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ್ನ ಪೆಟ್ಟಾಕೊಡ್ಚಣ್ಣ ಪೆಟ್ಟು ಬಡ್ಚಿ ಪೆಟ್ಟು ಬಡ್ಚಿ ಪೆಟ್ಟು ಬಡ್ಚಿ ಅಣ್ಣ ವಾಲಂಟಿಯರ್ಸ್ ಇತ್ತ ಒಂದು ಜನಕುಲನ್ ಪೆರ ಕಡಪಡೋಟ್ ನಿಕಲ್ ಮುಲ್ಪ ಮಂಜೊಟ್ಟು ಹಿಡಿದು ಆಜೊಂದು ಏರ್ನೇರ್ಲಣ್ಣ ಒರಿಯರಾಣ್ಲ ಬಲೆ ಒರಿಯರಾಣ್ಲ ಬಲೆ ಪನ್ಲೆ ಪುದಾರ್ ಗೊತ್ತಿತ್ತನಾಗಲಿ ಬಲೆ ಪಂದ್ರ ಗೊತ್ತಿತ್ತನಾಗಲಿ ಕಕ್ಕೆ ಪದವು ಕಳೆತ್ಯಾರು ದೇಜಣ್ಣ ಶೆಟ್ರನ ಕಕ್ಕೆ ಪದವು ಕನ್ನಡ್ತ್ಯಾರು ದೇಜಣ್ಣ ಶೆಟ್ರು ಜೂನಿಯರ್ ವಿಭಾಗ ಇರ್ಲೇನು ಕಟ್ಟದೆ ಬಹುಮಾನ ಪಡೆದನಾಗಲೇ ಅಂಚನೆ ಸೀನಿಯರ್ ವಿಭಾಗ ಇರ್ಲೇನು ಕಟ್ಟದೆ ಬಹುಮಾನ ಪಡೆದನಾಗಲೇ ಕಕ್ಕೆ ಪದವದ ಪುದರ್ ಕೇಂಡನೆ ಇರ್ಲು ಪಾರ್ಬ ಆ ದಾದಣ್ಣ ಕೊಡಕುಳೂರು ಪಟೇಲರ ಮನೆ ಬಜಗೋಳಿ. ಹೊಲದೆಲ್ಲಿಯ ಆ? ಶಿವಪ್ರಕಾಶ್ ನಿಲಯ ದಿನೇಶ್ ಭಂಡಾರಣ್ಣ ಅಣ್ಣ ಓರಿ ಎಲೆಕ್ಟ್ರಿಷಿಯನ್ ಆರ್ ಕೆ ಮೋನಪ್ಪಣ್ಣೆ ಈ ತಾರೀಕು ಬರಡು ಕೂಡ್ಲೆ ಬರಡು ಮುರಾಣಿನ ಮುಲ್ಕಿದ ಕೂಟಡು ದೊಡ್ಡನೇ ಬಹುಮಾನದ ಗೌರವದ ತೀರ್ಪಡೆದನ ನಲ್ಲೂರು ಅಣ್ಣ ಓರಿ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಈಗಿನ ಅಗತ್ಯ ಉಂಟು ಈ ತಾರೀಕು ಬರಡು ಗಂತ ತಲ್ಪ ಬರಡು ನಲ್ಲೂರು ಬದಗೋಳಿ ಶಿವಪ್ರಸಾದ್ ನಿಲಯದಾಗಲೇ ಕರಿನಕೂಟದು ಎರಡನೇ ಬಹುಮಾನದ ಗೌರವದ ತೀರ್ಪಡೆದನಗಲೇ ಎ ಬೊಕ್ಕ ಬಿ ಬಲೆ ಅಣ್ಣ ಏರಾಣ್ಲೂರಿ ಬಲೆ ಏರಾಣ್ಲೂರಿ ಬಲೆ ಮಿಯಾರು ತೀರ್ಥಗುಂಡಾಜೆ ಕೃಷ್ಣಪ್ಪ ಕುಳ ಮಿಯಾರು ತೀರ್ಥಗುಂಡಾಜೆ ಕೃಷ್ಣಪ್ಪ ಕುಲಾಲ್ ದಾಯನ ಕಂಬಳದಾಗಲ್ನ ಪುದಾರ್ ಬಣ್ಣಗ ಸುರುಕು ಊರ್ದ ಪುದಾರ್ ಬೊಕ್ಕೆ ಎರ್ಲೆನ ಪುದಾರ್ ಬೊಕ್ಕೆ ಎರ್ಲ ಹಿರಿಯಾಗಲಿತ್ತಿನ ಅಗಲ್ನ ಪುದಾರ್ ಅವಳ ಕೆಲವು ಇಜ್ಜಂಡ ಬಾಲೆದ ಪುದಾರ್ ಒಂಜಿ ಕಂಬ್ಳಡ್ ಬಾಲೆದ ಪುದಾರ್ ಇಪ್ಪುಂಡು ಬೊಕ್ಕೊಂಜಿ ಕಣ್ ಕಂಬ್ಳಡ್ ಹಿರಿಯಾಗಲ್ನ ಪುದಾರ್ ಇಪ್ಪುಣ ಮಿಯಾರು ತೀರ್ಥಕುಂಡಾಜ ಕೃಷ್ಣ ಕುಲಾಲ್ ಕೃಷ್ಣ ಕುಲಾಲ್ರು ಬಾರಿ ಪೊರ್ಲುದ ಒಂಜಿ ದೃಶ್ಯ ಒಂದ್ 10 ಮಿನಿಟ್ ಕರೆ ಖಾಲಿ ದೀಪ ಯಾರನಿಗಲೆ ಕಡೆ ಮಾತಾರಪ್ಪ ಸೇರಿದಂಗೆ ಮೂಲ ಅಟ್ಯಾಕ್ ಮಲ್ತೊಂದಿತ್ತಿರೋದಾಗ ಅಣ್ಣ ಬಲೆ ಏರಾಣ್ಲೂರಿ ಬಲೆ ಹಾ ಮುಡಾರು ಕೊಡಂಗೆಬೈಲು ಸುಮಿತ್ರ ಶ್ರೀನಿವಾಸ ಆಚಾರ್ಯನ ಒಂಜೇ ಜೊತೆನೆ ಒಂಜೇ ಜೊತೆ ಯಾವ ಹಾ ಯಾವ ಒಳ್ಳೆದು ಬೊಳವಾಯಿ ಸದಾನಂದ ಶೆಟ್ರು ಇರ್ಮಲು ಅಂತ ನಡೆಸೋದರೆ ಮೇಲ್ಗಡೆ ಒಂದು ಸಾಲ್ಮಿನಿ ಪಾಡ್ಪಲೆ ಬೊಳವಾಯಿ ಸದಾನಂದ ಶೆಟ್ರು ಈರ್ ಪೋಪರಜ್ಜ ಮಲೆನಾಡಿಗೆ ಆತ ಗೌರವ ಅಗಲಿಗೆ ಎರಲನ ಅಗಲಿಗೆ ಒಂದು ಸಾಲ್ ಪಾಡ್ನ ಅಗಲೆ ಗೌರವ ಇರಗತ್ತು ಆ ಬಲ್ಲದ ಎಲ್ಲೇ ವಿಭಾಗಗಳು 13 ಕಮಲ ನಿರಂತರ 13 ಬತ್ತಮ ಬಹುಮಾನ ಪಡೆದ ನಾರಾರು ಅಣ್ಣ ಜತ್ತಿಯರು ತಡಮಲ್ ಪರಿಚಿ ಬಳುವಾಯಿ ಸದಾನಂದ ಶೆಟ್ಲ ಇನಿ ಬಲ್ಲದ ಎಲ್ಲಿ ಎರಲೆ ಒಂಜಿ ಜಪ್ಪನಗ ಒಂಜಿ ಸಾಲ್ ಪಾಡ್ನು ಬಂಡ ಎರಲೆ ನಗಲೆ ಗೌರವ ಸಿದ್ದಕಟ್ಟೆ ಕೆರಬಳಿ ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಪತ್ತೆ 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 ಅವ್ವ ಅಲೆ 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 ಆರು ಬೂರ್ದು ನಾರು ಅಡಿಟೆ ಉಳ್ಳಿರ ಲಕ್ಕಲೆ ಎರು ದೊಂಕುಜಿ ಎರು ದೊಂಕುಜಿ ಹಾಕೊಡ್ಚಿ ಇತ್ತ ಆರು ಲಕ್ಕೆರೆ ಬಲ್ಲೆ ನಿಗಲಿ ಚುರುಕು ಅತೆ ಹೌಲತ್ತೆ ಮಂಜೊಟ್ಟಿಡ ಅಗತ್ಯ ಜನ ಜನ ಸಾವಿರ ಗುಂಪು ಸೇರ್ತಾರೆ ನಿಗಲಿ. ರೆಂಜಾಳಪಾದೆ ಚಂದ್ರಶಿಲಾ ಸರಸ್ವತಿ ನಿರಂಜನ್ ಜೈನ್. ರೆಂಜಾಳಪಾದೆ ಚಂದ್ರಶಿಲಾ ಸರಸ್ವತಿ ನಿರಂಜನ ಜೈನ್. ಅಣ್ಣ ಅಲ್ಪ ಮಂಜೊಟ್ಟದ ಅಲ್ಪ ದಾಯ ರಾಶಿ ಬೂರ್ದಾರ ಪಲ್ನೆ ಒಂತೆ ವಾಲಂಟಿಯರ್ಸ್ ಮೊಗಲನ್ ಪೂರ ಲಕ್ಕವಾರ ಅಲ್ಪಡ್ದೆ ಎರಕು ಸಂಬಂಧಪಟ್ಟನಗಳು ಮಾತ್ರ ಉತ್ತರ ಬಿಡುದು. ಒಂತೆ ಉತ್ತಲೆ ಹೊರ ಉತ್ತಲೆ ಒಂಚೂರು ಅಣ್ಣ ನಮ್ಮನ ವಾಲಂಟಿಯರ್ಸ್ ಇತ್ತ ಮಂಜೋಡಿ ತಡೆ ಬರೋಡು ಒರಿಲ ಮಲ್ಪ ಉತ್ತರ ಅಬ್ಜಿ ಇತ್ತ ತುಯ್ಯಾರ ತಾನಿಗಲೆ ಆರ ಅಡಿಕ್ ಬೂರ್ನಾರ ಲಕ್ಕೇರ ದಲ ತಾಗಣ ಆ ನಮ್ಮನಾರೇ ಮಾರ್ರೆ ಆರನಲ್ಲ ಮಂಡೆ ಅನ್ನಲೆಕ್ಕ ನಿಮ್ಮ ಚೆಕ್ ದಾಲ ಆರ್ ರವಿ ಆರು ಎರುತ್ತಪ್ಪ ಇತ್ತನಾರೆ ಎರು ಕಾಡು ಗೊತ್ತುಂಡಾರೆ ಆಂಡಲ ಬೋರ್ ಮಂಡೆ ಅತ್ತ ಮಾರರೆ ಓಲ್ಲ ತಾಗಂಡ ಕೂಜಲ್ಲ ಇಜ್ಜಿ ಪಾಪ ಓ ಬಾರಿ ಬಾರಿ ಮಲ್ಲ ಪಾಂಡುನ ಅಭಿಮಾನಿ ಯಾರು ಬೇತೆ ದಾಳ ಮಲ್ಪಂದ ಇವರು ಬಾಲ್ದ ಮಲ್ಪಂದಾರೆ ಅಣ್ಣ ಜತ್ತಿಯರು ತಡ ಮಲ್ಪರಿಜ್ಜಿ ಒಂಚೂರು ಜಲ್ದಿ ಮಲ್ಪಡು. ಆರೇಗೆ ಹಲೋ ಹಲೋ ತಾನೇ ಬೇಗ ಬಿಡ್ಬಿಚಾರ ನಿಗ್ಲು ಜತ್ತನ ಇರ್ಲೇನೆ ಅಣ್ಣ ಒಂಚೂರು ಜತ್ತಿಯರು ಜಲ್ದಿ ಮಲ್ಪಡು ಜಲ್ದಿ ಮಲ್ಪಡು. ಜತ್ತನ ಇರ್ಲೇನೆ ದುಂಬಿಲ ಕೊಣವರ್ಲಜ್ಜಿ ತಾಲಜ್ಜಿ. ನಂದಳಿಕೆ ಕಂಪೊಟ್ಟು ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ ನರಾಣರ್ನ ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ ನರಾಣರ್ನ ಕಡಂದಲೆ ಬೊಟ್ಟು ಮಾರು ನಂದಳಿಕೆ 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 ಶ್ರೀಕಾಂತ ಭಟ್ಟನ ಬಲದ ಮಲರಡ್ಡೆ ನಂಬರ್ದ ನಂದಳಿಕೆ ಉಂಟು ಕಡಂದಲೆ ಬೊಟ್ಟು ಮಾರು ಯುವ ಬಾಂಧವರ್ನ ಕಣಂದಲೆ ಬೊಟ್ಟಿ ಮಾರು ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಮಿತ್ತು ಹಾಕರಜ್ಜಿ ತುಲೆ ಎಂಚಿನ ಅಂಡಲ ಒಂಚೂರು ಸ್ಟೇಜ್ ಪೋತಾರೆ ಕುಲ್ಲದು ಒಂಜಿ ಬೊಂಡ ಮಿನಿ ಕೊರ್ಲೆ ಪರ್ಲೆ ಪಾಂಡುನ ಬಾರಿ ಮಲ್ಲ ಅಭಿಮಾನಿ ಅಂಚ ದಾಲ ಮಲ್ಪಯೇ ಪಾಂಡು. ಕೋಣಗಳು ಯಾವತ್ತು ಮನುಷ್ಯರಿಗೆ ತುಳಿಯುವುದಿಲ್ಲ. ಈ ರೀತಿಯ ದಾನೆಂದು ಎದುರ್ಬಹುದು ಮಾರ್ರೆ ಈರೇ ತೋರಲ್ಲ ಈರನ ಬಂಜಿ ಈರೇಡ್ದು ಎದುರ್ಬಹುದು ಅವು ಬಂಜಿ ಪೂರ ಅಡ್ಡಾಪುಣ ಎಂಗ್ಲಿಗೆ ಈರನ ಮಂಡಾಂಡ್ಲ ಅಡ್ಡಾಪುಜಿ ಬೋರುಂಡು. ಬೇಜಾರ್ ಮಲ್ಪೊಡ್ಚೆ ಬೇಜಾರ್ ಮಲ್ಪೊಡ್ಚೆ ಅನ್ ಹಲೋ ಏರಿ ಬಲೆ ಒಂಜಿ ಪುದಾರ್ ಒಂಜಿ ಜನ ಬಲೆ ಎಂಗ್ಲಿಗೆ ಪುದಾರ್ ಗೊತ್ತುಂಡು ಆಂಡಲ ಬದಲಾವಣೆ ಇಪ್ಪುಂಡು ಕೆಲವು ಸರಿ. ಅಣ್ಣ ಹಲೋ ಪದವು ಕನ್ನಡಕ ಫ್ಲೇವಿ ಡಿ ಸೋದರ್ನ ಎ ಬಕ ಬಿ ಮೂವರ್ದ ಕೂಟೋಡು ಇಡೀ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದನಾಗಲಿ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಶ್ರೀಧರ್ ಮೊಯ್ಲರ್ನ ಕೂಟೋಡ್ಲ ಪ್ರಥಮ ಬಕ ದ್ವಿತೀಯ ಬಹುಮಾನ ಪಡೆದನ ಪದವು ಕನ್ನಡಕ ಫ್ಲೇವಿ ಡಿ ಸೋದರ್ನ ಎ ಪದವು ಕನ್ನಡಕ ಫ್ಲೇವಿ ಡಿ ಸೋದರ್ನ ಬಿ. ಅಣ್ಣ ಬಲೆ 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 ಕರಿನ ವರ್ಷದ 18ನೇ ವರ್ಷದ ಮೀಯಾರ್ದಲವ ಕುಶ ಜೋಡು ಕರೆ ಕಂಬ್ಳಡೆ ಬಲ್ಲದ ಮಲ್ಲ ವಿಭಾಗಡು ಎ ಬೊಕ್ಕ ಬಿ ಫಸ್ಟ್ ಬೊಕ್ಕ ಸೆಕೆಂಡ್ ರಡ್ಡು ಬಹುಮಾನ ಪಡೆದನಾಗಲಿ ಪದವು ಕನ್ನಡಕ ಫ್ಲೇವಿಡಿ ಸೋದರ್ನ 1ನೇ ನಂಬರ್ ದಿರಲಿಲ್ಲ, ಪದವು ಕನ್ನಡಕ ಫ್ಲೇವಿಡಿ ಸೋದರ್ನ 2ನೇ ನಂಬರ್ ದಿರಲಿಲ್ಲ. ಹೊರ ಚಪ್ಪಾಳ ತಟ್ಟೋಡ್ತ ನಮ್ಮ ಕರಿನ ವರ್ಷದ ನೆನಪು ಮಲ್ಪನು ಈ ವರ್ಷದ ಬೊಕ್ಕ ಹಾಕಿ ಬೊಕ್ಕ ಬಾತಿರ್ಗ ಏತ್ತು ಒಂಜಿ ಕೆಲವುದಾಗಲು ಕರ್ಬ ಪತ್ತದನಾಗ್ಲಿ ಕರ್ಬ ಬುಡುಬುಲ ಇಜ್ಜಿ ಡಾಕ್ಟರ್ಲ ಬಂತಿರದ ಅನ್ನೋಲ್ಲ ಕರ್ಬ ಬುಡೊಡ್ಚಿಂದು ಒಂಜಿ ಚಪ್ಪಾಳ ತಟ್ಟಿನ ಟೈಮ್ಗಳ ನಿಗಲ ಕಟ್ಟದಿನ ಕೈಲ ಬಿಚ್ಚೋಜಾರಣ್ಣ ಆ ಕರ್ಬ ಪತ್ತದನಾಗಲ್ಲ ಬುಡುಬುಜಾರನಿಗಲಿ. ಅಭಿಮಾನಿ ಬಳಗ ಈಗಲೇ ಕಂಬಳಾಡ ಬಾರಿ ಮುಖ್ಯ ಬರೇ ಎರ್ಲೆನಗಲು ಮಾತ್ರ ಹತ್ತು ಮಲ್ಪವನಗಲ್ ಮಾತ್ರ ಆತೇ ಸಹೃದಯ ಅಭಿಮಾನಿ ಬಳಗ ಆತೇ ಮುಖ್ಯ ಅಣ್ಣ ಏರು ಬಲೆ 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 ಇರತ್ತ ಆರನೇ ಇರಲಿ ಹೂವಿನ ಪನೋಡತ್ತ ಚಿ ಒರಿ ಬೊಟ್ಟೆ ಮಾರ ಕಡಂದಲ ಮುಡಾಯ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಉದ್ದಂಡು ಪುದರ ಅರ್ನ ಬಾಯಿ ಬಾಟ ಉಂಡು ಬಾರಿ ವರ್ಷ 35 ವರ್ಷ ಮೂಜರ ದಶ ಕೊಡ್ದು ಬೊಕ್ಕ ಒಂಜಿ ದೈವನರ್ತನ ಮಲ್ತದೆ ನಿರಂತರವಾದ ಎರ್ಲೇನು ಕಟ್ಟದು ಕೆಲವು ಸಾರಿ ಎರ್ಲೇನು ಗಿಡ್ತು ತೋಜಪ್ಪಾದು ಎಡ್ಡೆಡ್ಡೆ ಎರ್ಲೇನು ಮಾರ್ದು ಮಾರ್ಲಾರು ಕೂಟೋಡು ಕೊಣದು ಕೂಟೋಡು ಎಡ್ಡೆ ಎರ್ಲೇನು ತೋಜಪ್ಪಾದನಾರು ಪಣ ಪುದರುಂಚೂರು ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಎಲ್ಲಿ ವಿಭಾಗಡು ಮಲ್ಲ ಬಹುಮಾನಗಳನ್ನು ಪಡೆದನಕಲೆ ಐದಲ ಮುಖ್ಯವಾದ ಯಾನ್ ನೆನಪು ಮಲ್ಪೊಡಿತನ ಮೊಗಲ್ನ ತೀರ್ಥರೂಪರಾಯಿನ ಸಂಜೀವ ಶೆಟ್ಟರು ಸ್ವತಃ ಎರ್ಲೇನ ಗಿಡಿಯಾದನಾರು ಬಹುಮಾನ ಪಡೆದನಾರು ಕೊಳಕೆ ಇರುವತ್ತೂರು ಸುಬ್ಬಯ್ಯ ಕೋಟ್ಯಾರನ ದಿನಕ್ಕುಲೆಡಿ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾರನ ದಿನಕ್ಕುಲೆಡಿ ಎರ್ಲೇನ ಗಿಡಾದೆ ಬಹುಮಾನ ಪಡೆದನಾರು ಆರ್ನ ಪರಂಪರೆನು ಆರಿನ ಶ್ರೀಮತಿಯರು ಬೊಕ್ಕ ಆರ್ನ ಜೋಕುಲು ಇನ್ನು ಉದ್ಯಮಿಯಲ್ಲ ಆದಿತ್ತುಂಡಲ ಆ ದಿನಕ್ಕುಲನ್ನು ಮದಪ್ಪಂದೆ ಇನಿ ಕಂಬಳ ಕೂಟೋಡು ಪಾಲ್ ಪಡೆಯೊಂದುಲ್ಲೇರಿ ಬಿರ್ದುದ ಕಂಬಳಡೆ ಮೊಗಲು ನಟಿ ಸಹಜಡ ಈ ಒಂಜಿ ಪಾತ್ರ ಉಂಡು ಒಂದು ಪನ್ನೆ ನೆನಪು ಮಲ್ಪುವೆ ಸದಾನಂದ ಶೆಟ್ರು ಏರ್ನಣ್ಣ ಒಂಚೂರು ಪನಾರ ಈ ಬರಿಟ್ರಿ ಪನ್ ಪೂಜಾರ ಗೊತ್ತಿ ಜನಗಳಿಗೆ ಅಲ್ತತ್ತವನು ಬಲೆ ಬಲೆ ಇದೆ ಎರಡು ಒಂಚೂರು ಕೆಬಿಟ್ ಪಾತ್ರ ಉಂಡು ಬಲೆ ಈ ತುದ್ದೋಳ್ಪುಂಡು ಪುದಾರು ಆರ ಅಡೆ ಪೋನ ಮೂಲ ಮಾದಪ್ಪುಂಡು ಬಂಗಾಡಿ ದೇವಪಾಲ್ ಬಲೆ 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 ದಿನಕರಾಜ್ ಆತೆ ನಾನೊಂಚೂರು ಉದ್ದ ಉಂಡು ಅರ್ನ ಪುದಾರೆ ಹಾ ವಿಜಯ್ ಬಂಗಾಡಿ ದೇವಪಾಲ್ ಹಾ ಮಿಯಾರು ಹಿನಪ್ಪಾಡಿ ಜನರಾಜ ಪಡಿವಾಳ್ ಒಂಜಿ ಕಾಲೋಡು ಯಾನೆಲ್ಲಿ ಪುನಟ ಹಿನಪ್ಪಾಡು ಒಂಜಿ ಕಂಬಳಾತನ ತೂತೆ ಎ ಬೊಕ್ಕ ಬಿ ಮಿಯಾರು ಹಿನಪ್ಪಾಡಿ ಜನರಾಜ ಪಡಿವಾಳ್ ಎ ಮಿಯಾರು ಹಿನಪ್ಪಾಡಿ ಜನರಾಜ್ ಪಡಿವಾಳ್ ಬಿ ಅಣ್ಣ ನಡುವು ದಂಡದಗಲು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಒಂದು ನಂಬರ್ದ ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಕೊಳಚೂರು ಕೊಂಡೊಟ್ಟು ಎ ಪೆಟ್ಟಿಜಿ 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 ಅಣ್ಣ ನಡುವು ದಂಡದಗಲು ಒಂಚೂರು ನಡುವು ದಂಡೆ ಬುಡ್ದು ಬರೋಣ ಹಲೋ ನಡುವು ದಂಡದಗಲು ಒಂಚು ಈ ಬಲೆ ಈ ಬಲ ಬಲೆ ಬೋಲು ನಡುವು ದಂಡೆದಗಲು ಒಂಚೂರು ದಂಡೆ ಬುಡ್ದು ಬರೋಡು ಇತ್ತನೆ ಶುರು ಮಾಡ್ತೀರಿ ಅಣ್ಣ ಒಂಜಿ ಪ್ರಕಟಣೆ ಇರಲೇನ ಯಜಮಾನರನಗಲೇ ಆ ಕಡೆ ಈ ಕಡೆ ಹೋಗುವವರು ದಯವಿಟ್ಟು ಗಮನಿಸಿ ಬರಿಟ್ ಬೋಲೆ ನಿಗಲು ಬರಿಟ್ ಬೋಲೆ ಒಂಚೂರು ನಡು ದಂಡೆ ದಾಖಲು ನಡು ದಂಡೆ ದಾಖಲು ಹಾ ಕರೆಕ್ಟ್ ಇತ್ತು ನಕಲು ಒಂಚೂರು ಈ ಪಾಲ್ಗೆ ಬಲೆ ಏನ್ ಬನ್ನಿ ಬಲೆ ಬಲೆ ಎರ್ಲೆ ಗಿಡ್ಪರ ತೊಂದರೆ ಆಪಣು ಅಂದ ಅಂದ ಆ ಎರ್ಲೆಡ್ದು ಎರ್ಲೆ ತೊಂದರೆ ಅವರ ಬಲ್ಲಿ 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 ಅಣ್ಣ ಅಣ್ಣ ಬ್ಯಾಂಡ್ ಉರ್ಪ್ಲೆ ಯಾಕಡೆ ನಿಕ್ಲೆ ಪನ್ನಾಗ ಮಾತ್ರ ಇತ್ತ ಉರ್ಪ್ಲೆ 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 ಓ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಕುಕ್ಕುಂದೂರು ಬ್ಯಾಂಡ್ ತಾಗಲಿ ಬ್ಯಾಂಡ್ ಯಾಕಡೆ ಒಂಜಿ ಮಿನಿಟ್ ಪನಾರ ಇತ್ತು ನಾನು ಚಾದು ಉತ್ತಾಯಿನಿ ಹಾ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಕುಮಾರ್ನ ಬಲೆ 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 ಲಾಸ್ಯ ಈಗೆಲ್ಲ ಬದ್ದರ್ಮನೆ ವರ್ಷದ ಸಂಭ್ರಮದ ಈ ವಾರ್ಷಿಕದ ಲವಕುಶ ಜೋಡುಕರೆ ಬಯಲು ಕಂಬ್ಲಗ್ ನಮ್ಮ ಕಂಬ್ಲಕೂಟಗೂ ಪ್ರತಿ ವರ್ಷ ಎಲ್ಲ ಮಹಾಪೋಷಕರಾದಿದ್ದಿದೆ ಬೊಂಬೈಡ್ ಉದ್ಯಮ ಉದ್ಯಮ ಹುರ್ಲಾಡಿ ಬಸ್ರಿ ರಘುವೀರ್ ಶೆಟ್ರು ಲಾಸ್ಯ ಪ್ರಕಾಶ್. ನಮ್ಮ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಗೂ ಬೈದೇರು ಪ್ರತಿ ವರ್ಷ ಕಂಬಳ ಕ್ಷೇತ್ರಡು ಕಂಬಳಡು ಗೆಂದಿನ ಎರುಕಲಿಗೆ ಕೊರ್ಪಿನ ಇನಾಮದ ಪವನನ ಕೊರ್ತಿನ ಕೊಳಕೆ ಇರುವತ್ತೂರು ದಾನಿ ತಿಂದಂಡ ಅವು ಉದ್ಯಮಿ ಮಲ್ಲೂರು ರಘುವೀರ ಎ ಶೆಟ್ರು ಒಂದು ಬಾರಿ ಪೆರ್ಮೆಡ್ ಈ ಪದ್ದರ್ಮನೆ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬ್ಲಗು ಅರ್ತಿ ಬಾರಿ ಮೋಕೆಡ್ ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ಕೋಶಾಧಿಕಾರಿ అయినంತಿನ ಶ್ಯಾಮ್ ಶೆಟ್ರು ನಲ್ಲೂರು ಶಾಲು ಪಾರ್ದು ಮೋಕಿಡಿ ಎದುಕೊನೋಡು ಅವರ ಜೋರಾಯಿನ ಕೈ ತಾಟಿದ ಹೊರಟು ರಘುವೀರ್ ಶೆಟ್ರನ್ ಎದುಕೊನೋಡು ಬಲೆ ಅಣ್ಣ ಬಲೆ ಕೊಡೋರಿ ಬೆನ್ನೆ ಮಹಾಪೋಷಕರಾದಿದ್ದು ನಿರಂತರವಾದ ಪ್ರತಿ ವರ್ಷದ ನಮಕ್ ಸಹಕಾರ ಕೊರೊಂದಿಪ್ಪುನಾರು ಮೆರೆಗ್ಲ ಅರ್ತಿ ಬಿಡ್ತಿಡು ಬಾರಿ ಮೋಕಿಡು ಕಂಬಳದ ಸಮಿತಿದ ಪರವಾದ ಎದುಕೊನೊಂದಿಲ್ಲ. ಅಣ್ಣ ಎರಲನ ಪುದರ್ ಅವೇನಾ ಕೊಳಕೆ ಇರುವತ್ತವ್ರ ಸರಿ. ಜತಿಯಲ್ಲಿ ತಡ ಮಲ್ಪರಿಜ್ಜಿ ಒಂಚೂರು ಜಲ್ದಿ ಮಲ್ಪಡು. ನಲ್ಲೂರು ಸಾಣೂರು ಬರ್ಕೆಮನೆ ಶೋಭಾ ಶರತ್ ದೇವಾಡಿಗರ್ನ ಹಾ ಪಂಡೇರು ಪಂಡೇರು ಆಗ್ಲೇನು ಉತ್ತವನೆಂಗಳು ಸಾಣೂರು ಶರತ್ ಶೋಭಾ ಅಲ್ಲಲ್ಲ ದೇವಾಡಿಗರ್ನ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದ ಬಲೆ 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 ಅಣ್ಣ ಪೆಟ್ಟು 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 ಪತ್ತೆ ಪತ್ಲೆ ಬತ್ಲೆ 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 ಏರ್ನೇರ್ಲ ಅಣ್ಣ ಬಲೆ ಒರಿಯರ್ಲ ಬಲೆ ಬನ್ಲೆ ಹಲೋ ಹಲೋ ಪಲ್ಲೆ ಅಲ್ಪ ಏರ್ನೇರ್ಲು ಒಂದು ಪಂಡ್ಲೆ ಪುದಾರೆ ನಲ್ಲೂರು ಬಲ್ಲರಬೆಟ್ಟು ದಿವಾಕರ ಶೆಟ್ರನ ನಲ್ಲೂರು ಬಲ್ಲಾರಬೆಟ್ಟು ಮೇಯಾರದ ಕಂಬಳ ಒಂದು ರೀತಿ ಬಜಗೋಳಿದ ಕಂಬಳದ ಮುಂದುವರಿದ ಭಾಗ 30 ವರ್ಷ ಬಲೆ ನೀಡಬಲೆ ಬಜಗೋಳಿದ ಲವಕುಶ ಜೋಡುಕರ ಕಂಬಳ ಅದೇ ಕೆಲವು ವರ್ಷ ಉತ್ತುದಿಪ್ಪನಾಗ ಈ ಭಾಗದ ಜನಕ್ಕೂ ಬಲೆ ಬಲೆ ಬಲೆ. ಕೂರ್ನಾಡು ಗುಟ್ಟು ಬನ್ನಾರದ ಮನೆ ಸೋಮನಾಥ್ ನಾಯ್ಕರ್ನ ಬಲ್ಲದಲ್ಲಿ ಮಾಲಾಡಿ ಬರ್ನ ಜೀವನ್ ಮಿಷನ್ ಅಬ್ಬಾಸರ್ನ ಇಂಜಿನಿಯರ್ ಆದಂತ ಸುರೇಂದ್ರ ತಮ್ಮನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ 19ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳಕ್ಕೆ ತಮ್ಮನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ನಮ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಅವರಿಗೆ ಸಾಲನ್ನು ಹೊದಿಸಿ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೇವೆ ಸರ್. ತಮ್ಮ ಇರುವಿಕೆಯನ್ನ ಗುರುತಿಸಿಕೊಳ್ಳುತ್ತಾ ತಮ್ಮನ್ನ ಮತ್ತೊಮ್ಮೆ ಮಗದೊಮ್ಮೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದೇವೆ. ಕಕ್ಕೆ ಬದವು ಸುಳ್ಯಗುತ್ತು ರಾಜೇಶ್ ಸುರೇಶ್ ಆರಿಗೆರೆ ಬೊಕ್ಕ ಬೊಕ್ಕ ಬರ್ ಕಕ್ಕೆ ಬದವು ರಾಜೇಶ್ ಸುರೇಶ್ ಆರಿಗೆರ್ನ ಬಲೆ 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 ಜಪ್ಪರ ಬಾಕಿ ಕೂಡಲೇ ಬರೋಣ ಕಡೆ 5 ಮಿನಿಟ್ ಪುರುಷತ್ ಮಾತ್ರ. ಹಲೋ ದಾಯ ಈತ ತಡ ಒಂದುಂಡು ಜತ್ತಿ ಇರ್ಲೆ ಬಿಟ್ರೆ ಈತ ತಡದಾನೆ ಜತ್ತಿಯಲ್ಲಿ ಒಂಚೂರು ಜಲ್ದಿ ಮಲ್ಪೊಡು ನಿಂಗೆ ತಡ ಮಲ್ಪರಿದ್ದಿ ಜತ್ತಿ ಇರ್ಲು ಹೊರ ಬ್ಯಾಂಡ್ ತಗಣ್ಣ ನಾನು ಇರ್ಲ ಬತ್ತಲ್ಲ ಉಡುಪುಗ ಒಂಜಿ ಗಡೆಟೆ ಬೊಡ್ಚಿ ಯಾವ ಒಂಜಿ ಗಡೆಟೆ ಪೋದು ದೋಲ್ದ ಕೋಲ್ನು ಪತ್ತಿ ತೂತಾಯಿ ನಿಂಗಲು ಅಗಲು ಬಾರ್ಸವನ್ ಮಂಡ ಬಾರ್ಸವನೆ ಆನ್ ಬಾರಿ ಪೊರ್ಲುಡು ಬಾರ್ಸಾದರೆ ಬ್ಯಾಂಡ್ ದಗಲೆಗೆ ದೋಲ್ ದಗಲೆಗೆ ವಿಶೇಷವಾದ ಕೃತಜ್ಞತೆ ಅರ್ಪಿಸಬ ಅಣ್ಣ. ಹಲೋ ಹಲೋ ಜತ್ತನೆ ಇರ್ಲು ದಾನ ತಡ ಬುಡ್ನಗ ಅಂಚನೆ ಇರ್ಲೇನ ಯಜಮಾನರ ನಗಲೆಗೆ ಒಂಜಿ ಕಿವಿ ಮಾತುಲ ನಿಗಲ್ಡ ವಿನಂತಿಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದಮಲ್ಲ ಜತ್ತದಾಂಡೆ ಮುಲ್ಪ ಪೆಟ್ಟಿಲ್ಲ ಪೆಟ್ಟಿಲ್ಲ ಅಲ್ಲಿ ದಾಯಗ ಅಡ್ಡ ಒತ್ತುದಾರಣ್ಣ ನಿಗಲಲ್ಪ ನಿಗಲ ಒವು ಎರ್ಲು ಒಂಜಿ ಪನ್ಲೆ ಎರ್ಲು ಪಿರ ತಿರ್ಗದು ಆ ಸೆನ್ಸಾರ್ ದೈಕ್ ಹಾಕಂಡ ದಾದ ಮಲ್ಪವಾರ ನಿಗಲೆ. ಅಣ್ಣ ದಂಡೆದ ಬರಿ ತಗಲು ನಡುವು ದಂಡೆ ತಗಲು ಚೂರು ಪಿರ ಬಲೆ ಅಣ್ಣ ಈ ಪಾಲಿಗೆ ಬಲೆ. ಹಲೋ ಹಾ ಬಲ್ಲೆ ನಡು ದಂಡೆ ತಗಲು ಒಂಚೂರು ಈ ಪಾಲಿಗೆ ಬರಡು ಅಣ್ಣ. ನಡು ದಂಡೆ ತಗಲಿ ಬರಿ ದಂಡೆಗೆ ಪೋಡು ಪಡ್ಡಾಯಿ ಪೋಡು ಒಂಚೂರು ಎರ್ಲೆ ನಗಲೆ ಗಿಡ ಪರ ತೊಂದರೆ ಅಪ್ಪನಿಗೆ ನಿಖಿಲ್ನನೆತೆ ಎರ್ಲೆನೆ ಯಜಮಾನ್ರ ನಗಲ್ಡ ಒಂಜಿ ವಿನಂತಿ ಮಲ್ತೊಂದುಲ್ಲ. ಅವು ಬಲ್ಲುದೈಪು ನಾವಿರದೈಪು ಗಂತಡು ಎರ್ಲೇನು ಬುಡ್ನೆ ಹಿಡ್ದು ಬಕ್ಕ ಗಿಡವನಾಗಲು ಒಂಜಿ ಬುಂಡ ಬೇತೆ ಏರ್ಲಾ ಎರ್ಲಡಪ್ಪ ಪಾರ್ ಬರ್ರಜ್ಜಿ ನೆನಪುದಿಲೆ ಗಂತಡೆ ಎರ್ಲೇನು ಬುಡ್ನೆ ಹಿಡ್ದು ಬಕ್ಕ ಗಿಡವನಾಗಲು ಒಂಜಿ ಬುಡ್ದು ಏರ್ಲಾ ಪಿರವ್ರದ್ದು ಪಾರ್ ಬರ್ರಜ್ಜಿ. ನಕರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಯ ಬಲ್ಲುದ ಎಲ್ಯ ವಿಭಾಗಡು ಮಸ್ತ್ ರಡ್ಡು ದಶಕ ರಡ್ಡರ ಮೂಜ್ ದಶಕ ಹೊಡೆದು ಬಕ್ಕ ಮಾಳ ಆನಂದ ನಿಲಯ ಶೇಖರ ಬಲದ ನಕರೆ ಮಹೋದರ ನಿವಾಸದಾಗಲಿ ಇನಿ ಎಲ್ಲಿ ವಿಭಾಗಡು ಅಂಚನೆ ಮಲ್ಲ ವಿಭಾಗೋಡ್ಲ ಹಣ ಪೆಟ್ಟಿಲ್ಲ ಅನೇಕ ಬಹುಮಾನವನ್ನು ಪಡೆದ ಮಲ್ಲ ವಿಭಾಗಡು ಸ್ಪರ್ಧೆ ತೀವ್ರ ಸ್ಪರ್ಧೆ ಕೊಡ್ತಾನಾಗಲಿ. ಒಂದು ಮಿನಿಟ್ ಪೋಡ್ತೀರಿ ಅಮಸರುಂಡೆ ಬಲೆ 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 ಉತ್ತ ನಕರೆ ಪಡ್ಯ ಶಂಕರ ಕುಳಾಲ್ರನ್ನ ಬಲ್ಲುದ ಎಲ್ಯ ಅವು ಬೇತೇನಾ ಒಂಜೆ ಪುದಾರತ್ತ ಎಲ್ಯ ಮಲ್ಲೆಗೆ ಆರ್ನ ಬನ್ನಿ ಇರೆ ಪೊಕ ಈ ಐಟೆಪ್ಪ ಜಪ್ಪುವಾರ್ ಮಾರ್ರೆ ಆರ್ನ ಪುದಾರ್ ಪನ್ಪಾರ್ ಇರಿ ಇರ್ನ ಬನಿಯಾನ ಆದಿ ಉಡುಪಿಂದುಂಡು ಹೂವೇನು ಬಣ್ಣು ಕೆಲವು ದೈಟ್ ಬನಿಯಾನ ಒಂಜೇ ಬಣ್ಣದ ಕೆಲವು ದೈಟ್ ಮೂಜು ನಾಲ್ ಬಣ್ಣದ ಇಪ್ಪುನು ಪ್ರಾಶ ಎಂಕ್ ಆನಿಡ್ದಿನಿ ಮುಟ್ಟಲ ಬೊಕ್ಕದಗಲ್ನ ವಿಷಯ ಪಾತಿರು ಜಾನೆ ಒಂಜಿ ಬನಿಯಾನ್ದ ಬಣ್ಣಲ ಟೀ ಶರ್ಟ್ದ ಬಣ್ಣಲ ಚೇಂಜ್ ಆವಂದಿತ್ತಂಡ ಬಾರ್ಕೂರು ಶಾಂತಾರಾಮ್ ಶೆಟ್ರನ ಅವು ಓಲೆ ದೂರ ಹೊಡಿತಂಡಲ್ಲ ಆರ್ನ ಬನಿಯಾನ್ದ ಬಣ್ಣ ಗೊತ್ತಾಪನು ಇರು ಬಾರ್ಕೂರ್ದಾರ ಚಪ್ಪಾಳೆ ತಟ್ಟು ಬೇರಾರು ಮುಲ್ತಾರ. ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಬಲದಿಲ್ಲ. ಹಲೋ ನಿಖಿಲ್ನ ಪುದಾರ್ ಪಂಡತಣ್ಣ ಅಂದ ಅರವತ್ತನ ರೀತಿ ಇಂಚಿದಾಗಿ ಬರ್ತೀರಿ ಒಂಚೂರು ಏನಲ್ಲಪ್ಪ ಮುಲ್ಕಿ ಶ್ರೀಮಂತೂರು ಜವನಿಯರಿ ಮುಲ್ಕಿ ಶ್ರೀಮಂತೂರು ಜವನಿಯರಿ ಮುಲ್ಕಿ ಸೀಮೆದ ಅರಸು ಕಂಬಳದ ಮೂಲ ಶ್ರೀಮಂತೂರು. ಆ ಒಂಜಿ ತೂವಡು ಒಂದಿ ಅನ್ಮರಾಣಿ ಸೀಮಂತೂರು ದೇವಸ್ಥಾನಕ್ಕೆ ಪೋಯಿನಿ. ಬಾರಿ ಮಲ್ಲ ದೇವಸ್ಥಾನ ಬಪ್ಪನಾಡುದಲ್ಲ ಒಂಜಿ ರೀತಿ ಮಲ್ಲನೇ ದೇವಸ್ಥಾನ ಅವು ಅಂದು ಪೋದು ಎಂಕ್ ಮದಪ್ಪರ ಸಾಧ್ಯಜ್ಜಿ ದೇವರಿಗೆ ಅಡ್ಡ ಬುರ್ನಾಗ ಮೊಬೈಲ್ ದೀದು ಅಡ್ಡ ಬುರ್ರ ಪೋಯೆ ಬಪ್ಪನಾಡು ಬತ್ತುನ ಮೊಬೈಲ್ ಅವ್ಜಿ ಬೊಕ್ಕಾಲ್ತ ಮ್ಯಾನೇಜರ್ ಬಪ್ಪನಾಡು ದೇವಸ್ಥಾನ ಕೊಣತ್ ಕೊರಿಯರ್ ಶ್ರೀಮಂತೂರು ಜವನಿಯರ್ ಶ್ರೀಮಂತೂರು ಬಾವ ಕಾರ್ಕಳ ಜೀವನ್ದಾಸ್ ಅಡ್ಡಿ ಅಂತ ಇರ್ನ ಬಲ್ಲದ ಮಲ್ಲ ಒಂದಿನ ನಂಬರ್ದ ಅಣ್ಣ ಜತ್ತದ ಅಣ್ಣ ಅಣ್ಣ ಪತ್ತಿ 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 ಅಣ್ಣ ಎರ್ಲು ಜಪ್ಪನ ಆನಂದ ಅನುಭವ ಎಂಗ್ಲಿಡೆಗೆ 5 ಗಂಟೆ ಅಂಡತಿ ನಾನು ಇಂಚಿನ ನಾನ ಬತ್ತ ನಗಲು ಬೋಡಂಡ ಆ ಬರಿಟ್ಟು ಬರಡು 5 ಗಂಟೆ ಕರಿಂಡು ಅಣ್ಣ ಜತ್ತನೆ ಇರ್ಲು ಒಂಚೂರು ಗಮನಿಸೋಡು ಜತ್ತಿ ಇರ್ಲಿ ಅಂತ ತಡ ಮಲ್ಪಾರ ಒಂಜಿಜ್ಜಿ ಚೂರು ಜಲ್ದಿ ಮಲ್ತೋಡು. ಭಾರಿ ಅಪರೂಪದಾರ ಎಲ್ಲಿ ವಿಭಾಗಡು ಮಲ್ಲ ಬಹುಮಾನಗಳನ್ನು ಪಡೆದನಾರು ಅತ್ತೂರು ಜಯಶೆಟ್ರನ ಆನಿದ ದಿನೊಟ್ಟು ಕಂಬಳ ಕೂಟೋಡು ಮಲ್ಲ ಎರ್ಲೇನು ಕಡಿದು ಪುದಾರ್ ಪಡೆದನ ಅತ್ತೂರು ಜಯಶೆಟ್ರನ ಸುಪುತ್ರೆ ಮನ್ಮತ್ ಜಯಶೆಟ್ರು ಕಂಬಳ ಕೂಟೋಡು ಎಲ್ಲ ವಿಭಾಗದ ಎರ್ಲೇನು ಕಟ್ಟಿದ ಮಲ್ಲ ಬಹುಮಾನಲ ಪಡೆದನಾರೆ ಉದ್ಯಮಿಯಾದ ಕಂಬಳದ ಒಂಜಿ ಅಭಿಮಾನಿಯಾದ ಪ್ರೋತ್ಸಾಹಕ್ಕೆ ಆದ ಈ 13ನೇ ವರ್ಷದ ಕಂಬಳ ಕೂಟಕ್ಕೆ ಬಹುದೇರೆ ಅರೇನು ಹೃತ್ಪೂರ್ವಕವಾದ ಅರೇನ್ ಬೊಕಾರನ ತಂಡೋನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲ. ಅಣ್ಣ ನಡು ದಂಡದಕಲು ಒಂಚೂರು ದಂಡೆ ಬುರ್ದು ಬಲ್ಲಣ್ಣ ಎಕಾರ ದೊಕ್ಕ ಪನ್ನೊಂದು ನಿಕ್ಲೇವಿ ನಡು ದಂಡೆ ನಿತ್ನಕ್ಲು ಸಾಣೂರು ಏರ್ ನಡ್ಕೊ ಸದಾನಂದ ಶೆಟ್ಟಿ ಈ ಎರುಕಟ್ಟದನ್ನು ಮಾತ್ರ ಬಹುಮಾನ ಪಡೆದನ್ನು ಮಾತ್ರ ದಿನಕರ್ ಕಂಬಳ ಸುಧಾರಕೆಗಾರಿಗೆ ಬೇತನೆ ಲುಂಗಿಲ ಉದ್ಯಮಿಲು ರುಮಾಲ್ ಐಪದ ಅಂಜನೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಸುಪುತ್ರೆ ಇನಿ ನಮ್ಮ ಮೇರೆನ ಬಾರಿ ಮೋಕಿಡ್ ಈ 13ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳ ಸ್ವಾಗತ ಮಲ್ತೊಂದು ಶಾಲು ಪಾರ್ದು ತಮ್ಮ ಸಮಿತಿದ ಉಪಾಧ್ಯಕ್ಷರು ಎದುಕೊ ನೋಡೊಂದು ಪಂಡದಕ್ಕೆ ಏನೋದಿಲ್ಲ ಬೆಳುವಾಯಿ ದಿನಕರ್ ಶೆಟ್ರು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಅಂಚನೆ ಕಂಬಳಾಭಿಮಾನಿ ಉದ್ಯಮಿಲು ಬಾರಿ ಮೋಕಿಡ್ ಎದುಕೊನ್ನೊಂದಿಲ್ಲ ಸರ್. ಅರಸಿನ ಮಕ್ಕಿ ಕೊಕ್ಕಡ ನಾವೆಲ್ಲ ಸುರೇಶ್ ಶೆಟ್ರು ಅರಸಿನ ಮಕ್ಕಿ ಪೊಸ ಪೊಸ ಊರ್ದಾಗೆಲ್ಲ ಮಾತಿರಲ್ಲ ಬರೋದಿಲ್ಲ ರೀ. ಹಾ ಬಲೆ ಬಾರಾಡಿ ಬಿಡು ಅತ್ತ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರನ್ನ ಬಂದುಲೆ ಇನಿ ನಮ್ಮ ಈ ಸಾಂಪ್ರದಾಯಿಕ ಕಂಬಳನ್ನ ನಿರಂತರವಾದ ವರ್ಷದ ಲವಕುಶ ಜೋಡುಕರೆ ವರ್ಷ ಡಾಕ್ಟರ್ ಜೀವಂಧರ್ ಬಳ್ಳಾಲ್ರು ಬಾರಾಡಿ ಬೀಡು ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ ಜಿಲ್ಲಾ ಕಂಬಳ ಸಮಿತಿದಾರು ಬೈದೇರು. ಡಾಕ್ಟರ್ ಜೀವಂಧರ್ ಬಳ್ಳಾಲ್ರೇನೆ ಬಾರಿ ಮೋಕಿಡು ಅರ್ತಿ ಬೆರ್ತಿಡು ಜೋರಾಯಿನ ತಾಟಿದ ಹೊರಟು ಮಿಯಾರು ಕಂಬಳ ಸಮಿತಿದಾಗಲು ಎದುಕೊನೊಂದಿಲ್ಲ ಜಲ್ದಿ ಮಲ್ಪಿ ಬಂದಲೆ ಕರಿನ 35 ವರ್ಷದ ಬಕ್ಕಲ ಆಧುನಿಕ ಕಂಬಳನ್ನು ಅಚ್ಚುಕಟ್ಟಾದ ನಡಪಡುದು ಸಂಪ್ರದಾಯ ಕಂಬಳನ್ನ ಏಕಕಾಲೋಡು ಒಂಜತ್ತು ರಡ್ಡು ಸಂಪ್ರದಾಯ ಕಂಬಳನ್ನ ನಡಪಣದಿ ಪುನಃ ಒಂಜಿ ಕುಟುಂಬ ಒಂಜಿ ವ್ಯಕ್ತಿ ಇತ್ತುಂಡವು ಬಾರಾಡಿ ಬಿಡು ಮನೆತನ ತಗಲಿ ಡಾಕ್ಟರ್ ಜೀವಂಧರ ಬಳ್ಳಾಲ್ರು ಪಾಂಡ್ಯರಾಜ್ ಬಳ್ಳಾಲ್ ಸಂಸ್ಮರಣ ಕಂಬಳ ಕ್ರೀಡಾಂಗಣದ ಸೂರ್ಯಚಂದ್ರ ಜೋಡುಕರ ಆಧುನಿಕ ಕಂಬಳಲ್ಲ 35 ವರ್ಷ ನಡಪುಡ್ದು ಸ್ವತಃ ಎರ್ಲಿನ ಕಟ್ಟಿದೆ ಕೂಟೋಡು ಪಾಲ್ಪಡೆ ಹೊಂದಿಪ್ಪುನಾರು ಡಾಕ್ಟರ್ ಜೀವಂಧರ ಬಳ್ಳಾಲ್ರು. ಅಣ್ಣ ಒಂದು ಕಂಬಳ ಮುಗ್ಗಿನಟ ಇಪ್ಪಡ ಅಂದ ಅಣ್ಣ ತಡಾಣ್ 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 ಪೊರ್ತಾಣೊಂದು ಹಲೋ ಹಲೋ ಒಂದು ಆಯ್ಜಿ ಒಂದು ಈ ನಮೂನಿ ಅಂಡ ಆಯ್ಜಿ ಅಣ್ಣ ಜತ್ತಿಯಲ್ಲಿ ತಡಮಲ್ ಪರಿಜ್ಜಿ ಒಂಚೂರು ಜಲ್ದಿ ಜತ್ತಿಯರ್ಲು ತಡಮಲ್ಪರಿಜ್ಜಿ ನನ್ನ ಬಹುಶಃ ಈ ಬಾರಿ ಜಪ್ಪರ್ಲ ಇಜ್ಜಿ ಅಂತ ಎನ್ನು ಬೈಂಗಲು ಏರ್ಲ ಇತ್ತು ನನಗೆಲ್ಲ ಕಾರ್ಕಳ ಜೀವನ್ ದಾಸ್ ಅಂತ ಇರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ ಹಲೋ ಐನರ ಗಂಟೆಗೆ ಸರಿಯಾದ ಐದೂವರೆ ಗಂಟೆಗೆ ಸರಿಯಾದ ಕಣಪ್ಪಲಾಯ್ದಾಗಲ್ಲ ಅಡ್ಡಪಲಾಯ್ದಾಗಲ್ಲ ಕರೆಕ್ ಜಪ್ಪರಣ್ಣ ಐನರ ಗಂಟೆಗೆ ಸರಿಯಾದ ಕಣಪ್ಪಲಾಯ್ದಾಗಲ್ಲ ಅಡ್ಡಪಲಾಯ್ದಾಗಲ್ಲ ಕರೆ ಜಪ್ಪರ ಏತ್ ಜೊತೆ ಇರ್ಲ ಅಣ್ಣ ಅಣ್ಣ ಏ ತಾಂಡು ಬಿರಲ್ ಮಡ್ಪಿಗೆ ತುಕ ಏ ತಾಂಡಂದು ಅತ್ತಿಯೇ ಹತ್ತತ್ತು 24 ಸಣ್ಣ ಕೋಣಗಳು ತರಲೆ ಒಂದು ಮಿನಿಟ್ ಉತ್ತಲೆ ಪೋಡ್ಚಿ ಮಲ್ಲ 21 ಇದ ಮುಟ್ಟ 24 ಜೊತೆ ಬಲ್ಲದ ಎಲ್ಲಿಯಲ್ಲ 21 ಜೊತೆ ಬಲ್ಲದ ಮಲ್ಲ ಜೊತೆದ 45 ಜೊತೆ ಎರ್ಲು ಕರೆಕ್ಟ್ ಜೊತೆದ ಅಣ್ಣ ಒಂಚೂರು ಜಲ್ದಿ ಮಲ್ಪಿ ಅಡಗಿ 248 ಜೊತೆ ಎರ್ಲು ಇದ ಮುಟ್ಟ ಜತ್ತ ಪನ್ನೆ ನಮ್ಮ ಈ ಪದ್ದರ್ಮನೆ ವರ್ಷದ ಕಂಬಳದ ಈ ಕೂಟ ರಾಯಿ ಅಗರಿ ದೇವದಾಸ್ ಬಂಗೇರ ಸರ್ ಬೈದೇರಿ ಕೆನಡಾ ರಾಯಿ ಶೀತಲ ಅಗರಿ. ಕಂಬಳದ ಮಿತದ ಅಭಿಮಾನ ರೂಪಾ. ಅಭಿರುಚಿಡು ನಮ್ಮ ರಾಜೇಶ್ ಶೆಟ್ಟರ್ನ ಈ ಎ, ಪದ್ದರ್ಮನೆ ವರ್ಷದ ಬಯಲು ಕಂಬಳ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಿ ಈ ವರ್ಷದ ಕೂಟಡು ನಮ್ಮ ಸಮಿತಿದ ಒಂದು ಗೌರವದ ಬಹುಮಾನಲ ಪಡೆದ ಕಂಬಳದ ಬಾರಿ ಮೋಕೆ ತೀವ್ರ ಸ್ಪರ್ಧಕರು ಬಟ್ನಾಗ್ಲಿ ಒರಿ ಉದ್ಯಮಿ ಆದ ಕೃಷಿಕೆ ಆದ ನಲ್ಲೂರು ಬಜಗೋಳಿ ಕಂಬಳದ ಶಿವಪ್ರಸಾದ್ ನಿಲಯ ಅಭಿಮಾನಿ ಆದ. ದಿನೇಶ್ ಭಂಡಾರನ ಬಲದಲ್ಲಿ ಒಂಜಿ ನಂಬರ್ದ ಕರೆಕ್ ಜತ್ತೊಂದುಲ್ಲೇರೆ 250 ಜತೆ ಇರ್ಲು ಅಡೆಗಾಣು ಮೊಗ್ಗುಲ್ನ ರಡ್ಡು ಸೇರ್ಂಡ ಹತ್ತು ಮೊಗ್ಗುಲ್ ರಡ್ಡು 47 ಅವಳು ಮೂರು ಇನ್ನು ಮೂರತೆ 2203 50 ಮುಗುಲ್ ರಡ್ಡು ನಿನ್ನ ಓಲಣ್ಣ ನನಗೆ ನಮ್ಮ ಈ ಕಂಬಳದ ಕೂಟಗೂ ಪ್ರಧಾನ ಅರ್ಚಕಿರು ಮಿಯಾರು ದೇವಸ್ಥಾನದ ಹರಿಪ್ರಸಾದ್ ಭಟ್ರುಲ್ಲ ಬೈದೇರಿ ಈರ್ನ ಉಪಸ್ಥಿತಿ ಇಲ್ಲ ಗೌರವಿಸ ಒಂದಿಲ್ಲ ಭಟ್ರೆ ಬೈಯಾಡು ಬರ್ಪನ್ ಪಂತೇರಾರ್ ಅರೆ ಪಂತನ ಬೈಯಾಡ್ಲ ಒಂಜಿಗಳಿಗೆ ಬರುಡು ಇರು ಅನ್ ಹಲೋ ಹಲೋ ಒಂದು ದಾದ ಏತ್ ಬರ್ತು ಮುಟ್ಲ ಜಪ್ಪನೇನಣ್ಣ ಇತ್ತ ಬತ್ತೀರ ಹಾಗಾರಿದಾರ ಇದ ಮುಟ್ಟದ ಸಾರ್ವಕಾಲಿಕ ದಾಖಲೆ ಕಂಬಳಡು ಮೂಡುಬಿದ್ರದ ಕಂಬಳೋಡು ಭಾಗವಹಿಸೋದನ್ನ 258 ಜತೆ ಇವತ್ತು ಪ್ರಾಯಶಃ 260ಕ್ಕಿಂತ ದಾಟುವ ಲಕ್ಷಣ ಉಂಟು. ಎಕಡವರ ನಾವೆರಡು 122 ಜತೆ ಇರಲು ಸೇರ್ನೇಕೋರ ಬ್ಯಾಂಡ್ ಗುದ್ದದ ವಾ ಇನ್ನು ಪೂರ ಅವನಡ ಅಂದ ಅವಡು. ಹಲೋ ಹಲೋ ನಾನೇರ್ಲ ಇಂಚಿ ಪಿದಾಡ್ದನಾಗಲಿ ಬೊಡ್ಚಿ ಬರ್ನು ಅಂಚಿಡ್ದೇನೆ ಬಲೆ ಇತ್ತುಂಡ ಇತ್ತ ಅವಿಪ್ಪಡಿ ಕರೆಕ್ ಜತೆದ ಒಂದೊಂದು ಜತೆ ಎರ್ಲೆಗೆ ಏತ್ ಬರ್ತು ಬೋಡು ಅಣ್ಣ ಜತೆಯರು ತಡಮಲ್ ಪರಿಜ್ಜಿ ಬೊಕ ದಾಯಗುಂದು ಇಂಚಾಪುಡು ಎರ್ಲು ಪೂರ ಜತೆ ದಾಣ ಇತ್ತೆ 23 24 ಅಣ್ಣ ಒಂದ್ ಜತ್ತಿಯರು ಚೂರು ಜಲ್ದಿ ಮಲ್ಕೊಂಡು ಇಂಚೆ ತಡ ಅಣ್ಣ ಜತ್ತಿಯರು ಈತ್ ಬರ್ತು ಬೋಡು ಅಣ್ಣ ಮುಡಾರು ಕೊಡಂಗೆ ಬೈಲು ಸುಮಿತಾ ಶ್ರೀನಿವಾಸ ಆಚಾರ್ಯನ ಬಲ್ಲದಿಲ್ಲ. ಅಲ್ಲಲ್ಲ ನೀವೆಲ್ಲ ಫೋಟೋಗ್ರಾಫರ್ಸ್ ಎಲ್ಲಿಂದ ಬಂದವರು? ಹಿಂದಿ ಹಿಂದಿಯೇ ಕನ್ನಡ? ಏರ್ನೇರ್ಲು ಪಂಡಾರ ಮುಡಾರು ಕೊಡಂಗೆ ಬೈಲು. ಹಾ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ. ಹಲೋ ಹಲೋ ದಾನೆ ಬನ್ಪೇರು ಮಾತಾ ಕಕ್ಕೆಪದವು ಕಲೆತ್ಯಾರು ದೇಜಣ್ಣ ಶೆಟ್ಟರ್ನ ಬಲದ ಮಲ್ಲ. ಇದ ಮುಟ್ಟದ 13ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಕೂಟಡೆ 250 ಜೊತೆ ಇರಲು ಪಾಲ್ಪಡೆಯೊಂದಿಲ್ಲ. ಹಲೋ, ಓ ನಡು ದಂಡೆ ತಗಲು ಒಂಚೂರು ಇಂಚಿ ಬತ್ತನೇ ಇದ್ದೀನಿ ವಿಜಯಣ್ಣ. ಅಣ್ಣ ಎರಲು ಕರೆಕ್ ಜತ್ತನ ಎರಲನಾಗಲಿ ನಡು ದಂಡೆ ಬಿಡ್ದು ಅಂತೆ ಆ ಬರಿಕ್ ಪಾರ್ಟೆ ಇಡ್ಡಣ್ಣ. ಅಣ್ಣ ನಡು ದಂಡೆ ದಿತ್ತನಾಗಲಿ ಒಂಚೂರು ಇಂಚಿ ಬಲೆ ಅಣ್ಣ, ಎರ್ಲಿಕ್ಕೆ ಸಮಸ್ಯೆ ಒಂದುಂಡತ್ತ ಒಂಚೂರು ಅರ್ಥ ಮಾಡ್ತೊಲ್ಲಿ. ನಡುದಂಡೆ ಬುಡ್ದು ಇಂಚಿ ಬಲೆ ಈ ಪಾಲಿಗೆ ಬಲೆ ತುಕ ಅಣ್ಣ ನಡುದಂಡದಾಗಲಿ ಒಂಚೂರು ಬರಿ ಕೂತೋಡು. ಅಣ್ಣ ಅಲ್ಪ ನಡುದಂಡದಾಗಲಿ ಸೆನ್ಸಾರ್ ನಲ್ಪ ಒಂಚೂರು ಬುಡ್ದು ಉತ್ತೋಡು ನಿಗ್ಲಿ ಸೆನ್ಸಾರ್ನ ಪರ ಮುಟ್ಟರ್ ಬರಲಿ. ಬಲದ ಮಲ್ಲ ವಿಭಾಗಡೆ 23 ಜೊತೆ, ಬಲದ ಎಲ್ಲಿ ವಿಭಾಗಡೆ 24 ಜೊತೆ, ಬಲ್ಲದ ವಿಭಾಗಡೆ 47 ಜೊತೆ ಇರಲಿನ ಪಾಲ್ಪಡೆಯುವಿಕೆ ಕಂಬಳ. ಬಹುಶಃ ಆಧುನಿಕ ಕಂಬಳ ಪ್ರಾರಂಭ ಆಯಿನ ದಿನಟ್ಟೆ 45 ಹಿಡಿದು 42 ಜೊತೆ ಒಟ್ಟುಗು ಭಾಗವಹಿಸೋ ಒಂದು ಇತ್ತನ ಇರಲು. ಬಜಗುಳ್ಳಿಡ್ ಪ್ರಾರಂಭ ಆಯಿನ ಆಧುನಿಕ ಕಂಬಳ ಸುರೂತ ವರ್ಷದ ಕಂಬಳಡು ಒಂಜಿ ಕಾಂಡ ಪ್ರಾರಂಭ ಆಯಿನ ಕಂಬಳ ಬೈಯಾಗ ಮುಗೀತಾನೆ. ಅಣ್ಣ ಒಂಚೂರು ಜಲ್ದಿ ಮಲ್ಪೊಡು ಜೊತೆ ಇರಲು ತಡ ಮಲ್ಪರಿಜ್ಜಿ. ಮೇಯಾರ್ದ ಕಂಬಳ ಹೆಚ್ಚಿನ ಕಂಬಳ ಒಂಜಿ ಪುಲ್ಯಾನ ಪ್ರಾರಂಭ ಆಯಿನ ಕಂಬಳ ಮನದಾನಿ 10 ಗಂಟೆಗೆ 11 ಗಂಟೆಗೆ ಮುಗಿಯೊಂದಿತ್ತಾನೆ. ಮಾಂತೇರ್ನ ಪೊರ್ಲುದ ಸಾಕಾರ ಕೊರಿಯರ್ಟ ಎಲ್ಲೆಲ್ಲ ಒಂದು 10 ಗಂಟೆಗೆ ಮುಗಿಪುನ ಒಂಜಿ ಪ್ರಯತ್ನ ನಮ್ಮ ಎರ್ಲು ಕರೆಕಲೆಪ್ಪನಾಗ ಪುರ್ತುಗು ಬರ್ತದೆ. ಗಂತಡಿ ಎರ್ಲೇನೆ ಹೆಚ್ಚ ತಡಮನ್ ಪಂದೆ ಎರ್ಲೇನೆ ಸ್ಪರ್ಧೆಡ್ ಬುಡೊಂದಿತ್ತಂಡ ಇಲ್ಲ ಕಾಂಡೆ 10 ಗಂಟೆಗೆ ಕಂಬಳ ಮುಗಿಯೋ ಸಾಧ್ಯತೆ ಉಂಟು. ಹಲವಾರು ಜನ ಅಭಿಮಾನಿಗಳ ನಿರೀಕ್ಷೆ, ಹಲವಾರು ಜನ ಪ್ರೇಕ್ಷಕರನ್ನ ಮನಪೂರ್ವಕ ಹಾರೈಕೆ ಪಂಡ ಕಂಬಳ ಒಂಜಿ ಪುರ್ತುಗು ಮುಗಿಯೋಡು. ಕಂಬಳ ನಮ್ಮ ಪೊರ್ಲುಡು ಕುಲ್ಲುದು ತೂಡು ನನ್ನ ಅಪೇಕ್ಷಿತ ಕಂಬಳ ನಮ್ಮ ಮಿಯಾರದ ಕಂಬಳ. ಅಣ್ಣ ಜತ್ತಿ ಇರ್ಲಿ ತಡ ಮಲ್ಪರಿದ್ದಿ ಒಂಚೂರು ಜಲ್ದಿ ಮಲ್ತು ನಿಖಿಲ್. ಜತ್ತಿ ಇರ್ಲಿ ಒಂಚೂರು ಜಲ್ದಿ ಮಲ್ಪಡೋಣ. ಒಂಚನೆ ಕರೆಪ್ಪಲಾಯ್ಬೇಕು ಅಡ್ಡಪಲಾಯ್ದಿರ್ಲಿಗೆ 5:30 ಗಂಟೆಗೆ ಆಹ್ವಾನ ಕೊಡ್ತಾಣ. ಕರೆಕ್ಟ್ ಹೂವೇ ನಮ್ಮನಿದ ಚಾನ್ಸ್ ಇತ್ತಂಡಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಲ್ಲದೆ ಇಲ್ಲಿಯ ಅಣ್ಣ ಒಂಚೂರು ಪಿರಬಲಣ್ಣ ಒಂತ ಪಿರಬಲ್ ಮಂಜರದಲ್ಲಿ ಬಂದ ಪಿರಬಲ್. ಬಾರಿ ಪುರ್ಲದ ಸಭಾವೇದಿಕೆ ಉದ್ಘಾಟನೆ ಅವರುಂಡು. ನಮ್ಮ ಸಭಾವೇದಿಕೆದ ಮಿತ್ತ ಮೀಟ್ಲ ಒಂಜಿ 150 ಜನಕ್ಕೂ ಕುಲ್ಲು ನಂಚಿನ ವ್ಯವಸ್ಥೆ ಮಂತದ. ಕಂಬಳ ಬತ್ತದ ಪುರ್ಲುಡನ ಮತ್ತು ಓಡು ಕಂಬಳ ತೂಪನಗಲಿಗೆ ಒಂಜಿ ಪುರ್ಲುದ ವ್ಯವಸ್ಥೆ ಅವಡು ಪನ್ನ ವಿಚಾರಣೆ ಒಂದು ಸರಿ ಸುಮಾರು 3,000 ಜನಕ್ಕೂ ಕುಲ್ಲು ನಂಚಿನ ಸ್ಟೇಡಿಯಂ ಇತ್ತಂಡ ಉಮಿಯಾರದ ಕಂಬಳಡೆ 24 ಗಂಟೆ ಉತೊಂದು ಕಂಬಳ ತೂಪನ ಇನ್ನಿತದ ಪರಿಸ್ಥಿತಿ ಸಮಾಧಾನ ತೋಜಿಜಿ ಅಣ್ಣ ಕುಲ್ಲುನ ವ್ಯವಸ್ಥೆ ಇತ್ತಂಡ ಬೊಲ್ಪು ಮುಟ್ಟಲ ಕಂಬಳ ತೂಪನಂಚಿನ ಉಮೇದ ನಮ್ಮನ ಪ್ರೇಕ್ಷಕರಡೋನು. 13ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಕುಟ್ಟಡೆ ಬಲಮಲ ವಿಭಾಗ 23 ಜೊತೆ ಪಾಲ್ಪಡೆಯೊಂದುಲರಣ ಪುದರ್ಡು ಹೆಚ್ಚು ಕಮ್ಮಿ ಇತ್ತನ್ನ ಪುದರ್ ಬುಡ್ದು ಬೋದಿತ್ತನ ಬತ್ತ ಸರಿ ಮಲ್ತ ನೋಡು. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳಿರೆ, ಮಿಯಾರ್ ಬೋರ್ಕಟ್ಟೆ ಪ್ರಥಮ್ ಪ್ರಭಾಕರ್ ಶೆಟ್ರೆ, ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರಲು, ನಂದಳಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ದಿರಲು, ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ 1ನೇ ನಂಬರ್ದಿರಲು, ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರನ 2ನೇ ನಂಬರ್ದಿರಲು, ಮಾಳ ಆನಂದ ನಿಲಯ ಶೇಖರಾನಂದ ಶೆಟ್ರನ 1ನೇ ನಂಬರ್ದಿರಲು, ಮಾಳ ಆನಂದ ನಿಲಯ ಶೇಖರಾನಂದ ಶೆಟ್ರನ 2ನೇ ನಂಬರ್ದಿರಲು, ಕಾರ್ಕಳ ಜೀವನ್ ದಾಸ್ ಅಡ್ಡಿ ಅಂತ 1ನೇ ನಂಬರ್ದಿರಲು, ಕಾರ್ಕಳ ಜೀವನ್ ದಾಸ್ ಅಡ್ಡಿ ಅಂತ 2ನೇ ನಂಬರ್ದಿರಲು, ಕಕ್ಕಿಪದವು ಕಲತ್ಯಾರು ದೇಜಣ್ಣ ಶೆಟ್ರನ, ಸಿದ್ದಕಟ್ಟ ಕೆರಬಳಿ ಲತೀಪೆರ್ನ, ಕಡಂದಲ ಬಟ್ಟಿಮಾರು ಯೋ ಸಹೋದರನ್ನ, ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದ, ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದ, ಸಿದ್ದಕಟ್ಟೆ ಪಡುಮ ಸರೋಜಿನಿ ಸಂಜೀವ ಶೆಟ್ರನ, ಸಾಣೂರು ಪೆರ್ಗಮನೆ ಶೋಭಾ ಶರತ್ ದೇವಾಡಿಗೇರ್ನ, ಕಕ್ಕೆಪದವು ಸುಳ್ಯಗುತ್ತು ರಾಜೇಶ್ ಸುರೇಶ್ ಆರಿಗೇರ್ನ, ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ್ನ, ರೆಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ, ಕಾಂತಾವರ ಬಾರಾಡಿಬೀಡು ನಿಹಾಲ್ ಜೆ ಬಳ್ಳಾಲ್ರನ್ನ, ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ವರನ 1ನೇ ನಂಬರ್ದ, ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ವರನ 2ನೇ ನಂಬರ್ದರು. ರಂಜಾರಪ್ಪದ ಮನೆ ಚಂದ್ರಶ್ರೀ ನಿಲಯ ನಿರಂಜನ್ ಸರ್ವಸ್ಥಿತಿ ಜೈನರನ್ನ ಬಲದಲ್ಲಿ ವಿಭಾಗದಿರಲು. ಬಲ್ಲದ ಎಲ್ಲಿಯ ವಿಭಾಗಡೆ 24 ಜತೆರ್ಲು ಪುದರ ಗುರುದು ಕರಕಿ ಜತ್ರನ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅನ್ರನ ಪಡುಕುಡೂರು ಪಟೇಲರ ಮನೆ ಬಾರವಿ ಶೆಟ್ರನ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಶ್ರೀಧರ ಮೈಲರ್ನ ಕೂರ್ನಾಡ್ ಗುತ್ತು ಸೋಮನಾಥ ನಾಯ್ಕರ್ನ ಅಡ್ಯಾರ್ ಕೆಳಗಿನ ಮನೆ ಅಷ್ಟಪ್ ಸಾಹೇಬರ್ನ ಒಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರನ ಎ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರನ ಬಿ ಮೀಯಾರು ತೀರ್ಥಗುಂಡಾಜೆ ಕೃಷ್ಣ ಕುಲಾಲ್ರನ ಮುಡಾರ್ ಕೊಡಂಗೆ ಬೈಲ ಸುಮಿತ್ರಾ ಶ್ರೀನಿವಾಸಾಚಾರ್ಯನ ರಿಂಜಾಳಪಾದೆ ಚಂದ್ರಶೀಲ ನಿಲ ಸರಸ್ವತಿ ನಿರಂಜನ ಜೈನರ್ನ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೋರನ್ನೆರ್ನ ಕಡಂದಲ ಕೀರ್ತನ್ ಮೋಹಿತ್ ಫಾಣಾರನ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಮಿಯಾರು ಹಿನಪ್ಪಾಡಿ ಜಿನರಾಜ್ ಪಡಿವಾಲ್ರನ ಎ ಮಿಯಾರು ಹಿನಪ್ಪಾಡಿ ಜಿನರಾಜ್ ಪಡಿವಾಲ್ರನ ಬಿ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೋರನ್ನೆರ್ನ ಬಲ್ಲದೆಲ್ಲಿ ವಿಭಾಗದೆರ್ಲು ಕುಕ್ಕಂದೂರು ಬಸ್ಸಿ ಲಾಸ್ಯ ಪ್ರಕಾಶ್ ಶೆಟ್ರನ ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರನ ನಲ್ಲೂರು ಬಲ್ಲಾಳಪೇಟೆ ದಿವಾಕರ್ ಶೆಟ್ರನ ಮಾಲಾಡಿ ಬರ್ನ ಅಬ್ಬಾಸೆರ್ನ ನಕ್ರ ಮೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರೇನ ನಕ್ರಪಡ್ಯ ಶಂಕರ್ ಕುಲಾಲ್ರೇನ ಮುಲ್ಕಿ ಸಿಮಂತೂರು ಜವನೆರ್ನ ಕೊಕ್ಕಡ ಎಳ್ಳಗದ್ದೆ ದೀಪಾ ಸುರೇಶರ್ನ 24 ಜೊತೆ ಬಲ್ಲದಮಲ್ಲ 23 ಜೊತೆ ಬಲ್ಲುದ ಎಲ್ಯ 47 ಜೊತೆ ಬಲ್ಲುದ ಎಲ್ಯ ಮಲ್ಲ ವಿಭಾಗಡೆ 203 ಜೊತೆ ನಾವೆರ್ದ ಎಲ್ಯ ಮಲ್ಲ ವಿಭಾಗಡೆ 250 ಜೊತೆ ಇರಲು ಇದಮುಟ ಕರೆಕ್ ಸ್ಪರ್ಧೆ ಪಾಲ್ಪಡೆ ಒಂದಿಲ್ಲ. Tips nations charitable trust N G O ಬ್ರಹ್ಮಾವರದಾಗಲೇ ಒಂದು 15 ಜನ ಮಹಿಳಾ ಕಾರ್ಯಕರ್ತರು ಕಡಂದಲೆ ಬೊಟ್ಟಿ ಮಾರಿ ಯುವ ಬಾಂಧವರನ್ನ ಬಲದಮಲ್ಲ ಸ್ವಚ್ಛತಾ ಅಭಿಯಾನ ಒಂಜಿ ಚೂರ್ಲ ಕಜ್ಜ ಒರಿ ಅನ್ಲೇಕ ಆ ಕಜ್ಜವು ಪೆಜ್ಜದು. ಹಲೋ ಓ ಮುಲ್ಪ ಒಂಜಿ ಪೈಪ್ ಒಂಜಿ ಲೀಕ್ ಆತನು ವಿಜಯಣ್ಣ ಹೋಯ್ತಣ್ಣ ಮುಲ್ಪ ಕರೆಕ್ ಬರ್ಪುನ ನೀರ್ದಲ್ಪ ಆ ಕರೆತ್ತ ನೀರ್ದ ಶ್ರೀಧರ ಆಚಾರ್ ಇನ್ ಸರಿ ಮಲ್ಪಡಣ್ಣ. ಬಹುಶಃ ಒಂಜಿ ಮಹಿಳಾ ಕಾರ್ಯಕರ್ತರು ಸ್ವಚ್ಛತಾ ಆಂದೋಲನ ನಡೆದಿತ್ತು. ನಮ್ಮ ಪರಿಸರನ ಏತ ರಕ್ಷಣೆ ಮಲ್ಪನ ಆತ ನಮ್ಮ ಆರೋಗ್ಯನ ರಕ್ಷಣೆ ಮಲ್ತೊಲ್ನೇಕ ಅನ್ಪನ್ನ ಇನ್ನು ನಮ್ಮ ಮಾತೆರ್ಲ ತೆರಿಯೋ ನೋಡು. ಇರ್ ಮಾತ ನಮ್ಮ ಇನಿ ಒಂಜಿ ಐಸ್ ಕ್ರೀಮ್ ತಿನ್ನಲ್ಲ ಐತ ತೊಟ್ಟೆದಕ್ವ ಯೂಸ್ ಆ್ಯಂಡ್ ಥ್ರೋದ ಚಾಪರ್ನಲ್ಲ ಐತ ತೊಟ್ಟೆದಕ್ವ ಆ ತೊಟ್ಟೆ ದಕ್ಕದ ಹಾಳಾಯಿನೈತ ಆ ವಾಸನೆದ ಸ್ಮೆಲ್ ನಮನಿ ದೇತ ನೋಡು ಅಬ್ಬಣ ಆರೋಗ್ಯಕ್ಕೆ ಹಾಳು ಉಂಡು. ಅಂಚಿನಲ್ಪ ಸ್ವಚ್ಛತಾ ಆಂದೋಲನ ಬೈದಿನ ಟಿಪ್ಸ್ ನೇಷನ್ ಚಾರಿಟೇಬಲ್ ಟ್ರಸ್ಟ್ ಅಂಚನೆ ಮಿಯಾರು ಗ್ರಾಮ ಪಂಚಾಯತ್ ವತಿ ಹಿಡಿದು ಒಂದು ಸ್ವಚ್ಛತಾ ಅಭಿಯಾನ ನಡೆತೋ ನಾನು. ಎಲ್ಲೆ ಕಂಬಳ ಮುಗಿಬೊಕ್ಕಲ ಕಂಬಳದ ಪರಿಸರದ ಪೂರ ಆ ಕಜಾವನ್ ಪೆಜ್ಜಿದಂಜಿ ರಾಶಿ ಪಾಡ್ದ ಇನ್ನು ಸಿದ್ದಕಟ್ಟಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಬಲದ ಮಲ ವಿಭಾಗದಲ್ಲೂ ಸುಧಾಕರ್ ಶೆಟ್ಟರ್ ಮುಗಿರೋಡಿ ಸುಧಾಕರ್ ಶೆಟ್ಟರ್ ಅವರು ಬರೋಣ. ಓ ಪತ್ ಪತ್ ಪತ್ತೋಡು ನೆನಂಚಿ ಪಿರಬೋಪರ ಬಾರಿ ಮಲ್ಲ ಗಟ್ಟಿ ಜವಣೆರು ಮಂಜುಡು ಊತನಾಗ್ಲೆಲ್ಲ ಒಂಚೂರು ಬೂರ್ದು ಒಂಚೂರು ತಾಗದನ್ನ ತಾಗಂಡ ಮಲ್ಲ ಇಜ್ಜಿನ ಮನ್ನ ಉಮೇದ್ ಇತ್ತನ ಉತ್ತಲೆ ಅತನ ಎರ್ಲೇನು ಪತ್ತನ ಧೈರ್ಯ ಇತ್ತನ ಉತ್ತಲೆ ಆ ಒತ್ತಂಡ ನಮ್ಮನ ಜಾಗೃತಿ ನಮ್ಮ ಇಪ್ಪನೇ ಇದ್ದ. ಹಾ ಇನಿ ಪ್ಲಾಸ್ಟಿಕ್ ನಿಷೇಧ ಒಂದುಂಡು. ಪ್ಲಾಸ್ಟಿಕ್ದ ಬದಲು ಸೊಣ್ಪ ದಿನಟ್ಟು ಬಯೋಡಿಗ್ರೇಡಬಲ್ ಸೊಣ್ಪ ದಿನಟ್ಟು ಮಣ್ಣಾಬನ ಪ್ಲಾಸ್ಟಿಕ್ದ ತೊಟ್ಟೆ ಪ್ರಾಯರ್. ಒಂಜಿ ಸಂದರ್ಭ ನಮ್ಮ ಪರಪ್ಪುನ ನೀರು ಪರೊಂದಿತ್ತ ಒಲೆ ಪೋಬಂಡ ಪರಪ್ಪುನ ನೀರಿಗೆ ಶಾಸ್ತ್ರ ಇಜ್ಜಿಂದ ಬಂಡ ಪರಪ್ಪುನ ನೀರು ಪರೊಂದಿತ್ತ ಇನಿ ಪರಪ್ಪುನ ನೀರು ಕಾರ್ ದೆಕ್ಕುನ ಪರಿಸ್ಥಿತಿ ಇಲ್ಲ ನಮ್ಮ ಇಜ್ಜ. ನೀನು ಬೇತೆ ಪ್ರಪಂಚಡಿತ್ತಿನ ಜನಕುಲು ಬತ್ತತ್ತು ನಮನನೇ ಜನಕುಲು ಮಲ್ದನಂಚಿನ ಆ ಪರಿಸರ ಹಾಳನು ನಮನ ಕಾರ್ ದೆಕ್ಕರ್ನಿ ನಮನ ತೋಡದ ನೀರು ಒಂದಿಚ್ಚಿ ಉಲ್ಪೊಂಡಲ್ಲ ಅವನ ಎಡ್ಡ ನೀರು ಪರೊಂದಿತ್ತ ಇನಿ ಬಿಸ್ಲರಿ ನೀರು ಪರನಂಚಿನ ಪರಿಸ್ಥಿತಿಗೆ ಬತ್ತದ ಕಾರ್ ದೆಕ್ಕರ ಒಂದೆಕ್ಕರಲ್ಲ ಬಿಸ್ಲರಿ ನೀರು ಕೆಲವು ಕಡೆ ಉಪಯೋಗ ಮಲ್ಪನ ನಮ್ಮ ತೂತ ಪದವು ಕನ್ನಡಕ ಫ್ಲೇವಿಡಿ ಸೋದರನ ಬಲದ ಮಲ್ಲ ಒಂದಿನ ನಂಬರ್ದ ಆ ಪತ್ಲೆ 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 ಆಲೆ ಹೊರಪಣ್ಣ ಭಾರಿ ಧೈರ್ಯ ಊತುದಾರೆ. ಹೆಚ್ಚ ಪಾರ್ನಂಚಿನ ಪ್ರಾಯ ಆರ್ನಾತ್ ಇರ್ಲೇನು ನಮ್ಮ ಕಡೆ ಕೂಲಿ ತರೆದು ಬೈಪಿದೆ ಬಣ್ಣೆಟ ಗಿಡಬ ಬೊಕ್ಕ ಇಕ್ಲಿಗೆ ಒಂಚೂರು ಕುಡುತ್ತ ನೀರ್ಲ ಗಂಜಿಲ ಕುಡಿದು ಪೊರ್ಲುಡು ಸಾಂಕುವ ಅಂಚ ಪಾರ್ನ ಪೊರ್ತತ್ತೀರಿ ಒತ್ತುದ ನನಿ ತಪ್ಪಲ್ಪ. ಹಲೋ ಹಲೋ ಕರೆಕ್ಟ್ ಇದ್ದ ಮಿತ್ ಬತ್ಲೆಗ ಚಾನ್ಸ್ ಗಿಡ ರಾತರಕ್ಕೆ ಬೋಡಣ್ಣ 5:30 ಗಂಟೆ 5:45 ಗಂಟೆದ ಪೊರ್ತುಡು ನಿಗಿಲು ಲವ ಕರೆ ನಿಂಗ್ಲಿ ಗುಂಜಿ ಫ್ರೀ ಅದು ಕೊರಡು ಕನೆಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ಇರ್ಲಿನ ಕರಿಕ್ ಜಪ್ಪಬ ಪೊರ್ತಿಪ್ಪನ ಗನಿ ಆ ಸೂರ್ಯನ ಬೆಳಕಡು ನೀ ನಿಶಾನೆಗಿದ ನೀರದ ಆ ಪೊರ್ಲು ತೂವರ ಅಭಿಮಾನೋಡು ಬೈದನಂಚಿನ ಹಲವಾರು ಜನ ಛಾಯಾಗ್ರಾಹಕರನಗಲ್ನ ಅಭಿಮಾನ ಪೂರ್ವಕದ ಬೇಡಿಕೆಗೆ ನಮ್ಮ ಸ್ಪಂದಿಸೋಡಣ ಪೊರ್ತಿಪ್ಪನ ಗನಿ ಒಂಜಿ ಕನೆಪಲಾದಿರ್ಲೇನೆ ರಡರ ಸುತ್ತ ಗಿಡವು. ಕಂಬಳ ವಿಶ್ವ ಪ್ರಸಿದ್ಧಿ ಪಡೆಯುತ್ತದೆ. ಕಂಬಳನೆ ಒಲೋಲಿ ಇತ್ತಂಡಲ ಹಿಂದಿ ತೆಲುಗು ತಮಿಳು ಪರಪುನಾಗೆಲ್ಲ ತೂವೊಂದುಲ್ಲೇರು. ಬಹುಶಃ ನಮ್ಮನೆ ಎದುರದ ಫೋಟೋಗ್ರಾಫರ್ನಾಗೆಲ್ಲ ಅಸ್ಸಾಂ ಹರಿಯಾಣದೆಲ್ಲ ಬರ್ತದೆ ಎಂತ ಫೋಟೋಗ್ರಾಫಿ. 13ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳಗು ಸುನಿಲ್ ಶೆಟ್ರು ಸಿದ್ಧಿವಿನಾಯಕ ಜೋಡುಕಟ್ಟೆ ಮಿಯಾರ್ ಬೇರು ಬೈದೇರು ಮೇರೇನು ಬಾರಿ ಮೋಕಿಡು ಅಡ್ತಿ ಬಿಡ್ತಿಡು ಈ ಕಂಬಳದ ಈ ಮತ್ತೊಮ್ಮೆ ಬಾರಿ ಮೋಕಿಡು 13ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳಗು ಎದುಕೊನೊಂದಿಲ್ಲ ಮೆರೆಗ್ಲ ಶಾಲು ಪಾರ್ದು 13ನೇ ವರ್ಷದ ಈ ಬಯಲು ಕಂಬಳಗು ಬಾರಿ ಮೋಕಿಡು ಎದುಕೊನೊಂದಿಲ್ಲ ಕುಡರಿ ಕಾಂತಾರ ಕಾಂತಾವರ ಬಾರಾಡಿ ಬೀಡು ಡಾಕ್ಟರ್ ನಿಹಾಲ್ ಜೆ ಸರ್ ಬೊಯ್ದೇರು ನಿಹಾಲ್ ಜೆ ಬಲ್ಲಾಲ್ ರೆಗ್ಲ ಬಾರಿ ಮೋಕಿಡು ಅರ್ತಿ ಬಿಡ್ತಿಡು ಕಾರ್ಯಕ್ರಮಕ್ಕೂ ಎದುಕೊನೊಂದಿಲ್ಲ ಮೆರೆಗ್ಲ ಶಾಲು ಪಾರ್ದು 13ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳದ ಈ 13ನೇದ ಗದ್ದಿಗೆದ ಪೀಠೋಡು ಬತ್ತಿಂಚೆ ಮೇರೆಗೆ ಶಾಲು ಪಾರ್ದು ಬಾರಿ ಮೋಕಿಡು ಎದುಕೊನೊಂದು. ಜಿನೇಶ್ ಜಿ ಶೆಟ್ಟಿ ಊರಾಚೆ ಮುಡಾರು ಉದ್ಯಮಿಲು ಪೂನಡು ನಮನ ಈ ಕಂಬಳಕೂಟಕ್ಕೂ ಮಹಾಪೋಷಕರಾದ ಸಹಕಾರ ಮಲ್ದಿನಾರ ತನ್ಕಲೆಲ್ಲ ಬಾರಿ ಮೋಕಿಡು ಮತ್ತೊರ್ಮೆದ ಗದ್ದಿಗೆದ ಪೀಠೋಡು ಶಾಲೆನು ಪಾರ್ದು ಎದುಕೊನೊಂದಿಲ್ಲ ಪ್ರಕಾಶ್ ಅಣ್ಣೆ ಬೈದೇರು ಶೆಟ್ಟಿ ಕಾಂಪೌಂಡ್ ಏಕಲ್ಲ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಾರು ಉದ್ಯಮಿಲಾದು ಪೂನೊಡಿತ್ತಂದಲ್ಲ ನಮ್ಮ ಊರುಡು ನಡಪುನ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಬಾರಿ ಮೋಕೆಡು ಬರ್ತದೆ ಸಹಕಾರ ಕೊರ್ಪಿನ ಪ್ರಕಾಶ್ ಅಣ್ಣಗ್ಲ ಅರ್ತಿ ಬಿಡ್ತಿಡು ಬಾರಿ ಮೋಕೆಡು ಎದುಕೊನೊಂದಲ್ಲ ಪ್ರಕಾಶ್ ಅಣ್ಣ ಎಸ್ ಮಾತಾ ಉದ್ಯಮಿಲೇಗ್ಲ ಮಹಾಪೋಷಕರ ಕುಡರ ಉಡು ಉಡಲ್ದ ಸೊಲ್ಮೆ ಸಂಧಿಸ ಒಂದಿಲ್ಲ. 13ನೇ ವರ್ಷದ ಮೀಯಾರ್ದ ಲವಕುಶ ಜೋಡುಕರೆ ಕಂಬಳಾಡು ಬಹುಶಃ ಪ್ರಪ್ರಥಮವಾದ ಈ ಕ್ರೀಡಾ ಯೋಜನಾ ಇಲಾಖೆದ ಸಹಭಾಗಿತ್ವ ನಡಪನಂಚಿನ ಕಂಬಳೋತ್ಸವ ರಾಜ್ಯ ಕ್ರೀಡಾ ಯೋಜನಾ ಇಲಾಖೆದ ಮುಖಾಂತರ ಒಂದು ಸಹಯೋಗವನ್ನು ಪಡೆಯಿನಂಚಿನ ಪ್ರಪ್ರಥಮ ಕಂಬಳ ನಮನ ಮೀಯಾರ್ದ ಕಂಬಳ. ಆಧುನಿಕ ಕಂಬಳದ ಪ್ರಾರಂಭದ ಬಜಗೋಳಿ ಕಂಬಳದ ಆ ಲವಕುಶ ಕಂಬಳ ಉತ್ತಿ ನಡೆದ ಬುಕ್ಕ ನಿರಂತರ 13ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಹೊಂದಿಲ್ಲ. ಕಂಬಳ ಸಮಿತಿದ ಭಿನ್ನಾಪು ದಾದಂದು ಬನ್ನಗ ವೇದಿಕೆದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಡು ಎದುರುಡಿಪ್ಪುನ ಮಾತೆಲ್ಲದ ಐದು ಒಂತೆ ಪಿರ ಉಂತೋಡು ಪಂಡದು ಕಂಬಳ ಸಮಿತಿದಗುಲು ಭಿನ್ನಾಪು ಮಲ್ತೊಂದುಲ್ಲೇರು ಆ ಎರ್ಲೆನ ಕೂಟದಗುಲ ಆದಿಪ್ಪು ಅತಂದಂಡ ಕಂಬಳ ಒಂತೆ ಪಿರ ಉಂತೋಡು ಬಂದು ಕಂಬಳ ಸಮಿತಿದ ಪರವಾದ ಭಿನ್ನಾಪು ಮಲ್ತೊಂದಿಲ್ಲ. ಮಗುಲ್ಲ ಮಗುಲ್ಲಂದ ನಿಗಿಲ್ಲ ಅಂತ ಪಿರಪೋಡಿಕೆ ಕೊಂಬುದಾಗಲ ಪಿರಬೇಡ ಕೊಂಬುದ ಸ್ವರ ಅಂತ ಕೇಂದ್ರ ಅದ ಕಂಬಳ ಅಂದ್ ಪಂಡ ಕೊಂಬುದ ಸ್ವರ. ಮೀಯಾರು ಇನಪ್ಪಾಡಿ ಜಿನ್ರಾಜ್ ಪಡಿವಾಳ್ರನ್ನ ಬಲದಲ್ಲಿ ವಿಭಾಗದ ಒಂದಿನ ನಂಬರ್ದ ಅಣ್ಣ ಬಲ್ಲದ ಮಲ್ಲ ಅಂಚೆನೆ ಬಲ್ಲದ ಎಲ್ಲಿ ಆಗಲು ಜತ್ತಿ ಸುತ್ತು ಆಯ್ನಕ್ಲು ಚಾನ್ಸ್ ಗಿಡವರು ಈ ತಾರೀಕು ಇರ್ಲಿ ಪತ್ತೊಂಬರಡು ತಡಮಲ್ಪರಿಜ್ಜಿ. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲದಲ್ಲಿ ವಿಭಾಗದಲ್ಲೂ ಅಣ್ಣ ಬಲ್ಲದ ಎಲ್ಲಿಯಕಲು ಬಲ್ಲದ ಎಲ್ಲೆ ವಿಭಾಗದ ಯಜಮಾನನಕ್ಲು ಸುರೂಕು ಚಾನ್ಸ್ ಗಿಡವರು ಈ ತಾರೀಕು ಬರಡು ಐದು ಬೊಕ್ಕ ಬಲ್ಲದ ಮಲ್ಲಕಲು ಅಣ್ಣ ಬಲ್ಲದ ಎಲ್ಲಿಯಕಲು ಚೂರು ಗಮನಿಸಲಿ ಈ ತಾರೀಕು ನಿಗಲು ಜತ್ತಿ ಸುತ್ತ ಆಯಿ ಕೂಡಲೇ ಚಾನ್ಸ್ ಈ ತಾರೀಕು ಎಲ್ಲಿ ಬತ್ತೊಂಬರಡು ತಡ ಮಲ್ಪರೆಜ್ಜಿ. ಹಲೋ ಹಲೋ ಲವ ಕರೆಕ್ಟ್ ಚಾನ್ಸ್ ಇರಲಿ ಬರಡು. ಅಣ್ಣ ಶ್ರೀಧರಾಚಾರ್ಯರು ಸಾಣೂರು ಶ್ರೀಧರಾಚಾರ್ಯ ಈ ತಾರೀಕು ಬರೋಣ. ಯಾರು ಪ್ರಸಾದ್ ನೀಲಾದಾಗಲೇ ನಾವಿರ್ತ ಮಲ್ಲರ್ಲೇನಾ ಉರಿಯರಲ್ಲ ಬರೋಡಣ್ಣ. ಮೀಯಾರು ಇನಪ್ಪಾಡಿ ಚಿನ್ರಾಜ್ ಪಡಿವಾಳ್ರನ ಬಲದಲ್ಲಿ ವಿಭಾಗದ ಎರಡನೇ ನಂಬರ್ದ ಈ ಪೊರ್ತುಡು ನಮ್ಮಡಪ್ಪ ಇರುತ್ತೆ ಯಜಮಾನರಲ್ಲ ಬರುವ ಕಂಬಳ ಸಂಘಟನೆ ಮಲ್ತರಂಚಿನ ಮುಚ್ಚೂರು ಲೋಕೇಶ್ ಶೆಟ್ಟಿ ಕಂಬಳಗೆ ಆಗಮಿಸಿದರೆ ಲೋಕೇಶ್ ಶೆಟ್ಟರಿಗೆ ಈಗ ಮಾತಿನ ಬರೋದ ಆತ್ಮೀಯ ಸ್ವಾಗತವನ್ನು ಬಯಸೋದಿಲ್ಲ. ಅಣ್ಣ ಜೋಕುಲು ಮಕ್ಕಳನ್ನು ಕರ್ಕೊಂಬಂದಿದ್ದೀರಾ, ಕೋಣ ಅಲ್ಲಿಗೆ ಓಡ್ ಬರ್ತದೆ, ಸ್ವಲ್ಪ ನೀವು ಸೈಡ್ ಬಂದ್ರು ಇಲ್ಲ ವೇದಿಕೆಗೆ ಹೋಗಿ ಅಮ್ಮ ಪ್ಲೀಸ್, ನೀವು ಮೇಲೆ ಹೋಗಿ. ಹಾಯ್, ನಿಮ್ಮ ಮಕ್ಕಳ ಅಲ್ಲಿ ಕೋಣ ಅಲ್ಲಿ ಓಡ್ ಬರ್ತದೆ, ಸ್ವಲ್ಪ ಹೇಳಿ ಅವರಿಗೆ. ಒಂದ ವೇದಿಕೆಯ ಮೇಲ್ಗಡೆ ಇರುವಂತ ಗ್ಯಾಲರಿಯಲ್ಲಿ ಹೋಗಿ ಕಮಲ ನೋಡಿ. ಇಲ್ಲ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದಮಲ್ಲ. ಚಾನ್ಸರ್ಲು ಬರ್ತಾರೆ, ಚಾನ್ಸರ್ಲು ಬುಡಬನ ದುಮ್ಮು ಒಂಜಿ ಅಲ್ಪ ಸೆನ್ಸಾರ್ ಸರಿ ಮಲ್ಪರ ನಾವು ಏರ ನಡುಟೆ ಕಡೆ ದಂಡೆದ ಅಲ್ಪ ಸೆನ್ಸಾರ್ ಮುಟ್ಟದಾರೆ ವ್ಯವಸ್ಥೆ ಉಲ್ಲೇರು ಉಲ್ಲೇರಾ. ಅಣ್ಣ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅವರು ಈ ತಾರೀಕು ಬರಡು, ಎಲೆಕ್ಟ್ರಿಷಿಯನ್ ಆ ತಾರೀಕು ಬಿಡೋಣ. ಕನಪಲಾಯ್ಬೇಕು ಅಡ್ಡ ಫಲ ಇದಿರಲಿ ತಯಾರ ತಡ ಬರೋಣ. ಕನಪಲಾಯ್ಬೇಕು ಅಡ್ಡ ಫಲ ಇದಿರಲಿ ಕಟ ತಯಾರ ತಡಬಲೆ 5:30 ಗಂಟೆ ಅಂಡೆ 5:45 ಲೈನಿಗೆ ಕರಗಿ ಜತ್ತಾವಳು. ಮಿಜಾರ್ ಪ್ರಸಾದ್ ಇಲ್ಲದಾಗಲೂ ಅವ್ರಿಗೆ ಬರೋಣ ಇದೆ. ಸುಧಾಕರ್ ಶೆಟ್ಟರು ಬರೋಡು. ಕೊಳಕಿರುವತ್ತೂರು ರೋಷನ್ ಶಂಕರ್ ಪೂಜಾರನ ಬಲದಲ್ಲಿ ವಿಭಾಗದಲ್ಲೂ ವಿದೇಶಿ ಫೋಟೋಗ್ರಾಫರ್ನಗಲ ನಮ್ಮ ಪಲ್ಲೇರು. ಬಹುಶಃ ಕಂಬಳದ ಆ ಫೋಟೋಗ್ರಫಿ ದೆಪ್ಪುನ ಹವ್ಯಾಸಿಗರ್ನಗಲ ಹಲವು ಜನರ್ಲೇರು. ಕಂಬಳದ ಈ ಕಂಬಳದ ಇರಲು ಪಾರ್ನ ಇಂತುವುದು ಭಾರಿ ಖುಷಿಟ್ ಒಂದು ಸಂತೋಷದ ಕ್ಷಣಟ್ ಪಾಲ್ ಪಡೆಬನ ಹಲವಾರು ಜನ ಕಂಬಳಾಭಿಮಾನಿ ಪ್ರೇಕ್ಷಕರ್ನಗಲ. ಕಕ್ಕೆ ಪದವು ಸುಳ್ಯ ಗುತ್ತು ರಾಜೇಶ್ ಸುರೇಶ್ ಆರಿಗಿರ್ನ ಒಂಜಿ ಪ್ರಕಟಣೆ KA 20 MA 9359 ಮಹೇಂದ್ರದ ಗಾಡಿ ಒಂಜಿ ಮುಲ್ಪ ಅಡ್ಡ ದೀತರದ ಐದೀದು ಆ ಗಾಡಿನ ದಿತ್ತರಂದಂಡ ಒಂತೆ ಅನುಕೂಲ ಆಯ್ತಂಡೆ ಸಂಘಟಕರು ಭಿನ್ನಾಪು ಮಲ್ತೊಂದುಲ್ಲೇರು ಕೊಡೋರ ಪ್ರಕಟಣೆ ಮಲ್ತೊಂದುಲ್ಲೆ. ಮಹೇಂದ್ರ ಗಾಡಿ KA 20 MA 9359 ಗೇಟ್ಗೆ ಅಡ್ಡ ದೀತರ ಗಾಡಿನ ಬುಲೆರೋ ಗಾಡಿ ದೈದೀದು ಗಾಡಿದ ಓನರ್ ಇತ್ತೆರಡ ಆ ಗಾಡಿನ ಒಂಚೂರು ತೆತ್ತರಂದಂಡ ಮಸ್ತ್ ಅನುಕೂಲ ಉಂಡೊಂದು ಸಂಘಟಕರ ಭಿನ್ನಾಪು ಮಲ್ತೊಂದುಲ್ಲೇರು ಕೊಡೋರ ಪ್ರಕಟಣೆ ಮಲ್ತೊಂದುಲ್ಲೆ. KA 20 MA 9359 Mahindra Bolero ಗಾಡಿ ದೈದೀದ ಆ ಗಾಡಿನ ಒಂಚೂರು ದೆಲ್ತದೆ ಒಂಚೂರು ಸೈಡ್ ಬಾಡೋಡು ದಾಯಿಂದ ಬಂಡ ಗೇಟ್ಗೆ ಅಡ್ಡ ಉಂಡು ಗಾಡಿ ದೈದೀದ. ಹಲೋ ಓ ಸೆನ್ಸರ್ the ವ್ಯವಸ್ಥೆ ಅಣ್ಣದ ಅವ್ಳು ರೆಡಿ ಅಣ್ಣ ಬರ್ತಾರೆ ಅವ್ಳು ಪನ್ನಡತೆ ಚಾನ್ಸ್ ಇರ್ಲಿ ಬರ್ತಾನ ಚಾನ್ಸ್ ಇರ್ಲು ಚಾನ್ಸ್ ಇರ್ಲಿಲ್ಲ ಲವ ಕರೆಕ್ಟ್ ಉತ್ಲೆ ಉತ್ಲೆ ಪನ್ಪ ಪನ್ಪ ಪನ್ನೊಂದು ಬಿಡುತ್ತೆ. ಸರಿ ಸರಿ ಸರಿ. ಹಲೋ ಒಂದು ಮಿನಿಟ್ ಒಂದು ಮಿನಿಟ್ ಪನ್ಪ ಪನ್ಪ ಅವು ಎರ್ಲೂರ ತಾಂಟದೆ ಚೂರು ತಿರುಗದೆ ಬರೀ ಚೆಕ್ ಮಾಡಿ ಅಂತ. ನಕ್ರ ಮಾಧುರ ನಿವಾಸ ಈಶಾನಿ ತುಕ್ರ ಭಂಡಾರೇಣ ಬಲದೆಲ್ಲ ಜೊತೆರ್ಲು ಆ ಚಾನ್ಸ್ ಬಿಡಲ್ಲ ಅವ ಕರೆಕ್ಟಾ ಬಿಡಲಿತಾ ಬಿಡಲಿ ಬಿಡಲಿ. ನಂಬರ್ ಲೇ ಬಲ್ಲದ ಲಿಸ್ಟ್ ಕೊರಿ ಬಲ್ಲದಿರಲೇನ ಇದೇಣ ಬಲ್ಲದ ಬಲ್ಲದ ಮಲ್ಲನ ಇಲ್ಲೇನಾ ಎಲ್ಲಿ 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 ಅಪ್ಪನೆ ಪುದಾರೆ ನಂಬರ್ 5 ನಂಬರ್ 5 ಅಡ್ಯಾರು ಕೆಳಗಿನ ಮನೆ ಪುದಾರೆ ಪುದಾರೆ ಬಲ್ಲೆ ಅಡ್ಯಾರು ಕೆಳಗಿನ ಮನೆ ಅಶ್ರಫ್ ಸಾಹೇಬರ್ನ ಅಡ್ಯಾರು ಕೆಳಗಿನ ಮನೆ ಅಶ್ರಫ್ ಸಾಹೇಬರ್ನ ನಂಬರ್ 5 ಬಲ್ಲದ ಎಲ್ಲಿಯ ಲವಕರೆಡ್ ತಯಾರ. ಸರಿ ಸರಿ ಅಡ್ಯಾರು ಕೆಳಗಿನ ಮನೆ ಅಶ್ರಫ್ ಸಾಹೇಬರ್ನ ಕನಪ್ಪಲ ಇವಾಗ ಅಡ್ಡಪಲ ಇದಾಗಲಿ ಕಡ ತಯಾರ ಬರೋಣ ಅಣ್ಣ ಚಾನ್ಸ್ ಆಗಲು ಚಾನ್ಸ್ ಅಣ್ಣ ಅತ್ತ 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 ಜೊತೆಯವರು ಹಾ ಬಲ ಲವಕರೆಡ್ ಚಾನ್ಸ್ ಸರಿ ಬಿಡ್ತಾರೆ. ನಂಬರ್ 5 ಅಡ್ಯಾರು ಕೆಳಗಿನ ಅಶ್ರಫ್ ಸಾಹೇಬರ್ನ ಅಡ್ಯಾರು ಕೆಳಗಿನ ಮನೆ ಅಶ್ರಫ್ ಸಾಹೇಬರ್ನ ಹಾ ಬಲದೆಲ್ಲ ಚಾನ್ಸ್ ಇರಲು ಅಡ್ಯಾರು ಕೆಳಗಿನ ಮನೆ ಅಶ್ರಫ್ ಸಾಹೇಬರ್ನ. ಹತ್ತೊಂಬತ್ತು 67 1967. ಒಂದು ನಿಮಿಷ ಒಂದು ನಿಮಿಷ. ಒಂದು ಚಾನ್ಸ್ ಲವಕರೆಡ್ ಚಾನ್ಸ್ ಬಿಡ್ಬೋದಾ? ಬಿಡಲಿ ಬಿಡಲಿ. ಟೈಮಿಂಗ್ಸ್ ಎಲ್ಲ ಬಂದ್ರೆ 2 ಸೆಕೆಂಡ್ ಬಿಡಲಿ. ಒಂದು 20 ಚಾನ್ಸ್ ತಾನ ಖುಷಿಯಾಗಿರುತ್ತಾ ಚಾನ್ಸಾ ಅತ್ತ ಜತ್ತಿಯರ್ ಲೆತ್ ಟೈಮಿಂಗ್ಸ್ ಪಂಡಿದ್ರೆ 2 ಸೆಕೆಂಡ್ ವೆಯ್ಟ್ ಮಲ್ಪೋಡು ರೀಸೆಟ್ ಮಲ್ಪಾರ ಅವೇ ಚಾನ್ಸ್ ಇದರು ಸಾಲದ ಬಿಡ್ನಾಗ ಒಂಜಿ ಸಾಲದ ಬಿಡ್ದು 30 ಸೆಕೆಂಡ್ ವೆಯ್ಟ್ ಮಾಡ್ಕೊ. ಕೂರ್ನಾಡ್ ಗೊತ್ತು ಸೋಮನಾಥ ನಾಯಕರನ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು ಲವಕರೆಟ್ ಬರಡ್ ಬರ ಜತ್ತಿಯರ್ಲಿಂದ ಅಡವನ್ ಪರಜ್ಜಿ ಜತ್ತಿಯರ್ಲಿಂದ ಬಿಡೊಂದು ಪೋಡು ಕೂರ್ನಾಡ್ ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗದಕ್ಕಲ್ಲ ಚಾನ್ಸ್ಗೊಳ್ಳೇರು ಬಲ್ಲದ ಮಲ್ಲ ವಿಭಾಗದಕ್ಕಲ್ಲ ಚಾನ್ಸ್ಗೊಳ್ಳೇರು ಬರಡೆ ಏರ್ ಮಾತ ಬತ್ತರಾಕ್ಲೆ ಮಾತಾರ ಚಾನ್ಸ್ ಬಿಡು ಬಾಬಾ ಉಡುಪುನೆ ಅಲ್ಪ ನಿಕಲ್ ತಯಾರ ನಾನು ಅತ್ತೆ ಚಾನ್ಸ್ ಇರ್ಲು ನಿಗಲು ಟೈಮಿಂಗ್ಸ್ ಲೆತ್ ಪಂಡದ 2 ಸೆಕೆಂಡ್ ಬಿಡಲಿ ಸಾಲಿಗೆ ಬಿಡ್ನಾಗ 30 ಸೆಕೆಂಡ್ ಒಂಜಿ ಸಾಲು ಬಿಡುದು 30 ಸೆಕೆಂಡ್ ಬಿಡು ಅವೇ ಸರಿ ಸರಿ. ಅಣ್ಣ ಅಂಚೆ ಪೋರ್ಚಿ ಅಲೆ ಸೆನ್ಸರ್ ಓ ಸೆನ್ಸರ್ ದುಂಪು ಯಾರ ಬಲ್ಲಿ ಸೆನ್ಸರ್ ಕಡತ್ ಬರ್ರ ಬಲ್ಲಿ ಅಂದಂದು ಜತ್ತಿರ್ಲ ಜತ್ತಿರ್ಲ ಕುಶಕರಟ್ಟೆ ಹಲೋ ಹಾ ಒಂದು ಕುಶಕರತ ರೀಸೆಟ್ ಮಾಡಿ ಗುರು ಕುಶಕರ್ ಇದು ಹಾ ಸರಿ. ಕೂರ್ನಾಡ್ ಗುತ್ತು ಸೋಮನಾಥ್ ನಾಯ್ಕರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು. ಕೂರ್ನಾಡ್ ಗುತ್ತು ಸೋಮನಾಥ್ ನಾಯ್ಕರನ ಬಲದಲ್ಲಿ ಚಾನ್ಸ್ ಇದಿರ್ಲು ಕರೆಕ್ಟ್ ಬರಂದಪ್ಪನಿರ್ಲು. ಕೂರ್ನಾಡ್ ಗುತ್ತು ಸೋಮನಾಥ್ ನಾಯ್ಕರನ ಬಲದಲ್ಲಿ ಚಾನ್ಸ್ ಇದಿರಲು. 15 18. ನಕ್ರಪಟ್ಟೆ ಶಂಕರ ಕುಳಾಲಿನ ಬಲದಲ್ಲಿ ಜತ್ತಿರ್ಲು. ಆ ಕರೆಕ್ಟ್ ತಾರಂದ್ಲೇರು ಲವ ಕರೆಕ್ಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರಿನ ಒಂದೇ ನಂಬರ್ ಏರೋ ಕೊಳಕ್ಕೆ 21 ಶಂಕರ ಪೂಜಾರಿನ ರೋಷನ್ ಶಂಕರ್ ಪೂಜಾರಿನ ಬಲ್ಲದಲ್ಲಿ ವಿಭಾಗದಿರಲು ಚಾನ್ಸ್ ತಾನಾ ಜತ್ತಿ ಇರಲು. ಅಣ್ಣ ಅಲ್ಲ ಚಾನ್ಸ ಇರ್ಲಿ ಪುಣ್ಣ ಪಲ್ಲೆ ಕುಶ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರನ ಬಲ್ಲದಲ್ಲಿ ಒಂದೇ ನಂಬರ್ ತಿರ್ಲು ಲವ ಕರೆಕ್ಟ್. ಶ್ರೀಮಂತವರು ಜವನೇರನ ಜತ್ತಿಯಲ್ಲೂ ಬಲ್ಲದಲ್ಲಿ ವಿಭಾಗದ ನನ್ನ ಜವಣ ಈಗ ಜಪ್ ಜಪ್ ಕೊಡ ಮಲ್ಪ ಜಪ್ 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 ಏಯ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರನ ಬಲ್ಲದಲ್ಲಿ ವಿಭಾಗದ ಒಂದೇ ನಂಬರದ ಚಾನ್ಸ್ ತಿರ್ಲು ಲವ ಕರೆಕ್ಟ್. ಕರ್ಣಕಮಲದ ಬಲದಲ್ಲಿ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನ ಇರಲು ಎರಡನೇ ಬಹುಮಾನ ಎರಡನೇ ಬಹುಮಾನದ ತೀರ್ಪು ಪಡೆಯಲು ನಲ್ಲೂರು ಬಜಗೋಳಿ ಎ. ಮುರಾಡಿಂದ ಕಮಲದನ ವಿಜಯಣ್ಣ ಓ ಅಣ್ಣ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರ್ ನಿನ್ನ ಬರ್ದ ಅದೇ ಅಂದ ಬೋರ್ತಾರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರನ ಬಲದಲ್ಲಿ ಒಂದೇ ನಂಬರ್ದ ಚಾಂತರ್ ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಜತ್ತಿಯರ್ಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿವಾಸ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ ದಿರ್ಲು 1387 1387. ಅಣ್ಣ ಕುಶ ಕರೆಕ್ಟ್ ಚಾನ್ಸ್ ತಗಲು ಬಣ್ಣಗ ಬಲ್ಲವೇ ಅರುಣಣ್ಣ ಓ ಅರುಣ ಅತ್ತ ಕರೆತಲ್ಪ ಕುಶ ಕರೆಕ್ ಚಾನ್ಸ್ ತಗಲು ಬಣ್ಣಗ ಬಲ್ಲೆ ಅಂದು ಚಾನ್ಸ್ ತಗಲು ಬನ್ನಪ್ಪ ನೋಡು ಸೆನ್ಸಾರ್ ದುಂಬ ಏರ್ಲ ಬರ್ರ ಬಲ್ಲಿ ಅಲ್ಪ ಒಂಜಿ ಸೂಚನೆ ಕೊರ್ಲೆ ಸೆನ್ಸಾರ್ ದುಂಬನಿಗೆ ಬತ್ತಟ ಆಟೋ ಆನಾಬನು ಹಲೋ ಓ ಲವ ಕರೆಕ್ಟ್ ಬಲದ ಮಲ ವಿಭಾಗದ ಚಾನ್ಸ್ ತೇರ್ಲು. ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ ಚಾನ್ಸ್ ತೇರ್ಲು ಲವ ಕರೆಕ್ಟ್. ಒಂದು ಜತ್ತನೇರ್ಲ ರಾಯಿಸಿ ತಲಗರಿ ರೂಪಾ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ ಜತ್ತೇರ್ಲು. ಅವಲೇ ಬಿಡ್ತಾರೆ ಎ. ಎಂಬತ್ತನೇ ಇಸ್ವಿಡ್ ಬಜ್ಜುಗೋಳಿದ ಕಂಬಲ್ಡು ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಪತೇ ಬಕ್ಕರಡು ನಾರು ಬುಂಡಲ ಆಯಿರ್ಲು ಬತ್ತು ಪ್ರಥಮ ಬಹುಮಾನ ಪಡೆತ್ತಿನ ದಿನವನ್ನು ಕೊಂಬರಬೈಲು ಅಮ್ಮು ಪೂಚಾರನ ಇರ್ಲು 10 ಬಕ್ಕರಡು ನಾರು ಬಿಡುತ್ತುಂಡಲ ಬಹುಮಾನದ ತೀರ್ಪಡೆತ್ತೇನೆ. ಕುಶಕರ ತಕಲ ಬಿಡೋಡು ಬಿಡೋಡು ಅಡೆಗೆ ಮುರಾಡಿದ ಮೂಲ್ಕಿದ ಕಂಬಳಡು ಮಧ್ಯ ಕರೆಕ್ಟ್ ಬೂರುಂಡಲ ಇರ್ಲಿನ ಬಲ್ಲು ಬುಡಂದೆ ಗಿಡ ಒಂದು ಬರ್ತದೆ ನಂದಳಿಕೆ ಶ್ರೀಕಾಂತ ಭಟ್ರನಿರ್ಲು ಒಂಜನೇ ಬಹುಮಾನ ತೀರ್ಪಡೆತ್ತ ಮತ್ತೆ ಕಾರ್ ತಾಂಟದ ಬೂರ್ಂಡಲ ಬಲ್ಲು ಬುಡಂದೆ ಗಿಡದ ತರಂಚಿನ ಒಂದಿತ್ ಶೆಟ್ಟಿ ಭಾರಿ ಜನ ವಿಡಿಯೋ ಅಂತದ್ದು ಖುಷಿ ಪಡುತ್ತಾರೆ. ಒಂದು ಭಾರಿ ಗರ್ವಡ್ ಗಿಡ ಇದ್ದರೆ ಫೈನಲ್ ಸ್ಪರ್ಧೆ ಅವನೇ ಬಹುಮಾನದ ತೀರ್ಪಡೆತ್ತೇವೆ. ಕೆಲವು ಮಕ್ಕಳಿಗೆ ಗೊತ್ತೇ ಜಾರು ಬೂರ್ದಿರಂದೇ ಗೊತ್ತು ಮಂಜಟಿಗೆ ಬತ್ತದಲ್ಲ ಅಲ್ಲಿ ತೆಕ್ಕಲ್ ತಂದು ಹಾಕರ ಪ್ರಯತ್ನ ಮಂತಿದ್ದಾರೆ ಅದೇ ಅಂದ ಅಂದ ಕಾಂತಾವರ ಬಾರಾಡಬೇಡು ನಿಹಾಲ್ ಜೆ ಬಲ್ಲಾಳನ ಬಲದ ಮಲ್ಲ ಜತ್ತೇರ್ಲು. ಫೋಟೋಗ್ರಾಫರ್ ಸೈಡ್ ಬನ್ನಿ ಸೈಡ್ ಬನ್ನಿ. ಲವಕರ ಡೇರ್ ಚಾನ್ಸ್ ಆಗಲೆ ಫೈನ್ ಓ ಓ ಚಾನ್ಸ್ ತರಲಾ ಚಾನ್ಸ್ ತರಲು ಲವಕರೆಟ್ ಕುಶಕರೆಟ್ ಜತ್ತಿರ್ಲು ಏರ್ನಾ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ನಂಬರ್ದ ಚಾನ್ಸ್ ತರಲು ಲವಕರೆಟ್ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ಲವಕರೆಟ್ ತಯಾರೊಂದುಲ್ಲೇರು ಈ ವರ್ಷದ ಇದು ಮಟ್ಟದ ಕಮಲಡು ಮೂಜಿ ಪ್ರಥಮ ಬಹುಮಾನ ಪಡೆಯ ನೇರಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲೇರು ಲವಕರೆಟ್ ತಯಾರೊಂದುಲ್ಲೇರೆ ಬರ್ಪನ ಆದಿತ್ಯವರದಂದ ಅಡವಾನಂದಿ ಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಕಾರ್ಯಾಧ್ಯಕ್ಷರು ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟನ ಮುಂದಿನ ನಂಬರ್ದತ್ತೆ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟನ ಮುಂದಿನ ನಂಬರ್ದ ಬಲದ ಮಲ್ಲೇರು ಲವಕರೆಟ್ ತಯಾರೊಂದುಲ್ಲೇರು ಕುಶಕರೆಟ್ ಜತ್ತಿರ್ಲು ಕುಶಕರೆಟ್ ರಾಯಶಿ ತಲಗರಿ ರೂಪಾ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ ರೆಡ್ಡಿ ನಂಬರ್ದ ಜತ್ತಿರ್ಲು ಅಣ್ಣ ಕುಶಕರಕ್ಕೆ ಚಾನ್ಸ್ ಬಂದಾಗ ಫೋನ್ ನಿಕ್ಲು ಜತ್ತಿರ್ಲು ಮುಗಿ ಗುಡ್ಲೆ ಸರಿ ಕುಶಕರಕ್ಕೆ ಬರಡು ಹಲೋ ಓ ಒರಿಸ್ಸಾದ ಬತ್ತು ಫೋಟೋಗ್ರಫಿ ಮಾಡ್ತದಲ್ಲ ಮುಂಬೈಯಿಂದ ಬಂದು ಫೋಟೋಗ್ರಾಫ್ ಮಾಡ್ತಾ ಇದ್ದೀರಾ. ಕಂಬಳ ಅಂದರೆ ಈ ದೇಶದಲ್ಲಿ ಪ್ರಸಿದ್ಧಿ ಪಡೆದಿದೆ ಅಂತ ನಾವು ಭಾವಿಸ್ಕೊಳ್ತೇವೆ. ಕಂಬಳವನ್ನು ನೋಡಿ ಆನಂದಿಸಿದವರು ಎಷ್ಟೋ ಜನ, ಕಂಬಳವನ್ನು ನೋಡಿ ಮತ್ತೊಮ್ಮೆ ಕಂಬಳಕ್ಕೆ ಬರಬೇಕು ಅನ್ನೋ ಆಸಕ್ತಿ ಉಳ್ಳವರು ಹಲವು ಜನ. ಕಂಬಳವೇ ಜೀವನ, ಕಂಬಳದಲ್ಲೇ ನಾವು ಪಾಲ್ಗೊಳ್ತಾ ಇರುವಂಥ 5 ದಶಕದಿಂದ ಮೇಲೆ ಕಂಬಳದಲ್ಲೇ ಪಾಲ್ಗೊಳ್ತಿರುವಂಥ ಕೋಣಗಳ ಯಜಮಾನರು ನಮ್ಮೊಂದಿಗಿದ್ದಾರೆ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ಒಂಜಿ ನಂಬರ್ದ ಚಾಂತೇರ್ಲು. ಕೊಳಚೂರು ಕಂಡಟ್ಟು ಸುಕುಮಾರ್ ಶೆಟ್ಟರು ಒಂಜಿ ನಂಬರ್ದ ಬಲ್ಲ ಮಲ್ಲ ಕರಡು ಬರ ಮುಪ್ಪನರ್ಲು ಕೊಳಚೂರು ಕೊಂಡಟ್ಟು ಎ 13:44 13:44. ಅಣ್ಣ ಜತ್ತಿಯಲ್ಲಿ ತಡಮನ್ ಬರಜ್ಜಿ ಅದು ಹೇಗೆ ಗಟ್ಟಿ ಬಂದಲ್ಲ ತುಕ ಗಟ್ಟಿ ಬಂದಲ್ಲ. ಕುಶಕಟ್ಟತಾರ ಲವ ಕಟ್ಟತಾರ ಅಂದುಳ್ಳರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜಿ ನಂಬರ್ ಜಾಂತೇರ್ಲು. ರಾಯಿಸಿ ತಲಾಗರಿ ರೂಪಾ ರಾಜ ಶೆಟ್ನ ಬಲದ ಮಲ್ಲ ನಂಬರ್ ಜತ್ತಿರ್ಲು. ಕುಶಕಟ್ಟ ಬಂದಿಪ್ಪಣ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜಿ ನಂಬರ್ ಚಾಂತೇರ್ಲು ಲವ ಕರೆಟ್. ಕುಶ ಕರೆಟ್ ಕಕ್ಕೆಪದವು ಕಲ್ಲೆತ್ಯಾರು ದೇಜಣ್ಣ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏನಾ ಎ ಎ ಮುರಣಿದ ಮೆಟ್ಲಿದ ಹತ್ತತ್ತು ಅತ್ತ ಮುರಣಿ ಜೊತೆ ಸರಿ ಮುರಣಿ ಅವು ಬುಕ್ಕೊಂಜಿ ಕಕ್ಕೆಪದವು ಕಲ್ಲೆತ್ಯಾರು ದೇಜಣ್ಣ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು ಕುಶ correct. Hello lava correct ಓ ಓ ನಂದಳಿಕೆ ಎ. ಬಹುಶಃ ನಮ್ಮನ್ನ ತುಳುನಾಡದ ಈ ಕಂಬಳ ಕೇವಲ ನಮ್ಮ ಜಿಲ್ಲೆದ ಕೆಸರು ಕಂಡುಡು ಮಲಮಲ್ಲ ಕಂಡುಡು ದತ್ತ ಬುಡ್ನಾಗ ಇರ್ಲಿನ ಗಿಡ ಹೊಂದಿತ್ತನ ದಿನಕ್ಕಲಿತ್ತನೆ ಅವೆಟ್ಟೆ ಬಹುಮಾನ ಪಡೆದು ಬೊಂಡದ ಕೈಲಿ ಪರಂದ ಕೈಲಿ ಬಹುಮಾನ ಪಡೆಯನಂತೆ ಇರುತ್ತೆ ಯಜಮಾನರಾಗ್ಲಿತ್ತೇರೆ. ಆ ನಂತರದ ದಿನಟ್ಟು ಒಂಟಿ ಕರೆತ ಕಂಬಳ ಮಲ್ತದ್ದು ಸಮಯದ ಆಧಾರಡು ಕಂಬಳಲ್ಲಿ ಪ್ರಾರಂಭ ಮಾಡಿ ಅನಂತರ 4 ವಿಭಾಗದ ಕರಾವಳಿ ಬೊಕ್ಕ ಮಲೆನಾಡುದ ಅಡ್ಡಪಲ್ಲಾಯಿ ನಾವರಮಲ್ಲ ಬಲದ ಮಲ್ಲ ಕನಪಲಾಯದ ವಿಭಾಗದ ಸ್ಪರ್ಧೆ ಬಜಗೋಳಿ 1970ನೇ ಇಸ್ವಿ ಪ್ರಥಮವಾದ ಪವನ ಬೊಮ್ಮದ ಕಂಬಳ ಪ್ರಾರಂಭ ಮಾಡಿ 33 ವರ್ಷ ನಡತನ ಕಂಬಳ 2002 ಬೊಕ್ಕ ಆ ಕಂಬಳ ಉಂತುಂಡು. ಐದ ಮಗತಿ ವರ್ಷ ಮಿಯಾರ್ಡು ಕಾರ್ಕಳ ಜೀವನ್ದಾಸ್ ಅಡ್ಡಿ ಅಂತ ಇರ್ನ ಕಾರ್ಯಾಧ್ಯಕ್ಷತೆ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಪ್ರಾರಂಭ ಮಾಡಿ ನಮ್ಮ ಜಿಲ್ಲೆದ ಬೇತ ಕಡೆ ಒಂಜಿ ಇರುವ ಕಂಬಳ ತಲಪಾಡಿ ಹಿಡಿದು ಪತ್ತಿನ ಕಟಪಾಡಿ ಮುಟ್ಟ ಬಂಗಾಡಿ ಹಿಡಿದು ಪತ್ತಿನ ಕುಡ್ಲದ ಜಪ್ಪು ಮುಟ ಹಲವು ಜನ ಕಂಬಳನ್ನು ಸಂಘಟನೆ ಮಲ್ತೀರಿ ಇರುವ ಕಂಬಳ ಆಯೋಜನೆ. ಬಹುಶಃ ಈ ವರ್ಷ ಕಂಬಳನ್ನ ಒಂಜಿ ಗ್ರಾಮೀಣ ಕ್ರೀಡೆಗೆ ಸೇರಿಸೋಡು ಪನ್ನಂಚಿನೊಂಜಿ ಪ್ರಯತ್ನ ಮಲ್ತದೆ ಮುರಣಿದ ಕ್ರೀಡಾರತ್ನ ಪ್ರಶಸ್ತಿದ ಕಕ್ಕೆಬದ ಕೊಲ್ಲೆತ್ಯಾರು ದೇಜಣ್ಣ ಶೆಟ್ಟನ ಬರದ ಮಲ್ಲ ಚಾಂತರ್ಲು. ಕ್ರೀಡಾರತ್ನ ಪ್ರಶಸ್ತಿ ವಿತರಣಾ ಕಕ್ಕೆಬದ ಕೊಲ್ಲೆತ್ಯಾರು ಚಾಂತರ್ಲು. ಸರಿ, ಚಾನ್ಸ್ ಇರಲ್ಲ ಅಂದು 1582 ನಿಗ್ಲೇನು ಜತ್ತಿರ್ಲು ನಿನ್ನ ಕಲೆತ್ಯಾರು ಜಯಜಂಡ ಶೆಟ್ಟನ ಚಾನ್ಸ್ ಇರಲು 1582 ಜತ್ತಿರಬರು ಮುಗಿನದೆ ಜತ್ತಿರ್ಲು ಮುಗಿದಾತಂಡು. ಸರಿ, ಕ್ರೀಡಾ ಯೋಜನಾ ಬೊಕ್ಕ ಕ್ರೀಡಾ ಇಲಾಖೆದ ಸಹಾಯ ನಡಪನಂಚಿನ ಆಧುನಿಕ ಕಂಬಳದ ಜೊತೆ ಸೇರಿಸದೆ ಒಂಜಿ ಪ್ರಾಯೋಜಕತ್ವನ ಕೊರ್ದು ಸರ್ಕಾರದ ಮುಖಾಂತರ ಒಂಜಿ ಅನುದಾನ ಕೊರ್ದು ನಡಪನಂಚಿನ ಪ್ರಪ್ರಥಮ ಕಂಬಳ ನಮ್ಮ ಮಿಯಾರದ ಕಂಬಳ ಲವಕುಶ ಜೋಡುಕರೆ ಕಂಬಳ ಅನ್ಪಡ ನಮ್ಮ ಸಂತೋಷ ಪಡ ಒಂದಿಲ್ಲ ಸೇರಿದ ಮಾತ ಒಂಜಿ ಚಪ್ಪಾಳೆ ತಟ್ಟದೆ ನಮ್ಮ ಮಿಯಾರದ ಪ್ರಪ್ರಥಮ ರಾಜ್ಯ ಮಟ್ಟದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದಿಲ್ಲ. ಕುಶಕರಟೆ ಪಡುಕೊಡೂರು ಪಟೇಲರ ಮನೆ ಬಾರವಿ ಶೆಟ್ಟರನ ಬಲದಲ್ಲಿ ಚಾಂತೇರ್ಲು ಬಲದ ಎಲ್ಲ ವಿಭಾಗದ ಚಾಂತೇರ್ಲು ಕುಶಕರಟೆ ಸರಿ ಬರ್ತಾರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದನೇ ನಂಬರ್ದ ಚಾಂತೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏ 1352 ಪಟ್ಟೆ. ಅದು ಯಾಕೆ ಬೇಕಿತ್ತು? ಮಂಜೊಟ್ಟಿಡ್ಲ ಸಿ ಸಿ ಕ್ಯಾಮರಾ ಬಾರ್ದಣ್ಣ, ಗಂತಿಡ್ಲ ಸಿ ಸಿ ಕ್ಯಾಮರಾ ಬಾರ್ದನೆ, ಇಲಾಖಾ ವತಿದ ಸಿ ಸಿ ಕ್ಯಾಮರಾ ಬಾರ್ದ ರೆಕಾರ್ಡ್ ಅವನುಂಡು. ಮುಲ್ಕಿದ ಕಂಬಳಡೆ ಮೂಡಬಿದ್ರಿದ ಕಂಬಳದ ಮೂಜಿ ಫೋಟೋಗ್ರಾಫಿ ದೆತ್ತದೆ ಮೂಜಿ ಅಂತ ಮಿತಿ ಎಫ್ I R ದಾಖಲಾತಂಡೆ. ವೇ ನಮನದ ಕೇಸ್ ದಾಖಲನ್ನ ನಿಗಿಲ್ ನಿಗಿಲೇ ಜವಾಬ್ದಾರರೆ. ದಯಮಲ್ತದ ಗಮನಿಸೋಡಣ್ಣ, ಏರೆಗಿಲ್ಲ ಕಂಬಳ ಒರಿಯೋಡು ನನ್ನ ಅಪೇಕ್ಷೆದಾಗಲಿ ಕಂಬಳ ನಮ್ಮ ಪಾಲ್ಪಡೋಡು ನಿರಂತರ ಕಂಬಳ ಒರಿಯೋಡು ನನ್ನ ಪ್ರಯತ್ನ ನಮ್ಮ ಮಲ್ತೊಂದಿಲ್ಲ. ನೆಕ್ಕ ವ್ಯತಿರಿಕ್ತವಾದ ನಡ್ತೊಂದು ಬತ್ತರ ನಂಡ ಕಂಬಳಗಾಪನ ತೊಂದರೆ ನಿಗಿಲ್ ಕಾರಣರಾಪರೆ ಗಮನಿಸೋಡು. ಓ ಪಡುಕೋಡೂರು ಪಟೇಲರ ಮನೆ ಬಾರವಿ ಶೆಟ್ಟನ ಬಲದಲ್ಲಿ ಚಾಂತೇರ್ಲು ಕುಶಕರೆಟ್. ಕಾರ್ಕಳ ಜೀವನ್ ದಾಸ್ ಅಡ್ಡ ಅಂತ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಲವಕರೆಟ್. ಸರಿ, ಹಲೋ. ಓ ಕನಪ್ಪಲ ಇದಿರ್ಲು ಕರೆಕ್ ಜತ್ನ ಇದ್ಬಕ ಕನಪ್ಪಲ ಇದ ನಿಶಾನಿದ ಅಲ್ಪ ನಿಗಿಲು 4 ಜನತ ಪುದರ್ ಕೊಡ್ತಾನೆ ನೆಟ್ಟು 3 ಜನ ಅಲ್ಪ ಉತ್ತೋದಿಪ್ಪಡು. ಸಾಣೂರು ವಿಶ್ವನಾಥ್ ಶೆಟ್ರು, ಶಿರ್ಲಾಲ್ ಶಾಂತರಾಜ್ ಜೈನ್ರು, ಶಿರ್ಲಾಲ್ ಪದ್ಮರಾಜ್ ಜೈನ್ರು, ಸದಾ ಶಿವ ಶೆಟ್ರು ನೆತ್ತ ಜವಾಬ್ದಾರಿ ನಿಗಲೆ 4 ಜನಟು 3 ಜನ ನಿಶಾನದಲ್ಪ ಇಪ್ಪೋಡು. ಶಾಂತರಾಜ್ ಜೈನರು ಶಾಲ್ಪಾಡು ತೋಜುವೇರು. ಸದಾಶಿವ ಶೆಟ್ರಲ್ಲೇರಾ? ಸರಿ, 4 ಜನಟು 3 ಜನ ನಿಶಾನದಲ್ಪ ಇಪ್ಪೋಡು. ಅಂಚನೆ ಕನಪ್ಪಲಾಯ್ದಿರ್ಲಿ ನಗಿಲಿ 9 ಗಂಟೆದಲ್ಲ ನಿಗಿಲ ಪಾಸದ ಸ್ಪರ್ಧೆ ನಿಗಿಲು ಮುಗಿಪೋಡೋಣ. ಪಡುಕೊಡೂರು ಪಟೇಲರ ಮನೆ ಬಾರವಿ ಶೆಟ್ಟನ ಬಲದಲ್ಲಿ ಚಾಂತೇರ್ಲು. ಪಡುಕೊಡೂರು ಪಟೇಲರ ಮನೆ ಬಾರವಿ ಶೆಟ್ಟನ ಬಲದ ಎಲ್ಲಿ ಚಾನ್ಸ್ ಇದಿರಲು. ಪಡುಕೊಡೂರು ಪಟೇಲರ ಮನೆ ಬಾರವಿ ಶೆಟ್ಟನ 1391. ಹದಿನಾರು ಹದಿನೇಳನೇ ಇಸ್ವಿದ ಕಂಬಳ ಉಂತನ ಪೂರ್ತುಳ್ಳ ಇಡೀ ವರ್ಷ ನಮ್ಮ ಸಾಂಕಿನ ಇರ್ಲಿನ ಪುರ್ಲುಡ್ ನಮ್ಮ ಸಾಂಕದ ಇತ್ತನಂಚಿನ ಕಂಡಲುಡು ಆ ದತ್ತದ ಇರ್ಲಿನ ಆ ಫಿಟ್ನೆಸ್ ನಮ್ಮ ಹೊರ್ತೊಂದ. ಮಿಯರ್ ಬೋರ್ಕಟ್ಟೆ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು ಕುಶಕರೆಟ್ ಬರಡ. ಇನಿ 250 ಜತೆ ಇರ್ಲು ಕಂಬಳ ಕೂಟೋಡು ಪಾಲ್ಪಡುವಿರಂದ ಕಂಬಳದ ಉಮೇದು ನಮ್ಮಡುಂಡು. ನಮ್ಮ ಪೊರ್ಲುಡು ಸಾಂಕಿನ ಇರ್ಲಿನ ಕಂಬಳೋಡು ಪಾಲ್ಪಡೆಯೋಡು ನನ್ನ ಉಮೇದುಂಡು. ನಿರಂತರ ಮಾನಸಿಕ ಮಿಯರ್ ಬೋರ್ಕಟ್ಟೆ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ ಬಲದ ಮಲ್ಲ ಚಾಂತೇರ್ಲು. ಮಿಯಾರೆ ಬೋರ್ಕಟ್ಟೆ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ ಬಲದ ಮಲ್ಲ ಇರ್ಲು. ಮಿಯಾರ್ ಬೋರ್ಕಟ್ಟೆ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 1475. ಅಣ್ಣ ಮಂಜೊಟ್ಟೆ ಎದುರು ನಿಗ್ಲು ಅಂತ ಪಿರ ಬರ್ಪರ ಆ ಬರಿಟೆ ಬರಿಟೆ ನಿಗ್ಲು ಅಲ್ಪೇರ್ಲ ಉತ್ತರ ಉಂತಾರೆ ಆಬುಜಿ ಅಲ್ಪೇರ್ಲ ಉತ್ತರ ಆಬುಜಿ ಬಲೆ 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 ಪಿರ ಬಲೆ ಅಣ್ಣ ನಿಗ್ಲು ವಾಲಂಟಿಯರ್ಸ್ ಕೊಂಬುದಾರೆ ಆ ಇರ್ನ ಪಿರ ಉತ್ತು ನಗ್ಲು ಒಂಚೂರು ಪಲ್ಲೆ ಅಲ್ಪ ಒಂತೆ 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 ಇರ್ಲ ಉತ್ತರ ಆಬುಜಣ್ಣ ಜೀವನ ಡೈನ ತುಂಬಲೆ ಅರ್ಥ ಮಾಡಿಕೊಳ್ಳಬೇಕು ಅಲ್ಲಿ ವ್ಯವಹಾರ ಡೈನ ತುಂಬಲೆ ಮಂಜೆಟ್ಟೆ ಒಂಚೂರು ಪಿರ ಉತ್ತದ ಕಂಬಳತ್ತಲು. ನಿಮ್ಗೆ ಹೇಳ್ತಾ ಇರುವಂತದ್ದು ನಿಮ್ಮನ್ನು ಪೊಲೀಸರು ಬಂದು ಹಿಂದೆ ದೂಡಬೇಕಾ, ಸ್ವಯಂ ಸೇವಕರು ಬಂದು ಹಿಂದೆ ದೂಡಬೇಕಾ? ರಾಯಶಿ ತಲಗರಿ ರೂಪ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು. ಗೌರವಾನ್ವಿತರ ನನಗೆ ಕಂಬಳದ ಉಮೇದದಾಗಲೇ ಚಾನ್ಸ್ ಆತತೆ ಚಾನ್ಸ್ ದಾಯ ತೊಂದರೆ ಕೊರ್ಪರೆ ಮೂಲ ಆತಣ್ಣ ನಿಗಿಲ್ ಈತ್ ಪೊರ್ಲದ ನೀರೇಲು ಬಲೆ ನಿಗಿಲ್ ದಾಯ ಕರೆತೆ ಎದುರಿಗೆ ಪೋತಾರೆ. ರಾಯಶಿ ತಲಗರಿ ರೂಪ ರಾಜೇಶ್ ನಂಬರ್ದ ಒಂಜನ್ ನಂಬರ್ದ ಜತ್ತಿ ಇರಲು ಕುಶಕರೆಟ್. ವಾಲಂಟಿಯರ್ಸ್ ಅಂತ ಪಿರಗಡ ಪಡ್ಲಾಕ್ಲೇನೆ. ಕಾರ್ಕಳ ಜೀವನ್ ದಾಸ್ ಅಡ್ಡ ಅಂತ ಏರ್ನ ಬಲದ ಮಲ್ಲ ಒಂಜನ್ ನಂಬರ್ದ ಚಾನ್ಸ್ ತೆರಲು ಲವ ಕರೆಕ್ಟ್. ಸರಿ ನಿಗಲ ಅಲ್ಪ ಉತ್ತನ ಸರಿಯತ್ತಣ್ಣ ಆ ಬದಿಯಲ್ಲಿ ಲವ ಕರೆತ ಬರಿಟಿತ್ತನಾಗಲ್ಲ ನಿಗಲ ಅಲ್ಪ ಉತ್ತರ ಅಬ್ಜಿ ಕುಂಬದಾಗಲ ನಿಗಲ ಹಾಕಲ ಒಂಚೂರು ಪನ್ನಡು. ಹಲೋ ಓ ಒಂದು ರಾಯಶಿ ರಾಯಶಿ ತಲಗರಿ ರೂಪ ರಾಜೇಶ್ ಶೆಟ್ನ ಬಲದ ಮಲ್ಲ ಒಂಜನ್ ನಂಬರ್ದ ಜತ್ತಿ ಇರಲು. ರಾಯಶಿ ತಲ ರೂಪ ರಾಜೇಶ್ ಶೆಟ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಜತ್ತಿ ಜತ್ತಿ ಇರಲು ಜತ್ತಿ ಇರಲು ಕಡೆ ಗಿಡ ಇರುತ್ತೆ ಜತ್ತಿ ಇರಲು ಬಂದ್ರೆ 14:43 ನಮನ ಇನ್ನಿತ್ತ ಕಂಬಳಕೂಟಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವಜನ ಸೇವಾಧಿಕಾರಿ ಆದೀತದೆ. ಆಯ್ತೊಟ್ಟುಡೆ ಪ್ರಮುಖವಾದ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಕೊಲಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದ ಇಲ್ಲಿಯ ಚಾನ್ಸ್ ತೆರಲು ಕುಶಕರೆಟ್. ಸೇವೆ ಮಲ್ತೊಂದಿಪ್ಪುನಂಚಿನ ಗೌರವಾನ್ವಿತ ಪ್ರದೀಪ್ ಡಿಸೋಜಾ ಮೇರ್ನ ಮಡಪುಲ್ಲಿರೆ. ಇನಿ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರ 5 ಲಕ್ಷ ರೂಪಾಯಿದ ಅನುದಾನಡು 25 ಲಕ್ಷ ರೂಪಾಯಿ ಬಿಡುಗಡೆ ಮಲ್ತದೆ. ಈತ್ ಪೊರ್ಲುದ ಒಂಜಿ ಸುಂದರವಾಯಿನ ವೇದಿಕೆ ನಿರ್ಮಾಣ ಆತನು. ವಿಶೇಷವಾದ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದಕ್ಕೂ ಕಂಬಳ ಸಮಿತಿದ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸಬ. ಆಯ್ತು ಒಟ್ಟುಡೆ ಉಡುಪಿ ಜಿಲ್ಲೆದ ರೋಷನ್ ಶೆಟ್ಟಿ ಮೇರ್ಲನ ಮಡಪೊಲ್ಲೇರು. ಇನಿ ಆನಿ ಮುಖ್ಯಮಂತ್ರಿಲು ಘೋಷಣೆ ಮಲ್ಪುನ ತಿಳಿದು ಪತ್ತಿನ ಕಂಬಳನೆ ಗ್ರಾಮೀಣ ಕ್ರೀಡೆ ಎಂದು ಘೋಷಣೆ ಮಲ್ಪುನ ಸಂದರ್ಭಡ್ಲ ಪ್ರಾಯಶಃ ಆರು ಕೂಲರ್ ಬಿಡುತ್ತೀರ. ಸರ್ ಒಂದು ಮೇಡಮಿಗೆ ಫೋನ್ ಮಾಡಿ, ಕಮಿಷನರಿಗೆ ಫೋನ್ ಮಾಡಿ, ಮಾತೆರಿಗೆ ಪಾತೆರ್ದಲ್ಲ ನಮ್ಮನ್ನು ಪಟ್ಟಿಡು ಬುದರ್ ಉರ್ದು ಬೋತನ ಪುದರ್ನ ಸೇರ್ಸವರ ಆರು ಬಾರಿ ಪ್ರಯತ್ನ ಮಾಡ್ತಾರೆ. ಕಾರ್ಕಳ ಏ ನಬಿಯಾ ಕಾರ್ಕಳ ಎ ಲವ ಕರೆಕ್ಟ್. ರೋಷನ್ ಕಾರ್ಕಳ ಜೀವನ್ ದಾಸ್ ಅಡ್ಡ ಅಂತ ಬಲದ ಮಲ್ಲ ಒಂದೇ ನಂಬರ್ ತೆರಲು ಲವ ಕರೆಕ್ಟ್. ಕೊಲಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ಕುಶ ಕರೆಕ್ಟ್. ಇರುವರೆಗಳ ವಿಶೇಷವಾದ ಅಭಿನಂದನೆ. ಕಾರ್ಕಳ ಜೀವನ್ ದಾಸ್ ಅಡ್ಡ ಅಂತ ಬಲದ ಮಲ್ಲ ಒಂದೇ ನಂಬರ್ ತೆರಲು ಕಾರ್ಕಳ ಎ ಸಚಿವರು ಕಾರ್ಕಳ ಜೀವನ್ ದಾಸ್ ಅಡ್ಡ ಅಂತ ಬಲ್ಲ ಮಲ್ಲ ಚಾನ್ಸ್ ತೆರಲು ಕಾರ್ಕಳ ಎ 13:72 ಶ್ರೀನಿವಾಸ್ ಗೌಡ್ರೆ. ಅಣ್ಣ ಮಂಜದ ಮಿತ್ತ ಬತ್ತಿ ಬಕ್ಕ ಗಂತಡೆ ವೇ ನಮನಿದ ಪ್ರಯೋಗಗಳ ಅವಕಾಶ ಇದ್ದಿ. ರಂಜಾಲಪ್ಪಾದೆ ಚಂದ್ರಶೀಲ ನಿಲಯ ಸರಸ್ವತಿ ನಿರಂಜನ್ ಜೈನರ ಬಲದಲ್ಲಿ ಚಾನ್ಸ್ ತೆರಲು ಲವ ಕರೆಕ್ಟ್. ಲವ ಕರೆಕ್ಟ್ ರಂಜಾಲಪ್ಪ ಪಾದೆ ಚಂದ್ರಶೀಲ ನಿಲಯದಕ್ಕೆ. ನೀವು ಮರ್ಯಾದೆಯಿಂದ ಹಿಂದೆ ಬರ್ತೀರಾ ಇಲ್ವಾ ಅಂತ ಪಂಡನಿಗೆ ಗೆಡ್ಡೆನಾ ಎಂಚಿನ ಇತ್ತಲ್ಲ ಮಂಜಟಿಗೆ ಮಿತ್ತು ಬರ್ನ ಹಿಡ್ದು ಇಜ್ಜಿ ಮಂಜಟಿಗೆ ಬರ್ನ ಅವಕಾಶ ಮಿತ್ತು ಬತ್ತಿಯೊಕ್ಕ ಅವಕಾಶ ಎರ್ಲಿಕ್ಕೆ ತೊಂದರೆ ಆಪುಂಡು ಪಿರಬಲೆ ಮಂಜೋಲ್ ಮುಂಡಾಸ್ತಾಗಲಿ ಮಂಜೋಲ್ ಬನಿ ಅಂದಾಗಲಿ ನಿಗಲಿ ತುರುಕು ಪಿರ ತಿರುಗಿ ತೂತು ಪಿರ ಬರಡು ಎದುರು ಸಾಲ ಡಿಪ್ನಾಗಲಿ ನಿಗಲಿ ಅಗಲಿ ಪಿರವದಾಗಲಿ ತನ್ನತೆಗೆ ಬರ್ಪೇರು ದಾದ ಒಂದೊಂಜಿ ಈತು ಪೊರ್ಲುದ ಕೂಟೋಡು. ಕೊಳಕ್ಕಿರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಸಭಾ ಕಾರ್ಯಕ್ರಮ ಮೊದಲನ 2 ಅಥವಾ 2 ಸಾಲು ಅತಿಥಿ ಪ್ರಮುಖರಿಗೆ ಮೀಸಲಿಟ್ಟಿದ್ದೇವೆ. ಅಷ್ಟರವರೆಗೆ ನೀವು ಕೂತುಕೊಳ್ಳುವುದಕ್ಕೆ ನಮ್ಮ ಆಕ್ಷೇಪ ಇಲ್ಲ, ಅಥವಾ ನಿಮ್ಮನ್ನು ಎಬ್ಬಿಸಿದ್ದೀರಿ ಅಂತ ಬೇಸರ ಪಡಲಿಕ್ಕೂ ಇಲ್ಲ ನೀವು. ಯಾಕಂದರೆ ಆ ಕ್ಷಣ ಅಂಥದ್ದು ಒಂದು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಹೊತ್ತು ನಾವು ಅತಿಥಿ ಪ್ರಮುಖರನ್ನು ಗಣ್ಯಾತಿ ಗಣ್ಯರನ್ನು ಇಲ್ಲಿ ವೇದಿಕೆಯಲ್ಲಿ ಕರೆದು ಆಹ್ವಾನಿಸಿ ಗೌರವಿಸುವಂಥದ್ದು ಒಂದು ಲಕ್ಷಣ ಅದು. ದಯವಿಟ್ಟು ಲವಕರೆಟ್ಟೆ ರಂಜಾಲಪ್ಪಾದೆ ಚಂದ್ರಶೀಲ ನಿಲಯ ಸರಸ್ವತಿ ನಿರಂಜನ್ ಜೈನರ ಬಲ್ಲದೇಳಿ ವಿಭಾಗದ ಚಾಂತಿರ್ಲು. ಸರಿ. ಕುಶಕರೆಟ್ಟೆ ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನ ಬಲ್ಲದೇಳಿ ವಿಭಾಗದ ಚಾಂತಿರ್ಲು. ಸರಿ. ಕುಶಕರ ತಗಲು ಬಿಡೋಡು. ಕೊಳಕಿರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನ ಬಲ್ಲದೇಳಿ ಚಾನ್ಸ್ ತರಲು ಕುಶಕರೆಟ್ಟೆ. ನಮ್ಮಡಪ್ಪ ಇನಪ್ಪಾಡಿದ ಕೊಳಕೆತ್ತೋರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನಿನ ಬಲದಲ್ಲಿ ವಿಭಾಗದ ಚಾಂತರ್ಲು 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲದ ಎಲ್ಲ ಚಾನ್ಸ್ ಇರಲು ಕಡಿಮೆ ಕಂಬಳದ ಒಂದನೇ ಬಹುಮಾನದ ಇರಲು ಸಕುಟುಂಬ ಸಮೇತ 13:48 ರಂಜಿತ್ 1 3 4 8 ಕಂಬಳದ ಶಾಲದ ಗೌರವೋಡು ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಈ ಮಂಜೊಟ್ಟಿಡಿತನ ರಿಂಜಾಲಪ್ಪಾದ ಚಂದ್ರಶೀಲ ನಿಲಯ ಸರಸ್ವತಿ ನಿರಂಜನ್ ಜೈಕುಲ್ನ ಬಲದ ವಿಭಾಗದ ಚಾಂತರ್ಲು ರೆಂಜಾಳಪ್ಪಾದ ಚಂದ್ರಶೀಲ ನಿಲಯ ಸರಸ್ವತಿ ನಿರಂಜನ ಜೈನರ್ನ ವಾಲಂಟಿಯರ್ಸ್ ಏರು ಮಂಜಾಳ ವಾಲಂಟಿಯರ್ಸ್ ಒಂದು 2 ಜನ ಬಲೆ ಅಣ್ಣ ಕಡಪಡ್ಲೆ 15:42 15:42 ದಾದ ಒಂದು ಅಣ್ಣ ಕನಪ್ಪಲಾಯಿ ಬಕ್ಕ ಅಡ್ಡ ಬಲದಾಗಲಿಲ್ಲ ಪೋಪುಜಾರಂದು ಬಂಡದ್ದಾನೆ ನೂಕುದೇ ಬೇರೆ ಮರಣ ಲವಕರೆಟ್ಟೆ ಕಕ್ಕೆಪದವು ಸುಳ್ಯ ಗೊತ್ತು ರಾಜೇಶ್ ಸುರೇಶ್ ಹಾರಿಗೇರಿನ ಬಲದ ಮಲ್ಲ ವಿಭಾಗದ ಚಾಂತರ್ಲು. ಹಲೋ ವಾಲಂಟಿಯರ್ಸ್ ಏರ್ಲ ಜನ ಮನ ಮಂಜೊಟ್ಟಿದ ಕುಶಕರೆಟ್ಟೆ ಮಿಯಾರು ಇನಪ್ಪಾಡಿ ಜಿನ್ರಾಜ್ ಪಡಿವಾಳ್ ಸೇರಿನ ಬಲ್ಲದಲ್ಲಿ ವಿಭಾಗದ 2ನೇ ನಂಬರ್ದ ಚಾಂತರ್ಲು. ಕುಶಕರೆಟ್ಟೆ ಮಿಯಾರು ಇನಪಾಡಿ ಜಿನ್ರಾಜ್ ಪಡಿವಾಳ್ರಿನ ಬಲ್ಲದ ವಿಭಾಗದ 2ನೇ ನಂಬರ್ದ ಚಾಂತರ್ಲು. ನನ್ನ ಅತಿಥಿ ಗಣ್ಯರನಗ್ಲಿ ಬರನಂಚಿನ ಪುರ್ತು ಭಯದ ಸಭಾ ವೇದಿಕೆಯ ಉದ್ಘಾಟನದ ಪರಣ್ಣ ಲವಕರೆಟ್ಟೆ ಕಕ್ಕೆಪದವು ಸುಳ್ಯ ಗೊತ್ತು ರಾಜೇಶ್ ಸುರೇಶ್ ಹಾರಿಗೇರಿನ ಬಲದ ಮಲ್ಲ ವಿಭಾಗದ ಚಾಂತರ್ಲು. ಕಂಬಳದ ಪುರುಳುದೋಲು ಆ ನಾಡದೋಲುದ ಶಬ್ದ ಕಂಬಳ ಗುಂಜಿ ಮೆರುಗು. ಹಲೋ ಓ ಓ ಓ ಏರ್ ಬತ್ತೀರ ಲವಕರೆಟ್ಟೆ ಲವಕರೆಟ್ಟೆ ಕಕ್ಕೆಪದವು ಸುಳ್ಯ ಗೊತ್ತು ರಾಜೇಶ್ ಸುರೇಶ್ ಸಾರಿಗೇರಿನ ಬಲ್ಲದ ಮಲ್ಲ ವಿಭಾಗದ ಚಾಂತೇರ್ಲು. ಕುಶ ಕರೆಟ್ ಮಿಯಾರು ಇನಪ್ಪಾಡಿ ಜಿನ್ರಾಜ್ ಪಡಿವಾಳ್ರಿನ ಬಲ್ಲದ ವಿಭಾಗದ 2ನೇ ನಂಬರ್ದ ಚಾಂತೇರ್ಲು. ನಮ್ಮನಿ ಪದ್ನೂರು ಮನೆ ಸುಳ್ಯ ಗೊತ್ತು ರಾಜೇಶ್ ಸುರೇಶ್ ಸಾರಿಗೇರಿನ ಬಲದ ಮಲ್ಲ ವಿಭಾಗದ ಚಾಂತೇರ್ಲು. ಹಿನಪ್ಪಾಡಿ ಮಿಯಾರು ಇನಪ್ಪಾಡಿ ದಾಖಲೆ ಕುಶಕರೆಡ್ಡಿ ಕಕ್ಕೆಪದವು ಸುಳ್ಯ ಗೊತ್ತು ದಾಖಲೆ ಮುಂಬೈದ ಉದ್ಯಮಿ ಮಾಡ ಜಗದೀಶ್ ಶೆಟ್ರು ಬೈದೇರು 13 ಮೇರೆಗೆ ಶಾಲು ಪಾರ್ದೆ 1380 14:30 ಕುಶಕರೆತ್ತ ಮೇರೆಗೆ ಶಾಲು ಪಾರ್ದೆ ನಮ್ಮನೆ ಈ ವಾರ್ಷಿಕ ಬಯಲು ಕಂಬಳಗ ಬಾರಿ ಮೋಕಿಡ ಅರ್ತಿ ಬಿಡ್ತಿರಿ ಎದಕ್ಕೂ ನೋಡೊಂದು ನಂದಲಿಕ್ಕೆ ಶ್ರೀಕಾಂತ ಭಟ್ಟನ ಉಜಿನಿ ನಂಬರ್ದ ಬಲದ ಮಲ ಚಾನ್ಸ್ ಕುಶಕರೆಟ್ ತಾರೊಂದುಲ್ಲೇರು. ಸಿದ್ದಕಟ್ಟೆ ಕೆರೆಬಳಿ ಲತೀಫೆರ್ನ ಬಲದ ಮಲ ಚಾನ್ಸ್ ಲವಕರೆಟ್ಟುಲ್ಲೇರು. ಅಲ್ಲ ಏನ ಬಿ ಅಣ್ಣ ಓ ಇದು ಬತ್ತನ ಮಿಯಾರು ಇನಪಾಡಿಯ ಹಲೋ ಹಲೋ ಅವು ಸೀನಿಯರ್ ಅತ್ತ ಸುಳ್ಯ ಗೊತ್ತು ಸುಳ್ಯ ಗೊತ್ತು ಕಕ್ಕೆಪದವು ಸುಳ್ಯ ಗೊತ್ತು ಬಲದ ಮಲ್ಲ ಬರ್ತಾರೆ. ಸರಿ ಸರಿ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೆರ್ನ ಬಲದ ಮಲ ಚಾನ್ಸ್ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೆರ್ನ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೆರ್ನ 14:92 ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಶ್ರೀಧರ ಮೈಲರ್ನ ಬಲದಲ್ಲಿ ಚಾನ್ಸ್ ಲವಕರೆಟ್ಟುಲ್ಲೇರು. ನಂದಲಿಕ್ಕೆ ಶ್ರೀಕಾಂತ ಭಟ್ಟನ ಉಜನೆ ನಂಬರದ ಬಲದ ಮಲ ಚಾನ್ಸ್ 2ನೇ ನಂಬರದ ಬಲದ ಮಲ ಚಾನ್ಸ್ ಕುಶಕರೆಟ್ಟುಲ್ಲೇರು. ನಮನಿ 13ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳಗು ಬಹುಶಃ ಬಾರಿ ಉತ್ತಮ ರೀತಿಯ ಸಹಕಾರ ಕೊಡ್ದು ಈ ಮಟ್ಟೋಡು ಈ ಮಟ್ಟೋಡು ಒಂದು ಅದ್ದೂರಿಯಾದ ಸಾಗೋಡೊಂದಂಡ ಐಕೆ ಕಾರಣ ಕಾರ್ಕಳ ಭಾಗದ ಜನಪ್ರಿಯ ಶಾಸಕರಾದೀತಿದೆ ಕರ್ನಾಟಕ ಸರ್ಕಾರದ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಬೊಕ್ಕ ಇಂಧನ ಸಚಿವರಾಯಿನಂಚಿನ ಶ್ರೀಯುತ ಗೌರವಾನ್ವಿತ ವಿ ಸುನೀಲ್ ಕುಮಾರ್ ಸರ್ ವೇದಿಕೆಗೆ ಬರೊಂದಲ್ಲೇರು ಹೊರ ಜೋರಾಯಿನ ಕೈ ತಾಟಿದ ಹೊರಟು ನಮ್ಮ ಊರ್ದ ನಮ್ಮ ಪೆರ್ಮೆದ ಜನಪ್ರಿಯ ಶಾಸಕರೇನೆ ಕಂಬಳದ ಪತ್ತೊರ್ಮನೆ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳದ ಗದ್ದಿಗೆದ ಮತ್ತೊರ್ಮೆದ ಪೀಠಗೂ ಎದುಕೊನೊಂದಿಲ್ಲ ಬಾರಿ ಮೋಕೆಡು ನಮ್ಮ ಕಂಬಳ ಈತ ಅದ್ದೂರಿಯಾದ ಸಾಗೋಡೊಂದಂಡ ಸುನಿಲ್ ಕುಮಾರ್ರನ ಸಲಹೆ ಸಹಕಾರ ಮಾರ್ಗದರ್ಶನದೊಟ್ಟಿಗೂ ಈ ಕಾರ್ಯಕ್ರಮ ಈತ ಅದ್ದೂರಿ ಆತನೆಂದು ಪಂಡ ತಪ್ಪ ಬಂದು ಕುಡೋರ ಜೋರಾಯಿನ ತಾಟಿದ ಹೊರಟು ಮಾನ್ಯ ಶಾಸಕರೇನೆ ಸಚಿವರೇನೆ ಬಾರಿ ಮೋಕಿಡ ಅರ್ತಿ ಬಿಡ್ತಿಡಿ ಕಂಬಳ ಸಮಿತಿದ ಪರವಾದಿ ಎದುಕೊಂಡೊಂದಿಲ್ಲ ಸರ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡನೆ ನಂಬರ್ದ ಬಲದ ಮೇಲೆ ಚಾನ್ಸ್ ಇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ನಂದಳಿಕೆ ನಂದಳಿಕೆ ಬಿ ಕರಿನ ಕಂಬಳದ ಒಂಜನೆ ಬಹುಮಾನದ ತೀರ್ಪಡೆಯ ನಂದಳಿಕೆ ಬಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮೇಲೆ ಶ್ರೀಧರ ಬಲದಲ್ಲಿ ಚಾನ್ಸ್ ಇರಲು ಲವಕರೆಡ್ಡಿ ಬರೋದು ಪುನಃ 13:33 1333 14:80 ಲವಕರೆತ್ತ. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕುಶಕರೆಡ್ಡಿ ತಾರೊಂದುಲ್ಲಿರು. ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನರೋನೇರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಲವಕರೆಡ್ಡಿ ತಾರೊಂದುಲ್ಲಿರು. ಹಲೋ ಓ ಲವಕರೆಡ್ಡಿ ಚಿತ್ತರ್ಲನ ಲವಕರೆಡ್ಡಿ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನರೋನೇರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಲವಕರೆಡ್ಡಿ ಉಳ್ಳೇರು. ಕುಕ್ಕುಂದೂರು ಬಸ್ರಿ ಸರಿ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕುಶಕರೆಡ್ಡಿ ಉಳ್ಳೇರು. ಕನೆಪಲ ಬೊಕ್ಕ ಅಡ್ಡಪಲ ಇದಿರ್ಲಿಕ್ಕೆ ಆಹ್ವಾನ ಕೊಡ್ತಾನ ಕಟದ ತಯಾರಾತಡ ಇಲ್ಲಿ ಬರೋಡು ಒಂಜಿ ಪೊರ್ತುಗು ಸರಿಯಾದ ನಮ್ಮ ಕರೆಗೆ ಜತ್ತದೆ ಪೊರ್ತಿಪ್ಪನ ಗಣಂಜಿ ನಮ್ಮ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನರೋನೇರ್ನ ಬಲದಲ್ಲಿ ಚಾನ್ಸ್ ಇರಲು ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೋರನ್ನೆರ್ನ ಬಲ್ಲುದ ಎಲ್ಲಿಯ ಚಾನ್ಸ್ ದೆರ್ಲು. 16:57 16:57. ಮಿಯಾರು ಹಿನಪಾಡಿ ಜಿನ್ರಾಜ್ ಪಡಿವಾಳರ್ನ ಉಜಯನ ಬರೆದ ಬಲದಲ್ಲಿ ಚಾನ್ಸ್ ಇರಲು ಲವಕರೆಡ್ಡಿ ಉಳ್ಳೇರು. ಕುಕ್ಕುಂದೂರು ಬಸ್ರಿ ಬಿತ್ತರಿ ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಬಲದಲ್ಲಿ ಇರಲು. ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ಬಲದಲ್ಲಿ 15:22. ಕಾರ್ಕಳ ಜೀವನದಾಸ್ ಸಡ್ಡಿ ಅಂತ ಬಲದ ಮಲ್ಲ ರಡನೆ ನಂಬರ್ದ ಚಾನ್ಸ್ ಇರಲು ಕುಶಕರೆಡ್ಡಿ ಉಳ್ಳೇರು. ಲವಕರೆಡ್ಡಿ ಮಿಯಾರು ಹಿನಪಾಡಿ ಜಿನ್ರಾಜ್ ಪಡಿವಾಳರ್ನ ಒಂದನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಲವಕರೆಡ್ಡಿ ಉಳ್ಳೇರು. ಮಿಯಾರು ಹಿನಪಾಡಿ ಜಿನ್ರಾಜ್ ಪಡಿವಾಳರ್ನ ಒಂದನೇ ನಂಬರ್ದರು. ಕಂಬಳಾಭಿಮಾನಿ ಬಂಧುಗಳೇ, ಕೃಷಿ ಕ್ಷೇತ್ರದಲ್ಲಿ ದೊಡ್ಡ ಸಾಧನೆ ಮಾಡಿ, ಸಾವಯವ ಕ್ಷೇತ್ರದಲ್ಲಿಯೂ ಕೂಡ ದೊಡ್ಡ ಸಾಧನೆ ಮಾಡಿ ಮಾದರಿ ಕೃಷಿಕರು ಅನಿಸಿಕೊಂಡಂಥ ಸಾಗರದ ಸುರೇಶ್ ಸಂಸಗಾರ್ ಅವರು ಇವತ್ತು ನಮ್ಮ ಮಿಯಾರ್ನ ಕಂಬಳ ವೀಕ್ಷಣೆಗಾಗಿ ಸಚಿವರೊಟ್ಟಿಗೆ ಆಗಮಿಸಿದ್ದಾರೆ. ಗೌರವಾನ್ವಿತ ಸುರೇಶ್ ಸಂಸಗಾರ್ ಅವರನ್ನು 19ನೇ ವರ್ಷದ ಕಂಬಳೋತ್ಸವದ ಪರವಾಗಿ, ಕಂಬಳ ಅಭಿಮಾನಿಗಳ ಪರವಾಗಿ ಕಂಬಳದ ಶಾಲು ಹಾಕಿ ಗೌರವಾದರದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಮಾನ್ಯ ಸಚಿವರೇ ಅವರನ್ನು ಹೊರ ಚಪ್ಪಾಳೆ ತಟ್ಟುಗಣ್ಣ. ನಮ್ಮಂತೂ ಗವರ್ಮೆಂಟ್ ಗೊಬ್ಬರ ಪಾಡ್ದು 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 ಮಣ್ಣು ಹಾಳಾಂಡ ಆರು ಸಾವಯವ ಕೃಷಿ ಸಂಶೋಧನೆ ಮಲ್ತದ ಮಲ್ಲ ಕೃಷಿಕೆ ಆದಿಪ್ಪುನಂಚಿನ ವ್ಯಕ್ತಿ. ಇನಿ ಒಂದೊಂದು ತೂದಾಗಲ ಊರುಳು ಒಂಜಿ ಕಂಬಳ ಮಲ್ಪುಂಡ ಮಲ್ಪಡು ಪ್ರಯತ್ನ ಮಲ್ಪಗ. ಅಂತೂ ನಿಗಲ್ ಒಂಜಿ ಮಂಜೊಟ್ಟಿಡ್ದು ಲಕ್ಕು ಜರಂದು ಬರ್ನಗ ಪ್ರತಿಜ್ಞೆ ಮಲ್ತೊಂದೆ ಬತ್ತಲಕ್ಕೆ ತೋಜುಂಡು ಎಂಗ್ಲೆಗ್ ಒಂಜಿ ಕೆಬಿತ್ತ ಬರಿಯಲೆ ಬೋಬು ಜತಿ. ಮಿಯಾರು ಹಿನಪಾಡಿ ಜಿನ್ರಾಜ್ ಪಡಿವಾಳರ್ನ ಒಂಜನೇ ನಂಬರ್ದ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು. ಮಿಯಾರು ಹಿನಪಾಡಿ ಜಿನ್ರಾಜ್ ಪಡಿವಾಳರ್ನ ಒಂಜನೇ ನಂಬರ್ದ ಬಲದಲ್ಲಿ ಇರಲು. ಮಿಯಾರು ಹಿನಪಾಡಿ ಜಿನ್ರಾಜ್ ಪಡಿವಾಳ್ 14-27. ಯಾನ ಕಾರ್ಲಡಿ ಶಾಲೆಯ ಪೋಪುನ ಆ ದಿನಕ್ಕಳು ಸುಮಾರು 50 ವರ್ಷ ಪಿರಾವು ಹಿನಪ್ಪಾಡಿದ ಕಂಡಡು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ ಚಾನ್ಸ್ ಲವಕರೆಟ್ಟುಲ್ಲೇರು. ಪಾಲ್ ಪಡೆದು ಕಾರ್ಕಳ ಜೀವನಾಸ್ ಅಡ್ಡೆ ಅಂತ ಎರಡನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಕುಶಕರೆಟ್ಟುಲ್ಲೇರು. ಅಂತೋನಿ ಪರ್ಪುಲೆ ದಾದ ಪನ್ಪರ್ ಈ ಮಂಜೊಟ್ಟಿದ ವಾಲಂಟಿಯರ್ಸ್ನ ಇತ್ತ ಬಗ್ಗೆ ಈರೇ ಪೋಪುನ ತೊಂಜಿ ರಡ್ಡು ಜನನು ಮಲ್ಪಲೆ ಆಗಲಿ ಎದುರು ಪಾರನೆ ಬಲ್ಲಿ ನಾನು ವಾ ಒಂಜಿ ಅರ್ಥ ಜನ ಮರ್ರೆ ನಿಗಲೆಗ್ ಏತ ಒಂಜಿ ತೆಲ್ ತೆಲ್ತು ಪಂಡಿ ಕೂಡ್ಲೆ ನಿಗಲ ತೆಲ್ಪುನ ನಿಗಲ ಊರು ಒಂಜಿ ಎಲ್ಲಿಯ ಕಂಬಳ ಮಲ್ಪಲೆ ಅಪಗ ನಿಗಲಿಗೆ ಅರ್ಥ ಆಪುಣು ಏತ್ ಸರಿ ಬನ್ನುಡಿಯ ನಿಗಲಿಗೆ ಸ್ಟೇಜ್ ಹಿಡ್ಕೊಳ್ದು ನಿಗಲ ಮುಂಡಾಸ್ತು ಬರಬಹುದನ ಭಾರಿ ಪೊರ್ಲುಡು ಪಂಡಣ್ಣ ಬೇನೆ ಮಲ್ತ ನೋಡ್ಚಿ ಆ ನಿಗಲಿನ ಬಣ್ಣ ಬಣ್ಣದ ಲುಂಗಿ ಅಂಗಿ ಬನಿಯಾನ ಪಾಡ್ದಲ ನಿಗಲಿ ಎದುರು ಉತ್ತುನೊಂದು ಪಂಡ ಇಂದಟ್ಟ ಅರ್ಥ ಉಂಡ ಅಲ್ಪ ಉತ್ತರನೇ ಇಜ್ಜಿಂದ ಬಂಡ ಹಾಗೆ ಲವಕರಕ್ಕೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ ಚಾನ್ಸ್ ಲವಕರೆಟ್ಟುಲ್ಲೇರು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ್ಲ ಲವಕರೆಟ್ಟು ಕಾರ್ಕಳ ಜೀವನ ಬಲದ ಮಲ ಚಾನ್ಸ್ ಕುಶಕರೆಟ್ಟುಲ್ಲೇರು. ಆ ಬೋರ್ಡ್ ಓದ್ಯಾರಂದ್ರೆ ಎಡ್ಡೆ ರೆಫ್ರಿನಗಲ್ನ ಕೌಂಟರ್ಡ್ ರೆಫ್ರಿನಗಲ ಹತ್ತಂದು ಇಪ್ಪನಗಲಿ ಎರಲ ಇಪ್ಪರ ಬಲ್ಲಿ ಪ್ರವೇಶ ಇಲ್ಲ ಅಂದೊಂಜಿ ಬೋರ್ಡ್ ಉಂಡು ಒಂತಾಂಡ್ಲ ಆ ಬೋರ್ಡ್ ಒಂಜಿ ಬಿಲ ಕೊರ್ಕನ ನಮ್ಮ ಇತ್ತನ ಇಟ್ಟಲ್ಲ ಹಾಕಿದ ಜಾಗ ಅಲ್ಪನೆ ಊತುತ್ತು ವರ ಅಂದಿಪ್ಪನು ಲಕ್ವೇರ. ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ ಚಾನ್ಸ್ ಇರಲು. ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಒಂದು ಜೊತೆ ಕಂಬಳ ಎರಡನೇ ಬಹುಮಾನದ ತೀರ್ಪಡೆನಾಗಲೇ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನರು ಏ ಪಾಡಿ ಏರ್ ಪನ್ಯ ನಕ್ರೆ ಬನ್ನಿ ಪನ್ನಿ ಪನ್ಯಾರ ನೀವು ಸುರುಕು ಬತ್ತಿ ಪನ್ಯಾರ ಪಾಡಿ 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 ಪನ್ಯಾರ ಬಲ್ಲಿ ಇಡಲೆ ಇರೇನು ಮಂಜಟ್ಟಿ ಪಿರವ್ತಾರ ಹೋದು ಇರು ಪಾಡಿನ್ ಪರ್ ಅಂದೆ ನಲ್ಲೂರು ಬಳ್ಳಾರಿ ಬಿಟ್ಟು ದಿವಾಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಲವಕರೆಟ್ಟು ಉಂದೆ ಉಮೇದ್ 13-87. ಅಲ್ಪ ಅಂತ ಉತ್ತಿನ ಎದುರು ಆಯ್ಜಿಗೆನ ಎರ್ಲು ಒಡೆ ಪೋಡು ನಿಗಲ್ ಗೋಡೆ ಕಟ್ಟಲೆಕ್ಕ ಉತ್ತಿಯಾರ್ಡಣ್ಣ. ಹಲೋ ಓ ನಾವೆದ್ದ ಮಲ್ಲೆಲ್ಲ ಸಾಲೆಪ್ಪೋಲ್ಯಾ ಖಂಡಿತ. ನಲ್ಲೂರು ಬಳ್ಳಾರಿ ಬಿಟ್ಟು ದಿವಾಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಏನ ನಲ್ಲೂರು ಬಳ್ಳಾರಿ ಬಿಟ್ಟು ದಿವಾಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ನಲ್ಲೂರು ಬಲ್ಲಾಳ ಬಿಟ್ಟು ದಿವಾಕರ್ ಶೆಟ್ಟರ್ನ ಬಲದಲ್ಲ ಚಾನ್ಸ್ ಇರಲು 15-35. ಹಲೋ ಓ ನಾವೆರ್ದ ಮಲ್ಲ ವಿಭಾಗಡು ಈ ವರ್ಷದ ಕೂಟೋಡು 41 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರಿ. ಸುರೂತ ಸುತ್ತದ ಸಾಲು ಎಂಚ ಒಂಜಿ ಜೊತೆ ಇರ್ಲಿಗೆ ಒತ್ತ 40 ಜೊತೆ ಇರ್ಲಿಗೆ ಇರುವ ಸಾಲು ಒತ್ತ ಮುಡಾರು ರಾಮರ ಗೊತ್ತು ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳನ ಒಂಜಿನ ನಂಬರ್ದಲ್ಲಿ ಸಾಲು ರಂಜಾಳ ಕುದ್ರಾಡಿ ಶಿವಕರಪ್ಪ ರತ್ನ ಸುಂದರ ಹೆಗ್ಡೆ ರೆಗ್ಲ ಅತ್ತೂರು ಗುಂಡಡ್ಕ ಪರಪು ದರ್ಕಾ ಸುಮನೆ ಎಲ್ವಿ ದೀಪಕ್ ಕುಮಾರ್ ರೆಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದರ್ಲೆಗ್ಲ ಹಿರೇಬೆಟ್ಟು ಶಂಕರ್ ದೇವ್ ಅಡಿಗರ್ನ ಒಂಜಿನ ನಂಬರ್ದರ್ಲೆಗ್ಲ ನೂಜಿಪಾಡಿ ಕಾರ್ಕಳ ಜೀವನ ಸಟ್ಟಿ ಅಂತ ಚಾನ್ಸ್ ಇರಲು. ಕಾರ್ಕಳ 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 ಜೀವನ್ ದಾಸ್ ಅಡ್ಡಂತ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು 14-18. ನೂಜಿಪಾಡಿ ಪ್ರಣಮ್ ಕುಮಾರನ ಒಂಜಿನ ನಂಬರ್ದರ್ಲೆಗ್ಲ ಉಡುಪಿ ಬೈಲೂರು ಸದಾನಂದ ಸೆಡ್ರಾಗ್ಲ ಕುದ್ರಿಪದಾವ್ ಭಂಡಾರ ಮನೆ ಪ್ರೇಮ ಸೀನಾ ಕುರಿಕಾರ್ರೆಗ್ಲ ಹೊಸ್ಮಾರು ಸೂರಶ್ರೀ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರನ ಒಂಜಿನ ನಂಬರ್ದರ್ಲೆಗ್ಲ ಲವಕರೆಟ್ ಹೊಸ್ಮಾರು ಸೂರಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ಬಲದಲ್ಲಿ ಚಾನ್ಸ್ ಇರಲು. ಕುಶಕರೆಟ್ ಮುಲ್ಕಿ ಸೀಮಂತರು ಜವಣೇರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಹೊಸ್ಮಾರ್ ಸೂರ್ಯಶ್ರೀ 15-73. ಕುಶಕರತ್ತ 17-0-0. ಬಂಗಾಡಿದ ಬೈಂದೂರು ತಗ್ಗರ್ಸ ನೀಲಕಂಠ ಹುದಾರನ ಒಂಜಿನ ನಂಬರ್ದಲ್ಲೆಗ್ಲ ಕೊಕ್ಕರ್ನ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಇಲ್ಲದ ನಲ್ಲೂರು ಮೇಗಿನ ಮನೆ ಅಶಿಕ್ ದಿವಾಕರ ಶೆಟ್ಟರ್ನ 2 ನಂಬರ್ದಲ್ಲೆಗ್ಲ ಎಡ್ತೂರು ಕಲ್ಲಬಾಗಿಲ ಸದಾ ಉಲ್ಲಾರಿಗಳ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದಲ್ಲೆಗ್ಲ ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಾಕೆ ಪದ್ಮನಾಭ ಕುಲಾಲ್ರೇಗಳ ಕೌಡೂರು ಬೀಡ್ತು ಸರ್ ಮಾರಪ್ಪ ಭಂಡಾರೇಗಳ ನೀರಭದ್ರಗುತ್ತು ಸುಂದರ್ ಶೆಟ್ರೇಗಳ. ಹಲೋ ಕುಸಗಟ್ಟೆ ಬರ್ತನಾಗ್ಲೇ ದಾರಂದಣ್ಣ ಕುಸಗಟ್ಟೆ ಬರ್ತಾ ಇರ್ಲು ಕುಸಗಟ್ಟೆ ಬರ್ತನ ಮುಲ್ಕಿ ಸೀಮಂತರು ಮುಲ್ಕಿ ಸೀಮಂತು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಾರಲ್ಲ ಪಣಪಿಲ್ ನಂದಿಟ್ಟು ಪ್ರಮಿತ್ ಜೈನರ್ನ 1 ನಂಬರ್ದಲ್ಲೆಗಳ ನಲ್ಲೂರು ಮೇಗಿನ ಮನೆ ಅಶಿಕ್ ದಿವಾಕರ ಮಾನಿ ಸಾಗುವ ಮನೆ ಉಮೇಶ್ ಮಾಬಲ್ ಶೆಟ್ರೇಗಳ ಮುಡಾರು ಕೊಡಂಗೆ ಬೈಲು ಸುಮಿತ್ರ ಶ್ರೀನಿವಾಸಾಚಾರ್ಯನ ಬಲದಲ್ಲೇ ಚಾನ್ಸ್ ತರಲು ಮುಡಾರು ಕೊಡಂಗೆ ಬೈಲು ಸುಮಿತ್ರಾ ಶ್ರೀನಿವಾಸಾಚಾರ್ಯನ 1583. ಕೊಕ್ಕಡ ಏಳುಗದ್ದೆ ದೀಪಾ ಸುರೇಶರನ್ನ ಬಲದಲ್ಲಿ ಚಾನ್ಸ್ ತರಲು ಕುಶಕರ ಸಾಣೂರು ಸುಂದರಕ್ಕೆ ಆಚಾರ್ಯಗಳ ಪಣಪಿಲ್ ನಂದೊಟ್ಟು ಪ್ರಮಿತ್ ಜೈನರ್ನ 2 ನಂಬರ್ದರ್ಲೆಗಳ ಬೈಂದೂರು ತಗ್ಗರ್ಸ ನೀಲಕಂಠ ಹುದಾರನ 2 ನಂಬರ್ದಲ್ಲೆಗಳ ಬಂಗಾಡಿ ಎರುಮುಡಿ ಕುಮಾರಿ ಲಾವಣ್ಯ ಹರೀಶ್ ಕುಮಾರನ 2 ನಂಬರ್ದಲ್ಲೆಗಳ ಎಡಬದಾವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡರಿಗಳ ಕೆಲ್ಲಪುತ್ತಿಗೆ ನಮ್ಮನ ಯುವ ಬಾಂಧವರಿಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ 1 ನಂಬರ್ದಲ್ಲೆಗಳ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ ಪೂಜಾರಿಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶೆಟ್ಟರ್ನ 2 ನಂಬರ್ದಲ್ಲೆಗಳ ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡರನ್ನ ಬಲದ ಮಲ್ಲ ಚಾನ್ಸ್ ತರಲು ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಹೆಗ್ಡರ್ನ 2 ನಂಬರ್ದ 79. ಕೊಕ್ಕಡ ಎಳ್ಳಗದ್ದೆ ದೀಪಾ ಸುರೇಶರ್ನ ಬಲದಲ್ಲಿ ಚಾನ್ಸ್ ತರಲು ಕುಶಕರೆಟ್ಟು ಏನ ಕೊಕ್ಕಡ ಎಳ್ಳಗದ್ದೆ ದೀಪಾ ಸುರೇಶರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತರಲು 14:28. ರೆಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರ್ರೇಗಳ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೇಗಳ ಬೆಳುವಾಯಿ ಕೊರಂತಪೆಟ್ಟು ಜಮ್ ಜಮ್ ಇಕ್ಬಾಲ್ ಸಾಹೇಬರೇಗಳ ಪಳ್ಳಿ ದೊಡ್ಡ ಮನೆ ಶೇಖರ್ ಭುಜಂಗ ಶೆಟ್ರೇಗಳ ನಲ್ಲೂರು ಕಲತ್ರಪಾದ ಯುವ ಬಾಂಧವರೇಗಳ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಲ್ಲೆಗಳ ಉದ್ಯವರ ಬನ್ನೆ ಶರತ್ ಕುಮಾರ್ ರೇಗಳ ಮುಡರ್ ರಾಮರಗುತ್ತು ಹಾರ್ದಿಕ್ ಹರ್ಷವರ್ಧನ್ ಪಟಿವಾಳನ 2 ನಂಬರ್ದಲ್ಲೆಗಳ ನೂಜಿಪಾಡಿ ಪ್ರಣಮ್ ಕುಮಾರ್ನ 2 ನಂಬರ್ದಲ್ಲೆಗಳ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗರ್ನ 2 ನಂಬರ್ದಲ್ಲೆಗಳ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಅಲ್ಲಿ ಕುಶಕರೆಟ್ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಲೆಯ ದಿನೇಶ್ ಭಂಡಾರನ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಲವಕರೆಟ್ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರುಗಳು ಕರಂಡಿರ ಮಲ್ಪರ ಇರುವ ಸಾಲದ ನಲ್ಪ ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರುಗಳು ದಯದಿದ್ದು ಕರಂಡಿರ ಮಲ್ಪರ ಬರೋಡು. ಅಣ್ಣ ಕನಪ್ಪಲ ಅಡ್ಡ ಫಲ ಇದಾಗ್ಲಿ ಕಟ್ಟು ತಯಾರ ತಡ ಬರ್ಪಾರ ಬರ್ತೀರಾ ಆಲೆ ಒಂಜಿ ಬಲ್ಲಾಗ್ಲಿ ಬತ್ತಾ ನಾವು ಒಂದೇ ಒಂದೇ. ಹಲೋ ಓ ಏತ್ ಜೊತೆ ಉಂಡಣ್ಣ? 15 ಜೊತೆ ನನ್ನ ಚಾನ್ಸ್ ಉಂಟು. 15 ಜೊತೆ ಉಂಡಾ? ಮತ್ತೆ ಐಟ್ ಲವಕರಡಿ ಏತ್ ಜೊತೆ ಉಳ್ಳಿ ರಗಲಿ ನೊಂಜಿ ಬಿಡ್ಪಾದೆ ಲವಕರಡಿ ಆಜೇಲ್ ಜೊತೆ ಇರಲು ಆ ಅವೆರಲು ನೊಂಜಿ ಬಿಡ್ಪಾಡು ಬೇಗ ಕನಪಲ ಅಡ್ಡಪಲ ಆಗಲಿ ನೊಂಜಿ ಕರೆಗೆ ಜಪ್ಪ ಅಣ್ಣ ಕ್ಯಾಮರಾದಾಗ್ಲಿ ನಿಗಲ ಚಾನಲ್ ಆಗಲಿ ಚಾನಲ್ ಒಂಚೂರು ಸೈಡ್ ಬರೋಣ ಸೈಡ್ ಅಭಿಮತ ಅಭಿಮತನ ಬ್ಲೂ ಶರ್ಟ್ ಮಿಯಾರ್ದ ಕಂಬಳ ಕರಿನ 18 ವರ್ಷದ ಒಕ್ಕಲ ಮಿಯಾರ್ ಕಂಬಳ ಸಮಿತಿ ಅಂಚನೆ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ದ ಸಹಯೋಗಡು ನಡತೊಂದು ಬರ್ತದೆ. ಕೊಳತೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟನ 2ನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಇರಲು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲ ಮಲ್ಲ ಕೊಳಚೂರು ಕೊಳಚೂರು ಬಿ ನವೋದಯ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ದಕ್ಷಿಣ ಕನ್ನಡ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾದಿತ್ತನ ಆದಿಪುನಂಚಿನ ಸನ್ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಇನಿ 2ನೇ ಅವಧಿಗೆ ಕರ್ನಾಟಕ ರಾಜ್ಯ ಅವೇರಣ ಅಪೆದರು ನಲ್ಲೂರು ಬಜಗೋಳಿ ಮಹಾಮಂಡಲದ ವ್ಯವಹಾರ ಮಹಾಮಂಡಳಿದ ಅಧ್ಯಕ್ಷರಾದ ಅವಿರೋಧವಾದ ಆಯ್ಕೆ ಆತರಿ. I ತೊಟ್ಟುಗೂ ಇನಿ ಇನಿ ಯುವ ಸಬಲೀಕರಣ ಬಕ್ಕ ಕ್ರೀಡಾ ಇಲಾಖೆ ಯುವ ಸಹೋದರನ ಸೇರಿದರೆ ಬಾರಿ ಪೊರುಳುದ ಸಹಕಾರ ಕೊರಂದುಲ್ಲೆ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ 1ನೇ ನಂಬರದ ಬಲದ ಮಲ ಚಾನ್ಸ್ ಅಲ್ಲೂ ಕುಶಕರೆಟ್ ಈ ಸಂದರ್ಭಡು ಅರಣ್ಯದಸ್ಕತ ಅವರು ಈಕೋಸ್ಕರ ಈ ಸಂದರ್ಭಡು ಗೌರವಾನ್ವಿತ ಎಂ ಎನ್ ರಾಜೇಂದ್ರ ಕುಮಾರನೇ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಎರಲನ ಯಜಮಾನರ ಪರವಾದ ಸಂಘಟಕರ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸಂದುಲ್ಲ. ಕಡಂದಲೆ ಬಟ್ಟಿಮಾರು ಯುವ ಸಹೋದರನ ಬಲದಮಲ ವಿಭಾಗದ ಚಾನ್ಸರ್ ಲವಕರೆಡ್ತಾರ ಒಂದಲೇರು ಪದವು ಕರ್ನಾಟಕ ಪ್ರೇವಿಡಿ ಸೋದರನ 14:06 ಬತ್ತಾರಾ? ಹಲೋ ಓ ಲವ ಕರಟಿತ್ನ ಇರ್ಲಿನ ಕರಟಿತ್ನ ಇರ್ಲಿನ ಬಿಡ್ಲಿ ಹಿಡಿದು ಕನೆಪಲ ಎಡ್ಡಪಲ ಇದಾಗ ಮಂಜು ಹಿಡಿದು ಬತ್ತಾತನು. ಸಂಕಪಣ್ಣ ಒಂಜೆಲ್ಲೆ ಸ್ಲಿಪ್ಪು ಇಂಚಿ ಮಿತ್ತು ಕಡಪಡು ಬರ ಎಲ್ಲೆ ಸ್ಲಿಪ್ ಗೊತ್ತು ಕನೆಪಲ ಅಡ್ಡಪಲ ಜತ್ತು ದಾವ ಅಣ್ಣ. ಈ ಕಡೆ 4 ಜನ ಪುದರ್ ಬಂತ ಸಾಣೂರು ವಿಶ್ವನಾಥ್ ಶೆಟ್ರು, ಶಿರ್ಲಾಲ್ ಶಾಂತರಾಜ್ ಜೈನರು, ಪದ್ಮರಾಜ್ ಜೈನರು, ಸದಾಶಿವ ಶೆಟ್ರು, 4 ಜನ 3 ಜನ ನಿಶಾನಿದಲ್ಪ ಬೋರ್ಡು. ವರಂತ ಪಿರ ಬರ್ತಾರೆ ಅಂಡ ಯಾಕಂದ್ರೆ 2 ಹೆಜ್ಜೆ ದುಂಪು ಯಾರಿತ್ತ ನನಗೆ ಆ ಒಂದು ಪೊರ್ಲ ಅಣ್ಣ ಪಲ್ಲೆ ಆ ಆ ಮಂಜೋಲ್ ಬನಿಯಂದಾಗಲಿ ನಿಗಲಿ ಭಾರಿ ದುಂಪು ಒಂದುಲ್ಲರು. ರಿಂಜಾಳ ಕುದುರೆ ಹಿಡ್ದಾಗ್ಲಿ ಬರೋಣ ಉಂದತ್ತಿ ಸಂಕಪಣ್ಣ ಈ ಕಡಂದಲೆ ಬಟ್ಟಿಮಾರು ಯುವ ಸಹೋದರನ ಬಲದ ಮಲ ವಿಭಾಗದ ಚಾನ್ಸಲರ್ ಲವಕರೆಡ್ತಾರ ಒಂದುಲೇರಿ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ್ನ ಒಂದನೇ ನಂಬರ್ದ ಬಲದ ಮಲ ವಿಭಾಗದ ಚಾನ್ಸಲರ್ ಕುಶಕರೆಡ್ತಾರ ಒಂದುಲೇರಿ. ಸರಿ ಕುಶಕರೆ ಪದವು ಕರ್ನಾಟಕದಾಗಲಿ ಲವಟ್ಟು ಕಡಂದಲೆ ಬಟ್ಟಿಮಾರು ಯುವ ಸಹೋದರರತಾ ಶಾಂತರಾಜರೇ ಕನಪಲ್ಲದರ ಜಪ್ಪನಾಗ ನಿಶಾಂದಲ್ಪ ಸ್ಲಿಪ್ ಇತ್ತ ಬಿಡ್ಚಿತ್ತು ನಿಶಾನಿಗೆ ನೀರು ಪಾಂಡ ಮಾತ್ರ ತುವರ ಪಾಸಾ ಹಾಂ ಶಾಲ್ ಅಂಡ್ ಪಾಸ್ ಅವಗಡಪಡು. ಕಡಂದಲೆ ಬಟ್ಟಿಮಾರು ಯುವ ಸಹೋದರನ ಬಲ್ಲಮಲ್ಲ ಚಾನ್ಸರ್ಲು ಕಡಂದಲೆ ಕಡಂದಲೆ ಬಟ್ಟಿಮಾರು ಯುವ ಸಹೋದರರನ್ನ ಬಲ್ಲದ ಇಲ್ಲಿಯ ಚಾನ್ಸ್ ಇದರಲು ಮಲ್ಲನ 15:43 15:43 ಬಲ್ಲದ ಮಲ್ಲ ಪದವು ಕನ್ನಡಕ ಪ್ಲೇವಿಡಿ ಸೋಜರ್ನ ಒಂಜನೇ ನಂಬರ್ ದಿರ್ಲು ಕುಶಕರೆಡ್ಡಿ ಚಾನ್ಸ್ ತಿರ್ಲು ತಯಾರಾವನಲ್ಲ. ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಲವಕರೆಟ್ಟುಲೇರು. ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳರನ್ನ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳರನ್ನ ಬಲ್ಲದ ಮಲ್ಲಿರ್ಲು ಕುಶಕರೆಟ ಲವಕರೆಟ್ ಲವಕರೆಟ್ ಪದವು ಕರ್ನಾಟಕ ಪ್ರೇವಿಡಿ ಸೋಜರ್ನ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಪದವು ಪದವು ಕರ್ನಾಟಕ ಪ್ರೇವಿಡಿ ಸೋಜರ್ನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲ ಪದವು ಕರ್ನಾಟಕಯೇ 1378 ಇಂಚಿನ ಕೊರು ಅವು ಆಗ್ಲಿಕ್ಕೆ 1378. ಕಡಂದಲೆ ಕೀರ್ತನ್ ಮೋಹಿತ್ ಪಾಣರನ್ನ ಬಲದಲ್ಲಿ ಚಾನ್ಸರ್ಲು ಕುಶಕರೆಟ್ಟುಳ್ಳೇರು. ಆರಾಮದಾಯಕ ಕುಲ್ಲುದು ಕಂಬಳ ತೋಡು ನನ್ನ ಕಂಬಳ ಬೋಡು ಬಹುಶಃ 3000 ಜನ ಈ ಸ್ಟೇಡಿಯಂ ಮಾದರಿ ಕುಲ್ಲುದು ಕಂಬಳ ತೂಪುರಂಚಿನ ಕಂಬಳ ನಮ್ಮ ಮೈಯಾರದ ಕಂಬಳ. ಒಂಜಿ ಪೊಸಾತಾದ ನಡ ಸಭಾ ವೇದಿಕೆನ ದರ್ಶನ ಮಲ್ತೀನಿ ಬಯ್ಯಾಗ ಉದ್ಘಾಟನೆ ನಡಪರಿಪುರಂಚಿನ ಕಂಬಳ ನಮ್ಮ ಕಂಬಳ. 250 ಜತೆ ಇರಲು ಇದ ಮುಟ್ಟ 4 ವಿಭಾಗದ ಸ್ಪರ್ಧೆ ಕರಡಿ ಜತೆ ಸ್ಪರ್ಧೆ ಪಾಡು. ಓ ಕಡಂದಲೆ ಕೀರ್ತನ್ ಮೋಹಿತ್ ಪಾಣರನ್ನ ಬಲದಲ್ಲಿ ಚಾನ್ಸ್ ಅಲ್ಲೂ ಕುಶಕರಿಟ್. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳರನ್ನ ಬಲದ ಮಲ್ಲ ಚಾನ್ಸ್ ಅಲ್ಲೂ ಲವಕರಿಟ್. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳರನ್ನ ಬಲದ ಮಲ್ಲರ್ಲು ಲವಕರಿಟ್. ಕಡಂದಲೆ ಮೋಹಿತ್ ಪಾಣರನ್ನ ಬಲದಲ್ಲಿರಲು ಕುಶಕರಿಟ್. 14.71 ಲವಕರಿತ, 17.48 ಕುಶಕರಿತ. ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲದ ಮಲ್ಲ ಚಾನ್ಸ್ ನಾವೆರ್ದ ಮಲ್ಲರನಗಲೆ ಕರದಪ್ಪರ ಲೆತ್ತದಣ್ಣ 5 ಮಿನಿಟ್ ಹೆಚ್ಚು ಕಾಪುಜ ಕರೆ ದೆಪ್ಪವರ ನನಗೆ ಬರಡು ಈ ಜನ ಇತ್ತನಾಗಲಿಡ ನಮ್ಮ ಕರೆ ದೆಪ್ಪ ಬೇರೆ. ಕೊಳಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಕುಶಕರಟುಲಿರು. ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲದ ಮಲ್ಲ ಚಾನ್ಸ್ ನಾವೆರ್ದ ಮಲ್ಲರನಾಗಲಿ ಕರೆದಪ್ಪರ ಬರಡು ಬತ್ತಿಯರ್ನ 5 ಜನ 5 ಮಿನಿಟ್ ಕಾಪುವ ಬೊಕ್ಕ ಇತ್ತನಾಗಲಿ ಕರೆದೆಪ್ಪು. ಬಂದುಲೆ ಹಲೋ ಓ ಲವಕರತ್ತ ಆಂಡೆ ಚಾನ್ಸ್ ಇರ್ಲು ರಡ್ಡು ಜೊತೆ ಇರ್ಲು ಆರು ಜೊತೆ ಬುಡ್ಪದ ಉತ್ತವಡವೇ ಊರು ಇರ್ಲು ಬತ್ತ ಆತನ. 13ನೇ ವರ್ಷದ ಮೇಯರ್ದ ಲವಕುಶ ಜೋಡು ಕರೆ ಕಂಬಳಡಿ ನಾವಿರ್ದ ಎಲ್ಲಿ ವಿಭಾಗಡು 122 ಜೊತೆ, ನಾವಿರ್ದ ಮಲ್ಲ ವಿಭಾಗಡು 41 ಜೊತೆ, ಬಲ್ಲುದ ಎಲ್ಲಿ ವಿಭಾಗಡು 24 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಡು 23 ಜೊತೆ. ಇಂಚ ಇದು ಮುಟ್ಟ 250 ಜೊತೆ ಇರಲು ಕೂಟಡು ಪಾಲ್ ಪಡೆಯೊಂದಿಲ್ಲ. ಬಂಧುಗಳೇ, 19ನೇ ವರ್ಷದ ಮಿಯಾರಿನ ಲವಕುಶ ಜೋಡುಕರೆ ಕಂಬಳ ಕಂಬಳ ಸಮಿತಿ ನವೋದಯ ಗ್ರಾಮ ವಿಕಾಸ್ ಚಾರಿಟೇಬಲ್ ಟ್ರಸ್ಟ್ ಸಹಯೋಗದೊಂದಿಗೆ 18 ವರ್ಷಗಳ ಕಾಲ ನಿರಂತರವಾಗಿ ನಡೆದು 19ನೇ ವರ್ಷದಲ್ಲಿ ಇಲಾಖೆ ಮತ್ತು ಯುವ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆಯು ಕೂಡ ನಮ್ಮೊಂದಿಗೆ ಕೈ ಜೋಡಿಸಿದೆ. ಟ್ರಾಫಿಗಳನ್ನು ತರುವುದರೊಂದಿಗೆ ಪ್ರಶಸ್ತಿ ಮತ್ತೆ ಸಾಕಷ್ಟು ದೇಣಿಗೆಯ ಭರವಸೆಯನ್ನು ಕೂಡ ಇಲಾಖೆ ಇದೀಗ 250 ಜತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿ ನಾಯಿರ್ದ ಎಲ್ಲಿರನ ಸಾಲದ ಬೆರಕೆ ನಾಯಿರ್ದ ಮಲ್ಲರನ ಸಾಲಣ ರೋಷನ್ ಶಂಕರ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು ಕೊಳಕೆ 20 ರೋಷನ್ ಶಂಕರ ಪೂಜಾರನ 13:46 13:46. ಅಣ್ಣ ನಾವೆರ್ದ ಮಲ್ಲರ ನಗಲಿ ಮುಂಜಾಡ್ದಲ್ಲಿ ಬಿತ್ತಟ ಬಲೆ ಕರೆದೆಪ್ಪರ ಬುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲದ ಮಲ್ಲ ಚಾನ್ಸ್ ಇರಲು. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರನ್ನ ಬಲದ ಮಲ್ಲ ಚಾನ್ಸ್ ಇರಲು. ಮುಡಾರ್ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರ 14:23. ಅಣ್ಣ 6613 ಒಂಜಿ ಹುಂಡೈ ಕಾರ್ ಇರ್ಲೆ ನಲ್ಪ ಅಡ್ಡದೀತರಿಗೆ ಅಣ್ಣ ಇನ್ನೊಂದು ಚೂರು ಅಲ್ಪ ತೆರವು ಮಲ್ಪಡು ಎರ್ಲೇನ್ ಪವರ್ ಆಬ್ಜಿ ಎರ್ಲೆ ಪವರ್ ಆಬ್ಜಿ. ನಕ್ರಪಟ್ಟೆ ಶಂಕರ ಕುಲಾಲರನ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕುಶಕರಿಟ್. ನಾವೆರ್ದ ಮಲ್ಲೆರ್ಲು ಬತ್ತನಾಗಲಿ ಇತ್ತನಲ್ಪ ಕರೆದೆಪ್ಲೆ. ಉಡುಪಿ ಬೈಲೂರುದಾಗಲಿ ಉಡುಪಿ ಬೈಲೂರು ನಕ್ರಪಡ್ಯ ಶಂಕರ ಕುಲಾಲರನ್ನ ಬಲದಿಲ್ಲ ಚಾನ್ಸ್ ತೇರ್ಲು ಏರೇ ನಕ್ರಪಡ್ಯ ಶಂಕರ ಕುಲಾಲರನ್ನ ಬಲದಿಲ್ಲ ಚಾನ್ಸ್ ತೇರ್ಲು ನಕ್ರೆ ಪಡ್ಯ ಶಂಕರ್ ಕುಲಾಲ್ರನ ನಕ್ರೆ ಪಡ್ಯ ಶಂಕರ ಕುಲಾಲ್ 1592. ಸಾಣೂರು ಬೆರ್ಕೆ ಮನೆ ಶೋಭಾ ಶರತ್ ದೇವಾಡಿಗರ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು ಕುಶಕರೆಟ್ ಲಬಕರೆಟೇರು ಪದವು ಬಿ ಕರ್ನಾಟಕ ಅಡೆ ಅಡೆ ಲವಕರ ತಾಣತೆ ಸರಿ ಉದಯ ಕೃಷ್ಣ ಚಾರಿಟೇಬಲ್ ಟ್ರಸ್ಟ್ದ ಮುಖ್ಯಸ್ಥರು ಉದ್ಯಮಿಲು ಉದಯ ಶೆಟ್ಟಿ ಮುನಿಯಾಲ್ ಮೇರಿ ಪೊರ್ತುಗು ಕಂಬಳದ ವೇದಿಕೆಗೆ ಬರಂದುಲ್ಲೇರು ಅರೆಲ್ಲ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಾಡ್ತದೆ. ಹಲೋ ಓ ರಾಯ್ ಏನಬಿಯಾ ಸಾಣೂರು ಪೆರ್ಗಮನೆ ಕೊಳಕ್ಕೆ ಪೆರ್ಗಮನೆ ಶೋಭಾ ಶರದ್ ದೇವಾಡಿಗಿರ್ನರ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ರಡನೆ ನಂಬರ್ದ ಬಲದ ಬಲ ಚಾನ್ಸ್ ತೇರ್ಲು ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ರಡೇ ನಂಬರ್ದ ಬಲ್ಲದ ಮಲ್ಲ ಪದವು ಕರ್ನಾಟಕ ಬಿ 14:45 14:45. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಉಜಯನ ಬರದ ಬಲದ ಮಲ್ಲ ಚಾನ್ಸ್ ಲವಕರೆಟುಲೇರು. ಸಾಣೂರು ಬೆರ್ಕೆ ಮನೆ ಶೋಭಾ ಶರತ್ ದೇವಾಡಿಗರ್ನ ಬಲದ ಮಲ್ಲ ಚಾನ್ಸ್ ಕುಶಕರೆಟುಲೇರು. ಅಡೆ ಲವಕರೆ ತಾಣತೆ. ಹಲೋ ಒಂಜಿ ಪದಗಳು ವಿಜಯನ ಮುಲು ಕನಪ್ಪಲ ಬೊಕ್ಕಡ್ಡ ಬಲದಾಗಲೇನ ಒಂಜಿ ಪಾಲ ಅಣ್ಣ ಅಡೆ. ಹಲೋ ಓ ಕನಪಲ ಜರು ಜಪ್ಪವಾಡ ಒಂಜಿ ಪದಗಳು. ಸರಿ ರಾಯ್ ಶೀತಲದಗಳು ರೈತ ಬೇರೆ ಕೊಂಜಿ ನಕ್ರ ಮಹೋದರ ನಿವಾಸದಗಳು. ಸರಿ ಅಗ್ಲಿ ರಪ್ಪ ಬಿಡ್ಪಾಡು. ಹತ್ತೊಂಬತ್ತನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಬಯಲು ಕಂಬಳಕ್ಕೆ ನಮ್ಮೆಲ್ಲರ ಪ್ರೀತಿಯ ಆಹ್ವಾನಕ್ಕೆ ಅಕ್ಕರೆಯ ಕರೆಯೋಲೆಗೆ ಇನ್ನೇನ ಕೆಲವೇ ಗಣ್ಯಾತಿ ಗಣ್ಯರು ಆಗಮಿಸಲಿಕ್ಕೆ ಬಾಕಿ ಇದೆ. ತದನಂತರ ನಾವೆಲ್ಲರೂ ನಿರೀಕ್ಷೆ ಇರುವಂಥ ಈ ಬೃಹದಾಕಾರದ ಸಭಾಂಗಣವನ್ನು ಬಿಡುಗಡೆ ಮಾಡುವುದು ಅಥವಾ ಅನಾವರಣಗೊಳಿಸಿದ ನಂತರ ಉದ್ಘಾಟನಾ ಕಾರ್ಯಕ್ರಮ ಕೂಡ ನಡೆಯಲಿಕ್ಕಿದೆ. ಈ ಕಾರ್ಯಕ್ರಮದಲ್ಲಿ ಅಧ್ಯಕ್ಷತೆಯನ್ನು ಶ್ರೀಯುತ ವಿ ಸುನೀಲ್ ಕುಮಾರ್ ಸರ್ ಅವರು, ಮಾನ್ಯ ಕನ್ನಡ ಮತ್ತು ಸರ್ಕಾರದವರು, ಉದ್ಘಾಟನೆಯನ್ನ ಶ್ರೀಯುತ ಆನಂದ್ ಸಿಂಗ್ ಸರ್ ಅವರು, ಪ್ರವಾಸೋದ್ಯಮ ಮತ್ತು ಪರಿಸರ ಜೀವಶಾಸ್ತ್ರ ಸಚಿವರು, ಕರ್ನಾಟಕ ಸರ್ಕಾರ, ಮುಖ್ಯ ಅತಿಥಿಗಳಾಗಿ ಶೋಭಾ ಕರಂದ್ಲಾಜೆ ಮೇಡಮ್ ಅವರು, ಮಾನ್ಯ ಕೃಷಿ ಮತ್ತು ರೈತ ಕಲ್ಯಾಣ ಸಚಿವರು, ಭಾರತ ಸರ್ಕಾರ, ಶ್ರೀಯುತ ಎಸ್ ಅಂಗಾರ ಸರ್ ಅವರು, ಮಾನ್ಯ ಮೀನುಗಾರಿಕಾ ಬಂದರು ಮತ್ತು ಒಳನಾಡು ಜಲಸಾರಿಗೆ ಇಲಾಖೆ ಹಾಗೂ ಉಡುಪಿ ಜಿಲ್ಲಾ ಉಸ್ತುವಾರಿ ಸಚಿವರು, ಕರ್ನಾಟಕ ಸರ್ಕಾರ, 135 ಮೀಟರ್ಗೆ ಸೆನ್ಸರ್ ಶ್ರೀಯುತ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಅವರು ಮಾನ್ಯ ಸಚಿವರು ಸಮಾಜ ಕಲ್ಯಾಣ ಮತ್ತು ಹಿಂದುಳಿದ ವರ್ಗಗಳ ಇಲಾಖೆ ಕರ್ನಾಟಕ ಸರ್ಕಾರ. Doctor M Veerappa Moily sir ಅವರು ಮಾಜಿ ಮುಖ್ಯಮಂತ್ರಿಗಳು ಕರ್ನಾಟಕ ಸರ್ಕಾರ. ಶ್ರೀಯುತ ಉಮಾನಾಥ್ ಕೋಟ್ಯನ್ ಸರ್ ಅವರು ಶಾಸಕರು ಮೂಡುಬಿದ್ರೆ. ಶ್ರೀಯುತ ಚನಿಲ್ ತಿಮ್ಮಪ್ಪ ಶೆಟ್ಟಿ ಅವರು ಚನಿಲಾ ತಿಮ್ಮಪ್ಪ ಶೆಟ್ಟಿ ಅವರು ಅಧ್ಯಕ್ಷರು ಕರಾವಳಿ ಅಭಿವೃದ್ಧಿ ಅಧ್ಯಕ್ಷರು ಕರ್ನಾಟಕ ಸರ್ಕಾರ. Doctor M N Rajendra Kumar sir ಅವರು ಅಧ್ಯಕ್ಷರು ಕರ್ನಾಟಕ ರಾಜ್ಯ ಸರ್ಕಾರ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಲ ಬೆಂಗಳೂರು ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಹಾಗೂ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಮಂಗಳೂರು. ಶ್ರೀಯುತ ಕೆ ಅಭಯ್ ಚಂದ್ರ ಜೈನ್ ಅವರು ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ. ಶ್ರೀಯುತ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕ್ ಸರ್ ಅವರು ವಿಧಾನ ಪರಿಷತ್ ಮಾಜಿ ಸದಸ್ಯರು. ಶ್ರೀಯುತ ಮಟ್ಟಾರ್ ರತ್ನಾಕರ್ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರ. ಶ್ರೀ ಕೂರ್ಮಾ ರಾವ್ ಎಂ ಆಫೀಸರ್ ಮಾನ್ಯ ಜಿಲ್ಲಾಧಿಕಾರಿಗಳು ಉಡುಪಿ ಜಿಲ್ಲೆ. ಶ್ರೀಯುತ ಪ್ರಸನ್ನ ಎಚ್ ಸರ್ ಅವರು ಮಾನ್ಯ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಗಳು ಜಿಲ್ಲಾ ಪಂಚಾಯತ್ ಉಡುಪಿ. ಶ್ರೀಯುತ ಹಾಕೆ ಅಕ್ಷಯ್ ಮಚ್ಚಿಂದ್ರ ಐಎಎಸ್ ಮಾನ್ಯ ಪೊಲೀಸ್ ಅಧೀಕ್ಷಕರು ಉಡುಪಿ ಜಿಲ್ಲೆ. ಶ್ರೀಯುತ ಪ್ರದೀಪ್ ಶ್ರೀಯುತ ಗುರುದತ್ ಕಾರ್ಯನಿರ್ವಹಣಾಧಿಕಾರಿ ತಾಲೂಕ್ ಪಂಚಾಯತ್ ಕಾರ್ಕಳ. ಶ್ರೀಯುತ ವಿಜಯ್ ಪ್ರಸಾದ್ ಡಿ ವೈ ಕಾರ್ಕಳ ಇವರೆಲ್ಲರೂ ನಮ್ಮ ಆಹ್ವಾನವನ್ನ ನೀಡಿರುತ್ತೇವೆ. ಇನ್ನಷ್ಟು ಎಲ್ಲ ಅತಿಥಿ ಗಣ್ಯರು ಸೇರಿಕೊಳ್ಳಿಕ್ಕಿದ್ದಾರೆ. ಇದರ ಜೊತೆಗೆ ಒಂದಷ್ಟು ಮುಖ್ಯ ಅತಿಥಿಗಳು ಕೂಡ ಬಂದಿದ್ದಾರೆ. ತಮ್ಮ ಇರುವಿಕೆಯನ್ನ ಕೂಡ ಗುರುತಿಸಿಕೊಳ್ತಾ ಇದ್ದೇವೆ. ಕರಾವಳಿ ಪ್ರಾಧಿಕಾರದ ಕಾರ್ಯದರ್ಶಿಗಳಾದಂತ ಬಂದಿದ್ದಾರೆ. ತಮ್ಮನ್ನ ಕೂಡ ಗುರುತಿಸಿಕೊಳ್ತಾ ಇದ್ದೇವೆ. ತದನಂತರ ತಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಗಳು ಯುವ ಸಬಲೀಕರಣ ಮತ್ತು ಕ್ರೀಡಾ ಇಲಾಖೆಯ ರೋಷನ್ ಶೆಟ್ಟಿ ಸರ್ ಬಂದಿದ್ದಾರೆ. ತಮ್ಮನ್ನ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗುರುತಿಸಿಕೊಳ್ತಾ ಇದ್ದೇವೆ. ಇದರ ಜೊತೆಗೆ ಹಲವಾರು ಮುಖ್ಯ ಅತಿಥಿಗಳು ಬಂದಿದ್ದೀರಿ. ಶ್ರೀಯುತ ಜೀವನ್ ದಾಸ್ ಅಡ್ಯಂತೆ ಸರ್, ವಿಶಾಲ್ ಮೋಟಾರ್ಸ್ ಕಾರ್ಕಳ ಕಾರ್ಯಾಧ್ಯಕ್ಷರು, ಮಿಯಾರು ಕಂಬಳ ಸಮಿತಿ, ಡಾಕ್ಟರ್ ಜೀವಂದರ್ ಬಳ್ಳಾರ್ ಬಾರಾಡಿಬೀಡು ಮಾಜಿ ಅಧ್ಯಕ್ಷರು, ಜಿಲ್ಲಾ ಕಂಬಳ ಸಮಿತಿ, ಶ್ರೀಯುತ Subhash Mahabala Poojary, Subhash electricals private limited Mumbai, ಶ್ರೀಯುತ Arun Mahabala Poojary, Subhash electricals private limited Mumbai, ಶ್ರೀಯುತ ಯರ್ಮಾಲು ರೋಹಿತ್ ಹೆಗ್ಡೆ ಅಧ್ಯಕ್ಷರು, ಜಿಲ್ಲಾ ಕಂಬಳ ಸಮಿತಿ, ಭಾಸ್ಕರ್ ಎಸ್ ಕೋಟ್ಯಾನ್ ಸರ್ ಅವರು ನಿರ್ದೇಶಕರು, ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಮಂಗಳೂರು, ಶ್ರೀಯುತ ಎಂ ಕೆ ವಿಜಯ್ ಕುಮಾರ್ ಸರ್ ಅವರು ನ್ಯಾಯವಾದಿಗಳು ಕಾರ್ಕಳ, ಶ್ರೀಯುತ ಆನಂದ ಎಂ ಶೆಟ್ಟಿ ಅವರು ಮಂಜಿಮನೆ ಮಿಯಾರು ಉದ್ಯಮಿಗಳು ಪೂನಾ, ಶ್ರೀಯುತ ಸುರೇಶ್ ಶೆಟ್ರು ಗುರ್ಮೆ ಉದ್ಯಮಿಗಳು ಬಳ್ಳಾರಿ, ಶ್ರೀಯುತ ರವೀಂದ್ರ ಶೆಟ್ರು ಬಜಗೋಳಿ ಅಧ್ಯಕ್ಷರು, ಕರ್ನಾಟಕ ರಾಜ್ಯ ಫೆಡರೇಷನ್ ಆಫ್ ಕ್ವಾರಿ ಮತ್ತು ಕ್ರಷರ್ಸ್ ಓನರ್ಸ್ ಅಸೋಸಿಯೇಷನ್, ಶ್ರೀಯುತ ರೋಹಿತ್ ಕುಮಾರ್ ಕಟೀಲ್ ಅವರು ಹೋಟೆಲ್ ಕಟೀಲ್ ಇಂಟರ್ನ್ಯಾಷನಲ್ ಕಾರ್ಕಳ, ಶ್ರೀಯುತ ಮಹೇಶ್ ಶೆಟ್ರು ಶ್ರೀಯುತ ಅಣ್ಣಿ ಸಿ ಶೆಟ್ಟಿ ನಲ್ಲೂರು ಧರ್ಮದರ್ಶಿ ಮೂಕಾಂಬಿಕಾ ದೇವಸ್ಥಾನ ನವಿ ಮುಂಬೈ, ಶ್ರೀಯುತ ಸುಷ್ಮಿತಾ ಸುರೇಶ್ ಶೆಟ್ಟಿ ಅವರು ಉದ್ಯಮಿಗಳು ಪೂನಾ, ಶ್ರೀ ಜಯಶೆಟ್ಟಿ ಕಂಗಾಜೆ ಮಾಳ ಹೋಟೆಲ್ ಪಿಂಗಾರ ಉದ್ಯಮಿಗಳು ಪೂನಾ, ಇದರ ಜೊತೆಗೆ ಶ್ರೀಯುತ ಮೋಹನ್ ಶೆಟ್ಟಿ ಸರ್ ಅವರು ಉದ್ಯಮಿಗಳು ಗೋವಾ, ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿ ಅವರು ಅನುಗ್ರಹ ಉದ್ಯಮಿ ಪೂನಾ, ಶ್ರೀಯುತ ಶೇಖರ್ ಎ ಶೆಟ್ಟಿ ಅವರು ಆನಂದ ನಿಲಯ ಮಾಳ ಉದ್ಯಮಿಗಳು ಮುಂಬೈ, ಶ್ರೀಯುತ ಭಾಸ್ಕರ್ ಎಂ ಶೆಟ್ರು ಪ್ರೇಮ ನಿವಾಸ ನಲ್ಲೂರು ಉದ್ಯಮಿಗಳು ಪೂನಾ, ಶ್ರೀಯುತ ಗಣೇಶ್ ಕೆ ಶೆಟ್ರು ಉದ್ಯಮಿಗಳು ಗೋವಾ. ಸರಿ ಸರಿ. ಇದೇ ರೀತಿ ಅನೇಕ ಗಣ್ಯಾತಿ ಗಣ್ಯರು ತಮ್ಮ ಪ್ರೀತಿಯ ಅಕ್ಕರೆಯ ಕರೆಯೋಲೆಗೆ ಓಗೊಟ್ಟು ಈ ವೇದಿಕೆಗೆ ಬಂದಿರಲಿಕ್ಕಿದ್ದಾರೆ. ತದನಂತರ ತಾವೆಲ್ಲರೂ ನಿರೀಕ್ಷೆಯಿಂದಿರುವಂತಹ ಸಭಾಂಗಣ ಉದ್ಘಾಟನಾ ಕಾರ್ಯಕ್ರಮ ಮತ್ತು ಸಭಾ ಕಾರ್ಯಕ್ರಮ ನೆರವೇರಲಿಕ್ಕಿದೆ. ಮತ್ತೊಮ್ಮೆ ಮಗದೊಮ್ಮೆ ಎಲ್ಲ ಬಂದಂಥ ಗೌರವಾನ್ವಿತರನ್ನ ಗುರುತಿಸಿಕೊಳ್ತಾ ಇದ್ದೇವೆ ಅಂತ ಕಂಬಳ ಸಮಿತಿಯಿಂದ ಅತ್ಯಂತ ಪ್ರೀತಿಪೂರ್ವಕವಾದ ನಿಮ್ಮನ್ನ ಸ್ವಾಗತಿಸುತ್ತಾ ಗುರುತಿಸಿಕೊಳ್ತಾ ಇದ್ದೇವೆ ಅಂತ ಹೇಳುತ್ತಾ ಬಂದ ಅತಿಥಿವರ್ಣ್ಯರೆಲ್ಲರೂ ಬಂದ ಕೂಡಲೇ ತಾವೆಲ್ಲರೂ ನಿರೀಕ್ಷಿಸಿರುವಂತಹ ಸಭಾಂಗಣ ಉದ್ಘಾಟನಾ ಕಾರ್ಯಕ್ರಮವನ್ನ ಮಾಡಲಿದ್ದೇವೆ ಅನ್ನುತ್ತಾ ಈಗಾಗಲೇ ನಾನು ಪ್ರಸ್ತಾಪಿಸಿದಂತ, ನಾನು ಉಲ್ಲೇಖಿಸಿದಂತ ಅತಿಥಿ ವರ್ಣ್ಯರಿದ್ರೆ ದಯವಿಟ್ಟು ವೇದಿಕೆಯ ಮೇಲ್ಭಾಗಕ್ಕೆ ಯಾನ್ ಪನ್ನಿನಂಚಿನ ಎರಡಲ್ಲ ಅತಿಥಿ ನಿತ್ಯರಂದಂಡ ದಯವಿಟ್ಟು ವೇದಿಕೆದ ಮತ್ತೊಮ್ಮದ ಗದ್ದಿಗೆದ ಪೀಠೋಡು ನಿಗುಲು ಮಾತಿರ್ಲ ಓಲಗಾವಡು. ನಮ್ಮ ಕಂಬಳ ಸಮಿತಿದ ಪರವಾದ ನಿಕ್ಲೆಗ್ ಶಾಲು ಪಾರ್ದು ಬಾರಿ ಮೂಕಿಡಿ ಎದುಕೊಂಡು ಪನ್ಪಿನ ಬಿನ್ನಾಪು ಎಂಕಲ್ನ ದೈದೀದ್ ಯಾನು ಪುದರನ್ ಪ್ರಸ್ತಾಪ ಮಲ್ತಿನ ಗುಳಿತನ ದೈದೀದ್ ವೇದಿಕೆದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಕ್ಕೆ ಬರಡು ಆಹ್ವಾನಿಸಿದಂತವರು ನಮ್ಮ ಕಂಬಳ ಸಮಿತಿಯವರು ಆಹ್ವಾನಿಸಿದ ಅತಿಥಿಗಳಿದ್ರೆ ದಯವಿಟ್ಟು ವೇದಿಕೆಯ ಮೇಲ್ಭಾಗಕ್ಕೆ ಬರಬೇಕಂತ ಕಂಬಳ ಸಮಿತಿಯ ಪರವಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಬಾಳ ಆನಂದ ನಿಲಯ ಶೇಖರ ಆನಂದ ರೋಹಿತ್ ಹೆಗ್ಡೆ ಸರ್ ಅವರು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು, ತಮ್ಮನ್ನ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗುರುತಿಸಿಕೊಳ್ತಾ ಇದ್ದೇವೆ ಸರ್. ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು. ಶೆಟ್ಟಿ ಸರ್ ಅವರು, ಗಣೇಶ್ ಶೆಟ್ಟಿ ಸರ್ ಅವರು, ಜಗದೀಶ್ ಶೆಟ್ಟಿ ಸರ್ ಅವರು, ಮೋಹನ್ ಶೆಟ್ಟಿ ಸರ್ ಅವರು ದಯವಿಟ್ಟು ವೇದಿಕೆಗೆ ಮೇಲ್ಭಾಗಕ್ಕೆ ಬರಬೇಕಂತ ವಿನಂತಿಸಿಕೊಳ್ಳುತ್ತೇನೆ. ವೇದಿಕೆಯಲ್ಲಿರುವಂತ ಹಲವರಲ್ಲಿ ವಿನಂತಿ ಹೇಳಿದ್ರೆ ಅತಿಥಿ ವರ್ಣ್ಯರು ಬಂದಾಗ ಅವರ ಆಸನವನ್ನ ಬಿಟ್ಟುಕೊಟ್ಟು ಮೇಲಿನ ಆಸನಕೊಳ್ಳಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಆಗಮಿಸಲಿಕ್ಕೆ ಕಂಬಳ ಸಮಿತಿಯವರಲ್ಲಿ ಬಂದಂತ ಅತಿಥಿಗಳಿಗೆ ಪ್ರೀತಿಯಿಂದ ಗುರುತಿಸಿಕೊಳ್ಳಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ವಾಮಂಜೂರು ತಿರುವೈಲು ಸಂಕಪುಂಜ ದೇವಪುಂಜ ಜೋಡಕರ ಕಂಬಳದ ಅಧ್ಯಕ್ಷರು ಕಂಬಳ ಕ್ಷೇತ್ರಡೆ ನಿರಂತರ ಕನಪಲಾಜ ವಿಭಾಗಗಳು ಒಂದು ದಶಕದ ಮಿತ್ತು ಕನಪಲಾಜರನ್ನು ಕಟ್ಟದ ನಿಶಾನಿಗೆ ನೀರು ಪಾರ್ದು ಬಹುಮಾನ ಪಡೆಯಿನಾರು. ಮೂಜಿ ನಿಶಾನಿಗಳ ಏಕಕಾಲಡು ಮೂಜಿ ಸಲ ನೀರು ಪಾಡ್ನ ಇರ್ಲು ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಜರ್ಲು ಕರೆಕ್ ಜಾತಂದಲ್ಲೇರು. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ ಕನಪಲಾದಿರ್ಲು ಬಹುಶಃ ತೆಂಕಾಯ್ದ ಕಮಲಲ್ಲ ಬಡಕಾಯ್ದ ಕಮಲ ರಡ್ಡೆ ಕಮಲಡ್ಲ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರು ತೇಜಮಾನ್ರೆ. ಪ್ರಪ್ರಥಮ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು. ಕಮಲ ಉಂತನ ಬರ್ತುಳ್ಳ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಂತ್ರಾರೆ ನಮ್ಮ ಶಾಂತರಾಮ ಶೆಟ್ಟರನ ಸಂಭ್ರಮದ ಶ್ರೀಯುತ ಬಾಲಚಂದ್ರ ಶೆಟ್ಟರು ಎರ್ಮಲ್ ಬುಚ್ಚೊಟ್ಟು ಬೀಡು ಮೇರ್ಲ ಬೈದೇರು ಮೇರೆಲ್ಲ ಗುರುತಿಸ ಒಂದಿಲ್ಲ. ಶ್ರೀಯುತ ಸುರೇಶ್ ಕುಮಾರ್ ಶೆಟ್ಟರು ಸೂರ್ಯಶ್ರೀ ಉದ್ಯಮಿ ಹೊಸ್ಮಾರು ಬತ್ತಿನ ಬಿನ್ನೆರೆಗೆ ಗಣ್ಣೀರಿಗೆ ಮಾತಾ ಭಿನ್ನಾಭಿ ಕಂಬಳದ ಸಮಿತಿದ ಗುರ್ಕಾರ್ಲೇಡ ಉಪಾಧ್ಯಕ್ಷ ಸಮಿತಿದ ಕೂಟದ ಗುಂಡಿನ ಮಾತಿರ್ಲ ಬತ್ತಿ ಬಿನ್ನೆರೆಗೆ ಶಾಲು ಪಾರ್ದ ಎದುರು ಏನೊಂದಿಲ್ಲ. ಮಾನ್ಯ ಶ್ರೀಯುತ ವಿ ಸುನಿಲ್ ಕುಮಾರ್ ಸರ್ಗೆ ಮಾನ್ಯ ಇಂಧನ ಬಗ್ಗೆ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರು ಕರ್ನಾಟಕ ಸರ್ಕಾರ ಅಧ್ಯಕ್ಷರು ಕಂಬಳ ಸಮಿತಿ ಮೇರು ಮಕ್ಕಳೇ ಮಾತೆರೆಗಳ ಶಾಲು ಪಾರ್ದು ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರು ಗುರ್ಕಾರ ಮೇಲೆ ಚೈತ್ರ ಪರಮೇಶ್ವರ ಭಟ್ರನ ಪರಮೇಶ್ವರ ಭಟ್ರನ ಪರಮೇಶ್ವರ ಭಟ್ಲ ಚೈತ್ರ ಭಟ್ಲ ಒಟ್ಟಿಗೆ ಕರೆಕ್ಟ್ ಜಾತ್ರೆ ಸುರೇಶ್ ಕುಮಾರ್ ಶೆಟ್ರು ಮಹಿಳೆಯರೆಲ್ಲ ಒಂದು ಸಾಂಘಿಕ ಕಂಬಳದ ಕಾರ್ಯಕ್ಕೆ ಪಾಲ್ಪಡೆದರು. ನನ್ನ ನಿದರ್ಶನದ ಒಬ್ಬ ಮಹಿಳಾ ಬಾಲ ಅಂಜನೆ ಶೇಖರ್ ಪರಮೇಶ್ವರ ಭಟ್ರನ ರೋಡ್ ಮುಂಬೈ. ಶ್ರೀಯುತ ಶೇಖರ್ ಶೆಟ್ರು Sneha bar and restaurant Bhilai road Mumbai. Parameshwara ಭಟ್ರನ ಕನಪಲಾಯಿದಿರ್ಲು ಶ್ರೀಯುತ ದಿನೇಶ್ ಶೆಟ್ರು ಉಜಿರೆ ಉದ್ಯಮಿಲು ಪೂನಾ. ಶ್ರೀಯುತ ದಿನೇಶ್ ಶೆಟ್ಟಿ ಹೂರಾಜೆ ಮೂಡಾರು ಉದ್ಯಮಿಲು ಪೂನಾ. ಶ್ರೀಯುತ ಹರೀಶ್ ಸಾಲ್ಯಾನ್ರು ಸಮೃದ್ಧಿ ಕಡಾರಿ ಉದ್ಯಮಿಲು ಮುಂಬೈ. ಶ್ರೀಯುತ ಸುರೇಂದ್ರ ಶೆಟ್ರು ಸಹನ ಕುಂದಾಪುರದಾರು ಅಶೋಕ್ ಶೆಟ್ಟರ ಗ್ರೂಪ್ಸ್ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರನ ಕನಪಲಾಯಿದಿರ್ಲು ಇಂಚಪದ 5 ವರ್ಷಡು ನಿಶಾನಿಗೆ ನೀರು ಪಾರ್ದು ಬಹುಮಾನ ಪಡೆಯುತ್ತಾರೆ. ಸತೀಶ್ ರಾವ್ ಕರಿನ ಕಮಲದ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರೆ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರನ ಕನಪಲಾಯಿದಿರ್ಲು ಕರೆಕ್ಕೆ ಬೋಳ ಶ್ರೀನಿವಾಸ್ ಕಾಮತ್ ಸರ್ ಅಂಚನೆ ಪ್ರಶಾಂತ್ ಕಾಮತ್ ಸರ್ ಅತ್ತೂರು ಗುಂಡೆಡ್ಕ. ಶ್ರೀಯುತ ಪ್ರಭಾಕರ್ ಶೆಟ್ರು ಅನುಗ್ರಹ ಮಾಳ ಸಾರಿ ಅನುಗ್ರಹ ಬೋರ್ಕಟ್ಟೆ ಮಕ್ಳಿಗೆ ಮಾತೆರೆಗಳ ಕಂಬಳ ಸಮಿತಿದ ಪರವಾದ ಸಾಲು ಪಾರ್ದು 13ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳಗೆ ಸ್ವಾಗತಿಸವನ್ನೊಟ್ಟಿಗೂ ಗುರುತಿಸಬಹುದು ಬಂದದ ಬಿನ್ನಾಪು ಮತ್ತೊಂದಲ್ಲೇ ಬತ್ತಿ ಬಿನ್ನೆರಡೆ ಮಾತೆರೆ ಮಾತ ದಯದೀದ ವೇದಿಕೆದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಗೂ ಬರಡು ಬಂದು ಬಿನ್ನಾಪು ಮಲ್ತೊಂದುಲ್ಲೆ. ಮೂಡಬಿದ್ರಿ ಆಲಂಗಾರ್ ಖಾನ ಐವಾನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಕನಪಲಾಯ್ದರು. ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮೆರೆಗ್ಲ ಎಗ್ಲ ಕಂಬಳಕೂಟದ ಪರವಾದ ಇರುವಿಕೆಯನ್ನು ಕೂಡ ಗುರುತಿಸ ಒಂದಿಲ್ಲ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರ್ನ ರೆಂಜಾಳ ಕೊಂಡಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸರ್ನ ರೆಂಜಾಳ ಕೊಂಡಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸರ್ನ ಡಬಲ್ ಆಯ್ದರು. ಯೋಜನಾ ನಿರ್ದೇಶಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಾಗೆ ಕಾರ್ಯ ನಿರ್ವಹಣಾಧಿಕಾರಿಗಳಂತ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅತ್ಯಂತ ಪೂರ್ವಕವಾಗಿ ಸ್ವಾಗತಿಸಿ ಗುರುತಿಸಿ ಕೋಶಾಧಿಕಾರಿ ಅಂತ ಶ್ಯಾಮ್ ಎನ್ ಶೆಟ್ರು ಇವರಿಗೂ ಕೂಡ ಸದಾಶಿವ ಶೆಟ್ರು ಪದ್ಮರಾಜರು ವಿಶ್ವನಾಥ್ ಶೆಟ್ರ ತಮ್ಮ ಸುನೀಲ್ ಕುಮಾರ್ ಸರ್ ಅವರು ಇವರಿಗೆ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕಂಬಳ ಸಮಿತಿಗೆ ಸ್ವಾಗತ ಗುರುತಿಸಿಕೊಳ್ಳಬೇಕಂತ ವಿನಂತಿಸಿಕೊಳ್ತಾ ವಿಶ್ವನಾಥ್ ಶೆಟ್ರಿ ಶಾಂತರಾಜರು ಜಿಟಿ ಕಾಕನೂರು ಸರ್ ಎಪಿಎಂಸಿಯ ಕಾರ್ಯದರ್ಶಿಗಳು ಬಂದಿದ್ದೀರಿ, ತಮ್ಮನ್ನ ಕೂಡ ಸ್ವಾಗತಿಸುತ್ತಾ ಗುರುತಿಸಿಕೊಳ್ತಾ ಇದ್ದೇವೆ ಸರ್. ತಾವು ಕೂಡ ನಾವು ನೀಡುವಂತ ಸಾಲನ್ನ ನಿಮಗಿದು ಪ್ರೀತಿಯ ಜೊತೆಗೆ ರೋಷನ್ ಸರ್ ಇದ್ದಾರೆ, ದಯವಿಟ್ಟು ರೋಷನ್ ಸರ್ ಅವರು ಕೂಡ ಮಾನ್ಯ ತೀರ್ಪಡೆಯರು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರ್ ಇದ್ದೀರಿ. ರೋಷನ್ ಸರ್ ತಮ್ಮನ್ನ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಾ ಗುರುತಿಸಿಕೊಳ್ತಾ ಇದ್ದೇನೆ ಸರ್. ಉದ್ಯಮಿ ಲಾಯಿನಂಚಿನ ವಿಜಯ್ ಸರ್ ಕಾರ್ಕಳ ಬೈದಿರು ಮೇರೆಲ್ಲ ಬರಿ ಮೋಕಿಡು ಅರ್ತಿ ಬಿಡ್ತಿಡು ಪದ್ದೊರ್ಮನೆ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳಗು ಎದುಕೊನೊಂದಿಲ್ಲ ಇರೆಗಳ ಶಾಲು ಪಾರ್ದು ಕಂಬಳದ ಸಮಿತಿದ ಪರವಾದ ಇರೇನು ಗುರುತಿಸ ಒಂದುಲ್ಲ ಸರ್. ನಿಡ್ಡೋಡಿ ಖಾನ ರಾಮ ಸುವರ್ಣರ ಅಡ್ಡಬಲ ಇದ್ದರು. ನಿಡ್ಡೋಡಿ ಖಾನ ರಾಮ ಸುವರ್ಣರ್ನ ಅಡ್ಡಬಲ ಇದ್ದರು. ನಮ್ಮನೆ ಕಾರ್ಯಕ್ರಮಕ್ಕೂ ಮಣಿರಾಜ್ ಶೆಟ್ಟಿ ಸರ್ ಬೈದರು ಗೇರು ಬೀಜ ನಿಗಮದ ನವೀನ್ ಚಂದ್ರ ಅಧ್ಯಕ್ಷರು ಕರ್ನಾಟಕ ಸರ್ಕಾರ ಮೊದಲ ಅರ್ಥ ಬಾರಿ ಮೋಕಿಡು 12 ವರ್ಷದ ಲವಕುಶ ಜೋಡುಕರೆ ಬಯಲು ಎದುಕೊಂಡೊಂದಿಲ್ಲ ಸರ್. ನಾರಮಿ ಯುವರಾಜ್ ಜೈನರ್ ಅಡ್ಡಬಲ ಇದ್ರಲು. ಯುವರಾಜ್ ಜೈನರ್ ಅಡ್ಡಬಲ ಇದ್ರಲು ಬಾಲಚಂದ್ರ ಶೆಟ್ಟಿ ಈ ಕಂಬಳ ಮಲ್ಲ ಮಟ್ಟದ ಕೊಡುಗೆ ಪರವಾದ ಗುರು ಅಡ್ಡಬಲ ಇಡು ಗಿಡ ಒಂದಿರ್ತದೆ. ಅನಿರೀಕ್ಷಿತ ಅಪಘಾತಡೆ ಇರು ಗಿಡಪನ ಉತ್ತಂಡಲ ಇರ್ತು ಯಜಮಾನರಾದ ನಾರಾಮಿ ಯುವರಾಜ್ ಜೈನರ್ನ ಅಡ್ಡಬಲ ಇದ್ರಲು ಕರೆಕ್ಟ್ ಜಾತಂದಲ್ಲ. ಹಲೋ ಓ ನಿಶಾನ ಜನ ತೋಚತಿ ಜನ ಉಳ್ಳೇರ್ತಾ ಉಳ್ಳೇರಾ? ಆ ಉಳ್ಳೇರು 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 ಶಾಂತರಾಜರ್ ಉಳ್ಳೇರಿ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಅಡ್ಡಪಲಾಯದರ್ಲು. ಬೋಳಾರ ತ್ರಿಶಾಲ್ ಕೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರನ ಕಣಪಲಾಯದರ್ಲು. ಬಾರ್ಕೂರು ಕರೆಂಟ್ ಬರಂದು ಪುನರು ಬಾರ್ಕೂರು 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 ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಪಲಾಯದರ್ಲು. ಇಂಚಪದ ಆಜಿ ವರ್ಷಡು ಅಡ್ಡಪಲಾಯದ ವಿಭಾಗ ಎ ಬಿ ಇರ್ಲನ್ನು ಕಟ್ಟದು ಎ ಬಿ ಬಹುಮಾನ ಪಡೆಯೊಂದಿತ್ತದೆ. ಈ ವರ್ಷ ಒಂಜಿ ಕಮಲಡ ಬಹುಮಾನ ಪಡೆಯ ನೇರ್ತು ಯಜಮಾನ್ರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಪಲಾಯದರ್ಲು ಕರೆಕ್ ಜಾತೊಂದುಲ್ಲೆ. ಹಲೋ ಓ ಒಂಜಿ ಚಾನ್ಸ್ ಇರ್ಲನ್ ಬಿಡ್ಪಾಪ. ಓ ಕುಶಕರಟ್ ಒಂಜಿ ಚಾನ್ಸ್ ಇರ್ಲನ್ ಬಿಡ್ಪ. ಮಾಳ ಎ ಕುಶಕರಟ ಅಂದ್ ಇತ್ತ ಬಿಡ್ಪ ಅಲ್ಟ ಬಂಗಾತ ನಾ ಕುಶಕರತ ಒಂಜಿ ಸೆನ್ಸಾರ್ ರೆಡಿ ಮಲ್ಪೊಲಿ. ಕುಶಕರತ ಸೆನ್ಸಾರ್ ಒಂಜಿ ಮಿನಿಟ್. ಇತ್ತ ಬಿಡ್ಪಾರೆ ಅಂದ್ ಗಂಧ ಹಾಕಲು ಪಂಪ. ಖುಷಿಯಾಗಿ ಬಿಡ್ಲಿ. ಮಾಳ ಆನಂದ ನಿಲಯ ಶೇಖರ ಆನಂದ ಶೆಟ್ಟರನ ಬಲ್ಲದ ಮಲ್ಲ ಚಾನ್ಸರ್ಲು ಕುಶಕರಟ್ತಾರ. ಮಾಳ ಆನಂದ ನಿಲಯ ಶೇಖರ ಆನಂದ ಶೆಟ್ಟರನ ಎ ನಾನು ಸೈಡ್ ಬಲಮ್ಮ, ಒಂದೇ ಸೈಡ್ ಬಲೆ, ಚೂರು ಸೈಡ್ ಹೋಯ್. ಪಕ್ಕ ಪನೋಡು ಮದೋಣ ಮದೋಣ ಪನೋಡು ಅಡೆಗೆ ಅಡೆ ಪನೋಡು. ಅಡ್ಡಪಲ್ಲದ ಚಾನ್ಸ್ ಬೆರಿಕ್ ನಾಯರ್ದೆಲ್ಲ ತಯಾರ ಬರೋಡಣ್ಣ. ನಾನು ರಾಯಿ ಸೀತಲ ಬೀ ಗಿಡದಿರಿಗೆ ಚಾನ್ಸ್ ಬತ್ತಿಜೇರಿ. ಮಾಳ ಆನಂದ ನಿಲಯ ಶೇಖರ ಆನಂದ ಶೆಟ್ಟನ ವಂಜನೆ ಮಾಡಿದ ಬಲ್ಲದ ಬಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಆನಂದ ಶೆಟ್ಟನ ವಂಜನೆ ನಂಬರ್ದ ಬಲ್ಲ ಮಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಆನಂದ ಶೆಟ್ಟನ ಎ 1573. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಕೊಡುಗೆ ಆದಿಪುನಂಚಿನ ಈ ಭವ್ಯವಾಯಿನ ವೇದಿಕೆದ ಉದ್ಘಾಟನಾ ಕಾರ್ಯಕ್ರಮ ಈತ ನೆರವೇರೊಂದುಂಡು. ನಮ್ಮಡಪ್ಪ ರಾಯಿ ಬಿ ಗಿಡದ ರಂಜಪನ್ಲೆ ಗೌರವಾನ್ವಿತ ರಾಯಿ ಸೀತಲ್ಲ ಗಿಡ ಬರಡು ನೆರವೇರೊಂದುಳ್ಳರಿ ಹಿರಿಯರಾಯನ ಕ್ಯಾಪ್ಟನ್ ಗಣೇಶ್ ಕರ್ಣಿಕೇರ್ಲ ಈ ಪೊತ್ರು ನಮ್ಮಡಪ್ಪ ಉಳ್ಳರಿ. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದಿತ್ತದ ಈ ಘೋಷಣೆಯನ್ನು ಮಲ್ತನಂಚಿನ ಮಟ್ಟ ರತ್ನಾಕರ ಹೆಡ್ಡಿರಲಿ ಈ ಪೊರ್ತುಗು ನಮ್ಮಡಪ್ಪುಳ್ಳರಿ. ಬಂದುಲೆ ಯೋಗ ಯೋಗ ಏನೇರ್ನ ಕೈಟ್ ಒವ್ವ ಆವಡ ಏಪ ಏಪ ಆವಡ ಪೂರ ಈ ಪೊರ್ತರು ಕಾಲ ಕೂಡ್ದು ಬಹುದುಂಡು. ಈ ಭವ್ಯವಾದ ವೇದಿಕೆ ತೂಪುನಂಚಿನ ಅವಕಾಶ ನಮಕ್ ಸೇರ್ದು ಬರ್ತದೆ. ಬಂದುಲೆ ಏತ್ ಜತೆ ಇರಲ ನನ್ನ ಒಟ್ಟುಡು ಕಣಪಲಾಯಿಲ ಅಡ್ಡಪಲಾಯಿಲ ಏತಾಣ ಬಲ್ಲೆ ಕಣಪಲಾಯ ಆಜಾ ಏಳು ಕಣಪಲಾಯ ಕಣಪಲಾಯ ಏಳು ಜತೆ ಆಜಿ ಅಡ್ಡಪಲಾಯಿ ಏತ್ ಐನು ಅಡ್ಡಪಲಾಯಿದ ಐನು. ಕಣಪಲ ಇದೆ ಏಳ ತುಂಬು ತುಂಬು ಪತ್ತವಣ್ಣ ಆಪಣ ನನಗೆ 261 ಜೊತೆ ಅಣ್ಣ ಇದ ಮಠ ನನ್ನ 24 ರಡ್ಡು ಜೊತೆ ಅಡ್ಡಬಲ ಇದೆ ಪುದರ್ ಉಂಡು ಬತ್ತ ಬಹುದು ಬರ್ಪೆರಿದೆ ಬರಡು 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 ಬಕ್ಕದು ಅಡಗೆ ಪರೊಂಡಿಗಳು ಬಂಧುಗಳೇ ಶಾಸನದಕಲು ಎರು ಬುಡ್ಲೆ ಒಂಚೂರು ನಿಧಾನಡು ಪಾತಿರ್ಲೆ ಸಭಾ ಕಾರ್ಯಕ್ರಮ ಆಪುಂಡು ಉತ್ತಲೆ ಅಂತ ಪನ್ನಾಗ ಒಂಜಿ 10 ಮಿನಿಟ್ ಉತ್ತವನಂಚಿನ ಒಂಜಿ ವ್ಯವಸ್ಥೆ ಎಲ್ಲ ಮಾಡಬಹುದು ಬಂದಲೆ ಇನಿ ಈ ತುಪ್ಪರ್ಲುಡು ವೇದಿಕೆ ನಮ್ಮನ ಮಟ್ಟಾರ್ ರತ್ನಾಕರ ಹೆಗಡೆರ್ಲ ಈ ಪೊರ್ತುಡಿ ಪುನಃ ಮಕ್ಕಳ ಒಂಜಿ ಬಾರಿ ಸಂತೋಷದ ವಿಚಾರ ಅಂಚನೆ ಕ್ಯಾಪ್ಟನ್ ಗಣೇಶ್ ಕರ್ಣಿಕ್ಲ ಈ ಪೊರ್ತುಡು ನಮ್ಮ ಪುಲ್ಲೆರಿ ಅಗ್ಲೇನೆ ಸಭಾ ವೇದಿಕೆಡೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದರದ ಸ್ವಾಗತ ಮಲ್ತೊಂದುಲ್ಲ ಅಗ್ಲಗೆ ಕಂಬಳದ ಶಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರನ ಶಾಸ್ತಾನ ಪಾಂಡೇಶ್ವರ ಗೌರವಾನ್ವಿತ ಗಣೇಶ್ ಪೂಜಾರನ ಅಡ್ಡಬಲದಲ್ಲೂ ಕನಪಲದಲ್ಲೂ ಶಾಸ್ತಾನ ಪಾಂಡೇಶ್ವರ ಉಂಡು ವೇದಿಕೆಡೆ ಒಂಚೂರು ಗಣೇಶ್ ಪೂಜಾರನ್ ಮಟ್ಟಾರೆ ರತ್ನಾಕರ ಹೆಗಡೆರೆಗಳ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕೆರೆಗಳ ಎಂ ಎನ್ ರಾಜೇಂದ್ರ ಕುಮಾರ್ನ ಪುಗ್ಗೆಲ್ಡು ಶಾಲು ತೋಜೊಂದಿಜ್ಜಿ ದಯದೀದೆ ಎಂ ಎನ್ ರಾಜೇಂದ್ರ ಕುಮಾರ್ಗೆ ಗೌರವಾದರದ ಈ ಶಾಲು ನೀರು ಪಾಡುಡಾಪುಂಡು ಆರು ಬುಡ್ಚಿಂದ ಪಂಡ್ರ ಆಬುಜಿ ವರ ಚಪ್ಪಾಳೆ ತಟ್ಟುಕಂಡ ಮಾತಿರಲ್ಲ ದಯಬಂಡ ಇನಿ ಮಾತಿರಲ್ಲ ಸೇರ್ದನ ಅಂದಾರೆ ಬಾರ್ದು ಆರೆಗ್ಲ ಪಾಡ್ದುಂಡು ಇಜ್ಜ ಹಾಂ ಇತ್ತೇ ಇರಲ್ಲ ಮೇರೆ ಮಾಬಲ್ ಪೂಜಾರು ಆರು ಜೀವಮಾನೋಡು ಸುರು ಕಂಬಳ ತೂಪುನಿಗೆ ಇನಿ ಮೇರಿ ಮಾಬಲ್ ಪೂಜಾರನ ಮಲ್ಲ ರಿಕ್ಷಾದೊಂಜಿ ಚಾವಿ ದಕ್ಕದು ಬೋತನಿಗೆ ಓ ಮೂಲೊಂಜಿ ಏರ ಚಾವಿ ಗಣತ ಕೊಡ್ತಾರೆ ರಿಕ್ಷಾದನ ಹೋಯ್ತಾನೆ ಗೊತ್ತೇಜಿ ಕೀ ಉಂಡು ಬೋಡ ನಗಲು ಬಾತು ತೂತು ಕೊಟ್ಟು ಪದ ಮಾಡು ಪನ್ಲೆ ಪನ್ಲೆ ಆ ಪೂಜಿನ ಪನ್ರ ಜಿಯರ್ಲ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಕನಪಲ ಇದೆಲ್ಲೂ ಕುಶಕರಡ್ತಾರೆ ಅಂದುಲೇರು ಬಂದಲೆ ಈ ಸಂದರ್ಭಡು ಪ್ರಾಸ್ತಾವಿಕವಾದ ಈ ಕಾಮಗಾರಿನಿ ಬಹಳ ಅಚ್ಚುಕಟ್ಟಾದ ಕ್ಲಪ್ತ ಸಮಯದಂತೆ ಮುಗಿದುಕೊಂಡೆಂಚಿನ ಉದಯ ಎಸ್ ಕೋಟ್ಯಾನ್ ಪ್ರಾಸ್ತಾವಿಕದ ಎರಡು ಪಾತ್ರ ನೋಡು ಪಂಡಿ ಒಂದು ಪುರ್ತುಕುಲ್ಲು ಅಡ್ಡಬಲದ ವಿಭಾಗಡು ಒಂಜಾತೆ ಬರ್ಲ ಉಲ್ಲಾರಿಗೆ ಕಟ್ಟ ತಯಾರ ಉಲ್ಲೇರು ಪಲ ಮುಟ್ನಾರು ಬರ್ಪೇರಿಗೆ ಅಂಚ ಬೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಗಣಪಲ ಇದೆಲ್ಲೂ ಬೋಳಂಬಳ್ಳಿ ಶ್ರೀರಾಮ ಮಿಯಾರು ಚೈತ್ರ ಪರಮೇಶ್ವರ ಭಟ್ರೇನ ಕಮಲ ಇನಿ ನಮ್ಮ ಪದ್ದೊರ್ಮ ವರ್ಷ ಆಚರಣೆ ಮಲ್ತೊಂದುಲ್ಲ ಈ ಒಂಜಿ ಅಣ್ಣ ಬಲೆ ಎಂತ ಬಲೆ ಹಲೋ ಒಂಜಿ ಕಾಂತಾವರ ಬೈಲಾಡಿ ಬಾವ 10 ಮಿನಿಟ್ ಕಂಬಳನ ಉಂತಂಡ ಬಾರಿ ಎಡ್ಡೆ ಅಂದ್ ಕಾರ್ಯಕ್ರಮ ಇತ್ತು ನಮ್ಮ ಮಲ್ತೊಂದುಲ್ಲ ಒಂಜಿ ಕಾಲ್ ಗಂಟೆ ಈ ನೆಕ್ಕೊಂಜಿ ಅವಕಾಶ ಮಲ್ತ್ಕೊರೋ ನೀವು ಉದಯರೇ ಒಂಜಿ ಕನಪಲ್ಲ ಇದ್ದ ರಡ್ಡು ಜಾತಿ ಎರ್ಲು ಕರಿಗಾಟದ ಎರ್ಲತೆ ಬತ್ತಿ ಸರಿ ಹೌದೇ ಹೆಂಗದಲ್ಲ ಹೆಚ್ಚು ಪಾತೇರು ಜಾ ಅವು ಬರಡ ಅವು ಬರಡ ಹಲೋ ಅಲ್ಪ ಕನಪಲಯದ ಇರ್ಲು ಅಡ್ಡಪಲ್ಲದ ಇರ್ಲು ಐನಾತ್ ಬೇಗ ಬರಡು ಬಕ್ಕ 10 ನಿಮಿಷ ಸಭಾ ಕಾರ್ಯಕ್ರಮಕ್ಕೆ ಬರೋದು ನಮ್ಮ ಕಮ್ಮಳನು ಅಂತ ಬರ್ತು ಉತ್ತವ 10 ನಿಮಿಷ ಕನಪಲದ ಇರ್ಲೇನು ಸುರು ಐನಾತ್ ಬೇಗ ಬಿಡ್ರ ತೋಲೆ ಕರಿಗಾಟದ ಇರ್ಲತೆ ಮಾಲಿಂಗೇಶ್ವರ ದೇವರನ ಒಂಜಿ ಆಶೀರ್ವಾದಡ್ ಇನಿ ಪದ್ದೊರ್ಮ ವರ್ಷ ನಮ್ಮ ಈ ಸಂದರ್ಭದ ಆಚರಣೆ ಮಲ್ತೊಂದಿಲ್ಲ ಈ ಒಂಜಿ ಸಂದರ್ಭ ನಮಕ್ ಬಾರಿ ಸಂತೋಷದ ದಿನ ಅಂದು ಪಂಡಿನಿ ಮಸ್ತ್ ಖುಷಿಯಾವಂದುಂಡು ಇನಿ ನಮ್ಮ ವೇದಿಕೆಡು ನಮ್ಮನ ಕ್ಷೇತ್ರದ ಶಾಸಕರು ಅಂಚನೆ ಸಚಿವರೇನ ಸುನಿಲ್ ಕುಮಾರ್ ಉಲ್ಲೇರು ಅವೇ ರೀತಿ ಹಿರಿಯರು ಈ ಕಂಬಳದ ಒಂಜಿ ಪದ್ದೊರ್ಮ ವರ್ಷದಿಂಚಿ ಎಂಗ್ಲಿಗೆ ಮಾತಾ ರೀತಿದ ಸಹಕಾರ ಕೊರಪನಂಜಿತ್ನ ಮಲ್ಲ ಸಹಕಾರಿ ಎಂಗ್ಲ ಹಿರಿಯರೇನಂಜಿತ್ನ ಎಂ ಎನ್ ರಾಜೇಂದ್ರ ಕುಮಾರ್ ಉಲ್ಲೇರು ಅಂಚನೆ ಈ ಒಂಜಿ ಸಂದರ್ಭಡ್ ಈ ಒಂಜಿ ವೇದಿಕೆಡೆ ಎಂಗಲ ಶಾಸಕರನ್ನ ಒಂಜಿ ಸೂಚನೆ ಪ್ರಕಾರ ಆಶ್ವಾಸನೆ ಕೊಡ್ದು ಇನಿ ಪ್ರಥಮ ಹಂತದ 25 ಲಕ್ಷದ ಅನುದಾನ ಕೊರ್ಪೊರೇಟ್ ಮಲ್ಲ ಪಾತ್ರ ಮಲ್ತನ ಜಿದ್ದ ಎಂಗಲ ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆರ್ ಉಲ್ಲೇರು ಮಂಜುನಾಥ್ ಶೆಟ್ಟರ್ ಉಲ್ಲೇರು ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕರ್ ಉಲ್ಲೇರು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕಣಪ್ಪಲ ಇದೆರ್ಲು ನಮ್ಮ ಕಾಂತಾವರ ಬೇಲಾಡಿ ಬಾವ ಬೇಲಾಡಿ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪ್ಪಲ ಇದೆ ಇನಿ ನಮ್ಮ ಮೀಯಾರಡು ಒಂಜಿ ಕಂಬಳದ ಕಾಶಿ ಒಂದೇ ಪನೊಲಿ ಈ ಒಂಜಿ ಅಣ್ಣ, ಮೀಯಾರು ಅಡ್ಡಬಲದ ಕಂಬಳ. ಚಾನ್ಸ್ ಬೆರಿಕ್ ದಾಯಕ ಪಂಡ ಸಾಲನ ಸುರುತ ಸಾಲಗೆ ವರ್ಷದ 12 ತಿಂಗಳು 12 ತಿಂಗಳ ಅಶ್ವತ್ಥ, ಅಶ್ವತ್ಥ, ಅವೇ ಒಂಜಿ ಅಶ್ವತ್ಥ. ದಿನದ ನಮ್ಮ ಈ ಒಂಜಿ ಕಂಬಳ ಸಭಾ ಕಾರ್ಯಕ್ರಮ ಒಂದುಂಡು ದಯದೀದು ಟ್ರಯಲ್ ಪಂಡ ಆಗಲಿನ ಆತ್ ಬೇಗ ಲೆಪ್ಪುನ ಒಟ್ಟು 10 ಒಂಜಿ ನಿಮಿಷದ ವ್ಯವಸ್ಥೆ ಇಪ್ಪರೆ ಯಾವು ಅತಂದಾಂಡ ಒಂಜಿ ಟೈಮ್ ಪ್ರತಿ ಬೋರ್ಡ್ ಒಂಜಿ ಉಂಡು. ರೀತಿಡ್ಲ ಮೂಲಭೂತ ಸೌಕರ್ಯ ಈ ಒಂಜಿ ಜಾಗಡ್ ನಮಕೊಂಡು ನೆಕ್ ಕಾರಣ ಇಂಚಿನ ಪಂಡ ಸುಮಾರು 19 ವರ್ಷ ಪಿರ ನಮ್ಮ ಬಜಗೋಳಿದ ಕಂಬಳ ಉಂತಿ ಬೊಕ್ಕ ಒಂಜಿ 2-10 ವರ್ಷ ಬೊಕ್ಕ ಈ ಭಾಗದ ಕಾರ್ಲಾಡ್ ಒಂಜಿ ಪೊರ್ಲದ ಕಂಬಳ ಆವಡು ನೆಕ್ ಮಾತಾ ರೀತಿದ ಒಂಜಿ ಸಹಕಾರ ಬೋರ್ಡ್ ಪಂಪ್ನ ನೆಲೆಟ್ ನಮಕ್ ಒಂಜಿ ಪೊರ್ಲದ ಜಾಗ ಬೋರ್ಡ್ ಪಂಪ್ನ ನೆಲೆಟ್ ಇನಿ ಈ ಒಂಜಿ ಮೀಯಾರ್ದ ಈ ಜಾಗಡ್ ನಮ್ಮನ ಹಿರಿಯರ್ ನಗುಲು ಅಪಗ ನಮ್ಮ ಎಂಗಲ ಇತ್ಯದ ಕಾರ್ಯಾಧ್ಯಕ್ಷರು ಜೀವನ್ದಾಸ್ ಅಡ್ಡಂತಾರಿ ಪರ್ಯಾವು ಅವೇ ರೀತಿ ನಮ್ಮನ ಆ ಸಂದರ್ಭಡು ಗೋಪಾಲ್ ಭಂಡಾರೆಲ್ಲ ಇತ್ತೇರು ಅವೇ ರೀತಿ ಮಸ್ತ್ ಹಿರಿಯರ್ ನಗುಲು ಭಾಸ್ಕರ್ ಕೋಟೆಯನ್ನುಲ್ಲೇರಿನಿ ರಾಜೇಂದ್ರ ಕುಮಾರ್ ಆರ್ನೊಂಜಿ ಮುಖಂಡ ಒತ್ತಡಿನಿ ನಮ್ಮ ಈ ಈ ಕಮ್ಲನ ಮುಲ್ಪ ಪ್ರಾರಂಭ ಮಲ್ಪರೆ ಅವಕಾಶ ತಿಕ್ಕಡು ಒಂದು ನಮ್ಮ ಜಾಗ ತಾಲೂಕು ಪಂಚಾಯತಿದ ಅಡಿಟಿಪ್ಪನಜಿದ್ದ ಈ ಒಂದು ಜಾಗ ಅಂಡಲ ಒವೇ ರೀತಿದ ಒವೇ ಆಡಳಿತ ಇತ್ತಂಡಲ ನಮಕ್ ಈ ಅವಕಾಶ ಭಾರಿ ಪೊರ್ಲುಡು ಒವೇ ರೀತಿದ ಹಸ್ತಕ್ಷೇಪ ಇಪ್ಪಂದೆ ಇನಿ ನಮ್ಮ ಈ ಜಾಗಡೆ ಕಮಲ ಮಲ್ತೊಂದಿಲ್ಲ ಜಿಲ್ಲೆದ ಅವಿಭಜಿತ ರಡ್ಡ ಜಿಲ್ಲೆಡು ಒಂಜಿ ಸರ್ಕಾರದ ಅಡಿತ ಜಾ ಒಂಜಿ ತಿರ್ತಿಪ್ಪನಜಿತ್ನ ಜಾಗ ಪಂಡ ನಮ್ಮನ ಇನಿ ಮಿಯಾರ್ದ ಅವೇ ರೀತಿ ಮುಡುಬಿದ್ರದ ಕಮಲ ಒಂಜತ್ತು ಒಂಜಿ ರೀತಿದ ರಂಜೋಳ ಕೊಂಟೋಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸರ್ ಇನಿ ನಮ್ಮ ಕಮಲ ಸರ್ಕಾರದ ಅಡಿಟ್ ಬನ್ನಾಗ ಇನಿ ಮಸ್ತ್ ಜನ ಜನಪ್ರತಿನಿಧಿಗಳು ಒವೇ ಸರ್ಕಾರ ಇಪ್ಪ ಅವರು ನಮ್ಮ ಮಂತ್ರಿನಗಲು ಬತ್ತನಜಿನ ಸಂದರ್ಭಡ್ ಕೆಲವು ಆಶ್ವಾಸನೆ ಕೊರಿಯರಡಲ ನಮಕ ಒಂಜಿ ಅನುದಾನ ದೆತ್ತೊಂದಂಚಿತ್ನ ಅವಕಾಶ ನಮಕ್ ತಿಗದಿತ್ತಜಿ ಅಂಡ ನಮ್ಮ ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಆದಿತ್ತಿನ ಸಂದರ್ಭಡು ಈದದ ಕಮಲಾಗ ಬತ್ತಿನಂಚಿತ್ನ ಸಂದರ್ಭಡು ನಮ್ಮನ ಸಚಿವರೇನಂಚಿನ ಸುನಿಲ್ ಕುಮಾರ್ ಇಪ್ಪರ್ ಯಾವು ಮಸ್ತ್ ಕಮಲದ ಹಿರಿಯರ ನಕಲ್ನ ಒಂಜಿ ಒತ್ತಡಡು ಆ ಒಂಜಿ ಘೋಷಣೆ ಮಲ್ತಿರಾರು ಏನಪಂಡ ಕಮಲಗ್ ಒವ್ವಾಂಡಲ ಒಂಜಿ ರೀತಿದ ಅನುದಾನ ಕೋರುಡು ಬಂದು ಅಪಗ 1 ಲಕ್ಷದ ಪ್ರಥಮ ಒಂಜಿ 1 ಕೋಟಿ ಒಟ್ಟು ನಮ್ಮ ರಡ್ಡು ಜಿಲ್ಲೆಗೆ ಒಂಜಿ ಕೊರ್ಪುನಂಚಿತ್ನ ಒಂಜಿ ವ್ಯವಸ್ಥೆ ಐತ ಪಿರವಡ್ದು ಎಂಗಲ ಸಚಿವರು ಇತ್ತ ಅಪಗಾರು ಶಾಸಕರಾದಿತ್ತೇರು ಅಂಡ ಆ ಸಂದರ್ಭಡಾರು ಅವೇನು ಬೆರಿ ಪತ್ತದ ಓ ಎಂಗುಲು ಪನ್ನದಿತ್ತೇರು ಈ ಒಂಜಿ ಕಮಲದ ರೆಪ್ರಿವರಿ ಪಂಡೇರು ಇಂಚನೆ ಪನ್ನಗ ಒಂದು ಮಸ್ತ್ ಜನ ಇಂಚನೆ ಪಂತೇರು ನಾಂಡ ಎಂಗಲ ಸುನಿಲ್ ಕುಮಾರ್ ಅವೇನು ಬೆರಿ ಪತ್ತದ ಇನಿ ಆ ಒಂಜಿ ಪ್ರಥಮ ಒಂಜಿ ಸರ್ಕಾರದ ಅನುದಾನ ನಮ್ಮ ಕಮಲಗ ತಿಕ್ಕುನಂಚಿತ್ತ ಒಂಜಿ ಅವಕಾಶ ಅಂಡ್ ಅಂಡ 5 ಬೊಕ್ಕ ನಮ್ಮ ಕಮಲಗು ಆಂಬುಲೆನ್ಸ್ದ ವ್ಯವಸ್ಥೆ ಪರ್ಯಾವು ಅತಂದಾಂಡ ಇನಿ ಮೀಯರ್ ಕಮಲಗ್ ಒಂಜತ್ತು ಒಂಜಿ ರೀತಿದ ಪ್ರತಿವರಿ ಏರು ಸಚಿವರು ಈ ಸಂದರ್ಭ ಬೈದೇರಡ ಅಗಲು ಆ ಎಂಕಲ್ನ ಶಾಸಕರನ್ನ ಒಂಜಿ ಒತ್ತಾಸೆಗ್ ಇನಿ ಶ್ರೀರಾಮುಲು ಬತ್ತನಜಿತ್ನ ಸಂದರ್ಭಡ್ ಪ್ರವಾಸೋದ್ಯಮ ಇಲಾಖೆರ್ದು ಸುಮಾರು 80 ಲಕ್ಷದ ಅನುದಾನ ಈ ಒಂಜಿ ಕಮಲಗ್ ತಿಗದನು 84 ಲಕ್ಷದ ಒಂಜಿ ಅನುದಾನ ಈ ಕಮಲಗ್ ತಿಗದನು ಇನ್ನು ಗ್ಯಾಲರಿದ ವ್ಯವಸ್ಥೆ ಆತನು ಅವೇ ರೀತಿ ಕೋಟ ಶ್ರೀನಿವಾಸ ಪೂಜಾರಿ ಬತ್ತನಜಿನ ಸಂದರ್ಭಡ್ 25 ಲಕ್ಷದ ಒಂಜಿ ಅನುದಾನ ಈ ನಮ್ಮ ಕಮಲಗ್ ಒಂಜಿ ನೀರ್ದ ಪರ್ಪುನ ನೀರ್ದ ಒಂಜಿ ವ್ಯವಸ್ಥೆಗೆ ಅನುದಾನ ಬತ್ತನು ಅವೇ ರೀತಿ ನಮ್ಮ ಕೇಂದ್ರ ಸಚಿವರೇನ ವೀರಪ್ಪ ಮೈಲೇರು ಆರ್ಲ ಒಂಜಿ ಬತ್ತನ ಆರು ಮಂತ್ರಾಲಯ ಸಂದರ್ಭಡು ಪೆಟ್ರೋಲಿಯಂ BHEL the ಒಂಜಿ ವತಿರ್ದು ನಮಕ್ ಕುಡೊಂಜಿ ಗ್ಯಾಲರಿದ ವ್ಯವಸ್ಥೆ ಎಲ್ಲ ಆಂಡ್ ಇನಿ ನಮಕ್ ನಮ್ಮ ಶಾಸಕರು ಅರೆಗೆ ಮುಖ್ಯ ಏನಂದ್ ಪಂಡ ಯಜಮಾನನ ಒಂಜಿ ಕೊಟ್ಟಡಿ ಯಾವಡು ಪಂಪಂಚಿದ ಒಂಜಿ ಆಸೆ ಇತ್ತು ಆರ್ನ ವೈಯಕ್ತಿಕ ಫಂಡ್ ಹಿಡ್ದು ಇನಿ ಶಾಸಕ ಅನುದಾನ ಹಿಡ್ದು ನಮಕ್ ಈ ಒಂಜಿ ಯಜಮಾನರ್ನ ಚಾವಡಿ ಪಂಪಂಚಿದ ಒಂಜಿ ಸುಮಾರು 2 ಲಕ್ಷದ ಅನುದಾನ ಅವಲ ನಮಕ್ ಈ ಒಂಜಿ ಕಮಲಗ ಅವಕಾಶ ತಿಕ್ಕಂಡು ಅವೇ ರೀತಿ ಇಂಚನೆ ಬಂದಾಗ ನಮಕ್ ಒಂಜಿ ಪೊರ್ಲುದ ಸಭಾವೇದಿಕೆ ಯಾವಡು ಪಂಪಂಚಿದ ಒಂಜಿ ಆಸೆ ನಮ್ಮನ ಮಾತ ಕಮಲ ಸಮಿತಿದ ಈ ಒಂಜಿ ಸಂದರ್ಭಡ್ ನಮ್ಮ ಶಾಸಕರನ್ನ ಒಂಜಿ ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡಬಲ ಕರೆಕ್ಟ್ ತೊಂದಿಲ್ಲ ಮೋರ್ಲ ಘೋಷಣೆ ಮಲ್ತು ಗಿರೀಶ್ ಆಳ್ವ ರೀತಿಯ ಅವಕಾಶ ಯಾನು ಮಲ್ತು ಕೊರ್ಪೆ ಪನ್ನಾಗ ನಮ್ಮ ಮಟ್ಟ ರತ್ನಾಕರ ರೆಡ್ಡಿಯರು ಪ್ರಥಮ ಹಂತದ ಕಂತು ನಮಕೊಂಜಿ 25 ಲಕ್ಷದ ಅನುದಾನ ಈ ಒಂಜಿ ವೇದಿಕೆಗಿನಿ ಬೈದನ್ ಅವು ನಮಕಿನಿ ಹೆಮ್ಮೆ ಒಂದುಂಡು. ಬಾರಿ ಪೊರ್ಲುದ ವಾಲ್ಪಾಡ್ ಹಾಲಾಜಿ ಲೂಯಿಸ್ ಲಾರೆನ್ಸ್ ಅಡ್ಡಬಲದಲ್ಲೂ ಈ ಒಂಜಿ ಮೂರ್ದು ಬೈದನು ನೆಕ್ ಕುಡೊಂಜಿ ರಡ್ನೆ ಅನುದಾನ ಕಂತಲ ಇನಿ ಬಿಡುಗಡೆ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಎಂಕಲ ಮಾನ್ಯ ಸಚಿವರು ಅವೇ ರೀತಿ ಇತ್ಯದ ಅಧ್ಯಕ್ಷರೇನಿನ ಕನಿಲ ತಿಮ್ಮಪ್ಪ ಶೆಟ್ಟರ್ಲನೆ ಕೊಂಚ ಅವಕಾಶ ಮಲ್ತು ಕೊಡ್ತೇರು ಅರೆಗೆಲ್ಲ ಈ ಸಂದರ್ಭ ಯಾನು ಅಭಿನಂದನೆ ಪನೊಂದು ಇನಿ ಮುಖ್ಯವಾದ ಎಂಕಲ ಸಚಿವರು ಆರು ಕಮ್ಲಡು ಎಂಗ್ಲಿಗೆ ಪನ್ಪನೊಂಡಾರು ದಯಪಂಡ ಕಂಬ್ಲ ಎಂಚಾಂಡಲ ಆವೊಂದಿಪ್ಪುಂಡು ಅವು ಶಿಸ್ತಡು ಕಂಬ್ಲ ಆವಡು ಪೊರ್ಲುಡು ಕಂಬ್ಲ ಆವಡು 24 ಗಂಟೆ ದೌಲಾಯಿ ಕಂಬ್ಲ ಆವಡು ಪನ್ಪೇರು ಒಂಜಿ ಗಾದೆ ಉಂಡು ಆಡುಮುಟ್ಟದ ಸುಪ್ಪಿಲ್ಲ ಬಂದು ಏಕೆಲ್ಲ ಸಚಿವರು ಪ್ರತಿ ಕ್ಷೇತ್ರಡ್ಲ ಒಂಜತ್ತು ಒಂಜಿ ರೀತಿದ ವ್ಯವಸ್ಥೆ ಆರು ಇನ್ನು ಉಲ್ಲೇರು ಇನಿ ಧಾರ್ಮಿಕ ಕ್ಷೇತ್ರ ತುಣುನಾಂಡ ನಮ್ಮ ಇನಿ ಕಾರ್ಕಳದ ಹೃದಯ ಭಾಗಡು ಮಾರಿಗುಡಿ ಒಂಜಿ ಗುಡಿ ದೇವರ್ನ ಒಂಜಿ ಬ್ರಹ್ಮಕಲಶದ ಜೀರ್ಣೋದ್ಧಾರ ಒಂಜಿ ವ್ಯವಸ್ಥೆ ಆವೊಂದುಂಡು ಐಟ್ಲಾರ ಅಧ್ಯಕ್ಷ ಅದಿನಿ 20 ಕೋಟಿ ಅನುದಾನ ಅಡಿನಿ ಒಂಜಿ ಆ ದೇವಸ್ಥಾನ ಮೂಡುದು ಬರೊಂದುಂಡು ಅವೇ ರೀತಿ ಇನಿ ರಾಜಕೀಯ ಕ್ಷೇತ್ರಡು ಆರ ಸಚಿವರಾಯಿನ ಮಿಟ್ ಲೆಕ್ಕನೆ ಮುರಣಿ ಏರೆಗ್ ಇಲ್ಲಗ್ ಕರೆಂಟ್ ಇಜ್ಜ ದಯಪಂಡ ಕೆಲವು ಕಾನೂನಾತ್ಮಕಡು ಆ ಒಂಜಿ ಇಲ್ಲಗ್ ಕರೆಂಟ್ ಕೊರ್ರ ಒಂದಿತ್ತುಜಿ ಅಣ್ಣ ಇನಿಯಾರು ಬೆಳಕು ಬಂತನಂಚಿತ್ತ ಒಂಜಿ ಕಾರ್ಯಕ್ರಮನು ಇಡೀ ರಾಜ್ಯಾದ್ಯಂತ ಬಡವೇರ್ನ ಇಲ್ಲಗಿನಿ 10 ಕಂಬ 15 ಕಂಬ ಫ್ರೀ ಆದಿನಿ ಕರೆಂಟ್ ಕೊರಪನಂಚಿತ್ತ ವ್ಯವಸ್ಥೆಯನ್ನು ಮಲ್ದಿರನ್ನ ಅಂಡ ಅವು ನಮ್ಮ ಸುನಿಲ್ ಕುಮಾರ್ ಅವೇ ರೀತಿ ಅವೇ ರೀತಿ ನಮಕ್ ಶಿಕ್ಷಣದ ವ್ಯವಸ್ಥೆ ತುನಗ ಇನಿ ಕರಿನ ವರ್ಷ ಮಿಷನ್ 100 ಪಂಪನಜಿತ್ನ ಒಂಜಿ ಯೋಜನೆ ಪಂಡ ನಮ್ಮ ತಾಲೂಕುದ ಪ್ರತಿ ಶಾಲೆದ ಜೋಕುಲು 100% ಮಾರ್ಕ್ ದೆಪ್ಪೋಡು ಪಂಪನಜಿತ್ ಒಂಜಿ ಜಿಜ್ಞಾಸೆಡ್ ಪ್ರತಿ ಇಲ್ಲಗ ಪೋದು ಕಾಂಡೆ 4-5 ಗಂಟೆ ಪೋದು ಇಲ್ಲದ ಮಾಸ್ನಗಲೊಟ್ಟು ಪೋದಿನಿ ಆ ಒಂಜಿ ಕಾರ್ಯಕ್ರಮನಿ ಯಶಸ್ವಿ ಮಲ್ಪರೆ ನೆಕ್ಕಲ ಎಂಕ್ಲೆಗ್ ಮೂಲ ಪ್ರೇರಣೆ ಆತೇರು ಅವೇ ರೀತಿ ಇನಿ ಆರೋಗ್ಯ ಕ್ಷೇತ್ರ ತುಣುಂದಾಂಡ ಎಂಕ್ಲ ತಾಲೂಕುದ ತಾಲೂಕು ಹಾಸ್ಪಿಟಲ್ ಇನಿ ಮೇಲ್ದರ್ಜೆಗೆ ಮಲ್ತದು ಏರೆಗಲ ಬತ್ತನಗಲಿಗೆ ಒಂಜಿ ಐಸಿಯುದ ವ್ಯವಸ್ಥೆ ಇಜ್ಜಿ ಬಂದನಜಿತ್ನ ಒಂಜಿ ಕೆಲಸ ನಿನಿ ಪ್ರತಿ ಜೋಕ್ಲೆಗಲ ಇನಿ ಐಸಿಯು ಕೇಂದ್ರ ಮಲ್ಪನಜಿತ್ ಒಂಜಿ ಅವಕಾಶ ಮಲ್ತು ಕೊಡ್ತೇರು ಅವೇ ರೀತಿ ಕೊರೋನಾ ಸಂದರ್ಭಡ್ಲ ಇನಿ ಮಸ್ತ್ ಒಂಜಿ ವ್ಯವಸ್ಥೆಯನ್ನು ಮಾತ ಎಂಕ್ಲನ್ ಸೇರ್ಪಾದು ಆ ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ಆ ಒಂಜಿ ಸಹಕಾರನ್ನು ಕೊರ್ಪನಜಿತ್ ಕೆಲಸ ಕಾರ್ಯ ಮಲ್ದೆ ಇನಿ ಮೂಡುಬಿದಿರೆ ಅಲಂಕಾರ ಕ್ಷೇತ್ರ ಪನ್ನಗ ನಮಕ್ ತೋಜನ ಮುರಣಿ ಕಾರ್ಲೋತ್ಸವ ಕಾರ್ಕಳೋತ್ಸವ ಇನಿ ಯಶಸ್ವಿ ಆದವರಿ ರಾಜ್ಯಡು ಒಂಜಿ ತೋಜಿನ ರಾಜ್ಯ ವಿದೇಶಡ್ಲ ಜನ ಇನಿ ಪಾತ್ರ ಮಲ್ದೆ ನಮಕ್ ಒಂಜಿ ವ್ಯವಸ್ಥೆ ನೀನಿ ಕಾರ್ಲೋತ್ಸವನ ಮಲ್ದ ಅವೇ ರೀತಿ ನೀ ಪರಶುರಾಮ ಥೀಮ್ ಪಾರ್ಕ್ ಎಲ್ಲಂಜಿ ನಮಕ್ 26 ತಾರೀಕು ಒಂಜಿ ಲೋಕಾರ್ಪಣೆ ಅವರುಂಡು ಇನಿ ಮಲ್ಲ ರೀತಿದ ಒಂಜಿ ಕಾರ್ಯಕ್ರಮ ನಮಕ್ ಒಂಜಿ ಅವರುಂಡು ಒಂದು ನಮ್ಮ ನೆಲೆಟ್ಟು ಇನಿ ಪರಶುರಾಮ ಥೀಮ್ ಪಾರ್ಕ್ ಪಂಪನಜಿತ್ ಒಂಜಿ ಯೋಜನೆ ಪಾಡೊಂದು ಇನಿ ಯಶಸ್ವಿ ಅದು ಸುಮಾರು 10-20 ಕೋಟಿ ಮುಟ್ಟ ಎಂಕ್ ತೋಜುಂಡು ಐಕ್ ಅನುದಾನ ಆ ಒಂಜಿ ಕಾರ್ಯಕ್ರಮ ಅವರೇ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟರ್ನ ರಡ್ಡನೇ ನಂಬರ್ ಅಡ್ಡಬಲದಲ್ಲೂ ಕರೆಕ್ಟ್ ತೊಂದಿಲ್ಲ ಪಾರ್ಕ್ ಪಂಪನಜಿತ್ ಇನಿ ಅಂಕರ್ಜಾಲ್ ಎ ಅಂಕರ್ಜಾಲ್ ಬಿ ಅವುಲ್ಲ ಬೇತೆ ಬೇತೆ ರೀತಿದ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತದಿನಿ ನಮ್ಮ ಇನಿ ನಮ್ಮ ಕ್ಷೇತ್ರ ಅಭಿವೃದ್ಧಿ ಒಂದುಂಡು ಅವೇ ರೀತಿ ನೀರಾವರಿ ಪರ್ಯಾವು ಇನಿ ಮೂಲಭೂತ ರಸ್ತೆಲು ಎಂಗಲ ಎತ್ತೋ ಜನ ಪನ್ಪುಂಡು ನಿಗಲ ಕಾರ್ಲಗ ಬನ್ನಗ ಗಡಿಕ್ ಬನ್ನಗನೆ ಗೊತ್ತಾಪುಂಡು ಪೂರ ರಸ್ತೆಲು ಇನಿ ನಮಕ್ ಮಲ್ಲ ಮಲ್ಲ ಅಗಲ ಅಗಲದ ರಸ್ತೆಯಲ್ಲಿ ಡಬಲ್ ರಸ್ತೆ ಆಪನಜಿತ್ನ ಅವು ಕೇಂದ್ರ ಯೋಜನೆ ಅಡಿಪರೆ ಅವು ರಾಜ್ಯದ ಅನುದಾನ ಇನಿ ಮಲ್ತ ಮಲ್ದನ ನಮ್ಮ ನಮ್ಮ ಬನ್ನಗ ತೂಂದಿಪ್ಪ ಅವೇ ರೀತಿನಿ ಈ ಒಂಜಿ ಕಂಬ್ಳ ನನಾತ್ ಅಭಿವೃದ್ಧಿ ಅವಡು ನೆಕ್ ಮಾತ ರೀತಿದ ಸಹಕಾರ ಬೋರ್ಡು ಪನ್ಪನಜಿತ್ನ ನೆಲೆಟ್ಟು ಆರು ಕರಿನ ಸರಿ ಎಂಕ್ಲೊಂಜಿ ಅರಡ ಬೇಡಿಕೆ ಕೊಡ್ತಾ ಈ ಕಂಬ್ಳ ರಾತ್ರಿ ಇಡ್ಲ ಟ್ರಯಲ್ ಮಲ್ಪರ ಅವಕಾಶ ಅವಡು ನೆಕ್ ಸೋಲಾರ್ದ ಲೈಟ್ದ ವ್ಯವಸ್ಥೆ ಮಲ್ತು ಕೊರಡು ಬಂದು ಐಕಾರು ಒಪ್ಪಿಗೆ ಕೊಡ್ತೇರು ನೆಕ್ಸ್ಟ್ ನಮ್ಮ ಅವೇನು ಅವೆಲ್ಲ ರಾತ್ರಿ ಎಲ್ಲ ಈ ಒಂಜಿ ಕಂಬ್ಳ ಗಿಡಪ್ಪನ ಜಿತ್ನ ದಯಪಂಡ ಟ್ರಯಲ್ ಮಲ್ಪಡುಂದಾಂಡ ಕುದಿ ಮಲ್ಪಡುಂದಾಂಡ ರಾತ್ರಿ ಎಲ್ಲ ಬೈಯಾಡ ಬತ್ತದು ಈ ಕಂಬ್ಳಡು ಕುದಿ ಮಲ್ಪೊಲಿ ಅವೇ ರೀತಿ ಈ ಕಂಬ್ಳದ ಒಂಜತ್ತು ಒಂಜಿ ರೀತಿದ ಅಭಿವೃದ್ಧಿಗೆ ನಮ್ಮ ಕೆಲವೇ ರಿಪೇರಿ ಅವು ಒಂದು ಕಂಬ್ಳಗೆ ಈತ ಪೂರ ಅನುದಾನ ಬೋರ್ಡ ಬಂದು ಇನಿ ಮಾತಾ ಜಾತಿದ ವರ್ಗದ ಗೊಲ್ಲ ಇನಿ ಈ ಒಂಜಿ ಕಂಬ್ಳಡು ಪಾಲ್ ಪಡೆಯವನ ಮಾತಾ ಪ್ರಾಯದ ದಯಪಂಡ ಜೋಕ್ಲು ಹಿಡ್ದು ಇನಿ ಹಿರಿಯರು ಮುಟ್ಟ ಸೇರ್ದು ಒಂಜಿ ಭಾಗವಹಿಸುವನ್ನ ಒಂಜಿ ಕ್ರೀಡಾಕೂಟ ಪಂಡ ಅವೊಂದು ಕಂಬ್ಳ ಇನಿ ಯುವಜನ ಕ್ರೀಡಾ ಇಲಾಖೆಡು ಮುರಣಿ ಅಂಕುಲು ಈ ಮೀಯಾರಡು ಒಂಜಿ ಜಿಲ್ಲಾ ಮಟ್ಟದ ಒಂಜಿ ಯುವಜನ ಕ್ರೀಡಾ ಇಲಾಖೆಡು ಈ ಕಂಬ್ಳ ಜಿಲ್ಲಾ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಮಲ್ತದೆ. ಇನಿ ಯುವಜನ ಕ್ರೀಡಾ ಇಲಾಖೆ ರಾಜ್ಯ ಮಟ್ಟದ ಒಂಜಿ ಗ್ರಾಮೀಣ ಕ್ರೀಡಾಕೂಟ ಪನ್ಪಂಜಿತ ಒಂಜಿ ಈ ಒಂಜಿ ಯುವಜನ ಕ್ರೀಡಾ ಇಲಾಖೆದ ಅಡಿಟ್ಟು ಪ್ರಾಯೋಜಿಕ ನಮೀನಿ ಮಲ್ತೊಂದಿಲ್ಲ. ನೆಕ್ಕಲ ಎಂಕಲ ಶಾಸಕರ್ನ ಸಚಿವರ್ನ ಒಂಜಿ ಪ್ರೇರಣೆ ಆರ್ನ ಒಂಜಿ ವ್ಯವಸ್ಥೆ ನಮಕ್ ಈ ಒಂಜಿ ಅವಕಾಶ ಒದಗದ ಬೈದಂಡು. ಅಂಚನೆ ಇನಿ ಐದು ಬೊಕ್ಕ ನಮ್ಮ ಯೋಗೀಶ್ವರ್ಲ ಬತ್ತನಂಚಿನ ಸಂದರ್ಭ ಪ್ರತಿ ಕಂಬ್ಲಗಲ 5 ಲಕ್ಷದ ಒಂಜಿ ಯೋಜನೆ ಮಲ್ದನಂದಾಂಡ ಇನಿ ನಮ್ಮ ಸಚಿವರನ್ನ ಒಂಜಿ ಅವಕಾಶ ಸಚಿವರನ್ನ ಒಂಜಿ ವ್ಯವಸ್ಥೆ ಪಂಡ್ರೆ ಇನಿ ಹೆಮ್ಮೆ ಆಪುಂಡು. ಅಂಚ ಹೆಚ್ಚಿಗೆ ಈ ಸಂದರ್ಭ ಪಾತ್ರಂದೆ ಈ ಕಂಬ್ಲ ನನಾತ್ ಅಭಿವೃದ್ಧಿ ಆವಡು ಪಂಚ ನೆಲೆಟ್ಟು ನಮ್ಮ ಮಾತಿರ್ಲ ಒಗ್ಗಟ್ಟದು ಪೊರ್ಲುದ ಕಂಬ್ಲ ಆವಡು 24 ಗಂಟೆ ದೊಲೈ ಅವಕಾಶ ನೆಕ್ ನಮ್ಮ ಮಾತ ಎರುತ ದನಿನಗುಲು ಐತೊಟ್ಟಿಗೆ ಏರ್ಪುರ ಪಾಲು ಪಡವೇರ ಅಗುಲು ಮಾತಿರ್ಲ ರೆಫ್ರಿನಗುಲು ಮಾತಿರ್ಲ ಸಹಕಾರ ಮಲ್ತಿರಂದಾಂಡ ಯಶಸ್ವಿ ಕಂಬ್ಲ ಆವರ ಒಂಜಿ ಸಾಧ್ಯ ಪಂಡು. ನಮ್ಮನ ಕಂಬ್ಲಗ ಒಂಜಿ ಪುದರುಂಡು ಮಿಯಾರ್ದ ಕಂಬ್ಲ ಏತು ಎರು ಬತ್ತುಂಡಲ ಕಾಂಡದೊಲೈ ಮುಗ್ಗಿಂಡು ಪಂಚಿಂತ ವಿಷಯ ಐಕ್ ಸೆನ್ಸರ್ದ ಈ ಸರ್ತಿ ವಿಶೇಷವಾದ ಹೊಸತಾದ ನಮಕ್ SDCC ಬ್ಯಾಂಕ್ದ ಅಧ್ಯಕ್ಷರು ಐನಂಚಿತ MN Rajendra Kumar ನಮಗೆ ಈ ಒಂಜಿ ಸೆನ್ಸರ್ದ ವ್ಯವಸ್ಥೆ ಮಲ್ತು ಕೊಡ್ತಾರೆ. ಮಾತಾ ಕಂಬ್ಲಕ್ಲ ಒಂದೊಂಜಿ ಅವಕಾಶ ಆವಡು ಪಂಚ ನೆಲೆಟ್ಟು ಇನಿ ಪ್ರಾಯೋಗಿಕವಾದ ಇನಿ ನಮ್ಮ ಈ ಪಂಡ ಪ್ರಾಯೋಗಿಕ ಪಂಡ ನೆರ್ದುಂಬ ಕುದಿ ಕಂಬ್ಲಡು ಪ್ರಾಯೋಗಿಕವಾದ ಮಲ್ದೇರು. ಅಂಡ ಇನಿ ನಮ್ಮ ಲವಕುಶ ಜೋಡು ಕರೆತ ಮಲ್ಲ ಕಂಬ್ಲಡು ನಮಕ್ ಐಕ್ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾ ಐಕ್ ನಿಖಲ್ನ ಮಾತಿರ್ನ ಸಹಕಾರ ಬೋರ್ಡು ಪಂದ್ ಪನ್ಪುನ ಪಾತೆರ ಪನ್ನೊಂದು ಅವಕಾಶಕ್ಕೆ ವಂದಿಸದು ಎನ್ನೆರಡು ಪಾತೆರ ಮಾತ್ರೆಗಳು. ನಮಸ್ಕಾರ. ಹಲೋ, ಕರೆಕ್ಟ್ ಇತ್ತನ ಇರ್ಲು ಬತ್ತಿ ಪಕ್ಕ ಅಶ್ವತ್ರೆ ಈ ಮಧ್ಯೋಡು ಕರೆಕ್ಟ್ ಇತ್ತನ ಇರ್ಲು ಬತ್ತಿ ಕೂಡ್ಲೆ 5 ನಿಮಿಷ ಒಂಜಿ 5 ನಿಮಿಷ ಎರ್ಲೇನ ಬುಡೋಡು. ಜಾತಸ್ಯ ಮರಣಂ ಧ್ರುವ ಪುಟ್ಟಿನಂಚಿನ ಎರ್ಲೇನ ಗೇಟ್ ಉಳೈಲೆ ತೊನ್ನು ಬಡ್ಚಿ ಅಂಚನೆ ಇನಿತ್ತ ದಿನೊಟ್ಟು ಕಂಬಳ ಕ್ಷೇತ್ರಡು ಸುಮಾರು 4 ದಶಕಕ್ಕೂ ಹೆಚ್ಚು ಸೇವೆ ಸಲ್ಲಿಸದನ ಕೂಟು ಕುಟುಂಬಡು ಒಂಜೇ ಇಲ್ಲಡೆ 40 ಜನ ಹೊಡೆದು 50 ಜನ ಹೊಡೆದು ಹೆಚ್ಚಿ ಬಾಳ ಬದುಕುತ್ತೊಂದಿ ಪುಣ್ಯ ಕಕ್ಕೆ ಪದವು ಪೆರ್ಗಾಲು ಬಾಬು ಗೌಡ್ರು ಆರ್ನ ಎರ್ಲಿಡೆಗೆ ಬತ್ತಿತ್ತನು. ಮತ್ತೆ ಕಾರ್ಯಕ್ರಮವನ್ನ ಮುಂದುವರಿಸುತ್ತ ಪ್ರಾಸ್ತಾವಿಕ ಗೈದ ಉದಯ್ ಸರ್ ಅವರಿಗೆ ವಂದಿಸಿಕೊಳ್ಳುತ್ತಾ ಕಾರ್ಯಕ್ರಮವನ್ನ ಮತ್ತೆ ಮುಂದುವರಿಸಿಕೊಳ್ತಾ ಇದ್ದೇವೆ. ಇದೀಗ 19ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳದ ಉದ್ಘಾಟನೆಯ ಹೊತ್ತು, ಇದೀಗ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಹೊತ್ತು ಇದೀಗಾಗಲೇ ನಮ್ಮ ಈ ಸಭಾ ಮಂಟಪವನ್ನ ಉದ್ಘಾಟಿಸಿದ್ದಾರೆ. ಇದರ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಹೊತ್ತು ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯಾತಿ ಗಣ್ಯರು ಕೈ ಜೋಡಿಸಿ ಈ ಸಂಭ್ರಮದ 19ನೇ ವರ್ಷದ ಲವಕುಶ ಜೋಡುಕರೆ ಬಯಲು ಕಂಬಳದ ಸಮಾರಂಭದ ಉದ್ಘಾಟನೆಗೆ ಒಂದು ಸಲ ಜೋರಾದ ಕೈ ಚಪ್ಪಾಳೆ ಕಂಬಳಾಭಿಮಾನಿಗಳಿಂದ ಬರಬೇಕು. ಯಾಕಂತ ಹೇಳಿದ್ರೆ ನಮ್ಮೆಲ್ಲರ ನೆಚ್ಚಿನ ಶಾಸಕರು ಮಟ್ಟಾರು ರತ್ನಾಕರ್ ಹೆಗ್ಡೆ ಸರ್ ಅವರು, ಅದೇ ರೀತಿ ಎಲ್ಲ ಗಣ್ಯಾತಿ ಗಣ್ಯರು ಸೇರಿಕೊಂಡು ಇವಾಗ ದೀಪವನ್ನ ಪ್ರಜ್ವಲಿಸುವುದರ ಮುಖೇನ ನೆರವೇರಿಸ್ತಾ ಇದ್ದಾರೆ. ಪರಂ ಜ್ಯೋತಿ ಪರಬ್ರಹ್ಮ ದೀಪಂ ಮೃತ್ಯು ವಿನಾಶಂ ದೀಪೇನ ಸಾಧ್ಯತೆ ಸರ್ವಂ ಸಂಧ್ಯಾ ದೀಪಂ ನಮೋಸ್ತುತೆ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ ಅನ್ನುವ ಮಾತಿನಂತೆ ಕರುಣಾಡು ಬಾಬೆಳಕೆ ಮಸುಕಿದಿ ಮಬ್ಬಿನಲ್ಲಿ ಕೈ ಹಿಡಿದು ನಡೆಸೆನ್ನನ್ನು ಎನ್ನುವ ಮಾತಿನಂತೆ ಇದೀಗ ದೀಪವನ್ನು ಪ್ರಜ್ವಲಿಸುವುದರ ಮುಖೇನ ನಮ್ಮ ಈ ಕಂಬಳವು ಅದ್ದೂರಿಯಾಗಿ ಸಾಗಲಿ ಅನ್ನುವಂತ ಹಾರೈಕೆ ನಮ್ಮದು, ಅಭಿಲಾಷೆ ನಮ್ಮದು ಕಂಬಳ ಸಮಿತಿ ಅಂತ ಹೇಳುತ್ತಾ ಬಂದಂತ ಎಲ್ಲರನ್ನ ಮತ್ತೊಮ್ಮೆ ಮಗದೊಮ್ಮೆ ಸಭಾ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ಳುತ್ತಾ ಉದ್ಘಾಟನೆಯ ಈ ಕಾರ್ಯಕ್ರಮಕ್ಕೆ ನಾವೆಲ್ಲರೂ ಸಾಕ್ಷಿ ಆಗ್ತಿದ್ದೇವೆ. ಬಹುಶಃ ಇಡೀ ವಿಶ್ವವೇ ನಮ್ಮತ್ತ ತಿರುಗುವಂತ ಸಂದರ್ಭ. ಯಾಕಂತ ಹೇಳಿದ್ರೆ ನಮ್ಮ ಕರಾವಳಿಯಲ್ಲಿ, ನಮ್ಮ ತುಳುನಾಡಿನಲ್ಲಿ ಇರುವಂತ ಜಾನಪದ ಕ್ರೀಡೆ ಮತ್ತು ಜಾನಪದ ಸಂಸ್ಕೃತಿಯನ್ನ ಇಡೀ ವಿಶ್ವ ಸೆಳೆದೊಯ್ತಾ ಇದೆ. ಯಾಕಂತ ಹೇಳಿದ್ರೆ ನಮ್ಮಲ್ಲಿ ಬರುವಂತ ಆಚಾರ ವಿಚಾರ ಸಂಸ್ಕೃತಿಯವರು ಅಂತದ್ದು, ಅಂತಹ ಸಂಸ್ಕೃತಿ ಉಳ್ಳಂತ ನಾಡು ನಮ್ಮ ತುಳುವ ನಾಡು ಅಂತ ಹೇಳುತ್ತಾ ಉದ್ಘಾಟನೆಗೈದ ಎಲ್ಲ ಅತಿಥಿ ವರ್ಣರಿಗೆ ವಂದಿಸಿಕೊಳ್ಳುತ್ತಾ ಇದೀಗ ಉದ್ಘಾಟನಾ ಮಾತಿಗಾಗಿ ಮಟ್ಟಾರು ರತ್ನಾಕರ್ ಹೆಗ್ಡೆ ಸರ್ ಅವರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಯುತವಾಗಿ ನುಡಿಪೀಠಕ್ಕೆ ಆಹ್ವಾನಿಸಿಕೊಳ್ತಾ ಇದ್ದೇನೆ ಸರ್. ಇದೀಗ ಉದ್ಘಾಟನೆಗೈದ ಮಟ್ಟಾರ್ ರತ್ನಾಕರ್ ರೆಡ್ಡಿ ಸರ್ ಅವರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವಾನ್ವಿತವಾಗಿ ನುಡಿಪೀಠಕ್ಕೆ ಆಹ್ವಾನಿಸಿಕೊಳ್ತಾ ಇದ್ದೇನೆ. ನಮ್ಮ ನಾಯಕರೆಲ್ಲ ಕರ್ನಾಟಕ ರಾಜ್ಯ ತೂಯಿಂಚಿತ್ತಿನ ಅದ್ವಿತೀಯ ನಾಯಕೆ ಬೊಕ್ಕ ಸಚಿವರಾದ ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರನು ರಾಜ್ಯಡು ಮಾದರಿ ವಿಧಾನಸಭಾ ಕ್ಷೇತ್ರ ಮಲ್ತಿಂಚಿತ್ತಿನ ಆತ್ಮೀಯರ್ಲಾಯಿನ ವಿ ಸುನೀಲ್ ಕುಮಾರ್, ವೇದಿಕೆಯ ಉಪಸ್ಥಿತ ಸನ್ಮಾನ್ಯ D C C ಬ್ಯಾಂಕ್ದ ಅಧ್ಯಕ್ಷರಾಯಿನ ರಾಜೇಂದ್ರ ಕುಮಾರ್, ಸನ್ಮಾನ್ಯ ಭಾಸ್ಕರ್ ಕೋಟ್ಯಂಡ್ರೆ, ಗುಣಪಾಲ ಕಡಂಬೆರೆ, ಸನ್ಮಾನ್ಯ ಕಾರ್ಣಿಕರ ಮುನಿರಾಜ್ ಶೆಟ್ರೆ, ಅಂಜನೆ ವೇದಿಕೆ ಪುನಃ ಜೀವಂದರ ಹೆಗಡೆರ, ಅಂಜನೆ ರೋಷನ್ ಮಾತಾ ನಮ್ಮ ಈ ಕಂಬಳದ ವೇದಿಕೆ ಪುನಃ ಮಾತಾ ಗಣ್ಯರ ಕಂಬಳದ ಮಾತಾ ಅಭಿಮಾನಿ ಬಂಧುಲೆ, ಬಹುಶಃ ಇನ್ನೊಂಜಿ ಶುಭ ದಿನ ಶುಭ ಮುಹೂರ್ತಡು ನಮ್ಮ ಮಾತನ್ನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪುದರ್ ಪಾಂಡಿನ ಈ ಒಂಜಿ ಕಂಬಳ ಇನಿ ಬಹುಶಃ ಮಿಯಾದ ಕಂಬಳ ಪನ್ನಗ ಜಿಲ್ಲೆಡೆ ಅತ್ಯಂತ ಪುದರ್ ಪಾಂಡಿನ ಈ ಕಂಬಳದ ಬೆತ್ತಟ್ಟು ಅನೇಕ ಜನ ಗುಣಪಾಲ ಕಡಂಬರಾಜ್, ಭಾಸ್ಕರ್ ಕೋಟ್ಯಾನ್, ಅನೇಕ ಜನ ನಮ್ಮ ನೆಕ್ ದುಡಿಮೆ ಕೆಲಸ ಮಲ್ತೊಂದಿತ್ತಿರ ಅಲ್ಲ ಪೂರಕ್ಲ ಕಾರಣೀಭೂತರಾದ ಯಾನುಲ್ಲ ಮಲ್ಪುಗ ಪಂಪಿನ ಅಭಯನ ಕೊರ್ಪಿನಾರು ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್. ಈ ರಾಜ್ಯದ ಮಂತ್ರಿ ಆದ ಅನೇಕ ಕ್ಷೇತ್ರಗಳಲ್ಲಿ ಕೆಲಸ ಮಾಡ್ತಿದ್ದ ಕಾರ್ಕಳದ ಈ ಕಂಬಳ ಕ್ರೀಡೆಗಳ ಅತ್ಯಂತ ಮಹತ್ವವನ್ನು ಕೊಡ್ತು. ಓ ನಮ್ಮ ಕಾಂತಾರ ಸಿನಿಮಾ ಮುಖಾಂತರ ಭೂತಾರಾಧನೆಗೆ ಭಾರಿ ಮಲ್ಲ ಒಂಜಿ ಪುದರ್ ಬತ್ತಡ ಅಂಜಿನ ಆ ಕಾಂತಾರ ಸಿನಿಮಾ ಇನ್ನಿ ಕಂಬಳನ ತೋಜೋನ ಮುಖಾಂತರ ಕಂಬಳ ಈ ಜಾನಪದ ಕ್ರೀಡೆ ನಮ್ಮ ನೆಲದ ಒಂಜಿ ಮಣ್ಣದ ಒಂಜಿ ಕ್ರೀಡೆ ಪನ್ಪಿನೆಲ್ಲ ಸಾಬೀತು ಮಲ್ಪನ ಕೆಲಸ ಆತಿಡು. ಐತೊಟ್ಟಿಗೂ ನೆಕ್ ಭಾರಿ ರೀತಿಯ ಸಹಕಾರವನ್ನು ನಮ್ಮ ಸರ್ಕಾರ ಕೊರ್ಪಿನ ಕೆಲಸ ಮಲ್ದಿನಾರು. ಬೊಕ್ಕ ಒಂದು ಒಂಜಿ ಅದ್ವಿತೀಯವಾದ ಶಿಸ್ತುಬದ್ಧವಾದ ಮಿಯಾರ್ ಕಂಬಳಕ್ಕೆ ಸರಿಸಮಾನವಾದ ಕಂಬಳ ಕೇಂದ್ರ ಮಿಯಾರ್ದ ಮಾತ್ರ ಮಣಪಿನ ಸತ್ಯನು ನಮ್ಮ ಈ ತೋಜಾ ಕೊರ್ನಾರು ನಮ್ಮ ಸಚಿವರಾಯನ ವಿ ಸುನೀಲ್ ಕುಮಾರ್ಲ ನೆತ್ತ ಸಂಘಟಕರೆಲ್ಲ ಪಂಡ್ರೆ ಅತ್ಯಂತ ಸಂತೋಷ ಒಂದುಂಡು. ನಮ್ಮ ಹಿರಿಯರು ತಲೆ ತಲಾಂತರವಾದ ಒಂದೇನ ಈ ಕಂಬಳನು ಅಥವಾ ದೈವಾರಾಧನೆನು ಅಥವಾ ದೇವರನ್ನ ಆರಾಧನೆ ಮಲ್ತೊಂಬೋಯ್ದ ಈ ಕಂಬಳకు ಕೇವಲమైన ಜಾನಪದ ಸೊಡಗು ಮಾತ್ರ ಅತ್ತು ನೆಕ್ಕೊಂಜಿ ಧಾರ್ಮಿಕమైన ಹಿನ್ನೆಲೆ ಸಮೇತ ಉಂಡು. ಕಂಬಳಗೆ ಇನಿ ಕಾಂಡ ಎರಲು ಬುಡೋದು ಮಂಡ ಬಂಟಗೆ ಕಠಿಣಗಳು ದೈವದ ಬಂಟ ಕಠಿಣಗಳು ಕಂಬಳ ಕಂಡು ಜತ್ತದು ಐಕೊಂಜಿ ಶುಭ ಸೂಚನೆ ಕೊರ್ಪಿಂಚಿದ ಕೆಲಸಲ ದೈವದ ಆರಾಧನೆ ಮುಖಾಂತರ ಧಾರ್ಮಿಕ ಹಿನ್ನೆಲೆಡೆ ಇನಿ ಕಂಬಳ ನಮ್ಮ ಮಲ್ತೊಂದಿಲ್ಲ. ಒಟ್ಟಿಗೂ ಈ ಕಂಬಳ ಇನಿ ಅತ್ಯಂತ ಯಶಸ್ವಿಯಾದವಡು. ಯಾನ ಬಹುಶಃ ಸನ್ಮಾನ್ಯ ಯಾನ ಕರಾವಳಿ ಪ್ರಾಧಿಕಾರದ ಅಧ್ಯಕ್ಷನ ಸಂದರ್ಭಡು ನಮ್ಮ ಸಚಿವರಾಯನ ಸುನಿಲ್ ಕುಮಾರ್ ಈ ಮಿಯಾರ್ ಕಂಬಳಗ ಅನುದಾನ ಕೊರ್ರೆ ಸಾಧ್ಯತೆಯನ್ನು ಕೊರಲೆ ಪಣ್ಯ ಸಂದರ್ಭಡು ಸುರುತ್ತ ಸರಿ 25 ಲಕ್ಷ ಬೊಕ್ಕ ಒಂದೇ ದಿನ ದುಂಬೆ ನೆಕ್ ಕುಡೊಂಜಿ 25 ಲಕ್ಷ ಎನ್ನ additional action plan sanction ಅಂತ ಬೈದಿಡು. ಒಟ್ಟಿಗೆ 50 ಲಕ್ಷ ರೂಪಾಯಿನ ಸಚಿವರನ್ನ ಸೂಚನೆ ಮೇರೆಗೆ ಮಿಯಾರ್ ಕಂಬಳದ ಈ ವೇದಿಕೆಗೆ ಕೊರತೆ ಪಂಡ್ರೆಗಳ ಅತ್ಯಂತ ಸಂತೋಷವನ್ನು. ಒಟ್ಟು ಈ ಕಂಬಳ ಶತಮಾನಗಳ ಕಾಲ ಸೂರ್ಯ ಚಂದ್ರಾರ್ಕವಾದ ಅತ್ಯಂತ ಯಶಸ್ವಿಯಾದ ನಡಪಡ ನಮ್ಮ ಒವ್ವು ಆಶೆದಿ ಒಂದು ಈ ಕಂಬಳದ ಸಂಘಟಕರಿಗೆ ಕೆಲಸ ಮಾಡ್ತಂದುಲ್ಲೇರ ಅವು ಮಾತ ಈಡೇರಡು ಪಣದ ಪಂಪಿನ ಪಾತ್ರವನ್ನು ಪಣದ ಮಿತ್ತಗ ಈ ಕಂಬಳಗ ಸನ್ಮಾನ್ಯ ಸಚಿವರಾಯನ ವಿ ಸುನಿಲ್ ಕುಮಾರ್ ರಾಜ್ಯದ ಮುಖ್ಯಮಂತ್ರಿಯಾದ ಬರ್ತದೆ ಈ ಕಂಬಳನ ಮಲ್ಪಲಕ್ಕೆ ಅವಕಾಶ ಆವಡು ಪಣದ ನೀವು ಮಾತ ದೇವರಡ ಪ್ರಾರ್ಥನೆ ಮಾಡ್ತಂದು ಅವಕಾಶ ಒಂದಿಸಂದು ಎನ್ನೆರಡು ಪಾತ್ರ ಮುಗಿಪೆ. ಜೈ ಹಿಂದ್. ಬಾರಿ ಪೊರ್ಲಕಂಠದ ಪಾತೆರ ಪನ್ಯ ಮಟ್ಟಾರ್ ಸರ್ಗೆ ಸೊಲ್ಮೆ ಸಂಧಿಸ ಒಂದು ನಮ್ಮ ಈ ಕಾರ್ಯಕ್ರಮಗೂ ವೀಣಾ ಬಿ ಎನ್ ಅಪಾರ ಜಿಲ್ಲಾಧಿಕಾರಿಲು ಆಗಮಿಸಿದರೆ ಅರೆಲ್ಲ ಅರ್ತಿ ಪಿರ್ತಿಡಿ ಬಾರಿ ಮೋಕಿಡಿ ಕಾರ್ಯಕ್ರಮಕ್ಕೂ ಎದುಕೊನೊಂದಿಲ್ಲ. ಕಾರ್ಯಕ್ರಮದ ದುಂಬಪ್ಪದ ಪೊರ್ತು ಬಹುಶಃ ಮನುಷ್ಯ ಪುಟ್ಟನಗ ಜನನ ಪನ್ಪಿನ ಮೂಜಕ್ಷರಡು ಪುಟ್ಟುದು ಜೀವನ ಪನ್ಪಿನ ಮೂಜಕ್ಷರ ಜೀವನ ಮಲ್ತಂದು ಮರಣ ಪನ್ಪಿನ ಮೂಜಕ್ಷರಡು ಜೀವನ ಅಂತ್ಯ ಆಪುಣಿಗೆ ಅಂಚಿನ ಕೆಲವು ಹಿರಿಯರು ನಮ್ಮ ಕಂಬಳ ಕ್ಷೇತ್ರಡು ಅಗುಲು ನಂಗೆ ಸಹಕಾರ ಕೊರೊಂದು ಕಂಬಳ ಕ್ಷೇತ್ರಡು ನಮ್ಮೊಟ್ಟಿಗೆ ಇತ್ತಿನಗುಲು ಇನಿ ದೈವಾಧೀನರಾತಿರು ಅಂಚಿನ ಅಕ್ಲೆಗೆ ಒಂಜಿ ಮೌನ ಪ್ರಾರ್ಥನೆದ ಮುಖೇನ ಅಗಲ ಆತ್ಮಗೂ ಶಾಂತಿ ತಿಕ್ಕೋಡು ಪನ್ಪಿನ ಚಿತ್ತ ಎಂಕಲ್ನ ಕಂಬಳ ಸಮಿತಿದ ಅಂದ್ ಪನ್ನೊಂದು ಹೊರ ಭಕ್ತಿನ ಕಂಬಳಾಭಿಮಾನಿ ಇಡ್ಲ ಅಂಚೆನೆ ಬಿನ್ನೆರಡ ಮಾತೆರಡ ಕೈ ಮುಗಿದು ಭಿನ್ನಾಪುದಾದಂದು ಪನ್ನಗ ದೈವಾಧೀನರಾತನ ಪುದರನು ನಮ್ಮ ಕಂಬಳ ಸಮಿತಿದ ತೀರ್ಪುಗಾರರಾದಿತ್ತನಂಚಿನ ರವೀಂದ್ರಣ್ಣೆ ಪನ್ಪೇರು. ಅದಗ ಹೊರ ನಮ್ಮ ಮಾತಿರಲ್ಲ ಹೊರ ಮೌನೋಡು ಉಂಟುದು ಮೌನ ಪ್ರಾರ್ಥನೆ ಆತ್ಮಗೂ ಶಾಂತಿ ದಿಕ್ಕುನಂಚ ಮಲ್ಪೋಡು ಮಾತಿರಲ್ಲ ಅವರ ಲಕ್ಕದುತ್ತೋಡು ಬಂದೆ ಕಂಬಳ ಸಮಿತಿದ ಪರವಾದ ಕೈ ಮುಗಿದು ಭಿನ್ನಾಪ ಮಲ್ತೊಂದು ರವೀಂದ್ರನನ್ನು ಮತ್ತೊರ್ಮೆದ ಪೀಠದ ಮೌನ ಪ್ರಾರ್ಥನೆ ಒಂದು 5 ನಿಮಿಷ ಕಂಬಳನು ಉಂತವಡು ಒಂದು ಪನದ ಸಂಘಟಕರನ್ನ ಪರವಾದ ವಿನಂತಿ ಮಲ್ತೊಂದು ರವೀಂದ್ರನ ಕಾದು. ವೇದಿಕೆ ಇಪ್ಪುನ ಮಾತ ಗಣ್ಯರೇ, ವೇದಿಕೆ ಮುಂಬಾಗುಡಿಪ್ಪುನ ಮಾತ ಕಂಬಳಾಬಿನ ಬಂಧುಲೆ, ವಿಶೇಷವಾದ ಕರಿನ 18 ವರ್ಷ ನಿರಂತರ ಮೀಯಾರ್ದ ಈ ಲವಕುಶ ಜೋಡುಕರ ಕಂಬಳ ನಡಪವನಲ್ಪ ಕಂಬಳ ಪ್ರಾರಂಭದ್ದು ಕರೆ ಪ್ರಾರಂಭ ಮಲ್ಪನ ನಿರಂತರವಾದ ಎಂಕ್ಲೆ ಪ್ರೋತ್ಸಾಹ ಕೊರೊಂದು ಇಂಚಿನ ಒಂಜಿ ಕಂಬಳ ನೆಟೆ ಆವಡು ಬನ್ಪುನ ಎಂಕ್ಲೆಗೆ ಬೆನ್ನೆಲುಬಾದಿತ್ನಾರು ಎಂಕಲ ಮಾತೆರ್ನ ಹಿರಿಯರು ಗೌರವನೀತರು ಮುಂಬೈದ ಉದ್ಯಮಿ ಆದಿಪ್ಪುನ ಕೊಪ್ಪಳ ಮಹಾಬಲ ಪೂಜಾರ್ಲು ಇನ್ನು ನಮ್ಮಡಪ್ಪ ಇಜ್ಜೇರು. ಇಂಚ ಪದ್ಧತಿನೊಟ್ಟು ವಯೋಸಹಜವಾದ ಆರು ಪರಮಾತ್ಮನ ಪಾದನು ಸೇರಿದಿರು. ಆರ್ನ ಗೌರವಾರ್ಥ ಅದಿನಿ ಆರ್ನ ಒಂಜಿ ಭಾವಚಿತ್ರಗೂ ಪುಷ್ಪ ಸಮರ್ಚನೆ ಮಲ್ಪನ ಮುಖಾಂತರ ಏರಿ ಗೌರವಾರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ನನೋರಿ ಎಂಕಲ್ನ ಹಿರಿಯರು ನಕ್ರದ ಜೆ ಪಿ ಶೆಟ್ರು ಈ ಕಂಬಳ ನಡಪೊಡುಂದಾಂಡ ಈ ಕಂಬಳ ಕೊಟ್ಟಗೂ ನಿರಂತರವಾದ ಬೆಂಬಲವಾದ ಉಂಟುದು ಪ್ರತಿ ವರ್ಷಲ ಹಾಂ ಇದು ಮಾಬಲಣ್ಣನ ಸುಪುತ್ರರಾನಂಚಿನ ಸುಭಾಷ್ ಅಣ್ಣೆಲ ಅರುಣನ್ನೆಲ್ಲ ದಯದಿದ್ದು ವೇದಿಕೆದಡೆ ಬರಡು ಮಹಾಬಲ್ ಪೂಜಾರಿನ ಆ ಭಾವಚಿತ್ರಗೂ ಪುಷ್ಪಾರ್ಚನೆ ಮಲ್ಪನಲ್ಪ ವೇದಿಕೆ ಹಿಡಿತನ ಮಾತೆರ್ಲ ಎಂಕಲ್ ಒಟ್ಟುಗು ಕೈ ಜೋಡಿಸೋಣ ವಿನಂತಿನ ಮಲ್ತೊಂದುಲ್ಲೆ. ಅಂಚನೆ ನನೋರಿ ಹಿರಿಯ ಎಂಕಲ್ನ ಕಂಬಳಕೂಟಗೂ ನಿರಂತರವಾದ ಪ್ರೋತ್ಸಾಹ ಕೊರ್ದು ಈ ಕಂಬಳಕೂಟ ಪೊರ್ಲು ನಡಪನಲ್ಪ ಮುಂಬೈದ ಉದ್ಯಮಿಯಾದ ಎಂಕ್ಲೆ ಸಾಕಾರ ಕೊರ್ನಿಯಾರು ಎಂಕಲ್ಡಪ್ಪ ಇಪ್ಪಂದೆ ಇತ್ತೆ ಪರಮಾತ್ಮನ ಪಾದ ಸೇರ್ನಿಯಾರು ಗೌರವಾನ್ವಿತ ನಕ್ರೆ ಬಲುಪ ಗೊತ್ತು ಜೆ ಪಿ ಶೆಟ್ಟರ್ಲ ಈ ಪೊರ್ತುಡು ನಮ್ಮಡಪ್ಪ ಇಜ್ಜೇರಿ ಕರಿನ ಕಂಬಳದ ಪೊರ್ತುಡು ಮಾತ ಸಾಕಾರ ಕೊರ್ತನಾಕಲು ಅರಣ ಆತ್ಮಗಲ ಶಿರಶಾಂತಿ ಸಿಕ್ಕಡಿಂಪನ ಪ್ರಾರ್ಥನೆ ದೊಟ್ಟುಗು ಈ ಕಂಬಳ ಕೂಟಡು ನಮ್ಮ ಆರೆಗ ಆತ್ಮಗೂ ಗೌರವ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ಪೊರ್ಲುದ ಕ್ಯಾಂಟೀನ್ದ ವ್ಯವಸ್ಥೆನ ಮಲ್ತೊಂದಿತ್ತನ ಜಿನರಾಜ ಪೂವಣಿ ಪೆರ್ಂಗಾಡಿ ಮೇರ್ಲ ಗುಡ್ಡಣ್ಣೆಯಿಂದ ಅರ್ನ ಪುದರ್ ಬಹುಶಃ ನಿರಂತರವಾದಿ ಕಂಬಳ ಪ್ರಾರಂಭ ನಿಂಚಿ ಒಂಜಿ ಪೊರ್ಲುದ ಕ್ಯಾಂಟೀನ್ದ ವ್ಯವಸ್ಥೆ ಮಲ್ತು ಕಂಬಳು ಬತ್ತನ ಮಾತ ಕಂಬಳ ಬಂಧುಲಿಗಳ ಎಡ್ಡ ರೀತಿದ ಒಂಜಿ ಉಪಹಾರದ ವ್ಯವಸ್ಥೆಯನ್ನು ಉಣಸದ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ನಿಯಾರು ಜಿನರಾಜ್ ಪೂವಾಣಿ ನಮ್ಮಡಪ್ಪ ಇಜ್ಜೇರು. ಅರಣ ಆತ್ಮಗುಲ ಚಿರಶಾಂತಿ ಸಿಕ್ಕಾಡಿಂದ ನಮ್ಮ ಮಾತೆರ್ಲ ಒಟ್ಟುಗು ಒಂಜಿ ಪ್ರಾರ್ಥನೆ ಮಲ್ಪರುಂಡು. ಅಂಚನೆ ಹಿರಿಯ ಜೀವ ಒಂಜಿ ನಿರಂತರವಾದ ಕಂಬಳ ಕೂಟೋಡು ಪಾಲ್ ಪಡೆಯೊಂದು ಮೀಯಾರ್ದ ಕೂಟುಳ್ಳ ನಿರಂತರವಾದ ಭಾಗವಹಿಸಾದ ಬಹುಮಾನ ಪಡೆಯಿನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರು ಹಿರಿಯಾರು ನಮ್ಮಡಪ್ಪ ಈ ಸಂದರ್ಭ ಇದ್ದರು ಕರಿನ ಕಂಬಳ ಕೂಟೋಡು ಇತ್ತೊಂದು ನಮ್ಮಡಪ್ಪ ಪೊರ್ಲುಡು ಇತ್ತದು ಕಂಬಳೋಡು ಭಾಗವಹಿಸಿನಾರು ಅರಣ ಆತ್ಮಗುಲ ಶಾಂತಿ ತಿಕ್ಕಾಡು ನಮ್ಮ ಒಂಜಿ ಪೊರ್ತು ನಮ್ಮ ಇತ್ತೆ ಪೊರ್ತು ನಮ್ಮ ಆತ್ಮಗು ಚಿರಶಾಂತಿಗೋಸ್ಕರ ಪ್ರಾರ್ಥನೆ ಮಲ್ಪರುಂಡು. ವಿಶೇಷವಾದಿನಿ ಬಾರಿ ದುಃಖದ ಸಂಗತಿ ದಾದ ಅನ್ಪಂಡ ಕಕ್ಕೆ ಬದವು ಬಾಬು ಗೌಡೇರು ಬೊಲ್ಪುದ ಪೊರ್ತುಗು ಎರ್ಲೆನ್ ಕಡಬಡ್ದು ಆರು ಪಿದಡೊಂದಿಪ್ಪುನಗ ಆಕಸ್ಮಿಕವಾದಿನಿ ಪರಮಾತ್ಮನ ಪಾದ ಸೇರಿದಿರು. ಆರ್ನ ಆತ್ಮಗುಲ ಚಿರಶಾಂತಿ ತಿಕ್ಕಾಡು ಬತ್ತನ ಕಂಬಳ ಬಂಧುಗಳು ಮಾತೇರ್ಲ ಬಹುಶಃ ಕರಿನ 5 ವರ್ಷದ್ದು ಹೆಚ್ಚು ಕಾಲ ಕಂಬಳ ಕೂಟೋಡು ಎರ್ಲೆನ್ ಕಟ್ಟದು ಪಾಲ್ ಪಡೆದು ಮಿಯಾರ್ದ ಕಂಬಳೋಡ್ಲ ಎರ್ಲೆನ್ ಕಟ್ಟದು ಪಾಲ್ ಪಡೆದು ಬಹುಮಾನ ಪಡೆದ ಹಿರಿಯ ಜೀವ ಕಕ್ಕೆ ಬದವು ಪೆರಂಗಲು ಬಾಬು ಗೌಡೇರ್ಲ ಇಂಥ ದಿನೊಟ್ಟು ನಮ್ಮಡಪ್ಪ ಇಜ್ಜೇರು. ಆರ್ನ ಆತ್ಮಗುಲ ಶಾಂತಿ ಕೊರ್ದು ಸೇರ್ದಿನಂಚಿನ ಮಾತೇರ್ಲ. ಅಂಚನೆ ಮಿಂಜಾರು ಮೀಯಾರು ಮಂಜಮನೆ ಜಯಶೆಟ್ಟರ್ಲ ಈ ಪೊರ್ತುಡು ನಮ್ಮನಪ್ಪ ದಾಂತೆ ನಮಕ್ ಅನಾಥರ ಮಲ್ತು ಬೋತೇರು ಆರ್ನ ಆತ್ಮಗುಲ ಶಾಂತಿ ತಿಕ್ಕಾಡಿನ್ಪುನ ಪ್ರಾರ್ಥನೆ ಒಟ್ಟುಗು ಸೇರ್ದಿನ ನಮ್ಮ ಮಾತೆರ್ಲ ಒಂಜಿ 2 ನಿಮಿಷದ ಮೌನ ಪ್ರಾರ್ಥನೆ ಮಲ್ಪೋಡಿನ್ಪುನ ವಿನಂತಿನಿ ಈ ಸಂದರ್ಭ ಮಲ್ತೊಂದುಲ್ಲೆ. ಓಂ ಶಾಂತಿ ಶಾಂತಿ. ಬುಡ್ಪಲೆ ಬರಡು. ಬಹುಶಃ ನಮ್ಮ ನಿಜ್ಜಿನಡಲ ಅಗಲ ನೆನಪು ನಮ್ಮಡಪ್ಪ ಏಪಲ ಇಪ್ಪುಂಡು ಪನ್ಪಿನ ವಿಚಾರನ ದುಂಬತ್ತದಿ ಒಂದು ನಮ್ಮ ಈ ಲವಕುಶ ಜೋಡುಕರೆ ಬಯಲು ಕಂಬಲ 14ನೇ ವರ್ಷ ಈತ ಅದ್ದೂರಿಯಾದ ಸಾಗೋಡುಂದಂಡ ಒಂಜಾತ ಗಣ್ಯರು ನಮಗ ಪನವದ ಮುಖೇನ ಸಹಾಯ ಮಲ್ತೇರಂದಂಡ ಒಂಜಾತ ಗಣ್ಯರು ಒಂಜಿ ಪವನದ ಇನಾಮನ್ನು ಕೊರತು ನಂಗೆ ಸಹಾಯ ಮಲ್ತೇರು ನೆಟ್ ಕರುಣಾಕರ್ ಶೆಟ್ಟಿ ಹೋಟೆಲ್ದಾರು ಅಂಚನೆ ಆರು ಮುಂಬೈಡ್ ಉದ್ಯಮ ಮಲ್ತೊಂದು ಇತ್ತೆರಡಲ್ಲ ಅಂದೇರಿಡ್ ಉದ್ಯಮ ಮಲ್ತೊಂದು ನಮ್ಮನೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಒಂಜಿ ಪವನ್ ಬಂಗಾರನ ಕೊಡ್ತಿನಾರು Karunakar Shettar hotel peninsula group Andheri Mumbai ಮೆರೆಗೆ ಸೊಲ್ಮೆ ಸಂಧಿಸಾವೊಂದುಲ್ಲೆ. ಅಂಚನೆ Krishna Y Shetty hotel Krishna palace grand Mumbai ಒಂಜಿ ಪವನ್ ಕೊಡ್ತೀರು ಮೆರೆಗ್ಲ ಸೊಲ್ಮೆ ಸಂಧಿಸಾವೊಂದುಲ್ಲೆ. ಅಂಚನೆ ರಂಜಾಳ ಪಂಜಾಳ ಶರತ್ ಹೆಗ್ಡೇರ್ ಶರತ್ ಹೆಗ್ಡೇರ್ನ ಮುಖಾಂತರ ಈ ಇನಾಮುಲಿಯನ್ನು ಕೊರತು ಕಡ ಪುರ್ದೇರು ಮೆರೆಗ್ಲ ಸೊಲ್ಮೆ ಸಂಧಿಸಾವೊಂದುಲ್ಲೆ. ಎಕಡಾತಿ ನಮ್ಮನೊಟ್ಟಿಗೂ ಬರ್ತದೆ ನಮ್ಮ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸದು ಒಂಜಿ ಪವನದ ಇನಾಮುನು ಹುರ್ಲಾಡಿ ರಘುವೀರ್ ಶೆಟ್ಟಿ ಮೇರು ಕೊಡ್ತೇರು ಮೆರೆಗ್ಲ ಸೊಲ್ಮೆ ಸಂಧಿಸಾವೊಂದುಲ್ಲೆ. ಏರು ಮಾತ ನಮಕ್ ಮಲ್ಲ ಮಟ್ಟಡು ಸಹಕಾರ ಮಲ್ದರ ನಿಗಲ ಪೂರ ಪುದರ್ ಎಂಗಲ ಮನಸ್ಸುಡು ಉಂಡೊಂದು ಪನ್ಪಿನ ವಿಚಾರನು ಪನೊಂದು ಬೊಕ್ಕ ಕಾರ್ಯಕ್ರಮ ಮುಗಿಬೊಕ್ಕ ಐನಾಥ್ ಪುದರ್ಲಿ ನಿಂಗಳು ಪ್ರಸ್ತಾಪ ಮಲ್ಪುವ ಪನ್ಪಿನ ವಿಚಾರನು ಕಮಲ ಸಮಿತಿದ ಮುಖಾಂತರ ತೆರಿಪ ಒಂದು ಕಾರ್ಯಕ್ರಮವನ್ನು ದುಂಬರಿತೊಂದುಲ್ಲೆ. ಬಹುಶಃ ನಮ್ಮ ಮಾತಿರ್ಲ ತೂಪನ ಈತು ಪೊರ್ಲುದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠ ಆವಡುಂದಂಡ ಕಾರಣ ಮಟ್ಟಾರು ರತ್ನಾಕರ್ ಹೆಗ್ಡೆ ಸರ್ ಮೆರೆನೆ ಸನ್ಮಾನ ಮಲ್ಪೋಡೊಂದು ಕಂಬಳ ಸಮಿತಿದಗುಲು ತೀರ್ಮಾನ ಮಲ್ದೇರು. ದಯದೀದ್ ಈ ರೀ ಸನ್ಮಾನನು ಸ್ವೀಕಾರ ಮಲ್ಪೋಡು ನಮ್ಮ ಸಮಿತಿದ ಕಂಬಳ ಅಧ್ಯಕ್ಷರು ಶ್ರೀಯುತ ಜನಪ್ರಿಯ ಶಾಸಕರು ಅಂಚನೆ ನಮ್ಮ ಸಂಸದರು ಸಚಿವರು ಸಚಿವರಾಯಿನಂಚಿನ ವಿ ಸುನೀಲ್ ಕುಮಾರ್ ಸರ್ ಒಂದೇನೆ ನಡಪಾದ ಕೊರಡೊಂದು ಭಿನ್ನಾಪ ಮಲ್ತೊಂದು ಹೊರ ಜೋರಾಯಿನ ತಾಟಿದ ಹೊರಟು ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆ ಸರ್ ಅನ್ನು ಅಭಿನಂದನೆ ಮಲ್ಪೋಡು. ದಾಯಿಂದ ಪನ್ನಗ ಈತ ಪೊರ್ಲುದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠ ರಂಗಮಂಟಪದ ಅಂಚಿನೆ ಮೆನ್ಕೊಂದುಂಡೊಂದನ್ನ ಪಂಡ ಕಾರಣ ಐಕೆ ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆ ಸರ್ ದಾಯಿಗಂದು ಪಂಡ 25 ಲಕ್ಷ ಸುರುತ ಒಂದೇಟು ಸ್ಯಾಂಕ್ಷನ್ ಮಲ್ತದೆ ಕೂಡ 25 ಲಕ್ಷ ಕೊರ್ಪೆಂದು ಪನ್ಪಿನ ಭರವಸೆಯನ್ನು ಕೂಡ ಇನಿ ಕೊರ್ತಾರೆ. ತುಳುನಾಡು ಪಂಡನೆ ಅಂಚನೆ ತುಳುನಾಡು ಪಂಡನೆ ಪೆರ್ಮೆ ದಾಯಿಂದು ಪಂಡ ಇನಿ ನಮ ತುಯ್ಯ ಏತೊಂಜಿ ಪೊರ್ಲ ಕಂಟಡು ಈ ಕಂಬಳ ಸಮಿತಿದ ಆಯೋಜನೆಡು ಈ ಕಂಬಳ ನಡತೊಂದುಂಡು ಇದು ಪೊರ್ಲ ಕಂಟಡು ಆವಡುಂದಂಡ ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆ ಸರ್ ಕಾರಣ ಅಂಚನೆ ಈ ಸುನೀಲ್ ಕುಮಾರ್ ಸರ್ನ ಪ್ರೇರಣೆ ಅಂಚನೆ ಸುನೀಲ್ ಕುಮಾರ್ ಸರ್ನ ಸಲಹೆಡು ಸಾಗೊಂದಿಪ್ಪುನ ಕಂಬಳ ಸಮಿತಿದ ಮುತುವರ್ಜಿಡು ಸಾಗೊಂದಿಪ್ಪುನ ಈ ಅದ್ದೂರಿ ಕಂಬಳಗೋರ ಜೋರಾಯಿನ ಕೈತಾಟಿದ ಹೊರಟು ಕಂಬಳಾಭಿಮಾನಿಲು ಮಾತಿರ್ಲ ಬಾರಿ ಖುಷಿ ಬಾರಿ ಸಂಭ್ರಮಡು ಮಟ್ಟಾರ್ ರತ್ನಾಕರ್ ಹೆಗ್ಡೆ ಸನ್ಮಾನ ಮಲ್ತೊಂದುಲ್ಲ ಸರ್. ಇರ್ನ ಮೋಕೆ ಇರ್ನ ಸಹಕಾರ ಇರ್ನ ಸಲಹೆ ಏಪಲ ಎಂಕಲ ಕಂಬಳ ಕಂಬಳಾಭಿವೃದ್ಧಿ ಸಮಿತಿ ಮಿಯಾರದ ಮಿತ್ತಡು ಇಪ್ಪೋಡು ಪನ್ಪಿನ ಆಸೆ ಅಂಗಲಪ್ಪು ಎಂಕಲ ಕಂಬಳಾಭಿ ಸಮಿತಿ ತಂದು ಪಣ್ಣೊಂದು ಈ ಅದ್ದೂರಿ ಕಂಬಳದ ಸಂಭ್ರಮದ ಬಾರಿ ಗೌರವಯುತವಾಯಿನ ಬಾರಿ ಮೋಕಿದ ಸನ್ಮಾನ ಇರು ಸ್ವೀಕಾರ ಮಲ್ಪೋಡು ಸರ್. ಎಸ್ ನಮ್ಮನೊಟ್ಟಿಗೂ ಇತ್ತೆತ್ತೆ ಬತ್ತಿನಂಚಿನ ಅಪಾರ ಜಿಲ್ಲಾಧಿಕಾರಿಗಳ ನಂಚಿನ ವೀಣಾ ಮೇಡಮ್ ಬೈದಿರ ರೇಗ ಶಾಲು ಪಾರ್ದು ನಮ್ಮ ಕಂಬಳದ ಸಮಿತಿದ ಗೌರವದ ದ್ಯೋತಕವಾದ ಬಾರಿ ಮೋಕೆಡೆ ಎದುಕೊನೋಡು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ತಮ್ಮನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಆಹ್ವಾನಿಸಿಕೊಳ್ತಾ ಇದ್ದೇವೆ ಮೇಡಮ್. ದಿವ್ಯಾ ಮೇಡಮ್ ಅವರು ತಮಗೆ ಶಾಲು ಓದಿಸಿ ತಮ್ಮ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಸ್ವಾಗತಿಸಿಕೊಳ್ತಾ ಇದ್ದೇವೆ. ನಮ್ಮ ಕಂಬಳದ ಮೇಡಿನ ಕ್ರೀಡಾಭಿಮಾನ ತಮ್ಮಲ್ಲಿ ಯಾವತ್ತೂ ಇರಲಿ ಅನ್ನುವಂತ ಆಶಯದೊಂದಿಗೆ ಕಾರ್ಯಕ್ರಮವನ್ನು ಕೂಡ ಮುಂದುವರಿಸ ಒಂದು ಕಾರ್ಯಕ್ರಮದ ಕಡೇತ ಭಾಗಕ್ಕೂ ಬರೋದಿಲ್ಲ. ಬಹುಶಃ ನಮ್ಮ ಮಾತಿರ್ಲ ಕಾತೊಂದಿಪ್ಪು ನಂಚಿನ ಪಾತೆರದ ಒರುಕಾದ ಶ್ರೀಯುತ ವಿ ಸುನೀಲ್ ಕುಮಾರ್ ಸರ್ ಸಚಿವರ ಮೇರೆನೆ ನುಡಿಪೀಠಕ್ಕೆ ಎದುಕೊನೊಂದುಲ್ಲೆ. ಒಟ್ಟು ಏತ್ ಜೊತೆ ಇರ್ಲಾಂಡೆ ಅವ್ರು ಟೋಟಲ್ 200 ಒಂಚೂರು ಬಾಯಿ ಬಿಡ್ದ ಅಲ್ಪ ಮೈಕ್ ಪನ್ಲೆ 264 ದುಂಬು 264 264 ನಾಲ್ಕು ಸಾರ್ವಕಾಲಿಕ ದಾಖಲೆ. ಸರ್ ಮಿಯಾರ್ದ ಸಚಿವರು ಪಾತೆರ್ ಒಂದುಲ್ಲೇರು ಜತ್ತಿಯರ್ಲು ದಯದಿದ ವೇದಿಕೆ ಕಂಬಳದ ಈ ಸಭಾ ಕಾರ್ಯಕ್ರಮದ ವೇದಿಕೆದ ಮಿತ್ತು ಉಪಸ್ಥಿತರಿಪ್ಪುನಂಚಿತ್ನ ಎಂಗುಲು ಪುದಾರ್ ಹೆಚ್ಚಿ ಪನ್ಪುಜ ನವೋದಯ ಚಾರಿಟಬಲ್ ಟ್ರಸ್ಟ್ ನ ಅಧ್ಯಕ್ಷ ಕನಪಲ ಇದಾರಲ್ಲ ಆತಾತ ಸಹಕಾರಿ ಕ್ಷೇತ್ರದ ಧುರೀಣರಾಯನಂಚಿತ್ನ ಮಾನ್ಯ ಒಂಜಿ ಕೈದರ್ಪ್ಲೆ ಹಿರಿಯರನಂಚಿತ್ನ ಭಾಸ್ಕರ್ ಕೋಟಿ ಅಂದ್ರೆ ನಮಗೆ ಹೆಚ್ಚಿ ಮೂಲ ಭಂಡಾರ ಗೊತ್ತು. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ನಿಕಟಪೂರ್ವ ಅಧ್ಯಕ್ಷರ ಮಟ್ಟ ರತ್ನಾಕರ್ ಹೆಗಡೆರೆ, ವಿಧಾನ ಪರಿಷತ್ತಿನ ಮಾಜಿ ಸದಸ್ಯರ ಗೌರವಾನ್ವಿತ ಗಣೇಶ್ ಕಾರ್ಣಿಕೆರೆ, ಜೀವನ್ ದಾಸ್ ಅಡ್ಡಿಯಂತೆಯರೆ, ಮಣಿರಾಜ್ ಶೆಟ್ರೆ, ಧರ್ಮಗುರುಕುಲೆ, ಉದಯ್ ಕುಮಾರ್ ಶೆಟ್ರೆ, ಉಡುಪಿ ಜಿಲ್ಲೆದ ಅಪಾರ ಜಿಲ್ಲಾಧಿಕಾರಿಲೆ, ವೇದಿಕೆದ ಮಿತ್ತು ಉಪಸ್ಥಿತರಿಪ್ಪುನಂಚಿತ್ನ ಗ್ರಾಮ ಪಂಚಾಯತಿದ ಗೌರವಾನ್ವಿತ ಅಧ್ಯಕ್ಷರೇ, ಮಾತ ಗಣ್ಯರೇ, ಸಮಾರಂಭದ ಭಾಗವಹಿಸಾಯನಂಚಿತ್ನ ಏನ ಮಾತ ಆತ್ಮೀಯ ಬಂಧುಲೆ, ಕರಿನ 14 ವರ್ಷದಿಂಚಿ ನಿರಂತರವಾಯನಂಚಿತ್ನ ಕಂಬಳ ಕಂಬಳ ಸಮಿತಿದ ಮುಖಾಂತರ ಜಿಲ್ಲಾ ಸಮಿತಿದ ಸಾಕಾರದ ಮುಖಾಂತರ ಎಂಕಲ್ ಮಾತೆರ್ಲ ಮಂತೊಂದುಲ್ಲ. ತುಳುನಾಡದ ಈ ಜಿಲ್ಲೆಲೆಡೆ ಕಂಬಳಗೊಂಜಿ ವಿಶೇಷವಾಯನಂಚಿತ್ನ ಸ್ಥಾನಮಾನ ಕೊರ್ತಿನಂಚಿತ್ನ ಸಮುದಾಯ ಎಂಕಲ ಮಾತೆರ್ನ ರೈತಾಪಿ ಚಟುವಟಿಕೆ ಮುಗ್ಗಿನ ಹಿಡಿದ ಬಕ್ಕ ಮಾತ ಜನಕ್ಲೇನ ಒಟ್ಟು ಮನ್ಪುನಂಚಿತ್ನ ಒಂಜಿ ಓ ಕ್ರೀಡೆ ಪಂಡ ಬಹುಶಃ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಕಂಬಳಗ ತಿಕ್ಕಿನಾತು ಪ್ರೋತ್ಸಾಹ ಬೇತೆ ಉವೇ ಚಟುವಟಿಕೆಗಿನಿ ಎಂಕ್ಲೆಗ್ ತಿಕ್ಕದಿಜಿ. ತುಳುನಾಡಿಗೂ ಅತ್ಯಂತ ಶ್ರೇಷ್ಠವಾನಂಚಿತ್ನ ಅವಕಾಶ ನಕ್ಕ ತಿಕ್ಕದೆ ಇಡೀ ಸಮುದಾಯ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಮೂಜಿ ತಿಂಗಳದ ಅವಧಿಡೆ ಸುಮಾರು 23 24 ಕಂಬಳೆಡೆ ನಮ್ಮ ಮಾತೆಲ್ಲ ಒಟ್ಟಾದ ಭಾಗವಹಿಸಾವನಂಚಿತ್ನ ಒಂಜಿ ಕ್ರೀಡೆ. ಕಾಲಕಾಲಕ್ಕೆ ಈ ಚಟುವಟಿಕೆಗೆ ನನಾತೆ ಆಧುನಿಕ ಸ್ಪರ್ಶ ಕೊರ್ಪುನಂಚಿತ್ತ ಪ್ರಯತ್ನ ಮಾತೆರ್ನ ಸಾಕಾರದ ಮುಖಾಂತರ ವಿಶೇಷವಾದ ಗುಣಪಾಲ್ ಕಡಂಬೆರ್ನ ಆಲೋಚನೆದ ಮುಖಾಂತರ ನಕ್ಕು ಆಧುನಿಕತೆದ ಸ್ಪರ್ಶ ಕೊರ್ಪುನಂಚಿತ್ತ ಪ್ರಯತ್ನಲ ಪ್ರತಿ ವರ್ಷಲ ಎಂಕಲ್ ಮಾತೆರ್ಲ ಸೇರ್ದ ಮಂತೊಂದೇ ಇಲ್ಲ. ಮಿಯಾರ್ದ ಕಂಬಳದ ಶ್ರೇಷ್ಠತೆ ಇಂಚಿನ ಅಂದ ಕೇಂಡ ಕಂಬಳಗ ಸರ್ಕಾರದ ಅನುದಾನನೇ ಬರ್ಪೂಜಿ ಇನ್ಪುನಂಚಿತ್ತ ಬೇನದ ಪಾತೆರನ್ನ ನಮ್ಮನ ಮಾತ ಹಿರಿಯರದಾದ ಪನೊಂದಿತ್ತಾರ ಅವೇನು ದೂರ ಮಂತದೆ ಸರ್ಕಾರದ ತಿಕ್ಕುನಂಚಿತ್ತ ಮಾತ ಅವಕಾಶನ್ಲ ಮಿಯಾರ್ದ ಕಂಬಳಗೆ ಎಂಕಲ ಅತ್ಯಂತ ಯಶಸ್ವಿಯಾದಿನಿ ಬಳಕೆ ಮಂತೊಂದ. ಆನಿದ ಕಾಲಡೆ ಶ್ರೀರಾಮುಲು ಬರ್ನಾಗ 75 ಲಕ್ಷ ರೂಪಾಯಿ ತಂದು ಮುಲ್ತ ಸ್ಟೇಡಿಯಂ ಮನ್ಪುರ ಮುಖಾಂತರ ಆರಂಭ ಆಯನಂಚಿತ್ತ ಸರ್ಕಾರದ ಅನುದಾನ ಇನಿ ಮಟ್ಟಾರ್ ರತ್ನಾಕರ ಹೆಗಡೆರೆ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾಯ ನಡೆದ ಬಕ್ಕ ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟನ ಅಂಕರ್ಜಾಲ್ ಏ ಕರಿನ ಬಾರಿ ಸಭೆಟಾರ್ ಬರ್ನಾಗ ಈ ಸಭಾವೇದಿಕೆ ನನಾತು ಪೊರ್ಲಾವಡು ಮಿತ್ತೊಂಜಿ ಗ್ಯಾಲರಿ ರೂಪದ ಒಂಜಿ ಮಹಡಿ ನಿರ್ಮಾಣ ಆವಡು ಪಂಡದ 25 ಲಕ್ಷ ರೂಪಾಯಿ ಅನುದಾನನೇ ಆ ಸಭೆಟಾರ ಘೋಷಣೆ ಮಂತಿತ್ತೇರಿ. ಕಾಮಗಾರಿ ಆರಂಭ ಲೆಕ್ಕನೆ 25 ಲಕ್ಷ ರೂಪಾಯಿ ಯಾವುಜಿ 50 ಲಕ್ಷ ರೂಪಾಯಿ ಬೋರ್ಡು ನಾನಾಗಲ್ಲ ರಡ್ಡು ಕಂತಡು ಸುರುತ ಕಂತಡು 25 ಲಕ್ಷ ಕುಡರ ರಡ್ಡೆ ಕಂತಡೆ 25 ಲಕ್ಷ ರೂಪಾಯಿ ಕೊರದು ಇಡೀ ಇಡೀ ಅತ್ಯಂತ ಪೊರ್ಲದ ಒಂಜಿ ಸಭಾಭವನ ನಿರ್ಮಾಣ ಆತಂಡೆ. ಅಂಚಾದ ಮಾನ್ಯ ರತ್ನಾಕರ ಹೆಗಡೆರೇನೆ ಯಾನು ಇಡೀ ಕಂಬಳ ಸಮಿತಿದ ಪ್ರಕಾರ ಅಭಿನಂದನೆಯನ್ನು ಸಲ್ಲಿಸಾವೆ. ಯಾಕೆಂತ 50 ಲಕ್ಷ ರೂಪಾಯಿ ಕೊರದು ಒಂಜಿ ಪೊರ್ಲದ ಚಾವಡಿ ಇನಿ ನಿರ್ಮಾಣ ಆತಂಡೆ. ಬಹುಶಃ ನಮ್ಮನ್ನ ರಡ್ಡು ಜಿಲ್ಲೆ ಇಂಚಿತ್ತ ಮಾಡಿ ಇಪ್ಪುನಂಚಿತ್ತ ಇಡೀ ಜನಕ್ಕೆ ತೂವರ ಒಂಜಿ ಅವಕಾಶ ಕೊರ್ನಂಚಿತ್ತ ಒವೇ ರೂಪದ ಒಂಜಿ ಚಾವಡಿ ಇತ್ತೀಚಿ. ಸಾಸ್ತಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿಯನ್ನ ಕನಪಲ್ಲ ಎದಿರ್ಲು ದಯದೀದ ದಯಬಂಡ ಕನಪಲ್ಲ ಎದಿರ್ಲು ಕರೆಗೆ ಜತ್ತದ ಅರ್ಧ ಗಂಟೆ ಜಾಸ್ತಿ ಆಟ ಇಕ್ಕಿ ಬೋಡ ಅದು ಕರಿಗಡ ನೀರಲ್ಲಿ ಬಿಡೊಂದಿಲ್ಲ ತಪ್ಪೆ ನೋಡಿ. 50 ಲಕ್ಷ ರೂಪಾಯಿ ವೆಚ್ಚಡೆ ಇನ್ನು ಪೊರ್ಲದ ಒಂಜಿ ಸಭಾವೇದಿಕೆದ ಚಾವಡಿ ನಿರ್ಮಾಣ ಆತಂಡೆ. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರ ಸರ್ಕಾರದ ನೇತೃತ್ವನ ಕಿತ್ತಿನೆಟ್ಟಾತ್ರ ಇನ್ನು ಅತ್ಯಂತ ವ್ಯವಸ್ಥಿತವಾಯಿನಂಚಿತ್ತ ಕಂಬಳ ಮಿಯಾರದ ನಡತೊಂದುಂಡು ಪಂಡ್ರೆ ಎಂಕ್ಲೆಗ್ ಅತ್ಯಂತ ಖುಷಿ ಉಂಡು ಸಮಾಧಾನ ಉಂಡು. ನನ್ನೊಂಜಿ ಈ ವರ್ಷದ ಸಾರ್ವಕಾಲಿಕ ದಾಖಲೆ ಏನಂದ ಕೇಂಡ ಮುರಾಣಿ ಮೂಡ್ಬಿದ್ರದ ಕಂಬಳ ಅನಗ ಇನ್ನುತ್ತ 50 ಎಡಮ ಜೊತೆ ಎರುಕುಲ್ ಬತ್ತಿನೇ ಈತ ವರ್ಷದ ಕಂಬಳ ದಾಖಲೆ ಎಂದು ಪನೊಂದಿತ್ತೇರಿ. ಅಣ ಇನಿ ಮಿಯಾರದ ಕಂಬಳಗ ಲೆಕ್ಕ ಮಂತನಗ 264 ಕಂಬಳದ ಜೊತೆಕಲೆ ಎರುಕುಲ್ ಬರ್ಪುನ ಮುಖಾಂತರ ಈತ ವರ್ಷದ ಕಂಬಳೆಡೆ ದಾಖಲೆ ರೂಪಡಿನಿ ಎರುಕುಲ್ ಬೈದ ಅಂತ ಪಂಡ ಜನಕಲು ಏತ್ ಮಲ್ಲ ಪ್ರಮಾಣಡೆ ಕಂಬಳಗ ಪ್ರೋತ್ಸಾಹ ಕೊರೊಂದುಲ್ಲೇರೆ ಅಂತ ಪಂಡದೆ ನಿಕ್ಕಲ್ ತೂವಂದುಲ್ಲಾರೆ. ಇನಿ ಖುಷಿತ ಸಂಗತಿ ಸರ್ಕಾರ ಈ ಕಂಬಳನಿ ಗ್ರಾಮೀಣ ಕ್ರೀಡಾಕೂಟದ ಕಂಬಳಗಿನಿ ಸೇರ್ಪಡೆ ಮನ್ಪುರ ಮುಖಾಂತರ ಯುವಜನ ಸೇವಾ ಇಲಾಖೆದ ಮುಖಾಂತರ ನನ್ನ ದುಂಬುದ ದಿನಟ್ಟೆ ಈ ಕ್ರೀಡಾಕೂಟಕ್ಕೆ ಸಹಾಯ ಕೊರ್ಪುನಂಚಿತ ಒಂಜಿ ಮಲ್ಲ ಪ್ರಯತ್ನ ಮಾನ್ಯ ಮುಖ್ಯಮಂತ್ರಿ ನೀ ಘೋಷಣೆ ಮಂದೇರಿ. ಒಂದೇನು ಗ್ರಾಮೀಣ ಕ್ರೀಡೆ ಅಂತ ಪಂಡದಿ ನೀ ಘೋಷಣೆ ಮಂದೇರಿ. ತನ್ಮೂಲಕ ಸರ್ಕಾರದ ಅಧಿಕೃತವಾದ ಮುದ್ರೆ ಇನಿ ಕಂಬಳಗಿನಿ ತಿಕ್ಕದಿರ ಅಂತ ಪಂಡ್ರೆ ಅತ್ಯಂತ ಖುಷಿ ಉಂಡು. ಈತ ದಿನ ಸರ್ಕಾರ ಈ ಕ್ರೀಡೆ ನೀ ಘೋಷಣೆ ಮಂತಿತ್ತೀಜಿ. ಗ್ರಾಮೀಣ ಕ್ರೀಡೆ ನೀ ಘೋಷಣೆ ಮಂತಿನ ಪರಿಣಾಮ ನನ್ನ ಮಾತ ಸಂದರ್ಭ ಸರ್ಕಾರದ ಬೇತೆ ಬೇತೆ ರೀತಿಯ ಅನುದಾನ ಇನಿ ಕಂಬಳಕ್ಕೆ ಬರ ಸಾಧ್ಯ ಉಂಡು. ಯಾನ್ ಈತೆ ವಿನಂತಿ ಮನ್ಪುನು ನಟ್ಟಿನಿ ಜಾತಿದ ಪ್ರಶ್ನೆ ಇಜ್ಜಿ, ರಾಜಕೀಯದ ಭೇದ ಭಾವಲಿ ಇಜ್ಜ. ಅಂತರ್ಜಾಲ ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ನ ಡಬಲ್ ಅಡ್ಡ ನಂಬರ್ದಲ್ಲೂ ಜಾತಿದ ಭೇದ ಭಾವ ಇಪ್ಪಂದೆ, ರಾಜಕೀಯದ ಸ್ಪರ್ಶ ಇಪ್ಪಂದೆ, ವಯಸ್ಸದ ಅಂತರ ಇಪ್ಪಂದೆ ನಡಪುನಂಚಿತ್ತ ಈ ಕಂಬಳ ನನ್ನ ದುಂಬುದ ದಿನಟ ಅತ್ಯಂತ ಯಶಸ್ವಿಯಾದ ಇಂಕಲ್ ಮಾತಿರಲ್ಲ ಒಟ್ಟು ಕೊನಕ್ಕ ಅನ್ಪುನ ಪಾತೆರ ಪನ್ನೊಂದು. ಯಾನ್ ಈ ಸಭೆದ ಮುಖಾಂತರ ನಿಕ್ಲಡ ಮಾತಡ ವಿನಂತಿ ಮನ್ಪುನಿ ನಾನು ಕೇಂಡ ತುಳುನಾಡದ ಈ ಸೃಷ್ಟಿಡಿ ತುಳುನಾಡು ಅನ್ಪಂಡದ ಎಂಕಲ್ ಈನ ಈ ರಡ್ಡು ಮೂಜಿ ಜಿಲ್ಲೆ ಎಂಕಲ್ ಪನ್ಪನ ಒಂದೇನ ಪರಶುರಾಮ ಸೃಷ್ಟಿ ಇನ್ ಎಂಕಲ್ ಲೆಪ್ಪೇರಿ. ತುಳುನಾಡು ಸೃಷ್ಟಿ ಆಯ್ನೆ ಪರಶುರಾಮನ ಕಾರಣ ಗಂದ್ ಪನೊಂದುಲೇರಿ. ಅಣ್ಣ ತುಳುನಾಡಿಗೆ ಪರಶುರಾಮನ ಸೃಷ್ಟಿಯಿಂದ ಪಂಡಲ ಪರಶುರಾಮಗೆ ಸಂಬಂಧಪಟ್ಟಿನ ಚಿತ್ತ ಒವೇ ರೀತಿಯ ಚಟುವಟಿಕೆ ನಮ್ಮ ನಡು ಇತ್ತೀಚಿದ ಮುಟ್ಟ. ಬೋಳಮಲ್ಲಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ನ ಕನಪಲ ಬೋಳಮಳ್ಳಿ ಆ ಪರಶುರಾಮ ಸೃಷ್ಟಿ ತುಳುನಾಡಿಗೆ ದಾಲ ಇಜ್ಜಿನ್ಪುರಂಚಿತ ಹಿನ್ನೆಲೆಡೆ ಕಾರ್ಕಳದ ಬೈಲೂರು ಎರಲಪಾಡಿದ ನಡುಟು ಇನಿ 450 ಫೀಟ್ದ ಮಿತ್ತಡಿ ಪಾದದ ಮಿತ್ತೆ 40 ಅಡಿ ಎತ್ತರದ ಒಂಜಿ ಪರಶುರಾಮನ ಮೂರ್ತಿ ಕಂಚಿನ ಮೂರ್ತಿ ಇನಿ ಪ್ರಾರಂಭ ಆವೊಂದುಂಡು ಕಾರ್ಕಳಡೆ. ಬಹುಶಃ ಪ್ರವಾಸೋದ್ಯಮದ ದೃಷ್ಟಿಡೆ ಆ ಪರಶುರಾಮ ಸೃಷ್ಟಿ ಇನಿ ಕಾರ್ಲಡಿ ಈನ ನಿರ್ಮಾಣ ಒಂದುಂಡ. ಐತ ಲೋಕಾರ್ಪಣದ ಕಾರ್ಯಕ್ರಮ ಎಲ್ಲೊಂದು 27, 28, 29 ತಾರೀಕಿಗೆ ಜನವರಿ ನಡಪರ ಉಂಡು. ತುಳುವೇರೆ ಆ ಕಾರ್ಯಕ್ರಮಕ್ಕೆ ಭಾಗವಹಿಸುವ ಮುಖಾಂತರ ಕಾರ್ಕಳದ ಕೀರ್ತಿನ ಜಾಸ್ತಿ ಮನ್ಪೊಡು. ಪರಶುರಾಮ ಸೃಷ್ಟಿ ಎಂಕಲ್ ದಾದ ಪನ್ಪರ ಐತ ಕುರು ರೂಪಡೆ ಎಂಕಲ್ ಈನ ಮೂರ್ತಿ ಆರಂಭ ಮಂತೊಂದುಲನ ಆ ಮೂಜಿ ದಿನದ ಕಾರ್ಯಕ್ರಮಗಳ ನಿಖಲ್ ಮಾತೆಲ್ಲ ಭಾಗವಹಿಸಾವಳ ನೀನಿ ಪಂಡದೆ. ಇನಿ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರನಂಚಿತ ಮಾತ ದಾನಿಲೇನೆ ಬಹುಶಃ ಮಸ್ತ್ ಜನ ದಾನಿಲ್ಲ ಮುಲ್ವೈದರೆ ಆ ಮಾತ ದಾನಿಲೆಗೆ ಯಾನು ಕುಡರ ಅಭಿನಂದನೆ ಪನ್ನೊಂದು. ನವೋದಯ ಚಾರಿಟಬಲ್ ಟ್ರಸ್ಟ್ ಅಧ್ಯಕ್ಷರ ಅಂಚಿತ ರಾಜೇಂದ್ರ ಕುಮಾರ್ ರೇಗೆ, ಮಾತ ಎರುತ ಯಜಮಾನರಿಗೆ, ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿಲೆಗೆ, ಈತು ಮಲ್ಲ ಸಂಖ್ಯೆಡ ಬೈದಿನಂಚಿತ ನಿಕ್ಲೆಗೆ ಮಾತೆರೆಗ್ಲ ಧನ್ಯವಾದ ಪನ್ನೊಂದು. ಎಲ್ಲ ಕಾಂಡದುಲ ಈ ಕಂಬಳ ಮುಗಿಪುಲಕ ನಿಖಲ್ ಮಾತೆರ್ಲ ಸಹಕಾರ ಮನ್ಪೋಡು ಪಂಚಿತ ವಿನಂತಿ ಇಲ್ಲ ಮಂತದೆ ಎನ್ನ ಪಾತೆರ ಮುಗಿಪೆ. ನಮಸ್ಕಾರ. ಚಾನ್ಸಲರ್ ಚಾನ್ಸಲರ್ ಬತ್ತಂಡ ಪಲ್ನೆ ದಯಬಂಡ ಸೆನ್ಸರ್ ಆಫ್ ಬರಿ ಮೋಕೆದ ಪಾತೆರ ಬಹುಶಃ ಎಲ್ಲೇ ಜೋಕ್ಲೇರ್ದೆ ಮಲ್ಲ ಪಿರಿಯಕಲ್ನಗಲ ಮುಟ್ಟಲ್ಲ ಮೋಕೆ ಮಲ್ಪನ ಕಂಬಳದ ಬಗ್ಗೆ ಪಾತೆರ್ನ ಸುನೀಲ್ ಕುಮಾರ್ ಸರ್ ವಂದನೆ ಪಣೊಂದು. ಪಲ್ಲೆ ಪಲ್ಲೆ ಮಂಗಳೂರು ಕಾರ್ಲಗ ಬರ್ಪಿನ ಒಂಜಿ ಬಹುದಾಕಾರದ ರಸ್ತೆದ ಸಂಪರ್ಕದ ವ್ಯವಸ್ಥೆ ನಂಚಿನ ಡೈರೆಕ್ಟರ್ ಆದಿತ್ಯನಂಚಿನ ಟಿ ರಾಘವ್ ರಾವ್ ಸರ್ ಬೈದೇರು ಪ್ರಾಜೆಕ್ಟ್ ಹೆಡ್ ಸಾನೂರು ಟು ಬಿಕರ್ನಕಟ್ಟೆಗೆ ಪೋಪಿನಂಚಿನ NH 169 the projector the head ಮೇರೆ ಮೇರೆಲ್ಲ ಬಾರಿ ಮೋಕೆಡ್ ಅರ್ತಿ ಬಿರ್ತಿಡ್ ಕಾರ್ಯಕ್ರಮಕ್ಕೂ ಎದುಕೊಂಡೊಂದುಲ್ಲ ಸರ್ ಗೌರವದ ಮುಖೇನ ಶಾಲೆನ ಪಾರ್ದು ಅಂಚನೆ ಶ್ರೀಯುತ ಸುಷ್ಮಿತ ಸುರೇಶ್ ಶೆಟ್ರು ಉದ್ಯಮಿಲು ಪೂನಾ ಮೇರ್ಲ ಇತ್ತಂಡ ದಯದೀದ ವೇದಿಕೆದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಗು ಬರಡು ಎಂಗುಲಕೋ ಪೊರ್ಲಕಂಠದ ಸನ್ಮಾನನ ಸ್ವೀಕಾರ ಮಲ್ಪೋಡು ಇತ್ಯಾದಿ ನಮ್ಮ ಕೊಟ್ಟೋಗು ಜಿಲ್ಲಾಧ್ಯಕ್ಷರು ಆಗಮಿಸಿದರೆ ಮೆರೆಗಳ ಶಾಲು ಪಾರ್ದೆ ಕಂಬಳ ಸಮಿತಿದ ಜಿಲ್ಲಾಧ್ಯಕ್ಷರು ಮೆರೆಗಳ ಶಾಲು ಪಾರ್ದೆ ಏರ್ಮಾಳು ರೋಹಿತ್ ಹೆಗ್ಡೆ ಸರ್ ಮೆರೆಗಳ ಶಾಲು ಪಾರ್ದೆ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎದುಕೊಂಡೊಂದುಲ್ಲ ಅಂಚನೆ ಗಂಗಾಜೆ ಜಯಣ್ಣನ ಇಲ್ಲದ ಕುಲತ್ತಂದಂಡ ಅಲ್ಪ ಇತ್ತಿರಂದಂಡ ಆರ್ಲ ವೇದಿಕೆದ ಮಿತ್ತು ಬತ್ತದ ಎಂಕುಲು ಪಾಂಡನ ಶಾಲೆಯನ್ನು ಸ್ವೀಕಾರ ಮಲ್ತದ ಪೋಡೊಂದು ಪನ್ಪಿನ ಭಿನ್ನಾಪು ನಿಗಡದಿ ಒಂದು ಇತ್ತ ಕಾರ್ಯಕ್ರಮವನ್ನು ಕೂಡ ದುಂಬರಿತೊಂದಿಲ್ಲ ಕೆಲವೊಂಜಿ ಸಂಘಟನೆ ತಂದಂಡ ಕೆಲವೊಂಜಿ ಇಲಾಖೆದಾಗ್ಲೇನು ನೆನಪುನ ಪೊರ್ತು ದಾಯಿಂದ ಪಂಡ ಕಾರ್ಯಕ್ರಮ ಈತ ಅದ್ದೂರಿಡಿ ಸಾಗೋಡಂದಂಡ ಅಗಲ್ನ ಸಹಕಾರ ಅತಿ ಮುಖ್ಯವಾದುಂಡು ಅಗ್ಲೇನ್ ಮಾತ ನೆನಪುನ ಪೊರ್ತುಗು ರವೀಂದ್ರ ಸರ್ನ ವೇದಿಕೆದ ನುಡಿಪೀಠಗು ಆಹ್ವಾನ ಮಲ್ತೊಂದುಲ್ಲ. ಮುಂಬೈ ತಾಣದ ಉದ್ಯಮಿ ಜಯಣ್ಣ ಶೆಟ್ಟಿ ಇತ್ತಂಡ ದೈದೀದ್ ವೇದಿಕೆದ ಮತ್ತೊರ್ಮದ ಪೀಠಗು ಬರಡು ಎಂಗುಲು ಪಾಡು ನೆಂಚಿನ ಶಾಲನ್ನು ಸ್ವೀಕಾರ ಮಲ್ಪೊಡು ಈಗಲ ಬಾರಿ ಮೋಕ್ಯದ ಗೌರವ ನೀರು ಸ್ವೀಕಾರ ಮಲ್ಪೊಡು ಬಂದ ಭಿನ್ನಾಪು ಮಲ್ತೊಂದು ನನ್ನ ದುಂಬುಗು ರವೀಂದ್ರಣ್ಣಡ. ಅಲ್ಪ ಸೆನ್ಸರ್ ಟೆಸ್ಟ್ ಕೊರ ಬಲ್ಲೆ ಸ್ಟಾರ್ಟಿಂಗ್ ಇಡಿ. ಸರಿ ಸರಿ ಸರಿ. ಆತ್ಮೀಯ ಬಂಧುಲೆ, ಕಂಬಳ ಅತ್ಯಂತ ಯಶಸ್ವಿಯಾದ ಶಿಸ್ತು ನಡಪುಡ್ದಂಡ ಬೇತೆ ಬೇತೆ ಇಲಾಖೆದ ಇಲಾಖೆ ಆಧಾರಗಳು ಕರಿನ ಸುಮಾರು ವರ್ಷದ ಬೊಕ್ಕ ಎಂಗಲೊಟ್ಟು ಪೊರ್ಲುದ ಸಹಕಾರನ ಕೊರೊಂದುಲ್ಲೆರ್. ಐಟ್ ವಿಶೇಷವಾದ ಆರೋಗ್ಯ ಇಲಾಖೆದ ತಾಲೂಕು ವೈದ್ಯಾಧಿಕಾರಿ, ತಾಲೂಕು ಆರೋಗ್ಯಾಧಿಕಾರಿ ಅಪ್ನಂಚಿನ ಕೃಷ್ಣಾನಂದ ಮೇಯರ್ನ ಬೊಕ್ಕ ಮೇಯರ್ನ ತಂಡದಕಲು ಎಂಕಲಂಟ ಪೂರ್ಣ ಸಹಕಾರ ಕೊರ್ದು ಈ ಕಂಬಳ ನಡಪುನಂಚಿನ ಪೊರ್ತುಡು ತದಾಂಡಲ ನರಮಾಣಿಲೆಗೆ ತೊಂದರೆ ಆನಂದ ತಕ್ಷಣಕ್ಕೂ ಸ್ಪಂದನೆ ಕೊರ್ದು ಅಕಲೊಂಜಿ ಕ್ಲಿನಿಕ್ನ ಮುಲ್ಪ ದಿವೊಂದು ಎಂಕ್ಲೆ ಪೊರ್ಲುದ ಸಹಕಾರ ಕೊಡ್ತೇವೆ. ಏರಾಂಡಲ ಇಲಾಖೆದಾಗಲು ದಯದೀದ್ ಇತ್ತಾರ ನಂಡ ಅಲ್ಪ ಉಲ್ಲಾರು ಏರ್ಲ ಬತ್ತ ದಯದೀದೊಂಜಿ ಎಂಗಲ ಕಿಂಚಿತ್ತ ಅಭಿನಂದನೆ ಸ್ವೀಕಾರ ಮಲ್ಪೊಡೊಂದು ಕೇನೊಂದುಲ್ಲ. ಡಾಕ್ಟರ್ ಕೃಷ್ಣಾನಂದ ಇತ್ತಾರ ನಂಡ ದಯದೀದ್ ದಯವಿಟ್ಟು ಇದರಲ್ಲಿ ವೇದಿಕೆ ಬರಬೇಕಂತ ವಿನಂತಿಯನ್ನು ಮಾಡ್ತೇನೆ. ಇಲ್ಲಾಂದರೆ ಅವರ ಪರವಾಗಿ ಯಾರಾದರೂ ವೇದಿಕೆ ಬಂದು ಕಂಬಳದ ಗೌರವದ ಸಾಲನ್ನು ಪಡಿಬೇಕಂತ ವಿನಂತಿಯನ್ನು ಮಾಡ್ತೇನೆ. ಹಾಗೆ ಡಾಕ್ಟರ್ ವಾಸುದೇವ್ ಪೈ ಅವರು, ಡಾಕ್ಟರ್ ವಾಸುದೇವ್ ಪೈ ಅವರು ಅಥವಾ ಡಾಕ್ಟರ್ ಸುನಿಲ್ ಅವರು, ಹಾಗೆ ಜಾರಪ್ಪನವರು ಯಾರಾದರೂ ಇದ್ರೆ ಬೆಳಿಗ್ಗೆಯಿಂದ ನಾವು ನೋಡ್ತಾ ಇದ್ದೇವೆ, ಏನಾದರೂ ನಮ್ಮ ಕಂಬಳ ಕೋಣಗಳಿಗೆ ತೊಂದರೆ ಆದರೆ ತಕ್ಷಣಕ್ಕೆ ಸ್ಪಂದಿಸುವಂಥ ಚಿಕಿತ್ಸೆ ನೀಡುವಂಥ ವ್ಯವಸ್ಥೆಯೊಳಗೆ ಪಶುಸಂಗೋಪನಾ ಇಲಾಖೆಯಂತ ಇಲಾಖೆಯ ಅನೇಕ ಜನ ಇಲ್ಲಿ ಬಂದು ನಮ್ಮ ಜೊತೆಗೆ ಸಹಕರಿಸ್ತಾ ಇದ್ದೀರಿ. ತಾವು ಯಾರಾದರೂ ಈ ಸಂದರ್ಭದಲ್ಲಿ ಇದ್ದರೆ ವೇದಿಕೆ ಬಂದು ಗೌರವವನ್ನು ಸ್ವೀಕರಿಸಬೇಕಂತ ವಿನಂತಿಯನ್ನು ಮಾಡ್ತೇನೆ. ಹಾಗೆ ನಮ್ಮ tips nation charitable trust NGO Kambala ಒಟ್ಟು ಈ ಕಂಬಳದ ಪರಿಸರದಲ್ಲಿ ವಾತಾವರಣದಲ್ಲಿ ಒಂದು ಸ್ವಚ್ಛತೆಯನ್ನು ಕಾಪಾಡುವ ನಿಟ್ಟಿನಲ್ಲಿ ಗ್ರಾಮ ಪಂಚಾಯತ್ನ ಜೊತೆಗೂಡಿ ಟಿಪ್ಸ್ ನೇಷನ್ಸ್ ಚಾರಿಟೇಬಲ್ ಟ್ರಸ್ಟ್ನ NGOಗಳು ಬ್ರಹ್ಮಾವರದಿಂದ ಬಂದಿದ್ದೀರಾ. ಸುಮಾರು ಜನ ಇಲ್ಲಿ ಬಂದು ಆ ಸೇವೆಯನ್ನು ಮಾಡ್ತಾ ಇದ್ದೀರಾ. ಒಂದು ಚೂರು ಕಂಬಳದ ಪರಿಸರದಲ್ಲಿ ಕಸ ಇಲ್ಲದಂತೆ ತಾವೆಲ್ಲ ಸಹಕಾರ ಮಾಡ್ತಾ ಇದ್ದೀರಾ. ಯಾರಾದರೂ ಒಬ್ಬರು ಬಂದು ಈ ಒಂದು ಅಭಿನಂದನೆಯನ್ನು ಸ್ವೀಕರಿಸಬೇಕಂತ ಟಿಪ್ಸ್ ನೇಷನ್ಸ್ ಚಾರಿಟೇಬಲ್ ಟ್ರಸ್ಟ್ ಒಬ್ಬರನ್ನು ನಾನು ಆತ್ಮೀಯವಾಗಿ ಕರೀತಾ ಇದ್ದೇನೆ, ಬರಬೇಕಂತ ವಿನಂತಿಯನ್ನು ಮಾಡ್ತೇನೆ. ಮುಡಾರ್ ಪಂಚಾಯತ್ನ ಅಧ್ಯಕ್ಷರಾಗಿರುವಂಥ ಸುರೇಶ್ ಶೆಟ್ಟಿ ಅವರು ನಮ್ಮ ಕಂಬಳದ ಜೊತೆ ಗುರಿಸಿಕೊಂಡವರು, ಅವರು ಈ ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಕೂಡ ಆತ್ಮೀಯವಾಗಿ ಬರಮಾಡಿಕೊಳ್ತಾ ಇದ್ದೇನೆ. ಹಾಗೆ ನಮ್ಮವರೇ, ಇದನ್ನು ಹೇಳಲಿಕ್ಕೆ ಇಲ್ಲ, ಆದರೆ ತುಂಬ ಕಷ್ಟಪಟ್ಟು ಇಷ್ಟೊಂದು ದೊಡ್ಡ ಜನಸಂಖ್ಯೆಯ ಇಷ್ಟೊಂದು ಜನಸಮೂಹ ಇರುವಂಥ ಈ ಸಭೆಯನ್ನು, ಸಮಾರಂಭವನ್ನು, ಈ ಕಂಬಳದ ಪರಿಸರವನ್ನು ಪಾರ್ಕಿಂಗ್ ವ್ಯವಸ್ಥೆಯ ಮುಖಾಂತರ ನಿಯಂತ್ರಣ ಮಾಡತಕ್ಕಂಥ ಪೊಲೀಸ್ ಇಲಾಖೆ ಮತ್ತು ರಮೇಶ್ ಹೆಗ್ಡೆ ನಮ್ಮ ಸಮಿತಿಯ ಸದಸ್ಯರು ಮತ್ತು ಸುಮಿತ್ ನಲ್ಲೂರು ಇವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಪ್ರತಿ ವರ್ಷ ಒಂದು ಪಾರ್ಕಿಂಗ್ನ ಉತ್ತಮವಾದ ವ್ಯವಸ್ಥೆಯನ್ನು ಮಾಡುವಂಥ ಸುಮಿತ್ ನಲ್ಲೂರು ತಂಡ ಹಾಗೆ ರಮೇಶ್ ಹೆಗ್ಡೆ ನೆಲ್ಲಿಗುಡ್ಡೆ ಇವರ ತಂಡಕ್ಕೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ನಗರ ಠಾಣೆಯ ಪ್ರಸನ್ನ ಮತ್ತು ಅವರ ತಂಡ, ಹಾಗೆ ಸರ್ಕಲ್ ಇನ್ಸ್ಪೆಕ್ಟರ್ ನಾಗರಾಜ್ ಮತ್ತು ಅವರ ತಂಡ, ಗ್ರಾಮಾಂತರ ಠಾಣೆಯ ತೇಜಸ್ವಿ ಅವರ ತಂಡ ಕೂಡ ಬೆಳಿಗ್ಗೆಯಿಂದ ಪೂರ್ಣ ರೀತಿಯ ಸಹಕಾರವನ್ನು ಕೊಡ್ತಾ ಇದ್ದಾರೆ. ಅವರೆಲ್ಲರಿಗೆ ಈ ಸಂದರ್ಭದಲ್ಲಿ ನಾವು ಕಂಬಳ ಸಮಿತಿಯ ಪರವಾಗಿ ಅಭಿನಂದನೆಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಪತ್ರಿಕಾ ಮಾಧ್ಯಮದ ಮಿತ್ರರು ಕೂಡ ಈ ಸಂದರ್ಭದಲ್ಲಿದ್ದು ನಮ್ಮೆಲ್ಲ ದೃಶ್ಯ ಮಾಧ್ಯಮ ಮತ್ತು ಪತ್ರಿಕಾ ಮಾಧ್ಯಮದವರು ಕೂಡ ಈ ಸಂದರ್ಭದಲ್ಲಿ ಇವರೆಲ್ಲರಿಗೆ ಅಭಿನಂದನೆಯನ್ನ ಸಲ್ಲಿಸ್ತಾ ಇದ್ದೇವೆ. ಸುಧಾಕರ್ ಶೆಟ್ಟಿ, ದುರ್ಗಾ ಕೃಪಾ ಕುಕ್ಕುಂದೂರ್ ಅವರಿದ್ರೆ ದಯವಿಟ್ಟು ವೇದಿಕೆಯ ಮೇಲೆ ಬಂದು ನಮ್ಮಲ್ಲ ಒಂದು ಗೌರವವನ್ನು ಸ್ವೀಕರಿಸಬೇಕು. ಸುಧಾಕರ್ ಶೆಟ್ಟಿ ದಯವಿಟ್ಟು ವೇದಿಕೆಯ ಮೇಲೆ ಬರಬೇಕು. ಪ್ರೀತಿಪೂರ್ವಕವಾಗಿ ವೇದಿಕೆ ಮೇಲೆ ಆಹ್ವಾನಿಸಿಕೊಳ್ಳುತ್ತೇನೆ. ಮತ್ತೊಮ್ಮೆ ಮಗದೊಮ್ಮೆ ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ ಧನ್ಯವಾದಗಳನ್ನು ತಿಳಿಸುವಂತ ಹೊತ್ತು. ಅದರ ಮುಂಚೆ 18 ವರ್ಷಗಳಿಂದ, ಕಳೆದ 18 ವರ್ಷಗಳಿಂದ ಫೋಟೋಗ್ರಫಿ ದ್ವಾರಕಾ ನಿರಂಜನ್ ಅವರು ಅಂತುನಿರೆ ದ್ವಾರಕಾ ನಿರಂಜನ್ 18 ವರ್ಷದ ಬೊಕ್ಕಲ 14 ವರ್ಷ ನಮಕ್ ಸೇವೆ ಸಲ್ಲಿಸಾದನಾರು ಅರೆಗೊಂಜಿ ಕಂಬಳದ ಶಾಲ್ ಪಾಡ್ದು ಗೌರವ ನಮನಲು. ಸಮಿತಿದ ಉಪಾಧ್ಯಕ್ಷರಾಯಿನಿತ್ತಿನ ಪಂಚಾಯತ್ ಉಪಾಧ್ಯಕ್ಷರಾದಿಪ ಶ್ರೀಮತಿ ರೇವತಿ ನಮ್ಮಡ ಪೋಲರು ಅರೆಲ್ನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಈ ಕಾರ್ಯಕ್ರಮದ ಮಲ್ಲ ಮಹಾಪೋಷಕರಾದಿತ್ತಿನಾರು Amrutha Shettar daughter of Raghunath Shetty vice president of all college students union ದಾರ್ ಮೆರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ವೇದಿಕೆದ ಮತ್ತೊರ್ಮೆದ ಪೀಠಗು ಲೆತ್ತೊಂದುಲ್ಲ ಮೆರೆಗ್ಲ ಶಾಲು ಪಾರ್ದು ಗೌರವಿಸವಡು ಅಮೃತ ಶೆಟ್ಟರ ವೇದಿಕೆದ ಮತ್ತೊರ್ಮೆದ ಗದ್ದಿಗೆದ ಪೀಠಗು ಇರ್ಬರುಡು vice president of all college students union ಮೆರೆಲ್ಲ ಬಾರಿ ಮೋಕೆಡು ಎದುಕೊಂಡೊಂದಿಲ್ಲ ಶಾಲು ಪಾರ್ದು ಕಾರ್ಯಕ್ರಮಕ್ಕೆ ಗೌರವವನ್ನು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಚಟನ ಕಣಪ್ಪರ ಇದ್ರಲು ಕಾಂತಾವರ ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ನಮನ ಕಂಬಳದ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಗುಣಪಳ ಸರ್ನ ಕೈಟ್ ಸ್ವಾಗತ ಅಂಚನೆ ಮಾನಾದಿಗೆಯನ್ನು ಪಡೆಯ ಅಮೃತ ಶೆಟ್ಟರ ಸೊಲ್ಮೆಲು ಕಾರ್ಯಕ್ರಮದ ಕಡೆಯತ ಭಾಗ ಬತ್ತಿ ಬಿನ್ನೆರೆಗೆ ಮಾತೆರೆಗಿಲ್ಲ ಪಾತಿರಡು ಸೊಲ್ಮೆ ಸಂಧಿಸ ಈ ಕಾರ್ಯಕ್ರಮಕ್ಕೆ ಬೈದಿನ ಮಾತ ಕಂಬಳಾಭಿಮಾನಿ ಸೊಲ್ಮೆ ಸಂಧಿಸ ಒಂದು ಈ ಕಾರ್ಯಕ್ರಮವನ್ನು ನೇರ ಪ್ರಸಾರ ಮಲ್ತಿನ ಅಂಚಿನ ಖಾಸಗಿ ಚಾನಲ್ ದಕ್ಲೆಗ್ಲ ಸೊಲ್ಮೆ ಸಂಧಿಸ ಒಂದು ಈ ಕಂಬಳಗ ಅಚ್ಚುಕಟ್ಟಾಯಿನ ಲೈಟಿಂಗ್ ಸೌಂಡ್ಸ್ ವ್ಯವಸ್ಥೆ ಮಲ್ತಿನ ಸೌಂಡ್ಸ್ ದಕ್ಲೆಗ್ಲ ಸೊಲ್ಮೆ ಸಂಧಿಸ ಒಂದು ಬೇತೆ ಇಲಾಖಾವಾರು ಆರೋಗ್ಯ ಅವಡು ಪೊಲೀಸ್ ಅವಡು ಬೇತೆ ಬೇತೆ ಇಲಾಖೆ ಮಾತ್ರೆಗಳ ಸೊಲ್ಮೆ ಸಂಧಿಸ ಒಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ದಿನ ಮಾತ್ರೆಗಳ ಸೊಲ್ಮೆ ಸಂಧಿಸ ಒಂದು ಮಾತ್ರೆಗಳ ಕೊಡರ ಜೋರಾಯಿನ ಕೈತಾಟಿದ ಹೊರಟು ಕಾರ್ಯಕ್ರಮ ಯಶಸ್ವಿಯಾರ ನಿಗುಲ್ ಮಾತಾ ಸಾಕ್ಷಿಯಾತರ ಪನ್ಪಿನ ವಿಚಾರನ ಪಂಡೊಂದು ಸೊಲ್ಮೆ ಸಂಧಿಸ ಒಂದುಲ್ಲೆ ಒಂಜಾತ ದಾನಿಲ್ಲ ಪುದರ್ ಪಂಡಿಜಿಂದಂಡ ಕಾರ್ಯಕ್ರಮ ಅಪೂರ್ಣ ಆಪುಣು ದಾಯಿಂದ ಬಂಡ ಈತ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಸಾಗದು ಬೈದಿನಂದಂಡ ಕಾರಣ ಐಕ ದಾನಿಲು Shekhar Shettar Dilai road Mumbai Sneha bar and restaurant ಅಂಚನೆ ಕರಿಯಣ್ಣ ಎಸ್ ಶೆಟ್ಟಿ ಹೆನ್ನೊಟ್ಟು ಗುತ್ತು ಮೊಡಾರು ಅಣ್ಣ ಸೆನ್ಸಾರ್ ತಗಲಾಂಡೆ ಉಮೇಶ್ ರಾವ್ ಹೋಟೆಲ್ ಚಿರಾಗ್ ಬಜಗೋಡಿ ಮಾತ 10,000 ಮಿತ್ 19,000 ಇಂಚ ಮಲಮಲ್ಲ ಅಮೌಂಟ್ ಅನ್ನು ಕೊರದು ಕಂಬಳಗ ಸಹಕಾರ ಮಲ್ದಿರು ನೆತ್ತೊಟ್ಟುಗು ಭಾಸ್ಕರ್ ಎಸ್ ಕೋಟ್ಯಾನ್ ಸರ್ ಕೊಳಕಿ ಇರತ್ತೂರು ಭಾಸ್ಕರ್ ಎಂ ಶೆಟ್ಟಿ ಪ್ರೇಮ ನಿಲಯ ನಲ್ಲೂರು ಉದ್ಯಮಿಲು ಪುಣೆ ಪ್ರಕಾಶ್ ಶೆಟ್ರು ಶೆಟ್ಟಿ ಕಂಪೌಂಡ್ ನಲ್ಲೂರು ಉದ್ಯಮಿಲು ಪುಣೆ ಅಂಚನೆ ದಿನೇಶ್ ಶೆಟ್ರು ಉಜಿರೆ ಉದ್ಯಮಿಲು ಪುಣೆ ಅಣ್ಣಿಶಿ ಶೆಟ್ರು ನಲ್ಲೂರು ಧರ್ಮದರ್ಶಿಲು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ನವಿ ಮುಂಬೈ ಅಂಚನೆ ದಿನೇಶ್ ಜಿ ಶೆಟ್ರು ಪೂರಾಜೆ ಮುಡಾರು ಉದ್ಯಮಿಲು ಪುಣೆ ಅಂಚನೆ ಪ್ರಭಾಕರ್ ಶೆಟ್ರು ಅನುಗ್ರಹ ಬೋರ್ಕಟ್ಟೆ ಮಿಯಾರು ಉದ್ಯಮಿಲು ಪುಣೆ ಶ್ರೀಯುತ ಸುನಿಲ್ ಶೆಟ್ಟಿ ಶ್ರೀ ಸಿದ್ಧಿವಿನಾಯಕ ಕಂಪೌಂಡ್ ಜೋಡುಕಟ್ಟೆ ಪುಣೆ ಸಾರಿ ಜೋಡುಕಟ್ಟೆ ಅಂಚನೆ ಶ್ರೀಯುತ ವಿಜಯ್ ಶೆಟ್ರು ಕಟ್ಟನಿಗೆ ಮನೆ ಮಿಯಾರು ಉದ್ಯಮಿ ಪುಣೆ ಅಂಚನೆ ಬಾಲಚಂದ್ರ ಶೆಟ್ಟಿ ಪುಚ್ಚೊಟ್ಟು ಮನೆ ಎರಂಬಾಲು ಮೊಗಲ್ಪುರ 10,000 ಮಿತ್ತದ ಇನಾಮು ಕೊರ್ತಿನ ದಾನಿಲು ಗಣೇಶ್ ಕೆ ಶೆಟ್ಟಿ ಬೊಕ್ಕ ಮೋಹನ್ ಕೆ ಶೆಟ್ಟಿ ಪಂಪಿನ ಉದ್ಯಮಿಲು ಪೂನದಗುಲು ಮೊಗುಲ್ಲ ಗೋವಾದ ಉದ್ಯಮಿಲು ಮೊಗುಲ್ಲ ಮಲ್ಲ ಮಟ್ಟದ ಕಂಬಳಗ ಸಹಕಾರ ಕೊಡ್ತೇರೆ ನಿಖಿಲ್ನ ಸಹಕಾರವನ್ನು ಎಂಗಲು ಎಪ್ಪಲ ನೆನವರಿಕೆ ಮಲ್ತೊನ್ನುವ ಪನ್ಪಿನ ವಿಚಾರನ್ನು ದಿಮ್ಮದಿ ಒಂದು ಮಾನ್ಯ ಮಾನ್ಯ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್ ಸರ್ ಇಂಧನ ಬೊಕ್ಕ ಕನ್ನಡ ಸಂಸ್ಕೃತಿ ಸಚಿವರು ಕರ್ನಾಟಕ ಸರ್ಕಾರ ಹುರ್ಲಾಡಿ ರಘುವೀರ್ ಶೆಟ್ರು ಮೊಗುಲ್ಲ ತನ್ನ ಇಲಾಖೆಯದತ್ತಂದೆ ತನ್ನ ಸ್ವಂತದ ಮಲ್ಲ ಮಟ್ಟದ ಸಹಕಾರ ಮಲ್ದಿರು ಅಂಚನೆ ಗಂಗಾಜೆ ಜಯಶೆಟ್ರು ಮೇರ್ಲ ಮಲ್ಲ ಮಟ್ಟದ ಸೊಲ್ಮೆ ಸಂಧಿಸಾದಿರು ಮರಳ ಮಟ್ಟದ ಸಹಕಾರ ಮಲ್ದಿರು ಮೊಕ್ಲೆ ಕಂಬಳ ಸಮಿತಿದ ಪರವಾದ ಸೊಲ್ಮೆ ಸಂಧಿಸಾವೊಂದಿಲ್ಲ ಅಂತೋನಿ ಡಿಸೋಜ ನಕ್ರೆ ಅಧ್ಯಕ್ಷರು ತೋಟಗಾರಿಕೆ ಉತ್ಪಾದನಾ ನೆತ್ತ ಅಧ್ಯಕ್ಷರಾಯಿನಂಚಿನ ಗುರ್ಕಾರರಾದಿತ್ಯ ಮೇರ್ಲ ಮಲ್ಲ ಮಟ್ಟದ 5,000 ರೂಪಾಯಿ ಇನಾಮನ್ನು ಕೊರದು 5,000 ರೂಪಾಯಿ ದೇಣಿಗೆಯನ್ನು ಕೊರದು ಸಹಕಾರ ಕಲ್ದಿರು. ಹರೀಶ್ ಪೂಜಾರ್ಲು ನಡಿಲ್ಲ ಗರಡಿ ಮನೆ ಶ್ರೀ ದುರ್ಗಾ ಪರಮೇಶ್ವರಿ ನವಿ ಮುಂಬೈ ಮೇರ್ನಲ್ಲ ಮಲ್ಲ ಮಟ್ಟದ ಸಹಕಾರ ಉದಯ್ ಕುಮಾರ್ ಶೆಟ್ಟರು ಕೆಳಗಿನ ಪಡುಮನೆ ಕುಂಟಿಬೈಲು ಮೇರ್ನಲ್ಲ ಭಾರಿ ಮಲ್ಲ ಮಟ್ಟದ ಸಹಕಾರ ಕಂಬಳ ಸಮಿತಿಯ ವಿದ್ಯುತ್ ಗುತ್ತಿಗೆದಾರರ ಸಂಘ ಕಾರ್ಕಳ ಶ್ಯಾಮ್ ಎನ್ ಶೆಟ್ಟಿ ಮಾಜಿ ಅಧ್ಯಕ್ಷರು Mumbai Bunts association Roadies Kumar Kateel hotel Rohit Kumar Kateel hotel Kateel international Karkala Sadashiva Shetty Durga Tellaru Bailu ಮನೆ ಮೊಗಲ್ ಮಾತ ಸುಮಾರು 5,000 ಮಿತ್ತದ ದೇಣಿಗೆಯನ್ನು ಕೊರದು ಸುಮಾರು 5,000 10,000 20,000 ಇಂಚ ಮಲಮಲ್ಲ ದೇಣಿಗೆ ಕೊಡ್ತೀನ ಮಾತ ಮಹಾಪೋಷಕರೇನಲ್ಲ ಕುಡರ ಉಡುಉಡಲ್ದ ಸೊಲ್ಮೆಯನ್ನು ಕಂಬಳ ಸಮಿತಿದ ಪರವಾದ ಸಲ್ಲಿಸ ಒಂದಿಲ್ಲ ನಿಗಲ ಮಾತಿರ್ನಲ್ಲ ಇಂಚನೆ ಸಲಹೆ ಸಹಕಾರ ತನು ಮನ ದಾನ ಸಹಕಾರ ಐತಂದಂಡ ಕಂಬಳ ನನಂಜು ವರ್ಷ ನಿರ್ದಲ ಅದ್ದೂರಿಯಾದ ಮಲ್ಪುವ ಪನ್ಪಿನ ವಿಚಾರನು ಕಂಬಳ ಸಮಿತಿದ ಪರವಾದ ಪ್ರಸ್ತುತಪಡಿಸ ಒಂದು ಕಾರ್ಯಕ್ರಮಕ್ಕೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತನ ದಾನಿಲಿಗೆ ಕಂಬಳಾಭಿಮಾನಿಲಿಗೆ ಅತಿಥಿ ವರ್ಣ್ಯರಿಗೆ ಗಣ್ಯರಿಗೆ ಅಂಚನೆ ಕಂಬಳ ಸಮಿತಿ ದೊಟ್ಟುಗು ಕೈಜೋಡಿ ಪ್ಯಾಯನ ಮಾತೆರೆಗ್ಲ ಒಂಜೇ ಪಾತೆರಡು ಉಡುಉಡಲ್ದ ಸೊಲ್ಮೆ ಸಂಧಿಸ ಒಂದು ಸಭಾ ಕಾರ್ಯಕ್ರಮಗೂ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ ಅವಕಾಶಕ್ಕಾದ ವಂದನೆಲು. ಪೊರ್ಲುದ ಕಂಬಳ ನಡಪುನ ಈ ಸಂದರ್ಭಡು ರಾಜ್ಯ ಬಜರಂಗ ದಳ ಹಲೋ. ಸಂಚಾಲಕರು. ಓ ಓ ಕುಶಕರೆಟ್ಟಿ ಬುಡ್ಪಲೆ ಲವಕರ ಒಂಜಿ ನಿಮಿಷ ಪನ್ಪೆಂಗ್ಲು ಸುನಿಲ್ ಕೆ ಆರ್ ಬುಡ್ಪಲೆ ಗೌರವಾನ್ವಿತ ಸುನಿಲ್ ಕೆ ಆರ್ ಅನಿ ಕಂಬಳ ಸಮಿತಿ ಬರೋದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳ ಸಮಿತಿದ ಅಂಚಿನ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯಿನಂಚಿನ ಗಿರೀಶ್ ಅಮೀನ್ರವರಿಗೆ ಸಾಲನ್ನು ಪಾಡದ ಅಭಿನಂದನೆ ಮಲ್ತೊಂದುಲ್ಲೆರು. ಅಂಚನೆ ಉಡುಪಿ ಜಿಲ್ಲಾ ಪಂಚಾಯತ್ ನಿಕಟ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಅಡ್ಡಪಲೈದ ಚಾನ್ಸರ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಅಡ್ಡಪಲೈದ ಚಾನ್ಸರ್ ಕುಶಕರೆಟ್ಟಿ ಬರೋದು ಪಡ ವಾಲ್ಪಾಡಿ ಹಾಲಾಜೆ ಸಾಲನ್ನು ಪಾಡದ ವಾಲ್ಪಾಡಿ ಹಾಲಾಜೆ 14.66. ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲೈದರ್ಲು ಲವಕರೆಟ್ಟಿ ಒಂದುಲೇರು. ರೀಸೆಟ್ ಮಲ್ಪಲೆ ಕುಶಕರೆತ ಕಂಬಳ ಕೂಟಗೂ ನಿರಂತರ ಸಹಕಾರ ಕೊರ್ನಿಯಾರು ನಕ್ರೆ ಕಾಷ್ಟಶಿಲ್ಪಿ ಜಯರಾಮಾಚಾರ್ಯ ಅಣ್ಣ ಮೂಡುಬಿದ್ರೆ ಅಲಂಗಾರು ಕಾಣದ ಜಯರಾಮಾಚಾರ್ಯ ನಮ್ಮಡಪ್ಪ ಇಜ್ಜೇರು ಅಂಡ ಆರ್ನ ಕುಟುಂಬಿಕರ್ನಗಲು ಕಂಬಳದ ಮಿತ್ತ ಅಭಿಮಾನೋಡು ಬತ್ತ ನಮ್ಮಡಪ್ಪ ಕಂಬಳ ಕೂಟಗೂ ಸಹಕಾರ ಕೊಡ್ತೀರಿ. ಅಕ್ಲೆಲ್ಲ ಈ ಸಂದರ್ಭಡು ಗೌರವಿತೋಡು ಸಾಲನ ಪಾಡ್ದು ಅಭಿನಂದಿಸೋಡು ಬಂದು ಅಂತೋನಿ ಪಡ್ಬಳ ವಿನಂತಿ ಮಲ್ತೊಂದಿಲ್ಲ. ನಕ್ರೆ ಜಯರಾಮಾಚಾರ್ಯ ಕಾಷ್ಟಶಿಲ್ಪಿ ಕಂಬಳಗೂ ನಿರಂತರ ಪ್ರೋತ್ಸಾಹ ಕೊಡ್తున్నారు. ಕಾರ್ಕಳ ತಾಲೂಕು ಪಂಚಾಯತ್ ಮಾಜಿ ಸದಸ್ಯರು ಬೂನೆ ಮಂಡಲದ ಹಾಲಿ ಸದಸ್ಯರಾದಿಪ್ಪುನ ನಿಟ್ಟೆ ಪ್ರವೀಣ್ ಸಾಲ್ಯಾನ್ರು ಈ ಕೂಟಗೂ ನಿರಂತರ ಸಹಕಾರ ಕೊರೊಂದು ಕಂಬಳದ ಮಿತ್ತ ಅಭಿಮಾನೋಡು ಬತ್ತನ ಮಡಪ್ಪ ವೇದಿಕೆ ಅರೆಲ್ಲ ಆತ್ಮೀಯವಾದ ಎತ್ಕೊಂಡು ಅವರಿಗೆ ಸಾಲದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದಲ್ಲ. ಉದ್ಯಮಿ ಹಿನಪಾಡಿ ನಿತೇಶ್ ಅರಿಗಿರ್ ಈ ಕಂಬಳ ಪ್ರಾರಂಭದ ದಿನಕ್ಕೂ ಇಂಚಿಲ ನಿರಂತರ ಪ್ರೋತ್ಸಾಹ ಕೊಡ್తున్నారు. ಕೈತಾಲ್ದ ಮನೆತನದರ ಅರಿಗ್ಲ ಅಭಿನಂದನೆ ಮಲ್ಪಡುಂಬರ ವಿನಂತಿ ಮಲ್ತೊಂದುಲ್ಲ. ಪತ್ರಕರ್ತ ಕಂಬಳ ಅಭಿಮಾನಿ ಶರೀಫ್ ಅರೆಗ್ಲ ಸಾಲ್ದ ಮಾನಾದಿಗೆ ಮಲ್ಪಡು ವಿನಂತಿ ಮಲ್ತೊಂದುಲ್ಲ. ಮಿಯಾರಡು ಓವಿಯ ಕಂಬಳ ನಡಪಡು ಅರುಣ್ ಭಟ್ಲ ಮುಲ್ಪ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ ಕನಪಲೈದರ್ಲು. ವಾಮಂಜೂರು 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 ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯ್ದ. ನಾನವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲದ ಚಾನ್ಸ್ ಕುಶಕರೆಡ್ತಾರ ಒಂದುಲೇರು. ಹಲೋ ಓಬೋ ಲವಕರೆಡ್ಡಿ ಚಾನ್ಸ್ ಬಿಡ್ಕೊಂಡು ಬಿಡ್ತದೆ ಇತ್ತೆ ಬುಡ್ಚಿ ಪನ್ಪ್ಯಾನ್ ಕುಶಕರೆಡ್ಡಿ ಬಿಡಲೈತೆ ಕುಶಕರೆಡ್ಡಿ ಬುಡ್ಪಲ್ಲಿ. ನಾನವಿ ಯುವರಾಜ್ ಜೈನ್ರನ್ನ ಅಡ್ಡಬಲದ ಚಾನ್ಸ್ ಕುಶಕರೆಡ್ತಾರ ಒಂದುಲೇರು. ಅಡಬಲದ ಚಾನ್ಸ್ ಬರಕ್ಕೆ ನಾವರ್ದಲ್ಲಿ ಸಾಲು ಅಣ್ಣ ನಾವರ್ದಲ್ಲಿ ಸಾಲಾಗಲಿ ತಾರಿಪಡು ರೊಟ್ಟುಡು ಕಾರ್ಕಳ ಭಾರತೀಯ ಜನತಾ ಪಕ್ಷದ ಅಧ್ಯಕ್ಷರು ಪವರ್ ಪಾಯಿಂಟ್ ಉದ್ಯಮಿ ಮಹಾವೀರ್ ಹೆಗ್ಡೇರ್ ಮುಡಾರ ಮಹಾವೀರ್ ಹೆಗ್ಡೇರ್ ಈ ಪುರ್ತುಡು ನಮ್ಮಡಪ್ಪ ಕಂಬಳ ವೀಕ್ಷಣೆಗೆ ಬೈದೇರು ಅದನ್ನು ಆತ್ಮೀಯವಾದ ಎತ್ಕೊಳೋದು ನಿರಂತರವಾದ ಈ ಕಂಬಳ ಕೂಟಗು ಪ್ರೋತ್ಸಾಹ ಕೊರ್ಪುನಾರ್ ಮಹಾವೀರ್ ಹೆಗ್ಡೇರನೆ ಕಂಬಳ ಸಮಿತ ಪರವಾದ ಅಭಿನಂದಿಸುವುದಿಲ್ಲ. ಅಣ್ಣ ಚಾನ್ಸ್ ಆಗಲ್ಲ ಒಂದೇ ಜಲ್ದಿ ಮಲ್ಬಿಡಿ ಒಂದೇ ಜಲ್ದಿ ಮಲ್ಬಿಡಿ. ಹಲೋ ಓ ದಾನೆ ಆ ಕರೆಕ್ಟ್ ಆ ಕರೆಕ್ಟ್ ದಾನೆ ಓ ಅಲ್ಪ ಉಲ್ಲೇರತ್ತೆ ಹಾ ಹಾ ಮೂಲ ಸರಿ ಮಂತೊಂದು ಉಲ್ಲೇರ ಕುಶಕರೆಟ್ ಬುರ್ಬಲೆ ಕುಶಕರೆಟ್ ತಾರ ನಾರವೇ ಯುವರಾಜ್ ಜನರನ್ನ ಅಡಬಲದ ಚಾನ್ಸ್ ಇರಲು ಕುಶಕರೆಟ್ ತಾರ ಅನಂತ ಜಲ್ದಿ ಹೊಡುತ್ತೆ. ಕಾರ್ಕಳ ಪುರಸಭೆತ್ತ ಸದಸ್ಯರು ಪ್ರಶಾಂತ್ ಕೋಟ್ಯಾನ್ ಅಂಚನೆ ಕಾರ್ಕಳ ತಾಲೂಕು ಪಂಚಾಯತ ಮಾಜಿ ಸದಸ್ಯರು ಹರೀಶ್ ಮುನಿಯಾಲ್ ಮಕ್ಕಳೆಲ್ಲ ಈ ಸಂದರ್ಭ ಆತ್ಮೀಯವಾದ ಈ ಕಂಬಳ ಕುಟು ಇತ್ಕೊಂಡು ಬಾ. ಅಂಚನೆ ಕಾರ್ಕಳ ಪುರಸಭೆತ ನಾನೂರು ಸದಸ್ಯ ಅಶೋಕ್ ಸುವರ್ಣ ಈ ಕಂಬಳ ಕೂಟಕ್ಕೂ ನಿರಂತರವಾದ ಪ್ರೋತ್ಸಾಹ ಕೊಡ್తున్నారు. ನಾರಾವಿ ಯುವರಾಜ್ ಜೈನ್ರ ಅಡ್ಡಬಲದ ಚಾನ್ಸ್ ಇರಲು ಕುಶಕರೆಟ್ ಬರೋದು ಪಡ ನಾರಾವಿ ಯುವರಾಜ್ ಜೈನ್ರನ 13.35. ರಾಯ್ ಶೇತಲ ಅಗರಿ ರೂಪಾರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಅಲ್ಲಿ ಕುಶಕರೆಟ್ ತಾರ ನಿಟ್ಟೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಸತೀಶ್ ಪೂಜಾರಿ ನಮ್ಮಡಪ್ಪ ಕಂಬಳ ಕೊಟ್ಟೊಡಲಿರು ಅರೆಲ್ಲ ಆತ್ಮೀಯವಾದ ಎತ್ಕೊನದು ಅರೆಗಲ ಒಂಜಿ ಕಂಬಳದ ಗೌರವದ ಸಾಲದ ಮಾನಾದಿಗೆ ಮಲ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲೆ. ಮೂಡಬಿದ್ರೆಕ್ಕಾನ ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಕನಪಲ ಇದ್ದರು ಲವಕರೆಟ್ ತಾರೊಂದುಲ್ಲೇರು. ಹಲೋ ಓ ಸಸರೆ ಓ ಲವಕರೆಟ್ ಕನಪಲ ಇದ್ದಿರಲಿಲ್ಲ. ಅವು ಕುಶಕರೆಟ್ ಬಲದ ಮಲ ಚಾನ್ಸ್ ಇರಲಿಲ್ಲ. ಅವು ಲವಕರೆಟ್ ಕನಪಲೆದಿರ್ಲು ಕುಶಕರೆಟ್ ಬಲದಮಲ ವಿಭಾಗದ ಚಾನ್ಸ್ ಇರ್ಲು ನಾ ಅಡ್ಡ ಬಲದಿರ್ಲಿನ ಚಾನ್ಸ್ ಬೇರಿಕೆ ನಾವೇರ್ದಲ್ಲಿ ಸಾಲದಾಗ್ಲಿ ತಯಾರಾದ ಪೋಡೋಣ. ರಾಯ್ ಶೀತಲ ಆಗರೆ ರೂಪಾ ರಾಜೇಶ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರ್ಲು. ರಾಯ್ ಶೀತಲ ಆಗರೆ ರೂಪಾ ರಾಜೇಶ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರ್ಲು. ಕುಶಕರೆಟ್ ಬರೋದು ಪಡ ರಾಯ್ ಶೀತಲ ಅಗರಿ ಬಿ 14.54. ಬೈಲೂರು ಮಾರಿಯಮ್ಮ ದೇವಸ್ಥಾನದ ಕಾರ್ಯದರ್ಶಿಲು ದಾನಿಲು ಅಂಚನೆ ಕಮಲಾಭಿಮಾನ ಆದಿಪ್ಪುನಂಚನೆ ಕೃಷ್ಣರಾಜ ರೈಕುಲು ಈ ಪೊರ್ತುಡು ಎರಡು ಆತ್ಮೀಯವಾದಿ ಕೂಟೋಗಿ ಎತ್ಕೊಂಡೊಂದಿಲ್ಲ ಕೃಷ್ಣರಾಜ ರೈ ಅಂಜನೆ ಜಯಪ್ರಕಾಶ್ ಶೆಟ್ರು ಪೂನಾ ಉದ್ಯಮಿ ಜಯಪ್ರಕಾಶ್ ಶೆಟ್ಟುಲ ಈ ಪೊರ್ತುಡು ನಮ್ಮಡಪ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದು ವೇದಿಕೆಡುಲ್ಲ ಅರೆಲ್ಲ ಆತ್ಮೀಯವಾದ ಈ ಕೂಟೋಗಿ ಎತ್ಕೊಂಡೊಂದಿಲ್ಲ. ಮೂಡಬಿದ್ರೆ ಅಲಂಗಾರು ಕಾನ ಐವನ್ ಫ್ರಾನ್ಸಿಸ್ ಡಿಸೋಜನ ಕಣಪಲಾದಿರಲು. ಮೂಡಬಿದ್ರೆ ಅಲಂಗಾರು ಕಾನ ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಕಣಪಲಾದಿರಲು. ಮೂಡಬಿದ್ರೆ ಮೂಡಬಿದ್ರಿ ಮೂಡಬಿದ್ರಿ ಅಲಂಗಾರು ಬಾರ್ಕೋರು ಶಾಂತರಾಮ ಶೆಟ್ಟನ ಕಣಪಲಾದಿರು ಲವಕರೆಟ್ ತಾರೊಂದುಲ್ಲೇರು. ರಂಜನ ಗೊಂಡಡ್ಕ ಆಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ಸರ್ನ ಅಡಪಲದ ಚಾನ್ಸ್ ಕುಶಕರೆಟ್ ತಾರೊಂದುಲ್ಲೇರು. ಲವಕರೆಟ್ ತಯಾರಾರ? ಹಲೋ ಓ ಓ ಲವಕರೆತ ಕರೆ ಸರಿಯಾಂಡ? ಓ ಓ ಲವಕರೆತ ಸರಿಯಾಂಡ? ಸರಿಯಾಂಡ ನೀರು ನೋಡು. ಹಾ ಆ ಮೇಟ್ ಉಳ್ಳೇರಿತ್ತು ಒಂಚೂರು ಕೇಳಲಿಕ್ಕೆ ಆಗಲ್ಲ. ಈ ಮೇಟ್ ತಗಲಿಲ್ಲ ಗೊತ್ತಿದ್ದೆವು. ಓ ಸರ್ ಓ ಓ ಓ ಅಲ್ಪ ಒಂಜಿ ಸೆನ್ಸರ್ ತಗಲಿಡ ಕೇಳಲಿಕ್ಕೆ ದಾದ ಬುಡೋಲಿ ದಾದ ಅಂತ ಕೇಳಲಿಕ್ಕೆ ಅದು ಮುಲ್ಪನ ಉಳ್ಳೇರಿ ಕೇಳಿ they ಏರು ತಗಲು ಮುಲ್ಕೆ ಒಂಜಿ ಕರೆಕ್ಟ್ ಏತ್ ಬರ್ತುಂತು. ಮಹೇಂದ್ರ ವರ್ಮ ಪವರ್ ಪಾಯಿಂಟ್ ಎಂಗಲ ಕಂಬಳಗು ಪೂರ್ಣ ಸಹಕಾರ ಕೊರೊಂದಿತ್ತಿನಾರು. ಬಾರ್ಕೋರು ಶಾಂತರಾಮ ಶೆಟ್ಟರ್ ಬಾರ್ಕೋರು ಬಾರ್ಕೋರು ಶಾಂತರಾಮ ಶೆಟ್ಟರ್ ಕನಪಲಾದಿರಲು. ಬಾರ್ಕೋರು ಶಾಂತರಾಮ ಶೆಟ್ಟರ್ ಕನಪಲಾದ ಬಾರ್ಕೋರು ಬಾರ್ಕೋರು ಸುಸ್ಮಿತಾ ಸುರೇಶ್ ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ಟರ್ನ ಕನಪಲಾಯ್ದ. ಯೋಗೀಶ್ ಪಿಂಗಳೆ ಬಿಜೆಪಿ ಅಧ್ಯಕ್ಷರು ಪೂನಾ ಮೇರ್ಲ ಈ ಸಂದರ್ಭ ನಮ್ಮಡಪ್ಪ ಈ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಒಂದು ಕಂಬಳ ಕೂಟಕ್ಕೂ ಸಹಕಾರ ಕೊಡ್ತಾರೆ ಮೇರೆಲ್ಲ ಆತ್ಮೀಯವಾದ ಎತ್ಕೊಂಡೊಂದಲ್ಲ. ಯೋಗೀಶ್ ಪಿಂಗಳೆ ಬಿಜೆಪಿದ ಅಧ್ಯಕ್ಷರು ಪೂನಾ. ರಂಜನ ಗೋಂಟಡ್ಕ ಆಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ಸರ್ನ ಅಡಬಲದ ಚಾನ್ಸ್ ಅಲ್ಲಿ ಕುಶಕರೆಟ್ ತಾರೊಂದಿಲ್ಲ. ಒಂಚೂರು ಜಲ್ದಿ ಮಲ್ಪಲೆ ಬಿಡ್ಲಿ ಅಣ್ಣ ಸೆನ್ಸರ್ ಅಲ್ಲ ಒಂದು ನಿಮಿಷ ಅಣ್ಣ ವಿಜಯನ್ ವಿಜಯನ್ ನಾನು ಕಟ್ ಮಾಡ್ಕೊಳ್ಳಿ. ಹಲೋ ಅಣ್ಣ ಕುಶಕರೆತ ರೀಸೆಟ್ ಮಲ್ಪಲೆ. ಹಲೋ ಹಾ ಇತ್ತ ಬುಡ್ಪಲ್ಲಿ ಕುಶಕರೆಟ್ ಬಿಡಲೈತಿ ಬುಡ್ಪಲ್ಲಿ ಲವಕರೆಟ್ ಲವಕರೆಟ್ ಪನ್ಪ. ಪುರಸಭಾ ಸದಸ್ಯರು ಸಂತೋಷ್ ರಾವ್ ಈ ಪೊರ್ತುಡು ನಮ್ಮಡಪ್ಪ ವೇದಿಕೆ ಇಡ್ಲಿರು ಅರೆಲ್ಲ ಈ ಕೂಟಕ್ಕೆ ಆತ್ಮೀಯವಾದ ಎತ್ಕೊನದು ಅರೆಗೊಂಜಿ ಸಾಲದ ಮಾನಾದಿಗೆ ಮಲ್ಪೊಡದು ವಿನಂತಿ ಮಲ್ತೊಂದಿಲ್ಲ. ಪುರಸಭೆ ಸದಸ್ಯರಾಯನ ಸಂತೋಷ್ ರಾವ್. ಹಲೋ ಓ ಸರ್ ಓ ಬೋ they ನಿಟ್ಟೋಟಿ ಕಾಣದಾಗಲೂ ಚಾನ್ಸ್ ಗಿಡ ಬೇರೆ ಲವಕರೆಟ್. ಹಲೋ ನಿಟ್ಟೋಟಿ ಕಾಣ ರಾಮಸುವರ್ಣ ಕಡಪಲಾದ ಅಡಬಲದ ಚಾನ್ಸ್ ಲವಕರೆಟ್ ತಾರೊಂದುಲ್ಲೇರು. ಅಗ್ಲೆ ಬುಡ್ಪಾಲಿ ಅಣ್ಣ ಟೈಮಿಂಗ್ಸ್ ತಿಕ್ಕು ಜೊತೆ. ಹಾ ಟೈಮಿಂಗ್ಸ್ ಬುಡ್ಚಿಗೆ. ಹಾ ಅಪ್ಪನ ಬುಡರ್. ಸರ್ ಕೀರ್ತನ್ ಬನ್ನಿ. ರೆಂಜಾಳ ಗೊಂಡಡ್ಕ ಆಸ್ಲಿನ್ ಲಾರೆನ್ಸ್ ಬೆಂಡೋಸರ್ನ ಅಡ್ಡಬಲದ ಚಾನ್ಸರ್. ಕೆಮಿಕಲ್ಸ್ ಅಂಡ್ ರೆಂಜಾಳ ಕೊಂಡಡ್ಕ ಆಸ್ಲಿನ್ ಲಾರೆನ್ಸ್ ಬೆಂಡೋಸರ್ನ ಅಡ್ಡಬಲದ ಚಾನ್ಸರ್. ಈ ಪೊರ್ತುಡು ಕುಶಕರಟ ಬರಂದು ಪಡ ರೆಂಜಾಳ ಕೋಂಟಡ್ಕ 15.04. ನಿಡ್ಡೋಡಿ ಖಾನ ರಾಮಸ್ವರನ್ನ ಅಡಬಲದ ಚಾನ್ಸರ್ ಲವಕರಟ ತಾರಂದುಲ್ಲೆ ರಣ ಕುಶಕರಿಗೆ ಬಲೆ. ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಚಾನ್ಸರ್ ಕುಶಕರಟ ತಾರಂದುಲ್ಲೆ. ಪುರುಷೋತ್ತಮ ಪಿ ಕೆ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾವಧಿ ಯೋಜನೆ ಈ ಪೊರ್ತುಡು ನಮ್ಮಡಪ್ಪ ಈ ವೇದಿಕೆಡೆ ಉಪಸ್ಥಿತರುಲೇರು ಮೇರೆಲ್ಲ ಗೌರವ ಮಾನಾದಿಗೆ ಮಲ್ಪೊಡ್ದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಸಮದ್ ಖಾನ್ ಜೆಸಿಸಿದ ಅಧ್ಯಕ್ಷರು ಅರೆಲ್ಲ ಆತ್ಮೀಯವಾದ ಸಮದ್ ಖಾನ್ ಪ್ರತಿ ವರ್ಷ ಕಂಬಳ ಕೂಟಕ್ಕೆ ಬತ್ ನಮ್ಮಡಪ್ಪ ಪಾಲ್ಪಡೆ ಒಂದು ನಿಡ್ಡೋಡಿ ಖಾನ ರಾಮಸ್ವರ್ಣನ ಅಡ್ಡಬಲದ ಚಾನ್ಸರ್. ನಿಡ್ಡೋಡಿ ಖಾನ ರಾಮಸ್ವರ್ಣನ ಅಡ್ಡಬಲದ ಚಾನ್ಸರ್. ಲವಕರಟ ಬರಂದು ಪಡ ನಿಡ್ಡೋಡಿ ಖಾನ ನಿಡ್ಡೋಡಿ ಖಾನ ರಾಮಸ್ವರ್ಣನ ಅಡ್ಡಬಲದ ಚಾನ್ಸರ್. ಪತ್ಲೆ ಪತ್ಲೆ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟರ ಕಣಪಲ ಎದುರು ಲವಕರಟ ತಾರಂದುಲೇರು. ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಚಾನ್ಸರ್ ಕುಶಕರಟ ತಾರಂದುಲೇರು. ನಮ್ಮ ಕಾರ್ಯಕ್ರಮಕ್ಕೆ ಸಾನೂರಿನ ವ್ಯವಸಾಯ ಸಂಘದ ಅಧ್ಯಕ್ಷರು ಕೂಡ ಆಗಮಿಸಿದ್ದಾರೆ. ತಮ್ಮನ್ನು ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಗೌರವಿಸಿಕೊಳ್ತಾ ಇದ್ದೇವೆ ಸರ್. ಹಲೋ ಓ ಸರ್ ಸರ್ ಓ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟರ ಕಣಪಲ ಎದುರು. ಬೋಳಂತೂರು ಬೋಳಂಬಳ್ಳಿ ಅತ್ತೆ ಬೋಳಂಬಳ್ಳಿ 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 ಚೈತ್ರ ಶ್ರೀರಾಮ್ ಭಟ್ರಣ. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರಣ. ಸರ್ ಸರ್ ಹಲೋ ಓಬೋ they ಮೂಲ ಅರುಣ್ ಇರಿಕೇನೊಂದುಲ್ಲೇರಿ ಓಬಣ ಅರುಣ್ ಇರಿಕೇನೊಂದಿಲ್ಲ ಲವಕರತ ದಾದ ಕತೆ ಅಂದ ಎಂಗ್ಲಾಗ್ಲಿ ಪಂಡ ಪನ್ಪತ್ತೆ ಅಂದ ಮುಗುಲೆಗೆ ಉತ್ತರ ಕೊಡುತ್ತೆ ಅಗ್ಲಿಗೆ ತಾವು ತಯಾರು ಮಲ್ತೊಂದುಲ್ಲೇರಿಗೆ ಎಂಚಿನ ಒಂಜಿ ಸಮಸ್ಯೆ ಆತನ ಇನ್ನು ಸರಿ ಮಲ್ತೊಂದುಲ್ಲೇರ ಅಂತ ಬಂಡೇರಿ. ಅರುಣ್ ಸಮಸ್ಯೆ ಆತನಿಗೆ ಸರಿ ಇದು ಅಲ್ಪ ಉಳ್ಳಿರತ್ತೆ ಸುದೀಪೇರೆ ಅಗ್ಲೊಂಜಿ ಕೇಳಿ ಬರುತ್ತೆ ಓ ಮೂಲ ನಮಡಕ್ಕೆ ಏನೊಂದಿಲ್ಲಿರುತ್ತೆ ಅಂದ ಅಗ್ಲ ಅಗ್ಲ ಅಲ್ಲಿತ್ತಿದ್ದು ಕೇಳಿ ಈತ ಮೂಲ ಏನನ ಐತ ಪರ್ಯಾಯ ವ್ಯವಸ್ಥೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಚಾನ್ಸರ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲದ ಚಾನ್ಸರ್. ಕುಶಕರಟ ಬರಂದು ಪಡ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರನ 14.23. ರಶ್ಮಿ ಕನ್ಸ್ಟ್ರಕ್ಷನ್ ನ ಮಾಲಕರು ಬಿಲ್ಲವ ಸಂಘ ಕಾರ್ಕಳದ ಅಧ್ಯಕ್ಷರಾದಂಥ ಶ್ರೀಯುತ ಡಿ ಆರ್ ರಾಜು ಸರ್ ಅವರು ಬಂದಿದ್ದಾರೆ. ತಮ್ಮನ್ನ ಕೂಡ 19ನೇ ಲವಕುಶ ಜೋಡುಕರೆ ಬಯಲು ಕಂಬಳಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಗುರುತಿಸಿಕೊಳ್ತಾ ಇದ್ದೇವೆ ಸರ್. Kantavara Beladi ಬಾಬಾ ಅಶೋಕ್ ಶೆಟ್ಟರ ಕನಪಲ ಎದುರು ಲವಕರೆಡ್ ತಾರೊಂದುಲ್ಲೆರ್. ಅಣ್ಣ K19 MF 8034 ಒಂಜಿ ಓಮಿನಿ ಒಂಜಿ ಅಲ್ಪ ಅಡ್ಡ ದೀತರ್ಗೆ ನನ್ನ ಒಂಜಿ ಕೂಡಲೇ ತೆರವು ಮಲ್ಪಡಲ್ಪಡದು. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಯ್ದರು. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಯ್ದ. ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕನಪಲಾಯ್ದರು. ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ಬಲಿ, ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ಬಲಿ. ಅಣ್ಣ ನಾವರದಲ್ಲಿ ಸಾಲದಾಗಲಿ ಬಲಿ. ತಿಲಕ್ ರಾಜ್ ಬಲಿಪ ಮಿಯಾರು ಬಲಿಪರ ಮನೆ, ತಿಲಕ್ ರಾಜ್ ಬಲಿಪ ಮಿಯಾರು ಬಲಿಪರ ಮನೆ ಸರ್ ತಮ್ಮನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ವೇದಿಕೆಯ ಮೇಲೆ ಆಹ್ವಾನಿಸಿಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಶ್ರೀನಿವಾಸ್ ಕಾರ್ಲ ವಿಕಾಸ ಸೇವಾ ಸಹಕಾರಿ ಬ್ಯಾಂಕ್ನ ವ್ಯವಸ್ಥಾಪಕರು ತಮ್ಮನ್ನ ಕೂಡ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ವೇದಿಕೆಯ ಮೇಲೆ ಆಹ್ವಾನಿಸಿಕೊಳ್ತಾ ಇದ್ದೇನೆ. ತಿಲಕ್ ರಾಜ್ ಬಲಿಪ ಮಿಯಾರು ಬಲಿಪರ ಮನೆ ಮೆರನೆ ಬರಿಮೋಕೆಡ್ ವೇದಿಕೆದ ಮತ್ತೊಮ್ಮೆ ಗದ್ದಿಗೆದ ಪೀಠ ಎದುಕೊಂಡೊಂದುಲ್ಲೆ ಅಂಜನೆ ಶ್ರೀ ಶ್ರೀನಿವಾಸ್ ಕಾರ್ಲ ವಿಕಾಸ್ ಚಾರಿಟೇಬಲ್ ಸೇವಾ ಸಹಕಾರಿ ಬ್ಯಾಂಕ್ ವ್ಯವಸ್ಥಾಪಕರು ಬರಿಮೋಕೆಡ್ ಎದುಕೊಂಡೊಂದುಲ್ಲ ಸರ್ 19 ವರ್ಷದ ಈ ಅದ್ದೂರಿ ಲವಕುಶ ಜೋಡುಪ್ ಕರೆ ಬಯಲು ಕಂಬಳಗ ನಮ್ಮ ಕಂಬಳಗ ಬಾರಿ ಮಲ್ಲ ಮಹಾಪೋಷಕರಾದಿತ್ಯನ ಕುಲ ಮೊಗಲ್ ಮಾತೆಲ್ಲ ಪಂಪಿನ ವಿಚಾರ ಅನ್ನೋದು ಒಂದು ಕಂಬಳ ಅದ್ದೂರಿಯಾದ ಸಾಗೋಡೊಂದಾಂಡ ತನು ಮನ ಧನ ಪನ್ಪುನವು ಮುಖ್ಯಗೆ ಅಂಚಿನ ಐಟ್ ಈ ನೆಲೆಗಟ್ಟಡ ನಮ್ಮ ಕಂಬಳ ಬರವಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಾರು D R Raju sir, president of Billava committee Karkala, 20,000 ರೂಪಾಯಿದ ಇನಾಮನು 20,000 ರೂಪಾಯಿದ ದೇಣಿಗೆನೆ ಈ ಕಂಬಳದ ಸಮಿತಿಗೆ ಕೊಡ್ತಾರೆ. ಈರ್ನ ಈ ದೇಣಿಗೆನ ಮಹಾಪೋಷಕರ ಸ್ಮರಿಸಾವ ಈರೆಗೆ ಎಂಕಲ್ಲ ಕಂಬಳ ಸಮಿತಿಯ ಪರವಾದ ಉಡೂರಲ್ದ ಸೊಲ್ಮೆ ಸಂಧಿಸವಂದಿಲ್ಲ ಹೊರ ಕೈತಾಟಿದ ಮಟ್ಟದ ಸಹಕಾರ ಕೊಡ್ತಾರೆ ಈರೆಂದು ಪಣಂದು ಕಾರ್ಯಕ್ರಮ ತುಂಬರಿತೊಂದಿಲ್ಲ. ಸಂತರಾಜರ ನನ್ನೊಂದು ಜೊತೆ ಉಂಡವಳು ತಿಲಕ್ ರಾಜ್ ಬಲಿಪ ಸರ್ ಮೇರ್ಲ ನಮ್ಮ 14ನೇ ವರ್ಷದ ಈ ಲವಕುಶ ಜೋಡುಕರೆ ಬಯಲು ಕಂಬಳಗು 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಈರ್ನ ದೇಣಿಗೆಲ್ಲ ಎಂಕುಲು ಶ್ಲಾಘಿಸವೊಂದುಲ್ಲ ಸರ್. ಈ ಕಂಬಳ ಸಮಿತಿ ಇರೇನ ದೇಣಿಗೆನ ಈ ಮೂಲಕ ಗುರುತಿಸವೊಂದುಲ್ಲ ಅಂದ್ ಪನ್ಪಿನ ವಿಚಾರ ಇರೆಡ ಪಟ್ಟೊಂದು ಇಂಚೆನೆ ಮಹಾಪೋಷಕರಾದ ಎಂಗಳ ಕಂಬಳ ಸಮಿತಿ ದೊಟ್ಟಿಗೆ ಏಪ್ಪಲ ಇಪ್ಪಲೆ ಪನ್ಪನ ಭಿನ್ನಾಪು ಎಂಕಲ್ ಅಂದ್ ಪಣ್ಣೊಂದು ಕಾರ್ಯಕ್ರಮವನ್ನು ದುಂಬರಿತೊಂದುಲ್ಲ. ಸಾನೂರು ವ್ಯವಸಾಯ ಸಂಘದ ಸೇವಾ ಸಹಕಾರ ವ್ಯವಸಾಯ ಸಂಘದ ಅಧ್ಯಕ್ಷರು 5,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೇವೆ. ಮುಂದಿನ ಪೂರ ಉಲ್ಲೇಖ ಮಲ್ತೊಂದುಲ್ಲ ದಾಯಿಂದು ಪಂಡ ಕಂಬಳ ಸಮಿತಿದ ಕಾರ್ಯಕ್ರಮ ಅವಡೊಂದಾಂಡ ಕೊರ್ತಿನ ಅಮೌಂಟ್ ಮುಖ್ಯ, ಕೊರ್ತಿನ ಮನಸ್ಸು ಮುಖ್ಯ. ಆ ಮನಸ್ಸು ನಿಕ್ಲೆಗೆ ದೇವೇರು ಕೊಡ್ತೇವೆ. ಅವೇನೆಂಕುಲು ಈ ಮೂಲಕ ಗುರುತಿಸ ಒಂದುಲ್ಲ ಪನ್ಪಿನ ವಿಚಾರನು ನಿಖಲಲ್ಪ ದುಂಬದಿ ಒಂದು ಈ ಮಟ್ಟದ ಸಹಕಾರ ದುಂಬತ್ತ ನಮ್ಮ ದುಂಬದ ವರ್ಷಗಳ ಈ ಮಿಯಾರು ಲವಕುಶ ಜೋಡುಕರೆ ಬಯಲುಕರಂಬಲಗ ಇಪ್ಪಡು ಪನ್ಪಿನ ಆಸೆ ಅಂಗಲ್ಲಪ್ಪು ಎಂಗಲ ಸಂಘಟಕರ್ ನಂದು ಪಣ್ಣೊಂದು ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಕಡಪರಾಜರು. ವಾಮಂಜೂರು ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ. ವಾಮಂಜೂರು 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 ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಡಪಲಾದಿರ್ಲು. ನಮ್ಮನಿ ಕಂಬಳದ ಕೂಟಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕ್ಲೇನ ನೆನಪಿನ ಎಂಕಲ್ನ ಆದ್ಯ ಕರ್ತವ್ಯ ಅಂಚಾದಿಪ್ಪನೆಗೆ ಮಿಯಾರು ಮಂಜಮನೆ ಜಯಶ್ರೀ ಶೆಟ್ಟಿ ಮೇರ್ನ ಸ್ಮರಣಾರ್ಥವಾದ ಸುಷ್ಮಿತ್ ಸುರೇಶ್ ಶೆಟ್ಟಿ ಉದ್ಯಮಿಲು ಪೂನಾ ಮೇರೆ 21,000 ರೂಪಾಯಿದ ಮಲ್ಲ ಮಟ್ಟದ ದೇಣಿಗೆ ಕೊಡ್ತೀರಿ. ಹಿರೇನೆ ಈ ಮೂಲಕ ಇಂಕಲು ಗೌರವಿಸ ಸರ್. ಅಂಚನೆ ವಿ ಮಹಾಬಲ ಆರ್ ಪೂಜಾರಿ ಸ್ಮರಣಾರ್ಥ Subhash Mahabala Pujari Subhash Shubhish electricals private limited Mumbai 25,001 ರೂಪಾಯಿ ದೇಣಿಗೆಯನ್ನು ಕೊಡ್ತಾರೆ. ಈರ್ನ ದೇಣಿಗೆಲ್ಲ ಎಂಕಲು ಗೌರವಿಸ ಒಂದುಲ್ಲ ಸರ್. ಕುಡಂಜಿ ರಾಜು ಎಂ ಶೆಟ್ಟಿ ರಾಯಿಮನೆ ಉದ್ಯಮಿ ಪುಣೆ 15,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತಾರೆ. ಈರ್ನ ದೇಣಿಗೆಲ್ಲ ಎಂಕಲು ಗೌರವಿಸ ಒಂದುಲ್ಲ ಸರ್. ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಉಡುಪಿ ಉದ್ಯಮಿಲು ಪುಣೆ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತಾರೆ. ಗೌರವಿಸ ಆನಂದ ಎಂ ಶೆಟ್ಟಿ ಮಂಜೆಮನೆ ಉದ್ಯಮಿಲು ಪುಣೆ ಕೊಡ್ತಾರೆ. ನಿಗಲ ಮಾತೆರ್ನ ದೇಣಿಗೆ ಗೌರವಿಸ ಒಂದಿಲ್ಲ. ಈ ಕಂಬಳದ ಅದ್ದೂರಿ ನಿಗಲು ಮಾತೆರ್ನ ಪೆರ್ಮೆಡ್ ಪನೊಂದಿಲ್ಲ ಪನ್ಪಿನ ವಿಚಾರನು ನಿಗಲಲ್ಪ ಕಂಬಳ ಸಮಿತಿದ ನಿಖಲ್ ಅಲ್ಪ ಪಟ್ಟೊಂದು ಕುಶಕರೆಟ್ ಚಾನ್ಸ್ ಇರಲಿಲ್ಲ. ಆ ಜೋಕ್ಲಿನ ಮತ್ತೆ ಪಿರವುತ್ತಲ್ಲಿಗೆ ಸಾಲದ ಬುಟ್ರಾನ ಕಮಲ್ನೆ ಒಂಜಿ ಕರೆ ರಿಪೇರ್ ಮಲ್ಪರುಂಡವೆ. ಅಣ್ಣ ನಾವರ್ದಲ್ಲಿ ಸಾಲದಾಗಲಿ ಬಲೆ ಕರೆತಲೆ ಬಲೆ. ಅಣ್ಣ 20 ಕೊಳಕೆ ತಗಲ್ಲ ಕೊಳಕಿನ ಕೋಟೆಗಾರ ಗೊತ್ತು. ಇದು ಶ್ರೀಹರಿ ನಿಲಯ ಬಳ್ಳೂರು ಮಠ ಮಾರ್ನಾಡು ಕೇಂಗಾಜ ಮುಳಿಕಾರು ಜಾನಮಣಿ. ಅಣ್ಣ ಬಲೆ ಕರೆತಲೆ ಬಲೆ. ಹಲೋ ಒಂದು ನಿಮಿಷ ಬಿಡ್ಪ ಅವ್ರು ಕುಶಕರೆಟ್ ಕುಶಕರತ್ತ ರೀಸೆಟ್ ಮಲ್ಪಲೆ. ಕುಶಕರತ್ತ ರೀಸೆಟ್ ಬಿಡ್ಬಲೆ ಕುಶಕರೆಟ್ ಬಿಡ್ಬಲೆ ಬಿಡ್ಬಲೆ ಸುಧೀರ್. ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಒಜನೆ ನಂಬರ್ದ ಅಡ್ಡಬಲದ ಚಾನ್ಸ್ ಇರಲು. ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಅಡ್ಡಬಲದ ಚಾನ್ಸ್ ಇರಲು. ಕುಶಕರೆಟ್ ಬರಂದು ಪಡ ಹಂಕರ್ಜಾಲ್ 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 13.44 ಎ ಬಂದಲೆ ಈ ಪೊರ್ತುಗು ನಮ್ಮಡಪ್ಪ ಹಂಕರ್ಜಾಲ್ ಎ ಸಾಯಿರಾದ ಮೆಡಿಕಲ್ಸ್ ಬಕ್ಕ ಸಾಯಿರಾದ group of concerns ನೆತ್ತ ಮುಖ್ಯಸ್ಥರಾಯಿನ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಬಲದ ಚಾನ್ಸ್ ಲವಕರೆಟ್ ತಾರೊಂದುಲೇರು. ಈ ಪೊರ್ತುಗು ಅಣ್ಣ ನಾವರ್ದಲ್ಲಿ ಸಾಲ ಬಲೆ ಅಣ್ಣ ಗೇಟದಲ್ಪ ನಾವರ್ದಲ್ಲಿ ಇತ್ತರ ಬಲೆ ಕರೆತಲೆ ಬಲೆ. ನಾವರ್ದಲ್ಲಿ ಸಾಲ ನಗೊಂಜಿ ಪನ್ನಲೇವೆ ಮೊಲ ಕರೆ ರಿಪೇರ್ ಮಲ್ಪರುಂಡು. ಸರಿ ಮೊನ್ನೆ ಗೌರವವನ್ನು ಅಣ್ಣ ನಾವರ್ದಲ್ಲಿ ಸಾಲ ಬಲೆ ಕರೆತಲೆ ಬಲೆ ಸಾಲು ಪಾಡ್ದು ಸ್ವಾಗತಿಸದುಲ್ಲರೆ. ಅಂಚನೆ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಎರಡನೇ ನಂಬರ್ದ ಅಡ್ಡಬಲದ ಚಾನ್ಸ್ ಕುಶಕರೆಟ್ ಮೋರ್ಲಾ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಬಲದ ಚಾನ್ಸ್ ಲವಕರೆಟ್ ತಾರೊಂದುಲೇರು. ನಮ್ಮಡ ಪುಲ್ಲೆರೆ ಅರೆಗಳ ಒಂಜಿ ಶಾಲದ ಅಣ್ಣ ಒಂಜಿ ಶಾಲು ಏರಿ ಪ್ರವಾಸೋದ್ಯಮ ಇಲಾಖೆನೇ ಅನಾಥ ಅಭಿವೃದ್ಧಿ ಮಲ್ಪೋಡು ಪಣದೆ ಮಲ್ಲ ಮಟ್ಟದ ಪ್ರಯತ್ನ ಮಲ್ತೊಂದಿ ಪುನಾಯಿಟಿ ಮನೋಹರ್ ಶೆಟ್ಟರ್ಲ ಬಾರಿ ಮುಖ್ಯ ವ್ಯಕ್ತಿ. ಅಡ್ಲೆ ಇಂಕಿನ್ ನೀನೆ ಬರ್ಪಣು ಆರ್ನ ತೀರ್ಥರೂಪೇರಿ ಸ್ವರ್ಗೀಯ ಸುಂದರ್ ಶೆಟ್ಟರು ಕಂಬಳಕ್ಕೆ ಬರ್ಪೇದೇರಿ ಬತ್ತದೆ ಭಾರೀ ಪೊರ್ತು ಕುಲ್ಲುದು ಕಡೆಗೆ ಪೋನಗ ಮೆಲ್ಲ ಲೆಪ್ಪೇರಿ ಬರ್ನಗನೆ ಒಂಜಿ ಕವರ್ ಬರೆ ಒಂದು ಬರೋದು ನಿಪ್ಪೆದೇರಿ ಆ ಪ್ರಾಯೋಡ್ಲಾರಿ ಅನ್ನ ಭಾರೀ ಒಂಜಿ ಪ್ರೀತಿ ಆಶೀರ್ವಾದ ಪೂರ್ವಕವಾದ ಕಂಬಳಗೆ ಕೊಡುಗೆಲ್ಲ ಕೊರ್ಪೆದೇರಿ ಆ ಸಂಪ್ರದಾಯನು